ಅಸೋಸಿಯೇಷನ್ ಪುಣೆ, ಶ್ರೀ ಉದಯ ಪುಂಜ ಅಧ್ಯಕ್ಷರು ಜೈ ತುಳುನಾಡು ಕೇಂದ್ರೀಯ ಸಮಿತಿ, ಶ್ರೀ ಸುನಿಲ್ ಕೆಆರ್ ಪ್ರಮುಖರು ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ದಕ್ಷಿಣ ಪ್ರಾಂತ್ಯ. ಕೆಲವು ಭಿನ್ನರು ನಮ್ಮನೊಟ್ಟಿಗೆ ಸೇರೊಂದರು, ಕೆಲವರು ಒಂದಿತ್ತೆ ಕೆಲವೇ ಕ್ಷಣಟ್ಟು ನಮ್ಮನ್ನು ಸೇರೊಂದ್ರೆ ಉಲ್ಲೇರು. ಅಂಚನೆ ಮುಖ್ಯ ಭಿನ್ನರಾದ ನಮ್ಮನೊಟ್ಟುಗುಲೇರು ಬೋಳ ಪ್ರಶಾಂತ್ ಕಾಮತ್ ಉದ್ಯಮಿಲು ಕಾರ್ಕಳ, ಶ್ರೀ ನವೀನ್ ಚಂದ್ರ ಶೆಟ್ಟಿ ಕಾಬೆಟ್ಟು ಅಧ್ಯಕ್ಷರು ರೋಟರಿ ಕ್ಲಬ್ ಕಾರ್ಕಳ, ಶ್ರೀ ಅವಿನಾಶ್ ಶೆಟ್ಟಿ ಹಿರಿಯಂಗಡಿ ಅಧ್ಯಕ್ಷರು JCI ಕಾರ್ಕಳ, ಶ್ರೀ ಸುರೇಂದ್ರ ನಾಯಕ್ ಕುಕ್ಕುಂದೂರು ಅಧ್ಯಕ್ಷರು ಕಾರ್ಕಳ ರಾಕ್ ಸಿಟಿ ರೋಟರಿ ಕ್ಲಬ್ ಕಾರ್ಕಳ, ಶ್ರೀ ರಾಜಾರಾಮ್ ಕಡಂಬ ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಕಾರ್ಕಳ, ಶ್ರೀ ಚೇತನ್ ಶೆಟ್ಟಿ ಕೊರಳ ಉದ್ಯಮಿಲು ಕಾರ್ಕಳ, ಡಾಕ್ಟರ್ ಶಾಂತಲಾ ಶಾನ್ ಡೆಂಟಲ್ ಕ್ಲಿನಿಕ್ ಜೋಡ್ ರಸ್ತೆ, ಶ್ರೀ ದಯಾನಂದ ಬೋರ್ಕರ್ ಕಂಬಳಪಲ್ಕೆ ಪ್ರಗತಿಪರ ಕೃಷಿಕರು ಹಿರ್ಗಾನ, ಶ್ರೀ ಪ್ರಶಾಂತ್ ಭಟ್ ಪುರೋಹಿತರು ನೆಲ್ಲಿಕಟ್ಟೆ, ಶ್ರೀ ಉದಯ್ ಶೆಟ್ಟಿ ಪಾದೆಮನೆ ಉದ್ಯಮಿಲು ಹಿರ್ಗಾನ, ಶ್ರೀ ಆಶೀಶ್ ಶೆಟ್ಟಿ ಕಾರ್ಯನಿರ್ವಹಣಾಧಿಕಾರಿ ಎಕ್ಸಲೆನ್ಸ್ ಪ್ರೊಫೆಷನಲ್ ಡಿಗ್ರಿ ಕಾಲೇಜ್ ಕಾರ್ಕಳ, ಶ್ರೀ ಯುವರಾಜ್ ಶೆಟ್ಟಿ ಕಾರ್ಕಳ. ಭಿನ್ನರಾದ ನಮ್ಮನೊಟ್ಟಿಗೂ ಸೇರಿನಂಚಿತ್ನ ಅಂಚನೆ ಕೆಲವೇ ಪೊರ್ತುಡು ಸೇರುನಂಚಿತ್ನ ಮಾತ ಭಿನ್ನರಿಲ್ಲ ದತ್ತ ಮಂದಿರದ ಪರವಾದ ತುಳುನಾಡ ಕೃಷಿ ಮೇಳಗ ಮೋಕೆಡು ಎದುಕೊಂದೊಂದಿಲ್ಲ. ಆರಾಧ್ಯ ದೇವರ ದಿಪ್ಪುನಂಚಿತ್ನ ಶ್ರೀ ದತ್ತ ದೇವರು ಅಂಚನೆ ಊರ್ದ ಮಾಗಣದ ದೈವ ದೇವರು ಮಾತೆರೆಲ್ಲ ಮನಸ್ಸುಡು ಸುಗಿತೊಂದು ನಮ್ಮ ಕಾರ್ಯಕ್ರಮ ಪೊರ್ಲಗಂಟು ಆವರ್ಡ ಅಗಲ ಆಶೀರ್ವಾದ ಬೋರ್ಡು ಅಂಚನೆ ಕಾರ್ಯಕ್ರಮದ ಮುಗಿತಲದ ಚುಕ್ಕಿ ಮುಟ್ಟಲ ಆಶೀರ್ವಾದ ನಮ್ಮನೊಟ್ಟಿಗೆ ಪಡೆದು ಬಂದು ನಟನೊಂದು ಈ ಪೊರ್ಲಗಂಟದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಒಂದಿತ್ತೆ ಪ್ರಾರಂಭ ಆತಂಡು. ನಮ್ಮನ ಕಾರ್ಯಕ್ರಮಗೂ ಬತ್ತನಂಚಿತ್ನ ಗೌರವಾನ್ವಿತ ವ್ಯಕ್ತಿಲು ಅಂಚನೆ ಮಾತ ಭಿನ್ನರೆಲ್ಲ ಮೋಕೆಡಿ ಎದುಕೊಂಡೋಡು ಪಂದು ಮಂದಿರದ ನಮನ ಮಂದಿರದ ಕಾರ್ಯದರ್ಶಿ ದಿಪ್ಪುನಂಚಿತ್ನ ಸುಧಾಕರ್ ಶೆಟ್ಟಿ ಮೆರಡ ಆಕೇನೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮಡು ಶ್ರೀ ದತ್ತ ತುಳು ಜಾನಪದ ಬಕ ಇತಿಹಾಸ ಅಧ್ಯಯನ ಕೇಂದ್ರ ಒಂದೆತ್ತ ಲೆಕ್ಕಡು ನಮ್ಮ ಹಿರಿಯರು ಬಳಸೋಂದಿತ್ನಂಚಿತ್ನ ಪರಪೋಕದ ಪ್ರದರ್ಶನ ಉಂಡು. ಅಂಚನೆ ನಮನ ಹಿರಿಯರು ಪರದೇಶದಗುಲು ಬಳಕೆ ಮಲ್ಪುನಂಚಿತ್ನ ನೋಟು ನಾಣ್ಯಲ್ನ ಪ್ರದರ್ಶನ ಉಂಡು. ಅಂಚನೆ ನಮ್ಮ ತುಳುವೆರ್ನ ಬದುಕಡು ಉಪಯೋಗಿಸೋನಂಚಿತ್ನ ವಸ್ತುಲು ಅವೆನು ಮಲ್ಪುನಂಚಿತ್ನ ಪ್ರದರ್ಶನ ಪಂಡ ನಮನ ಕುಲ ಕಸುಬುಲೆನ್ನ ಪ್ರದರ್ಶನ ಅಂಚನೆ ಕೃಷಿಗೆ ಸಂಬಂಧಪಟ್ಟಿನಂಚಿತ್ನ ಬೇತೆ ಬೇತೆ ಪ್ರದರ್ಶನ ನಡತೊಂದುಂಡು. ಬತ್ನಂಚಿತ್ನ ಮಾತೆರ್ಲ ಅವೆನು ತೂಡು ಆಯ್ತ ಸದುಪಯೋಗನು ಪಡೆಯೋಡು ಪಂದು ನಿಗ್ಲೆಡ ವಿನಂತಿನ್ಲ ಮಲ್ತೊಂದುಲ್ಲ. ಓಂ ಶ್ರೀ ಗುರುದೇವದತ್ತಾಯ ನಮಃ. ಬೆನ್ನಿ ನಮನ ಅರ್ಥವ್ಯವಸ್ಥೆದ ಬೆರಿಕೋಲು ಆಂಡ ಇನಿತ ದಿನಟ್ಟು ಪರಿಸ್ಥಿತಿ ಬದಲಾತಂಡೆ ಆಂಡಲ ವಿಜ್ಞಾನ ಏತೇ ಮುಂದುವರಿಂಡಲ ಬೆನ್ನಿದಾಂತೆ ಬದುಕರೆ ಸಾಧ್ಯ ಇಜ್ಜಿ. ನಮ್ಮ ಇನಿ ಪ್ಲಾಸ್ಟಿಕ ಫೈಬರ ನನೊಂಜ ಬಕ್ಕೊಂಜ ಏನು ಮಾತ ಉಪಯೋಗಿಸುವ ಜಾಸ್ತಿ ಉಪಯೋಗಿಸೋದಿಲ್ಲ. ಆಂಡ ನಮ್ಮನ ಉನ್ಪು ಅವು ಎಂಚಿನೆಲ್ಲ ಆದಿಪ್ಪು ಹೌದಂತೆ ಬದುಕರೆ ಸಾಧ್ಯ ಇಜ್ಜಿ. ಶ್ರೀ ದತ್ತ ಮಂದಿರ ನೆಲ್ಲಿಕಟ್ಟೆ ಹಿರ್ಗಾನ ನೆತ್ತ 25ನೇ ವರ್ಷ ಬೊಳ್ಳಿ ಪರ್ವದ
ನೆನಪುಗಾತ್ರ ಇನ್ನಿತ್ತ ದಿನಟ್ಟು ರಡ್ಡನೆ ಕಾರ್ಯಕ್ರಮನು ಆಯೋಜನೆ ಮಲ್ತೊಂದುಲ್ಲ. ತುಳುನಾಡ ಕೃಷಿ ಮೇಳ. ಈ ತುಳುನಾಡ ಕೃಷಿ ಮೇಳ ಸಂಘಟಿಸವರ ಎಂಗ್ಲಿಗೆ ಜಾಗದ ವ್ಯವಸ್ಥೆಯನ್ನು ಮಲ್ತುಕೊರ್ನಾರು ಸ್ಥಳೀಯ ಪುರೋಹಿತರಾಯ ನಂಚಿನ ಪ್ರಶಾಂತ್ ಭಟ್ರು ಆರ್ನ ಅಮ್ಮೆರು ಭಜನೆ ಅಂಜನೆ ಯಕ್ಷಗಾನ ಪ್ರಿಯರಾದಿತ್ತಿನಂಚಿನ ಕೀರ್ತಿಶೇಷರಾದಿಪ್ಪುನಂಚಿನ ಅಶ್ವತ್ಥನಾರಾಯಣ ಭಟ್ ಆರ್ನ ಆ ಪುದರಡು ಕೃಷಿ ಮೇಳದ ಕಲಾ ಉಂಡು ಅರೆಗೆ ಈ ಪೊರ್ತುಡು ಸಾಷ್ಟಾಂಗ ನಮಸ್ಕರಿಸದು ಈ ಕೃಷಿ ಮೇಳ ನಡಪಾವನಂಚಿನ ಒಂದು ಮುಖ್ಯ ಉದ್ದೇಶ ನಮನ ಯುವ ಜನತೆಗೆ ಕೃಷಿತ ಒಂದು ಪರಿಚಯ ಮಲ್ಪಡು, ಕೃಷಿತ ಬಗ್ಗೆ ಆಸಕ್ತಿ ಬರ್ಪುಲಕ ಮಲ್ಪಡು, ಅಂಚನೆ ಅವೇತೋ ವಿದ್ಯಾವಂತರು IT BT ಈ ಉದ್ಯೋಗನ ಬಿಡ್ದು ಕೃಷಿಗೆ ಬರ್ತದೆ ಯಶಸ್ವಿಯಾಯಿನಂಚಿನ ಅವೇತೋ ಉದಾಹರಣೆಗಳು ಉಲ್ಲ. ಲಕ್ಷ ಲಕ್ಷ ಸಂಪಾದನೆ ಮಲ್ತೊಂದುಲ್ಲೇರು IT BT ತಿಕ್ಕುನಂಚಿನ ಆ ಸಂಬಳದ್ದು ಎತೋ ಜಾಸ್ತಿ ಅಗಲೆಗೆ ನೆಟ್ಟು ಆದಾಯ ತಿಕ್ಕೊಂದುಂಡು. ಅಂಚ ಅದು ಕೃಷಿ ಅವು ಒಂಜಿ ಲಾಸ್ತ ಅವೊಂಜಿ ವ್ಯವಹಾರ ಅತ್ತೆ ಸರಿಯಾಯಿನಂಚಿನ ರೀತಿಡು ಇನ್ನಿತ ಪರಿಸ್ಥಿತಿಗೆ ಅನುಗುಣವಾದ ನಮ ಅವೇನು ಮಲ್ತಂದಾಂಡ ಅವು ಖಂಡಿತವಾದ ಲಾಭದಾಯಕವಾದ ಇಪ್ಪುಂಡು. ನೆತ್ತ ಬಗ್ಗೆ ಯುವ ಜನತೆಗೆ ಒಂಜಿ ಜಾಗೃತಿ ಮಲ್ಪನಂಚಿನ ಕೆಲಸ ಮಲ್ಪಡು ಆತು ಮಾತ್ರ ಅತ್ತಂದೆ ಈ ಕೃಷಿಗೆ ತಿಕ್ಕುನಂಚಿನ ಬೇತ ಸವಲತ್ತುಲು ಅವೇನು ಇಲಾಖೆಡು ಎಂಚ ಪಡೆವಲಿ ಉಂದೆತ್ತ ಬಗ್ಗೆಲ್ಲ ಜನಕ್ಲಿಗೆ ಒಂಜಿ ಅರಿವಿನ ಮಲ್ಪನಂಚಿನ ಕಾರ್ಯ ನಡಪಡು ಆತು ಮಾತ್ರ ಅತ್ತಂದೆ ತುಳುವೆರನ ಈ ಬದುಕು ಅವೆತ್ತ ಅಗಲ ಸಂಸ್ಕೃತಿ ಭಾಷೆ ಆಚಾರ ವಿಚಾರ ನೆತ್ತ ಬಗ್ಗೆಲ್ಲ ಒಂಜಿ ಅರಿವಿನ ಮಲ್ಪನಂಚಿನ ಕಾರ್ಯ ನಮ್ಮ ಮಲ್ಪಡು ದಾಯಿಗೆ ಬಂದಾಗ ಈ ಮಣ್ಣದ ಧರ್ಮ ಸಂಸ್ಕೃತಿ ಭಾಷೆ ಒಂದು ಔಲ ನಾಶವಾದ ಪೋರಬಲ್ಲಿ ಅವೇನು ನಮ ಒರಿಪಾವನಂಚಿನ ಕಾರ್ಯ ಮಲ್ಪಡು ಏರು ಪ್ರಾಯದಗಲು ಒರಿಪಾವರ ಸಾಧ್ಯ ಇಜ್ಜಿ ಇನ್ನಿತ ಈ ಯುವಕ ಯುವತಿಯರು ಜವನದಿಲು ಏರುಲ್ಲೇರು ಅಗಲು ಅವೇನು ಒರಿಪಾವನಂಚಿನ ಕಾರ್ಯನು ಮಲ್ಪಡು ನನೊಂಜಿ ಮುಲ್ಪ ಎಂಕ್ ಇಪ್ಪುನಂಚಿನ ಒಂಜಿ ಕಾರ್ಯ ಪಂಡ ಸ್ವಾಗತ ಮಲ್ಪಡು ಕಾರ್ಯಕ್ರಮ ನಿರೂಪಣೆ ಮಲ್ದನಾರೆ ಅಗಲೇನು ಸ್ವಾಗತ ಮಲ್ದೇರಿ ಇನ್ನಿತ ಈ ಲೇಸದ ಉದಿಪನ ಮಲ್ಪನೆ ಇಪ್ಪನಾರು ಎಂಗ್ಲ ಸನ್ಮಿತ್ರರಾದಿಪ್ಪನಂಚನ ಇನಿ ಕೋಡೆಡ್ದತ್ತೆ ಸಾಧಾರಣ ಒಂಜಿ 25 ವರ್ಷದಿಂಚಿ ಅರಣ ಒಂಜಿ ಒಡನಾಟ ಉಂಡು ಇನಿಕು ಆರು ನಮಕ್ ಮಸ್ತ್ ಮುಟ್ಟ ಬತ್ತನ ಆರು ಜಿಲ್ಲಾ ಪಂಚಾಯತಿಗೆ ಮುಲ್ಪ ಅಜಕಾರು ವಜಗೋಳಿ ಕ್ಷೇತ್ರಡು ಕರ್ನಾಟಕ ಪ್ರಾಂತ್ಯದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸೊಂದುಲ್ಲೇರು ಆತ ಮಾತ್ರ ಅತ್ತಂದೆ ನಮ್ಮನೊಂಜಿ ಪೆರ್ಮೆದ ಕ್ಷೇತ್ರ ಪರ್ಪಲ ಕ್ಷೇತ್ರ ನೆತ್ತ ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ಮುಖ್ಯಸ್ಥರಾದ ಆನಂದ ಯಾನೆ ನೋಣಯ್ಯ ಹೆಗ್ಗಡೆ ಪಟ್ಟದರಸು ಅರಂತ್ಲಾಯ ಅರಮನೆ ಮೊಯರ್ನ ಬಗ್ಗೆ ಪಂಡ್ರೆ ಪೋಂಡ ಅಗಲ ಒಂಜಿ ಚರಿತ್ರೆನು ದಾಯಿಗನ್ನಗವು ಮದಕ್ಕೆ ಸರಿನಂಚಿನ ವಿಚಾರ ಕಾರ್ಲ ಪಂಡ ಕೂಡಲೇ ನಮ್ಮ ಪನ್ಪ ಭೈರವರಸಲು ಪಂಡದೆ ಆಂಡ ಭೈರವರಸಲು ಒಂಜಿ 13 ಶತಮಾನದ ಬಕ್ಕ ತುಳುನಾಡು ಆಳ್ವಿಕೆ ಈ ಕಾರ್ಲ ಕಳಸ ಕೆರವಾಶನ ರಾಜಧಾನಿ ಆದಿದಿ ಇತ್ತದ ಆಳ್ವಿಕೆಯನ್ನು ಮಲ್ದನಾಗಲು ಅಪಂಡ ಅವಿಡ್ದ ದುಂಬು ಏರು ಮೂರು ಆಳ್ವಿಕೆಯನ್ನು ಮಲ್ದೇರು ನೆಕ್ಕೆ ಈ ತುಳುನಾಡದ ಇತಿಹಾಸಡು ಮದತ್ತು ಪೋಯಿನಂಚಿನ ಮಸ್ತ್ ಸಂಗತಿಲು ಉಲ್ಲ ಐಟ್ ಒಂಜಿ ಸಂಗತಿ ಅರಂತ್ಲಾಯದ ಆ ಪೆರ್ಗಡನ ಆ ಆಳ್ವಿಕೆ ಸಾಧಾರಣ ಒಂಜಿ ಕ್ರಿಸ್ತು ಹೊಂಬುಚೋಡ್ದು ಇಡೆಗೆ ದಾಳಿ ಮಲ್ಪೇರು ಆ ದಾಳಿ ಮಲ್ಪನಾಗ ಅಲ್ಪ ಒಂಜಿ ಯುದ್ಧ ಆಪುಂಡು ಆ ಯುದ್ಧ ಜೈ ತುಳುನಾಡು ಸಂಘಟನೆದ ನಿಕಟಪೂರ್ವ
ಅಧ್ಯಕ್ಷರು ಕೇಂದ್ರೀಯ ಸಮಿತಿದ ಅಧ್ಯಕ್ಷರಾದ ಈಪನಂಚಿನ ಮಿತ್ರರಾಂಚಿನ ಶ್ರೀಯುತ ಉದಯ ಪುಂಜ ವೃತ್ತಿಡ ಪತ್ರಕರ್ತರಾದ ಆರು ಕಾರ್ಯನಿರ್ವಹಿಸೊಂದುಲ್ಲೇರು. ಉದಯ ಪುಂಜರನ್ನು ಎಂಗಳು ಮೋಕೆಡು ಮುಲ್ಪ ಎತ್ಕೊಂಡೊಂದುಲ್ಲ. ಅಂಜನೆ ಕಾಮತ್ ಪರ್ಪಲಗಿರಿತ ಆ ಜೀರ್ಣೋದ್ಧಾರ ಇಪ್ಪು ಕಾರ್ಲಾ ಟೈಗರ್ಸ್ ಇಪ್ಪು ಅತ್ತಂದಾಂಡ ಬೆತೆ ಬೆತೆ ಒಂದು ಉದ್ಯಮಲು ಇಪ್ಪು ಆರ್ನ ಅಂಜನೆ ಸಮಾಜ ಸೇವೆ ಇಪ್ಪು ಒಂಜಿ ಸಮಾಜ ಸೇವೆಗಾತ್ರನೇ ಕಾರ್ಲಾಡು ಸಾಲ್ಮಾರಡು ಒಂಜಿ ಪ್ರತ್ಯೇಕವಾಯಿನ ಅಂಜನ ಒಂಜಿ ಕಚೇರಿನ ಮಲ್ತದೆ. ಏನ ಸರ್ಕಾರದ ನನೊಂಜದ ಸವಲತ್ತನ್ನು ಎಂಚಿನ ತಿಕ್ಕೋಡು ಐತ ಬಗ್ಗೆ ಒಂಜಿ ಮಾಹಿತಿನ ಕೊರ್ಪುನು ಆ ಸವಲತ್ತನ್ನು ತಿಕ್ಕುನಂಚ ಮಲ್ಪನಂಚಿನ ಕಾರ್ಯನು ಶ್ರೀಯುತ ಬೋಳ ಪ್ರಶಾಂತ್ ಕಾಮತ್ ಮಲ್ತೊಂದುಲ್ಲೇರು. ಅರೆಲ್ಲ ಈ ಸಂದರ್ಭಡು ಮೊಕ್ಕಿಡು ಎದುಕೊನೊಂದಿಲ್ಲ. ಕಾರ್ಲದ ರೋಟರಿ ಕ್ಲಬ್ದ ಅಧ್ಯಕ್ಷರು ಅಂಜನೆ ಕಾಬೆಟ್ಟದ ಶೀತಲ್ ಬಾರದ ಧನಿಕುಲು ದಾಯ ನಾವಿನ ಸುರೇಂದ್ರ ನಾಯ್ಕರು ಸೂರ್ ನಾಯ್ಕರೆಂದೇ ಜನಪ್ರಿಯರು ಮರತ್ತ ಮಿಲ್ಲಿನ ನಡಪಾವಂದುಲ್ಲೇರು. ಅಂಜನೆ ಫರ್ನಿಚರ್ಸ್ ಅಂಜನೆ ಮರತ್ತ ಬೆತೆ ಬೇತೆ ಒಂಜಿ ಉದ್ಯಮ ಎಂಚಿನುಂಡು ಅವೇನು ಆರು ಮಲ್ತೊಂದುಲ್ಲೇರು. ಆರು ಕಾರ್ಕಳ ರಾಕ್ ಸಿಟಿ ರೋಟರಿ ಕ್ಲಬ್ ನೆತ್ತ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸೊಂದುಲ್ಲೇರು. ಅರಣ ಈ ಸಂದರ್ಭಡು ಮೋಕೆಡು ಎದುಕೊನೊಂದುಲ್ಲ. ಲಯನ್ಸ್ ಕ್ಲಬ್ ಕಾರ್ಲದ ಅಧ್ಯಕ್ಷರು ಇತ್ತ ಮೂಜೂರ್ದಾರೆ ಯಾರು ತಾಲೂಕು ಆಫೀಸ್ ಸ್ವಲ್ಪ ಇಲ್ಲೂ ಮಲ್ತಂಡಲ್ಲ ಮೂಜೂರ್ದಾರೆ ಮುಲ್ಪ ಒಂಜಿ ಎದುರುಡು ಒಂಜಿ ಬಸ್ ಸ್ಟ್ಯಾಂಡ್ ಉಂಡು. ಆ ಬಸ್ ಸ್ಟ್ಯಾಂಡ್ದ ನಿರ್ಮಾಣ ಆರ್ನ ಪೊಪ್ಪ ದೊಡ್ಡನ್ ಶೆಟ್ರು ಕೆಂಪತೂರು ದೊಡ್ಡನ್ ಶೆಟ್ರು ಆರ್ನ ಒಂಜಿ ನಾಟಕ ಇಂಚಾಂಡ ಎಂಚ ಐಪೋಡು ಹೆಚ್ಚಿನ ಅಂಶ ನೆನಪು ಎಂಕ್ ಆ ನಾಟಕ ಮಲ್ತದು ಐಟು ಒರಿನಂಚಿನ ಕಾಸಿಡು ಆ ಬಸ್ ಸ್ಟ್ಯಾಂಡ್ ಒತ್ತಿಡ್ದು ಮೊಕ್ಕ ಪಪ್ಪ ಎಂಕ್ಲೆಗೆ ಕಾಲೇಜಿಗೆ ಪೋನಾಗನೇ ಆರ್ನ ಪರಿಚಯ ಆರ್ನ ಕಾರ್ ಇತ್ತಂಡು ಅನೌನ್ಸ್ಮೆಂಟ್ಗೆ ಎಂಕ್ಲೆ ಒಂಜಿ ಪೋವನ ಮರಲಿತ್ತಿನ ತುಂಬ ಬೆತೆ ಬೆತೆ ಆ ರಥಯಾತ್ರೆ ಈ ರಥಯಾತ್ರೆ ಎಂದು ಐಟು ಪೋಂದಿತ್ತ ಎಂಕ್ಲೆ ಅರಡೆ ಪಕ್ಕಡೆ ಪಾತಿರ್ನು ಎಂಕ್ಲೆ ಗೊತ್ತುಂಡು ಕೆಲವು ವಿಷಯ ಅಂಡಲ ಪಕ್ಕಡೆ ಪಾತಿರ್ನು ಆರ್ನ ಮಗಳು ಡಾಕ್ಟರ್ ಶಾಂತಲಾ ಪಂಡದು ಆರು ಜೋಡ್ ರಸ್ತೆಡು ಶಾನ್ ಡೆಂಟಲ್ ಕ್ಲಿನಿಕ್ ಪನ್ಪನಂಚಿನ ಒಂಜಿ ವೈದ್ಯಕೀಯ ಸಂಸ್ಥೆನ ನಡಪಾವಂದುಲ್ಲೇರು. ಮಗೆ ಮಾಧ್ಯಮ ಶಾಲೆ ಐಟು ನೆತ್ತ ತರಗತಿಲು ಅಂಜನೆ ಪ್ರಧಾನ ಕಚೇರಿ ಉಂಡು. ನಮ್ಮನ ಆಶೀಶ್ ಶೆಟ್ರು ಮುಲ್ಪದಾರೆ ಎಂಗ್ಲ ಭಜನಾ ಮಂಡಳಿಡು ಅಂಚನೆ ಯಕ್ಷಗಾನ ಮಂಡಳಿಡು ಸಕ್ರಿಯವಾದ ಕಾರ್ಯನಿರ್ವಹಿಸೊಂದು ಇತ್ತನ ವ್ಯಕ್ತಿ ಶ್ರೀಯುತ ಆಶೀಶ್ ಶೆಟ್ಟಿ ಮೇರಣ ಈ ಸಂದರ್ಭಡು ಮೋಕೆಡು ಎತ್ಕೊನೊಂಬಾದು ಬೇತೆ ಕ್ಷೇತ್ರಡು ಕಾರ್ಯನಿರ್ವಹಿಸುವರು. ಅಗಲಿನ ಒಂಜಿ ಗುರುತಿಸಾದು ಅಗಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ನೊಂದಾಂಡ ನನಾತ್ ಅಗಲು ಆ ಕ್ಷೇತ್ರಲೆಡು ಸಾಧನೆ ಮಲ್ಪಡೆ ಸಾಧ್ಯ. ದಾಯಗನ್ನಾಗ ಇತ್ತದ ವ್ಯವಸ್ಥೆ ಎಂಚ ಬಣ್ಣಗ ಒಂಜಿ ಸನ್ಮಾನ ತಿಕ್ಕೊಡುಂದಾಂಡ ಅರ್ಜಿ ಪಾರೋಡು ಐಕೆ ಇಂಪ್ಲೆನ್ಸ್ ಮಲ್ಪಡು ಐಕೆ ಕಾಸು ಕೊರೋಡು ಐಕೆ ಇಂಪ್ಲೆನ್ಸ್ ಮಲ್ಪಡು ಐಕೆ ಕಾಸು ಕೊರೋಡು ಇಂಚಿತ್ತ ಮಾತ ವ್ಯವಸ್ಥೆಯೇ ನಡತೊಂದು ಬರೊಂದಿಪ್ಪುನು ನಿಜವಾದ ಏರು ಅರ್ಹೆಪ್ಪೆ ಆಯ್ಗೆ ಅಲ್ಪ ಗೌರವ ಸಿಕ್ಕುಜಿ ಮಾನ್ಯತೆ ಸಿಕ್ಕುಜಿ ಒಂದು ದುರಂತ ಆಂಡ ಎಂಗ್ಲೆಡ್ದು ಏತು ಸಾಧ್ಯ ಉಂಡು ಆತ್ರ ಮಟ್ಟಿಗೆ ಎಂಗ್ಲು ಗುರುತಿಸಾದು ಮುಲ್ಪ ಸನ್ಮಾನ ಮಲ್ಪನಂಚಿನ ಒಂಜಿ ಕಾರ್ಯನು ಮಲ್ತೊಂದುಲ್ಲ. ಆ ಏರು ಸನ್ಮಾನ ಸ್ವೀಕಾರ ಮಲ್ಪರೆ ಉಲ್ಲೇರು ಅಗಲಿಗೆ ಎಂಗ್ಲು ಮೋಕೆಡು ಈ ಸಂದರ್ಭಡು ಎತ್ಕೊನೊಂದುಲ್ಲ. ಅಂಜನೆ ಮುಲ್ಪ ಸೇರಿನಂಚಿನ ವಿದ್ಯಾರ್ಥಿಲಿಪ್ಪು ಅತ್ತಂದಾಂಡ ಗ್ರಾಮಸ್ಥರಿ ತುಳುನಾಡ ವಾರ್ತೆ ಮೊಗಲು ಈ ಕಾರ್ಯಕ್ರಮದ ಶೂಟಿಂಗ್ ಮಲ್ತೊಂದುಲ್ಲೇರು ಅಗಲಿಗೆ ಅಂಜನೆ ಎನ್ನೋಳದ ಪ್ರಸಿದ್ಧ ಸ್ಟುಡಿಯೋ ಐತ ಮಾಲಕರು ಅರೆಗಲ ಅಂಜನೆ ಪತ್ರಕರ್ತ ಬಂಧುಲೆಗೆ ಅಂಜನೆ ಮುಲ್ಪದ ಪೂರ ವ್ಯವಸ್ಥೆ ಕೋಡೆ ರಾತ್ರಿ 4 ಗಂಟೆ ಮುಟ್ಟ ಮುಲ್ಪ ವ್ಯವಸ್ಥೆ ಮಲ್ತವನು ಇತ್ತನಂತ ರಿಯಾ ಆರ್ಟ್ಸ್ ನೆತ್ತ ರಮೇಶ್ ಮೊಯ್ಲಿ ಬೊಕ್ಕ ಆರ್ನ ತಂಡದಗಲಿಗೆ ಅಗಲಿದು ಬೇಲೆ ಮಲ್ತದು ಪೋತೆರು ಆ ರಿಯಾ ಆರ್ಟ್ಸ್ ಆ ತಂಡಗುಲ ಎಂಗ್ಲು ಅಭಾರಿಯಾದಲ್ಲ ಅಗಲಿಗಲ ಎಂಗ್ಲು
ಪ್ರಶಾಂತ್ ಕಾಮತೆರೆ. ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ. ಪುದರ್ ಕೊರ್ತಿಜೇರು ಅಲ್ಪ ಕೊರಡು ಕೂಡಲೇ ಒಂಜಿ ಪುಸ್ತಕ ವಿತರಣೆದಲ ಕಾರ್ಯಕ್ರಮ ನಡಪುಂಡು. ಅಂಜನೆ ಮುಲ್ಪ ಬೇತೆ ಬೇತೆ ಗಿಡಕ್ಕಲಿನ ವ್ಯವಸ್ಥೆ ಮಲ್ದ ದಾಯಿಗಿನ ಕೃಷಿ ಮೇಳ ಪನ್ನಗ ನಮ್ಮ ಬಯತನೇ ಮಾತ ಮಲ್ತನ ಐಕ್ ಅರ್ಥ ಇಜ್ಜಿ ಐಕಾತ್ರ ಎರೆಗ ಆಸಕ್ತಿ ಉಂಡು ದಾಯಿಗನಾಗ ಅವಳು ಇಲ್ಲಗೂ ಕೊನೋದು ಆ ಗಿಡಕ್ಕಲಿನ ನುಂಗವರ ಬಲ್ಲಿ ಅವು ಪಾಪದ ಕೆಲಸ ಅವೇನು ಕೊನೋದು ನಡೋರು ನಡುಪನು ಮಾತ್ರ ಆತ ನೀರೆಲ್ಲ ಮೈಪೋಡು ದಿನನಿತ್ಯ ನೀರು ಮೈಪೋಡು ಅವು ಪುಣ್ಯದ ಕೆಲಸ ಐತಲ ಒಂಜಿ ವ್ಯವಸ್ಥೆ ಅಂದರೆ ಒಂಜಿ ಇಲ್ಲಗ ಒರಿಯಗ ಒಂಜಿ ಗಿಡ ಕೋರ್ಪನು ಅವು ಕತ್ತಲೆ ಮುಟ್ಟಲ ನಡತೊಂದು ಮುಂದುವರಿಯೊಂದು ಪೋಪುಂಡು ಒಂಜಿ ಇಲ್ಲದಾಗಲು ರಡ್ಡು ಒಂದು ಗಿಡ ಗೆತ್ತೊಂಡ್ರೆ ಇಜ್ಜಿ ಒಂಜೇ ಗಿಡ ಬೊಕ್ಕ ಏರು ಎಂಕ್ಲೆಗೆ ನಡ್ರೆ ಸಾಧ್ಯ ಇಜ್ಜಿ ಅಂಚಿತ್ನಾಗುಲ್ಲ ಆ ಗಿಡ ಕುಲೇನು ಗೆತ್ತೊನ್ನು ಬೊಡ್ಚಿಂದೆಯಾನು ಪನ್ಪುನು ದಾಯಿನಾಗ ಆ ಗಿಡ ಹಾಳವರ ಬಲ್ಲಿ ಆಯ್ಕೆ ಒಂಜಿ ವ್ಯವಸ್ಥೆ ನೋಡಿ ತುಲೆ ಮಾಳ ಕೂಡು ಬೆಟ್ಟುಡ್ದು ಅರಣ್ಯ ಇಲಾಖೆದಾಗಲ್ಲ ಅವಳೊಂಜಿ ನರ್ಸರಿದ ಲೆಕ್ಕ ಸಸ್ಯ ಕ್ಷೇತ್ರ ಉಂಡು ಅಲ್ತಿಡ್ದು ಕಾಸು ಕೊರ್ದು ಅವೇನೆ ಪತಂಬೈದನು ಆತ ಸುಲಭಡಾಗಲ್ಲ ಕೊರ್ಪುಜೇರು ದಾಯಿನ ನಿಗ್ಲೆಡ ಒಂದು ದಾಖಲೆ ಬೋರ್ಡು ಕೃಷಿಕರು ಪನ್ಪನಂಚಿನ ದಾಖಲೆ ಬೋರ್ಡು ಅನ್ಪೇರೆ ಪೂರ ಒಂದು ವ್ಯವಸ್ಥೆ ರಡ್ಡು ಸರ್ತಿ ಟೆಂಪ ಕೊನದು ರಡ್ಡು ಸರ್ತಿ ಮುಲ್ಪ ಕನದನು ಸುಮಾರು ಒಂಜಿ ಆಜುನೂದು ಗಿಡಕ್ಕುಲೇನು ಮುಲ್ಪ ಎಂಕುಲು ಕನತೀತ ಆ ಗಿಡಕ್ಕುಲೇನು ಕೊರ್ಪನಂಚಿನ ಒಂಜಿ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಶ್ರೀತ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಅಂಚನೆ ಮುಲ್ಪ ಇಪ್ಪನಂಚನ ಗಣ್ಯರು ಮಾತೆರ್ಲ ಅಲ್ಪ ಪೋದು ಸಾಕಾರನು ಕೊರ್ದು ಆ ಉದೀಪನ ಮಲ್ಪಡು ಪಣದೆ ಎಂಗಳು ಕೇನೊಂದುಲ್ಲ.
ಬತ್ತನಂಚಿತ್ನ ಮಾತ ಬಿನ್ನೆರಿನ ಮೋಕೆಡು ಎದುಕೊಂದಂಚಿತ್ನ ನಮನ ಮಂದಿರದ ಕಾರ್ಯದರ್ಶಿಲೆಗೆ ಅನಂತ ಅನಂತ ಸೋಲ್ಮೆಲು ಅಂಚನೆ ಕಾರ್ಯಕ್ರಮನು ದೀಪಾವಳಿ ಕಂಬದ ಮುಖೇನ ದೀಪ ಪೊತ್ತಾದು ಉದ್ದೀಪನ ಮಲ್ತನಂಚಿತ್ನ ಮಾತ ಬಿನ್ನೆರು ಎತ್ತರದ ಮತ್ತರ್ ಮೆಡಿತ್ನಂಚಿತ್ನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಇನ್ನಿತ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತನಂಚಿತ್ನ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಮೇರು ರಡ್ಡು ಪಾತ್ರಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ. ಪರಮಶಕ್ತಿ ಐನಂಚಿತ್ನ ಸೂರ್ಯದೇವರನ್ನ ತಂದು ಈ ಜಾಗಡ್ ಆರಾಧನೆ ಹೊಂದಿಪ್ಪನಂಚಿತ್ನ ದತ್ತಾತ್ರೇಯ ದೇವರನ್ನ ಪಾದಗೊಂದಿಸ ಒಂದು ವಟಾರದ ನಾಗದೇವರು ಊರ್ದ ಮಾತಾ ದೈವದೇವರು ನಾಗದೇವರಿಗಳ ಒಂದಿಸ ಒಂದು ಇನ್ನಿತ್ತ ಈ ದತ್ತ ಮಂದಿರ ನೆಲೆಕಟ್ಟೆ ಇರ್ಗಾಣ ಮುಂದೆ ತಾಸೆರಡು 25ನೇ ವರ್ಷದ ಈ ಒಂಜಿ ತುಳುನಾಡ ಕೃಷಿ ಮೇಳದ ಉದಿಪನದ ಈ ಒಂಜಿ ವೇದಿಕೆ ಡಿಪ್ಪನಂಚಿತ್ನ ಹಿರಿಯರು ಕಾರ್ಕಳದ ಅರಂತಲಾಯ ಅರಮನೆತ್ತ ಪಟ್ಟದರ ಸುಲಾಯಿನಂಚಿತ್ನ ಆನಂದ ಪೆರ್ಗಡೆರೆ ಎನ್ನ ಆತ್ಮೀಯ ಮಿತ್ರೆ ಕಾರ್ಕಳ ಟೈಗರ್ಸ್ದ ಮುಖಾಂತರವಾದ ಮಸ್ತ್ ಹಿಂದೂ ಪರವಾಯಿನಂಚಿತ್ನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತೊಂದು ತಾಲೂಕುಡು ಹಿಂದುತ್ವದ ಬುಳೆಚಿಲಿಗೆ ಬೆನ್ನಂದಿಪ್ಪುನಂಚಿತ್ನ ಎನ್ನ ಆತ್ಮೀಯ ಮಿತ್ರೆ ಪ್ರಶಾಂತ್ ಕಾಮತ್ತೆರೆ ನನ್ನೊರಿ ಎನ್ನ ಆತ್ಮೀಯ ಮಿತ್ರೆ ಕಾರ್ಕಳ ರೋಟರಿ ಕ್ಲಬ್ದ ಅಧ್ಯಕ್ಷರೈನ ನವೀನ್ ಚಂದ್ರ ಶೆಟ್ರೆ ಎನ್ನ ಆತ್ಮೀಯ ಮಿತ್ರೆ ಎಂಕ್ಲು ಒಟ್ಟುಗು ರಾಜಕೀಯ ಬೇಲೆಲ್ಲ ಮಲ್ದನಗ್ಲು ಸುರೇಂದ್ರ ನಾಯ್ಕರೆ ಅಂಚನೆ ಡಾಕ್ಟರ್ ಶಾಂತಲ ಶಾನ್ ಡೆಂಟಲ್ ಕ್ಲಿನಿಕ್ ಜೋಡ್ ರಸ್ತೆದ ಡಾಕ್ಟರ್ ಶಾಂತಲ ಮೇರೆ ಅಂಚನೆ ನನ್ನೊರಿ ಎನ್ನ ಆತ್ಮೀಯ ಮಿತ್ರೆ ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರೈನ ರಾಜರಾಮ್ ಕಡಂಬೆರೆ ಈ ಒಂಜಿ ಮಂದಿರದ ಅಧ್ಯಕ್ಷರೈನ ಸತೀಶ್ ಕಡಂಬೆರೆ ಉದಯ ಪುಂಜರೆ ಅಂಚನೆ ಆಶೀಶ್ರೆ ಶೇರ್ನಂಚಿತ್ನ ಮಾತ ಬಂದುಲೆ ನಮ್ಮಕ್ಕೆ ದತ್ತ ಮಂದಿರ ಹಿರ್ಗಾನ ಮುಲ್ಪದ ಕಾರ್ಯಕ್ರಮ ಪೊಸತ್ತತ್ತು ನಮ್ಮ 25 ವರ್ಷದ ಬಕ್ಕಲ ತೂವೊಂದುಲ್ಲ ಅವು ಎಂಚಿನ ಕಾರ್ಯಕ್ರಮ ಓಡು ಅವನೊಂದು ಅಚ್ಚುಕಟ್ಟಾದ ಮಲ್ತೊಂದು ವ್ಯವಸ್ಥಿತವಾದ ಮಲ್ತೊಂದು ನಮ್ಮನ ಇರುವೆರ್ಲ ನಮ್ಮನ ಸುರಕಣ್ಣೆ ಬೊಕ್ಕ ಅಶ್ರಿತಕ್ಕ ಬೊಕ್ಕ ಆಗ್ಲ ಇಡೀ ಫ್ಯಾಮಿಲಿ ಮಾತೆರೇನು ಊರದಾಗ್ಲೆ ಒಟ್ಟು ಬಾಡೊಂದು ಎಡ್ಡೆ ಕಾರ್ಯಕ್ರಮ ಮುಲ್ಪ ಕೊರೊಂದು ಒಂಜಿ ಊರದ ಸಂಸ್ಕಾರ ಸಂಸ್ಕೃತಿ ಒರಿಯರೆಗೆ ಎಂಚಿನ ಬೇಲೆ ಮಲ್ಪಡು ಅವನು ಪ್ರಾಮಾಣಿಕವಾದ ಮಲ್ತೊಂದು ಬರೋಂದುಲೇರು ನಮ್ಮ ಮಾತೆಲ್ಲ ತೂಪ ಪ್ರಾಸ್ತಾವಿಕ ಪಂಡೇರು ಇನ್ನು ಕೃಷಿಟ್ಟು ನಮಕ್ಕೆ ದಾಲ ತೊಂದರೆ ಇಜ್ಜಿ ಅಂತ ಪಂಡು ಒಂದು ವಾಸ್ತವಾಂಶ ಕೂಡ ನಮಕ್ಕಿನಿ ಕೃಷಿಟ್ಟು ಲಾಸವನ್ನು ಎಂಚ ಪಂಡ ನಮ್ಮ ಪಿರೌದ ಕಾಲದ ಕೃಷಿ ಪದ್ಧತಿನೇ ಮಲ್ತೊಂದುಲ್ಲ ಐಟಿ ನಮಕ್ಕೆ ದಾಲ ಲಾಭ ಬರ್ಪುಜಿ ಆಣೆನಿ ITBT ಕಂಪೇಂಡ್ ಇತ್ನಗ್ಲು ಅಲ್ಪದ ಪೂರ ಪರಿಸರ ಕುಲಸಿತವಾಯಿನಂಚಿತ್ನ ವಾತಾವರಣ ಅಲ್ಪದ ಒತ್ತಡಲು ಪೂರ ಬುರ್ದು ಎಂಕ್ಲ ಊರ್ದ ಕೃಷಿನ ಮಲ್ಪಡು ಇಂದು ಪಂದು ಆ ಎಂಚಿನ ಯೂಟ್ಯೂಬು ಆಧುನಿಕ ಟೆಕ್ನಾಲಜಿದ ಮುಖಾಂತರ ಸಿಕ್ಕುನ ಮಾಹಿತಿನ ಪಡೆ ಒಂದು ಇನಿ ಆಗ್ಲು ಮುಲ್ಪ ಹೂಡಿಕೆ ಮಲ್ತದೆ ಜಾಗ ಖರೀದಿ ಮಲ್ತದೆ ಇನಿ ಲಾಭದಾಯಕ ಕೃಷಿನ ಮಲ್ತೊಂದು ಬರೋಂದುಲ್ಲೇರು ಒಂದು ದಯಪನೊಂದುಲ್ಲೆ ಪಂಡ ಇನಿ ಕಾರ್ಯಕ್ರಮ ಮಲ್ತೊಂದಿಪ್ಪುನ ಉದ್ದೇಶ ಅವೇ ನಮ್ಮನ ಸಂಸ್ಕಾರ ಸಂಸ್ಕೃತಿ ಒರಿಯೋಡು ನಮ್ಮನ ಪಿರೌದ ದಿನಕಲ್ನ ಎಡ್ಡೆ ಆಚಾರ ವಿಚಾರ ಇಂಚಿನೊಂಡು ಅವು ದುಂಬುದ ಸಮಾಜಗಳ ಒರಿಯೋಡು ಮನ್ಪುನ ಎಡ್ಡೆ ಚಿಂತನೆ ಈ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಭಾರಿ ಅರ್ಥಪೂರ್ಣವಾಯಿನ ಚಿತ್ನ ಕಾರ್ಯಕ್ರಮ ಮುಲ್ಪ ದಾದವನ್ನುಂಡು ಪಂಡ ನಮ್ಮನ ಜೋಕ್ಲೆಗೆ ಇತ್ತೆ ಕೃಷಿತ ಬಗ್ಗೆ ಒಲವು ಕೊರ್ಪು ಜನಮ ಒಂದು ಜೋಕಲ್ನ ಮಿಸ್ಟಿಕ್ ಹತ್ತು ನಮ್ಮನ ಪೋಷಕರ್ನಗಳ ಮಿಸ್ಟಿಕ್ ನಮ್ಮ ದಾದ ಮಲ್ತೊಂದುಲ್ಲ ಪಂಡ ನಮ್ಮನ ಜೋಕ್ಲೆಗೆ ಶಿಕ್ಷಣ ಗೊತ್ತು ಕೊರ್ಪ ಶಿಕ್ಷಣ ಪಂಡು ಆಗ್ಲೇನ ಕಾಲೇಜ್ ಕ್ಯಾಂಪಸ್ ಇಡೆ ಆಗ್ಲೆಗೆ ಕ್ಯಾಂಪಸ್ ಸೆಲೆಕ್ಷನ್ ಡೇ ಉದ್ಯೋಗಲ ತಿಕ್ಕೊಂಡು ಆಗ್ಲು ಪರ ಊರುಗು ಪೋಪೇರು ಮೂಲು ಕೃಷಿ ಮಲ್ಪನಾಗ್ಲ ಇಜ್ಜಿ ಅಪ್ಪೆಮ್ಮನ ತೂಪನಾಗ್ಲ ಇಜ್ಜಿ ಅಂಚಿನ ಪರಿಸ್ಥಿತಿನೇ ನಮ್ಮ ಕನತ್ತದ ದೀಪ ಅಂಡ್ ಅಲ್ಪದ ವಾತಾವರಣ ತೂದು ಅಗುಲಾದ ಬೊಕ್ಕ ನಮ್ಮನ ಕೃಷಿತ ವ್ಯವಸ್ಥೆಗೆ ಬರ್ಪೇರು ಪಂಡ ನಮ್ಮನ ತಪ್ಪುಡು ಆ ಜೋಕುಲು ತಾದಿ ತಪ್ಪುನ ಅಂಚ ಅದು ಎಡ್ಡೆ ಒಂಜಿ ಸಂಸ್ಕಾರಯುತವಾಯಿನ ಸಮಾಜ ಒರಿಯೋಡು ನಮ್ಮನ ಈ ಹಿನ್ನೆಲೆಯಲು ಪೂರ ಒರಿಯೋಡು ಬಂದಾಂಡ ನಮ್ಮನ ಜೋಕುಲೆಗೆ ನಮ್ಮ ಎಂಚಿನ ಶಿಕ್ಷಣ ಕೊಡು ಜೋಕ್ಲೇನು ಎಂಚ ನಮ್ಮ ಉಪಯೋಗಿಸೋ ನೋಡು ಆಧುನಿಕ ಕೃಷಿ ಪದ್ಧತಿನ ನಮ್ಮ ಒರ್ಪ ಒಂದು
ನಮ್ಮನ ಈ ಗ್ರಾಮೀಣ ಒಂಜಿ ಜೀವನದ ಒಂಜಿ ಪೊರ್ಲು ಅವು ಏತು ಪೊರ್ಲು ಪಂಡ ಬೇತವಲ್ಲ ತೂವರೆ ದಿಕ್ಕುಜಿ ಅವಲ್ಲ ನಮಕಂತೂ ಭಾಗ್ಯ ಮುಲ್ಪ ಮಲ್ನಾಡು ಏರಿಯಾ ಇತ್ತೊಂದು ಒಂಜಾತ್ ನಮ್ಮನ ಮರತ್ತ ಅಡಿಟ್ಟು ನಮ್ಮ ಬದುಕನಾಗ್ಲು ಬೇತೆ ಕೊಟ್ಟು ಮರಕ್ಕಲ್ಲ ಇಂಚ ತೂವರೆ ದಿಕ್ಕುಜಿ ಆತೊಂಜಿ ಪೊರ್ಲು ಗಂಟೆದ ವಾತಾವರಣ ನಮ್ಮನ ಈ ತುಳುನಾಡು ಇಂಚಿತ್ನಲ್ಪ ಒಂಜಿ ಎಡ್ಡೆ ವ್ಯವಸ್ಥೆಯನ್ನು ಹೊರಪಾರೆಗೆ ಸಾಧ್ಯ ಉಂಡು ಅವು ನಮ್ಮನ ಕೈ ಟೇಪುನ ನಮ್ಮನ ಜೋಕ್ಲೇನು ಅವು ಶಿಕ್ಷಣ ಕೊರಡು ನಮ್ಮನ್ನೊಟ್ಟಿಗೆ ನಮ್ಮನ ಕೂಡ ಇತ್ತದು ಆಗ್ಲು ಉದ್ಯೋಗನ ಮಲ್ತೊಂದು ಕೃಷಿನ ಮಲ್ತೊಂದು ಬದುಕರೆಗೆ ಆ ರೀತಿಯ ಶಿಕ್ಷಣ ಕೊರಡು ಇಲ್ಲಡ ಕುಲ್ದಾಗ್ಲು ಬೇಲೆ ಮಲ್ಪನಂಚಿತ್ನ ಬೇಲೆಲು ಉಂಡು ಉನ್ನೆ ನಮ್ಮ ಪ್ರಥಮವಾದ ಆದ್ಯತೆ ಕೊರಿಯ ಬಂದಾಂಡ ಇನ್ನಿತ್ತ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತನೇ ಕೊಂಚ ಅರ್ಥ ಬರ್ಪುಂಡು ಅಂಚೆ ಅದು ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ಪಡು ನಮನ ಜೋಕ್ಲೆಗೆ ಎಡ್ಡೆ ಶಿಕ್ಷಣ ಕೊರಡು ಆ ಮುಖಾಂತರವಾದ ದುಂಬುದ ಸಮಾಜ ಎಡ್ಡೆ ರೀತಿ ಒರಿಯರಿಗೆ ನಮ್ಮ ಮಾತೆರ್ಲ ಕಾರಣಕರ್ತೆರಾವಡೊಂದು ಪನೊಂದು ಈ ಒಂಜಿ ಕಾರ್ಯಕ್ರಮ ವಿಶೇಷವಾದ ಭಾರಿ ಮಲ್ಲ ಪ್ರಯತ್ನ ಅವು ಆರ್ನ ಎಂಚಿನ ಬಂಡ ಐಟೊಂಜಿ ಶಿಸ್ತುಬದ್ಧವಾಯಿನ ಎಂಚಿತ್ನ ಕಾರ್ಯಕ್ರಮ ನಮ್ಮ ಎಂಕ್ಲು ಕಾರ್ಕಳ ಟೈಗರ್ಸ್ ಇಟ್ಲ ಇಂಚಿತ್ನ ಕಾರ್ಯಕ್ರಮ ಕಾರ್ಲ ಟೂವೊಂದುಲ್ಲ ಅಂಚಿತ್ನಲ್ಪ ನನ್ನ ಸುಧಾಕರ್ ಶೆಟ್ರು ಈ ಒಂಜಿ ಪರಿಸರಕ್ಕೆ ಸೀಮಿತ ಅಧಿಪರಬಲ್ಲಿ ಸುಧಾಕರ್ ಶೆಟ್ರೆ ಸುಧಾಕರಣ್ಣ ಇದು ನನ್ನ ಎಂಕ್ಲ ತಾಲೂಕು ಮಟ್ಟಾಗಿ ಜಿಲ್ಲಾ ಮಟ್ಟಾಗಿ ಬಾರ್ಡು ಆದ್ರೆ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ಸದಸ್ಯ ಏಪನ ಓಡಿತ್ತಂಡು ಇಂಚಿತ್ತಿನ ಒಂಜಿ ತುಳುನಾಡ್ದ ಈತ ವಸ್ತುಲೇನು ಸಂಗ್ರಹ ಮಲ್ತೊಂದು ಅವೇನು ಒರ್ಪ ಒಂದು ಓಪನ ಭಾರಿ ಮಲ್ಲ ಬೇಲೆ ಅಂಚಿತ್ನಲ್ಪಾಗ್ಲು ಏಪನ ಆರೊಂಜಿ ತುಳು ಸಾಹಿತ್ಯ ಪರಿಷತ್ತು ಅತಂಡ ತುಳು ಅಕಾಡೆಮಿಡಿ ನಮ್ಮನ ಜಾನಪದ ಪರಿಷತ್ತು ಆರು ಇಪ್ಪಡಾಯ್ನಾರು ಅವು ಇಂಚಿನ ಕಾರಣ ಅಂತ ಒರಿದು ಬೋತುಂಡು ದುಂಬುದ ದಿನಟ್ಟು ನಮ್ಮ ಮಾತೆರ್ಲ ಪ್ರಯತ್ನ ಮಲ್ತದು ಅರೆಗೊಂಜಿ ಅಂಚಿತ್ನ ಸ್ಥಾನಮಾನ ಸಿಕ್ಕದು ನನಾತ್ ನಮ್ಮನ ತುಳುನಾಡ್ದ ಬೇಲೆ ಮಲ್ಪನ ಶಕ್ತಿನರಿಗೆ ತುಂಬನ ಬೇಲೆನು ಆ ದೈವದೇವರಿಗೆ ಕೊರಡಂದು ಬಂದು ಮಾತೆರೆಗಳ ವಂದಿಸದು ಎಂದೆರಡು ಪಾತ್ರೆ ಮುಗಿಪುವೆ. ಡಾಕ್ಟರ್ ರವೀಂದ್ರ ಶೆಟ್ರು ಪೊರ್ಲಗಂಟದ ಪಾತೆರೇರಿ ಅರೆಗೆ ಸೋಲ್ಮೇಲು ನಮ್ಮನೊಟ್ಟಿಗೂ ಮಕ್ಕರ್ ಮೇಡು ಸೇರೊಂದೇರು ಕಾರ್ಕಳ ಜೇಸಿಸ್ ನೆತ್ತ ಅಧ್ಯಕ್ಷರಾದಿಪ್ಪನಂಚಿನ ಅಂಜನೆ ಒಂಜಿ ಯುವ ಸಾಮಾಜಿಕ ಕಾರ್ಯಕರ್ತರು ಆರ್ನ ಒಂಜಿ ಎಂಚಿನ ಒಂಜಿ ಉದ್ಯಮ ಮಲ್ಪುಂಡಲ ಐಟ ಒಂಜಿ ಸಮಾಜ ಸೇವೆದ ಒಂಜಿ ಅಂಶ ಐಟು ಇಪ್ಪುಂಡೆ ಅಂಚಿತ್ನ ಶ್ರೀಯುತ ಅವಿನಾಶ್ ಶೆಟ್ಟಿ ಹಿರಿಯಂಗಡಿ ಮೇರೆ ಕಾರ್ಲ ಜೇಸಿಸ್ದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸೊಂದಿರಲೇರು ಅರಣ ಎಂಗ್ಲು ಮೋಕೆಡು ಎತ್ಕೊನೊಂದಿಲ್ಲ ಅರೆಗೆ ನಮ್ಮನ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕಡಂಬ ಮೇರೆ ಶಾಲೆನ ಹೊರಿಸಾದ ಗೌರವಿಸೋಡು ಸ್ವಾಗತಿಸೋಡು ಪಣದು ಎಂಗ್ಲು ಕೇನೊಂದಿಲ್ಲ. మస్తు కార్యక్రమంలో నడపరుండు సన్మాన కార్యక్రమంలో నడపరుండు అంజనే నమన భజనా మండలిడు యక్షగాన మండలిడు నాసిక్ బ్యాండ్ ತಂಡಡು ಏರು SLC ಬೊಕ್ಕ PUCಡು ಎಡ್ಡೆ ಅಂಕೊಲೆನು ಪಡೆದೇರು ಅಗಲೆಗಲ ಒಂಜಿ ಗುರುತಿಸಾದು ಸನ್ಮಾನಿಸಾನಂಚಿನ ಕಾರ್ಯಕ್ರಮ ಉಂಡು ಸನ್ಮಾನ ನಡತಿ ಬೊಕ್ಕ ದಾದನ ಒಂಜಿ ಸೀರಿಯಸ್ನೆಸ್ ಇಪ್ಪುಜಿ ಸಬೆಟ್ಟು ಸಾಮಾನ್ಯವಾದ ಅಥವಾ ಪುಸ್ತಕ ವಿತರಣೆ ಮಲ್ತಿ ಬೊಕ್ಕ ನಮ್ಮ ಎಂಜಿನ ಪಾತೆರನ ಏನು ಕೇನು ಜೇರಿ ಹೆಚ್ಚಿದಾಗಲು ಒಂದು ಆಪಾದನೆ ಇತ್ತು ಒಂದು ಒಂಜಿ ಸಾಮಾನ್ಯ ಸಂಗತಿ ಇತ್ತೆ ನಮ್ಮನ ಈ ಕಾರ್ಯಕ್ರಮಕ್ಕೂ ಉದ್ಯಮಿ ಶ್ರೀಯುತ ಬೋಳ ಪ್ರಶಾಂತ್ ಕಾಮತ್ ಮೇರೆ ಶುಭ ಹಾರೈಕೆ ಮಲ್ಪಡು ಒಂದು ಕೇನೋನ್ ಬಾ. ಹರಿ ಓಂ. ಪ್ರಥಮವಾಗಿ ದೈವದೇವರುಗಳಿಗೆ ನಮಸ್ಕರಿಸುತ್ತಾ, ಸ್ಥಳ ಸಾನ್ನಿಧ್ಯದ ದತ್ತ ಗುರುಗಳಿಗೆ ನಮಸ್ಕರಿಸುತ್ತಾ, ವೇದಿಕೆಯಲ್ಲಿದ್ದ ಎಲ್ಲ ಗಣ್ಯರು ಮತ್ತು ಎದುರು ನೆರೆದ ಎಲ್ಲ ಕೃಷಿ ಪ್ರೇಮಿಗಳು ಮತ್ತು ಗ್ರಾಮಸ್ಥರಿಗೆ ನಮಸ್ಕಾರ ಹೇಳ್ತಾ ಇದ್ದೇನೆ. ಈ ಒಂದು ವಿಶೇಷ ಕಾರ್ಯಕ್ರಮದಲ್ಲಿದ್ದೇವೆ. ಕೃಷಿ ಮೇಳ ಸುಧಾಕರ್ ಶೆಟ್ಟಿ ಅವರ ಸಾರಥ್ಯದಲ್ಲಿ 25 ವರ್ಷ ಆ್ಯನಿವರ್ಸರಿಗೆ ಈ ಒಂದು ಕಾರ್ಯಕ್ರಮ ಮಾಡ್ತಾ ಇದ್ದಾರೆ. ಇವರು ಕಳೆದ 25 ವರ್ಷಗಳಿಂದ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಮತ್ತು ಕಲೆಯನ್ನು ಉಳಿಸಲು ತುಂಬ ಇವರು ವರ್ಕ್ ಮಾಡ್ತಾ ಇದ್ದಾರೆ. ಹಾಗೆ ಇವತ್ತು ವಿಶೇಷವಾಗಿ ಅವರ ಸಂಗ್ರಹ ಮತ್ತು ತುಳುನಾಡು ಸಂಸ್ಕೃತಿಯ ಎಲ್ಲ ಅವರ ಸಂಗ್ರಹ ಇದು ಕಲ್ಚರಲ್ಲಾಗಲಿ ಇದು ಬೆಳೆಸಲಿಕ್ಕೆ ಅವರು ಕಾರ್ಯಕ್ರಮ ಮಾಡ್ತಾ ಇದ್ದಾರೆ. ಇವರ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿ ಮೂಡಿಬರಲಿ ಅಂತ ಹೇಳ್ತಾ ಇದ್ದೇನೆ. ಮತ್ತು ಸನಾತನ ಧರ್ಮದ ಎಲ್ಲ ಕಾರ್ಯಕ್ರಮಗಳನ್ನು ದತ್ತ ಮಂದಿರದಲ್ಲಿ ಅವರು ಮಾಡ್ತಾ ಇದ್ದಾರೆ. ಈ ಸ್ಥಾಪನೆ ಆದ ಮೇಲೆ ಇವತ್ತಿಗೂ ಕೂಡ ಇಲ್ಲಿ ಭಜನೆ ಇರಲಿ
ಅವರ ಯಕ್ಷಗಾನ ಕಲೆ ಇರಲಿ, ವಿಶೇಷವಾಗಿ ತುಳು ಲಿಪಿ ಅದನ್ನು ಅವರಿಲ್ಲಿ ನೂರಾರು ಮಂದಿಗೆ ಕಲಿಸಿದ್ದಾರೆ. ಇವರು ನಿಜವಾಗಿ ಈ ತುಳುನಾಡಿನ ಒಂದು ಹೆಮ್ಮೆ. ಕಾರ್ಕಳದ ಒಂದು ಸಂಪನ್ಮೂಲ ವ್ಯಕ್ತಿ ಸುಧಾಕರ್ ಶೆಟ್ಟರು ತುಳುನಾಡಿನಲ್ಲಿ. ಹಾಗೆ ಭವಿಷ್ಯದಲ್ಲಿ ಇವರು ದೊಡ್ಡ ನಿರೀಕ್ಷೆ ಅಂತ ಹೇಳಿದರೆ ಇವರಿಗೆ ಸಹ ತುಳು ಅಕಾಡೆಮಿ, ರವೀಂದ್ರ ಶೆಟ್ಟರು ಹೇಳಿದ ಹಾಗೆ ತುಳು ಅಕಾಡೆಮಿ ಅವರ ಸದಸ್ಯರಾಗಬೇಕು. ಮಾತ್ರ ಅಲ್ಲದೆ ನಮ್ಮ ಒಂದು ರಾಜ್ಯ ಪ್ರಶಸ್ತಿ ಅವರಿಗೆ ಸಿಗಬೇಕಂತ ನಾನು ಲಾಸ್ಟ್ ಇಯರ್ ಹೇಳಿದ್ದೆ. ಇನ್ನು ಮುಂದೆ ಸಹ ಈ ಸರ್ಕಾರ ಆಗಲಿ ಇಲ್ಲಿಯ ಶಾಸಕರಾಗಲಿ ಯಾರು ಅವರಿಗೆ ಪ್ರೋತ್ಸಾಹ ಮಾಡಿ ಬರುವ ದಿನಗಳಲ್ಲಿ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗಲಿ ಅಂತ ಹೇಳಿ ಇವತ್ತಿದ್ದು ಈ ಕಾರ್ಯಕ್ರಮಕ್ಕೆ ನಾನು ಹಾರೈಸ್ತಾ ಇದ್ದೇನೆ. ಧನ್ಯವಾದ. ಶ್ರೀಯುತ ಬೋಳ ಪ್ರಶಾಂತ್ ಕಾಮತ್ರು ಮೊನ್ನೆ ಹೇಳಿದರು ಏನು ಪಾತೆ ರುಚಿ ಅಂತೇಳಿ. ನಾನು ಹೇಳಿದೆ ಒಂದು ಶುಭ ಹಾರೈಕೆ ಆದರೂ ಮಾಡಬೇಕು ನೀವು ಅಂತೇಳಿ, ಮಾತಾಡಬೇಕಾದವರು ಅಂಥೇಳಿ. ಅರೆಗೆ ಎಂಕಲು ಉಡಲ್ದಿಂಜಿನ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ರೋಟರಿ ಕ್ಲಬ್ ಕಾರ್ಲಾ ನೆತ್ತ ಒಂಜಿ ಘನ ಅಧ್ಯಕ್ಷರು ಎಂಕ್ಲ ಒಂಜಿ ಮಿತ್ರರ್ಲ ಅಂತಾರೆ. ಆರೆ ಎಂಕ ಪರ ವಸ್ತುಲ್ಲ ಕೊಡ್ತೇರಿ ಬನ್ನಾಗ ಅಕ್ಕಡಿಕೆ ಏನು ಕೊಡ್ತಾನೆ ಕಲಿಂಬಿ ಮೂಲು ಉಂಡ ಅಂದಕ್ಕೆ ಏನೊಂದಿಲ್ಲ ಕಲಿಂಬಿ ಇಲ್ಲಡುಂಡು ಮೂಲು ಮಸ್ತ್ ವಸ್ತುಲಿನ ದೀವರ ಎಂಕ್ಲ ಅಂದರೆ ಕೋಡ ರಾತ್ರಿ 4 ಗಂಟೆ ಮುಟ್ಟ ಪುಡೇರಿಯ ಆಬುಜಿ ಮಸ್ತ್ ವಸ್ತುಲು ಉಲ್ಲ ಆಂಡ ದೀವರ ಆಬುಜಿ ನೆತ್ತ ಒಂಜಿ ಎಡಮ 10 ಪಾಲು ಎಂಕ್ಲೆಡ ವಸ್ತುಲು ಉಲ್ಲ ಐತೆ ಆಂಡ ಅವೇನು ಪೂರ ಮುಲ್ಪ ಒಂಜಿ ಪ್ರದರ್ಶನ ದೀವರ ಸಾಧ್ಯ ಇಜ್ಜಿ. ಶ್ರೀಯುತ ನವೀನ್ ಚಂದ್ರ ಶೆಟ್ಟಿ ಮೇರೆ ಇತ್ತ ನಮ್ಮನ್ನು ಉದ್ದೇಶಿಸದು 2 ಪಾತೆರಡು ಅಂಚನೆ ಶುಭ ಹಾರೈಕೆ ಮಲ್ಪಡು ಒಂದು ಕೇನೂನ್ ಬಾ. ಈ ಕ್ಷೇತ್ರದ ದೇವರಾಯನ ಚಿತ್ತಿನ ದತ್ತ ದೇವರನ ಪಾದಗೂ ನಮಸ್ಕಾರ ಮಲ್ತೊಂದು ಈ ಸಮಾರಂಭದ ಅಧ್ಯಕ್ಷರಾಯನ ಸತೀಶ್ ಕಡಂಬೆರೆ, ಉದ್ಘಾಟನೆ ಮಂತಿನ ಚಿತ್ತಿನ ರವೀಂದ್ರ ಶೆಟ್ರೆ, ಪ್ರಸಾದ್ ಅಣ್ಣರೆ, ಸುರೇಂದ್ರ ನಾಯ್ಕರೆ, ಅವಿನಾಶ್ ಶೆಟ್ರೆ, ಆಶೀಶ್ ಶೆಟ್ರೆ ಅಂಚೆನೆ ವೇದಿಕೆ ಉಪ್ಪುನ ಚಿತ್ತಿನ ಮಾತ ಗೌರವಾನ್ವಿತ ಅತಿಥಿಗಳೇ ಅಂಚನೆ ವೇದಿಕೆದ ದುಂಬುಪ್ಪು ನಂಚಿತ್ತಿನ ಮಾತ ಆಹ್ವಾನಿತರೆ ಸುರುಕಾದ ಒಂಜಿ 25 ವರ್ಷೋಡ್ದಿಂಚಿ ಸತತವಾದ ಪ್ರತಿ ವರ್ಷಲ ಸುಮಾರು ಕಾರ್ಯಕ್ರಮವನ್ನು ಮಲ್ತೊಂದು ಬರೋಂದುಲ್ಲೇರು ಅಂಚೆನೆ ಕೃಷಿ ಮೇಳೆಲ್ಲ 25 ವರ್ಷೋಡ್ದಿಂಚಿ ಮಲ್ತೊಂದು ಬರೋಂದು ಪುನಂಚಿತ್ತಿನ ಸುಧಾಕರ್ ಶೆಟ್ಟಿ, ಆಶೀಷ ಶೆಟ್ಟಿ ಬೊಕ್ಕ ಅಕಲ್ನ ಆಶಿತ ಕಡಂಬ ಅಕಲ್ನ ಪಿರೋಡು ಬೆನ್ಪಿನಂಚಿತ್ತಿನ ಮಾತ ಸದಸ್ಯರೆಗ್ಲ ಈ ಸಂದರ್ಭಡಿ ಯಾನ್ ಅಕಲಿಗೆ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ದಯಪಂಡ ಒಂಜಿ 25 ವರ್ಷೋಡ್ದಿಂಚಿ ಮಲ್ತೊಂದು ಬರಡು ನಾಂಡ ಐತ ಪಿರೋಡು ಉಪ್ಪು ನಂಚಿತ್ತಿನ ಶಕ್ತಿ ನಿಜವಾದ್ಲ ಬಹಳ ಮಲ್ಲ ಆದುಪುಂಡು. ಆ ನಿಟ್ಟಿಡು ಒಂಜಿ ಕಾರ್ಯಕ್ರಮ ಸಂಯೋಜನೆ ಮಲ್ಪಡುಂದಾಂಡ ಐತ ಪಿರೋಡು ಉಪ್ಪು ನಂಚಿತ್ತಿನ ಕಷ್ಟ ಖರ್ಚಿ ಪೂರಲ್ಲ ತೂನಗ ಒಂಜಿ ವರ್ಷ ಮಲ್ತಂಡನೆ ಯಾವನ್ ತೋಜುಂಡು ಆಂಡಲ 25 ವರ್ಷದಿಂಚಿ ಮಲ್ತೊಂದು ಬರೋದು ಉಲ್ಲೇರು ಬಂಡ ಆರ್ನ ಒಂಜಿ ಈ ಕೆಲಸಡುಪ್ಪು ನಂಚಿತ್ತಿನ ನಿಯತ್ತು ಆ ಸಂಘಟನಾ ಶಕ್ತಿಗೆ ನಿಜವಾದ್ಲ ಮೆಚ್ಚೋಡಾಯ್ನೇ. ಆರು ಸ್ವಾಗತ ಭಾಷಣೋಡು ಉಲ್ಲೇಖ ಮಲ್ತೇರು ಕಾರ್ಲದ ರೋಟರಿ ಕ್ಲಬ್ ಅಧ್ಯಕ್ಷರು ಆಯ್ನಂಚಿತ್ತಿನ ಬಂಡೇರು, ಐದು ಪಕ್ಕ ಶೀತಲ್ ಬಾರದ ದನಿಯಿಂದ ಬಂಡೇರು ಎಂಕದಲ್ಲ ಮುಜುಗ್ರ ಆಪುಜಿ ಶೆಟ್ರೆ ದಯಪಂಡ ಒಂಜಿ ಎಂಕುಲ್ ಮಲ್ಪದ ಚಿತ್ತಿನ ವ್ಯವಹಾರ ನಿಜವಾದ್ಲ ನಮ್ಮ ಗೌರವ ಮಲ್ಪಡು. ಆ ಗೌರವ ಮಲ್ತಂಡ ಐತು ಒಂಜಿ ನಿಯತ್ತುಲ ಉಪ್ಪುಂಡು, ನಿಯತ್ತಿತ್ತಂಡ ಐಟು ನಮ್ಮ ಸಕ್ಸಸ್ಲ ಆಪುಂಡು. ಯಾನು ಈ ವೇದಿಕೆ ಅವು ಪಂಪಿನ ಪ್ರಸ್ತುತ ಅಂದು ಎನ್ನುಜಿ ಆಂಡಲ್ಲ ಆರೊಂಜಿ ವಿಷಯ ಗೆತ್ತಿನಟ್ಟೊಸರ ಪನ್ನೊಂದುಲ್ಲ ಅರಡು ಮಿತ್ತು ಬೇಜಾರದಲ್ಲತ್ತು ಖುಷಿಟೆ ಪನ್ನೊಂದುಲ್ಲ. ರೈತರು ಪರ್ಯಾವು ಕೃಷಿಕರು ಪರ್ಯಾವು ದಿನ ಇಡೀ ಬೆಂದದು ಬತ್ತದು ಬಯ್ಯದ ಪೊರ್ತುಡು ಒಂಜಿ ಪೆಗ್ ಪಾಡಿಯರಂದಾಂಡ ಐಟು ತಿಕ್ಕುನಂತಿನ ಸಮಾಧಾನ ಅಕಲಿಗೆ ಮಾತ್ರ ಗೊತ್ತುಪ್ಪುಂಡು. ಆಂಡ ಎಂಕಲ ರೋಟರಿ ಸಂಸ್ಥೆ ಕೂಡ ಅಂಚೆನೆ ಫೆಲೋಶಿಪ್ ಬೊಕ್ಕ ಫ್ರೆಂಡ್ಶಿಪ್ ಅನ್ಪಿನಿಗೋಸ್ಕರ ಉಪ್ಪು ನಚ್ಚಿತ್ತಿನ ಒಂಜಿ ಸಂಸ್ಥೆ ಈತು ಮಲ್ಲ ಒಂಜಿ ಇಂಟರ್ನ್ಯಾಷನಲ್ ಸಂಸ್ಥೆ ಅದು ಬಿಳೋಡು ಒಂದು ಉಪ್ಪೊಡುಂದಂದಾಂಡ ಎಂಕಲ್ನ ಫ್ರೆಂಡ್ಶಿಪ್ ಬೊಕ್ಕ ಫೆಲೋಶಿಪ್ ಅನ್ಪಿನೇ ಮುಖ್ಯ ಅಂದು ಈ ಸಂದರ್ಭ ಪಣೊಂದುಲ್ಲ. ಎಂಚಿನ ಡಿಸ್ಕಷನ್ ಇತ್ತಂದಲ್ಲ ಎಂಕುಲ್ ಕುಲ್ಲು ನಂಚಿತ್ತಿನ ಟೇಬಲ್ ಡೇ ಆಪುಂಡು ಆಂಡ ಒವ್ವೇ ಅವಾರ್ಡ್ ನಮ್ಮ ದುಂಬದ ಕಾಲೋಡ್ದಿಂಚಿತ್ಲ ದೇವತೆಲು ಕೂಡ ಒಂದೇನು ಸುರಪಾನ ಬಣ್ಣದ ಗೆತನ ಹೊಂದಿತ್ತೇರು ಉಂದುದಲ್ಲ ಇತ್ತೆ ಬತ್ತಿನ ಚಿತ್ತಿನ ದಾಲತ್ತು ಆಂಡ ನಮ್ಮ ಒವುಲ ಒಂಜಿ ಲಿಮಿಟೆಡ್ ಇತ್ತಂಡ ಏಪಲ ತಪ್ಪೊಂದು ಪನ್ಪುಜಿಯಾನು
ಅವೇನು ವಿಪರೀತ ಅಂಡ ಆಲ್ಕೋಹಾಲ್ ಮಾತ್ರ ಹಾಲು ಕೂಡ ಹಾಲೇ. ಈ ಸಂದರ್ಭಡು ಅವು ದಾಯ ಪಂಡೊಂದುಳ್ಳೆ ಪಂಡ ಅವು ಈ ವೇದಿಕೆ ಐಕೆ ಸಮಂಜಸ ಹತ್ತು ಆಂಡಲ ಆರೊಂಜಿ ಪನ್ಯ ವಿಷಯಕ್ಕೋಸ್ಕರ ಪಂಡೊಂದುಳ್ಳೆ ಆತೆ. ಈ ಒಂಜಿ ಒಂಜಿ ಒಂದೇನು ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತಿದ್ದೇರೆ. ಅವೇನು ನನಾತಲ ಪ್ರತಿ ವರ್ಷ ಮಲ್ಪಾಡು ಯಾರು ಕಲೆಕ್ಷನ್ ಮಲ್ತಿನ ಚಿತ್ತನ ಆರು ಬಕ್ಕ ಆರ್ನ ಬಿಡಿದಿ ಆಶಿತ ಕಡಂಬೇರು ಐತ ಪಿರವುಡು ಆ ಕಾಯಿನ್ಸ್ ಕಲೆಕ್ಷನ್ ಪಡೆಯವು, ಆ ಪರ ವಸ್ತುಲು ಪರೆಯವು ಐತ ಬಗ್ಗೆ ಏತೊಂಜಿ ಕಾಳಜಿ ವಹಿಸೋದು ಅವೇನು ಪ್ರಿಸರ್ವ್ ಮಲ್ತು ದೀಪಿನ ಪಡುವುದು ಅವೇನು ಮೇಂಟೈನ್ ಮಲ್ಪನ ಅನ್ಪಿನ ಪಡು ಅವು ಭಾರಿ ಸುಲಭದ ಕೆಲಸ ಮಾತ್ರ ಆತು. ಅವು ಅಕಲ್ನ ಐತ ಪಿರವುಡು ಪುನಃ ಆ ಡೆಡಿಕೇಶನ್ ಅವು ನಮ್ಮ ತೂದು ಮೆಚ್ಚೋಡಾಪಡು ಅಂಚಿತ್ತಿನ ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಎಂಕಲ್ನ ರೋಟರಿ ಸಂಸ್ಥೆ ಖಂಡಿತ ಈ ಇರ್ನೊಟ್ಟಿಗೆ ಉಂಡು ನನಾತ್ ಎಡ್ಡೆಗೆ ಮಲ್ಪನ ಶಕ್ತಿ ಆ ಒಂಜಿ ಮುಂದೇನು ದೇವರ ಹಿರೇಗು ಕೊರಡು ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡು ಬಂದು ಎಂಕ್ ಈ ಅವಕಾಶ ಕೊರ್ನೆಕ್ಕೆ ನಿಖಲು ಎಂಕ್ ರೋಟ್ರಿಗೆ ಕೊರ್ನೆ ಒಂಜಿ ಗೌರವ ಬಂದನ್ನೋದು ಎನ್ನ ರಡ್ಡು ಪಾತ್ರವನ್ನು ಮುಗಿಬಿಗೆ ನಮಸ್ಕಾರ. ಎಡ್ಡೆ ಪಾತೆರನು ಒಂಜಿ ಆತ್ಮಸಾಕ್ಷಿಯಾದ ಪನ್ಯಂಚಿನ ಶ್ರೀಯುತ ನವೀನ್ ಚಂದ್ರ ಶೆಟ್ಟಿ ಮೇರೆಗೆ ಸೋಲ್ಮೇಲು ಇತ್ತೆ ಕಾರ್ಕಳ ರಾಕ್ ಸಿಟಿ ರೋಟರಿ ಕ್ಲಬ್ ನೆತ್ತ ಅಧ್ಯಕ್ಷರು ಅಂಜನೆ ಟಿಂಬರ್ ಉದ್ಯಮಿಲ ಅಂದಾರು ಶ್ರೀಯುತ ಸುರೇಂದ್ರ ನಾಯ್ಕ್ ಕುಕುಂದೂರು ಮೇರೆ ಶುಭ ಹಾರೈಕೆ ಮಲ್ಪಡು ಒಂದಕ್ಕೇನುನ್ಬ. ರತ್ನಾಕರ ದೌತಪದಾಂ ಹಿಮಾಲಯ ಕಿರೀಟಿನಿಂ ಬ್ರಹ್ಮ ರಾಜಶ್ರೀ ರತ್ನಾಢ್ಯಂ ಒಂದೇ ಭಾರತ ಮಾತರಂ. ದತ್ತದೇವರ ಪಾದಾರವಿಂದಗಳಿಗೆ ನಮಸ್ಕರಿಸುತ್ತಾ ನಾನು ಕನ್ನಡ ಮಾತಾಡ್ತೇನೆ, ನನಗೆ ತುಳು ಅಷ್ಟು ಫ್ಲೂಯೆನ್ಸಿ ಬರ್ತಾ ಇಲ್ಲ. ಸಭೆಯ ವೇದಿಕೆಯ ಮೇಲಿರುವಂತಹ ಈ ದತ್ತಪೀಠದ ಈ ಸಂಸ್ಥೆಯ ಅಧ್ಯಕ್ಷರೇ, ಬಂದಿರುವಂತಹ ನಾನಾ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರುಗಳೇ ಹಾಗೂ ಎಲ್ಲ ಅತಿಥಿಗಳೇ, ಎದುರಿರುವಂತಹ ಕೃಷಿಕರೇ ಅಥವಾ ಈ ಒಂದು ವಸ್ತು ಸಂಗ್ರಹಾಲಯವನ್ನು ವೀಕ್ಷಿಸಲು ಬಂದಿರುವಂಥ ಎಲ್ಲ ಸಭಿಕರೇ, ಭಾಳ ಸಂತೋಷ ಆಗ್ತಾ ಉಂಟು. ಕೃಷಿ ಮಾಡಿದವನಿಗೆ ಬಹಳ ಕಷ್ಟ ಹಾಗೆಲ್ಲ ಹೇಳುವಂತಹ ಮಾತುಗಳನ್ನು ನಾವು ಕೇಳ್ತೇವೆ. ಆದರೆ ನಾನು ಸಾಕ್ಷಿ ಸಮೇತ ಹೇಳ್ತಿದ್ದೇನೆ, ನಿಮ್ಮ ಹೊಸಮಾರಲ್ಲಿ ಒಬ್ಬರು ಕೊಂಕಣಿ ಇದ್ದಾರೆ, GSB ಶಿವಾನಂದ ಹೆಗಡೆ ಶಿವಾನಂದ ಶೆಣೆ ಅಂತೇಳಿ, ಅವರ ತೋಟದಲ್ಲಿ ಹೋಗಿ ನೋಡಿದರೆ ರ್ಯಾಂಬೂಟನ್, ಆಮೇಲೆ ಡ್ರ್ಯಾಗನ್ ಫ್ರೂಟ್, ಆಮೇಲೆ ಇನ್ನೊಂದು ಮ್ಯಾಂಗೋಸ್ಟಿನ್ ಅಂತ ಒಂದುಂಟು. ಮ್ಯಾಂಗೋಸ್ಟಿನ್ ಅಂತ ಹೇಳಿದರೆ ಸೇಮ್ ನಮ್ಮ ಜಾರಿಗೆ ಹಣ್ಣಿನಂಥದ್ದು, KGಗೆ 1,000 ರೂಪಾಯಿ ಎಲ್ಲ ಉಂಟಂತೆ ರೇಟ್. ಅದಕ್ಕೆ ಬಹಳ ಅವರಲ್ಲಿ ಮನೆಯಲ್ಲಿ 4-5 ಕಾರು ಉಂಟು. ಅಷ್ಟು ದೊಡ್ಡ ಶ್ರೀಮಂತರು ಅವರಾಗಿದ್ದಾರೆ. ಈಗ ಸಾಧಾರಣ ಹೆಚ್ಚು ಟೈಮ್ ಇಲ್ಲ, ಒಂದು ಹೆಚ್ಚು ಕಮ್ಮಿ 10 ವರ್ಷದ ಇತ್ತೀಚೆಗೆ ಕೃಷಿ ಸ್ಟಾರ್ಟ್ ಮಾಡಿದವರು. ಹಾಗೆ ನಮ್ಮ ಕೋಟ ಶಾಸನದಲ್ಲಿ ಒಬ್ಬರು ನಾಯಕರಿದ್ದಾರೆ, ಅವರು GSB, ಅವರು ಕೊಂಕಣಿ ಅಕ್ಕಿ ಮಿಲ್ಲಿನವರು, ಅವರಿಗೆ ಬಿಲಿಯನರ್ ಅವಾರ್ಡ್ ಸಿಕ್ಕಿದೆ ಕೃಷಿಯಲ್ಲಿ. ನಮ್ಮ ಒಬ್ಬರು ಫ್ರೆಂಡ್ ಇದ್ದಾರೆ, ಕಾರ್ಕಳ ಬೋರ್ಡ್ ಸ್ಕೂಲಲ್ಲಿ HM ಆಗಿದ್ದರು, ಮುರಳೀಧರ ಪ್ರಭು ಅಂತೇಳಿ. ಅವರು ಟೀಚರ್, ಅವರ ಹೆಂಡತಿ ಕೂಡ ಟೀಚರ್, ಮಗ ಇಂಜಿನಿಯರಿಂಗ್ ಮಾಡಿದ್ದಾನೆ, ಎಲೆಕ್ಟ್ರಿಕಲ್ ಇಂಜಿನಿಯರಿಂಗ್ ಮಾಡಿದ್ದಾನೆ. ಬ್ಯಾಂಗ್ಳೂರಲ್ಲಿ ಒಂದು 60-70 ರೂಪಾಯಿ ಸಂಬಳದ ಒಂದು ಜಾಬ್ ಇತ್ತು. ಅವನು ಹೋಗಲಿಕ್ಕೆ ಕೇಳೋದಿಲ್ಲ. ಯಾಕೆಂತೇಳಿದರೆ ಇಲ್ಲಿ ಅವರು ಆಲ್ರೆಡಿ ಒಂದು 10 ಎಕರೆನ ಅಡಿಕೆ ತೋಟ ಮತ್ತು ಈ ಪೆಪ್ಪರ್ ಎಲ್ಲ ಇತ್ತು ಅವ್ರ ಹತ್ರ. ಪುನಃ ಒಂದು ಅಡಿಷನಲ್ ಆಗಿ ಒಂದು 12 ಎಕರೆ ಜಾಗ ತಗೊಂಡ್ರು, ಅದರಲ್ಲಿ ದುಡಿತಾ ಇದ್ದಾನೆ. ಅವನು ಇಂಜಿನಿಯರ್ ಆಗಿ ಕೂಡ ಇಲ್ಲಿ ದುಡಿತಾ ಇದ್ದಾನೆ. ಹಾಗೆ ಯಾರು ಕೃಷಿಯಲ್ಲಿ ಏನೂ ಇಲ್ಲ, ಲಾಭದಾಯಕ ಅಲ್ಲ ಅನ್ನುವಂಥ ಮಾತನ್ನು ಬದಿಗಿಟ್ಟು ಕೃಷಿಯನ್ನು ಮಾಡಿ, ಕೃಷಿಯಲ್ಲಿ ಒಳ್ಳೆಯ ಲಾಭದಾಯಕ ಇದೆ, ಅದು ಕೂಡ ನಮ್ಮ ಊರಲ್ಲೇ ಅಂತ ಹೇಳಿ ಅದೊಂದು ಹೆಗ್ಗಳಿಕೆ ಇರ್ತದೆ. ಹಾಗೆ ಈ ಒಂದು ಕಾರ್ಯಕ್ರಮವನ್ನು ಇಲ್ಲಿ ಈ ಒಂದು ಆಯೋಜನೆ ಮಾಡಿದ್ದಾರೆ ನಮ್ಮ ಸುಧಾಕರ್ ಶೆಟ್ಟಿ ಅವರು. ವಸ್ತು ಸಂಗ್ರಹಾಲಯ ನೋಡುವಾಗ ಮೈ ನೆವರು ಹೇಳ್ತದೆ. ಅಲ್ಲಿ ಒಂದು ತಾಳೆಗರಿಯಲ್ಲಿ ಬರೆದಂತಹ ಒಂದು
ಲೇಖನ ಒಂದು ಉಂಟು ಅದೆಲ್ಲ ನಾನು ನೋಡಲೇ ಇಲ್ಲ, ಇಷ್ಟೊತ್ತು ನನಗೆ ಗೊತ್ತಿಲ್ಲ. ನನಗೆ ಒಂದು 52 ವರ್ಷ ಪ್ರಾಯ ಈಗ. ನಾನು ಅದನ್ನು ನೋಡಿದ್ದೆ ಇವತ್ತೇ. ನಾ ಕಡ್ಡಿಯಲ್ಲಿ ಬರಿತಿದ್ರಂತೆ ಮುಂಚೆ. ಈಗ ನಮ್ಮದು ಒಂದು 5-6 ವರ್ಷದ ಪುಸ್ತಕಗಳೇ ಹಾಳಾಗ್ತವೆ. ಬಟ್ ಅದು ಅಷ್ಟು ಚೆಂದ, ಅಕ್ಷರ ಸಮೇತ ಅಷ್ಟು ಚೆಂದವಾಗಿ ಬರೆದದುಂಟು ತುಳು ಲಿಪಿಯಲ್ಲಿ. ಎಲ್ಲರೂ ಅದನ್ನೆಲ್ಲ ನೋಡಿಕೊಳ್ಬೇಕು. ಈ ಒಂದು ಕಾರ್ಯಕ್ರಮವನ್ನು ಇಲ್ಲಿ ಮಾಡಿದಂತಹ ಸುಧಾಕರ್ ಶೆಟ್ಟು ಆ್ಯಂಡ್ ಟೀಮ್ ಎಲ್ರಿಗೂ ಒಳ್ಳೆಯದಾಗಲಿ. ಮುಂದೆ ಒಳ್ಳೆಯ ಕಾರ್ಯಕ್ರಮಗಳು ಮಾಡುವಂಥ ಅವಕಾಶ ಅವರಿಗೆ ದೇವರು ಒದಗಿಸಲಿ ಅಂತ ಹೇಳ್ತಾ ನನ್ನ 2 ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಶ್ರೀಯುತ ಸುರೇಂದ್ರ ನಾಯ್ಕ್ ಮೇರೆಗೆ ಸೊಲ್ಮೆಲು ನನ್ನ ದುಂಬುಗು ನಮನ ಲಯನ್ಸ್ ಕ್ಲಬ್ ಕಾರ್ಲ ನೆತ್ತ ಅಧ್ಯಕ್ಷರು ನಮನ ಊರ್ದಾರ್ಯಾರು ರಾಜಾರಾಮ್ ಕಡಂಬೇರೆ ಶುಭ ಹಾರೈಕೆ ಮಲ್ಪಡೋದು ಕೇನೊಂದು ಬಾ ಸಭೆಟಿತ್ತಿನ ನನ್ನ ಕೃಷಿ ಬಂಧುಲೆ ಬೊಕ್ಕ ಮಿತ್ತರ್ ಮೇಡಿಪಿನ ಅತಿಥಿಲೆ ನಮ್ಮ ಸುಧಾಕರ್ ಶೆಟ್ಟರು ಬೊಕ್ಕ ಸತೀಶ್ ಕಡಂಬೇರು ಸತೀಶ್ ಅಣ್ಣೆಂದೇ ಎಂಕ್ ಅಣ್ಣೇನೆ ಸತೀಶ್ ಅಣ್ಣೇನೆ ಐತೆ ಒಂಜಿ 21 ವರ್ಷದಿಂಚಿ ಎಡ್ಡೆ ಉಂದು ಯಾನ್ ಪಂಡ ಎಂಕ್ ಬರ್ರೆ ಪುಡ್ಸೋ ತಿಪ್ಪುಜಿ ಅಂಡ ಯಾನ್ ಕೇನೊಂದಿಲ್ಲ ಪಂಡ ಎಡ್ಡೆ ಕೆಲಸಕ್ಕೆ ಎಡ್ಡೆ ಉಂದು ಎಂಚಿನಿ ಪ್ರೋತ್ಸಾಹ ಉಂಡು ಪಣ್ಣಗ ಬೇತೆಗಳ್ಡ ಪನ್ಪೆ ಅಲ್ಪ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ ಎಡ್ಡೆ ಉಂದು ಬೊಕ್ಕ ನಾನು 21 ವರ್ಷದ ದುಂಬುಲ ತೂ ಒಂದುಲ್ಲೆ ಅಂಚೆ ಇಂಚೆ ಎನ್ನ ಪೊಪ್ಪ ಮುಲ್ಪ ನಾಟಕ ಮಲ್ತದ್ದು ಒಂಜಿ 5 ವರ್ಷದ್ದು ದುಂಬು ಸಾಧಾರಣ ಬಸ್ ಸ್ಟ್ಯಾಂಡ್ ಯಾನ್ಲ ಇಡೀ ಬೈದ ನಾಟಕದ ಪ್ರೋಗ್ರಾಮಿಗೂ ಅವು ಸತೀಶ್ ಕಡಂಬೇರ್ನ ನೇತೃತ್ವಡು ಭಾರಿ ಶೋಕು ಇಂಚಾಂಡ ಎಂಚ ಪನ್ಪಿನ ನಾಟಕ ಮುಲ್ಪ ಆತಂಡು ಅಂಚೆನೆ ಒಂಜಿ ಐತ ದುಡ್ಡು ಕಲೆಕ್ಷನ್ ಆಯ್ನೆ ಇಟ್ಟು ಒಂಜಿ ಒಂದು ಬಸ್ ಸ್ಟ್ಯಾಂಡ್ ಮಲ್ತದಿತ್ತೇರು ಅಂಚೆನೆ ಇತ್ತೆ ಸುಧಾಕರ್ ಶೆಟ್ರೇನ ಒಂದು ದತ್ತ ಮಂದಿರ ಭಾರಿ ಎಡ್ಡೆ ಬೇಲೆ ಪನ್ನಗ ಒಂದು 2 ಸಾಧ್ಯ ಜಾತು ಮಲ್ಪರೆ ಪಂಡಗ ಸಂಘ ಸಂಸ್ಥೆಲು 1-2 ವರ್ಷ ಮಾತ್ರ ಭಾರಿ ಒಂದು 21 ವರ್ಷದ ಮಲ್ಪುನ ಪನ್ನಗ ಭಾರಿ ಬಂಗನೆ ಪಿರವಡು ಜಾನು ಉಲ್ಲೆ ಅನ್ಪೇರು ಬೊಕ್ಕ ಏರ್ಲೆ ಪೂಜೆರು ಖಾಲಿ ಸಾಲ್ ಪಾಡ್ದು ಅಂತ ಅಂಚಿ ಒಂದು ಮಾತ್ರ ಇಪ್ಪೇರು ಬೇಲೆದ ಭಂಗ ನಮಕ್ಕೇ ಗೊತ್ತು. ಯಾನ ಸಂಘ ಸಂಸ್ಥೆ ಇತ್ತೆ ಸುಮಾರು ಭಾರಿ ಭಂಗ ಸಂಘ ಪನ್ನಗ ಭಾರಿ ಭಂಗನೆ ಭಾರಿ ಇಂಟ್ರೆಸ್ಟ್ ಉಂಟು ಐಟ ಒಟ್ಟುಕು ಅಂತೆ ಆರ್ನ ಕುಟುಂಬದಕ್ಕೂ ಬೊಕ್ಕ ನೆರೆಕೆರೆತಕ್ಕೂ ಮಾತ್ರ ಪ್ರೋತ್ಸಾಹ ಮಲ್ತೊಂದುಲ್ಲೇರು ಅಂಚೆನೆ ಬೊಕ್ಕ ಎಡ್ಡೆ ಬೇಲೆ ಬೊಕ್ಕ ಕೃಷಿ ಪನ್ನಗ ಭಾರಿ ಭಂಗಯೇ ಕೃಷಿ ಪನ್ನಗ ಜನ ತಿಕ್ಕುಜಿ ಪೊಕ್ಕಡೆ ಜಿಡ್ಲ ನಮ್ಮ ಕೃಷಿ ಪನ್ಪ ಐಡ್ದು ಬೇಲೆಗೆ ಹೋದು ಒಂಜಿ 700-200 ರೂಪಾಯಿ ದಿನಕ್ಕೂ ಸಂಬಳ ತಿಕ್ಕೊಂಡು ಒಂದು ಕೃಷಿ 200 ರೂಪಾಯಿ ಮಲ್ಪನಾಗ ನಮಕ್ಕೆ ಸಾಧಾರಣ ಭಾರಿ ದಿನ ಬೋಡ ಹಾಕೊಂಡು ಅಂಚ ಅವೇನು ನಮ್ಮ ಬುಡ್ರ ಬಲ್ಲಿ ಪಣ್ಣಗ ದುಂಬುದ ಎಡ್ಡೆ ಬೇಲೆ ದುಂಬು ಎತ್ತು ಭಂಗ ಬರೊಂದಿತ್ತ ನಮ್ಮ ಎಡ್ಡೆ ಭಂಗ ಬರೋಂದಿತ್ತು ಆ ತೋಡು ಪಿರೇಸದು ಆ ಪುನಿ ಕಟ್ಟದು ಆ ದಪ್ಪರೆ ಹೋದು 5 ಗಂಟೆಗೆ ದಪ್ಪರೆ ಕಟ್ಟೊಂದಿತ್ತಂಡು ಇತ್ತೆ ಮತ್ತು ಜನಕ್ಕೆ ಜೋಕಲಿಗೆ ಮತ್ತು ಗೊತ್ತುಜ್ಜಿ ಇತ್ತೆ ನಮ್ಮ ಎಂಚಿನ ಮಮ್ಮಿ ಡ್ಯಾಡಿ ಪಣ್ಣಗ ಮಮ್ಮಿ ಪನ್ಪುನಗಳು ಜಾಸ್ತಿ ಆತಂಡಿತ್ತೆ ಪಣ್ಣಗ ಅಪ್ಪೆಗೆ ಎಂಕ್ ಅಮ್ಮ ಪನ್ ಹೊಡ್ಚಿ ಮಮ್ಮಿಂದೇ ಪನ್ಪುನಗಳು ಅಪ್ಪೆ ಆಡ್ಲು ಇಪ್ಪುನು ಪಪ್ಪ ಗಾಂಡ್ಲ ಪಪ್ಪ ಪನ್ಪೇರು ಡ್ಯಾಡಿ ಪನ್ಪುನಗಳು ಭಾರಿ ಕಡಿಮೆ ಅವೇನು ನಮ್ಮ ಭಾರಿ ಒಂತೆ ಒಂದು ಮಲ್ತು ನೋಡು ಯಾಪ ನಮ್ಮ ಅಮ್ಮ ಪಪ್ಪ ಪನ್ಪ ಆ ಜೋಕುಲು ಎಡ್ಡೆಯ ಪೇರಂದೇ ಲೆಕ್ಕ ಬಕ್ಕ ಮಮ್ಮಿ ಡ್ಯಾಡಿ ಪನ್ಯಾಗುಲು ಅಗುಲು ಹಂಚಿಬೋದು ಹಂಚಿ ಸಟ್ಲಾದ ಇಪ್ಪುನೋ ಅಂತೆ ಭಾರಿ ಜಾಸ್ತಿ ಅಂಚೆನೆ ಪೂರಾಗಲಿಕ್ಕೆ ಎಡ್ಡೆ ಆವಡು ಪಂಡದು ಯಾನೆ ಅಂತ ಕಡಂಬೆರೆಗೆ ಸೊಲ್ಮೇಲಿನ ಸಂದಾಯ್ತ ಮಲ್ಪ ನನ್ನ ದುಂಬುಗೋ ಜೈ ತುಳುನಾಡು ಸಂಘಟನೆ ಕೇಂದ್ರೀಯ ಸಮಿತಿ ನೆತ್ತ ನಿಕಟಪೂರ್ವ ಅಧ್ಯಕ್ಷರಾದ ಏಪಿನಂಚಿನ ಶ್ರೀಯುತ ಉದಯ ಪುಂಜ ಮೇರೆ ಶುಭ ಹಾರೈಕೆ ಮಲ್ಪಡು ಅಂತ ಕೇನೊನ್ಬ ಶ್ರೀಯುತ ಚೇತನ್ ಶೆಟ್ರು ಉದ್ಯಮಿಲು ನಮನೇ ವಾರ್ಡುದಾರ್ಲಾರು ಬಾರಿ ಮುಟ್ಟದಾರು ಆರ್ನ ಅಮ್ಮೇರ್ನ ಪುದರ್ಡು
ವೇದಿಕೆ ಕರಿನ ಕಾರ್ಯಕ್ರಮಲ 6ನೇ ಪುದರಡೆತ್ತಿನ ಈ ಕಾರ್ಯಕ್ರಮಗಳ ಆ ವೇದಿಕೆ 6ನ ಪುದರಡೆ ಉಂಡು ಶ್ರೀಯುತ ಮಂಜುನಾಥ್ ಶೆಟ್ಟಿ ಕೊರಳ ಮೇರೆ 25 ವರ್ಷದ ಪಿರ ಈ ಕಾರ್ಯಕ್ರಮಕ್ಕೂ ಉದೀಪನ ಮಲ್ತು ಕೋರಿನಾರು ಆರ್ನ ಸುಪುತ್ರೆ ಉದ್ಯಮಿಯಾದಿಪ್ಪನಂಚಿನ ಚೇತನ್ ಶೆಟ್ರು ನಮ್ಮನೊಟ್ಟುಗುಲ್ಲೇರು ಅರೆನ ಎಂಗ್ಲು ಮೋಕೆಡು ಎತ್ಕೊನೊಂದಿಲ್ಲ ಅರೆಗೆ ಬಚ್ಚಿರ ಬಜ್ಜೆ ನಮನ ಒಂಜಿ ಈ ಮಣ್ಣದ ಸಂಸ್ಕೃತಿ ಅಂಜನೆ ಶಾಲಿನ ಹೊದಿಸಾದ ಅರೆನ ಗೌರವಿಸೋಡು ಒಂದೇ ಸಮಿತಿದ ಅಧ್ಯಕ್ಷರಡ ಕೇನೋನ್ಬ ಮಸ್ತ್ ಜನ ಕೇನು ಬೇರೆ ಇಂಚೇನೆ ದಾನ ರಾಜಕೀಯದಾಗಲೇನ ಆತ ನಿಗಲು ಲೆತ್ ಪೂಜಾರು ಪಂಡದು ನಮ್ಮನ ಉಡಲ್ದ ರಾಜಕೀಯ ಎಂಚಿನಲ್ಲ ಇಪ್ಪು ಆಂಡ ನಮ್ಮ ಏಪ ರಾಜಕೀಯ ಮಲ್ಪಡು ಅನೇ ರಾಜಕೀಯದಾಗಲೇ ಜಾಸ್ತಿ ಮಿತ್ತುಕೊಂಡ ಪ್ರಜಾಪ್ರಭುತ್ವ ವಿಫಲ ಆಪುಂಡು ಏನೊಂಜಿ ನೇರವಾದ ಪನ್ಪೆ ನಮ್ಮ ಸೇವಕರಪ್ಪ ನಿಜವಾದ ಅಗಲು ಸೇವಕರು ವೋಟರ್ಸ್ ಏರಿಲೆ ಮತದಾರ ಏರುಲೆ ಆಯೆ ನಿಜವಾದ ಅಂಡಲ ಆಯೆ ಒಂಜಿ ಯಜಮಾನಿ ಆಯೆ ನಮ್ಮನ ದಾದ ಇಡೀ ಮೂಲುಂದತ್ತು ಪೂರಗೊಡ್ಲಂಚಿನ ವ್ಯವಸ್ಥೆನೇ ಅಂಚೆನೆ ಉಂಡು ಅಂಜಾದ ನಮ್ಮ ರಾಜಕೀಯಗ ಒತ್ತು ಕೊರಂದ ನಮ್ಮ ಏರು ಒಂಜಿ ಸಮಾಜಡು ಒಂಜಿ ಸಮಾಜಮುಖಿ ಬೇಲೆ ಮಲ್ತೊಂದುಲ್ಲೇರು ಅಗಲೇನು ಒಂಜಿ ವೇದಿಕೆಗೆ ಲೆಪ್ಪು ನಂಚಿನ ಕಾರ್ಯನು ಇಂಕಲು ಮಲ್ತೊಂದುಲ್ಲ ಕರೆನ ಆ ಕಾರ್ಯಕ್ರಮಡ್ಲ ನಮ್ಮ ಈ ಗ್ರಾಮದ ದೇವಸ್ಥಾನ ದೈವಸ್ಥಾನ ಬೊಕ್ಕ ಭಜನಾ ಮಂದಿರದ ಮುಖ್ಯಸ್ಥರು ಏರಿತ್ತೀರಿ ಅಗಲಿನ ಒಂಜಿ 12 ಜನ ಅಗಲಿನ ಒಂಜಿ ವೇದಿಕೆಗೆ ಲೆತ್ತಿದ್ದು ಅಗಲಿರ್ದ ಕಾರ್ಯಕ್ರಮ ಒಂಜಿ ಮಲ್ಪುನಂಚಿನ ಒಂಜಿ ಕಾರ್ಯ ಮಲ್ತ ಇಂಚ ಮಲ್ತಂಡ ನಮ್ಮನ ರಾಜಕೀಯ ವ್ಯವಸ್ಥೆಲ ಒಂಜಿ ಸರಿ ದಾರಿಗೆ ಪೋಪುನುಂದಿ ಅನ್ನೋ ಒಂಜಿ ಆಶಯ ದಾಯಿಗಂಡಾಗ ಲೆಕ್ಕಡು ಜಾಸ್ತಿ ಒರೇನು ಒಂದು ಮಲ್ಪನು ಅದಾಗ ఆయన ಒರಿಯನ್ ಲೆತ್ತಂಡ ಕುಡೋರಿಯಾಗ ಆಬುಜಿ ಅಗಲು 4 ಜನ ಉಳ್ಳೇರು ಮಾರ ಎಂಗ್ಲ ಒರಿಯನೆಲ್ಲ ಇದನ್ನು ಮಾರ ಇಂಚಿತ್ತ ಮತ್ತು ಕೆಲವು ಪಾತೆರಲು ಬರ್ಪ ಅನ್ಯತಾ ಭಾವಿಸೋರ್ಚಿ ಈ ವಿಷಯಡು ಇತ್ತ ನಮನ ಜೈ ತುಳುನಾಡು ಸಂಘಟನೆದ ಉದಯ ಪೂಂಜೇರು ಒಂಜಿ ಜವಣೆ ಸಕ್ರಿಯವಾದ ಭಾರಿ ಜೋರ್ದಾರಡು ಕೆಲಸ ಮಲ್ತೊಂದಿಪ್ಪನಾರು ಶ್ರೀಯುತ ಉದಯ ಪೂಂಜೇರು ಮೇರೆ ಹಿಡ್ದು ಇತ್ತ 2 ಪಾತೆರ ಸುರ್ಕಾದು ತುಳುವಪ್ಪಿನ ಸುಗಿದೊಂದು ನಮ್ಮ ಮಾತೆಲ್ಲ ನಮ್ಮ ವೈದಿನ ಕಟಿಲ್ದಪ್ಪನ ಪಾದೋಗ ಪುಡ್ಯ ಪಾಡೊಂದು ಸ್ಥಳ ಸಾಲಿದು ನೆಲೆಯತಿನ ದತ್ತದೇವರನ ಪಾದೋಗ ಪುಡ್ಯ ಪಾಡೊಂದು ಮಿತ್ತ ಚವಡ್ಡುಗು ಒಳಗಾತಿನ ಮಾತ ಹಿರಿಯರೇ ಗಣ್ಯರಿಗೆ ಪುಡ್ಯ ಪಾಡೊಂದು ತಿತ್ತ ಸಿರಿದುಂಪಡು ಒಳಗಾತಿನ ಮಾತ ತುಳುವ ಬಂದಲೆ ಬರೀನಿ ಪೊರ್ಲ ಲೇಸು ನಮ್ಮ ಒಳಗಾತ ಬಂದ್ರೆ ನಮಗೆ ಖುಷಿ ಆಡುದುಂಡು ಒಂಜಿ ಲೇಸು 1 ವರ್ಷ ಮಲ್ಪನೇ ಬಾರಿ ಮಲ್ಲ ಅವತ್ತೊಂದು ಒಂಜಿ 25 ವರ್ಷ ಈ ಲೇಸು ನಡಪ ಬೈದೇರು ಬಂಡಲ್ಲ ಈ ಲೇಸಿನ ಅಟ್ಟೆನ ಮಲ್ದಿನ ಆಯೋಜಕರಿಗೆ ಸಂಘಟನೆಗೆ ಅಂಜ ಸುಧಾಕರ್ ಶೆಟ್ಟಿಗೆ ಉಡಲ್ದಿಂದಿನ ಎಡ್ಡೆಪ್ಪ ಬೈಕೊಂದಿಲ್ಲ ಬರೀ ಪೊರ್ಲ ಲೇಸು ತುಳುನಾಡ ಕೃಷಿ ಮೇಳ ಬಂದು ನಮ್ಮ ತುಳುನಾಡದ ಮೂಲ ಉದ್ಯಮಿನ ಬಂಡನೆ ಕೃಷಿ ದುಂಬು ಇಂಚಿ ಹೊಲ ಕೃಷಿ ಉಂಡದಾದನ ಎಂಗ್ಲಂಚಿ ಕುಡ್ಲದಂಚಿ ಪೊನಗ ಕೃಷಿಕಲು ಪುರ ಮಾಯ ಒಂದುಂಡು ಇತ್ತ ಜೋಕ್ಲೆಗ್ ಇತ್ತ ಇಂಚಿನ ಕೃಷಿ ಮೇಳ ಕೆಸರುಗದ್ದೆ ಆಟಿ ಅಂಚಿನ ತೊಲ್ಪೊಂಡು ಬಂಡ ಇಂಚಿದ ಲೇಸಿಡೆ ಪರಿಚಯ ಮಲ್ಪನ ಅಗತ್ಯತೆ ಉಂಡು ದಯಬಂಡ ಏರೆಗ್ಲ ಕೃಷಿ ಇಜ್ಜಿ ಬಂದು ಈ ಒಂಜಿ ಪಾತ್ರ ಮಾಡ್ಕೊಂಡ ಕೈಕಂಜಿ ಬಕ್ಕ ನರಮನೆಗೆ ಮಲ್ಲ ಅವಿನ ಬಾಜ್ಯ ಸಂಬಂಧ ಉಂಡು ಎಂಚ ಬಂಡ ದುಮ್ಮ ಮಲ್ಲ ಮಲ್ಲಕ್ಕಿದೆ ಇಲ್ಲಿ ನಿಲಿಕೆ ಜನ ಕಿದೆ ನಿಲಿಕೆ ಪೆತ್ತಲು ದಿನ ಪೋಯಲಿಗೆ ಕಮ್ಮಿ ಒಂದು ಬತ್ತನು ಇಲ್ಲಿ ಎಲ್ಲಿಯಾಂಡು ಕಿದೆ ಎಲ್ಲಿಯಾಂಡು ಪೆತ್ತ ಕಮ್ಮಿಯಾಂಡು ಜನ ಕಮ್ಮಿಯಾಂಡು ದಿನ ಪೋಯಲಕ್ಕನೆ ಜಾಗಪುರ ಮಾರಿಯರು ಫ್ಲಾಟ್ ಕಟ್ಟಿಯರು ಪೆತ್ತನಿಗೊಂದು ಗೋಶ್ರಮ ಪಾಡ್ಯರು ನರಮಣಿಗೊಂದು ಆಶ್ರಮ ಪಾಡ್ಯರು ಇಂಚಿನ ಒಂಜಿ ಮಲ್ಲ ವ್ಯವಸ್ಥೆ ಮುಟ್ಟ ನಮ್ಮ ಎತ್ತದ ಪಂಡ ನಮಗೆ ಭಾರಿ ಮಲ್ಲ ಬೇಜಾರ ಒಂದುಂಡು ದುಂಬ ಮಸ್ತ್ ಜನಕ್ಕೆ ದುಂಬದಾಗ ಬಂದ್ಬೇರು ಕೃಷಿ ಇತ್ತದಾಗಲಿ ಬಂದ್ಬೇರು ಕೃಷಿಗೆ ದಾದ ಲಾಭ ಬಂಡ ದುಂಬದಾಗಲಿ ಕೃಷಿದು ಮಲ್ತದ್ದು ಸಾಗುವಳಿ ಮಲ್ತದ್ದು ತೋಟ ಮಲ್ತ ನಮ್ಮ ತಾಂಕ ದಿನಕಲು ಮಸ್ತ್ ಜನ ಉಳ್ಳೇರು ಮುಲ್ಪಲ್ಲಿ ಉಳ್ಳೇರು ಹಿರಿಯಕಲು ಈ ಮಿತ್ತರ್ ಬೇಡ ಮಾತಿದ್ದು ಎಲ್ಲಿ ಬಂಡ ಯಾನೆ ಅದಿಪ್ಪೋಡು ಅಕ್ಲೆ ಮಾತೆಲ್ಲ ಗೊತ್ತಿಪ್ಪು ಕೃಷಿ ಬಂಡ ದಾದ ಬಂದು ಕೊರೋನಾದ ಪೊರ್ತುಡು ಒಂಜಿ ಕೃಷಿ ಏನ ಬಂದು ಕೆಲವು ಜನಕ್ಕೆ ಗೊತ್ತಾಗ್ತಾನೆ ದಾಲ ಹೆಜ್ಜಿ ಕಂಪೆಯಿಂದ IT ಕಂಪೆನಿ ಪೂರ ಬಂದದ್ದು ಬೇಲೆನೆ ಹೆಜ್ಜಿ ಪನ್ಪನ ಪೊರ್ತುಡು ಮಾತೆಲ್ಲ ಪಿರ ಬತ್ತೇರು ಪಡಿಲಿತ್ತಿನ ಕಂಡೋರು ಬೆಂದೇರು ಸಾಗುವಳಿ ಮಲ್ತೇರು ಆ ಅಪಗೂ ಕೆಲವು ಜನ ಗೊತ್ತಾನು ಕೃಷಿ ಪಂಡದಾದ ಬಂದು ಬಂಗ ಬರೋಡು ಎಂಗ್ಲಪುರ ಎಲ್ಲಿ ಪುನಾಗ
ಪೆತ್ತ ಮಸ್ತ್ ಪೆತ್ತ ಅತ ಸಾಗುವಲಿ ಕಾಣ್ಲಾಕ ದಿನಾಲ ಬರ್ತದೆ ಪೆತ್ತ ಪುರ ಕಟ್ಟದು ಪದಿರ್ ಪುರ ಕಂತದ್ದು ತಪ್ಪುಗಂತದ್ದು ಒಬ್ಬರ ಮಲ್ತು ಬೋಡು ಗೊಬ್ಬರ ತುಂಬೋಡು ದಿನಾಲು ಗೊಬ್ಬರ ದೆಪ್ಪೋಡು ಇತ್ತದ ಜೋಕ್ಲೆ ಗೊತ್ತು ಒಬ್ಬರ ಮಲ್ತನ ಎಲರ್ಜಿ ಅದು ಇಲ್ಲ ಅಪ್ಪೆ ಮೇಲೆ ಬಿಟ್ಟು ಪೂಜಾರ್ ಒಂದು ಬಂಡ ಆಕಲೆ ಜೋಕ್ಲ ತಪ್ಪ ಅಪ್ಪೆ ಮೇಲೆ ಬಿಟ್ಟು ಪೂಜಾರ್ ಪ್ರತಿ ಗೊಬ್ಬರ ಬಿಟ್ಟು ಶಿ ಅವು ವಾಸನೆ ಇರ್ಪುಂಡು ಎಲರ್ಜಿ ಹಾಪುಂಡು ಅಂಚಿದ ಪುರ ವ್ಯವಸ್ಥೆಯಲ್ಲಿ ಬಿಟ್ಟ ಶುರುವಾತಂಡು ಅಂಚಿದ ವ್ಯವಸ್ಥೆ ಆರಬಲ್ಲಿ ಇಂಚಿದ ಮಸ್ತ್ ಇಂಚಿನ ಲೇಸಲೆಗೆ ಆಯ್ನದು ಜೋಕ್ಲೇನು ಇಲ್ಲದಕ್ಲೆ ಕಡುಪುರೋಡು ಪೋಲೆ ಜೋಕ್ಲೇನೆ ದಾದ ಉಂಡು ಒಂದು ಬಂದು ಇದು ಸುಧಾಕರ್ ಮಾಸ್ಟ್ರು ಪಿರಾಡ್ ತುಯ್ಯಾರು ಮಸ್ತ್ ಒಂಜಿ ದುಂಬದ ವಸ್ತು ಮಸ್ತ್ ಪರ ವಸ್ತುಲಿನ ಪುರ ಒಂಜಿ ಒಟ್ಟು ಸೇರದೇರು ಅವಿನ ತಾಂಕುರಂಡೆ ಮಲ್ಲ ಬೇಲ ಆರ್ನ ನಿಜದ ಆರ್ನ ಕುಟುಂಬಕ್ಕೆ ಎಡ್ಡೆ ಒಂಜಿ ತಾಟಿ ಬಟ್ಟೋಡು ಈತ ಮಲ್ಲ ಒಂಜಿ ವಸ್ತುಲೇನ ಅಡು ಸೊರ್ಲುರ್ದಿದ್ದು ನಮಗೆ ತ್ವಜ ಒಂದು ಬೆಳೆರಂಡ ದುಂಬದ ವಸ್ತುಲು ಎಂಚೊಂಡು ಬಂದು ಮೂಲ್ತು ಹೊರತೆಕ್ಕೊಂಡು ದುಂಬೊಂದು ವಸ್ತುಲು ಪುರ ನಮ್ಮ ಇಲ್ಲಡಿತ್ತೆ ನಿತ್ಯ ಪುರ ಇಲ್ಲಡೆ ಏರ್ನಲ್ಲಿ ಇಜ್ಜಿದೆ ಬಂಡ ಇಂಚೆನ ಕೊರ್ದು ಪುರ ಮಾಯ ಅದು ಬೋತನು ಬಕ್ಕೊಂಜಿ ಬಂದು ಮೂಳು ನೆರ್ದುಂಬೆಗ್ಲಿ ಇದು ಸುರು ಬರ್ಪಂಡದು ನೆರ್ದುಂಬಳಿಂಗೆ ತುಳುಳಿಪಿ ಕಲ್ಪದ ಸುಧಾಕರ್ ಮಾಸ್ಟ್ರು ತುಳುತ ಬಗ್ಗೆ ಮಸ್ತ್ ಒಂಜಿ ಆಯ್ನ ಆರೆತ್ತು ಮರಿತು ತಿಂತಿನಾರು ಎಂಕಿಲ ಕೊಂಚ ಮಲ್ಲ ನೇಸಿಗ್ಲ ತುಳುದಂದು ಬಂದಿತ್ತೇರು ಅದು ತುಳುನಾಡ ಕೃಷಿ ಏನಿಡೋದು ತುಳುತ ಬಗ್ಗೆ ಎರಡು ಪಾತ್ರ ಪಾಡ್ತಾರಡಪ್ಪನು ದಯಬಂಡ ಇನ್ನು ತುಳು ಭಾಷೆಗಳ ಒಂಜಿ ನೆಲದಂತೆಲ್ಲ ಕಾದು ಬೋತುಂಡು ದಯಬಂಡ ತುಳುಡ ಕೃಷಿ ಹಂಚೊಂಡು ಅಂಜೆ ತುಳು ಭಾಷೆ ಇರದೆ ಕೃಷಿ ಮುಖ್ಯ ಏನು ಹೇಳಿದ್ರ ತುಳುಕೊಂಜಿ ಆಯ್ನತ್ತು ಬೇಗ ಸ್ಥಾನಮಾನ ತಿಕ್ಕೊಡು ನಮ್ಮ ಪಂಚದ್ರವಿಡ ಭಾಷೆಡು ತುಳು ಮುಖ್ಯವಾದ ಭಾಷೆ ಅಂಡ ದಾದ ಬಂಡೆ ತುಳುಕ್ಕೆ ಸ್ಥಾನಮಾನ ಹೆಜ್ಜಿ ತುಳು ಆಫಿಷಿಯಲ್ ಲ್ಯಾಂಗ್ವೇಜ್ ಅವಡು ಅಂಡ ರಾಜ್ಯ ಭಾಷೆ ಅವಡು ತುಳು ರಾಜ್ಯನ ಅವಡು ತುಳುಕು ಎಷ್ಟೋ ಜನ ನಮ್ಮ ಗೊತ್ತುಂಡು ಏನು ವಾ ಪಕ್ಷನ ದೂರ ಉಣ್ಣತ್ತು ಪ್ರತಿಯೊಂದು ಪಕ್ಷದಕ್ಕಿಲ್ಲ ಪನ್ಪೇರು ಎಂಕಲು ತುಳುಕು ಅಂಚ ಮಲ್ಪ ಇಂಚ ಮಲ್ಪ ಬಂದು ಬತ್ತಿ ಪಕ್ಕ ದಾಲ ಮಲ್ಪುಜರು ಅಕ್ಕಲ ಪೋಪೇರು ವರಪಾತಿಯರು ಬಕ್ಕ ಇನ್ನು ಬಗ್ಗೆ ಪಿರೋದು ಬೇರೆಲ್ಲ ಬತ್ತುಜರು ಅಂಚ ಅಂದ ತುಳುಕು ಒಂಜಿ ಸ್ಥಾನಮಾನ ತಿಕ್ಕಿಜಿ ಕೆಲವು ಇಂಚಿಪ ಒಂಜಿ ಮುಖ್ಯಮಂತ್ರಿಗಳು ಒಂಜಿ ಸ್ಟೇಟ್ಮೆಂಟ್ ಕೊರ್ಪೇರು ತುಳುಕು ಲಿಪಿ ಇಜ್ಜಿ ಬಂದು ಆರೆಗಾಯ್ತು ಮಾಹಿತಿ ಕೊರತೆಪ್ಪು ತುಳುಕು ಲಿಪಿ ಉಂಡು 2,000 ವರ್ಷದ ತುಳು ಭಾಷೆಗೆ 1,200 ವರ್ಷದ ತುಳು ಲಿಪಿಕ್ತ ಇತಿಹಾಸ ಉಂಡು ನಿಗ್ಲಿಗತ್ತೆ ಮಸ್ತೆಲ್ಲ ಗೊತ್ತು ಬಂಡ ತುಳುಕು ಲಿಪಿ ಬಂಡ ಮುಲ್ಪ ಏಕೆಲ್ಲ ಜೈತುಲ್ನ ಸಂಘಟನೆ ಸಾಧಾರಣ 35,000 ಜಾಸ್ತಿ ಜನಕ್ಲಿಗೆ ತುಳು ಲಿಪಿ ಕಲ್ಪದ ಅಂಚನೆ ಒಂಜಿ 200-250 ಟೀಚರ್ಸ್ನಾಗಲಿ ತುಳು ಲಿಪಿ ಕಲ್ಪದು ಟೀಚರ್ಸ್ನಾಗಲಿ ರೆಡಿ ಮಲ್ತದ್ದು ಧರ್ಮಾರ್ಥವಾದ ಶಾಲೆಯಲ್ಲಿರ್ಬೋದು ಅಥವಾ ಸಂಘಟನೆಗೆ ಪೂರ ಕಲ್ಪದ ಮೂಲ ದತ್ತ ಮಂದಿರ ಕಲ್ಪದಿತ್ತ ಇಂಚಿದ ಮಾತು ನಮ್ಮ ತುಳುರು ತುಳು ಭಾಷೆ ಒರಿಯೋಡ ಮಾತೆಲ್ಲ ಪುಣೆಯೋಡು ಈಗ ತುಳು ರಾಜ್ಯ ತುಳು ಭಾಷೆನಿಗೆ ಅಧಿಕೃತ ಭಾಷೆ ಮಲ್ಪರ ಕೇಳೋದಿಲ್ಲ ನನ್ನೆಲ್ಲ ಹೋರಾಟ ಮಲ್ತಿದ್ದಿನ ತುಳು ರಾಜ್ಯನೇ ಕೇಳುವ ಪನ್ಪನ ಪಾತ್ರದೊಟ್ಟಿಗೂ ಈ ಪೊರ್ಲೆಸ್ ಅಟ್ಟೆನ ಮಲ್ದಿನ ಮಾತೆಲ್ಲ ಉಡಲ್ದಿಂದ ಸೊಲ್ಮೆ ಬೇಕೊಂದು ಎಲ್ಲ ಪಾತ್ರೆನ ಕೋಡಿಯೋದೊಂದಿಲ್ಲ ಆ ಕೆರೆಗೊಂಜಿ ಪಾತ್ರೆ ತುಳುರೊಂದಿ ಗಾದೆತ್ತನಿಗೆ ಗಾದಂಡು ಕಂಡಗು ಪುಣಿಗಟ್ಟಿ ಬೋಡಿಗೆ ಪೊಣ್ಣಗೆ ತಮೀರಿ ಬೋಡಿಗೆ ತುಳುನಾಡಿಗೆ ಕಟ್ಟಬಂಡಿ ಅದು ತುಳುನಾಡು ಕಟ್ಟಬಂಡಿ ಅದು ತುಳುಪಿಗೆ ತಮೀರದು ಉಂತುಗ ಪನ್ಪನ ಪಾತ್ರೆದೊಟ್ಟು ಎಲ್ಲ ಪಾತ್ರೆನ ಕೋಡಿಯ ತೊಂದಿಲ್ಲ ಮಾತೆಲ್ಗೆ ಸೊಲ್ಮೇಲು ತುಳು ಜೈ ತುಳುಪ ಜೈ ತುಳುನಾಡು. ತುಳು ಭಾಷೆ ಸಂಸ್ಕೃತಿದ ಬಗ್ಗೆ ಅವೇತೋ ಹೋರಾಟನ ಮಲ್ದಿನಾರು ಉದಯ ಪೊಂಜೇರಿ ಅಂಜನೆ ಆರ್ನ ಸಂಘಟನೆ ಜೈ ತುಳುನಾಡು ಸಂಘಟನೆ ಒಂಜಿ ತಳಮಟ್ಟೊಡ್ದು ಜಾಗೃತಿ ಆವಡು ಪನ್ಪನಂಚಿನ ಉದ್ದೇಶನದು ಇವೊಂದೇ ಜೈ ತುಳುನಾಡು ಸಂಘಟನೆ ತುಳು ಲಿಪಿದ ಈ ಪ್ರಚಾರ ಈ ಅಭಿಯಾನನು ನಮನ ಈ ತುಳುನಾಡು ಮಾತ್ರ ತಂದೆ ಬ್ಯಾಂಗ್ಳೂರು ಅಂಜನೆ ತುಳುವೇರು ಒಲ್ಪ ಪಿದಯುಲ್ಲೇರು ಅಲ್ಪ ಪೂರ್ವ ಆ ಅಭಿಯಾನನು ತುಳು ಲಿಪಿದ ಅಭಿಯಾನನು ಮಲ್ತೊಂದಿಲ್ಲೇರಿ ಅರೆಗೆ ಸೊಲ್ಮೇಲೆನ ಸಂದಾಯ್ತ ಮಲ್ಪ ನನರಿ ನಮನ ಬಿನ್ನೆ ಅವಿನಾಶ್ ಶೆಟ್ಟಿ ಹಿರಿಯಂಗಡಿ JCI ಕಾರ್ಕಳ ನೆತ್ತ ಅಧ್ಯಕ್ಷರು ಆರು ಒಂಜಿ ಮಸ್ತ್ ವ್ಯವಹಾರ ಮಲ್ಪೇರು ಅಂಡ ಐಟ ಒಂಜಿ ಸಮಾಜಮುಖಿ ಕಾರ್ಯಲ ಉಂಡು ಈ ಸರ್ತಿ ಭಜನಾ ಮಂಡಳಿದಾಗಲಿಗೆ ಡ್ರೆಸ್ ಇತ್ಯಾದಿ ಒಂಜಿ ಕೊರ್ಪುನಂಚಿನ ಸಮವಸ್ತ್ರ ಕೊರ್ಪುನಂಚಿನ ಕಾರ್ಯವನ್ನು ಆರು ಮಲ್ತಿತ್ತೇರು ಆರೆ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮಲ್ಪಡೊಂದು ಕೇನೊನ್ಬ ಮಾತರಿಗಳ ನಮಸ್ಕಾರ. ಸುಧಾಕರ್ ಮಾಸ್ಟರ್ನ ನೇತೃತ್ವಡು ತುಳುನಾಡ ಕೃಷಿ ಮೇಳ ಒಂದು 25ನೇ ವರ್ಷದ ಪ್ರೋಗ್ರಾಮ್ ನೆಟ್ಟು ಭಾಗವಹಿಸರೆ ಮಸ್ತ್ ಖುಷಿ ಆಪುಂಡು ದಾಯ್ ಪಂಡ ಇನಿಕೋಡೆ ಒವೇ ಸಂಘ ಸಂಸ್ಥೆ ಉಪ್ಪು ಸ್ಟಾರ್ಟ್ ಮಲ್ಪನಾಗ ಮಸ್ತ್ ಜನ ಉಪ್ಪೇರು ಸಪೋರ್ಟ್ ಮಲ್ಪೇರು ಬೊಕ್ಕ ಅವೇನು ಮುಂದುವರಿಸಂಪೋರೆ ಮಸ್ತ್ ಭಂಗ ಆಂಡ ಮಾಸ್ಟರ್ ಬಕ್ಕಾರ ಫ್ಯಾಮಿಲಿ ಬಾರಿ ಪೊರ್ಲುಡು ಒಂಜಿ ಇಂಚಿನ ಕಾರ್ಯಕ್ರಮ ಮಲ್ತೊಂಡ್ಲೇರು ಒಂದು ನಮ್ಮ ಕಾರ್ಲ ತಾಲೂಕಿಗೆ ಒಂಜಿ ಮಲ್ಲ ಹೆಮ್ಮೆ ಅಂಚ ಅರ್ನಲ್ಪ ಆ್ಯಂಟಿಕ್ ಪೂರ ದುಂಬುದ ವಸ್ತು ಒಂಜಿ ಏತು ಪೊರ್ಲು ದೀಪೇರು ಬಂಡ ಒಂಜಿ ಮಸ್ತ್ ವರ್ಷ ಪೂರ ರವಿಣ್ಣ ಒಂಜಿ ಪೆರವಜ್ಜಿ ಕಾರ್ಯಕ್ರಮ ತಿತ್ತ ನಮ್ಮ ಅದಾಗ ಅರ್ನ ಫಸ್ಟ್ ಗುರುತೈನ ಆನೆ ಅರ್ನ ರಾತ್ರಿ ರೆಡ್ ಲೋಡು ಪೂರ ಐಟಮ್ ಬತ್ತಂಡು ಮುಟ್ರೆ ಬಿಡ್ಪುಜಾರ ಅಕುಲೇ ದೀವೋಡು ಆತ ಸಿಸ್ಟಮ್ ದೀತೇರು ಆತ ದೀತಿನೇಟ್ ಇನ್ನಿಕ್ಕೆ ಇಂಚ ಅವೇನು ಮೇಂಟೈನ್ ಮಾಡ್ದೇರು ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಊರ್ದ ಕೃಷಿಕರಿಗೆ ಬೊಕ್ಕ ನಿವೃತ್ತ ಉದ್ಯೋಗಿಗೆ ಬೊಕ್ಕ ಸ್ಟೂಡೆಂಟ್ ಹಾಕಲ್ ಸನ್ಮಾನ ದೀತೇರು ಬಾರಿ ಖುಷಿತ ವಿಷಯ
ದಯಪಂಡ ಇತ್ತು ಸ್ಟೂಡೆಂಟ್ ಅಕ್ಕಲಿಗೆ ಸನ್ಮಾನ ಪಿದೆ ಒಲ್ಪಲ ಆಪುಂಡು ಅಂಡ ಅಕ್ಕನ ಊರುಡು ಅಕ್ಕನ ಪಪ್ಪ ಅಮ್ಮನ ಎದುರು ಊರ್ದಕ್ಕನ ಎದುರು ಸನ್ಮಾನ ಅಂಡ ಮಸ್ತ್ ಖುಷಿದ ವಿಷಯ ಅಂಚ ಒಂದೇನು ದುಂಬಗಳ ಮುಂದಡ್ಸೋಲ್ಲಿ ಎಂಕುಲ್ ನಿಂಕೊಂಡು ಏಪಲ್ಲ ಉಲ್ಲ ಎಂಕನ JC ಸಂಸ್ಥೆಪ್ಪು ಬೊಕ್ಕ ಎಂಕನ ಟ್ರಸ್ಟ್ ಹಿಡ್ದು ಏಪಲ್ಲ ಮುಲು ಜೋಕುಲಿಗೆ ಹೆಲ್ಪ್ ಕೊಡ್ತುಂಡ ಏಪಲ್ಲ ಉಲ್ಲ ಪನೊಂದು ಈತು ಪೊರ್ಲುದ ಕಾರ್ಯಕ್ರಮಡು ಭಾಗವಹಿಸೋರು ಅವಕಾಶ ಕೊಡ್ತೀನಿ. ಥ್ಯಾಂಕ್ ಯು. ಅವಿನಾಶ್ ಶೆಟ್ರನ ಆ JC ಸಂಘಟನೆ ಅವು ದುಂಬುಲ ಗ್ರಾಮೋತ್ಸವಗೂ ಸಹಭಾಗಿತ್ವ ಕೊರ್ದಿತ್ತಂಡು ಅಂಚನೆ ನೆಕ್ ಟೈಲ್ಸ್ ಇತ್ಯಾದಿ ಕೊರ್ತನಾರು ನಮ್ಮನ ಆ ಸಮಯಡು JCದ ಅಧ್ಯಕ್ಷರಾದಿತ್ತಿನ ಅಂಚಿನ ಸುಭಾಷ್ ಕಾಮತೇರು ಪುಳ್ಕೇರಿದಾರು ಮಸ್ತ್ ಆಗಲು ಸಹಕಾರ ಕೊಡ್ದಿತ್ತೇರು ಅವಿನಾಶರಿಗೆ ಸೋಲ್ಮೇಲನ ಸಂದಾಯಿತ ಮಲ್ಪ ಈತೆ ನಮ್ಮನ ಜೋಡ್ರೆಸ್ಸದ ಶಾನ್ ಡೆಂಟಲ್ ಕ್ಲಿನಿಕ್ ನೆತ್ತ ವೈದ್ಯರಾದಿಪ್ಪಿನ ಅಂಚಿನ ಡಾಕ್ಟರ್ ಶಾಂತಲಾ ಮೇರೆ ಶುಭ ಹಾರೈಕೆ ಮಲ್ಪಡು ಕೇನೊಂದು ವೇದಿಕೆದ ಮಿತ್ ಆಸೀನರಾದಿನ ಮುಖ್ಯ ಅತಿಥುಲೆ ಪ್ಲಸ್ ಮೂಲ ಬತ್ತಿನ ಬಂಧುಗಳೇ ಎನ್ನ ಯಾನ್ ಒಂಚೂರು ಕನ್ನಡ ಪಾತೇರ್ವೆ ಒಂಚೂರು ತುಳುಟು ಪಾತೇರ್ವೆ ದಯಪಂಡ ಎನ್ನ ಎಲ್ಲೇ ಪುನಗರ್ದಿಂಚಿಲ್ಲ ಇಂಕು ತುಳು ಬರೋಂದಿತ್ತುಜಿ ಯಾನ್ ಬೊಕ್ಕ ಒಂಜಿ ಸೆಕೆಂಡ್ PUC ಆಯಿ ಬೊಕ್ಕ ಏನು ತುಳು ಕಲ್ತೀನಿ ಆಂಡ ಇತ್ತೆ ಎನ್ನ ಯಾನ್ ಪುಟ್ಟದಿಂಟದೆಂಚಿ ಗುರ್ತೆಪ್ಪುನು ಸೂರು ನಾಯಕರು ಬಂದು ಅರೆ ಗೊತ್ತುಂಡು ಯಾನ್ ಇನ್ವಿಟೇಷನ್ ತೂನಾಗನೇ ಅರೆಗೆ ಫೋನ್ ಮಲ್ತೆ ಇರೆಗ್ಲ ಪೋರಂಡ ಬಂದು ಆರು ಒಂಜೇ ಪಾತೆರ ಬನ್ನಿ ಕೃಷಿದ್ದು ಬಗ್ಗೆ ABCD ಗೊತ್ತಿರುವವಳಿಗೆ ಯಾಕೆ ಕರೆದಿದ್ದಾರೆ ಪಂದು ಬಂಡೇರು ಅವು ನಿಜ ದಯಪಂಡ ಎನ್ನ ಅಜ್ಜಿನ ಕಾಲಡು ಇತ್ತುಂಡು ಕಂಡ ಇತ್ತುಂಡು ಕೃಷಿ ಮಲ್ತೊಂದಿತ್ತೇರು ಪೂರ ಅಂದು ಆಯ್ತ ಬೊಕ್ಕ ಎಕಡಾರು ಪಂಡೇರು ಇತ್ತೆ ಕಂಡ ಪೋದು ಎಲ್ಲಿ ಇಲ್ಲ ಆತುಂಡು ಐನ್ಸೆನ್ಸ್ ಆತುಂಡು ಫ್ಲಾಟ್ ಸಿಸ್ಟಮ್ ಬೈದುಂಡು ಪಂದು ಐಡ್ ದಾಸ್ರ ನಮ್ಮನ್ನ ಮೂಲ ನಮ್ಮ ಕಮ್ಮಿ ಒಂದು ಬರೋಂದುಂಡು ಅವು ಅವರೇ ಬಲ್ಲಿ ಪಂದು ಅಶಿತಾ ಕಡಂಬ ಬೊಕಾರ್ನ ಹಸ್ಬೆಂಡ್ ಸುಧಾಕರ್ ಶೆಟ್ಟಿ ಈ ಇಂಚಿತ್ನ ಪ್ರೋಗ್ರಾಮ್ಸ್ ಪೂರ ವರ್ಷ ಮಲ್ತೊಂದುಲೇರು ಒಂದು 25 ವರ್ಷದಿಂಚಿ ಆ ಒಂದುಂಡು ಅಂಡ ಯಾನ್ ಇತ್ತೆ ಉಪಸ್ಥಿತ ಇಪ್ಪುನ ಪೂರ ಮುಖ್ಯ ಅತಿಥಿಲು ಅಕಲ್ನ ಲೆವೆಲ್ಡ್ ಮಲ್ಲ ಅಚೀವರ್ಸ್ ನಕುಲು ಸೊ ಅಕಲ್ನ ಫೀಲ್ಡ್ ಅಕುಲು ಏತ ಆಪುಂಡು ಆತ ಕೃಷಿಕ ಅಕುಲು ಹೆಲ್ಪ್ ಮಲ್ತಿನಕುಲು ಯಾನ್ ಎನ್ನ ಬೇತನೆ ಫೀಲ್ಡ್ ಸೈನ್ಸ್ ಫೀಲ್ಡ್ ಬತ್ತಿನಾಲು ಹಿಸ್ಟ್ರಿಲ್ಲ ಸರಿ ಗೊತ್ತಜ್ಜಿ ಆಶಿತಾ ಅವಡಾರ್ನ ಹಸ್ಬೆಂಡ್ನ ಆ್ಯಂಟಿ ಕಲೆಕ್ಷನ್ ತೂದು ಐತ ಬಗ್ಗೆ ಎಂಕ ದಾಲ ಗೊತ್ತಜ್ಜಿ ಆಂಡ ಯಾನ್ ಎಲ್ಲೇ ಪುನಾಗ ಆಶಿತಾ ಬೊಕ್ಕ ಯಾನ್ ಕ್ಲಾಸ್ಮೇಟ್ಸ್ ನಕುಲು ಸ್ಕೂಲ್ಡ್ ಕಾಯಿನ್ ಕಲೆಕ್ಷನ್ಸ್ ಸ್ಪೀಚ್ ಅಂಚ ಬೇತೆ ಪ್ರೋಗ್ರಾಮ್ಸ್ ಇಪ್ಪುನಾಗ ಕಾಯಿನ್ ಕಲೆಕ್ಷನ್ ಸ್ಟ್ಯಾಂಪ್ ಕಲೆಕ್ಷನ್ಸ್ ಪಂದು ಬರೋಂದಿತ್ತಂಡು ಜೋಕ್ಲೆಗ್ ನಮ್ಮ ಆ ಕಾಂಪಿಟೇಷನ್ ಪಂದು ಜಾಯ್ನ್ ಆಗೊಂದಿತ್ತ ಪ್ರೈಸ್ ದೆತೊನರೆ ಪಂದು ಜಾಯ್ನ್ ಆಗೊಂದಿತ್ತ ಅವು ಇಂಟ್ರೆಸ್ಟೆಡ್ ಕಾಯಿನ್ ಕಲೆಕ್ಷನ್ ಅವಡು ಓವೇ ಆ್ಯಂಟಿಕ್ ಕಲೆಕ್ಷನ್ಸ್ನ ನಮಗೆಲ್ಲ ಮಲ್ತೊಂದಿತ್ತ ಸೊ ಯಾನ್ ದಾದ ಪಂದ್ಪುನ್ ಪಂಡ ಬೇಸ್ಡ್ ಸ್ಟಾರ್ಟ್ ಆವಡು ಇಲ್ಲಡ್ ಸ್ಟಾರ್ಟ್ ಆವಡು ಅವು ಬತ್ತಣ್ಣ ಮಾತ್ರ ಜೋಕ್ಲೆಗ್ ಬೊಕ್ಕವೇನು ಮುಂದುವರ್ಸಾರೆ ಆಪುಂಡು ಪಂದು ಸೊ ಥ್ಯಾಂಕ್ ಯು ಎನ್ನ ಲೆತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು. ಡಾಕ್ಟರ್ ಶಾಂತಲಾ ಪಾತೆರಿಜಿ ಬಂಡೇರು ಕಡೆಗೆ ಸೂರ್ಯನಾಯ್ಕರು ಬಂಡೇರು ಪಾತೆರು ಬೇರೆ ಎಂದು ಅರ್ನ ಪುದರ್ ಬನ್ಲೆ ಎಂದು ಇತ್ತೆಲಾಗಿ ಬಾರಿ ಪೊರ್ಲು ಗಂಟೆಡು ಪಾತೆರು ಸುರುಟು ಹೊರ ಒಂಚೂರು ಕನ್ನಡ ಪಾತೆರ್ನೆಲ್ಲ ಬಕ್ಕ ತುಳುಕೆ ಬತ್ತೇರಾರು ಜತ್ತೇರಾರು ಅರೆಗೆ ಸೊಲ್ಮೇಲನ ಸಂದಾಯಿತ ಮಲ್ಪ ಅಂಚನೆ ಕುಲ್ದನಲ್ತೆ ನಮ್ಮ ಅರಂತ್ಲಾಯದ ಅರಮನದ ಪಟ್ಟದರಸಲು ಆಯ್ನ ಅಂಚಿನ ಆನಂದ ಹೆಗ್ಡೇರು ನೊಣಯ ಹೆಗ್ಡೇರು ಆರು ಶುಭ ಹಾರೈಕೆ ಮಲ್ದೇರು ಅರನ ಆಶೀರ್ವಾದ ನಮಗೆ ಏಪಲ ಉಂಡು. ಪಾತೆರು ಜಿಂಡೇರಾರು ಅಂಜನೆ ಚೇತನ್ ಶೆಟ್ರು ಆರ್ಲ ಕುಲ್ದನಲ್ತೆ ಶುಭ ಹಾರೈಕೆ ಮಲ್ದೇರು. ಆಶೀಶ್ ಶೆಟ್ರು ಆರ್ಲ ಕುಲ್ದನಲ್ತೆ ಶುಭ ಹಾರೈಕೆ ಮಲ್ದೇರು. ಮಾತೆರೆಗಳ ಎಂಗಲ ಧನ್ಯವಾದ. ಆರ್ನ ಬೊಕ್ಕ ಉಂಡು ಒಂಜಿ ಗೋಷ್ಠಿ ಉಂಡಗಲ ಬತ್ತಿರತ್ತ ಮುಂದೆ ಈ ಕೆಲಸ ಮಲ್ದಿನ ಭಾರಿ ಸಂತೋಷ ಎಂಗ್ಲಿಗೆ ಯಾಕಂದ್ರೆ ಎಂಗೆಲ್ಲ ಊರುಡು ಅಥವಾ ಒಂಜಿ ಗ್ರಾಮಡು ಇಜ್ಜಿನ ಮಾತ ಈ ಕೆಲಸ ಮಲ್ಪಡಂದಾಂಡ ಜನಕ್ಕಲಿಗೆ ಏತು ಭಂಗ ಉಂಡು ಬಂಡದು ಎಂಕ್ಲಿಗೆ ತಿಳಿದಿದೆ ನೆಟ್ಟು 25 ವರ್ಷ ಉಂಟು ಯಾರು ಮಲ್ಪೊಂಡು ಬಂಡ ಅಕಲ್ನ ಆರು ಸುಧಾಕರ್ ಶೆಟ್ರು ಕಾರಣ ಅರ್ಧಾಂಗಿ ಅಕಲ್ ಏತು ಪ್ರಯತ್ನ ಬರೋದು ಉಳ್ಳಿರೋದು ಎಂಕುಲೊಂಜಿ ಮೂಜಿ
4 ವರ್ಷದ ಇಂಚೆ ಬರೋದಿಲ್ಲ ಎಂಕು ಮೇರೆ ಪರಿಚಯ ಐತಿಜಿ ಮೇರೆ ಎನ್ನ ಮಗನ ಪರಿಚಯ ಆಯ್ ನಿತೇಶ್ ಹೆಗಡೆ ಬಂದು ಆಯ್ ಮುಲಿಜೆ ಬಿದೇವಿಲ್ಲೆ ಅಂಜಾದಿಪ್ಪಿನಾಗ ಇಂಕೊಂದು ಕಾಂಟ್ಯಾಕ್ಟ್ ಮಲ್ತೆ ಯಾಕಂದ್ರೆ ರಾತ್ರಿ ಬಂದು ಮತ್ತೆ ಪೋಂದೆ ಕುಲ್ಲೋಡು ಚಪ್ಪ ಪೋಲೆಂದು ಅಂತ ಅನ್ಬೋದ ಇಂಕೊಂದು ಬಾರಿ ಖುಷಿತ ವಿಷಯ ಒಂದು ಬಂಡ ಇಂಚಿನ ಒಂದು ಕೆಲಸ ಮಲ್ಪೊಡೋದ ಮಲ್ಲೆ ಒಂದು ಪುಣ್ಯಾತ್ಮ ಆದಿಪಡು ಇಂದು ಭೂಮಿಚಂದ್ರ ಕಾಲ ಮುಟ್ಟಲ್ಲ ಮಕ್ಕಳನ್ನ ಕೈ ಇಂಚನೆ ನೆನಪಾಡು ಬಂದ್ಪುಣ ಗುರು ಹಿರಿಯರು ಅಂಚನೆ ದೇವರನ್ನ ಆಶೀರ್ವಾದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪೆ. ಪಟ್ಟದೊರಸುಲಿನ ಆಶೀರ್ವಾದ ನಮ್ಮ ನಿಮಿತ್ತ ಸದಾ ಉಂಡು ಅರೆಗೆ ಸೋಲ್ಮೇಲು ಆರು ದುಮ್ಮುಲ ಒಂಜಿ ರಡ್ಡು ಕಾರ್ಯಕ್ರಮಗೂ ನಮ್ಮನಲ್ಪ ಬೈದೇರಾರು ನನ್ನ ದುಮ್ಮುಗೂ ಈ ಕಾರ್ಯಕ್ರಮದ ಒಂಜಿ ಮಲ್ಲ ಘಟ್ಟ ಸನ್ಮಾನ ಕಾರ್ಯಕ್ರಮ ಎಕಡೆ ಪನ್ಲಕ್ಕನೆ ಒರಿ ಸಾಧಕೆ ಉಲ್ಲೆ ಆ ಸಾಧಕನ ಗುರುತಿಸೋಡು ಅವು ಸಮಾಜದ ಕರ್ತವ್ಯ. ಇನಿ ಮಸ್ತ್ ಜನನೇ ಎಂಗ್ಲು ಗುರುತಿಸೋನಂಚಿನ ಕಾರ್ಯ ಮಲ್ದ ಇನ್ನು ಕೆಲವು ಜನ ಬಯ್ಯಗೆ ಬರ್ಪ ಪಣ್ತೀರು ಆಗಲು ಒಂಜಿ ಕೆಲವು ಒತ್ತಡರು ಉಲ್ಲೇರು ಇತ್ತೆ ನಾಟಕದಾಗಲು ಇಪ್ಪು 2 ಜನ ಉಲ್ಲೇರು ಆಗಲು ಬಯ್ಯದ ಒಂದೆಟ್ಟು ಉಲ್ಲೇರು ಇನ್ನು ರಜೆ ಪಾಡ್ದು ಬರೋಡು ಆಪುಂಡು ಪಣ್ಣದು ಬಯ್ಯಗೆ ಬರೋದು ಅಂಜನೆ ಕೆಲವು ಜನ ಬಯ್ಯದ ಪೊರ್ತು ಬರೋದುಲ್ಲೇರು ಸುರುಟು ಈತ ಕೃಷಿ ಕ್ಷೇತ್ರ ದಾಯಿನ ಒಂದು ಕೃಷಿ ಮೇಳ ಐಕೆ ಪ್ರಥಮ ಆದ್ಯತೆ ಇಪ್ಪನು ಎಂಚ ಗಣಪತಿ ದೇವರಿಗೆ ಸುರುತ ಒಂಜಿ ನಮ್ಮ ಭಕ್ತಿದ ಒಂಜಿ ಗೌರವವನ್ನು ಕೊರ್ಪನ ಅಂಚನೆ ಕೃಷಿ ಕ್ಷೇತ್ರದ ಸಾಧಕರಿ ಏರುಲೇರಿ ಅಗಲಿಗೆ ಒಂಜಿ ಗೌರವವನ್ನು ಕೊರ್ಪನಂಚಿನ ಕಾರ್ಯ ಅಲ್ವಾ ಚಾರಣ್ಣ ಶಾರದಿಲೆ ಶ್ರೀಯುತ ಕೃಷ್ಣನಾಯ್ಕ್ ಜಾನಕಿ ಬೆಟ್ಟು ಚಿಕ್ಕಲ್ ಬೆಟ್ಟು ಮೇರೆ ವೇದಿಕೆಗೆ ಬರಡು ಪಣ್ಣದಕ್ಕೇನೋಲ್ಲ ನಮನ ಪ್ರಸಾದ್ಯರು ಅಲ್ಪ ಲೆತಮರಡು ವೇದಿಕೆಗೆ ಅಲ್ಪ ಬೇತೇರಲ್ಲ ಅಂಕಿತ್ ಕಾಡಮೇರು ಬಲೆಣ್ಣ ಶ್ರೀಯುತ ಕೃಷ್ಣನಾಯ್ಕ್ ಬೊಕ್ಕ ಈ ದತ್ತ ಮಂದಿರಿಗೂ ಒಂಜಿ ಸ್ಥಾಪನೆ ಹಿಡ್ದೆ ಅರೆ ಎಂಕಲೊಟ್ಟಿಗೂ ಒಂಜಿ ಸಂಬಂಧ ಉಂಟು ದತ್ತ ಮಂದಿರದೊಟ್ಟಿಗೂ ದಾಯಿ ಪನ್ನಾಗ ಅದಗಾರೆಡು ಒಂಜಿ ಟ್ರ್ಯಾಕ್ಟರ್ ಇತ್ತಂಡು ನೆಟ ಲೆವೆಲ್ ಮಲ್ಪುನ ನನೊಂಜ ಬೊಕ್ಕ ಐಕ್ ಅಡಿಕ್ ಅವೊಂಜಿ ಪೊಟ್ಟುಕು ಇಲ್ಲದ ಜಾಗ ನಿಜವಾದಂಡ ಅರಣ್ಣು ಬಂಡ್ರು ಬಂಡೇರು ಒಂದು ಪ್ರಶಸ್ತ್ಯವಾಯಿನ ಅಂಚಿನ ಸ್ಥಳ ನೆಕ್ ತುದೆತ್ತ ಕಲ್ಲುಲಿನ ಕನತ್ತು ಪಾಡ್ದು ಐತ ಒಂಜಿ ಶಿಲಾನ್ಯಾಸ ನಿಗಲು ಮಲ್ಪೋಡು ಕೆಸರು ಕಲ್ಲು ಪಾಡೋಡು ಒಂದು ಬೊಕ್ಕ ಆ ತುದೆಡ್ದು ಆ ಕಲ್ಲುಲೇನು ಕನಾರ ಮೇರ್ನ ನಮ್ಮನ ಕೃಷ್ಣನಾಯ್ಕರನೇ ಟ್ರ್ಯಾಕ್ಟರ್ ಐಡ್ದು ಬಕ್ಕಲಾತೆ ಎಂಕುಲು ಎಂಚಿನ ಕೇಂಡಲ ಆಬುಜಿಂದು ಬಾನ್ಪುಜರೆ ಈ ಸರ್ತಿ ದತ್ತ ಜಯಂತಿದಾಗ ನಾಯ್ಕರ ಒಂಜಿ ಪೂ ಒಂಜಿ ಪಾಡೋಲಿ ಹಾಕೆಂಡ ಒಂಜಿ ಆ ಜೇಳು ಕುಚ್ಚಿ ಕನತು ಪೂ ಕನತು ಕೊರಿಯರು ಇತ್ತೆ ಮುನಣಿ ಕರಿನ ಕಾರ್ಯಕ್ರಮ ಈ ಸರ್ತಿ ಕೇಂದ್ರ ಬೋತಿಜ ಬೊಡ್ಚಿ ಒಂದು ಅರೆಗೆ ಎದಾಲ ಕೇಂದ್ರ ಬಲ್ಲಿ ಎಂದು ದಾಲ ಒಂಜಿ ಒರ್ಂಬ ಕುಚ್ಚಿ ಪೂ ಕನತು ಕೊರಿಯರು ಮುರಂದ ಒಂದೇ ಕಾರ್ಯಕ್ರಮಗೂ ಒಯ್ಕಲ ಒಂಜಿ ಆಬುಜಿಂದಾರು ಪನ್ಪುಜೇರಿ ಕೃಷಿತ್ಲ ಒಂಜಿ ಆಧುನಿಕ ತಂತ್ರಜ್ಞಾನ ಬೇತೆ ಕಡೆ ಕೃಷಿನ ಮಲ್ತೊಂದುಲ್ಲೇರಾರು ಶ್ವೇತ ಕೃಷ್ಣನಾಯ್ಕ್ ಜಾನಕಿ ಬೆಟ್ಟು ಚಿಕ್ಕಲ್ ಬೆಟ್ಟು ಮೇರೆಡು ಮೋಕ್ಕಿಡು ಎತ್ಕೊನುವ ನನರಿ ಎಂಗ್ಲ ಬಾರಿ ಮಿತ್ರೇರಾರು ಆರು ಒಂಜಿ ರೀತಿಯಲ್ಲಿ ಅಜಾತ ಶತ್ರು ಆರು ರಾಜಕೀಯ ಏನಲೆಪ್ಪು ಸಂಘಟನೆ ಏನಲೆಪ್ಪು ದಾದಲ ಇಪ್ಪು ಆಂಡಾರು ಒಂಜಿ ಪ್ರೀತಿಡು ಬಾತಿರ್ಬೇರು ಶ್ರೀಯುತ ತಾರನಾಥ್ ಶೆಟ್ರು ಪ್ರೀತಿ ಅವು ಬೋಡೈನ ರಾಜಕೀಯ ಅಲ್ಪನೆ ಇಪ್ಪುಂಡು ಪ್ರೀತಿಡು ಬಾತಿರ್ನಾರು ಪ್ರೀತಿಡು ವ್ಯವಹರಿಸನಾರು ಶ್ರೀಯುತ ತಾರನಾಥ್ ಶೆಟ್ಟಿ ಕೃಷ್ಣಬೆಟ್ಟು ಚಿಕ್ಕಲ್ ಬೆಟ್ಟು ಮೇರೆ ವೇದಿಕೆ ಬರಡು ಪಣ್ಣದಕ್ಕೇನೊಂದಿಲ್ಲ ಶ್ರೀಮತಿ ಸುಂದರಿ ಪೂಜಾರಿ ಒಳಬಯಲು ನೆಲ್ಲಿಕಟ್ಟೆ ಸುಂದರಕ್ಕ ಆರ್ನ ಮಗಲುಲ್ಲೆರ ಅಂದು ಅರಡು ಬಂದಾನೆ ಇರೇ ಬರಡು ಅಂತ ಇದು ಮಾನಿ ಪ್ರಸಕ್ತಿ ಗೆತ್ತಂಡ್ರೆಲ್ಲ ಮಗಲೇ ಪೋತು ನೋಡೇರಿ ಆಶಾ ಕಾರ್ಯಕರ್ತರತೆ ಆಶಾ ಕಾರ್ಯಕರ್ತರಾದಲ ಕಾರ್ಯನಿರ್ವಹಿಸೊಂದಿಲ್ಲೇರಿ ಅರೆನ್ನ ಮೋಕಿಡೆ ಎತ್ಕೊಂಡು ಬಾ ಶ್ರೀಯುತ ಮನೋಜ್ ಶೆಟ್ಟಿ ಪರೋಳಿ ಮನೆ ಬೇತೆ ಸಂಘಟನೆ ಉಲ್ಲೇರಿ ಅಂಜನೆ ಕೊಯ್ಪುನ ಮೆಷನ್ ಇಪ್ಪು ನನಂಜಿಪ್ಪು ಪೂರಾ ಆರೆಡ ಉಂಡು ಅಂಜನೆ ಒಂಜಿ ಸಮಾಜಮುಖಿ ಕಾರ್ಯ ಮಲ್ಪನಾರು ಕೃಷಿಲ ಮಸ್ತ್ ಮಲ್ದೇರಿ ಎಡ್ಡ ರೀತಿಯ ಒಂಜಿ ಆಧುನಿಕ ರೀತಿಯ ಕೃಷಿ ಚಟುವಟಿಕೆನೆ ಆರು ಮಲ್ದೇರಿ ಮೇರ್ಲ ಎಂಕ್ಲೆಗ್ ಮಸ್ತ್ ಸಹಕಾರನು ಕೊರೊಂದಿಪ್ಪನಾರು ಶ್ರೀಯುತ ಮನೋಜ್ ಶೆಟ್ಟಿ ಪರೋಳಿ ಶ್ರೀಯುತ ಶಶಿಕಾಂತ್ ವಾಗ್ಲೆ ಪೆರ್ನಬೆಟ್ಟು ಎನ್ನ ಮೇರೆ ಕ್ಲಾಸ್ಮೇಟ್ ಮೇರೆ ಶ್ರೀಯುತ ಶಶಿಕಾಂತ್ ವಾಗ್ಲೆ ಪೆರ್ನಬೆಟ್ಟು
ಮೇರ್ಲ ಸಮಗ್ರ ಕೃಷಿಟ್ ಪ್ರಶಸ್ತಿ ಪಡೆಯಿನಾರು ಅಂಜನೆ ಟಿಂಬರ್ ಉದ್ಯಮಲ್ಲ ಮಲ್ತೊಂದು ಉಲ್ಲೇರು ಶ್ರೀಮತಿ ಪುಷ್ಪಾ ಕೆ ಪೂಜಾರಿ ಪಡ್ಡಾಯಗುಡ್ಡೆ ಚಿಕ್ಕಲ್ಬೆಟ್ಟು ಕೃಷಿ ಸಖಿಯಾದ ಆರು ಕಾರ್ಯ ಮಲ್ತೊಂದುಲ್ಲೇರು ಏರು ಪ್ರಗತಿಪರ ಕೃಷಿಕರುಲ್ಲೇರು ಅಗಲೇ ಒಂಜಿ ಗುರುತಿಸಾದು ಒಂಜಿ ಇಲಾಖೆಡ್ದ ನನೊಂಜೆಡ್ದ ಮಾನ್ಯತೆ ಸಿಕ್ಕುಲಕ ಮಲ್ಪನು ಅಗಲಿಗೆ ಒಂಜಿ ಏನಾಂಡಲ ಸರ್ಕಾರದ ಏನಲ್ಲ ತಿಕ್ಕುನ ಇತ್ತಂಡ ತಿಕ್ಕುಲಕ ಮಲ್ಪುನ ಇಂಜಿತ್ನ ಕಾರ್ಯನು ಮಲ್ತೊಂದುಲ್ಲೇರು ಈತ ಜನನು ಎಂಗಳು ಕೃಷಿ ಸಾಧಕರು ಪಂದು ಗುರುತಿಸಾದ ಅಗಲಿಗೆ ಈತ ನಮ್ಮನ ವೇದಿಕೆ ಇಪ್ಪನಂಜಿನ ಮಹಂತ ಗಣ್ಯರು ಒಟ್ಟು ಸೇರಿದು ಸನ್ಮಾನವನ್ನು ನೆರವೇರಿಸೋಡು ಅಗಲಿಗೆ ಕೃಷಿ ಕ್ಷೇತ್ರಡು ನನಾತ್ ಪ್ರೋತ್ಸಾಹಿಸೋನಂಚಿನ ಕಾರ್ಯನು ಮಲ್ಪಡು ಪಣದು ಎಂಗಳು ಕೇನೋನ್ವಾ ಡಾಕ್ಟ್ರು ವಿಜ್ಞಾನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನಾರು ವೈಜ್ಞಾನಿಕವಾದ ಕೃಷಿ ಚಟುವಟಿಕೆ ಮಲ್ಪಡು ಅನ್ನೋದಾರನ ಆಶಯತೆ ಅವು ತುಂಬ ಲಾಭದಾಯಕ ಎದುರು ಬಲಿ ಅಣ್ಣ ಪೂರ್ವ ಜನ ಎಲ್ಲ ಸೇರೋಲ್ಲಿ ಚೇತನ್ ಶೆಟ್ಟಿ ಎದುರು ಬಲಿ ಮಾತೆರ್ಲ ಒಂಜಿ ಪ್ರೋತ್ಸಾಹ ಕೊರುಡು ಎಂಚ ಪ್ರೋತ್ಸಾಹ ಕೊರ್ಪನು ಚಪ್ಪಾಳೆ ತಟ್ಟದೆ ಸೂರ್ಯನಾಯ್ಕರ್ದನ್ನ ಪಿರವರಿಯರಿಗೆ ಎದುರು ಬೋಲಿ ಮನೋಜ್ ಶೆಟ್ಟರಿಗೆ ಸನ್ಮಾನ ಮಲ್ಲ ಆರು ಬಾರಿ ಬೀಸಿಟ್ಟುಲ್ಲೇರು ನಾಗನ ಒಂದೇ ಮತ್ತೆ ಒಂದಿತ್ತು ಪೂಜೆ ಅಲ್ತಡು ಪೋದು ಹೆಚ್ಚಿನ ಅಂಶ ಪಿರವತ್ತನ ಕೂಡ ಆಗ್ತವರ ಶಶಿಕಾಂತ್ ವಾಗ್ಲೇರು ಪೆರ್ನೊಟ್ಟು ಮೂಜೂರು ಅರೆಗೆ ಗೌರವ ಸಂಧಾನ ಮಲ್ತೊಂದುಲ್ಲೇರಿ ಸನ್ಮಾನ ಪತ್ರದ ಮಾನಾದಿಗೆ ಕೊರೊಂದುಲ್ಲೇರಿ ಅವಿನಾಶ್ ಶೆಟ್ರು ಮನೋಜ್ ಶೆಟ್ರು ಬೊಕ್ಕ ಅವಿನಾಶ್ ಶೆಟ್ರು JCC ಉಲ್ಲೇರ ಅಂದು ಒಟ್ಟುಗುಲ್ಲೇರಗಳು ಹೆಚ್ಚಿನ ಅಂಶ ಮಾತೆರವರು ಅಂತಲೇ ಮಾತೆರೆಗಳ ಎಂಗಳು ದತ್ತ ಮಂದಿರದ ಒತ್ತಿಡಿದು ಅಭಿನಂದನೆಯನ್ನು ಸಲ್ಲಿಸಂದಳು ಇತ್ತ ನಿವೃತ್ತ ಉದ್ಯೋಗಿಲು ಬೇಲೆ ನಮ್ಮನ ನಿವೃತ್ತಿ ಆನಗವರ ಸನ್ಮಾನ ಆಪುಂಡು ಐದು ಬೊಕ್ಕ ನಮ್ಮನ ಬಗ್ಗೆ ಗಮನ ಕೊರ್ಪುಜೇರಿ ಹೆಚ್ಚಾದ ಮಾಮೂಲಾದು ದಾನೆ ನಿವೃತ್ತಿರಿ ಪಂಡದು ಈತ ಎಂಗುಲು ಒಂಜಿ ಐಕಾತ್ರಣಿ ನಿವೃತ್ತಿ ಆತನಿ ಏರು ನಮ್ಮನ ಒಂಜಿ ಸಂಪರ್ಕಡುಲ್ಲೇರು ಅಗಲಿಗೆ ಒಂಜಿ ಗೌರವ ಕೊರ್ಕ ಅಂದು ದಾಗಿನ ಅಗಲಿಡ್ದು ನನಾತು ಬೇಲೆ ಆವಡು ಅಗಲು ಎಂಗ್ಲು ನಿವೃತ್ತಿ ಆತಂದು ಎನ್ನರ ಬಲ್ಲಿ ಏಪಗಲು ಎನ್ನರ ಬಲ್ಲಿ ನೆಟ್ಟು ಶ್ರೀತ ಪ್ರವೀಣ್ ಸುವರ್ಣ ಜಿಲ್ಲಾ ಖಜಾನಾಧಿಕಾರಿಯಾದ ಕಾರ್ಯನಿರ್ವಹಿಸದ ನಿವೃತ್ತಿ ಆಯ್ನಾರು ಇತ್ತಂಡ ಇಡೆ ಬರಡು ಒಂದು ಕೇನೊನ್ಬ
ಶ್ರೀಯುತ ಪ್ರವೀಣ್ ಸುವರ್ಣರ್ ಅರೆಗೆ ಒಂಜಿ ಅನಾನುಕೂಲತೆ ಉಂಡು ದಾನವನ್ನು ಅರ್ನ ಅಮ್ಮ ತೀರ್ದೇರು ಮೊರಾಣಿ ಅಂಡ ಆಯ್ವಡ್ದು ಅರೆ ನೆಕ್ಸ್ಟ್ಗೆ ಎಂಕ್ಲು ಅವೇನು ಆ ಗೌರವವನ್ನು ಸಂದಾಯಿತ ಮಲ್ಪುವ ಶ್ರೀ ಗೋಕುಲ್ದಾಸ್ ವಾಗ್ಲೆ ಅರ್ಬಿಮನೆ ರೋಟ್ರಿ ಹಾಸ್ಪಿಟಲ್ ಲ್ಯಾಬ್ ಟೆಕ್ನಿಷಿಯನ್ ಆದ ನಿವೃತ್ತಿ ಆಯ್ನಾರು ಸಜ್ಜನೆ ಪ್ರಾಮಾಣಿಕರು ಒಂಜಿ ಶಿಸ್ತದ ಜೀವನವನ್ನು ಮಲ್ಪನಾರು ಅಂಜನೆ ಆರೆ ಎಂಜಿನ ಒಂಜಿ ಬೇಲೆ ಎತ್ತನ ಎದುರುಡ್ಬೋದು ಬೇಲೆ ಮಲ್ಪಂಡ ವೇದಿಕೆದಂಜಿ ಬರ್ಪನಾರ ಹತ್ತಾರು ಎಂಗ್ಲೇ ತೂತ ಸೀದಾ ಇಲ್ಲದೆ ಬೋದು ಕೊಟ್ರೆ ಬತ್ತ ರಬ್ಬರಪ್ಪ ಆರ್ನ ಬೇಲೆ ಒಂಜಿ ದಿನ ಏನು ತೂತಾರೇನೆ ಎಂಗ್ಲ ಒಂಜಿ ಕಾರ್ಯಕ್ರಮಡು ಆತು ಒಂದೆಟ್ಟು ಆರು ಬೇಲೆ ಮಲ್ಪನಾರು ಅಂಜನೆ ಬಾಲಕೃಷ್ಣ ಹೆಗಡೆ ನೆಲ್ಲಿಕಟ್ಟೆ ಆರ್ಲ ಇಜ್ಜೆರನ್ ತೋಜುಂಡು ಗೋಕುಲ್ದಾಸ್ ಕರ್ಕೇರ ಗೋಕುಲ್ ಕಂಪೌಂಡ್ ಕೆಲ್ಟೆಕ್ಡ್ ಸೂಪರ್ವೈಸರ್ ಆದ ನಿವೃತ್ತಿ ಆಯ್ನಾರು ಇನಿಕ್ಲಾರು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡು ಅವು ಕಲ್ಲ ಮುಣ್ಕೂರ್ದ ಬಿಲ್ಲವ ಸಂಘ ಇಪ್ಪು ಅತ್ತಂದ ಅಲ್ಪದ ದೈವಸ್ಥಾನ ಇಪ್ಪು ಅತ್ತಂದಂಡ ಆ ನಿವೃತ್ತಿಯರ್ನ ಸಂಘಟನೆ ಇಪ್ಪು ಬೇತೆ ಬೇತೆ ಒಂದೆಟ್ಟು ಬೇಲೆನ ಮಲ್ತೊಂದಿಪ್ಪನಾರು ಶ್ರೀಯುತ ಗೋಕುಲ್ದಾಸ್ ಕರ್ಕೇರು ಅರೆನ ಮೋಕೆಡೆ ಎತ್ಕೊಂಡು ಅಂಜನೆ ಅರನ ಶ್ರೀಮತಿ ಲೀಲಾವತಿ ಗೋಕುಲ್ ಕಂಪೌಂಡ್ ಮೇರೆ ಈ ಅರಣ್ಯ ಇಲಾಖೆಡು ನಿವೃತ್ತಿ ಆಯ್ನಾರು ನಮ್ಮನ ನೆಲ್ಲಿ ಕಟ್ಟದಾರ ಮೇರೆ ಇತ್ತಬೋದು ನಮ್ಮನ ಗೋಕುಲ್ ಕಂಪೌಂಡ್ ಇಲ್ಲಿ ಕಟ್ಟದ ಕುಲ್ದೇರಾರು ನಮ್ಮನ ಊರ್ದೇರ ಯಾರು ಅರೆಲ್ಲ ಮೋಕೆಡೆ ಎತ್ಕೊಂಡು ಶ್ರೀ ಸೀತಾರಾಮ್ ನಾಯಕ್ ನೆಲ್ಲಿಕಟ್ಟೆ ಮೇರೆ ಒಂಜಿ ನಮನ ಭಾರಿ ಮೋಕೆದಾರಾರು ಅರೆಗೊಂಜಿ ಏಪನೆ ಸನ್ಮಾನ ಮಲ್ಪಡೊಂದು ಎತ್ತೇನೆ ನಮ್ಮನ ದುರ್ಗಾ ಹೈಸ್ಕೂಲ್ಡು ಸಹಶಿಕ್ಷಕರಾದ ನಿವೃತ್ತಿ ಆಯ್ನಾರು ಒಂಜಿ ಶಿಸ್ತದ ಜೀವನಾರು ಮಲ್ತೊಂದಿಪ್ಪನಾರು ಆರು ವೇದಿಕೆಗೆ ಬರಡು ಒಂದು ಕೇನೊನ್ಬ ಅಂಜನೆ ಆರ್ನ ಶ್ರೀಮತಿ ಹೇಮಲತಾ ಆರ್ಲ ಒಟ್ಟಿಗೆ ಬತ್ತನ ಬಾರಿ ಪೊರ್ಲು ಆರು ಹಿರ್ಗಾನದ ಸರ್ಕಾರಿ ಪ್ರೌಢಶಾಲೆಡು ಮುಖ್ಯೋಪಾಧ್ಯಾಯನಿ ಅದು ಕಾರ್ಯನಿರ್ವಹಿಸ್ಯಾನಾರು ಅಂಚನೆ ಕಾರ್ಲ ತಾಲೂಕುದ BO ಇನ್ಚಾರ್ಜ್ ಆದ್ಲ ಅವ್ರ ಕೆಲ ಸಮಯ ಕಾರ್ಯನಿರ್ವಹಿಸಿದರೆ ನಮಕ್ಕೆ ಭಾರಿ ಒಂಜಿ ಅವು ಹೆಮ್ಮೆದ ಸಂಗತಿ ನಮ್ಮನ ಒಂಜಿ ಒಡನಾಟೋಡು ಇತ್ತಿನಾರು ಆಗಲು ಪಕ್ಕ ಸನ್ಮಾನಕ್ಕೂ ಬರ್ಪನಾಗಲು ಹತ್ತು ಬೇಡ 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 ಅನ್ನೊಂದು ಇಪ್ಪನಾರು ಆಂಡಲ್ಲಿ ನಮ್ಮನ ಒಂಜಿ ಪ್ರೀತಿಡು ಆಗಲು ಇರುವೆರ್ಲ ಬೈದೇರಿ ಇರು ಬರೋಡೆ ಬಂತ ಶ್ರೀಯುತ ಆನಂದ್ ಶೆಟ್ರು ನನ್ನೋರಿ ಮಿತ್ರರೇ ಶ್ರೀಯುತ ಆನಂದ್ ಶೆಟ್ರು ಕೆರ್ವಾಶ ಸರ್ಕಾರಿ ಶಾಲೆಡು ಮುಖ್ಯೋಪಾಧ್ಯಾಯರಾದ ಕಾರ್ಯನಿರ್ವಹಿಸೇನಾರು ಆರು ಎಕಡು ಬತ್ತಿತ್ತೇರಿ ಫಂಕ್ಷನ್ ಕೂಡ ಉಂಡು ಪನೊಂದಿತ್ತೇರವಲ್ಲ ಪೋಯರ ಅಂದು ಎಕಡೆ ಇತ್ತೇರಾರು ಶ್ರೀಯುತ ಆನಂದ್ ಶೆಟ್ಟಿ ಇತ್ತಿನ ನನ್ನ ವೇದಿಕೆಗೆ ಬರಡು ಪಣದಿಕ್ಕೇನೊಂದಿಲ್ಲ ಮೊದಲಿಗೆ ವೇದಿಕೆ ಇಪ್ಪನಂಚಿನ ಗಣ್ಯರು ಸನ್ಮಾನನು ನಡಪಾದ ಕೊರಡು ಅಗಲಿಗೆ ಅಭಿನಂದನೆ ಸಲ್ಲಿಸಾವಡೊಂದು ಕೇನೊನ್ಬ ಅರೆ ಫಂಕ್ಷನ್ ಉಂಟು ಕೆಲವು ಒಂದು ಮಾತ್ರ ಸಪೋರ್ಟ್ ಮಾಡ್ಕೊಂಡು ಸಪೋರ್ಟ್ ಮಾಡ್ಕೊಂಡು ಸೂರ್ಯನಾಯ್ಕನ ವ್ಯವಸ್ಥೆನಾ
ಹಲೋ ಅಡಿಗವರ ಕುಲ್ಲೆ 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 ನಮನ ಒಂಜಿ ಕೃಷಿ ಮೇಳದ ಲೆಕ್ಕಡು ಒಂಜಿ ಗಿಡ ಕೊರ್ಕ ಅಂದು ಪನ್ನೊಂದಿಲ್ಲ ರಗಲಿಗೆ ಅಡೇ ಟೀಚರ್ ಅಲ್ಲೇ ಕೂತ್ಕೊಳ್ಳಿ ಒಂದೊಂದು ಗಿಡ ಮಾಸ್ಟಿಗೆ ಭಾರಿ ಇಂಟ್ರೆಸ್ಟ್ ಉಂಟಲ್ವ ಗಿಡದಲ್ಲಿ ಎಕ್ಕಡ್ದಾಗಲಿಗೆಲ್ಲ ಕೊರ್ಪುಣು ಎಕಡ ನಮಕ್ ಮನಸ್ಸಿಗೆ ಬತ್ತೀಜಿ ತೆಕ್ಕಿದ ಗಿಡ ಕೊರೋದು ಇಲ್ಲೇರಿ ನನ್ನ ರೆಡ್ ಸೆಟ್ ಉಂಟು ನನ್ನ ದುಂಬದ ಸನ್ಮಾನ ಪಶು ಸಂಗೋಪನೆ ರೂಪೇಶ್ ಎ ಶೆಟ್ಟಿ ಮೂರೂರು ಆರು ಇಜ್ಜರಿನಣ್ಣ ಆರ್ನ ಇಲ್ಲದಗಲು ಇತ್ತನಂದ ವೇದಿಕೆ ಬರೋಡೊಂದಿಕೇನೋನ್ ಬಾ ರೂಪೇಶ್ ಶೆಟ್ಟರ್ನ ಇಲ್ಲದಗಲು ಮೂರ್ತೆಗಾರಿಕೆ ಶ್ರೀ ಸಂಪತ್ ಸುವರ್ಣ ಬೆದ್ರಮಾರ್ ನಮ್ಮನ ಹಳ್ಳಿದಾಗೆಲ್ಲ ಒಂಜಿ ರೀತಿಯಡೆ ಅಮೃತ ಕಲಿಬಂಡ ಸುರಪಾನ ಪನೊಂದುಲ್ಲೇರು ದೇವತೆಲ್ಲ ಸುರಪಾನ ಮಲ್ತೊಂದಿತ್ತೇರು ಎಂದು ಕುಲ್ಲೆ ಅಂತ ಹೇಳ್ತು ಸಂಪತ್ ಸುವರ್ಣರು ಅರೆನ ಮೋಕೆಡೆ ಎತ್ಕೊನೊಂದಿಲ್ಲ ಅಂಜನೆ ನಾಸಿಕ್ ಬ್ಯಾಂಡ್ ತರಬೇತಿನೇ ನಮ್ಮನ ಜೋಕುಲಿಗೆ ಕೊರೊಂದಿತ್ತನಂಚಿನ ಶ್ರೀ ಅನಿಲ್ ಕುಲಾಲ್ ಹಟ್ಟೆದ ಅನಿಲ್ ಕುಲಾಲ್ ಸೆಂಟ್ರಿಂಗ್ದ ಬೇಲಿನ ಮಲ್ತೊಂದಿಪ್ಪನಾರು ಆರು ವೇದಿಕೆ ಬರಡು ಒಂದು ಕೇನೋನ್ ಬಾಲೆಲ್ಲ ಪತಮರೋಲಿ ಅಂಜನೆ ಸಚಿನ್ ಶೆಟ್ಟಿ ಮರ್ನೆ ಮಹಾದೇವಿ ಭಜನಾ ಮಂಡಳಿಡು ಉಲ್ಲೇರಾರು ಸಾರಿಗೆ ಒಂದೆಟ್ಟು ಕೆಲಸ ಮಲ್ತೊಂದಿಪ್ಪನಾರು ಸಚಿನ್ ಶೆಟ್ರು ಆರು ಇತ್ತಂಡ ವೇದಿಕೆ ಬರೋಡೊಂದು ಕೇನೋನ್ ವ್ಯವಹಾರ ಸಾರಿಗೆಡು ಈ ಕ್ಷೇತ್ರಡು ಮಸ್ತ್ ಒಂಜಿ ಕೆಲಸನ ಮಲ್ತೊಂದಿಪ್ಪನಂಚ ಶ್ರೀಯುತ ನವೀನ್ ಚಂದ್ರ ಕುಲಾಲ್ ಕಟಿಲೇಶ್ವರಿ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ನೆಲ್ಲಿಕಟ್ಟೆ ವೇದಿಕೆ ಬರಡು ಒಂದು ಕೇನನ್ ಆರ್ನ ಮಗಲ್ ಬರೋದಿಲ್ಲ ಒಂಜಿ ಕ್ಲಾಪ್ ಚಾಟಿ ಬೊಟ್ಟುದೊಂಜಿ ಸ್ವಾಗತ ಮಲ್ಪಲೆ ದುಃಖ ಕುಲ ಕಸುಬು ಮೇರೆ ವಿಶ್ವಕರ್ಮ ಬ್ರಾಹ್ಮಣ ಸಮಾಜದ ಹಿರ್ಗಾನದ
ಮುಕ್ತೇಸರಾದರ ಕಾರ್ಯನಿರ್ವಹಿಸೊಂದುಲ್ಲೇರು. ಹಿರ್ಗಾನದ ವಿಶ್ವ ಹಿಂದೂ ಪರಿಷತ್ತದ ದುಮ್ಮದ ಅಧ್ಯಕ್ಷರಾದ್ಲಾರು ಕಾರ್ಯನಿರ್ವಹಿಸೇನಾರು. ದಾಲ ಒಂಜಿ ಅನಪತ್ತೆ ಇತ್ತು ನನ್ನ ಐಕೊಂಜಿ ಖುಷೀಟ್ ಸಾಕಾರನು ಕೊರುಪಿನಾರು ಶ್ರೀಯುತ ಸುರೇಶ್ ಆಚಾರ್ಯ ಮೇರೆ ವೇದಿಕೆಗೆ ಬರಡು ಒಂದು ಕೇನೊಂದಲ್ಲ. ಸುಷ್ಮಾ ಜ್ಯುವೆಲ್ಲರ್ಸ್ ಮೂಜೂರು ನೆತ್ತ ಮಾಲೀಕರಾದ ಆರುಳ್ಳೇರು. ವೇದಿಕೆ ಡಿಪ್ಪನ ಗಣ್ಯರೇ ಸನ್ಮಾನವನ್ನು ನೆರವೇರಿಸದು ಕೊರಡು ಒಂದು ಕೇನೋನ್ಬ. ನಾನು ಸಾಂಕೇತಿಕ ಜೋಕ್ಲಿ ಒಂದೇ ಮಾತೆರೆಗಳ ಅಭಿನಂದನೆಗಳು. ನನ್ನ ಶಿಕ್ಷಣ ಕ್ಷೇತ್ರ ನಮನ ಸಮಾಜ ನಮನ ದೇಶ ಒಂದು ಮಾತ ಒಂಜಿ ಬದಲಾವಡು ಪ್ರಗತಿ ಆವಡು ಪಂಡ ಶಿಕ್ಷಣ ಅತ್ಯವಶ್ಯಕ. ಶೈಕ್ಷಣಿಕ ಕ್ಷೇತ್ರಡು ಸಾಧನೆ ಮಲ್ದಿನ ಅಂಚಿನ ಒಂಜಿ 4 ವಿದ್ಯಾರ್ಥಿಗಳಿಗೆ ಐಟಿತ 2 ಜನ ಜಾಬ್ ಉಡಲೇರು ಅಗಲಿಗೆ ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ಸುರೂತ ಸನ್ಮಾನ ಶ್ರೀ ರಾಜೇಶ್ ನಾಯ್ಕ್ ಹುಣ್ಸೆಬೆಟ್ಟು ಆರು ಬ್ಯಾಂಗ್ಳೂರ್ದು ಇಡ ಬೈದೇರು ರಾಜೇಂದ್ರ ಮುದ್ದೇರು ಅರಿನ ಅಲ್ಪ ಲೆತಮರಡೊಂದು ಕೇನೊಂದುಲ್ಲ ವೇದಿಕೆಗೆ ಶ್ರೀ ಕ್ಷೇತ್ರ ಕುಕ್ಕುಂದೂರು ನೆತ್ತ ಆಡಳಿತ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರ ಆದಿಪ್ಪನಂಚಿನ ಶ್ರೀಯುತ ರಾಜೇಂದ್ರ ಮುದ್ದೇರು ಒಂಜಿ ಪ್ರಗತಿಪರ ಕೃಷಿಕೇರ್ಲ ಅಂದಾರು ಕಂಗದ ಬೊಕ್ಕ ಉಪಬೆಳೆನು ಎಂದು ಮಾಡ್ತದೆ ಅಣ್ಣ ಶೇರ್ ಮಾಡಲಿ. ರಾಜೇಶ್ ನಾಯ್ಕರು CA ಒಂದೆಟ್ಟು ಸುರೂತ ಅಟೆಂಪ್ಟ್ ಇಡತೆ ಅರೆ ಪಾಸ್ ಆತೇರಿ ಕಡಮರೆ ಹಾಂ ಮೇರೆ ಬರಡ ಒಂಜಿ ಮುದ್ದೇರಿಗೆ ಒಂದು ಮಲ್ಪಲೆ
ಸ್ವಾಗತ ಮಲ್ಪಲೆ. ರಾಜೇಶ್ ನಾಯ್ಕರು ಬ್ಯಾಂಗ್ಳೂರು ಉದ್ಯೋಗಿ ಆದ ಉಲ್ಲೇರು ಅರಣ ಮೋಕಿಡು ಎತ್ಕೊಂಡೊಂದುಲ್ಲ ಅಂಜನೆ ಶ್ರೀ ಸೃಜನ್ ಶೆಟ್ಟಿ ಗುಂಡುಜೆ ಆರು ಬೈದಿಜರೆ ಆರ್ನ ಇಲ್ಲದಗಲು ಇತ್ತಂಡ ವೇದಿಕೆ ಬರಡು ಒಂದಕ್ಕೇನೊಂದಿಲ್ಲ. ಸೃಜನ್ ಶೆಟ್ಟಿ ಗುಂಡುಜೆ. ನೆಕ್ಸ್ಟ್ ಸ್ಮೃತಿ ಧೋಂಡಿಯಾ ಕೆರೆಮನೆ ದ್ವಿತೀಯ PUC ವಾಣಿಜ್ಯ ವಿಭಾಗಡು 98% ದೈದ್ಯರು ನಮ್ಮನ ಯಕ್ಷಗಾನ ಮಂಡಳಿದ ಶ್ರೀದತ್ತ ಯಕ್ಷಗಾನ ಕಲಾ ಮಂಡಳಿದ ಸದಸ್ಯರಾರು ಅರಣ ಮೋಕೆಡೆ ಎತ್ಕೊಂಡು ಬಾ ಅಂಜನೆ ಮುಲ್ಪನೆ ಬರಿತ ಇಲ್ಲದಾರು ಜಗದೀಶ್ ಭಟ್ರನ ಕೀರ್ತಿಶೇಷರಾಯಣ ಜಗದೀಶ್ ಭಟ್ರನ ಮಗಳು ಕುಮಾರಿ ಮಹಾಲಕ್ಷ್ಮಿ ಭಾಗವ್ ಮೇರೆ SSLCಡು 24 ಮಾರ್ಕ್ ಪಡೆದು ರಾಜ್ಯಕ್ಕೂ 2ನೇ ರ್ಯಾಂಕ್ ಪಡೆದರು. ಭಾರಿ ಒಂಜಿ ಪೆರ್ಮೆದ ಸಂಗತಿ ಒಂದು. ಇಡೀ ರಾಜ್ಯಕ್ಕೂ 2ನೇ ರ್ಯಾಂಕನ್ನು ಪಡೆದೇರು. ಅರಣೆಗಳು ಮೋಕೆಡೆ ಎತ್ಕೊಂಡು ಬಾ ವೇದಿಕೆಡೆ ಇತ್ತಿನಂಚಿನ ಗಣ್ಯರು ಆಗಲಿಗೆ ಸನ್ಮಾನವನ್ನು ಮಲ್ಪಡು ಅಭಿನಂದಿಸೋಡು ಪಣದು ಕೇನೊಂದಿಲ್ಲ. ರಾಜೇಂದ್ರ ಮುದ್ಯರು ಶ್ರೀ ಕ್ಷೇತ್ರ ಕುಕ್ಕುಂದೂರದ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರರು ಪ್ರಗತಿಪರ ಕೃಷಿಕರ ಕೂಡ ಅಂದೆ ಆರು ಸನ್ಮಾನ ಮಲ್ತೊಂದುಲ್ಲೇರೆ. ಕುಮಾರಿ ದೀಕ್ಷಾ ಆಚಾರ್ಯ ಮೇರ್ಲಾ ವೇದಿಕೆ ಬರಡು ಉಷಾ ಆಚಾರ್ಯರನ ಮಗಳು ದೀಕ್ಷಾ ಆಚಾರ್ಯರು ಅಲ್ಪ ಒಂಜಿ ಚೇರ್ ಪಾಡ್ಲಿ. ದೀಕ್ಷಾ ಆಚಾರ್ಯರು ಆರು KMESದ ದ್ವಿತೀಯ PUC ವಾಣಿಜ್ಯ ವಿಭಾಗದ ವಿದ್ಯಾರ್ಥಿಯಾದ ರಾಜ್ಯಕ್ಕೂ 12ನೇ ರ್ಯಾಂಕ್ ಪಡೆದಿರು. ಅವಳು ಆ ಶಾಲೆಗೆ ಫಸ್ಟ್ ರ್ಯಾಂಕ್ ಪಡೆದಿತ್ತೇರು. ಆರ್ನ ಒಂಜಿ ಪುದರ್ ಒರಿದಿತ್ತನು ಕೊಡತ್ತು ಮುರಣಿ ಎಂಗ್ಲೆ ಗೊತ್ತಾಂಡು ಕೂಡಲೇ ಎಂಗ್ಲು ಐತ ವ್ಯವಸ್ಥೆಯನ್ನು ಮಲ್ಪನಂಚಿನ ಸನ್ಮಾನದ ವ್ಯವಸ್ಥೆಯನ್ನು ಮಲ್ಪನಂಚಿನ ಕಾರ್ಯನು ಮಲ್ತ ಕುಮಾರಿ ದೀಕ್ಷಾ ಆಚಾರ್ಯ ಮೇರೆಗೆ ಎಂಗಲು ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದಲ್ಲ. ಇತ್ತೆ ನನವರಿಸಿ ಏದಾರು ವೈದ್ಯ ಇರುತ್ತೆ. ಗಿಡ ಕೊಡ್ತೇರಿ ಗಿಡನು ನೀರು ಪಾಡ್ದು ಬುಲೆಪಾವನಂಚನ ನಡೆದು ನೀರು ಪಾಡ್ದು ಬುಲೆಪಾವನಂಚನ ಜವಾಬ್ದಾರಿ ನಿಗಳಿಗೆ ಕೊಡ್ತಿರಗಲು. ನಮನ ಮಂದಿರಡು ಭಜನಾ ಮಂಡಳಿ ಇಪ್ಪು ಯಕ್ಷಗಾನ ಮಂಡಳಿ ಇಪ್ಪು ನಾಸಿಕ್ ಬ್ಯಾಂಡ್ ಇಪ್ಪು ನೆಟ್ಟು ಏರಿ SSLC ಬೊಕ್ಕ PUC ದ್ವಿತೀಯ PUC ಉತ್ತೀರ್ಣರಾತಿರು ಅಗಲಿಗೆ ಒಂಜಿ ಗೌರವ ಕೊರ್ಪುನ ಒಂಜಿ ಕಿಂಚಿತ್ ಗೌರವ ದಾಯನ ಅಗಲೇನ ಒಂಜಿ ಗುರುತಿಸವಡೆ ಪಂಡದು ದಾಯನ ಎಂಕ್ಲೊಟ್ಟುಗಾಗಲು ಉಲ್ಲೇರಿ ಅಲ್ಪ ವಿನೀತ್ ಸೆಕೆಂಡ್ PUC ದಾಗಲು ಏರು ಅಲ್ಪ ಕೂಡಲೇ ಪನ್ನಡು ವಿನೀತ್ ಇಡವಲ್ಲ ಪುದರ್ ಬನ್ಬುಜ ಎಂಗಲು ಬಲಿ ಏರುಲ್ಲಿರ್ಬೇಕು ಸೆಕೆಂಡ್ PUC ಸುಮಿತ್ ನಾಯ್ಕ್ ವಿನೀತ್ ಪೂಜಾರಿ ಅಂಜನೆ ನಂದಕಿಶೋರ್ ದೋಂಡ್ಯ ಅವರು ಬ್ಯಾಂಗ್ಳೂರಿಗೂ ಎಂಟ್ರೆನ್ಸ್ ಎಕ್ಸಾಮು ಪೋತೇರು ಬರ್ರ ಒಂದಿಜಿ ಆರ್ನ ಇಲ್ಲದಾಗಲು ಇತ್ತನ ಬರೋಲಿ ಅಲೋ ಕಾಮತ್ತೇರು ಇಲ್ಲೇ ಇರುತ್ತ ಪ್ರವೀಣಾ ಕಾಮತ್ತೇರು ಬಲೆ ಇರಿ ಹಾಂ ಕುಳ್ಳಿ ನಾನೇ
ಅಂಜನೆ SSLC'd ದೀಕ್ಷಿತ್ ಪೂಜಾರಿ ಅನ್ವಿತ್ ನನ್ನ ಇರಲಿರು ಬೇಗ ಬಲೆ ಹಾಂ ವೈಷ್ಣವಿ ಬೊಕ್ಕ ಸಾನ್ವಿ ಮೊಗಲು ತುಳು ಲಿಪಿ ಉಂದೆಟ್ಟು ಇತ್ತನಾಗಲು ಅಗಲು ಇತ್ತನಂದಾಂಡ ಇಡ ಬರೋಲಿ ಅತನ ಆಗಲು ಇಲ್ಲದಾಗಲು ಇತ್ತನ ಬರೋಲಿ ಸಾನ್ವಿ ಶೆಟ್ಟಿ ವೈಷ್ಣವಿ ಶೆಟ್ಟಿ ಮೊಗಲು ಇತ್ತನ ವೇದಿಕೆ ಬರೋಲಿ 5 ಜನ ಮೊಗಲ ಇಲ್ಲದಾಗಲು ಇತ್ತನ ಬರೋಲಿ ಉಲ್ಲೇರಾ ಸನ್ಮಾನವನ್ನು ಮುಂದೆ ನವನೀತ್ ಪೂಜಾರಿ ತನ್ನ ಬರೋಡು ನವನೀತ್ ಪೂಜಾರಿ ಬೈಜತ ಇತ್ತ ಒಂಜಿ ಸಾಂಕೇತಿಕವಾದ ಪುಸ್ತಕ ವಿತರಣೆ ಸಾಂಕೇತಿಕವಾದ ಬೊಕ್ಕ ಮಂದಿರಡೆ ಐತ ಕಾರ್ಯಕ್ರಮ ನೆರವೇರೋಣ ಪುಸ್ತಕ ಚಾರ್ ದೆಪ್ಪಲೆ ಜವಣರು ಪುಸ್ತಕ ಭಜನಾ ಮಂಡಳಿಡು ಬೊಕ ನಾಸಿಕ್ ಬ್ಯಾಂಡ್ ಯಕ್ಷಗಾನ ಮಂಡಳಿ ಇತ್ತನ ವಿದ್ಯಾರ್ಥಿಗಳು ಬಲೆ ಬಲೆ ರಬರಬ ಸುರುಟು ನವನ ಮುದ್ಯರು ರಾಜೇಂದ್ರ ಮುದ್ಯರು ಮುಂದೆ ನಂಜಿ ಉದಿಪನ ಮಲ್ಪಡು ಒಂದು ಐನ ದಿಲೆ ಉಂಡತ ಐನ ಜೋಕುಲು ಅಲ್ಪ ಕೊರ್ರೆ ಒಂದು ಮಲ್ಪಲೆ ರಬ ಯಾರು ಅನಿರುದ್ಧು ನಮನ ಭುವನೇಂದ್ರ ಕಾಲೇಜ್ ದ್ವಿತೀಯ PUC ವಿದ್ಯಾರ್ಥಿ ಸುಮಿತ್ ನಾಯಕ್ ದ್ವಿತೀಯ PUC ಆಂಡ್ ಬೈಲೂರು ಜೂನಿಯರ್ ಕಾಲೇಜ್ ಸುದೀಶ್ ನಾಯಕ್ ಶ್ರೀದತ್ತ ಶೆಟ್ಟಿ ಇತಿಹಾಸ್ ಶೆಟ್ಟಿ ಮುದ್ಯರಿಗೆ ಧನ್ಯವಾದ ನೆಕ್ಸ್ಟ್ ನಮನ ನವೀನ್ ಚಂದ್ರ ಶೆಟ್ರು ಕೋರಡೊಂದಿಗೆ ಏನಲ್ವಾ ಅನ್ವಿತ್ ನನ್ನ ಏರುಲ್ಲೇರಿ ಇಡೇ ಉಂತಲೆ ಪಾರೋಡ್ಚಿ ತುಲೆ ಆ ಸೈಡ್ ಅಂತ ಉಂತಲೆ ಈ ಸೈಡ್ ಅಂತ ಉಂತಲೆ ಆಯ್ನಾಗಲು ಏರಿ ಅನೀಶ್ ಪೂಜಾರಿ ITI ವಿದ್ಯಾರ್ಥಿ ಬಲ ಬೇಗ ಬೇತೆ ಏರುಲ್ಲೇರಿ ಅಂಕಿತ್ ಪೂಜಾರಿ ಅಂಕಿತ್ ಕುಲಾಲ್ ಅಜಿತ್ ಪೂಜಾರಿ ಉಷಾ ಆಚಾರ್ಯ ದೀಕ್ಷಾ ಆಚಾರ್ಯ ಬಲೆ ಬೇಗ ಲೇಟ್ ಮಲ್ಪಡ್ಜಿ ಬೇಗ ಬಲೆ
MBA MCOM ವಿದ್ಯಾರ್ಥಿ ಆದುಲ್ಲೇರು ಅಂಕಿತ್ ಪೂಜಾರಿ ನಮ್ಮನ ಯಕ್ಷಗಾನದ ತಂಡದಾರೆ. ಅಂಕಿತ್ ಖುಲಾಲ್ MCOM ಅತ MBA ಅತ MBA ವಿದ್ಯಾರ್ಥಿ ಮೈಟ್ ಕಾಲೇಜ್. ದೀಕ್ಷಿತಾ ಆಚಾರ್ಯ ಅದ್ವೈತ್ ಕಡಂಬ. ನನ್ನ ಏರ್ಲ ನಮ್ಮನ ತಂಡೋಡು ಇತ್ತನಗಳು ಇತ್ತನ ಬರಡು ಒಂದು ಕೇನೋ ಬಾ ನಿಗಲು ಕೊಲ್ಲದೆ ಸ್ಮೃತಿ ದೋಂಡ್ಯ ಬೈದನಿಜ್ಜಿ ಸ್ಮೃತಿ ದೋಂಡ್ಯ ಪುಸ್ತಕ ತಂಡ ಬರಡು. ಅರ್ಜುನ್ ಶೆಟ್ಟಿ ಬರಡು. ಅರ್ಜುನ್ ಶೆಟ್ರು ಬೇಗ ಬರೋಡು. ಅನಿಲ್ ಮಗೆ ವರ್ಷಿಣಿ ಪಪ್ಪ ಹೊಡೆಯುತ್ತಾರೆ. ಮಗಲೇ ನಿಗಡ ನವೀನ್ ಚಂದ್ರನ ಮಗಲು ಆಂಡತ ಮಹಾಲಕ್ಷ್ಮಿ ಭಾಗವ್ ಉಲ್ಲರ್ ಮಹಾಲಕ್ಷ್ಮಿ ಭಾಗವ್ ಬಲೆ ಅರೆಗೊಂಜಿ ಜೋರುಡೊಂಜಿ ತಾಟಿ ಬೊಟ್ಟೊಂಡೆಗಳು ಇಡೀ ರಾಜ್ಯಕ್ಕೂ 2ನೇ ಸ್ಥಾನ ಪಡೆದಿರಾರು. ಜೋರುಡೆ ಒಂದು ಯಾವುದಿದಲ್ಲ ಅಶ್ಲೇಷ್ನ ಮೆಗ್ದಿ ಉದರ್ ಗೊತ್ತಿಜಿ ಅನೀಶಾ ಅನುಷಾ ಓರಿ ದಿನಾಗ್ಲೆಗೆ ಬೊಕ್ಕ ಮಂದಿರದ ಅಲ್ಪ ಕೋರ್ಪನಂಜಿನ ವ್ಯವಸ್ಥೆ ಮಲ್ಪುವ ಪ್ರದೀಪ್ ಪ್ರಭು ಮೇರ್ನ ಜೋಕುಲು ಎಂಗ್ಲ ತಂಡೋಡು ಇಪ್ಪುನಗಲು ಜೋಕುಲು ಬೈದಿಜರು ಆರು ಆ ಪುಸ್ತಕನ ಮುಲ್ಪ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಜನೆ ಎಕ್ಸಲೆನ್ಸ್ ಕಾಲೇಜ್ ಕಾರ್ಕಳ ನೆತ್ತ ವಿದ್ಯಾರ್ಥಿಗಳು ಬತ್ತದೆ ಪುಸ್ತಕನಿಗೆ ತಂದು ವಿದ್ಯಾರ್ಥಿನಿಯರು ಇಲ್ಲಿದ್ದಾರೆ. ಅವರು ಪುಸ್ತಕಗಳನ್ನು ತೆಗೆದುಕೊಳ್ಬೇಕು, ಅದು ಒಂದು ದೇವರ ಪ್ರಸಾದ ಅಂತೇಳಿ ನೀವು ಒಂದು ಸ್ವೀಕಾರ ಮಾಡಬೇಕು ಅಂತೇಳಿ ಕೇಳಿಕೊಳ್ತಾ ಇದ್ದೇವೆ. ದಾಯಕ್ ಬಂದಾಗ ಕೆಲವರಿಗೆ ತುಳು ಬರಂದು ಆಯ್ತು, ಕೆಲವರಿಗೆ ತುಳು ಬರುವುದಿಲ್ಲ, ಅದಕ್ಕಾಗಿ ಹೇಳಿದ್ದು ನೀವು ಕಲಿಬೇಕು ತುಳು, ಒಂದು ಹೆಚ್ಚುವರಿ ಭಾಷೆ ನಿಮಗೆ ಅದು.
ಒಬ್ಬೊಬ್ಬರೇ ಫಾಸ್ಟ್ ಬನ್ನಿ, ಹಿಂದೆ ಹಿಂದೆ ಹೋಗಬೇಡಿ. ಮಾತೆರಡಲ್ಲಿ ಕೊರ್ಲೆ ಹಿಲರಿ ಪರ್ಬುಲ್ಲ ಅರ್ನ ಮೆಗ್ದಿಯ ಕಡಿತೇರಿ ಇತ್ತಂಡ ಬರಡು ಒಂದಕ್ಕೆ ಏನೊಂದಿಲ್ಲ ಎಕಡೆ ಪಂಡೇರಿ ಹಿಲರಿ ಪರ್ಬುಲ್ಲ ಮೆಗ್ದಿ ಉದರಿಂಗೊತ್ತುಜಿ ಪ್ರದೀಪ್ ಪ್ರಭುಗಳು ಬರ್ತಾರ. ಪ್ರದೀಪ್ ಪ್ರಭು ಅರ್ನಟ ಇತ್ತಲಕ್ಕ ಇತ್ತಂಡೆ ಕೌಂಟ್ರೋಡು ಇಲ್ಲೇರಾ ಕೌಂಟ್ರೋಡು ಇಪ್ಪನ ಜೋಕುಲು ಸುಜಯ್ ನಾಯ್ಕರ್ನ ಬೊಕ್ಕ ದಯಾನಂದ್ ನಾಯ್ಕರ್ನ ಜೋಕುಲು ಕೌಂಟರ್ಡ್ ಬೇಲೆ ಮಲ್ತೊಂದು ಇಪ್ಪನಾಗಲು ಕಾರ್ಯಕರ್ತರಾದು ವೇದಿಕೆ ಬಲೆ ಅಲ್ಪ ಉಲ ಯಾರು ಸಂತೋಷ್ ಪೂಜಾರಿ ಬೈದೇರು ಉಲ ಹಿಡ್ದು ಉಂಡ ಸನ್ಮಾನ ಪತ್ರ ಉಲ ಹಿಂಡು ಅಕ್ಕೆನಗಲು ಬೇಗ ಬರೋಡು ಬೂಲು ಅರ್ಜೆಂಟಡ್ ಉಲ್ಲೇರು ಭಾರಿ ಕಾರ್ಯಕ್ರಮಲ್ಲ ನಮನ ಮಂದಿರದ ಕಾರ್ಯಕರ್ತರು ಪ್ರೆಸ್ಸಿಲ್ಲ ಬ್ರಹ್ಮನಗರ ಮಗಳು ಇತ್ತನ್ನ ಇಡ ಬರಡೊಂದಿಕೆ ಏನೊನ್ಬ ಪ್ರೆಸ್ಸಿಲ್ಲ ಎಕಡೆ ಏನಡ ಪಂಡೇರಿ ಉಲ್ಲೇರಾ MGM ಕಾಲೇಜಿದ ನಿವೃತ್ತ ವಾಣಿಜ್ಯಶಾಸ್ತ್ರ ಉಪನ್ಯಾಸಕರು ಬೈದೇರೆ ರಮೇಶ್ ಕಾರ್ಲಾ ಮಂಗಳೂರು ವಿಶ್ವವಿದ್ಯಾಲಯದ ವಾಣಿಜ್ಯ ವಿಭಾಗದ ವ್ಯಾಲ್ಯೂಯೇಷನ್ ಒಂದೆತ್ತ ಚೀಫ್ ಆದ್ಲಾರ್ ಕಾರ್ಯನಿರ್ವಹಿಸದಿದ್ದರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಬಾಲ್ಯಡದಲ ಸ್ವಯಂ ಸೇವಕರಾದ ಉಳ್ಳೇರು ದಾನಶಾಲದಾರು ನಮ್ಮನಂಜ ಪ್ರೀತಿದ ಕರೆಕ್ಕೆ ಓಕರದು ಬೈದೇರು ಅರಡೆ ಎಂಗಳು ಮೋಕೆಡು ಎತ್ಕೊಂಡೊಂದಿಲ್ಲ ಆಶು ಅವೇನಂಜಿ ಪತ ಮರ್ಪಲ್ಲೆ ಸಂತೋಷ್ ಪೂಜಾರಿ ಹೌದಿಲ್ಲ ಮುರಣಿದ ಕಾರ್ಯಕ್ರಮಡು ಸನ್ಮಾನ ನಡಪರೆತ್ತಂಡು ಸಂತೋಷ್ ಪೂಜಾರಿನ ನಲ್ಲೂರು
ಉಳ್ಳೇರತೆ ಹಾಂ ಸಂತೋಷ್ ಪೂಜಾರಿ ನಲ್ಲೂರು ಆರೆ ಎಂಗ್ಲ ಜೋಕ್ಲೆಗೆ ಕುಣಿತ ಭಜನೆನ ಪಣದು ಕೊರಿನಾರು ಮುರಣಿ ಆರೆಗೆ ಒಂಜಿ ಸೂತ ಅಮೆ ಬತ್ತದು ಬರ್ರೆ ಆಯ್ಜಿ ಯಾನೋ ಪೂರ ಕಾರ್ಯಕ್ರಮ ಆಯ್ಬೇಕಾರ್ನ ವಾಟ್ಸಪ್ ಮೆಸೇಜನ್ನು ತುಯಿನಿ ಅರೆಗೆ ಈ ಪೊರ್ತುಡು ಒಂಜಿ ಗೌರವನು ಸಂದಾಯ ಮಲ್ತೊಂದುಲ್ಲ ಅವು ಗುಡಿತ ಉಲಾಯ್ದುಂಡು ಅಲ್ತಿಡ್ದು ಒಂಜಿ ಸನ್ಮಾನ ಪತ್ರ ಗನಲೆ ಬೊಕ್ಕದ ಮೂಲೆ ಒಂದು ಮಲ್ಪಲೆ ಆರ್ನ ಉಪಸ್ಥಿತಿನಿ ನಾನು ಇತ್ತ ಗುರುತಿಸನಾತಿ ಎಂಕ್ಲ ಗೊತ್ತಾದಿತ್ತಿಜಿ ಆರು ಕುದೊಂದುಲ್ಲ ಇರನೋಲು ವಾ ಶ್ರೀಯುತ ಸಂತೋಷ್ ಪೂಜಾರಿ ನಲ್ಲೂರು ಮೇರೆ ವೇದಿಕೆಗೆ ಬರಡು ಪಣದು ಕೇನೊಂದುಲ್ಲ ವೇದಿಕೆಡೆ ಸನ್ಮಾನದ ಆಸನನು ಸ್ವೀಕಾರ ಮಲ್ಪಡು ಮೇರೆ ಭಜನೆ ಮಾತ್ರ ತಂದೆ ತುಳು ನಾಟಕ ಅಂಜನೆ ಪೌರಾಣಿಕ ಇತ್ಯಾದಿ ನಾಟಕಗಳಿಡ್ಲ ನಿರ್ದೇಶನ ನಂಟೆ ಆದು ಉಲ್ಲೇರು ಅಂಜನೆ ಒಂಜಿ ಕಲಾಕಾರರಾರು ಆರ್ಟಿಸ್ಟ್ ಬ್ಯಾನರ್ಸಿಪ್ಪು ಅತನ ಬೇರೆ ಬೇರೆ ಇಲಾಖೆದ ಚಿತ್ರ ಇತ್ಯಾದಿ ಮತ ಅವೇನು ಪೂರ ಬರೆದು ಒಂಜಿ ಜನಜಾಗೃತಿಗೆ ಸಹಕಾರ ಕೊರೊಂದಿಪ್ಪನಾರು ಸಂತೋಷ್ ಪೂಜಾರು ಅರೆಗೆ ಎಂಗಳು ಈ ಸನ್ಮಾನದ ಮೂಲಕ ಕೃತಜ್ಞತೆಯನ್ನು ಸಲ್ಲಿಸಾವ ಅಂಜನೆ ಅಭಿನಂದನೆಯನ್ನು ಸಲ್ಲಿಸಾಂದುಲ್ಲ ಆಶೋ ಗಿಡ ತಬಕೊಂದು ಅನ್ನ ನನ್ನ ದುಂಬುಗು ಪುಸ್ತಕ ಅಂಚನೆ ಗಿಡತ್ತ ಈ ವಿತರಣೆ ನಡಪುಂಡು ಸಭಾ ಕಾರ್ಯಕ್ರಮ ಇತ್ತೆ ಅಂತಿಮ ಹಂತವನ್ನು ಬಂದದ್ದು ತಲೆ ಮುಟ್ಟೊಂದುಂಡು ವೇದಿಕೆಡೆ ಇಪ್ಪನಂಚಿನ ಮಾತ ಮಹನೀಯರು ಕುಡೋರ ಪುದರ್ ಬನ್ಪುನ ಬೊಡ್ಚಿ ಮಾತೆರೆಗಳ ಗೊತ್ತುಂಡು ಮಾತೆರೆಗಳ ನಿಗಳ ಒಂಜಿ ಪ್ರೀತಿ ದೀದಿ ಎಂಗ್ಲ ಈ ಕಾರ್ಯಕ್ರಮಕ್ಕೆ ಬಾಯಿದ್ದಾರೆ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊಡ್ತಾರೆ ಸಹಕಾರನು ಕೊಡ್ತಾರೆ ಅವಕ್ಕೆ ಎಂಗಳು ಮಂದಿರದ ಒತ್ತಿಟ್ಟು ಅನಂತ ಧನ್ಯವಾದಲೇನು ಸೊಲ್ಮೆಲೇನು ಸಂದಾಯ್ತ ಮಲ್ಪ ನಮ್ಮನ ಅಧ್ಯಕ್ಷರು ಅಗಲಿಗೆ ಸ್ಮರಣಿಕೆ ಕೊರಡು ಅಂತ ಕೇನೋನ್ಬ ಒಂಜಿ ನಮ್ಮನ ನೆನಪುಗಾದು ಈ ಮಂದಿರದ ಅಂಚಿಡ್ದೆ ಕೊರೊಂದು ಬಲೆ ಕಡಿಮೆ ಅಲ್ಪಡ್ದೆ ಕೊರೊಂದು ಬಲೆ ಅಲ್ತಿರ್ದೇವೆ ಅಡ್ಡೊಂದು ತೋಡ್ಸಿ ಕೊರ್ಲೆ ನಾವನ ಮುಲ್ಕಿಡ್ದು ವೈದ್ಯರು ಉದಯ ಪುಂಜರು ಭಾರಿ ದೂರ ಉಳ್ದು ನನ್ನ ಒಂಜಿ ಮೂಜಿ ಗೆಸ್ಟ್ನಾಗ್ಲು ಬರಲಿಲ್ಲ ಬೇತ ಪೊರ್ತುಡು ಬರ್ಪ ಅಂತಾರೆ ಇತ್ತೆ ಮುಗಿಲಿ ಹಾಂ ಒಂಜೇ ಲೆಕ್ಕದ ಗಿಡಕ್ಕಲೇನು ಕೊರಲಿ ಒಂಜಿ ಅವೇ ಸೇಮ್ ಅವು ಹಾಂ ನಿಗಲೆ ಕೊರಲಿ ಜವಣರ ಬಲೆ ಮಹೇಶರ ಅಲ್ಬಡ ಬಲೆ ಗಿಡ ಕೊರ್ರೆ ಬಲೆ ಅಲ್ಲೇ ಮಹೇಶರ್ಲ ಬರೋದಿಲ್ಲ ರೀ ಅರಡೆಲ್ಲ ಕೊರ್ಲೆ ನಿಗಲು ಮಹೇಶರೇ ಬದಾಲೆ ಅರಡೆ ಕೊರ್ಲೆ ಎರಡ
ಬೆದಿರು ಉಂಡು ಬಾರ್ಡ ಬೆದಿರ್ದಲ ಗಿಡ ಕೈ ಬೇಯದ ಕೊಡೊಂದುಲ್ಲೇರ ಅಂದೆ ಅಂದು ಅವು ಒಂದು ಇನ್ನೊಂದು ತೈನ ಮನ್ಪನೆ ಬರಡು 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 ಪ್ರಸಾದ್ ಪೂಜಾರಿ ಅಲ್ಪ ಇತ್ತಣ್ಣ ಬರಡು ಅಂತೇಳಿ ಪ್ರಸಾದ್ ಪೂಜಾರಿ ಉಲ್ಲರ ಬರ್ಮಡೂರು ಉಲ್ಲೇರ ಅಂದಾರು ಬರ್ಮಡೂರು ಉಲ್ಲೇರ ಬರಡು ಬರಡು ಹಾಂ ಆಯ್ತ ಟಿಫಿನ್ದ ವ್ಯವಸ್ಥೆ ಉಂಡು ಮಾತಿರಲ್ಲ ಇಲ್ಲ ಗೊತ್ತಿಲ್ಲ ಅಂದೆ ನಾನು ಜೋಡ ಏರ್ ಗೆತ್ತೊಂಡಾರ ಗಿಡ ಮಾತೆರ್ಲ ಉಪಹಾರವನ್ನು ಸ್ವೀಕಾರ ಮಲ್ಪಡು ಗೆಸ್ಟ್ನಗ್ಲು ಮಾತೆರ್ಲ ತುಳು ಲಿಪಿಟ್ಟು ಅಲ್ಪ ಒಂಜಿ ಪುದರ್ ಬರೆಯವ ನೋಡು ಅವಂಜಿ ಜೈ ತುಳುನಾಡು ಸಂಘಟನೆಗಳ ಒಂಜಿ ಅಪೇಕ್ಷೆ ನಮನಲ ಅಪೇಕ್ಷೆ ನಮನ ಭಾಷೆ ಸಂಸ್ಕೃತಿ ಒರಿಯೊಡ್ಡಾಯ್ತು ಸಾಕಾರ ಕೊರೋಡು ಆಗಲು ಬರಪವರಿ ಇರಡ ಪ್ರವೀಣ್ ಸುವರ್ಣರ್ ವೈದ್ಯರಿಗೆ ನಿವೃತ್ತ ಉಡುಪಿ ಜಿಲ್ಲಾ ಖಜಾನಾಧಿಕಾರಿ ಕಾರ್ಕಳ ತಾಲೂಕು ಸರ್ಕಾರಿ ನೌಕರರ ಸಂಘದ ಮಾಜಿ ಉಪಾಧ್ಯಕ್ಷರು ಅವ್ರ ವೇದಿಕೆ ಬರೋದು ಒಂದು ಕೇನೊಂದಿಲ್ಲ ಒಂದು ಚಾರ್ದಿಲ್ಲ ಈತ ಮಾತ ಒತ್ತಡ ಇತ್ತಂಡಲ ಒಂಜಿ ಬೈದೇರು ಪ್ರೀತಿ ದೀದು ಬೈದೇರು ಎಂಗ್ಲೊಟ್ಟಿಗೆ ಉಳ್ಳೇರು ಮಾತ ಚಟುವಟಿಕೆ ಆರು ಉಳ್ಳೇರು ಕುಲ್ಲೆನ ಆರ್ನ ಅಮ್ಮ ಕಾರ್ಲ ಪುರಸಭೆತ ಸುರೂತ ಜನಸಂಘ BJPದ ಸದಸ್ಯರಾರು ಸುರೂತ ಆರು ಮುರಾಣಿ ಇಂಚಪ್ಪಂಜಿ ಐನಾಜಿ ತಿನ್ನೋದು ಪಿರ ತೀರ್ದೇರು ಚೂರುಂದು ಒಂಜಿ ಮೊಮೆಂಟ್ ಕೊರ್ಲೆ ಒಂದು ಗೊತ್ತು ನಿಂಗೆ ಮುದ್ದೇರೆ ಒಂಜಿ ಎಂಗ್ಲ ಪ್ರೊಫೆಸರ್ ರಿಟೈರ್ಡ್ ಪ್ರೊಫೆಸರ್ಗೆ ಒಂಜಿ ಮಂದಿರದ ಒಂಜಿ ಸ್ಮರಣಿಕೆನೆ ಕೊರ್ಲೆ ಒಂಜಿ ಸ್ಮರಣಿಕೆ ಬೇಗ ಬತ್ತೆ ಅಲ್ಲ ರಮೇಶ್ ಅಲ್ಲ ಬತ್ತೇರೆ ಒಂಜಿ ಗಿಡಲ ಕೊರುಡಾರಿಗೆ ನಾಡೋಡು ಹೊಸ ಇಲ್ಲು ಕಟ್ಟೊಂದುಲ್ಲೇರು ಕೃಷಿ ಇಲಾಖೆ ಅಂಚನೆ ತೋಟಗಾರಿಕೆ ಇಲಾಖೆದಾಗಲೂ ಮಾಹಿತಿ ಕೊರ್ರೆ ಬೈದೇರಿ ಉಪಹಾರ ಐಲಕ್ಕನೆ ಮುಲ್ಪ ಕೃಷಿ ಗೋಷ್ಠಿ ನಡಪುಂಡು ಕೃಷಿ ಇಲಾಖೆ ತೋಟಗಾರಿಕೆ ಇಲಾಖೆ ಸರ್ಕಾರದ ಒತ್ತಿಡಿದು ವಾಮಾತ ಸವಲತ್ತುಗಳು ತಿಕ್ಕೊಂಡು ಅವೇನು ಎಂಚೆ ನಮ್ಮ ಪಡೆಯಲಿ ಪನ್ಪನ ಬಗ್ಗೆ ಮಾಹಿತಿನ ನಿಗಲಿಗೆ ಕೊರಿಯರಲ್ಲಿರಿ ಮಾತೆಲ್ಲ ಮುಲ್ಪ ಉಂತಡು ಆಗಲ ಈ ಪಾತೆರನು ಕೇನುಡು ಪಂದು ಕೇನೋನು ಬಾ ಅದಾಗ ನಿಗಲು ಪ್ರಗತಿಪರ ಕೃಷಿಕರ ಅವರ ಸಾಧ್ಯ ಪಣದು ಎಂಕಲ ಭಾವನೆ ತುಳುನಾಡ ವಾರ್ತೆ ನಮನ ಮುಲ್ತ ಕಾರ್ಯಕ್ರಮಲೇನು ಮಸ್ತ್ ವರ್ಷದಂಚೆ ಪ್ರಸಾರ ಮಲ್ತೊಂದು ಇಪ್ಪನಾಗಲು
ಒವೇ ರೀತಿಯ ಪ್ರತಿಫಲಾಪೇಕ್ಷೆ ಇಜ್ಜಿ ಈ ಸರ್ತಿ ಒಂಜಿ ಆ್ಯಡ್ ಕೊರ್ಪ ಅಂತ ಎಂಗ್ಲ ಫ್ರೆಂಡ್ಸ್ ಆಗಲು ದತ್ತಪೀಠಗಳು ಎಂಗ್ಲೊಟ್ಟು ಬರ್ಪೇರಾಗಲು ಎರಡು ಜನ ವರ್ಮ ಜನ ಎಲ್ಲ ಬತ್ತನ ಉಂಟಾಗಲು ದತ್ತಪೀಠ ಎಂಗ್ಲೊಟ್ಟು ಬರ್ತದೆ ಆಯ್ತಾ ಪುನೀತ್ ಇತ್ತಂಡ ಇಜ್ಜಿನ ಆಯ್ತಾ ಬೇತೆ ಸ್ಟಾಪ್ ಏರಿಲೇರು ಅಗಲು ಬರ್ತದೆ ಒಂಜಿ ಮೊಮೆಂಟನು ಅಂಚೆನೆ ಒಂಜಿ ಗಿಡಲ್ಲ ಕೆತ್ತ ನೋಡು ಪಣದಕ್ಕೆ ಏನೊಂದಲ್ಲ ಒಂಜಿ ಫಲತ್ತ ಗಿಡ ಎಕಡಾಯ್ತಾ ಓನರ್ ಇತ್ತೇರು ಪುನೀತ್ ಅಂದೆ ಅಲ್ಲೇ ಒಂಜಿ ಗಿಡ ಎಲ್ಲ ಕೊರ್ಲಿ ದಾಯಕ ಪಂಡ ಕಾರ್ಯಕ್ರಮ ಸಾಧನೆ ಏತ್ಲೈಪು ಅಂಡ್ ಆಯ್ಕೆ ಒಂಜಿ ಪ್ರಚಾರಲ ಬೋರ್ಡು ತುಳುನಾಡ ವಾರ್ತೆ ಪೇಪರ್ ಉಂಡಾಗಲ ಯೂಟ್ಯೂಬ್ ಚಾನೆಲ್ ಉಂಡು ಪ್ರಫುಲ್ಲ ಬಲೆ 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 ಆರು ಬೆದರದಾರೆ ಬನ್ನಡ್ಕದಲ್ಪದಾರೆ ಆಯ್ತಾ ಸ್ಟಾಪ್ ಎಂಗ್ಲೊಟ್ಟಿಗೂ ಒಂಜಿ 2-3 ಸರ್ತಿ ದತ್ತಪೀಠಗೂ ಮಾಲಧಾರಿ ಆದಾರು ಬೈದೇರು ವೃತ್ತೊಟ್ಟಿತದೆ ಪ್ರಶಾಂತ್ ಕಾಮತೇರು ಗೌರವಿಸೊಂದುಲ್ಲೇರು ರವೀಂದ್ರ ಶೆಟ್ರು ಮೊಮೆಂಟ ಕೊರೊಂದುಲ್ಲೇರು ಇತ್ತಂಜಿ ಗಿಡಲ ಕೊರೊಂದುಲ್ಲೇರು ಒಂಜಿ ಪುದಲೆ ಉಂಡು ಇರೆಗ್ ನಡ್ದು ನೀರು ಮೈತದು ತಾಂಕೊಡೇನು ಫಲವರಡು ಅಂಡ ಮಾತೆರೆಗಳ ಧನ್ಯವಾದ ಮಾತೆರ್ಲ ಫಲಹಾರ ಸ್ವೀಕಾರ ಮಲ್ಪಲೆ ಅಂಜನೆ ಅಲ್ಪ ತುಳುಟ್ಟು ಪುದರ್ ಬರೆಪನಂಜ ಈ ಅಭಿಯಾನಡು ನಿಗಲ ಭಾಗಿಯಾಲಿ ಮಸ್ತ್ ಜನ ಅರ್ಜೆಂಟು ಉಲ್ಲೇರು ಅವು ಅವು ಯಾವ ಒಂಜಿ ಅಕ್ಕಿ ಒಂಜಿ ಆಡ ಒಂಜಿ ಪಾಡ್ಬೇಕು ಆಗಲೇ ಒಂದು ಎಕ್ಕು ಎಸ್ ಕೊರ್ಲಂಡದ ಏನಾಗಲಿ ಬೊಕ್ಕ ಬರ್ಯಾರ ಬನ್ನಿ ಆಡ್ದ
ಅವೇನು ಬೆನ್ನೆಲುಬುಗು ಮೂಲ ಕಾರಣನೇ ಕೃಷಿಕೆ ದಯಪಂಡ ನಮಕ್ ಒಂಜಿ ಪಕ್ಷಡು ಪೆಟ್ರೋಲ್ ಗ್ಯಾಸ್ ಇಜ್ಜಿಂದಾಂಡಲ ನಮ್ಮ ಒಂಜಿ ವಾರ 2 ವಾರ ಎಂಚಂಡಲ ಸುಧಾರತನೊಲಿ ಅಂಡ ತಿನ್ಮನಂಚಿನ ನಮಕ್ ಆಹಾರ ಇಜ್ಜಿಂದಾಂಡ ಅತ್ತಡ ಪ್ರತಿ ಒಂಜಿ ಕೃಷಿದ ಮೂಲೋಡು ದಾದ ಬರೋದುಂಡ ಅವು ಇಜ್ಜಿಂದಾಂಡ ನಮಕ್ ಖಂಡಿತ ಮಸ್ತ್ ಸಮಯ ಬದುಕರ ಸಾಧ್ಯಜ್ಜಿ ಅಂಚಿನ ಈ ಕೃಷಿಕ ಒಂಜಿ ವಿಚಾರವನ್ನು ನಮ್ಮ ತೆರೆಯೋಡು ಐದು ಬೊಕ್ಕ ಈ ಕೃಷಿಕ್ ಸರ್ಕಾರದ ಮಟ್ಟೊಡ್ದು ದಾದ ನಮಕ್ ಸಹಕಾರ ತಿಕ್ಕೊಂಡು ಪನ್ಪನಂಚಿನ ವಿಚಾರಗಳು ನಮಕ್ ಮಾತೆರೆಗಳ ಗೊತ್ತಾವಡು ಪನ್ಪನಂಚಿನ ಒಂಜಿ ಮಲ್ಲ ಉದ್ದೇಶದಿ ಒಂದು ಇನ್ನಿತ್ತ ವಿಚಾರಗೋಷ್ಠಿನ ನಡಪ ಒಂದಿಪ್ಪನು ಈ ವಿಚಾರಗೋಷ್ಠಿಗೆ ನಮ್ಮ ಕಾರ್ಲ ಕೃಷಿ ಇಲಾಖೆದ ಶ್ರೀ ಶ್ರೀನಿವಾಸ್ BV ಹಿರಿಯ ಸಹಾಯಕ ತೋಟಗಾರಿಕಾ ನಿರ್ದೇಶಕರ ಬೋದೇರು ಅಂಚನೆ ಶ್ರೀ ರಮೇಶ್ B ಉಳ್ಳಾಗಡ್ಡಿ ತಾಂತ್ರಿಕ ಅಧಿಕಾರಿ ಕೃಷಿ ಇಲಾಖೆ ಮೇರ್ಲ ಬತ್ತದ ನಮ್ಮೊಟ್ಟಿಗೂ ಸೇರೊಂದೇರು ಅಂಚನೆ ಶ್ರೀ ಕೃಷ್ಣ ಕೃಷಿ ಅಧಿಕಾರಿ ಕಾರ್ಲ ಮೇರ್ ಬರ್ರ ಇತ್ತಂಡು ಕಾರಣಾಂತರ ಹೊಡೆದು ಆರು ನಮ್ಮೊಟ್ಟಿಗೆ ಜರಿತೆ ಬೋಧನಂಚಿನ ನಮ್ಮ ಈ 2 ಜನ ಕೃಷಿ ಅಧಿಕಾರಿಲೇನು ಈ ಒಂಜಿ ವಿಚಾರಗೋಷ್ಠಿಗೆ ಮಾತೇರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಲ್ಲೇ ಅರೆಗೆ ದತ್ತ ಮಂದಿರದ ನಮ್ಮ ಸುಧಾಕರ್ ಮಾಸ್ಟ್ರು ತಾಂಬೂಲ ಕುರಿತು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಒಂಜಿ ಮುಖ್ಯವಾಯಿನಂಚಿನ ನಿಗಲು ಹಂತೊಡು ತೂದಿತ್ತಾರೆ ಒಂಜಿ ಅದು ಗಿಡೋಕ್ಲೇನು ಕೊರ್ಬನಂಚಿನ ಕಾರ್ಯಕ್ರಮ ಇತ್ತಂಡು ಈ ಗಿಡೋಕ್ಲೇನು ಒಂಜಿ ಸಾಂಕೇತಿಕವಾದ ಕೊರ್ಬನಂಚಿನ ಪ್ರಯತ್ನ ಮಾಸ್ಟ್ರು ಆ ಒಂಜಿ ವಿಚಾರವನ್ನು ಪನಿದಾಯಪೆಟ್ಟಿಗೆ ನಮ್ಮ ಖಂಡಿತ ಸಾಮಾಜಿಕ ಅರಣ್ಯ ಇಲಾಖೆದಾಗಲೆಲ್ಲ ಒಂಜಿ ಆತು ನಮ್ಮ ಈ ಪೊರ್ತು ನೆನಪು ಮಲ್ಪನೋಡು ದಯಪಂಡ ಆ ಸಾಮಾಜಿಕ ಅರಣ್ಯ ಇಲಾಖೆಡು ನಿತ್ಯ ಕೃಷಿ ಅಧಿಕಾರಿ ಬಕ್ಕ ತೋಟಗಾರಿಕೆ ಇಲಾಖೆದ ಪಂಡೆ ಅಗಲು ಗಿಡ ನಿಜವಾದ ಇಂಚಿನ ಕಾರ್ಯಕ್ರಮಕ್ಕೆ ಈತ ಕೊರ್ಬನಂಚಿನ ಅವಕಾಶ ಇಜ್ಜಿಗೆ ಅಂಡಲ ಯಾನೊಂದು ರಿಕ್ವೆಸ್ಟ್ ಮಲ್ತೆ ಎಂಗ್ಲು ನಿಟ್ಟ ಇಂಜಿನಿಯರಿಂಗ್ ಕಾಲೇಜು ನಿರಂತರವಾಗಿ ಆಗ್ಲು ಗಿಡ ಎಂಗ್ಲೆ ಕೊರೊಂದಿತ್ತೇರು ಅಂಚ ಖಂಡಿತ ಆಗ್ಲು 2 ಸಲ ಗಿಡ ಕೊರ್ದು ನಮಕ್ ಇನಿ ನಿಗಲ್ ಮುಲ್ ತೂಬನಂಚಿನ ಗಿಡದಾದೊಂಡ ಅವು ಸಾಮಾಜಿಕ ಅರಣ್ಯ ಇಲಾಖೆಡ್ದು ಬಹುದುಡು ಆಗ್ಲೆಗಿಲ ಎಂಗ್ಲೊಂಜಿ ಪೊರ್ತುಡು ಆಗ್ಲೆ ನೆನವರಿಕೆ ಮಲ್ತೊಂದು ಇನ್ನಿತ ಒಂಜಿ ಮುಖ್ಯ ಕಾರ್ಯಕ್ರಮ ಆಯ್ನಂಚಿನ ವಿಚಾರಗೋಷ್ಠಿದ ದುಂಬುದ ಹೆಗ್ಗೆಗೆ ನಮಕ್ ಮಾತೆರೆಗಳು ಗೊತ್ತುಂಡು ಇತ್ತೆ ಹವಾಮಾನ ವೈಪರೀತ್ಯ ಒಂದುಂಡು ಮಾರ್ಕೆಟ್ ಏರಿಳಿತ ಒಂದುಂಡು ಅಂಚನೆ ಒಂಜಾತ್ ಹೊಸ ಕೃಷಿತ ಉಪಕರಣ ಬರೋದಿಲ್ಲ ಅಂಚನೆ ಕೆಲವೊಂಜಾತ್ ಸವಲತ್ತುಲು ನಮಕ್ ಗೊತ್ತಿಪ್ಪುಜಿ ಸಾಮಾನ್ಯ ಜನಕರಿಗೆ ನಮಕ್ ಗೊತ್ತಿಪ್ಪುಜಿ ಅಂಡ ಆ ಒಂಜಿ ಸವಲತ್ತದ ಬಗ್ಗೆ ಕೃಷಿ ಇಲಾಖೆದಾಗಲೇ ಪಂಡೇರ್ನಂಡ ಖಂಡಿತ ನಮಕ್ ಒಂಜಾತ್ ಮಾಹಿತಿ ತಿಕ್ಕೊಂಡು ಕಡಿಮೆ ಬಡ್ಡಿ ದರಟ ತಿಕ್ಕನಂಚಿನ ಸಾಲ ಆದೀಪು ಅಥವಾ ಯಂತ್ರೋಪಕರಣ ರೀತಿ ಅವಿಗೊಂಜಿ ಸಹಕಾರ ಆದೀಪು ಇಂಚಿನ ಪೂರ ವಿಚಾರದ ಬಗ್ಗೆ ಒಂಜಾತ್ ಮಾಹಿತಿನ ನಮ್ಮ ಇತ್ತೆ ಈ ಒಂದು ವಿಚಾರಗೋಷ್ಠಿ ದುಂಬುದಿ ಒಂದಿಲ್ಲ ಅಂಚನೆ ಇಂಥ ಸುರೂತ ಕಾರ್ಯಕ್ರಮನು ಶ್ರೀ ಶ್ರೀನಿವಾಸ್ BV ಹಿರಿಯ ತೋಟಗಾರಿಕಾ ಸಹಾಯಕ ತೋಟಗಾರಿಕಾ ನಿರ್ದೇಶಕರು ಕಾರ್ಲ ಮೇರು ನಡಪಾದು ಕೊರಡು ಬಂದು ಎರಡು ವಿನಂತಿ ಮಲ್ತೊಂದಿಲ್ಲ ಖಂಡಿತ ಒಂದು ತುಳುನಾಡ ಕೃಷಿ ಮೇಳ ಐಟ್ ಸರ್ ನಿಜವಾದ ಆರು ಮೂಲತಃ ಚಿಕ್ಕಮಗಳೂರುದಾರು ಆರು ಕರೀನ 10 ವರ್ಷದಿಂದ ಕೆಲಸ ಮಲ್ತೊಂದಿಲ್ಲರಿಗೆ ಆರು ಕನ್ನಡಡು ಈ ಒಂದು ಕಾರ್ಯಕ್ರಮವನ್ನು ಮುಂದುವರೆಪೇರು ಮಾತಿರ್ಲ ಸಹಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಗುರು ದತ್ತಾತ್ರೇಯರ ಪಾದಗಳಿಗೆ ಶಿರಸ ವಂದಿಸುತ್ತಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ತಮಗೆಲ್ಲರಿಗೂ ನಮಸ್ಕರಿಸುತ್ತಾ ಇಲಾಖೆಯ ಯೋಜನೆಗಳು ಹಾಗೂ ಬೇರೆ ಬೇರೆ ಕಾರ್ಯಕ್ರಮಗಳ ಬಗ್ಗೆ ಸ್ವಲ್ಪ ಹೇಳ್ತೇನೆ. ಪ್ರಾಬಬ್ಲಿ ಈ ರೀತಿಯ ಕಾರ್ಯಕ್ರಮಗಳು ಗ್ರಾಮೀಣ ಮಟ್ಟದಲ್ಲಿ ಈ ರೀತಿಯ ಕೃಷಿ ಮೇಳಗಳು ನಡೆಯುವಂಥದ್ದು ತುಂಬ ಒಳ್ಳೆಯದು. ಆದರೆ ಅವರ ಒಂದು ಉತ್ಸಾಹಕ್ಕೆ ನಮ್ಮ ಕೃಷಿಕರು ಸಾಥ್ ಕೊಡದೇ ಇದ್ದರೆ ಸ್ವಲ್ಪ ಕಷ್ಟ ಆಗುತ್ತೆ. ಈ ರೀತಿಯ ಒಂದು ಗ್ರಾಮೀಣ ಮಟ್ಟದಲ್ಲಿ ಕೃಷಿ ಮೇಳಗಳನ್ನು ಮಾಡಿ ಬೇರೆ ಬೇರೆ ಯಂತ್ರೋಪಕರಣಗಳು ಬೇರೆ ಬೇರೆ ತಾಂತ್ರಿಕತೆಗಳನ್ನು ತಿಳಿಸುವಾಗ ಸ್ಥಳೀಯರು ಭಾಗವಹಿಸಿ ಅದರ ಉಪಯೋಗವನ್ನು ಪಡೆದರೆ ಖಂಡಿತ ಅವರು ಮಾಡಿದವರಿಗೂ ಕೂಡ ಒಂದು ಧನ್ಯತೆ ಇರ್ತದೆ, ಪಡೆದವರಿಗೂ ಕೂಡ ಉಪಯೋಗ ಆಗುತ್ತೆ. ಪ್ರಥಮವಾಗಿ ಇಲಾಖೆಗೆ ತೋಟಗಾರಿಕೆ ಇಲಾಖೆ ತುಂಬ ಜನ ಬಂದಿರ್ಬೋದು, ಕೆಲವು ಜನಕ್ಕೆ ತೋಟಗಾರಿಕೆ ಇಲಾಖೆ ಪರಿಚಯ ಇರ್ಬೋದು. ಕೃಷಿ ಇಲಾಖೆ ಮತ್ತು ತೋಟಗಾರಿಕೆ ಇಲಾಖೆ ಸಪರೇಟ್ ಇರುತ್ತೆ. ಕೃಷಿ ಇಲಾಖೆ ನಿಮ್ಮ ಭತ್ತ, ಕಬ್ಬು, ನಿಮ್ಮ ದ್ವಿದಳ ಧಾನ್ಯಗಳ ಬಗ್ಗೆ ಹೆಚ್ಚು ಒತ್ತು ಕೊಟ್ಟರೆ, ತೋಟಗಾರಿಕೆ ಇಲಾಖೆ
ನಿಮ್ಮ ತೋಟದ ಬೆಳೆಗಳು, ತರಕಾರಿ, ಹೂವಿನ ಬೆಳೆಗಳು, ಈ ರೀತಿಯ ಬೆಳೆಗಳಿಗೆ ಒತ್ತು ಕೊಡುತ್ತೆ. ಹಣ್ಣಿನ ಬೆಳೆಗಳಿಗೆಲ್ಲ ಒತ್ತು ಕೊಡುತ್ತೆ. ಇಲಾಖೆಯ ಯೋಜನೆಗಳಿಗೆ ಹೋಗೋಕ್ಕಿಂತ ಮುಂಚೆ 2 ವಿಷಯಗಳನ್ನು ಮುಖ್ಯವಾಗಿ ಹೇಳ್ತೇನೆ. ನಾವು ರೈತರು ಅಂತ ಅನ್ನಿಸ್ಕೋಬೇಕಾದ್ರೆ ಇವತ್ತು 2 ಪ್ರಮುಖ ವಿಷಯಗಳನ್ನು ನೆನಪಿಟ್ಕೊಂಡಿರಬೇಕು. ಒಂದು FID ಅಂತ ಹೇಳ್ತಾರೆ, ಅಂದರೆ ಫಾರ್ಮರ್ಸ್ ಐಡೆಂಟಿಫಿಕೇಷನ್. ನೀವು ರೈತರು ಅಂತಾದರೆ ಅದಕ್ಕೆ ನಿಮಗೊಂದು ನಂಬರ್ ಕೊಡ್ತಾರೆ. ನೀವು ಈ ಭಾರತದ ಸಿಟಿಸನ್, ಸಾರ್ವಜನಿಕ ನೀವೊಂದು ನಾಗರಿಕ ಅಂತ ಅನ್ನಿಸ್ಕೋಬೇಕಾದ್ರೆ ನೀವು ಹೇಗೆ ಆಧಾರ್ ಮಾಡ್ಕೊಳ್ತೀರಿ, ಅದೇ ಥರ ನೀವು ಕೃಷಿಕರಾಗಿದ್ದರೆ FID ಮಾಡಿಸ್ಕೋಬೇಕಾಗತ್ತೆ. FIDಯನ್ನು ನೀವು ಯಾವುದೇ ಬ್ಯಾಂಕಿಗೆ ಹೋಗಿ, ಯಾವುದೇ ಇಲಾಖೆಗಳಿಗೆ ಹೋಗಿ ನೀವು ಏನಾದರೂ ಸವಲತ್ತು ತಗೊಳ್ಬೇಕು ಅಂದರೆ ನಿಮಗೆ FID ಕೇಳ್ತಾರೆ. ಮಾಡಿಸ್ಕೊಳ್ಳೋದೇನು ದುಡ್ಡು ಖರ್ಚು ಮಾಡಬೇಕು, ಏನೂ ಮಾಡಬೇಕಾಗಿದ್ದಿಲ್ಲ. ನಿಮ್ಮ ಆಧಾರು RTCನ ತಗೊಂಡೋಗಿ ಯಾವುದೇ ಇಲಾಖೆಯಲ್ಲಿ ತಗೊಂಡೋಗಿ ಕೊಟ್ಟರೆ, ತೋಟಗಾರಿಕೆ ಕೃಷಿ ಇಲಾಖೆಯಲ್ಲಿ ತಗೊಂಡೋಗಿ ಕೊಟ್ಟರೆ ಅಲ್ಲಿ ಮಾಡಿಕೊಡ್ತಾರೆ, ಫ್ರೀಯಾಗಿ ಮಾಡಿಕೊಡ್ತಾರೆ. ನೀವು ಮುಂದೆ ಅದು ತುಂಬ ಉಪಯೋಗ ಬರುತ್ತೆ. ಇದನ್ನು ಎಲ್ಲರೂ ಮಾಡಿಸ್ಕೊಳ್ಳಿ. ತುಂಬ ಜನಿಂದ ಆಗಿದೆ, ಆಲ್ಮೋಸ್ಟು 50-60% ಜನಿಂದು FID ಆಗಿದೆ. ಇನ್ನೂ ಕೂಡ 40-45% FID ಆಗಿಲ್ಲ. ಹೆಚ್ಚಿನ ಜನ ಹೊರಗಡೆ ಇದ್ದವ್ರದ್ದಾಗಿಲ್ಲ, ಜಾಯಿಂಟ್ ಇದ್ದವ್ರದ್ದಾಗಿಲ್ಲ. ಇದನ್ನು ಮಾಡಿಸ್ಕೊಳ್ಳಿ ಎಲ್ಲರೂ. ಎರಡನೇದಾಗು ಬೆಳೆ ಸರ್ವೆ. ಎರಡನೇದಾಗಿ ಈಗೀಗ ಮುಂಚೆ ಏನು ಮಾಡ್ತಾಯಿದ್ರು, ನಿಮ್ಮ RTCನಲ್ಲಿ ನೀವು ನೋಡಿರ್ಬೋದು, RTCಗಳನ್ನು ತೆಗೆದಾಗ ಅದರಲ್ಲಿ ಬೆಳೆ ಇರ್ತಿತ್ತು. ಯಾರು ಬರೆದಿದ್ರು ಅಂತ ಕೇಳಿದರೆ ವಿಲೇಜ್ ಅಕೌಂಟೆಂಟ್, VAO. ಈಗ VAO ಅಂತಾರೆ, ಗ್ರಾಮ ಆಡಳಿತಾಧಿಕಾರಿ. ಹಿಂದೆ ಗ್ರಾಮ ಲೆಕ್ಕಾಧಿಕಾರಿ ಅಂತಿದ್ರು. ಅವ್ರು ಬರಿತಾಯಿದ್ರು, ನಿಮ್ಮ ಬೆಳೆ ನೋಡಿಬಿಟ್ಟು ಅಡಿಕೆ ಉಂಟು, ತೆಂಗುಂಟು, ಬಾಳೆ ಉಂಟು ಅಂತ ಬರಿತಾಯಿದ್ರು. ಈಗ ಅದು ಮೊಬೈಲ್ ಆ್ಯಪಲ್ಲಿ ಆಗುತ್ತೆ. ನಿಮ್ಮ ಮನೆಗಳಿಗೆ ಬಂದು ಸರ್ವೆ ಮಾಡ್ತಾರೆ. ಈ ಸರ್ವೆ ಸರಿಯಾಗಿಲ್ಲ ಅಂದರೆ ನಿಮಗೆ ಮುಂದೆ ತೊಂದರೆ ಆಗುತ್ತೆ. ನಿಮ್ಮ ಅಡಿಕೆ ಬೆಳೆ ಇರಲಿಲ್ಲ ಅಂದರೆ ನಿಮಗೆ ಇನ್ಶೂರೆನ್ಸ್ ಕಟ್ಟಲಿಕ್ಕೆ ಬರಲ್ಲ. ಭತ್ತ ಇರಲಿಲ್ಲ ಅಂದರೆ ಇನ್ಶೂರೆನ್ಸ್ ಕಟ್ಟಲಿಕ್ಕೆ ಬರಲ್ಲ. ಅಥವಾ ಏನೋ ಒಂದು ನಿಮಗೆ ಬೆನಿಫಿಟ್ ಬೇಕು, ಯಾವುದೋ ಒಂದು, ಈಗ ನೋಡಿ ನೀವು ಗೊಬ್ಬರ ತೊಗೋಬೇಕು ಅಂದರೂ ಕೂಡ ಈ ದಿನಗಳಲ್ಲಿ, ಯಾಕೆಂದರೆ ವಾರ್ ಶುರು ಆದಮೇಲೆ ಗೊಬ್ಬರಗಳು ಕಮ್ಮಿ ಆಗ್ತಾಯಿದೆ, ಗೊಬ್ಬರಗಳ ಅವೈಲಬಿಲಿಟಿ ಕಮ್ಮಿ ಆಗ್ತಾಯಿದೆ. ಆವಾಗ ನಿಮಗೆ ಬೆಳೆ ಎಂಟ್ರಿ ಕೇಳ್ತಾರೆ. ಈ ರೀತಿಯ ವಿಷಯಗಳು ಬರಲಿಕ್ಕೆ ಶುರುವಾಗುತ್ತೆ. ಆದ್ದರಿಂದ ಪ್ರತಿ ವರ್ಷ ಅವರು ಆಗಸ್ಟ್ ಸೆಪ್ಟೆಂಬರ್ನಲ್ಲಿ ಏನು ಬೆಳೆ ಸರ್ವೆಯನ್ನು ಮಾಡ್ತಾರೆ, ಆವಾಗ ನೀವು ಬೆಳೆ ಸರ್ವೆಯನ್ನು ಸರಿಯಾಗಿ ಮಾಡಿಸ್ಕೊಳ್ಳಿ. ಹೊಸ ಆ್ಯಪ್ಗಳಲ್ಲಿ ರೈತರೇ ಮಾಡುವಂಥ ಆ್ಯಪ್ಗಳು ಬಂದಿದ್ದಾವೆ, ನೀವೇ ಆ್ಯಪನ್ನು ಮಾಡ್ಕೋಬೋದು. ಇದ್ರ ಬಗ್ಗೆ ಆ ಟೈಮಲ್ಲಿ ಹೆಚ್ಚಿನ ಒಂದು ಮಾಹಿತಿಯನ್ನು ಬೇರೆ ಬೇರೆ ಪೇಪರ್ ಮೂಲಕ, ವಾಟ್ಸಪ್ಗಳ ಮೂಲಕ ಕೊಡ್ತಾ ಇರ್ತಾರೆ. ಅದನ್ನು ನೀವು ಫಾಲೋ ಮಾಡಿ. ಇದೆರಡು ಮುಖ್ಯವಾಗಿ ವಿಷಯಗಳನ್ನು ಹೇಳಬೇಕಾಗಿರೋದು. ನೆಕ್ಸ್ಟು ತೋಟಗಾರಿಕೆ ಇಲಾಖೆ ಯೋಜನೆಗಳು. ತೋಟಗಾರಿಕೆ ಇಲಾಖೆಯಲ್ಲಿ ಹೇಗೆ ಅಂದರೆ, ತೋಟಗಾರಿಕೆಗೆ ಏನು ಬೇಕೋ ಮೊದಲಿಂದ ಕೊನೆಯವರೆಗೂ ಕೂಡ ಯೋಜನೆಗಳಿರ್ತವೆ. ನಿಮಗೆ ಪ್ರಥಮವಾಗಿ ತೋಟಗಾರಿಕೆಗೆ ಬೇಕಾಗೋದು ನರ್ಸರಿ, ಲಾಸ್ಟಿಗೆ ತೋಟಗಾರಿಕೆ ಬರುವಂಥದ್ದು ಸಂಸ್ಕರಣೆ, ಯಾವುದಾದ್ರು ಫ್ಯಾಕ್ಟ್ರಿಗಳು, ಅಲ್ಲಿವರೆಗೂ ಕೂಡ ಇಲಾಖೆ ಯೋಜನೆಗಳು, ಎಲ್ಲ ಯೋಜನೆಗಳು ಇರ್ತವೆ. ನರ್ಸರಿಗಳನ್ನು ಮಾಡಲಿಕ್ಕೆ ಸಹಾಯಧನ ಇರ್ತದೆ. ಯಾರಾದರೂ ಸ್ವಲ್ಪ ನರ್ಸರಿಯನ್ನು ಸಣ್ಣ ಮಟ್ಟದಲ್ಲಿ ಮಾಡ್ತೀವಿ, ಈಗ ನೋಡಿ ಇದು ಫಾರೆಸ್ಟ್ ನರ್ಸರಿ ಇದೆ, ಇದೇ ಥರ ತೋಟಗಾರಿಕೆ ನರ್ಸರಿಗಳನ್ನು ಮಾಡೋದಿದ್ರೆ ಕಾಳುಮೆಣಸು ಮಾಡ್ತೀವಿ, ಅಡಿಕೆ ಮಾಡ್ತೀವಿ, ಕಸಿ ಗಿಡಗಳನ್ನು ಮಾಡ್ತೀವಿ ಅಂತಿದ್ದರೆ ಸುಮಾರು 50% ಸಹಾಯಧನ ಇರ್ತದೆ. ನಿಮಗೆ ಸುಮಾರು 15 ಲಕ್ಷದವರೆಗೂ ಸಹಾಯಧನ ಪಡೀಲಿಕ್ಕೆ ಅವಕಾಶ ಇರುತ್ತೆ. ದೊಡ್ಡ ಯೋಜನೆ. ಅದಕ್ಕೆ 15 ಲಕ್ಷನೇ ಆಗಬೇಕು ಅಂತಿಲ್ಲ, ನೀವು 5 ಲಕ್ಷದಲ್ಲಿ ನಾನು ಮಾಡ್ತೀನಿ ಅಂದರೂ ಕೂಡ ಅದಕ್ಕೆ ಸಹಾಯಧನ 50%, 50% ಸಹಾಯಧನ ಇಲಾಖೆ ಕೊಡುತ್ತೆ ನರ್ಸರಿಗಳನ್ನು ಮಾಡಲಿಕ್ಕೆ. ಯಾರಾದರೂ ಈಗಾಗಲೇ ಸಣ್ಣ ಮಟ್ಟದಲ್ಲಿ ನರ್ಸರಿ ಮಾಡ್ತಿದ್ದವರು ನಾವು ಸ್ವಲ್ಪ ಅದನ್ನು ಹೈಟೆಕ್ ಆಗಿ ಸ್ವಲ್ಪ ಚೆನ್ನಾಗಿ ಮಾಡ್ತೀವಿ ಅಂದರೆ ಅದಕ್ಕೂ ಕೂಡ ಸಹಾಯಧನ ಪಡಿಬೋದು. ಇನ್ನು ಹೊಸ ತೋಟಗಳನ್ನು ಮಾಡಲಿಕ್ಕೆ, ಬೇರೆ ಬೇರೆ ತೋಟಗಳನ್ನು ಮಾಡಲಿಕ್ಕೆ ಇಲಾಖೆ ಸಹಾಯಧನ ಕೊಡುತ್ತೆ. ನೀವು ಗೇರು ತೋಟ ಇರ್ಬೋದು, ಅನಾನಸ್ ಇರ್ಬೋದು, ಬಾಳೆ ಇರ್ಬೋದು, ಅದೇ ರೀತಿ ಕಾಳುಮೆಣಸು ಇರ್ಬೋದು, ಕೋಕೋ, ಜಾಯಿಕಾಯಿ, ಲವಂಗ, ಈ ರೀತಿಯ ಬೇರೆ ಬೇರೆ ತೋಟಗಳನ್ನು ಮಾಡ್ಕೊಳ್ಳಿಕ್ಕೆ ಇಲಾಖೆ ಸಣ್ಣ ಮಟ್ಟದ ಸಹಾಯಧನವನ್ನು ಕೊಡುತ್ತೆ. ಈಗ ಹೊಸದಾಗಿ ಬೇರೆ ಬೇರೆ ಬೆಳೆಗಳು ಬಂದಿದೆ, ಹೊಸ ಹೊಸ ಬೆಳೆಗಳು ನೀವು ಕೇಳಿರ್ಬೋದು. ರಾಂಬೂಟಾನ್ ಇದೆ, ಮ್ಯಾಂಗೋಸ್ಟೀನು, ಇಂತಹ ಬೆಳೆಗಳನ್ನು ಕೂಡ ಇಲಾಖೆ ಸಹಾಯಧನ ಕೊಡುತ್ತೆ ಇದನ್ನು ಮಾಡಲಿಕ್ಕೆ ಕೂಡ. ಇಲ್ಲಿ ಕಾರ್ಕಳದಲ್ಲಿ ತುಂಬ ದೊಡ್ಡ ಮಟ್ಟದಲ್ಲಿ ಹೊಸ ಬೆಳೆಗಳನ್ನು ಮಾಡ್ತಾ ಇದ್ದಾರೆ. ರಾಂಬೂಟಾನ್ ಆಗಲಿ, ಮ್ಯಾಂಗೋಸ್ಟೀನ್ ಆಗಲಿ, ಹಲಸಿನ ಕಸಿಗಳನ್ನು ಕೂಡ ಇವತ್ತು ದೊಡ್ಡ ಮಟ್ಟದಲ್ಲಿ 10-20 ಎಕರೆನಲ್ಲಿ ಮಾಡ್ತಾ ಇದ್ದಾರೆ. ಅಂದರೆ ಬದಲಾವಣೆ ಆಗ್ತಾ ಇದೆ. ಕೇವಲ ಅಡಿಕೆಗೆ ಸೀಮಿತವಾಗಿ ಅಡಿಕೆ ಮಾಡ್ಕೊಂಡಿರೋರು ಕಮ್ಮಿ ಆಗ್ತಾ ಇದ್ದಾರೆ, ಬೇರೆ ಬೇರೆ ಬೆಳೆಗಳತ್ತ ರೈತರು ಹೋಗ್ತಾ ಇದ್ದಾರೆ. ಇದನ್ನು ಯೋಚನೆ ಮಾಡಬೇಕು. ಇದಕ್ಕೂ ಕೂಡ ಇಲಾಖೆ ಸಹಾಯಧನ ಕೊಡುತ್ತೆ. ಸ್ವಲ್ಪ ದೊಡ್ಡ ಜಾಗ ಇದ್ದರೆ 1-2 ಎಕರೆ 3 ಎಕರೆ ಮಾಡೋದಿದ್ದರೆ ತಾಳೆ ಬೆಳೆನೂ ಕೂಡ ಒಳ್ಳೆಯ ಬೆಳೆ, ತಾಳೆ ಬೆಳೆಗೂ ಕೂಡ ಇಲಾಖೆ ಸಹಾಯಧನವನ್ನು ಕೊಡುತ್ತೆ. ಇನ್ನು ಇದು ಸಾಮಾನ್ಯ ಎಲ್ಲರಿಗೂ ಬರುವಂಥದ್ದು. ಉದ್ಯೋಗ ಖಾತ್ರಿ ಯೋಜನೆಯಲ್ಲಾದರೆ ನೀವು SC ಪರಿಶಿಷ್ಟ ಜಾತಿ, ಪರಿಶಿಷ್ಟ ಪಂಗಡ, ಸಣ್ಣ ರೈತರು, BPL ಕುಟುಂಬದವರಾದರೆ
ಅಡಿಕೆಗೂ ಕೂಡ ಸಹಾಯಧನ ಸಿಗುತ್ತೆ. ನಮ್ಮ ಸಾಮಾನ್ಯ ಯೋಜನೆಯಲ್ಲಿ ಅಡಿಕೆಗೆ ಸಹಾಯಧನ ಸಿಗಲ್ಲ. ಉದ್ಯೋಗ ಖಾತ್ರಿನಲ್ಲಾದರೆ ಅಡಿಕೆ ಮಾಡಲಿಕ್ಕೂ ಸಹಾಯಧನ ಸಿಗುತ್ತೆ. ಉದ್ಯೋಗ ಖಾತ್ರಿ ಯಾಕೆ ಪ್ರಿಫರೆನ್ಸ್ ಅಂದರೆ, ನಮ್ಮ ಇಲಾಖೆಯಿಂದ ಏನು ಸಹಾಯಧನ ಕೊಡ್ತೀವೋ ಅದಕ್ಕಿಂತ ತುಂಬ ದೊಡ್ಡ ಮಟ್ಟದಲ್ಲಿ ನಿಮಗೆ ಇಲಾಖೆ ಉದ್ಯೋಗ ಖಾತ್ರಿನಲ್ಲಿ ಸಹಾಯಧನ ಬರುತ್ತೆ. ಈಗಾಗಲೇ ತುಂಬ ಜನ ಉದ್ಯೋಗ ಖಾತ್ರಿನಲ್ಲಿ ಬೇರೆ ಬೇರೆ ತಗೊಂಡಿರ್ಬೋದು. ನೀವು ಹಟ್ಟಿ ತೊಗೊಂಡಿರ್ತೀರಿ, ಹೊಂಡ ತೊಗೊಂಡಿರ್ತೀರಿ, ಬಚ್ಚಲು ಮನೆ ತೊಗೊಂಡಿರ್ತೀರಿ, ಬಚ್ಚಲು ಗುಂಡಿ ತೊಗೊಂಡಿರ್ತೀರಿ, ಮನೆ ತೊಗೊಂಡಿರ್ತೀರಿ ಅಲ್ವಾ. ಅದೇ ಥರ ಅಡಿಕೆ ತೋಟ ತಗೊಳ್ಳಿಕ್ಕೂ ಇದೆ, ಕಾಳುಮೆಣಸು ತೋಟ, ಗೇರು ತೋಟ, ತೆಂಗಿನ ತೋಟ, ಇಂಥ ಯಾವುದೇ ತೋಟಗಳನ್ನು ಮಾಡ್ಕೊಳ್ಳಿಕ್ಕೆ ಉದ್ಯೋಗ ಖಾತ್ರಿನಲ್ಲಿ ಅವಕಾಶ ಇರ್ತದೆ. ಅಲ್ಲಿ ಒಳ್ಳೆಯ ಒಂದು ಸಹಾಯಧನ ಸಿಗುತ್ತೆ. ಅಂದರೆ ನೀವು ಒಂದು ಅಡಿಕೆ ಹೊಂಡ ತೆಗೆದ್ರೆ ಸುಮಾರು 120-125 ರೂಪಾಯಿವರೆಗೆ ಒಂದು ಹೊಂಡಕ್ಕೆ ಸಿಗುತ್ತೆ, ಹೊಂಡ ತೆಗಿಲಿಕ್ಕೆ. ನಾಟಿ ಮಾಡೋದೆಲ್ಲ ಸೇರಿಸಿರೋ 170-180 ರೂಪಾಯಿ ಒಂದು ಹೊಂಡ ಸಿಗುತ್ತೆ. ಇದಕ್ಕೆ ಎಲಿಜಿಬಿಲಿಟಿ ಬೇಕು, ಅಂದರೆ ಎಲ್ಲರಿಗೂ ಸಿಗೋದಿಲ್ಲ, ಕೆಲವು ಜನಿಗೆ ಮಾತ್ರ ಸಿಗುತ್ತೆ. ಅದನ್ನು ನೀವು ಉದ್ಯೋಗ ಖಾತ್ರಿ ಯೋಜನೆಯನ್ನು ಪಂಚಾಯತಲ್ಲಿ ಕೇಳಿದರೆ ಹೇಳ್ತಾರೆ. ನಮ್ಮ ಇಲಾಖೆಗೆ ಬಂದರೂ ಕೂಡ ಹೇಳ್ತೇವೆ. ಅದಕ್ಕೆ ಪ್ರೊಸೀಜರ್ಸ್ ಇದೆ. ನೀವು ಹೊಂಡ ತೆಗೆದು ಗಿಡ ನೆಟ್ಟು ಬಂದುಬಿಟ್ಟು ನಾವು ಉದ್ಯೋಗ ಖಾತ್ರಿ ಮಾಡಿದ್ದೀನಿ ಅಂದರೆ ಕೊಡೋದಿಲ್ಲ. ಉದ್ಯೋಗ ಖಾತ್ರಿನಲ್ಲಿ ಫಸ್ಟಿಂದಲೂ ನೀವು ಅದನ್ನು ಫಾಲೋ ಅಪ್ ಮಾಡ್ಕೋಬೇಕಾಗತ್ತೆ. ಇದು ಒಳ್ಳೆಯ ಯೋಜನೆ, ಇದನ್ನು ಉಪಯೋಗಿಸ್ಕೊಳ್ಳಿ. ಇನ್ನು ನೀವು ತೋಟ ಮಾಡ್ತೀರಿ, ತೋಟ ಮಾಡಿದ ನಂತರ ಅದಕ್ಕೆ ನೀರಾವರಿ ವ್ಯವಸ್ಥೆ ಬೇಕಲ್ವಾ. ನೀರಾವರಿ ವ್ಯವಸ್ಥೆ ಮಾಡ್ಕೊಳ್ಳಿಕ್ಕೆ ನೀವು ಸ್ಪ್ರಿಂಕ್ಲರು ಅಥವಾ ಡ್ರಿಪ್ ಇರಿಗೇಷನ್ ಮಾಡ್ಕೊಳ್ಳಿಕ್ಕೆ ಇಲಾಖೆ ಸಹಾಯಧನ ಕೊಡುತ್ತೆ. ಈ ವರ್ಷದ ಮಳೆ ಎಲ್ಲರಿಗೂ ಈಗ ಮೊನ್ನೆಯಿಂದ ಸ್ವಲ್ಪ ಎಲ್ಲರಿಗೂ ಚೂರು ಟೆನ್ಷನ್ ಕಮ್ಮಿ ಆಗಿದೆ. ಆದರೆ ಇನ್ನೂ ಒಂದು ವಾರ ಮಳೆ ಬರದೇ ಇದ್ದರೆ ತುಂಬ ಜನಕ್ಕೆ ಪ್ರಾಬ್ಲಮ್ ಆಗ್ತಾಯಿತ್ತು. ಸ್ಪ್ರಿಂಕ್ಲರು ನೀರು ಹಿಡಿಯೋರು, ಸ್ಪ್ರಿಂಕ್ಲರ್ ಕೊಡೋರಿಗೆಲ್ಲ ತುಂಬ ನೀರು ಕಡಿಮೆ ಆಗ್ತಾಯಿತ್ತು. ಆದರೆ ಈಗ ಮಳೆ ಬಂದಿದ್ದರಿಂದ ಚೂರು ಉಸಿರಾಡ್ತಾ ಇದ್ದಾರೆ ರೈತರು. ಅಂಥ ಸಮಯದಲ್ಲಿ ಸ್ಪ್ರಿಂಕ್ಲರ್ ಮಾಡ್ಕೊಳ್ಬೋದು ಅಥವಾ ಡ್ರಿಪ್ ಇರಿಗೇಷನ್ ಮಾಡ್ಕೊಳ್ಳೋಕ್ಕೆ ಇಲಾಖೆ ಸಹಾಯಧನವನ್ನು ಕೊಡುತ್ತೆ. ನಮ್ಮಲ್ಲಿ ಅಪ್ರೂವ್ಡ್ ಕಂಪನಿಗಳಿರ್ತಾವೆ, ಅವರಿಂದ ಮಾಡಿಸ್ಕೊಂಡ್ರೆ ಸಹಾಯಧನ ಸಿಗುತ್ತೆ. 1 ಎಕರೆ ನೀವು ಡ್ರಿಪ್ ಮಾಡಿಸ್ಕೊಂಡ್ರೆ ಆಲ್ಮೋಸ್ಟ್ 28,000ವರೆಗೂ ಸಹಾಯಧನ ಕೊಡಲಿಕ್ಕೆ ಅವಕಾಶ ಇರುತ್ತೆ. ಅದೇ ರೀತಿ ಸ್ಪ್ರಿಂಕ್ಲರ್ PVC ಪೈಪ್ ಹಾಕಿ ಪರ್ಮನೆಂಟ್ ಸ್ಪ್ರಿಂಕ್ಲರ್ ಮಾಡಲಿಕ್ಕೂ ಕೂಡ ಅವಕಾಶ ಇರುತ್ತೆ. ಕೃಷಿ ಹೊಂಡಗಳನ್ನು ಮಾಡಿಕೊಳ್ಳಿಕ್ಕೆ ಪ್ರಾಬಬ್ಲಿ ನಾವಿಲ್ಲಿ ಫಸ್ಟಿಗೆ ಕೃಷಿ ಹೊಂಡಗಳು ಅಂದ ತಕ್ಷಣ ನೀರನ್ನು ಸಂಗ್ರಹಣೆ ಮಾಡಿಕೊಂಡು ಬಳಸ್ಕೊಳ್ಳಿಕ್ಕೆ ಕೃಷಿ ಹೊಂಡ ಅಂದ ತಕ್ಷಣ ನಾವು ನಗ್ತಾ ಇದ್ವಿ. ಇಷ್ಟೊಂದು ಮಳೆ ಬೀಳುವಂಥ ಸುಮಾರು 4,500-4,800 ಮಿಲಿಮೀಟ್ರ್ ಮಳೆ ಬೀಳುವಂಥ ನಮ್ಮ ಮಲೆನಾಡು ಮತ್ತು ಕರಾವಳಿ ಭಾಗದಲ್ಲಿ ಕೃಷಿ ಹೊಂಡಗಳು ಯಾಕೆ ಅಂತ, ಇಲ್ಲಿ ಸಾಕಷ್ಟು ನೀರು ಇರ್ತದೆ, ಕೃಷಿ ಹೊಂಡಗಳು ಯಾಕೆ ಅಂತ. ಬಟ್ ಈಗ 4-5 ವರ್ಷಗಳಿಂದ ಮಳೆಯ ಒಂದು ಏರುಪೇರು ಹೇಗಾಗಿದೆ ಅಂದರೆ, ಅನೇಕ ಜನ ದೊಡ್ಡ ದೊಡ್ಡ ಕೃಷಿ ಹೊಂಡಗಳಿಗೆ ಹೋಗ್ತಾ ಇದ್ದಾರೆ. ಕೃಷಿ ಹೊಂಡಗಳನ್ನು ಮಾಡಿ ಅದರಲ್ಲಿ ಒಂದು ಸ್ವಲ್ಪ ನೀರು ನಿಲ್ಲಿಸ್ಕೊಂಡು ಕೊನೆಯ ಮೂಮೆಂಟಿಗೆ ಲಾಸ್ಟ್ 1 ತಿಂಗಳು 2 ತಿಂಗಳು ಆ ನೀರನ್ನು ಉಪಯೋಗಿಸ್ಕೊಳ್ಳೋಂಥ ಮಟ್ಟಕ್ಕೆ ಬರ್ತಾ ಇದೆ ಕಂಡೀಷನ್. ಅದಕ್ಕೆ ಕೃಷಿ ಹೊಂಡಗಳನ್ನು ಮಾಡಲಿಕ್ಕೆ ಇಲಾಖೆ ಸಹಾಯಧನವನ್ನು ಕೊಡುತ್ತೆ. ಸದ್ಯದಲ್ಲಿ ನಮ್ಮಲ್ಲಿ 75 ಅಡಿ 10 ಅಡಿ 75 ಅಡಿ ಉದ್ದ, 75 ಅಡಿ ಆಗಲ್ಲ, 10 ಅಡಿ ಆಳದ ಕೃಷಿ ಹೊಂಡಗಳನ್ನು ಮಾಡಿಕೊಳ್ಳಿಕ್ಕೆ ಸಹಾಯಧನ ಇದೆ. ಇದಕ್ಕಿಂತ ದೊಡ್ಡ ಕೃಷಿ ಹೊಂಡಗಳನ್ನು ಮಾಡಿಕೊಳ್ಳಿಕ್ಕೂ ಸಹಾಯಧನ ಇತ್ತು. ಅಪ್ ಟು 90 ಲಕ್ಷ ಲೀಟರ್ ನೀರಿನ ಕೆಪಾಸಿಟಿ, ಒಂದು ಸಲಕ್ಕೆ 90 ಲಕ್ಷ ಲೀಟರ್ ನೀರು ಹಿಡಿಯುವಂಥ ಕೆಪಾಸಿಟಿ, ಸುಮಾರು 140 ಅಡಿ ಬರ್ತದೆ. ಅಷ್ಟು ದೊಡ್ಡ ಕೃಷಿ ಹೊಂಡಗಳನ್ನು ಮಾಡಲಿಕ್ಕೂ ಅವಕಾಶ ಇತ್ತು. ಆದರೆ ಈ ವರ್ಷ ಈಗ ಸದ್ಯದಲ್ಲಿ ಸ್ಟಾಪ್ ಆಗಿದೆ. ಆದರೆ 75 ಅಡಿ ಕೃಷಿ ಹೊಂಡಗಳಿಗೆ ನಮ್ಮ ಇಲಾಖೆಯಲ್ಲಿ 75,000ವರೆಗೆ ಸಹಾಯಧನ ಇದೆ. ಕೃಷಿ ಇಲಾಖೆಯಲ್ಲೂ ಇರ್ತದೆ, ಅವ್ರು ಹೇಳ್ತಾರೆ ನಂತರದಲ್ಲಿ. ಇನ್ನೊಂದು ಯಾಂತ್ರೀಕರಣ ಯೋಜನೆಗಳು. ಕೃಷಿಗೆ ಅಂದ ತಕ್ಷಣ ಇವತ್ತು ಯಾಂತ್ರಿಕ ಯಂತ್ರಗಳಿಲ್ಲದೆ ಆಗೋದೇ ಇಲ್ಲ. ಯಾರು ಕೂಡ ಇವತ್ತು ಕಳೆ ಹೊಡೆಯೋದು ಇಲ್ಲವೇ ಇಲ್ಲ, ಮಿಷಿನ್ ಬೇಕೇ ಬೇಕು. ಸ್ಪ್ರೇ ಮಾಡಬೇಕಾದ್ರೆ, ಅಡಿಕೆಗೆ ಸ್ಪ್ರೇ ಮಾಡಬೇಕಾದ್ರೆ ಸ್ಪ್ರೇ ಮಿಷಿನ್ ಬೇಕು, ಗಟಾರ್ ಮಿಷಿನ್ ಹೊಡೆಯೋರು ಯಾರೂ ಇಲ್ಲ. ಅದೇ ರೀತಿ ಅಡಿಕೆ ಸುಲಿಯೋ ಮಿಷಿನ್ನು ಕೂಡ ಇವತ್ತು ಅಡಿಕೆ ಸುಲಿಯೋದಕ್ಕೆ ಎಲ್ಲ ಕಡೆನೂ ರಿಪ್ಲೇಸ್ ಆಗ್ತಾ ಇದೆ. ಅಡಿಕೆ ಸುಲಿಯೋ ಮಿಷಿನ್ಗಳು ಬಂದುಬಿಟ್ಟು ಇವತ್ತು ಗಂಟೆ ಲೆಕ್ಕದಲ್ಲಿ ಹೊಡ್ಕೊಡ್ತಾ ಇದ್ದಾರೆ. ಇಂಥ ಅನೇಕ ಯಂತ್ರಗಳನ್ನು ಖರೀದಿ ಮಾಡಲಿಕ್ಕೆ ಇಲಾಖೆ ಸಹಾಯಧನವನ್ನು ಕೊಡುತ್ತೆ. ಕೆಲವೊಂದು ಯಂತ್ರಗಳಿಗೆ ತೋಟಗಾರಿಕೆ ಇಲಾಖೆಯಲ್ಲಿ ಸಹಾಯಧನ ಕಡಿಮೆ ಇದೆ. ಎಸ್ಪೆಷಲಿ ಕಳೆ ಕೊಚ್ಚು ಮಿಷಿನು ಮತ್ತು ಸ್ಪ್ರೇಯರು ಕೃಷಿ ಇಲಾಖೆನ ಜಾಸ್ತಿ ಇರ್ತದೆ ಸಹಾಯಧನ, ನೀವು ಕಂಪೇರ್ ಮಾಡಿ ತೊಗೋಬೋದು. ಆದರೆ ಕೆಲವೊಂದು ಮಿಷಿನ್ಗಳು ನಮ್ಮಲ್ಲಿ ಮಾತ್ರ ಸಿಗುತ್ತೆ. ಈಗ ಉದಾಹರಣೆಗೆ ನಿಮಗೆ ಅಲ್ಯೂಮಿನಿಯಂ ಏಣಿ ಇರ್ಬೋದು, ಅಡಿಕೆ ಸುಲಿಯೋ ಮಿಷಿನ್ ಇರ್ಬೋದು, ಇಂಥದ್ದು ಕೆಲವೊಂದು ನಮ್ಮಲ್ಲಿ ಮಾತ್ರ ಸಿಗುತ್ತೆ, ಅವರಲ್ಲಿ ಸಿಗೋದಿಲ್ಲ. ಅಂಥ ಇವುಗಳನ್ನು ನೀವು ನಮ್ಮಲ್ಲಿ ತಗೋಬೋದು. ಆಲ್ಮೋಸ್ಟ್ 40% ಸಬ್ಸಿಡಿ ಇರ್ತದೆ. ಮಹಿಳೆಯರು SC/ST ಆದರೆ 50% ಸಬ್ಸಿಡಿ ಇರ್ತದೆ. ಅದರಲ್ಲೂ ಎಲ್ಲೊಂದು ರೇಟ್ ಇರ್ತದೆ, ಎಲ್ಲೊಂದು ರೇಟಿಗೆ ಡಿಪೆಂಡ್ ಆಗಿ ಇರ್ತದೆ. ಅನೇಕ ಮ್ಯಾನುಫ್ಯಾಕ್ಚರರ್ಸ್ ಇದ್ದಾರೆ ನಮ್ಮ ಹತ್ರ, ಲಿಸ್ಟೆಡ್ ಇರ್ತಾರೆ, ಅವರಿಂದ ನೀವು ಪರ್ಚೇಸ್ ಮಾಡ್ಬೋದು. ಇದರಲ್ಲಿ ಚಾಪ್ ಕಟ್ಟರ್ ಇರ್ತದೆ, ಕಳೆ ಕೊಚ್ಚುವ ಮಿಷನ್ನು, ಪೆಪ್ಪರ್ ಡಿಕಾಟಿಕೇಟಿಂಗ್, ಕಾಳುಮೆಣಸು ಬಿಡಿಸುವ ಯಂತ್ರಗಳು, ಈ ರೀತಿಯ ಅನೇಕ ಯಂತ್ರಗಳಿಗೆ ಸಹಾಯಧನ ಇರ್ತದೆ. ಇನ್ನೊಂದು ಇರುವಂಥದ್ದು ಸೋಲಾರ್ ಪಂಪ್ ಸೆಟ್ಗಳು. ಕರೆಂಟ್ ಇವತ್ತು ತುಂಬ ಪ್ರಾಬ್ಲಮ್ ಆಗ್ತಾ ಇರುತ್ತೆ ಕೆಲವು ಜನಿಗೆ. ಕರೆಂಟು ಏರುಪೇರುಗಳು, ತುದಿ ಹೋದಂಗೆ ಕರೆಂಟಿನ ವೋಲ್ಟೇಜ್ ಇರೋದಿಲ್ಲ, ಸಮಸ್ಯೆಗಳು, ಇದಕ್ಕೆಲ್ಲ ಪರಿಹಾರವಾಗಿ ಮತ್ತು ಕರೆಕ್ಟಾಗಿ ಸಿಗ್ತಾ ಇರೋದಿಲ್ಲ. ಅಂಥದಕ್ಕೋಸ್ಕರ ಸೋಲಾರ್ ಪಂಪ್ ಸೆಟ್ಗಳಿಗೆ ಸಹಾಯಧನ ಇರ್ತದೆ. ನೀವು 3 HP ಪಂಪ್ ಸೆಟ್ಟು, 5 HP ಪಂಪ್ ಸೆಟ್ಗಳನ್ನು ತೆಗೆದುಕೊಳ್ಬೋದು. ಅದಕ್ಕೆ 3 HP ಪಂಪ್ ಸೆಟ್ಟಿಗೆ ಆದರೆ 1 ಲಕ್ಷ ರೂಪಾಯಿ ಸಹಾಯಧನ ಇರುತ್ತೆ. 2 ಲಕ್ಷ ರೂಪಾಯಿ ಬೀಳುತ್ತೆ, 1 ಲಕ್ಷ ಸಹಾಯಧನ ಇರ್ತದೆ. ಅದೇ ರೀತಿ 5 HP ಆದರೆ 1.5 ಲಕ್ಷ ಸಬ್ಸಿಡಿ, 1.5 ಲಕ್ಷ ರೈತರ ಪಾಲು ಇರ್ತದೆ. ಇದನ್ನು ಕೂಡ ತೆಗೆದುಕೊಳ್ಳಿಕ್ಕೆ ಅವಕಾಶ ಇದೆ.
ಜೇನು ಕೃಷಿಗೆ ಸಹಾಯಧನ ಇರ್ತದೆ. ಜೇನು ತರಬೇತಿಯನ್ನು ಕೊಟ್ಬಿಟ್ಟು ನೀವು ಜೇನು ಪೆಟ್ಟಿಗೆಗಳನ್ನು ಕೊಳ್ಳಲಿಕ್ಕೆ 75% ಸಹಾಯಧನ ಇಲಾಖೆ ಕೊಡುತ್ತೆ. ಜೇನು ಕೃಷಿಯನ್ನು ಮಾಡಿಕೊಳ್ಳಲಿಕ್ಕೆ ಸಹಾಯಧನ ಇದೆ. ಇದೊಂದು ಉಪಕಸವಾಗಿ ನೀವು ಮಾಡ್ಕೊಳ್ಬೋದು. ಇನ್ನು ಮಶ್ರೂಮ್ ಅಣಬೆ ಬೇಸಾಯ ಇವತ್ತು ಕಾರ್ಕಳದಲ್ಲೂ ತುಂಬ ಜನ ಮಾಡ್ತಾಯಿದ್ದಾರೆ. ಅಣಬೆ ಬೇಸಾಯಗಳನ್ನು ಮಾಡಿಕೊಳ್ಳಲಿಕ್ಕೆ ನಿಮಗೆ ಇಲಾಖೆ 40% ಸಹಾಯಧನ ಕೊಡ್ತದೆ. 2 ರೀತಿ ಇರ್ತದೆ, ಒಂದು ಬಿಲ್ಡಿಂಗು ಮತ್ತೊಂದು ಬಿಲ್ಡಿಂಗ್ ಇಲ್ಲದೇ. ವಿತ್ ಬಿಲ್ಡಿಂಗ್ ಆದರೆ ನಿಮಗೆ ಸುಮಾರು 30 ಲಕ್ಷ ಯೂನಿಟ್ ಕಾಸ್ಟ್ವರೆಗೆ ತಗೋಬೋದು, 12 ಲಕ್ಷ ಸಬ್ಸಿಡಿ ಇರ್ತದೆ. ಬಿಲ್ಡಿಂಗ್ ಇಲ್ಲದೇ ಬರೀ ಮೆಷಿನರಿಗಾದರೆ 3.5 ಲಕ್ಷ ಯೂನಿಟ್ ಕಾಸ್ಟಿಗೆ 1.25 ಲಕ್ಷ ಸಬ್ಸಿಡಿಯನ್ನು ತೆಗೆದುಕೊಳ್ಬೋದು. ಯಾರಾದರೂ ಮಶ್ರೂಮಿನ ಇಂಟ್ರೆಸ್ಟೆಡ್ ಇದ್ದರೆ ಖಂಡಿತ ಇಲಾಖೆಯನ್ನು ಸಂಪರ್ಕ ಮಾಡ್ಬೋದು. ಇನ್ನು ಸಂಸ್ಕರಣೆ ಮಾಡುವಂಥದ್ದು, ಸಂಸ್ಕರಣಾ ಘಟಕಗಳಿಗೆ ಅವರು ಹೇಳ್ತಾರೆ PMFMನಲ್ಲಿ ಅವರು 50% ಸಹಾಯಧನವನ್ನು ಕೊಡ್ತಾರೆ. ಯಾವುದಾದ್ರೂ ಸಂಸ್ಕರಣೆಯನ್ನು, ಯಾವುದಾದ್ರೂ ನೀವು ತೋಟಗಾರಿಕೆ ಬೆಳೆಗಳನ್ನು ಸಂಸ್ಕರಣೆ ಮಾಡಿ ಮಾರಾಟ ಮಾಡೋದಿದ್ದರೆ PMFMನಲ್ಲಿ 50% ತಗೋಬೋದು. ಕೆಲವೊಂದು ಬೆಳೆಗಳಿಗೆ ಇರೋದಿಲ್ಲ, ಅಂಥದ್ದಕ್ಕೆ ಈ ತೋಟಗಾರಿಕೆ ಇಲಾಖೆಯಿಂದಲೂ ಕೂಡ 40% ಸಹಾಯಧನ ತೆಗೆದುಕೊಳ್ಳಿಕ್ಕೆ ಅವಕಾಶ ಇರ್ತದೆ. ಸಂಸ್ಕರಣಾ ಘಟಕ ಅಂದರೆ ನೀವು ದೊಡ್ಡ ದೊಡ್ಡ ಕ್ಯಾಶ್ಯೂ ಫ್ಯಾಕ್ಟ್ರಿ ಹಾಕಬೇಕು ಅಂತಿಲ್ಲ. ಮನೆಯಲ್ಲಿ ಹಪ್ಪಳ ಮಾಡುವಂಥದ್ದು ಅದನ್ನೇ ಒಂದು ಘಟಕವಾಗಿ ಮಾಡಿಕೊಂಡು ಸ್ವಲ್ಪ ದೊಡ್ಡ ಮಟ್ಟದಲ್ಲಿ ಹಪ್ಪಳ ಮಾಡುವಂಥದ್ದು ಇರ್ಬೋದು, ಪಿಕಲ್ಸ್ ಉಪ್ಪಿನಕಾಯಿ ಮಾಡುವಂಥದ್ದು ಇರ್ಬೋದು, ಇಂಥದ್ದೇ ಒಂದು ಯೂನಿಟನ್ನು ಹಾಕಿಬಿಟ್ಟು ಸಂಸ್ಕರಣಾ ಘಟಕವಾಗಿ ಮಾಡಿದರೂ ಕೂಡ ಅದಕ್ಕೆ ಸಹಾಯಧನವನ್ನು ತೆಗೆದುಕೊಳ್ಳಿಕ್ಕೆ ಸಾಧ್ಯ ಇರ್ತದೆ. ಇನ್ನು ಪ್ರಮುಖವಾಗಿ ಇಲಾಖೆಯಿಂದ ಇರುವಂಥದ್ದು ಇನ್ಶೂರೆನ್ಸ್, ಅಡಿಕೆ ಮತ್ತು ಕಾಳುಮೆಣಸು ಹಾಗೂ ತೆಂಗು ಮರ ಹತ್ತೋರಿಗೆ 3 ಇನ್ಶೂರೆನ್ಸ್ಗಳನ್ನು ಇಲಾಖೆ ಆಪ್ರೇಟ್ ಮಾಡುತ್ತೆ. ಅಡಿಕೆ ಮತ್ತು ಕಾಳುಮೆಣಸಲ್ಲಿ ಹವಾಮಾನ ಆಧಾರಿತ ಬೆಳೆ ವಿಮೆ ಅಂತೀವಿ. ನಿಮ್ಮ ಬೆಳೆ ವಿಮೆಯನ್ನು ಜೂನಿನಲ್ಲಿ ಕಟ್ಟಬೇಕು. ಜೂನ್ನಲ್ಲಿ ಕಟ್ಟಾಗ ಅದು 1 ವರ್ಷದ ಅವಧಿಗೆ ಇರ್ತದೆ. ಹವಾಮಾನದಲ್ಲಿ ಆಗುವ ಏರಿಳಿತಗಳ ಮೇಲೆ ಅದು ಇನ್ಶೂರೆನ್ಸ್ ನಿಮಗೆ ಕ್ಲೈಮ್ ಆಗುತ್ತೆ. ಕಾರ್ಕಳದಲ್ಲಿ ಹಿಂದಿನ ಒಂದು 2016-17ರಿಂದ ನೋಡಿದಾಗ ಒಳ್ಳೆಯ ಇನ್ಶೂರೆನ್ಸ್ ಕ್ಲೈಮ್ ಆಗ್ತಾಯಿದೆ ಪ್ರತಿಯೊಬ್ಬರಿಗೂ. ಅಡಿಕೆ ಯಾರು ಮಾಡಿಸಿದ್ದಾರೆ, ಅಡಿಕೆ ಮತ್ತು ಕಾಳುಮೆಣಸಲ್ಲಿ ಯಾರು ಮಾಡಿಸಿದ್ದಾರೆ ಅವರಿಗೆ ನೀವು ಜೂನ್ನಲ್ಲಿ ನಿಮ್ಮ ಬ್ಯಾಂಕನ್ನು ಅಥವಾ ಇಲಾಖೆ ಸಂಪರ್ಕ ಮಾಡಿದರೆ ಹೇಳ್ತೇವೆ ಯಾವ ರೀತಿ ಅದನ್ನು ಇನ್ಶೂರೆನ್ಸ್ ಮಾಡಿಸ್ಬೇಕು ಅನ್ನೋದು. ಇನ್ಶೂರೆನ್ಸನ್ನು ಮಾಡಿಸಿ ಅದರಲ್ಲಿ ನೀವು ಸ್ವಲ್ಪ ಅಮೌಂಟನ್ನು ಕಟ್ಟಬೇಕಾಗತ್ತೆ. 1 ಎಕರೆಗೆ 2600 ರೂಪಾಯಿ ಹಂಗೆ ಕಟ್ಟಬೇಕು. ಒಳ್ಳೆಯ ಒಂದು ಇನ್ಶೂರೆನ್ಸ್ ಕ್ಲೈಮ್ ಈಗ ಒಂದು 5-6 ವರ್ಷದಿಂದ ಆಗ್ತಾಯಿದೆ. ಕಾಳುಮೆಣಸಿಗೂ ಕೂಡ ಅದೇ ರೀತಿ ಇನ್ಶೂರೆನ್ಸ್ ಇರುತ್ತೆ. ಇನ್ನೊಂದು ತೆಂಗಿನ ಮರ ಹತ್ತುವಂಥವ್ರಿಗೆ ಇನ್ಶೂರೆನ್ಸ್ ಇದೆ. ನಿಮ್ಮ ಮನೆಗಳಿಗೆ ತೆಂಗು ಮತ್ತು ಅಡಿಕೆ ಮರ ಹತ್ತಲಿಕ್ಕೆ ಏನು ಬರ್ತಾರೆ ಅವ್ರಿಗೇನಾದ್ರು ತೊಂದರೆ ಆದರೆ ನೀವೇ ಜವಾಬ್ದಾರರಾಗಿರ್ತೀರಿ ಅಲ್ವಾ. ನಿಮ್ಮ ಮನೆಗೆ ತೆಂಗಿನ ಮರ ಹತ್ತಿರಕ್ಕೆ ಬಂದಿರ್ತಾರೆ, ಬಿದ್ದರು, ಏನೋ ಆಯಿತು, ನೀವೇ ಹಾಸ್ಪಿಟ್ಲಿಗೆ ಖರ್ಚು ಕೊಡಬೇಕು, ಎಲ್ಲ ಮಾಡಬೇಕು. ಅವರಿಗೊಂದು ಇನ್ಶೂರೆನ್ಸ್ ಮಾಡಿಸಿಟ್ರೆ ತುಂಬ ಒಳ್ಳೆಯದಾಗತ್ತೆ. ಯಾಕೆಂದರೆ ಅವರ ಈಗ ಹೇಗೆಂದರೆ ನಾವು ಪೇಪರ್ನಲ್ಲಿ ನೋಡ್ತಾ ಇರ್ತೇವೆ, ವರ್ಷಕ್ಕೆ 1-2 ತೆಂಗಿನ ಮರದಿಂದ ಬೀಳುವಂಥದ್ದು ಕಾಮನ್ ಆಗಿರ್ತದೆ. ಈ ಇನ್ಶೂರೆನ್ಸ್ ಮಾಡಲಿಕ್ಕೆ ಅವರಿಗೆ ದೊಡ್ಡ ಅಮೌಂಟ್ ಬೇಡ, ಬರೀ ಒಂದು 234 ರೂಪಾಯಿ ಕಟ್ಟಿದರೆ ಸಾಕು. ಅವರಿಗೆ 1 ವರ್ಷದ ಇನ್ಶೂರೆನ್ಸ್ ಕವರೇಜ್ ಇರುತ್ತೆ. ತೆಂಗು ಅಭಿವೃದ್ಧಿ ಮಂಡಳಿ ಇನ್ಶೂರೆನ್ಸ್ ಕೊಡುತ್ತೆ. ಅವರೇನಾದ್ರು ಡೆತ್ ಆದರೆ 7 ಲಕ್ಷದವರೆಗೆ ಕ್ಲೈಮ್ ಆಗುತ್ತೆ ಈ ಇನ್ಶೂರೆನ್ಸ್. ಅವರಿಗೆ ಹಾಸ್ಪಿಟ್ಲೈಸ್ ಆದರೆ 3.5 ಲಕ್ಷದವರೆಗೆ ಹಾಸ್ಪಿಟ್ಲ್ ಚಾರ್ಜಸ್ ಕೊಡುತ್ತೆ. ಅವ್ರಿಗೇನಾದ್ರು ಹಾಸ್ಪಿಟ್ಲ್ ಆದರೆ 2 ಲಕ್ಷದವರೆಗೆ ಕೊಡುತ್ತೆ. ಅವರು ಶಾಶ್ವತ ಅಂಗವಿಕಲರಾದರೆ 3.5 ಲಕ್ಷ ಕೊಡುತ್ತೆ. ಜೊತೆಗೆ ಅವರು ಅವರಿಗೋಸ್ಕರ 18,000 ರೂಪಾಯಿ, ಅವರು ಏನಾದ್ರು ಹಾಸ್ಪಿಟ್ಲೈಸ್ ಆದರೆ 18,000 ರೂಪಾಯಿ ಅವರ ಕೇರ್ಟೇಕ್ ಅಂದರೆ ಅವರಿಗೆ ದಿನನಿತ್ಯದ ಖರ್ಚಿಗೆ ಕೊಡುತ್ತೆ. ಅವರ ಕೇರ್ಟೇಕರಿಗೆ 6,000 ರೂಪಾಯಿ ಕೊಡುತ್ತೆ. ಆ್ಯಂಬುಲೆನ್ಸ್ ಚಾರ್ಜ್ ಕೊಡುತ್ತೆ. ಇದೆಲ್ಲವನ್ನು ಕೊಡುತ್ತೆ. ಸಣ್ಣ ಒಂದು 234 ರೂಪಾಯಿ ಇನ್ಶೂರೆನ್ಸು ದೊಡ್ಡ ಮೊತ್ತವನ್ನು ಕವರ್ ಮಾಡುತ್ತೆ. ಯಾಕೋಸ್ಕರ ಇಲ್ಲಿ ಹೇಳ್ತಿದ್ದೀವಿ ಅಂದರೆ ಅವ್ರು ಯಾರೂ ಇಲ್ಲಿಗೆ ಬಂದಿರಲಿಕ್ಕಿಲ್ಲ. ಮರ ಹತ್ತುವಂಥವ್ರು ಹೆಚ್ಚಿನ ಜನ ಇಲ್ಲಿ ಇರೋದಿಲ್ಲ. ನಿಮ್ಮ ಮನೆಗಳಿಗೆ ಬಂದಾಗ ಅವರಿಗೊಂಚೂರು ಹೇಳಿ, ಕೇವಲ 234 ರೂಪಾಯಿನಲ್ಲಿ ದೊಡ್ಡ ಇನ್ಶೂರೆನ್ಸ್ ಒಂದು ಸುರಕ್ಷತೆಯನ್ನು ಕೊಡುತ್ತೆ. ಇದನ್ನು ತುಂಬ ಈಸಿ ಮಾಡಿಸೋದು ಈಸಿ. ಒಂದು ಆಧಾರ್ ಕಾರ್ಡ್ ತೊಗೊಂಬಂದು ತೋಟಗಾರಿಕೆ ಇಲಾಖೆಗೆ ಬಂದರೆ ನಾವು ಅದನ್ನು ಹೇಳ್ತೇವೆ ಹೇಗೆ ಮಾಡಬೇಕು ಅಂತ. ತುಂಬ ಕಷ್ಟದ್ದು ಇಲ್ಲ. ಇದನ್ನೊಂದು ಮಾಡಿಸಿ ಎಲ್ಲರಿಗೂ. ಇನ್ನು ಈಗಾಗಲೇ ಉದ್ಯೋಗ ಖಾತ್ರಿ ಬಗ್ಗೆ ಹೇಳಿದೆ. ಉದ್ಯೋಗ ಖಾತ್ರಿ ಯೋಜನೆಯಲ್ಲೂ ನೀವು ಎಲ್ಲರೂ ಬೆನಿಫಿಟನ್ನು ತಗೋಬೋದು. ನಂತರ ಇನ್ನೊಂದು ಪ್ಯಾಕ್ ಹೌಸ್ ಅಂತ ಇದೆ. ಪ್ಯಾಕ್ ಹೌಸ್ ಅಂದರೆ ಸ್ವಲ್ಪ ದೊಡ್ಡ ಮಟ್ಟದಲ್ಲಿ ತೋಟಗಳನ್ನು ಹೊಂದಿರುವಂಥವರು, ನೀವು ತಂದಂಥ ಅಡಿಕೆ ಇತರೆ ಉತ್ಪನ್ನಗಳನ್ನು ಕೂಡಿಡಲಿಕ್ಕೆ ಒಂದು ಪ್ಯಾಕ್ ಹೌಸ್ಗಳನ್ನು ಮಾಡ್ಕೋಬೋದು. ಒಂಥರ ಸ್ಟೋರೇಜ್ ಟೈಪಲ್ಲಿ. ಮುಂಚೆ ಅದು ಫುಲ್ ಸ್ಟೋರೇಜಿಗಿತ್ತು, ಈಗ ಸ್ವಲ್ಪ ಸೈಡಿಗೆ ಓಪನ್ ಬಿಡಬೇಕಾಗಿದೆ. ಇದಕ್ಕೆ 2,40,000ವರೆಗೆ ಇಲಾಖೆ ಸಹಾಯಧನವನ್ನು ಕೊಡುತ್ತೆ. ಹೆಚ್ಚಿನ ಮಾಹಿತಿ ಬೇಕಿದ್ದರೆ ಇಲಾಖೆಯನ್ನು ಸಂಪರ್ಕ ಮಾಡಿ. ಇದಿಷ್ಟು ಪ್ರಮುಖವಾಗಿ ಶಾರ್ಟಲ್ಲಿ ಇಲಾಖೆ ಯೋಜನೆಗಳು. ಇದಕ್ಕೆ ಸಂಬಂಧಿಸಿದಂತೆ ಏನಾದರೂ ಕ್ವಶನ್ಸ್ಗಳಿದ್ದರೆ ಅಥವಾ ಇಲಾಖೆ ಬೇರೆ ತೋಟಗಾರಿಕೆ ಬೆಳೆಗೆ ಸಂಬಂಧಿಸಿದಂತೆ ಏನಾದರೂ ಕ್ವಶನ್ಸ್ಗಳಿದ್ದರೂ ನೀವು ಕೇಳ್ಬೋದು. ಯಾವುದು ಕ್ವಶನ್ಸ್ಗಳಿಲ್ಲದೇ ಇದ್ದರೆ ಅವಕಾಶಕ್ಕಾಗಿ ವಂದನೆಗಳು. ಎಲ್ಲರಿಗೂ ನಮಸ್ಕಾರ. ತೋಟಗಾರಿಕಾ ಇಲಾಖೆಯಲ್ಲಿ ತೋಟಗಾರಿಕೆ ಇಲಾಖೆಯಲ್ಲಿ ಸಿಕ್ಕುನಂಚಿನ ಅವಕಾಶದ ಬಗ್ಗೆ ನಮಗೆ ಶ್ರೀ ಶ್ರೀನಿವಾಸ್ BV
ಬಾರಿ ಪೊರ್ಲುದ ನಮಕ್ ಮಾಹಿತಿ ಕೊರಿಯರು ಅಂಚನೆ ಸಹಾಯಧನತ ಬಗ್ಗೆಲ್ಲ ಒಂಜಾತು ಮಾಹಿತಿ ಸಿಕ್ಕಡು ಕೆಲವೊಂಜಾತು ಸಹಾಯಧನಲು 50% ದಾತ ತೆಕ್ಕೊಂಡು ನನಗೆ ನಮಕ್ ಐತ ಒಂಜಿ ಪ್ರಾಮುಖ್ಯತೆ ಗೊತ್ತಾಗ್ಬಿಡು ಅಂಚಾದ ಮಾತಿರ್ಲ ಇತ್ತ ನಮ್ಮ ಕೆಲವಾದ ಜನ ಉಲ್ಲ ನಮ್ಮ ಈ ತಿರಿನಂಚಿನ ವಿಚಾರನು ನನಗೆ ಪನಿ ಬೊಕ್ಕ ಐತ ಒಂಜಿ ಉಪಕರಣ ದೆತ್ತೊಂಡ್ರೆ ಸಾಧ್ಯ ಆಗ್ಬಿಡು ಅಂಚಿನ ಆ ಒಂಜಿ ಪ್ರಯತ್ನ ನಮ್ಮ ಮಾತಿರ್ಲ ಮಲ್ಪಡು ಬಂದು ದುಂಬುದ ಹೆಜ್ಜೆ ಅದು ಅರೆಗೆ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪಂದು ಅಂಚನೆ ದುಂಬುದ ಹೆಜ್ಜೆ ಅದು ನಮ್ಮ ಈ ಒಂಜಿ ಕೃಷಿ ಇಲಾಖೆ ಬೇತೆ ಬೇತೆ ರೀತಿದಂತೆ ಕಾರ್ಯಕ್ರಮ ಮಲ್ತೊಂದುಂಡು ಅಂಚನೆ ಕೃಷಿ ಮೇಳಲು ಪುಲ ನಮಕ್ ಮಾತೆರೆಲ್ಲ ಗೊತ್ತುಂಡು ಒಂಜಾತ್ ನಡಪನಂಚಿನ ಕೃಷಿ ಮೇಳಲು ಕೃಷಿ ಇಲಾಖೆದ ಸಹಕಾರೊಡೆ ನಡತೊಂದಿಪ್ಪುಡು ಅಂಚಾದ ಇನಿ ಇತ್ತೆ ವಿಶೇಷವಾದ ತುಳುನಾಡ ಕೃಷಿ ಮೇಳ ಪನ್ಪಂಚಿನೈಕ್ ಒಂಜಿ ವಿಶೇಷ ಅರ್ಥ ಕೊರಿಯರು ಈ ದತ್ತ ಮಂದಿರದ ಕಾರ್ಯಕ್ರಮಡು ತುಳುನಾಡ ಕೃಷಿಯಿಂದ ಬನ್ನಿವಕ್ಕ ನಮ್ಮ ಒಂಜಾತ್ ಬೇತೆ ವಿಚಾರಲ್ಲ ಅಲ್ಪ ನಮಕ್ ಇತಿಹಾಸದ ಬಗ್ಗೆ ಆದಿಪ್ಪು ಅಂಚಿನ ಒಂಜಿ ಬೇತೆ ಬೇತೆ ವಿಚಾರಗಳು ತೆಗೆದ ಅಣ್ಣ ಮೂಲ ಕೃಷಿ ಇಲಾಖೆದ ಯೋಜನೆದ ಬಗ್ಗೆ ಈ ವಿಚಾರಗೋಷ್ಠಿ ಒಂಜಿ ಐತ ವಿಚಾರಗಳು ಪ್ರಸ್ತಾಪ ಮಲ್ಪಡು ಬಂದಂಚಿನ ಯೋಚನೆ ದಸರಾ ದುಂಬುದ ಈ ಒಂಜಿ ಕಾರ್ಯಕ್ರಮನು ಶ್ರೀ ರಮೇಶ್ ಉಳ್ಳಾಗಡ್ಡಿ ಮೇರು ನಡಪುರದು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀ ಕ್ಷೇತ್ರ ಆದಿಲಕ್ಷ್ಮಿ ದೇವರನ್ನು ಹಾಗೂ ದತ್ತ ಮಂದಿರ ದತ್ತಪೀಠವನ್ನು ನಮಿಸುತ್ತಾ ಈ ದಿನದ ಒಂದು ತುಳುನಾಡ ಕೃಷಿ ಮೇಳ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿರುವಂಥ ಈ ತುಳುನಾಡು ಕೃಷಿ ಮೇಳ ಸಂಘದ ಎಲ್ಲ ಸಂಚಾಲಕರಿಗೂ ಹಾಗೂ ಅಧ್ಯಕ್ಷರಿಗೂ ಹಾಗೂ ಗ್ರಾಮಸ್ಥರಿಗೂ ಪ್ರಥಮವಾಗಿ ನಾನು ಕೃಷಿ ಇಲಾಖೆ ಪರವಾಗಿ ಮೊಗದೊಮ್ಮೆ ಸ್ವಾಗತಿಸುತ್ತಾ ವೇದಿಕೆಯಲ್ಲಿ ನಮ್ಮ ಉಪಸ್ಥಿತರಿರುವ ನಮ್ಮ ಹಿರಿಯ ಅಧಿಕಾರಿಗಳಾದ ಈಗಾಗಲೇ ತೋಟಗಾರಿಕೆ ಇಲಾಖೆ ಮಾಹಿತಿಯನ್ನು ನೀಡಿರುವಂಥ ಶ್ರೀಯುತ ಶ್ರೀನಿವಾಸ್ ಸರ್ ಅವರಿಗೂ ಹಾಗೂ ತಮ್ಮ ಗ್ರಾಮದವರೇ ಆದ ಪ್ರಗತಿಪರ ಕೃಷಿ ಪಂಡಿತ ಪ್ರಶಸ್ತಿ ವಿಜೇತರಾದ ಶ್ರೀಯುತ ಉಪೇಂದ್ರ ನಾಯ್ಕರವರಿಗೂ ನಾನು ಈ ಒಂದು ಕೃಷಿ ಮೇಳದ ಪರವಾಗಿ ಸ್ವಾಗತಿಸುತ್ತಾ ನೇರವಾಗಿ ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟಂಥ ಈ ವಿಚಾರಗೋಷ್ಠಿಯ ಎರಡನೇ ಭಾಗ ಇದು. ಈಗ ಒಂದು ಭಾಗ ತೋಟಗಾರಿಕೆಯದಾಗಿದೆ, ಹಾಗೆ ಕೃಷಿ ಇಲಾಖೆದು ಒಂದು ಭಾಗ ಇರುವಂಥದ್ದು. ಅದನ್ನು ತಾವು ದಯವಿಟ್ಟು ಒಂದು ಕಾಲು ಗಂಟೆ ತಾಳ್ಮೆಯಿಂದ ಕೇಳಿ ನಮ್ಮೊಂದಿಗೆ ಸಹಕರಿಸಬೇಕಂತೇಳಿ ವಿನಂತಿಸ್ಕೊಳ್ತಾ ಇದ್ದೇನೆ. ಹಾಗೂ ಈ ಹಿಂಬದಿ ಇರುವಂತಹ ಕೃಷಿ ಮೇಳದ ಸ್ಟಾಲ್ನಲ್ಲಿರುವಂಥ ರೈತರು ದಯವಿಟ್ಟು ಒಂದು 15 ನಿಮಿಷ ಈ ವೇದಿಕೆಯಲ್ಲಿ ಬಂದರೆ ತುಂಬ ಅನುಕೂಲ ಆಗ್ತದೆ. ಯಾಕಂತೇಳಿದರೆ ನೀವು ಅಲ್ಲಿ ಅದನ್ನು ಮೇಳವನ್ನು ಆಲಿಸ್ತಾ ಇದ್ದರೆ ಇಲ್ಲಿ ಮಾಹಿತಿ ಕೇಳಲಿಕ್ಕೆ ಇಲ್ಲಿ ಜನ ಇಲ್ಲದಾಗ ಆಗ್ತದೆ. ತಮ್ಮಲ್ಲಿ ಒಂದು ವಿನಂತಿ, ದಯಮಾಡಿ ಒಂದು 15 ನಿಮಿಷ ಅಂದರೆ ಇಲಾಖೆ ಸವಲತ್ತುಗಳ ಬಗ್ಗೆ, ಸಬ್ಸಿಡಿ ಬಗ್ಗೆ ಒಂದು ತಿಳ್ಕೊಂಡ್ರೆ ಅದರ ಪ್ರಯೋಜನ ಪಡ್ಕೊಳ್ಳಿಕ್ಕೆ ನಿಮಗೆ ಇಲ್ಲಿಯೇ ಒಂದು ಸುಲಭವಾಗ್ತದೆ. ಇಲ್ಲ ಅಂತ ಹೇಳಿದರೆ ನೀವು ಕಚೇರಿಗೆ ಬಂದು ಅಲ್ಲಿದು ಮಾಹಿತಿ ತಿಳ್ಕೊಳ್ಳೋದು ತಪ್ತದೆ. ಆದ್ದರಿಂದ ತಾವು ದಯವಿಟ್ಟು ಈ ಸಭಾಂಗಣದ ವೇದಿಕೆಗೆ ಹಿಂಬದಿ ಸ್ಟಾಲ್ನಲ್ಲಿರುವಂಥ ಎಲ್ಲ ರೈತರು ಬರಬೇಕಂತೇಳಿ ಸಂಚಾಲಕರಲ್ಲಿ ಸಹ ವಿನಂತಿಸ್ಕೊಂಡಿದ್ದೀನಿ, ಬರಬೇಕಂತ ವಿನಂತಿಸ್ಕೊಳ್ಳುತ್ತಾ ಈಗ ನಮ್ಮ ಇಲಾಖೆಗೆ ಸಂಬಂಧಪಟ್ಟಂತೆ ಮುಂಗಾರು ಹಂಗಾಮು ಈಗ ಪ್ರಾರಂಭವಾಗಿದೆ. ಅಂದರೆ ಈಗಾಗಲೇ ತುಂತುರವಾಗಿ ಒಂದು 2-3 ಮಳೆ ಬಂತು. ಇನ್ನು ಮೇ 25 ನಂತರ ಮುಂಗಾರು ಪ್ರಾರಂಭವಾಗುವಂಥ ಒಂದು ವಾಡಿಕೆ. ಅಂದರೆ ಜೂನ್ ಫಸ್ಟ್ ವೀಕಿಗೆ ಮೇ 25 ನಂತರ ಕೇರಳಕ್ಕೆ ಬರುವಂಥದ್ದು ಮುಂಗಾರು ಮಾರುತ. ಮತ್ತು ಜೂನ್ 1ರಿಂದ ಪೂರ್ಣ ನಮಗೆ ಮಳೆಗಾಲ ಪ್ರಾರಂಭ ಹೋಗುವಂಥದ್ದು. ಆದರೆ ಈ ವರ್ಷದ ಹವಾಮಾನ ತಜ್ಞರ ಮಾಹಿತಿ ಪ್ರಕಾರ 1 ವಾರದ ಮೊದಲೇ ಮುಂಗಾರು ಪ್ರವೇಶವಾಗ್ತದೆ ಅಂಥೇಳಿ ಪೇಪರ್ನಲ್ಲಿ ತಾವೆಲ್ಲ ಕಂಡಿದ್ದೀರಿ. ಏನೇ ಆಗಲಿ ನಮಗೆ ಮಳೆ ಅಗತ್ಯ ಈಗ ಬೇಕಾಗ್ತದೆ. ಅಂತೂ ಕ್ಲಪ್ತ ಸಮಯದಲ್ಲಿ ಮಳೆ ಬಂದರೆ ತುಂಬ ಅನುಕೂಲ ಬೆಳೆಗೆ. ಅದರಿಂದ ಈಗ ಬಿಸಿಲಿನ ತಾಪಮಾನ ತಮಗೆಲ್ಲ ಗೊತ್ತಿದ್ದಂತೆ ಜಾಸ್ತಿ ಇದೆ. ಆದರೆ ಇನ್ನೂ 1 ವಾರದಲ್ಲಿ ಮಳೆ ಪ್ರಾರಂಭವಾಯಿತು ಅಂಥೇಳಿ ಸ್ವಲ್ಪ ತಂಪಾಗಿ ಮತ್ತು ಬೇಸಾಯ ಕೆಲಸ ಚುರುಕಾಗ್ತದೆ. ಅದರ ಬೆನ್ನಿಗೆ ಈಗ ಇನ್ನೊಂದು ವಾರ ಈ ಕಾರ್ಯಕ್ರಮಗಳು ಸ್ವಲ್ಪ ಜಾಸ್ತಿ ಇದೆ. ಮದುವೆ ಶುಭ ಕಾರ್ಯಗಳೆಲ್ಲ ಇನ್ನು 1 ವಾರ ನಂತರ ಅವು ಸಹ ಮುಕ್ತಾಯಗೊಳ್ತವೆ. ಮುಂದೆ ತಾವೆಲ್ಲ ಬೇಸಾಯ ಹಂತಕ್ಕೆ ಪಾಲ್ಗೊಳ್ತೀರಿ ಅಂತ ನಾನು ಹೇಳ್ತಾ, ಈಗ ಕೃಷಿ ಪ್ರಾರಂಭ ಪೂರ್ವದಲ್ಲಿ ನಮ್ಮ ಕೃಷಿ ಇಲಾಖೆಯಿಂದ ಸಿಗುವಂಥ ಸವಲತ್ತುಗಳ ಬಗ್ಗೆ ನಾನೊಂದು 10 ನಿಮಿಷ ಹೇಳ್ತೇನೆ. ತದನಂತರ ಇದೇ ವೇದಿಕೆಯಲ್ಲಿ ಈ ತಮ್ಮಲ್ಲಿ ಇಟ್ಟಿರ್ತಕ್ಕಂಥ ಮುಂದಿನ ಒಂದು ಮುಂಗಾರು ಭತ್ತದ ಬೆಳೆಗೆ ಬೀಜವನ್ನು ಇಟ್ಟಿದ್ದೀರಿ. ಅದನ್ನು ನೀವು ಯಾವ ರೀತಿ ಬೀಜವನ್ನು ಜಡ್ಡು ಬೇರ್ಪಡಿಸಿ ಗದ್ದೆಗೆ ಹಾಕಬೇಕು ಅನ್ನೋದ್ರ ಬಗ್ಗೆ
ಒಂದು ಪ್ರಾತ್ಯಕ್ಷಿಕೆ ಮುಖಾಂತರ ನಮ್ಮ ಉಪೇಂದ್ರ ನಾಯಕರು ಬೀಜೋಪಚಾರ ಬಗ್ಗೆ ಒಂದು ಮಾಹಿತಿಯನ್ನು ಕೊಡಲಿಕ್ಕಿದ್ದಾರೆ. ಅದನ್ನು ತಾವು ತಿಳ್ಕೊಂಡು ತಮ್ಮ ಮನೆಯಲ್ಲಿ ಇಟ್ಟಿರುವಂಥ ಭತ್ತದ ಬೀಜವನ್ನು ನೇರವಾಗಿ ಗದ್ದೆಗೆ ಬಿತ್ತುವುದಲ್ಲ, ಅದನ್ನು ಜೊಳ್ಳು ಬೇರ್ಪಡಿಸಿ ನೀವು ಬಿತ್ತನೆ ಅಥವಾ ನೇಜಿ ಹಾಕಿದರೆ ಸಾಮಾನ್ಯ ಒಂದು 100ಕ್ಕೆ 100ರಷ್ಟು ಇಳುವರಿಯನ್ನು ಪಡ್ಕೋಬೋದು. ಹಾಗೆ ನೀವು ಬಿತ್ತನೆ ಮಾಡಿದ್ದೇ ಆದರೆ ಅದರಲ್ಲಿ ಕೀಟ ರೋಗದ ಬಾಧೆ ಅಥವಾ ಮೊಳಕೆ ಸಂಖ್ಯೆ ಕಡಿಮೆ ಬರುವಂಥದ್ದು, ಮುಂದೆ ಕಳೆ ಜಾಸ್ತಿ ಆಗುವಂಥದ್ದು, ನಾನಾ ರೀತಿಯ ತೊಂದರೆಗಳು ಆಗಬಾರ್ದಂತೇಳಿ ಆ ಬೀಜೋಪಚಾರ ಬಗ್ಗೆ ಅವರೊಂದು ಸ್ವಲ್ಪ ಮಾಹಿತಿಯನ್ನು ಹೇಳಿ ಪ್ರಾತ್ಯಕ್ಷಿಕೆಯಾಗಿ ಒಂದು ಉಪ್ಪು ನೀರಿನಲ್ಲಿ ಜೊಳ್ಳು ಭತ್ತ ಬೇರ್ಪಡಿಸುವ ಒಂದು ಪ್ರಾಯೋಗಿಕ ಪ್ರಾತ್ಯಕ್ಷಿಕೆಯನ್ನು ಅವರು ಮಾಡಿ ತೋರಿಸ್ತಾರೆ. ಅದನ್ನು ತಾವು ತಿಳ್ಕೊಂಡು ತಾವು ಅನುಸರಿಸಬೇಕಂತ ಹೇಳ್ತಾ, ನನ್ನ ಕೃಷಿ ಇಲಾಖೆಯಿಂದ ಸಿಗುವಂಥ ಸವಲತ್ತುಗಳ ಬಗ್ಗೆ ಹೇಳೋದಂತಾದರೆ ಪ್ರಥಮವಾಗಿ ನಮ್ಮಲ್ಲಿ ಈಗಾಗಲೇ ಕಾರ್ಕಳ ರೈತ ಸಂಪರ್ಕ ಕೇಂದ್ರಕ್ಕೆ, ಅಜಕಾರ್ ರೈತ ಸಂಪರ್ಕ ಕೇಂದ್ರಕ್ಕೆ MO4 ಭತ್ತದ ಬೀಜ ಬಂದಿದೆ. ಬಿತ್ತನೆ ಬೀಜವನ್ನು ಪಡೆದುಕೊಳ್ಳುವಂಥ ರೈತರು ತಮ್ಮ RTC ಆಧಾರ್ ಕಾರ್ಡ್ ರೈತ ಸಂಪರ್ಕ ಕೇಂದ್ರಕ್ಕೆ ತೆಗೆದುಕೊಂಡು ಬಂದು 1 ಎಕರೆಗೆ 1 ಬ್ಯಾಗ್ 25 kg ಬೀಜವನ್ನು ನಾವು ಕೊಡ್ತೀವಿ. ಒಬ್ಬ ರೈತರಿಗೆ 75 kgವರೆಗೆ ಕೊಡಲಿಕ್ಕೆ ಅವಕಾಶ ಇದೆ. 5 ಎಕರೆ ಇದ್ದರೂ ಕೂಡ ನಾವು 3 ಬ್ಯಾಗ್ ಅಂದರೆ 75 kg ಮಾತ್ರ ಕೊಡುವಂಥದ್ದು ಸಹಾಯಧನದಲ್ಲಿ. ಸಾಮಾನ್ಯ 1,300 ರೂಪಾಯಿವರೆಗೆ ಬಿತ್ತನೆ ಬೀಜ ರೇಟ್ ಇರುವಂಥದ್ದು, ನಿಮಗೆ 1,000ವರೆಗೆ ಕಟ್ಟಲಿಕ್ಕೆ ಬರುವಂಥದ್ದು. ಅದನ್ನು ನೀವು ನಿಮ್ಮ ದಾಖಲಾತಿಗಳನ್ನೆಲ್ಲ ತೋರಿಸಿ ಅಲ್ಲಿ ಬೀಜವನ್ನು ಪಡ್ಕೊಳ್ಬೇಕು. ಇನ್ನು ಸಹ್ಯಾದ್ರಿ ಪಂಚಮುಖಿ, ಸಹ್ಯಾದ್ರಿ ಬ್ರಹ್ಮ ಅಂತೇಳಿ ಅವೆರಡು ತಳಿ ಭತ್ತದ ಬೀಜ ನಮ್ಮಲ್ಲಿ ಲಭ್ಯವಿದೆ. ಅದು ಸಹ ಸಬ್ಸಿಡಿಯಲ್ಲಿ ಸಿಗುವಂಥದ್ದು. ಅದಕ್ಕೂ ಸಹ RTC ಆಧಾರ್ ತೆಗೆದುಕೊಂಡು ಬಂದು ನೀವು ರೈತ ಸಂಪರ್ಕ ಕೇಂದ್ರ ಈ ಹಿರ್ಗಾಣ ಅಜಕಾರ್ ಗ್ರಾಮದ ರೈತರು ಇಲ್ಲಿಯೇ ನೀವು ಅಜಕಾರಿಗೆ ಹೋಗಿ ತೆಗೆದುಕೊಳ್ಬೇಕಾಗ್ತದೆ. ಈ ಬಿತ್ತನೆ ಬೀಜವನ್ನು ಬರುವ ಶುಕ್ರವಾರದಿಂದ ಕೊಡಲಿಕ್ಕೆ ಪ್ರಾರಂಭ ಮಾಡ್ತಾರೆ. ಯಾಕಂದರೆ ಈಗ ಬಂದ ಬಿತ್ತನೆ ಬೀಜವನ್ನು ನಾವು ಟೆಸ್ಟಿಗೆ ಇಡ್ತೇವೆ. ಮೊಳಕೆ ಟೆಸ್ಟ್ ಪ್ರಮಾಣ ನೋಡಿಕೊಂಡು ಮತ್ತೆ ನಿಮಗೆ ಕೊಡಲಿಕ್ಕೆ ಪ್ರಾರಂಭ ಮಾಡ್ತೀವಿ. ಅದಕ್ಕೆ ತಾವು ನಿಮ್ಮ ದಾಖಲಾತಿ ರೆಡಿ ಇಟ್ಕೊಂಡು ಸಂಪರ್ಕ ಮಾಡಿ ರೈತ ಸಂಪರ್ಕ ಕೇಂದ್ರದಿಂದ ಪಡ್ಕೊಳ್ಬೇಕು. ಇನ್ನು ಒಂದು ವೇಳೆ ಏನಾದರೂ ಮಳೆ ಕೈ ಕೊಟ್ಟರೆ ಬೇಗ ಬೆಳೆಯುವಂಥ ಬೆಳೆ ಜ್ಯೋತಿ, ಅದು 95ರಿಂದ 100 ದಿವಸಕ್ಕೆ ಕಟಾವಿಗೆ ಬರುವಂಥದ್ದು. ಆ ಮಳೆ ಏನಾದರೂ ಹಿಂದೆ ಇಟ್ಟು ಹಾಕಿದರೆ ನಾವು ಬೇಗ ಬೆಳೆಯುವಂಥ ಬೆಳೆ ಬಿತ್ತನೆ ಬೀಜ ಜ್ಯೋತಿ ಅಂತೇಳಿ ಕೆಂಪಕ್ಕಿ, ಅದನ್ನು ತರಿಸ್ತೇವೆ. ಅದಕ್ಕೂ ಸಹ ಇದೇ ರೀತಿ ಆಧಾರ RTC ಕೊಟ್ಟು ತೆಗೆದುಕೊಂಡು ಹೋಗುವಂಥದ್ದು. ಅದು ಅಲ್ಪಾವಧಿ ತಳಿ ಅಂತೇಳಿ 95 ದಿನಕ್ಕೆ ಬರುವಂಥದ್ದು. ನಿಮ್ಮ ಬೆಟ್ಟು ಮಜಲು ಗದ್ದೆಗೆ ತುಂಬ ಒಳ್ಳೆಯ ಒಂದು ತಳಿ ಅದು. ಬಯಲಿಗೆ ಸ್ವಲ್ಪ ಕಷ್ಟ, ಯಾಕಂದರೆ ಅದು ಗಿಡ್ಡ ಜಾತಿ, ಬೇಗ ಕಟಾವಿಗೆ ಬರ್ತದೆ. ನೀವು ಆದಷ್ಟು ಮಜಲು ಮತ್ತು ಬೆಟ್ಟು ಗದ್ದೆಗೆ ಬಳಸೋದನ್ನು ನೋಡ್ಕೊಳ್ಳಿ. ಬಯಲಿಗಾದರೆ ಸಹ್ಯಾದ್ರಿ ಮತ್ತು MO4 ಕಜೆಜಯ ಇದೆಲ್ಲ ಬಳಸುವಂಥದ್ದು. ಕಜೆಜಯ ನಮ್ಮಲ್ಲಿ ಬರೋದಿಲ್ಲ. ಅದನ್ನು ನೀವು ನಮ್ಮ ಹತ್ತಿರದ ಇದೆ ಉಪೇಂದ್ರ ನಾಯಕರಲ್ಲೂ ಸಹ ಬಿತ್ತನೆ ಬೀಜ ಸ್ಟಾಕ್ ಇದೆ, ರೈತರಿಗೆ ಅವರು ವಿತರಣೆ ಮಾಡ್ತಾರೆ. ಅಲ್ಲಿ ಮಾತ್ರ ಸಬ್ಸಿಡಿ ಇಲ್ಲ, ನೀವು ನೇರ ಅಲ್ಲಿ ಖರೀದಿ ಮಾಡ್ಬೋದು. ಕಾರ್ಕಳ ಕಡೆಯದಾದರೆ ನಿಟ್ಟೆ ಗ್ರಾಮದ ನವೀನ್ ಚಂದ್ರ ಜೈನ್ ಅಂತೇಳಿ ಅವರು ಸಹ ಪ್ರತಿ ವರ್ಷ ಒಂದು 10 ಕ್ವಿಂಟಲ್ ಬಿತ್ತನೆ ಬೀಜವನ್ನು ಅವರು ಚೆನ್ನಾಗಿ ಒಣಗಿಸಿ ತೆಗೆದಿಟ್ಟು ರೈತರಿಗಾಗಿ ವಿತರಣೆ ಮಾಡ್ತಾರೆ. ಅವ್ರ ಹತ್ರ ನೀವು ಪಡ್ಕೊಳ್ಬೋದು. ಆದ್ದರಿಂದ ಆ ಕಜೇಜಿಯ ಬೀಜವನ್ನು ನೀವು ಇಲಾಖೆಗೆ ಬಂದು ಕೇಳೋದು ಬೇಡ, ಅವರಲ್ಲಿ ತಾವು ಪಡ್ಕೊಳ್ಬೋದು. ಇದಿಷ್ಟು ಬಿತ್ತನೆ ಬೀಜ ಬಗ್ಗೆ ಹೇಳಿದ್ದೇನೆ. ಇನ್ನು ಎರಡನೇದಾಗಿ ನಮ್ಮಲ್ಲಿ ಈಗ ನಮ್ಮ ತೋಟಗಾರಿಕೆ ಅಧಿಕಾರಿಯವರು ಸರ್ ಹೇಳಿದ ಹಾಗೆ ಕೃಷಿ ಯಾಂತ್ರೀಕರಣ ಯೋಜನೆಯಡಿಯಲ್ಲಿ ಭತ್ತಕ್ಕೆ ಸ್ಪ್ರೇ ಮಾಡುವಂಥ ಮೆಷಿನ್ ಸ್ಪ್ರೇಯರ್, ಅಡಿಕೆಗೂ ಸಹ ಆಗ್ತದೆ. ಪವರ್ ಸ್ಪ್ರೇಯರ್ ಅಂತೇಳಿ ನಮ್ಮಲ್ಲಿ ಸಬ್ಸಿಡಿಯಲ್ಲಿದೆ. ಅದನ್ನು ನೀವು RTC ಆಧಾರ್ ಕಾರ್ಡು, ಬ್ಯಾಂಕ್ ಬುಕ್ ಜೆರಾಕ್ಸು ಮತ್ತು ಫೋಟೋ ಕೃಷಿ ಇಲಾಖೆಗೆ ಕೊಟ್ಟು ಅರ್ಜಿ ಸಲ್ಲಿಸಿದರೆ 50% ಸಹಾಯಧನದಲ್ಲಿ 50% ಸಬ್ಸಿಡಿಯಲ್ಲಿ ನಾವು ಆ ಮೆಷಿನನ್ನು ನಿಮಗೆ ಕೊಡ್ತೀವಿ. ಅಂದರೆ ಅರ್ಧ ಹಣ ಸರ್ಕಾರ ಕಟ್ತದೆ. ಒಂದು ಸ್ಪ್ರೇಯರ್ನ ಬೆಲೆ ಈಗ 40,000 ರೂಪಾಯಿ ಇದೆ ಪವರ್ ಸ್ಪ್ರೇಯರು. 20,000 ರೂಪಾಯಿ ನೀವು ಕಟ್ಟಲಿಕ್ಕೆ, 20,000 ರೂಪಾಯಿ ಸರ್ಕಾರ ಕಟ್ತದೆ. ದಾಖಲಾತಿಗಳೆಲ್ಲ ತಮ್ಮ ಹೆಸರಿನಲ್ಲೇ ಕರೆಕ್ಟಾಗಿ ಇರಬೇಕು. ತೀರಿ ಹೋದವ್ರ ಹೆಸರಿನಲ್ಲಿದ್ದರೆ ದಯವಿಟ್ಟು ಇದಕ್ಕೆ ಯಾವುದಕ್ಕೂ ಅರ್ಜಿ ಸಲ್ಲಿಸಬೇಡಿ. ಈಗೆಲ್ಲ ಆನ್ಲೈನ್ನಲ್ಲಿ ಇರೋದರಿಂದ ಅದು ತಗೊಳ್ಳೋದೇ ಇಲ್ಲ. ನಿಮ್ಮ ಅರ್ಜಿ ಸರ್ವೆ ನಂಬರು ಅಲ್ಲಿ ಫೀಡ್ ಮಾಡಲಿಕ್ಕೆ ಹೋದರೆ ಪೌತಿ ಖಾತೆ ಅಂತ ಬಂದುಬಿಡ್ತದೆ. ಪೌತಿ ಅಂದರೆ ಮೃತಪಟ್ಟಿದ್ದಾರೆ ಅಂತ. ಅದು ನಿಮ್ಮ ಖಾತೆ ನಿಮ್ಮ ಹೆಸರಿಗೆ ಬದಲಾಗುವವರೆಗೆ, ತೀರಿ ಹೋದವ್ರ ಹೆಸರಿನಲ್ಲಿದ್ದರೆ ವಾರಿಸಕ್ಕೂ ಬದಲಾವಣೆ ಆಗೋದ್ರೊಳಗೆ ಯಾವುದೇ ರೀತಿಯ ಸಬ್ಸಿಡಿ ಸವಲತ್ತು ನಮಗೆ ಸಿಗೋದಿಲ್ಲ. ಆದ್ದರಿಂದ ತಮ್ಮ ಹೆಸರಿನಲ್ಲಿ RTC ಇದ್ದವರು ಮಾತ್ರ ದಯವಿಟ್ಟು ನೀವು ಈ ಅರ್ಜಿಯನ್ನು ಸಲ್ಲಿಸಿ ಈ ಸವಲತ್ತಿನ ಪ್ರಯೋಜನ ಪಡ್ಕೋಬೋದು. ಸ್ಪ್ರೇಯರು ತೋಟಗಾರಿಕೆ ಬೆಳೆಗೂ ಆಗ್ತದೆ, ಭತ್ತಕ್ಕೂ ಆಗ್ತದೆ.
ಅದು ಪೆಟ್ರೋಲ್ ಚಾಲಿತ ಸ್ಪ್ರೇಯರ್, ಪವರ್ ಸ್ಪ್ರೇಯರ್ ಅಂತೇಳಿ. ಮೊದಲು ಎಲ್ಲ ಗಾಳಿ ಹಾಕೋ ಸ್ಪ್ರೇಯರ್ ಬರ್ತಿತ್ತು, ಗೆಟರ್ ರಾಕರ್ ಸ್ಪ್ರೇಯರ್ ಅಂತೇಳಿ. ಅದನ್ನೀಗ ನಾವು ಕೊಡ್ತಾ ಇಲ್ಲ. ಅದು ಬೇಕೇ ಅಂದರೆ ನೀವು 8,000 ರೂಪಾಯಿ ಕೊಟ್ಟು ಸ್ಕ್ಯಾಡ್ಸ್ನಲ್ಲಿ ಖರೀದಿ ಮಾಡ್ಬೋದು, ಅದು ಸಹ ಇದೆ. ಅದಕ್ಕೆ 3 ಜನ ಬೇಕು. ಒಬ್ಬ ಪೈಪ್ ಹಿಡ್ಕೊಂಡು ಹೋಗಬೇಕು, ಒಬ್ಬ ಗಾಳಿ ಹೊಡಿಬೇಕು, ಒಬ್ಬ ಮೇಲೆ ಮರ ಹತ್ತಿ ಹೋಗಿ ಸ್ಪ್ರೇ ಮಾಡಬೇಕು. ಇದಾದರೆ ಒಬ್ಬನಿಂದ ಸಾಕಾಗ್ತದೆ ಪವರ್ ಸ್ಪ್ರೇಯರ್. ಈಗ ಅಡಿಕೆ ತೋಟಕ್ಕೆ ಎಕ್ಸಾಂಪಲ್ಲು, ಒಂದು ಮರ ಹತ್ತಿದರೆ ಅವ 10 ಮರಕ್ಕೂ ಚಾಣಾಕ್ಷ ಇದ್ದರೆ ಸ್ಪ್ರೇ ಮಾಡಿ ಕೆಳಗೆ ಇಳಿದು ಬರ್ತಾನೆ. ಕೆಳಗೆ ಪಂಪ್ ಆನ್ ಮಾಡಿ ಇಟ್ಟು ಸ್ಪ್ರೇ ಪಂಪು ಒಬ್ಬನೇ ಸ್ಪ್ರೇ ಮಾಡುವಂಥದ್ದು. ಅದಕ್ಕೇನು ಇದು ಇನ್ನೊಂದು ಜನ ಬೇಕಂತ ಹೇಳಿಲ್ಲ. ಅಥವಾ ಸರ್ ಹೇಳಿದಾಗ ಇನ್ನೊಂದು ಅವರು ಕಾರ್ಬನ್ ದೋಂಟಿ ಅಂತೇಳಿ ದೋಂಟಿ ಸಿಗ್ತದೆ ಅಲ್ಯೂಮಿನಿಯಮ್ದು, ಅದಕ್ಕೆ ಪೈಪ್ ಹಿಡಿದು ಸಹ ಕೆಲವರು ಸ್ಪ್ರೇ ಮಾಡ್ತಾರೆ. ಅದು ಸಹ ಅವಕಾಶ ಇದೆ. ಈ ಪವರ್ ಸ್ಪ್ರೇಯರ್ ಪ್ರಯೋಜನವನ್ನು ತಾವು ಪಡ್ಕೊಳ್ಳಿ. ಇದು ಸ್ಪ್ರೇಯರ್ ಕಾರ್ಕಳದ ನಮ್ಮ ಆಥರೈಸ್ಡ್ ಏಜೆನ್ಸಿ ಇದ್ದಾರೆ. ನಮ್ಮ ಒಂದು ಈಸಿ ಲೈಫ್ ಇದೆ, ಮತ್ತೊಂದು ಜಾನ್ ಅಗ್ರಿ ಸೊಲ್ಯೂಷನ್ ಅಂತೇಳಿ KMS ಶಾಲೆ ಹತ್ರ ಅಲ್ಲೊಂದು ಪಾಯಿಂಟ್ ಇದೆ, ಮತ್ತು ಅದರ ಪಕ್ಕ ಇನ್ನೊಂದು ಕೃಷಿ ಎಂಟರ್ಪ್ರೈಸಸ್ ಅಂತ 3 ಅಂಗಡಿ ಇದೆ. ಅಲ್ಲಿಂದನೇ ನಾವು ನಿಮಗೆ ಕೊಡಿಸುವಂಥದ್ದು. ನೀವು ಅಲ್ಲಿಂದ ನಿಮ್ಮ ದಾಖಲಾತಿಗಳನ್ನೆಲ್ಲ ಕೊಟ್ಟು ಹಣವನ್ನು ಬ್ಯಾಂಕಿಗೆ ಕಟ್ಟುವಂಥದ್ದು. ನೆಫ್ಟು ಯಾವುದೇ ರೀತಿಯ ಕ್ಯಾಶ್ ಕಟ್ಟಲಿಕ್ಕಿಲ್ಲ. ನಿಮಗೆ ಹಣ ಕಟ್ಟುವಂಥ ನಮೂನೆಯನ್ನು ನಾವು ಕೊಡ್ತೀವಿ, ಫಾರ್ಮನ್ನು. ನೀವು ಬ್ಯಾಂಕಿಗೆ ಹೋಗಿ ಅದನ್ನು ಕೊಟ್ಟು ನಿಮ್ಮ ಅಕೌಂಟಿಂದಲೇ ಹಣ ಕಟ್ಟಾಗುವಂಥದ್ದು. ಈಗ ಉದಾಹರಣೆ ನಾನು ಹೇಳಿದೆ, ಸ್ಪ್ರೇಯರ್ 40,000 ಇದ್ದರೆ 20,000 ರೈತರ ಪಾಲಿನ ಹಣ, 20,000 ಈ ಕೃಷಿ ಇಲಾಖೆ ಹಣ ಅಂತ. ನೀವು 20,000 ರೂಪಾಯಿ ನೀವು ನೆಫ್ಟ್ ಮಾಡಿ ಬಂದು ರಿಸಿಟ್ ನಮ್ಮ ಇಲಾಖೆ ಕೊಟ್ಟರೆ ನಾವು ಇನ್ನೂ 20,000 ರೂಪಾಯಿ ಬಿಲ್ ಮಾಡಿ ನಿಮ್ಮ ಹೆಸರಿನಲ್ಲಿ ಕಂಪ್ನಿಗೆ ಕಳಿಸ್ತೇವೆ. ಅಲ್ಲಿಂದ ಅವರು ಸ್ಪ್ರೇಯರನ್ನು ಕೊಡ್ತಾರೆ. ಇದು ಸ್ಪ್ರೇಯರು. ಇನ್ನೂ ನಮ್ಮಲ್ಲಿ ಸ್ಪ್ರಿಂಕ್ಲರ್ ಸೆಟ್ಟು ಸಹ ಇದೆ. ಈ ಭಾಗದಲ್ಲಿ ತುಂಬ ಜನ ಸ್ಪ್ರಿಂಕ್ಲರ್ ಪಡ್ಕೊಂಡಿದ್ದೀರಿ. ಯಾರಾದರೂ 1 ಎಕರೆ, ಅರ್ಧ ಎಕರೆವರೆಗೂ ನಾವು ಕೊಡ್ತೀವಿ. ಇದಕ್ಕೂ ಸಹ 80% ಸಬ್ಸಿಡಿ ಇರುವಂಥದ್ದು. SC ST ರೈತರು ಬಂದರೆ 90% ಇತ್ತು. ಈಗ ಎಲ್ಲರಿಗೂ ಒಂದೇ ಲೆಕ್ಕ ಸಬ್ಸಿಡಿ ಮಾಡಿದ್ದಾರೆ. 19,000 ರೂಪಾಯಿ ಸ್ಪ್ರಿಂಕ್ಲರ್ ಕ್ರಾಯ್ ಆದರೆ ನಿಮ್ಗೆ ಕಟ್ಟಲಿಕ್ಕಿರೋದು 2,700 ರೂಪಾಯಿ ಮಾತ್ರ ಇರುವಂಥದ್ದು. ಇದು ಹಳೆಯ ದರ. ಈಗ ತಮಗೆಲ್ಲ ಗೊತ್ತಿದ್ದಂತೆ ಈ ಪ್ರಾಚ್ಯಕಾಲ ಯುದ್ಧ ಶುರು ಆದಾಗಿನಿಂದ ಕೆಲವು ಕಚ್ಚಾ ವಸ್ತುಗಳ ಬೆಲೆ ಜಾಸ್ತಿ ಆಗಿರೋದ್ರಿಂದ ಇನ್ನು ಮುಂದಿನ ಹಂತದಲ್ಲಿ ಒಂದು 500,000 ರೂಪಾಯಿ ರೇಟ್ ಜಾಸ್ತಿ ಆಗ್ಬೋದು. ಸಾಮಾನ್ಯ ಒಂದು 3,500 ರೂಪಾಯಿ ನಿಮಗೆ ಕಟ್ಟಲಿಕ್ಕೆ ಬರ್ತದೆ ಸ್ಪ್ರಿಂಕ್ಲರ್ಗೆ. ಅರ್ಜಿಯನ್ನು ಕೃಷಿ ಇಲಾಖೆಗೆ ನೀವು ಇವಾಗಲೇ ಕೊಟ್ಟರೆ ಅಕ್ಟೋಬರ್ನಲ್ಲಿ ನಾವು ಸ್ಪ್ರಿಂಕ್ಲರ್ ಸವಲತ್ತನ್ನು ಕೊಡ್ತೀವಿ. ಮಳೆಗಾಲ ಮುಗಿದ ಮೇಲೆ ನಿಮ್ಮ ಪಾಲಿನ ಹಣ ಒಂದು 3,500 ನೀವು ಬ್ಯಾಂಕಿಗೆ ಹೋಗಿ ಕಟ್ಟಿದರೆ ನೆಫ್ಟು, ಉಳಿದ ಒಂದು 15,500 ರೂಪಾಯಿ, 15,500 ನಾವು ಇಲಾಖೆ ಕಟ್ತದೆ. 2 ಇಂಚಿದ್ದು 30 ಲೆಂತ್ ಪೈಪು, 1 ಗೋಣಿ ಫಿಟ್ಟಿಂಗ್ಸನ್ನು ನಾವು ಕೊಡ್ತೀವಿ ಸ್ಪ್ರಿಂಕ್ಲರ್ಗೆ. 3 HP ತಮ್ಮ ಹತ್ರ ಪಂಪ್ ಸೆಟ್ ಇರಬೇಕು. ಆ ಪಂಪಿಗೆ ಡೈರೆಕ್ಟ್ ಸಿಕ್ಕಿಸಿ ಇದನ್ನು ನೀರು ಹಾಯಿಸುವಂಥದ್ದು. ನಮ್ಮದು PUC ಅಲ್ಲ, HDP ಪೈಪ್. PUC ಪೈಪ್ ಆದರೆ ತೋಟಗಾರಿಕೆ ಇಲಾಖೆಯಿಂದ ನೀವು ಅಳವಡಿಸ್ಕೊಳ್ಬೇಕಾಗ್ತದೆ. ಇದು ಸ್ಪ್ರಿಂಕ್ಲರ್ ಬಗ್ಗೆ ಆಯಿತು. ಇನ್ನು ನಮ್ಮಲ್ಲಿದು ಈ ಭತ್ತ ಕಟಾವು ಮಾಡುವ ಯಂತ್ರ ಅಂದರೆ ಥ್ರೆಷರ್ ಅಂತ ಹೇಳೋದು, ಪ್ಯಾಡಿ ಹಾರ್ವೆಸ್ಟರ್ ಅಂತ ಹೇಳ್ತೀವಿ, ದೊಡ್ಡ ಮೆಷಿನ್ ಅದು. ಮತ್ತು ಹುಲ್ಲು ಬೈಂಡಿಂಗ್ ಮಾಡುವಂಥ ಮೆಷಿನ್ಗಳು. ಇದಕ್ಕೆಲ್ಲ 15 ಲಕ್ಷ ರೂಪಾಯಿವರೆಗೆ ಸಬ್ಸಿಡಿ ಇದೆ, ಹಾರ್ವೆಸ್ಟರ್ ಹಬ್ ಅಂತ ಹೇಳಿ. ಅದಕ್ಕೆ ನೀವು ಕನಿಷ್ಠ ಒಂದು 2 ಎಕರೆ ಜಾಗ ಇದ್ದವರು ಸ್ವಂತ ಕರ್ನಾಟಕ ಬ್ಯಾಂಕ್ ಅಥವಾ ಬೇರೆ ಬ್ಯಾಂಕಿನಿಂದ ಲೋನ್ ಮಾಡಿ ನೀವು ಪಡ್ಕೊಳ್ದಿದ್ರೆ ಒಂದು 30 ಲಕ್ಷ ರೂಪಾಯಿ ಅದು ಬಂಡವಾಳ. ಅದಕ್ಕೆ 15 ಲಕ್ಷ ನೀವು ಹಾಕಿದರೆ 15 ಲಕ್ಷ ಇಲಾಖೆ ಸಬ್ಸಿಡಿ ಕೊಡುವಂಥದ್ದು. ಇದು ಎರಡನ್ನೂ ಕಂಪಲ್ಸರಿ ತೆಗೆದುಕೊಳ್ಬೇಕಾಗ್ತದೆ. ಟ್ರ್ಯಾಕ್ಟರ್ ಇರಬೇಕು, ಅದಕ್ಕೆ ಕಟಾವು ಯಂತ್ರ, ಹುಲ್ಲು ಬೈಂಡಿಂಗ್ ಮಾಡುವಂಥ, ಪಿಂಡಿ ಕಟ್ಟುವಂಥ ಯಂತ್ರ, ಇದಕ್ಕೂ ಸಹ ಸೇರಿಸಿ ನಾವು ಕಂಬೈನ್ ಆಗಿ ಸಬ್ಸಿಡಿ ಕೊಡುವಂಥದ್ದು. ಅದಕ್ಕೆ ಅರ್ಜಿಯನ್ನು ನೀವು ಸಲ್ಲಿಸಿದರೆ ಅದರ ಹೆಚ್ಚಿನ ಮಾಹಿತಿಯನ್ನು ನಾವು ಕೊಡ್ತೀವಿ. ಅಂದರೆ ಅದನ್ನು ನೀವು ಆ ಒಂದು ಉಪಕರಣಗಳು ಪಡ್ಕೊಂಡ್ರೆ ನಿಮ್ಮ ಮನೆ ಕೆಲಸ ಮುಗಿಸ್ಕೊಂಡು ಮೂಲೆಯಲ್ಲಿ ಹಾಗೆ ಇಟ್ಟರೆ ಅದು ನಿಮಗೆ ಲಾಸ್ ಆಗ್ತದೆ. ನೀವು ಬಾಡಿಗೆಗೆ ಹೋಗಬೇಕು. ಇಲ್ಲಿಯೇ ಒಂದು ಸೀಸನ್ ಮುಗೀತಂದರೆ ನೆಕ್ಸ್ಟ್ ನೀವು ಶಿವಮೊಗ್ಗಕ್ಕೆ ಹೋಗಬೇಕು, ಶಿವಮೊಗ್ಗ ನಂತರ ಮೈಸೂರು ಹೋಗಬೇಕು, ಮೈಸೂರಿನಿಂದ ತಮಿಳುನಾಡಿಗೆ ಹೋಗಬೇಕು. ಸುತ್ತ ಈಗ ರೊಟೇಷನ್ ಮಾಡಿದರೆ ನಿಮಗೆ ಆ ಉಪಕರಣ ಪಡ್ಕೊಂಡದ್ದು ಲಾಭ ಆಗ್ತದೆ. ಇಲ್ಲ ಅಂತ ಹೇಳಿದರೆ ನಿಮಗೆ ಬಡ್ಡಿ ಕಟ್ಟಲಿಕ್ಕೆ ಸಹ ಆಗಲಿಕ್ಕಿಲ್ಲ. ನಾನು ಎಕ್ಸಾಂಪಲ್ ಹೇಳಿದೆ, ಈಗ ತಮಗೆಲ್ಲ ಗೊತ್ತಿದೆ, ಈ ಘಟ್ಟದಿಂದ ಇನ್ನು ಮಳೆ ಬಿದ್ದ ಮೇಲೆ ಇನ್ನೊಂದು 15 ದಿವಸದಲ್ಲಿ ಇಲ್ಲೆಲ್ಲ ಕರಾವಳಿ ಬೈಪಾಸ್ನಲ್ಲಿ 100 ಟ್ರ್ಯಾಕ್ಟರ್ಗಳು ಬರ್ತದೆ. ಅದರ ನಂತರ ದೀಪಾವಳಿ ಸಂದರ್ಭದಲ್ಲಿ ಒಂದು 50-100 ಕಟಾವು ಮೆಷಿನ್ ಬರ್ತದೆ. ಅವರೆಲ್ಲ ಹೀಗೆ ಅಲೆಮಾರಿ ಆಗಿ ತಿರುಗ್ತಾ ಹೋಗ್ತಾರೆ. ಯಾಕಂದರೆ ಇಲ್ಲಿಯ ಸೀಸನ್ ಮುಗಿದ ಮೇಲೆ ನೆಕ್ಸ್ಟ್ 2ನೇ ಮುಂದಿನ ಇದಕ್ಕೆ ಇಲ್ಲಿಯ ಉಳುಮೆ ಎಲ್ಲ ಮುಗಿದು ನಿಮ್ಮದು ನಾಟ್ಯ ಆಗ್ತಿದ್ದಂಗೆ ಮೇಲೆ ಮೈಸೂರಿಗೆ ಹೋಗ್ತಾರೆ. ಮೈಸೂರದ್ದು ಮುಗಿಸ್ಕೊಂಡು ಶಿವಮೊಗ್ಗ ಬರ್ತಾರೆ, ಹಾಗೆ ತಮಿಳುನಾಡಿಗೆ ಹೋಗ್ತಾರೆ. ಹಾಗೆ ತಿರುಗುವಾಗೆ ನೀವು ಈ ದೊಡ್ಡ ಉಪಕರಣ ತೊಗೊಂಡ್ರೆ ಹಾಗೆ ಬಾಡಿಗೆ ಮಾಡಿದರೆ ಆಗ್ತದೆ. ಉದಾಹರಣೆಗೆ ನಮ್ಮ ನಿಟ್ಯ ಗ್ರಾಮದಲ್ಲಿ 3 ಕಟಾವು ಯಂತ್ರ ತೆಗೆದುಕೊಂಡಿದ್ದಾರೆ ನವೀನ್ ಚಂದ್ರ ಜೈನ್. ಅವರು ಎಲ್ಲ ಕಡೆ ಎಲ್ಲ ಜಿಲ್ಲೆಯಲ್ಲೂ ಸಹ ತಿರುಗಾಡಿ ಈಗ ಮೆಷಿನನ್ನು ದುಡಿಸಿ ಈಗ ಅದರ
ಹಣವನ್ನು ಅವರು ತೆಗೆದುಕೊಂಡಿದ್ದಾರೆ. ಅಂದರೆ ಆ ರೀತಿ ನೀವು ರೊಟೇಷನ್ ಮಾಡೋದಾದರೆ ಈ ದೊಡ್ಡ ಉಪಕರಣಕ್ಕೆ ಅರ್ಜಿ ಕೊಟ್ಟು ನೀವು ಅದರ ಪ್ರಯೋಜನ ಪಡ್ಕೊಳ್ಳಿ. ಇಲ್ಲ ಅಂತೇಳಿದರೆ ಅದು ಬೇಡ ಅಂತಾದರೆ ಬೇರೆ ಈ ಚಿಕ್ಕ ಪುಟ್ಟ ಮೆಷಿನ್ಗಳನ್ನು ನೀವು ಪಡ್ಕೊಳ್ಬೋದು. ಇನ್ನು ನಮ್ಮಲ್ಲಿ ಈಗ ಇದು ಸುಣ್ಣ ಬರುವ ತಿಂಗಳು ಜೂನ್ಗೆ ಫಸ್ಟ್ ಈಗ ನಿಮ್ಮ ಈ ಭಾಗದ ರೈತರಿಗೆ ಅಜಕರ್ನಲ್ಲಿ ಈಗ ಸುಣ್ಣ ಇದೆ. ಈ ಸುಣ್ಣ 50% ಸಹಾಯಧನದಲ್ಲಿ ಇದೆ. ನಿಮ್ಮಲ್ಲಿಗ ಸ್ವಲ್ಪ ಬೇಗ ಬಂದಿದೆ ಅಜಕಾರ್ನಲ್ಲಿ, ನಮ್ಮ ಕಾರ್ಕಳಕ್ಕೆ ಬಂದಿಲ್ಲ. ಯಾರಿಗಾದರೂ ಸುಣ್ಣ ಬೇಕಾದಲ್ಲಿ ಗದ್ದೆಗೆ ಹಾಕಲಿಕ್ಕೆ ನಾಟಿ ಮಾಡುವ 1 ವಾರದ ಮೊದಲು 2 ಕ್ವಿಂಟಲ್ ಸುಣ್ಣ ಹಾಕಬೇಕಾಗ್ತದೆ. ಅದಕ್ಕೆ ನೀವು ಆರ್ಟಿಷಿಯನ್ ಕೊಟ್ಟು ಸುಣ್ಣವನ್ನು ಅಲ್ಲಿ 50% ಒಂದು ಗೋಣಿಗೆ 180 ರೂಪಾಯಿ 50 kgಗೆ 90 ರೂಪಾಯಿ ನಿಮಗೆ ಕಟ್ಟಲಿಕ್ಕೆ ಬರ್ತದೆ. 10 ಚೀಲಕ್ಕೆ 1800 ಆದರೆ ಉಳಿದ ಅರ್ಧ ಹಣ 900 ನೀವು ಕಟ್ಟಿದರೆ ಆಯಿತು. ನಿಮಗೆ 5 ಕ್ವಿಂಟಲ್ ಸುಣ್ಣ ಅವರು ಕೊಡ್ತಾರೆ. 2 ಎಕರೆ 50 ಸೆಂಟ್ಸದು ಆರ್ ಟಿ ಸಿ ನೀವು ಕೊಡಬೇಕಾಗ್ತದೆ. ಸುಣ್ಣಕ್ಕೆ ಆರ್ ಟಿ ಸಿ ಮಾತ್ರ ಸಾಕಾಗ್ತದೆ. ಅದು ಗದ್ದೆಗೆ ಈಗ ಬಳಸಲಿಕ್ಕೆ ಒಳ್ಳೆಯ ಒಂದು ಟೈಮು. ನೀವು ಉಳುಮೆ ಮಾಡಿ ಸುಣ್ಣ ಹಾಕಿಟ್ಟು ಮತ್ತೆ ಬಿತ್ತನೆ ಅಥವಾ ನಾಟಿ ಮಾಡಿದರೆ ಬೆಳೆ ಒಳ್ಳೆಯದು ಬರ್ತದೆ. ಸುಣ್ಣ ಹಾಕೋದ್ರಿಂದ ಮಣ್ಣು ತುಂಟನ್ನಾಗೆ ಪವರ್ ಸಿಗುವಂಥದ್ದು, ಮತ್ತು ಕಳೆ ಬೀಜಗಳೇನಿದ್ರು ಸತ್ತು ಹೋಗ್ತದೆ. ಗೆದ್ದೆಲಿ ಏನಾದರೂ ಇದ್ದರೂ ಅದು ಸತ್ತು ಹೋಗ್ತದೆ. ಆದ್ದರಿಂದ ಸುಣ್ಣ ಹಾಕಿದಷ್ಟು ನಿಮ್ಮ ಬೆಳೆಗೆ ಒಳ್ಳೆಯದು. 3 ಬೆಳೆ ಮಾಡುವಂಥ ರೈತ 1 ಬೆಳೆಗಾದರೂ ಸುಣ್ಣ ಹಾಕಿದರೆ ಒಳ್ಳೆಯದು. ಅದೇ ರೀತಿ ನಿಮ್ಮ ತೆಂಗಿನ ಮರಕ್ಕೆ, ಅಡಿಕೆ ಮರಕ್ಕೂ ಸಹ ಸುಣ್ಣವನ್ನು ಸಾಮಾನ್ಯ ಅಕ್ಟೋಬರ್ನಲ್ಲಿ ಮಳೆ ಕಮ್ಮಿ ಆದಮೇಲೆ ಹಾಕಿದರೆ ತೋಟಕ್ಕೂ ಸಹ ಒಳ್ಳೆಯದಾಗ್ತದೆ. ಅದು ಭೂ ಸುಧಾರಕ, ಮಣ್ಣಿನ ಫಲವತ್ತತೆ ಹೆಚ್ಚಲಿಕ್ಕೆ ಇರುವಂಥದ್ದು. ಸಬ್ಸಿಡಿಯಲ್ಲಿ ನಾವು ಕೊಡುವಂಥ ಒಂದು ಡೊಲೊಮೈಟ್ ಪುಡಿ ಸುಣ್ಣ, ಇದನ್ನು ತಾವು ರೈತ ಸಂಪರ್ಕ ಕೇಂದ್ರ ಅಜಕಾರ್ನಿಂದ ತಾವು ಪಡ್ಕೊಳ್ಬೋದು. ಅದೇ ರೀತಿ ಜಿಂಕ್ ಸಲ್ಫೇಟ್, ಇದು ಸಹ ನಾಟಿ ಮಾಡುವ ದಿನ ಎಕರೆಗೆ 8 kg ಸತುವಿನ ಸಲ್ಫೇಟ್ ಅಂತ ಕನ್ನಡದಲ್ಲಿ. ಇದನ್ನು ಹಾಕೋದ್ರಿಂದ ಭತ್ತ ಜಡ್ಡು ಬರೋದಿಲ್ಲ, ಹಳದಿ ಆಗಿ ಕೆಂಪಾಗಿ ಎಲೆ ತಿರುಗಿ ಕೇದಿಗೆ ಬಣ್ಣಕ್ಕೆ ನಿಲ್ತದೆ. ಅದರಿಂದ ಬೆಳವಣಿಗೆ ಕುಂಠಿತವಾಗಿ ಭತ್ತ ಇಳುವರಿ ಬರೋದಿಲ್ಲ. ಆದ್ದರಿಂದ ಬಿತ್ತನೆ ಮಾಡಿದ ಗದ್ದೆ ಇದ್ದರೆ ಬಿತ್ತಿ 20 ದಿವಸ ನಂತರ ಹಾಕ್ಬೋದು. ನಾಟಿ ಮಾಡುವ ಗದ್ದೆ ಇದ್ದರೆ ನಾಟಿ ಮಾಡುವ ಹಿಂದಿನ ದಿನ ಎಕರೆಗೆ 8 kg ನೀವು ಈ ಒಂದು ಸತುವಿನ ಸಲ್ಫೇಟನ್ನು ಬಳಸಬೇಕಾಗ್ತದೆ. ಅದನ್ನು ರೈತ ಸಂಪರ್ಕ ಕೇಂದ್ರದಲ್ಲಿ ನೀವು ಕಾಂಟ್ಯಾಕ್ಟ್ ಮಾಡಿ RTC ಸಲ್ಲಿಸಿ ನೀವು ಈ ಸಲ್ಫೇಟನ್ನು ಪಡ್ಕೊಳ್ಬೋದು. ಒಬ್ಬ ರೈತರಿಗೆ 25 kgವರೆಗೆ ಕೊಡಲಿಕ್ಕೆ ಅವಕಾಶ ಇದೆ ಸಬ್ಸಿಡಿಯಲ್ಲಿ. ಅದನ್ನು ಒಂದು ನೀವು ಪಡ್ಕೊಳ್ಳಿ. ಅದು ಸಹ ಅಡಿಕೆ ಮರ, ತೆಂಗಿನ ಮರಕ್ಕೂ ಸಹ ಹಾಕಲಿಕ್ಕೆ ಆಗ್ತದೆ. ಈಗ ಕಾಯಿ ಉದುರುವಂಥದ್ದು, ಅಡಿಕೆ ಸೀಳುವಂಥದ್ದು, ಇದಕ್ಕೆಲ್ಲ ಮಣ್ಣಿನ ಫಲವತ್ತತೆಯನ್ನು ಹೆಚ್ಚಿಸಲಿಕ್ಕೆ ಸುಣ್ಣ ಹಾಕಿದರೆ ಬೆಳೆ ಒಳ್ಳೆಯದು ಬರ್ತದೆ. ಸಾಮಾನ್ಯ ಇದು ಸರ್ಕಾರಿ ಗೊಬ್ಬರ ಅಂತ ಹೇಳಿದ್ರೆ ರಾಸಾಯನಿಕ ಅಲ್ಲ, ಇದು ಸಾವಯವ ಇದ್ದ ಹಾಗೆ ಲಘು ಪೋಷಕಾಂಶ ಅಂತೇಳಿ, ನ್ಯೂಟ್ರಿಯೆಂಟ್ ಅಂತೇಳಿ ಅದನ್ನು ನೀವು ಪಡ್ಕೊಳ್ಳಿ. ಸ್ವಲ್ಪ ರೇಟ್ ಜಾಸ್ತಿ. ಈಗ ಸಾಮಾನ್ಯ 1 kg ಜಿಂಕ್ ಸಲ್ಫೇಟಿಗೆ 44 ರೂಪಾಯಿ ಇದೆ, 22 ರೂಪಾಯಿ ನಿಮಗೆ ಕಟ್ಟಲಿಕ್ಕೆ ಬರ್ತದೆ. ಮತ್ತೊಂದು ನಮ್ಮಲ್ಲಿ ಬೋರಾಕ್ಸ್ ಅಂತ ಬರ್ತದೆ, ಬೋರಾಕ್ಸ್ ಅಂತೇಳಿ, ಅದು ಸಹ ಈ ಅಡಿಕೆಗೆ ತುಂಬ ಒಳ್ಳೆಯದು. ಅಡಿಕೆ ಉದುರುವಂಥದ್ದಿರ್ಬೋದು, ಅಡಿಕೆ ಮರ ಸೀಳುವಂಥದ್ದಿರ್ಬೋದು, ಅದನ್ನು ತಡೆಗಟ್ಟಲಿಕ್ಕೆ ಭತ್ತದ ಗ್ರೋತ್ ಬೆಳವಣಿಗೆಗೂ ಸಹ ಉಪಯೋಗ ಆಗುವಂಥದ್ದು. ಸಾಮಾನ್ಯ ಅಡಿಕೆ ಎಷ್ಟು ಒಂದು 20 ಗ್ರಾಮು, ತೆಂಗಿನ ಮರಕ್ಕೆ ಒಂದು 25 ಗ್ರಾಮ್ ಹಾಕುವಂಥದ್ದು. ಭತ್ತಕ್ಕಾದರೆ 1 kg ಹಾಕಬೇಕಾಗ್ತದೆ ಎಕರೆಗೆ. ಅದನ್ನು ನಮ್ಮ ಇಲಾಖೆಯಿಂದ ಸಬ್ಸಿಡಿಯಲ್ಲಿ ಸಿಗ್ತದೆ, ಅದನ್ನು ತಾವು ಪಡ್ಕೊಳ್ಬೋದು. ಇದು ಜಿಂಕು, ಸುಣ್ಣ ಮತ್ತು ಬೋರಾಕ್ಸ್ ಇವೆಲ್ಲ ಸಾವಯವ, ಅದನ್ನು ತಾವು ಬಳಸಿ ಉಪಯೋಗಿಸ್ಕೊಳ್ಳಿ. ಮತ್ತು ಇನ್ನು ನಮ್ಮಲ್ಲಿ ಮುಂದಿನ ಯೋಜನೆ ಸಮಗ್ರ ಕೃಷಿ. ಈಗ ನಿಮ್ಮ ಭಾಗದ ಈ ಅಜಕಾರ ಭಾಗದ ರೈತರಿಗೆ ಕೆಲವರಿಗೂ ಪ್ರಶಸ್ತಿ ಪತ್ರ ಮತ್ತು ಬಹುಮಾನ ಸಿಕ್ಕಿದೆ. ನಿಮ್ಮ 1 ಎಕರೆ ಜಾಗದಲ್ಲಿ ತೋಟಗಾರಿಕೆ ಬೆಳೆ ಮತ್ತು ಇದು ಭತ್ತದ ಬೆಳೆ ಮತ್ತು ಏನು ತರಕಾರಿ ಬೆಳೆ ಮತ್ತು ಬೇರೆ ಕೃಷಿ ಹೊಂಡ ಮತ್ತು ಇದು ನಿಮ್ಮ ಈ ಮೀನು ಕೃಷಿ ಇರ್ಬೋದು, ಅಥವಾ ಗೋಬರ್ ಗ್ಯಾಸ್ ಇರ್ಬೋದು, ಅಥವಾ ಎರೆಹುಳ ಗೊಬ್ಬರ ತೊಟ್ಟಿ ಮಾಡಿರ್ಬೋದು, ಜೇನು ಪೆಟ್ಟಿಗೆ ಇರ್ಬೋದು, ಎಲ್ಲ ಕೃಷಿಗಳು ತಮ್ಮಲ್ಲಿ ಇದ್ದರೆ ಅದನ್ನು ತಾವು ಕೃಷಿ ಇಲಾಖೆಗೆ ಒಂದು ಫೋಟೋ ಸಮೇತ ದಾಖಲಾತಿ ಕೊಟ್ಟು ಅರ್ಜಿ ಕೊಟ್ಟರೆ ಅದು ನಾವು ಮತ್ತೆ ಮೇಲ್ವಿಚಾರಣೆ ಮಾಡಿ ನಿಮ್ಮ ಒಂದು ಪ್ಲಾಟನ್ನು ಪರಿಶೀಲನೆ ಮಾಡಿ ಅದಕ್ಕೆ ಬಹುಮಾನ ಸಿಗುವಂಥದ್ದು 15,000 ಫಸ್ಟ್, ಸೆಕೆಂಡ್ 10,000, ಥರ್ಡ್ 5,000 ಸಿಗುವಂಥದ್ದು ಪ್ರಶಸ್ತಿ ಪತ್ರ. ಈ ಸಮಗ್ರ ಕೃಷಿ ಯೋಜನೆ ಅಡಿಯಲ್ಲಿ ಅದೊಂದು ನೀವು ಅರ್ಜಿ ಕೊಟ್ಟು ಆ ಒಂದು ಸವಲತ್ತನ್ನು ಪಡ್ಕೋಬೋದು. ಇದು ರೈತರಿಗೆ ಕೃಷಿಯಲ್ಲಿ ಪ್ರೋತ್ಸಾಹಕತೆ ಹೆಚ್ಚಿಸಲಿಕ್ಕೆ ಈ ಯೋಜನೆ ಇರುವಂಥದ್ದು. ಅದಕ್ಕೂ ನೀವು ಮುಂದಿನ ದಿನ ಅರ್ಜಿಯನ್ನು ಜುಲೈ 30ರೊಳಗೆ ಕೊಡಲಿಕ್ಕೆ ಅವಕಾಶ ಇದೆ ಸಮಗ್ರ ಕೃಷಿಗೆ. ಅದೇ ರೀತಿ ಬೆಳೆ ಸ್ಪರ್ಧೆ, 1 ಎಕರೆ ಭತ್ತ ಬೆಳೆದವರು ಸಾಮಾನ್ಯ ಬೆಳೆ ಸ್ಪರ್ಧೆಗೆ ನಿಲ್ಲುವುದಾದರೆ ಕೃಷಿ ಇಲಾಖೆಗೆ ಬಂದು ಮೊದಲು 100 ರೂಪಾಯಿ ಕಟ್ಟಿ ಅರ್ಜಿ ಸಲ್ಲಿಸಲಿಕ್ಕಿತ್ತು. ಈಗ ಹಣ ಕಟ್ಟಲಿಕ್ಕಿಲ್ಲ, ಫ್ರೀ ಇದೆ. ನೀವು ಅರ್ಜಿಯನ್ನು
ಜುಲೈ 31 ಅರ್ಜಿಯನ್ನು ನೀವು ಕೊಡಬೇಕಾಗ್ತದೆ. ಇದರಲ್ಲಿಯೂ ಸಹ ತಾಲೂಕು ಮಟ್ಟದಲ್ಲಿ ಪ್ರಥಮ ಬಹುಮಾನ ಹೆಚ್ಚು ಇಳುವರಿ ಬಂದಲ್ಲಿ 15,000, ದ್ವಿತೀಯ ಬಹುಮಾನ 10,000, ತೃತೀಯ ಬಹುಮಾನ 5,000 ಇದೆ. ತಾಲೂಕು ಮಟ್ಟದಲ್ಲಿ ವಿನ್ ಆದವರು ಜಿಲ್ಲಾ ಮಟ್ಟದಲ್ಲಿ ನಿಲ್ಬೋದು. ಜಿಲ್ಲಾ ಮಟ್ಟದಲ್ಲಿ ಪ್ರಥಮ ಬಹುಮಾನ 25,000, ಎರಡನೇ ಬಹುಮಾನ 15,000, ಮೂರನೇ ಬಹುಮಾನ 10,000 ಮತ್ತು ಕೃಷಿ ಪ್ರಶಸ್ತಿ ಪತ್ರ ಕೊಡುವಂಥದ್ದು. 1 ಎಕರೆ ಅವರ ಹೆಸರಿನಲ್ಲಿ ಕೃಷಿ ಭತ್ತ ಇರಬೇಕು. ಅದು ಸಹ ಈಗ ಯಾರೂ ಊರು ತಳಿ ಮಾಡೋದಿಲ್ಲ, ಅಧಿಕ ಇಳುವರಿ ತಳಿಯೇ ಇರಬೇಕು ಭತ್ತ. ಈಗ MO4 ಆಗಿರ್ಬೋದು, ಜ್ಯೋತಿ ಆಗಿರ್ಬೋದು, ಸಹ್ಯಾದ್ರಿ ಇರ್ಬೋದು, ಮುಕ್ತಿ ಇರ್ಬೋದು, ಅಥವಾ ಬೇರೆ ಏನಾದರೂ ನಿಮ್ಮ ಅಧಿಕ ಇಳುವರಿ ಇರುವಂಥ ತಳಿ ಸಹ್ಯಾದ್ರಿ, ಬ್ರಹ್ಮ, ಪಂಚಮುಖಿ, ಮಹಾವೀರ, ಯಾವುದೇ ಒಂದು ಅಧಿಕ ಇಳುವರಿ ತಳಿ ಬೆಳೆದವರು ಅರ್ಜಿಯನ್ನು ಕೊಟ್ಟು ಇಲಾಖೆಗೆ ಜುಲೈ 30 ತಮ್ಮ ಹೆಸರನ್ನು ನೋಂದಾಯಿಸಿಕೊಂಡು ಕಟಾವಿನ 1 ವಾರದ ಮೊದಲು ನಮಗೆ ಹೇಳಬೇಕಾಗ್ತದೆ ಇಲಾಖೆಗೆ. ನಾವು ಕಟಾವು ಟೈಮಿಗೆ ಬಂದು ಅದೊಂದು 5 ಮೀಟ್ರ್ ಉದ್ದ 5 ಮೀಟ್ರ್ ಅಗಲದ ಅಳತೆಯಲ್ಲಿ ನಾವು ಭತ್ತ ಕಟಾವು ಮಾಡಿಸಿ, ಅದರಲ್ಲಿ ಭತ್ತದ ಇಳುವರಿ ಸಾಮಾನ್ಯ 5 ಮೀಟರ್ನಲ್ಲಿ ಕೆಲವ್ರದ್ದು 10 kg ಬರ್ತದೆ, 15 ಬರ್ತದೆ. ನಮ್ಮ ತಾಲೂಕಿನಲ್ಲಿ 23 kgವರೆಗೆ ಬಂದ ರೈತರು ಇದ್ದಾರೆ. ಅವರಿಗೆ ನಾವು ಪ್ರಥಮ ಬಹುಮಾನ ಪ್ರಶಸ್ತಿ ಪತ್ರವನ್ನು ಕೊಟ್ಟಿದ್ದೇವೆ. ಅದಕ್ಕಿಂತ ಕಮ್ಮಿ ಬಂದರೆ ಅವರಿಗೆ ನಾವು ಎರಡನೇ ಬಹುಮಾನ ಅಂತೇಳಿ 10,000 ಪ್ರಶಸ್ತಿ ಪತ್ರ, ಅತಿ ಕಡಿಮೆ ಬಂದರೆ 5,000 ಮತ್ತು ಪ್ರಶಸ್ತಿ ಪತ್ರವನ್ನು ಕೊಡುವಂಥ ಕಾರ್ಯಕ್ರಮ ಕೃಷಿ ಇಲಾಖೆಯಲ್ಲಿ ಇರುವಂಥದ್ದು. ಅದಕ್ಕೆ ನೀವು ಅರ್ಜಿಯನ್ನು ಸಲ್ಲಿಸಿದರೆ ಮಾತ್ರ ಇದಕ್ಕೆ ಅವಕಾಶ ಇದೆ. ಮತ್ತು ಕಟಾವು ಟೈಮಿಗೆ ಬಂದು ನಂದು ಭತ್ತ ಒಳ್ಳೆಯದಿದೆ ಅಂತ ಕೆಲವರು ಬರ್ತಾರೆ ಅರ್ಜಿ ಕೊಡಲಿಕ್ಕೆ, ಆವಾಗ ನಾವು ತೆಗೆದುಕೊಳ್ಳೋದಿಲ್ಲ. ಇದೆಲ್ಲ ಆನ್ಲೈನ್ನಲ್ಲಿ ಮೊದಲೇ ಫೀಡ್ ಮಾಡಿ ನಾವು ಬೆಂಗಳೂರಿಗೆ ರಿಪೋರ್ಟ್ ಕಳಿಸ್ಬೇಕಾಗ್ತದೆ. ಅದಕ್ಕೆ ಸಮಿತಿ ಇದೆ. ಕಟಾವಿನ ಸಂದರ್ಭದಲ್ಲಿ ಅಧಿಕಾರಿಗಳು ಬರ್ತಾರೆ, ಆವಾಗ ನೀವು ಅವರೊಂದಿಗೆ ಸಹಕರಿಸಿ ಒಂದು ಕಟಾವಿನ ಪ್ಲಾಟನ್ನು ಕಟಾವು ಮಾಡಿಸಿ ಮಾಹಿತಿಯನ್ನು ಪಡ್ಕೊಂಡು ಇದಕ್ಕೆ ಮುಂದಿನ ವ್ಯವಸ್ಥೆಯನ್ನು ತಾವು ಮಾಡ್ಕೋಬೋದು ಅಂತ ಹೇಳ್ತಾ, ಮುಂದಿನ 4 ಯೋಜನೆ ಏನಂತ ಹೇಳಿದರೆ, ಈಗ ಸರ್ ಹೇಳಿದ ಹಾಗೆ ಉದ್ಯೋಗ ಖಾತ್ರಿ ಯೋಜನೆ ಅಡಿಯಲ್ಲಿ ನಮ್ಮಲ್ಲಿ ಮಹಾತ್ಮ ಗಾಂಧಿ ಉದ್ಯೋಗ ಖಾತ್ರಿ ಯೋಜನೆ ಅಡಿಯಲ್ಲಿ ಬಾವಿ ತೋಡ್ಕೊಳ್ಳಿಕ್ಕೆ ಅವಕಾಶ ಇದೆ. ಬಾವಿ NREGಯಲ್ಲಿ ಉದ್ಯೋಗ ಚೀಟಿ ಇರುವಂಥ ರೈತರು ನಮ್ಮ ಒಂದು ಕ್ಷೇತ್ರದಲ್ಲಿ ಸಣ್ಣ ಅಥವಾ ನೀವು ದೊಡ್ಡದು ತೊಡ್ಕೊಂಡು ತೊಂದರೆ ಇಲ್ಲ, ನಮ್ಮ ಇಲಾಖೆಯಿಂದ 1,50,000 ರೂಪಾಯಿ ಕೊಡಲಿಕ್ಕೆ ಅವಕಾಶ ಇದೆ. ನೀವೇ ಸ್ವಂತ ಮಾಡಿಕೊಳ್ಳುವಂಥದ್ದು, ಯಾವುದೇ ರೀತಿಯ JCP ಅಥವಾ ಮೆಷಿನ್ಗಳನ್ನು ಉಪಯೋಗಿಸ್ಲಿಕ್ಕಿಲ್ಲ. ಉದ್ಯೋಗ ಚೀಟಿ ಕಾರ್ಡ್ ಇದ್ದವರು ಅರ್ಜಿಯನ್ನು ಕೃಷಿ ಇಲಾಖೆ ಕೊಟ್ಟು ಅದನ್ನು ಅಪ್ರೂವಲ್ ತಗೊಂಡು ನಾವು ಮತ್ತೆ ನಿಮಗೆ ಬಾವಿ ಮಾಡುವ ಟೈಮ್ನಲ್ಲಿ ಬಂದು ಮತ್ತು ನಿಮ್ಮ ಮನೆಗೆ ಮಾಹಿತಿಯನ್ನು ಕೊಡ್ತೀವಿ. ಇದಕ್ಕೆ ನಮಗೆ ಸಾಮಾನ್ಯ ಒಂದು 150 ಜನ ಲೇಬರ್ ಜಾಬ್ ಕಾರ್ಡ್ ಬೇಕಾಗ್ತದೆ. ನಿಮ್ಮದು ಒಂದೇ ಕುಟುಂಬದ ಜಾಬ್ ಕಾರ್ಡ್ ಸಾಕಾಗೋದಿಲ್ಲ, ಪಕ್ಕದಲ್ಲಿ ಇನ್ನೊಂದು 5-10 ಜಾಬ್ ಕಾರ್ಡ್ಗಳನ್ನಿದ್ರೆ ಒಟ್ಟು ಮಾಡಿ ಅರ್ಜಿಯನ್ನು ಕೊಟ್ಟರೆ ಸಾಮಾನ್ಯ 90,000 ರೂಪಾಯಿ ನಾವು ನಿಮಗೆ ಸಾಮಗ್ರಿ ವೆಚ್ಚ ಅಂತ ಕೊಡ್ತೀವಿ. ರಿಂಗ್ ಹಾಕ್ಕೊಳ್ಳಿಕ್ಕೋ ಅಥವಾ ಕಲ್ಲು ಕಟ್ಕೊಳ್ಳಿಕ್ಕೋ ಅಂತೇಳಿ, ಇದು ಮೆಟೀರಿಯಲ್ ಪೇಮೆಂಟ್. ಉಳಿದ 60,000 ರೂಪಾಯಿ ಕೂಲಿ ಬಾವಿ ತೋಡಿದ್ದಕ್ಕೆ. ಇದು 3 ಹಂತದಲ್ಲಿ ನಾವು ಕೊಡುವಂಥದ್ದು. ನೀವೀಗ ಅರ್ಜಿ ಕೊಟ್ಟರೆ ಮುಂದಿನ ಮಾಹಿತಿಯನ್ನು ನಾವು ಮತ್ತೆ ನಿಮ್ಮ ಮನೆಗೆ ಬಂದು ತಿಳಿಸ್ತೇವೆ. ಅರ್ಜಿಗಳಲ್ಲಿ ದಯವಿಟ್ಟು ನಿಮ್ಮ ಫೋನ್ ನಂಬರ್ಗಳನ್ನ ಬರೆದು ಬಿಡಿ, ನಮಗೆ ಕಾಂಟ್ಯಾಕ್ಟ್ ಮಾಡಲಿಕ್ಕೆ ಸುಲಭವಾಗ್ತದೆ. ಇದು NREGಯಲ್ಲಿ ಇರುವಂಥ ಬಾವಿ ಸ್ಕೀಮು. ಅದರೊಟ್ಟಿಗೆ ಎರೆಹುಳ ಗೊಬ್ಬರ ಏನಾದರೂ ನೀವು ಮಾಡ್ಕೊಳ್ಳಿಕ್ಕಿದ್ರೆ 24,000 ರೂಪಾಯಿ ಇದರಲ್ಲಿ ಅವಕಾಶ ಇದೆ. ಸಾಮಾನ್ಯ 6,000 ರೂಪಾಯಿ ಕೂಲಿ. ಅಂದರೆ ಇದನ್ನು ಹೊಂಡ ಮಾಡಲಿಕ್ಕಿಲ್ಲ. 15 ಅಡಿ ಉದ್ದ, 9 ಅಡಿ ಅಗಲ, 2.5 ಅಡಿ ಎತ್ತರ ತೊಟ್ಟಿ ಮಾಡಿಕೊಳ್ಳುವಂಥದ್ದು. ಜೋಡಿ ತೊಟ್ಟಿ 9 ಅಡಿ ಅಂದರೆ ಅಗಲ ಮಾಡಿ ಮಧ್ಯೆ 4.5 ಫೀಟಿಗೆ ಒಂದು ಪಾರ್ಟಿಷನ್ ಮಾಡುವಂಥದ್ದು. ಇದು ಹಲೋ ಬ್ಲಾಕ್ಸಿಂದ ಅಥವಾ ಮುರಕಲ್ಲಿನಿಂದ ಭೂಮಿ ಮೇಲೇ ಕಟ್ಟಿಕೊಂಡು ಹೋಗುವಂಥದ್ದು. ಹೊಂಡ ಮಾಡಲಿಕ್ಕಿಲ್ಲ. ಶುರು 1 ಫೀಟ್ ಮಾತ್ರ ಪಾಯ ಹಾಕಲಿಕ್ಕೆ ನೀವು ಒಂದು ಬೌಂಡ್ ಕಲ್ಲು ಅಥವಾ ಕಾಟಕಲ್ಲಿಂದ ಪಾಯ ಹಾಕ್ಕೊಂಡು ಅದರ ಮೇಲೆ ನೀವು ಇಟ್ಟಿಗೆಯನ್ನು ಏರಿಸ್ಕೊತ ಹೋದರೆ ಸಾಮಾನ್ಯ ಒಂದು ತೊಟ್ಟಿ ಮಾಡಿಕೊಟ್ರೆ ಅದರಲ್ಲಿ 1-2 kg ಎರೆಹುಳಗಳನ್ನು ಬಿಟ್ಟು ನಿಮ್ಮ ಬಿಜಗ್ರೆ, ತರಗಲೆ ಸೊಪ್ಪು, ಈ ತೆಂಗಿನ ಮರದ ಸೋಗೆ, ಅಡಿಕೆ ಮರದ ಸೋಗೆಗಳನ್ನು ಕತ್ತರಿಸಿ 8 ದಿವಸ ಗೋಮೂತ್ರದಲ್ಲಿ ಮುಳುಗಿಸಿ ಅಳಗಿಸಿಟ್ಟು ಅದು ಕೊಳುತ್ತಾದ ಮೇಲೆ ಅದನ್ನು ತಂದು ನೀವು ತೊಟ್ಟಿಗೆ ಹಾಕಿದರೆ ಆ 1-2 kg ಹುಳಗಳನ್ನು ನೀವು ಬಿಟ್ಟರೆ ಆ ಸೊಪ್ಪನ್ನು ತಿಂದು ಬಿಟ್ಟೆಯನ್ನು ಹಾಕುವಂಥದ್ದೇ ಎರೆಗೊಬ್ಬರ. ಆದ್ದರಿಂದ ಅದೊಂದು ಸಾವಯವ ಗೊಬ್ಬರ ಉತ್ತೇಜನ ಪಡಿಸಲಿಕ್ಕೆ ಈ ಸ್ಕೀಮ್ ಇಟ್ಟಿರುವಂಥದ್ದು. ನಿಮ್ಮ ಸ್ವಲ್ಪ ಜಾಗದಲ್ಲಿ ಈ ಗೊಬ್ಬರವನ್ನು ಮಾಡಿಕೊಂಡು ನಿಮ್ಮ ಕೃಷಿಗೆ, ತೋಟಕ್ಕೆ ಅಥವಾ ಹೂವಿನ ಗಿಡಗಳಿಗೆ ನಿಮ್ಮ ಸಣ್ಣ ಒಂದು ಕೃಷಿ ಮಟ್ಟಕ್ಕೆ ನೀವು ಉಪಯೋಗಿಸ್ಕೊಳ್ಳಿಕ್ಕೆ ಒಂದು ಈ ಗೊಬ್ಬರದ ಅನುಕೂಲತೆ ಇದೆ. ಇದಕ್ಕೆ ಬೇಡ ಅಂತೇಳಿದ್ರು ನೀವು ಗೊಬ್ಬರವನ್ನು ಮಾರ್ಕೆಟಿಂಗ್ ಮಾಡೋದಾದರೂ ಸಹ ಅವಕಾಶ ಇದೆ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯಲ್ಲಿ ನೀವು ತಯಾರಿಸಿಟ್ಟ ಎರೆಹುಳ ಗೊಬ್ಬರಗಳನ್ನು ಅವರು ಖರೀದಿ ಮಾಡಿ ಪ್ಯಾಕೆಟ್ ಮಾಡಿ ಸೇಲ್ ಮಾಡ್ತಾ ಇದ್ದಾರೆ. ನೀವು ಅವರಿಗೂ ಕೊಡ್ಬೋದು, ಅಥವಾ ನೀವೇ ಪ್ಯಾಕೆಟ್ ಬ್ರ್ಯಾಂಡೆಡ್ ಮಾಡಿ ಗ್ರೂಪ್ ಸ್ವಸಹಾಯ ಸಂಘದ ಹೆಸರಾಗಿ ಮಾರಾಟ ಮಾಡ್ಬೋದು. 1 kgಗೆ 10 ರೂಪಾಯಿದಿಂದ 15 ರೂಪಾಯಿವರೆಗೂ ಈಗ ಇದೆ ಎರೆಗೊಬ್ಬರ. ಒಳ್ಳೆಯ ಗುಣಮಟ್ಟದ ಮತ್ತು ಮಣ್ಣು
ಮರದ ಪುಡಿ ಗಿಡಿ ಎಲ್ಲ ಕೆಲವು ಮಿಕ್ಸ್ ಮಾಡಿ ತಂದು ಕೊಡ್ತಾರೆ, ಅದಕ್ಕೆಲ್ಲ ರೇಟ್ ಅಷ್ಟು ಸಿಗೋದಿಲ್ಲ. ಎರೆಹುಳ ಗೊಬ್ಬರ ಮಾಡಲಿಕ್ಕೆ ಉದ್ಯೋಗ ಖಾತ್ರಿಯಲ್ಲಿ ಅವಕಾಶ ಇದೆ. ಅದನ್ನು ತಾವು ಅರ್ಜಿ ಕೊಟ್ಟು ನಮ್ಮ ಇಲಾಖೆಯಲ್ಲೂ ಮಾಡಿಸ್ಬೋದು ಅಥವಾ ಗ್ರಾಮ ಪಂಚಾಯತಿ ಮುಖಾಂತರನೂ ಮಾಡಿಸ್ಬೋದು. ಅವರ ಇಲಾಖೆಯಲ್ಲೂ ಸಮೇತ ಈ ಎರೆ ತೊಟ್ಟಿ ಬಾವಿಯನ್ನು ಮಾಡಿಕೊಡ್ತಾರೆ. ಅರ್ಜಿಯನ್ನು ನೀವು PDO ಅವ್ರ ಮುಖಾಂತರ ಕೊಡ್ಬೋದು. ಇನ್ನು ಕೃಷಿ ಹೊಂಡ, ತೋಟಗಾರಿಕೆ ಸರ್ ಹೇಳಿದ್ದಾರೆ ಆಗಲೇ, ನಮ್ಮಲ್ಲೂ ಸಹ ಕೃಷಿ ಹೊಂಡಗಳ ಮಾಡ್ಕೊಳ್ಳಿಕ್ಕೆ ಇಂಗುಗುಂಡಿ ನಿಮ್ಮ ಈ ಭಾಗದಲ್ಲಿ ಹಿರ್ಗಾಣ ಅಜ್ಜಕಾರ್ನಲ್ಲಿ ಕೆಲವು ರೈತರು ಮಾಡಿದ್ದಾರೆ. ಮಾಡ್ಕೊಂಡವ್ರಿಗೆ ಪುನಃ ಸಿಗೋದಿಲ್ಲ. 80% ಸಬ್ಸಿಡಿ ಸಾಮಾನ್ಯ ವರ್ಗದ ರೈತರಿಗಿದೆ, 90% SC ST ವರ್ಗದ ರೈತರಿಗಿದೆ. 1 ಎಕರೆ ಜಾಗ ಇದ್ದವರು ಮಳೆಗಾಲದ ನೀರು ಹೋಲಾಗದಂತೆ ಹೋಗಬಾರ್ದು, ಅಂದರೆ ಅನಾವಶ್ಯವಾಗಿ ಹೊರಗೆ ಹೋಗಬಾರ್ದು ಅಂತೇಳಿ ನೀರನ್ನು ಒಂದೇ ಕಡೆ ಶೇಖರಣೆ ಮಾಡಿಟ್ರೆ ಹತ್ತಿರದ ಬಾವಿಗಳಿಗೆ, ನಿಮ್ಮ ಬೋರ್ವೆಲ್ ಇದ್ದರೆ ಬೋರ್ವೆಲ್ಗೆ ಅಂತರ್ಜಲ ಮಟ್ಟ ಉಳಿಸ್ಕೊಳ್ಳಿಕ್ಕೆ ಇಂಗುಗುಂಡಿ ಅಂತ ಹೇಳ್ತಾರೆ, ಕೃಷಿ ಹೊಂಡವು ಅಂತ ಹೇಳ್ತಾರೆ. ಇದನ್ನು ಮಾಡ್ಕೊಳ್ಳಿಕ್ಕೆ ನಾವು ಇಲಾಖೆಯಿಂದ ನಿಮಗೆ 80% ಸಬ್ಸಿಡಿಯನ್ನು ಕೊಡ್ತೀವಿ. ಸಾಮಾನ್ಯ 1 ಲಕ್ಷ ಇದ್ದರೆ ಒಂದು 20,000 ರೂಪಾಯಿ ನೀವು ಕಟ್ಟಲಿಕ್ಕೆ ಬರುವಂಥ 80,000 ರೂಪಾಯಿ ಸಬ್ಸಿಡಿ ಆಗ್ತದೆ. ಸಾಮಾನ್ಯವಾಗಿ 21 ಮೀಟ್ರ್ ಉದ್ದ, 21 ಮೀಟ್ರ್ ಆಗಲ್ಲ, 3 ಮೀಟ್ರ್ ಆಳದು ಇಂಗುಗುಂಡಿ ನೀವು ಕೃಷಿ ಹೊಂಡ ಮಾಡಿಕೊಂಡಿದ್ದೆ ಆದರೆ 1,13,000 ರೂಪಾಯಿವರೆಗೆ ನಿಮಗೆ ಸಬ್ಸಿಡಿ ನಮ್ಮ ಇಲಾಖೆಯಿಂದ ಕೊಡ್ತೇವೆ. ಈ ಹೊಂಡಗಳನ್ನು ಕೈಯಿಂದ ತೋಡಬೇಕಾಗಿಲ್ಲ, ಇಲಾಖೆಯಿಂದಲೇ ನಿಮ್ಮ ಕೃಷಿ ಹೊಂಡಗಳನ್ನು ನಿಮ್ಮ ಈ JCP ಅಥವಾ ಹಿಟಾಚಿಯಿಂದ ತೋಡ್ಕೊಳ್ಳಿಕ್ಕೆ ಇದರಲ್ಲಿ ಅವಕಾಶ ಇದೆ. ಉದ್ಯೋಗ ಖಾತ್ರಿಯಲ್ಲಿ ಮೆಷಿನ್ ಉಪಯೋಗಿಸ್ಲಿಕ್ಕಿಲ್ಲ, ಇಲ್ಲಿ ಮಿಷಿನರಿ ಮುಖಾಂತರ ನೀವು ಕೃಷಿ ಹೊಂಡಗಳನ್ನು ಮಾಡ್ಕೊಳ್ಬೋದು. ಕೆಲವರು ಈಗ ಕೃಷಿ ಹೊಂಡಕ್ಕೆ ಟರ್ಪಲ್ ಹಾಕಿ ನೀರು ನಿಲ್ಲಿಸಿ ಮೀನು ಮರಿಬಿಟ್ಟು ಮೀನು ಕೃಷಿ ಮಾಡ್ತಾರೆ, ಅದಕ್ಕೂ ಸಹ ಅವಕಾಶ ಇದೆ. ಅಥವಾ ನೀರನ್ನು ತೊಟ್ಟಿ ಟೈಪ್ ಅಂದರೆ ಟರ್ಪಲ್ ಹಾಕಿ ನೀರು, ಮಳೆ ನೀರನ್ನು ನಿಲ್ಲಿಸಿ ನೀರನ್ನು ನಿಮ್ಮ ಸ್ವಲ್ಪ ಒಂದು ಅಲ್ಪ ಕೃಷಿಗೆ ಏನಾದರೂ ಅಡಿಕೆ, ಹೂವಿನ ಗಿಡಕ್ಕೆ, ಭತ್ತಕ್ಕೆ, ಕಡೆಗೆ ನಿಮ್ಮ ಗದ್ದೆಗೆ ನೀರು ಅವಶ್ಯಕತೆ ಬೇಕಾದಾಗ ಪಂಪ್ ಸೆಟ್ಟಿನಿಂದ ನೀರು ಹಾಯಿಸ್ಕೊಳ್ಳಿಕ್ಕೂ ಅವಕಾಶ ಇದೆ. ಇದಕ್ಕೆ ನಾವು ಹೆಚ್ಚಿನ ಮಾಹಿತಿಯನ್ನು ಇಲಾಖೆಗೆ ತಾವು ಬಂದಲ್ಲಿ ನಾವು ಕೊಡ್ತೀವಿ. ನೀವು ಅರ್ಜಿಯನ್ನು ಅಲ್ಲಿ ಬಂದು ಕೊಡಿ, ಅದರ ಪ್ರಯೋಜನವನ್ನು ಪಡ್ಕೊಳ್ಳಿ. ದಾಖಲಾತಿ ಇದಕ್ಕೂ ಸಹ RTC, ಆಧಾರ್ ಕಾರ್ಡ್, ಬ್ಯಾಂಕ್ ಬುಕ್ ಜೆರಾಕ್ಸು ಮತ್ತು ಫೋಟೋ ಬೇಕಾಗ್ತದೆ. ಇಷ್ಟನ್ನು ನೀವು ಕೊಟ್ಟರೆ ಮತ್ತೆ ನಾವು ನಿಮ್ಮ ಸ್ಪಾಟ್ಗೆ ಬಂದು ಖಾಲಿ ಜಾಗದ ಫೋಟೋ ತೆಗೆದು ವರ್ಕ್ ಆರ್ಡರ್ ಕೊಡ್ತೀವಿ, ನೀವು ಕೆಲಸವನ್ನು ಶುರು ಮಾಡ್ಬೋದು. ಇನ್ನು ನಮ್ಮಲ್ಲೀಗ ಟರ್ಪಲ್ಗೆ ಈಗಾಗಲೇ ಕೆಲವರು ಅರ್ಜಿ ಕೊಟ್ಟಿದ್ದೀರಿ. ಇನ್ಯಾರಾದರೂ ಅರ್ಜಿ ಕೊಡ್ಲಿಕ್ಕೆ ಬಾಕಿ ಇದ್ದರೆ ತೊಗೊಂಡವ್ರು ದಯವಿಟ್ಟು ಅರ್ಜಿ ಕೊಡಬೇಡಿ, 3 ವರ್ಷದವರೆಗೆ ಅವ್ರಿಗೆ ಸಿಗೋದಿಲ್ಲ. ಪುನಃ ಸ್ಪ್ರಿಂಕ್ಲರ್ ಪಡ್ಕೊಂಡವ್ರಿಗೆ ಒಮ್ಮೆ ಪಡ್ಕೊಂಡ್ರೆ 5 ವರ್ಷದವರೆಗೆ ಸಿಗೋದಿಲ್ಲ, ಮತ್ತೆ ಪಡ್ಕೊಳ್ಬೋದು ನೀವು ಆ ಅವಧಿ ಮುಗಿದ ಮೇಲೆ. ಹೊಸದಾಗಿ ಅರ್ಜಿ ಕೊಡೋರಿದ್ದರೆ ಈಗ ಕೃಷಿ ಇಲಾಖೆಗೆ ಬಂದು ಅರ್ಜಿಯನ್ನು ಕೊಡಿ. ಜೂನ್ 3ನೇ ವಾರಕ್ಕೆ ಟರ್ಪಲ್ ಬರ್ತದೆ, ಮತ್ತು ಇದು ಈ ಸ್ಪ್ರಿಂಕ್ಲರ್ ಸೆಟ್ಟು ಅಕ್ಟೋಬರ್ಗೆ ಬರ್ತದೆ. ಅರ್ಜಿ ಮಾತ್ರ ಇವಾಗ ಕೊಡ್ಬೋದು. ಟರ್ಪಲ್ಗೆ ಸಾಮಾನ್ಯ 3,750 ರೂಪಾಯಿ ರೇಟ್ ಇರುವಂಥದ್ದು, ನಿಮಗೆ ಕಟ್ಟಲಿಕ್ಕೆ 1,750 ರೂಪಾಯಿ ನಿಮಗೆ ಕಟ್ಟಲಿಕ್ಕೆ ಬರ್ತದೆ. ಇದು ಒಬ್ಬ ರೈತನಿಗೆ 1 ಟರ್ಪಲ್ ಕೊಡಲಿಕ್ಕೆ ಅವಕಾಶ ಇರುವಂಥದ್ದು. ಇನ್ನು ನಮ್ಮ ಕಡೆಯದ್ದು ಇವಾಗ ತಮಗೆಲ್ಲ ಗೊತ್ತಿದ್ದಂತೆ ಈಗ ಸಮಗ್ರ ಕೃಷಿ ಅಂತ, ಇದು ಸಮತೋಲನ ಗೊಬ್ಬರ ಬಳಕೆ ಅಂತ ಈಗ ಹೊಸದೊಂದು ನಮ್ಮಲ್ಲಿ ಮಾಹಿತಿ ಕೊಡಿ ಅಂತೇಳಿ ಈಗ ಮೇಲಾಧಿಕಾರಿಗಳ ಆದೇಶ ಆಗಿರೋದ್ರಿಂದ ಇಷ್ಟೊತ್ತು ಹೇಳಿದ್ದು ನಾನು ಕೃಷಿ ಇಲಾಖೆ ಸವಲತ್ತುಗಳ ಬಗ್ಗೆ. ಈ ಒಂದು ಸಮತೋಲನ ಗೊಬ್ಬರ ಯಾಕೆ ಏನು ಅಂತ ಹೇಳಿದರೆ, ಈಗ ಪ್ರಾಚ್ಯ ಕಾಲದ ಈ ಯುದ್ಧ ಪ್ರಾರಂಭವಾಗಿರೋದ್ರಿಂದ ನಮಗೆ ಗೊಬ್ಬರದ ಒಂದು ಅವಶ್ಯಕತೆ ತುಂಬ ಇನ್ನೂ ಇದೆ. ಇನ್ನೂ ಈಗಾಗಲೇ ಕಚ್ಚಾ ಪದಾರ್ಥಗಳು ಸಿಗದೇ ಇದ್ದರಿಂದ ಗೊಬ್ಬರ ಉತ್ಪತ್ತಿ ಕಡಿಮೆ. ನಮ್ಮ ದೇಶಕ್ಕೆ ಬರುವಂಥ ರಾಸಾಯನಿಕ ಗೊಬ್ಬರಗಳು ನಮ್ಮ ರಾಜ್ಯಕ್ಕೆ ಬರುವುದು ಸಹ ವಿಳಂಬವಾಗ್ತಾ ಇದೆ. ಅಲ್ಪ ಸ್ವಲ್ಪ ಗೊಬ್ಬರ ಸಿಕ್ಕಿದಲ್ಲಿ ಗಲಾಟೆ ಶುರುವಾಗುವಂಥದ್ದು. ಆದ್ದರಿಂದ ನೇರವಾಗಿ ನಾವು ಆದಷ್ಟು ರಾಸಾಯನಿಕ ಗೊಬ್ಬರಗಳನ್ನೇ ಅವಲಂಬಿಸದೆ ಈ ಸಮತೋಲನ ಗೊಬ್ಬರಗಳನ್ನ ಒಲವು ಕೊಟ್ಟು ಬಳಸಿದರೆ ನಮ್ಮ ಒಂದು ಖರ್ಚು ಕಡಿಮೆ ಆಗ್ತದೆ, ಮತ್ತು ನಿಮಗೆ ಸ್ವಲ್ಪ ಕಷ್ಟ ಆಗ್ತದೆ. ಮೊದಲಿನ ಕಾಲದ ಸ್ಥಿತಿಗೆ ನಾವು ಬನ್ನಿ ಅಂತ ಹೇಳ್ತಾ ಇದ್ದೀವಿ. ಈಗ ಸಾವಯವ ಗೊಬ್ಬರ ಬಳಸಿ, ಕಾಂಪೋಸ್ಟ್ ಗೊಬ್ಬರ ಬಳಸಿ ಗದ್ದೆಗೆ ಬಳಸಿ ಅಂತಂದರೆ ಏನು ಕಾಂಪೋಸ್ಟ್ ಅಂತ ಹೇಳಿದರೆ ಈ ಸಗಣಿ ಗೊಬ್ಬರ, ಬೂದಿ ಮತ್ತು ಈ ಮರದ ಹೊಟ್ಟು, ಬೀಜಕರ ಸೊಪ್ಪು ಗೊಬ್ಬರ ಇವುಗಳನ್ನೆಲ್ಲ ಗದ್ದೆಗೆ ಬಳಸಬೇಕಾಗ್ತದೆ. ಯಾಕಂದರೆ ರಾಸಾಯನಿಕ ಗೊಬ್ಬರ ಕೊರತೆ ಈಗ ತಮಗೆಲ್ಲ ಇದೆ, ಗೊತ್ತಿದೆ. ಈಗ ನಮ್ಮಲ್ಲಿ ಇದ್ದ ಗೊಬ್ಬರವನ್ನು ಈಗ ಯಾವ ರೀತಿ ನಮ್ಮ ಘಟ್ಟದ ಮೇಲೆ ಪೆಟ್ರೋಲ್ ಡೀಸೆಲ್ಗೆ ರೇಟ್ ಜಾಸ್ತಿ ಆಗುತ್ತೆ ಅಂತ ಹೇಳಿ ಎಲ್ಲ ಕ್ಯಾನ್ ತುಂಬ್ಕೊಂಡು ಹೋಗಿ ಮನೆಯಲ್ಲಿ ಇಟ್ಕೊಳ್ತಾಯಿದ್ರು. ಈಗ ಸ್ವಲ್ಪ ಅದನ್ನು ತಡೆ ಮಾಡಿದ್ದಾರೆ. ಇಲ್ಲಿ ನಮ್ಮಲ್ಲಿ ಕೆಲವು ಬುದ್ಧಿವಂತರಿದ್ದಾರೆ ನಮ್ಮ ಉಡುಪಿ ಮಂಗಳೂರು ಜಿಲ್ಲೆಯಲ್ಲಿ. ಈ ರಬ್ಬರ್ ತೋಟದವರು
ಮತ್ತು ಇದು ಪೈನಾಪಲ್ ತೋಟದವರೆಲ್ಲ ಗೊಬ್ಬರ ತಗೊಂಡೋಗಿ ಸ್ಟಾಕ್ ಮಾಡ್ಕೊಳ್ತಾ ಇದ್ದಾರೆ. ಈಗ ನಾಳೆ ದಿನ ನೀವು ಭತ್ತದ ಗದ್ದೆಯವರು ನನಗೆ ಗೊಬ್ಬರ ಸಿಗ್ತಾ ಇಲ್ಲ ಅಂತೇಳಿ ಗಲಾಟೆಗೆ ಬರುವುದು ಬೇಡ ಅಂತೇಳಿ ಅದನ್ನು ಸಹ ನಾವು ನಿಯಂತ್ರಣಕ್ಕೆ ತರ್ತಾ ಇದ್ದೀವಿ. ಆದಷ್ಟು ಅದು ಗೊತ್ತಾಗಿದೆ ಇಲಾಖೆಗೆ, ಅವರಿಗೆ ಲಿಮಿಟೆಡ್ ಮಾತ್ರ ನಾವು ಗೊಬ್ಬರ ಕೊಡ್ತಾಯಿದ್ದೀವಿ. ಈಗ ಒಬ್ಬ ಬಂದು 100 ಚೀಲ ಗೊಬ್ಬರ ಕೇಳಿದರೆ ನಾವು ಕೊಡೋದಿಲ್ಲ. 1 ಎಕರೆಗೆ 1 ಚೀಲ ಮಾತ್ರ. ಈಗ 3 ಎಕರೆ ಇದ್ದರೆ 3 ಚೀಲ, 5 ಎಕರೆಗೆ 5 ಚೀಲ ಮೇಲೆ 10 ಎಕರೆ ಇದ್ದರೂ ಕೂಡ ನಾವು ಒಂದೇ ಸಲ ಅವನಿಗೆ 50 ಚೀಲ ಕೊಡೋದಿಲ್ಲ ಅಂತೇಳಿ ಒಂದು ನಿಯಮ ಮಾಡ್ಕೊಂಡಿದ್ದೀವಿ. ಆದಷ್ಟು ನಾವು ಇಲಾಖೆಯಿಂದ ಕಂಟ್ರೋಲ್ ಮಾಡ್ತಾಯಿದ್ದೀವಿ. ಕೆಲವರು ಬೇರೆ ಬೇರೆಯವ್ರ ಹೆಸರಿನಲ್ಲಿ ತೊಗೊಂಡು ಬಂದು ಕಾಳು ಸಂತೆ ಮಾಡ್ಕೊಂಡು ಕೂತ್ಕೊಳ್ತಾರೆ. ಅದನ್ನು ನಮಗೆ ತಡೆ ಹಿಡಿಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತದೆ. ಗೊತ್ತಾದರೆ ನಾವು ಅದನ್ನು ಹಿಡಿತೇವೆ. ಆದಷ್ಟು ತಮಗೂ ತೊಂದರೆ ಆಗಬಾರ್ದು ಅಂತೇಳಿ ನೀವು ಸ್ವಲ್ಪ ಗೊಬ್ಬರಗಳನ್ನು ಸ್ಟಾಕ್ ಒಂದು ಮಾಡಿಕೊಂಡು ಭತ್ತದ ಕೃಷಿಕರಿಗೆ ಹೇಳ್ತಾ ಇದ್ದೇನೆ, ಮುಂದಿನ ದಿನದಲ್ಲಿ ನೇಜಿ ಹಾಕೋ ಟೈಮಿಗೆ ನನಗೆ ಗೊಬ್ಬರ ಸಿಗಲಿಲ್ಲ ಅಂತ ಹೇಳ್ಕೋಬಾರ್ದು. ಆದ್ದರಿಂದ ಒಂದು DAP ಮತ್ತು ಪೊಟ್ಯಾಷ್, ಯೂರಿಯಾ ಈ 3 ಬಗೆಯ ಗೊಬ್ಬರಗಳನ್ನು ನೀವು ಸ್ವಲ್ಪ ಆದಷ್ಟು ನಿಮ್ಮ ಕೃಷಿಗೆ ಇವಾಗ ಒಂದು ಸ್ವಲ್ಪ ಸ್ಟಾಕ್ ಮಾಡಿ ಇಟ್ಕೊಳ್ಳಿ. ಹೆಚ್ಚುವರಿ ಗೊಬ್ಬರ ಬಂದರೆ ಯುದ್ಧದ ಅವಧಿ ಮುಕ್ತಾಯ ಹಂತಕ್ಕೆ ಬಂತು, ಏನಾದ್ರು ಬಂತಂದರೆ ನಿಮ್ಮ ಲಕ್ ಬರಲಿಲ್ಲ ಅಂತ ಹೇಳಿದರೆ ಆಲ್ಟರ್ನೇಟಿವ್ ಆಗಿ ಹೀಗೆ ನಾನು ಹೇಳಿದೆ ನಿಮಗೆ, ಈಗ ಯೂರಿಯಾ ಬದಲಿಗೆ ಸಗಣಿ ಗೊಬ್ಬರ ನೀವು ಜಾಸ್ತಿ ಬೆಳೆಸಿದರೆ, ಗೋಮೂತ್ರ ಎಲ್ಲ ಬಳಸಿದರೆ ಯೂರಿಯಾ ಹಾಕಬೇಕಂತ ಹೇಳಿಲ್ಲ, ಅದರಲ್ಲಿ ನೈಟ್ರೋಜನ್ ಪವರ್ ಸಿಗ್ತದೆ. ಈಗ ಕೋಳಿ ಗೊಬ್ಬರ ಸಹ ನೀವು ಹೆಚ್ಚವಾಗಿ ಬೆಳೆಸಿದ್ದಾದರೆ ಯೂರಿಯಾ ಪ್ರಮಾಣ ಅದರಲ್ಲಿ ಸಿಗ್ತದೆ. ಮನೆಯಲ್ಲಿ ಯಾರೂ ಈಗ ಒಲೆ ಹೊತ್ತಿದಿಲ್ಲ. ಮರದ ಬೂದಿ ಬಳಸಿದರೆ, ಒಲೆ ಬೂದಿ 10 kg ಬೂದಿ ಹಾಕಿದರೆ 1 kg ಪೊಟ್ಯಾಷ್ ಪ್ರಮಾಣ ಸಿಗ್ತದೆ. ಅಷ್ಟೆಲ್ಲ ನೀವು ಬೂದಿ ಕಲೆಕ್ಟ್ ಮಾಡಿ ತಂದು ಹಾಕಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೆ ನಾವು ಸಮತೋಲನ ಗೊಬ್ಬರ ಅಂತ ಹೇಳೋದು. ಇದಕ್ಕೆ ಎರೆಹುಳ ಗೊಬ್ಬರ, ಬೂದಿ, ಕೋಳಿ ಗೊಬ್ಬರ ಮತ್ತು ಸಗಣಿ ಗೊಬ್ಬರ, ಈ ಬೀಜಕರೆ ಗೊಬ್ಬರ ಎಲ್ಲವನ್ನು ಬಳಸಿ. ಇನ್ನು ಬೇಸಾಯ ಮಾಡುವಾಗ ನಮ್ಮಲ್ಲಿ ಬೇಕಾದಷ್ಟು ಗೊಬ್ಬರ ಸೊಪ್ಪಿದೆ. ಕೆಲವು ಕಡೆ ಎಲ್ಲ ಬೆಳೆಸಿದ್ದಾರೆ, ಗೆಲ್ಲುಗಳನ್ನು ಕಡಿದು ನೆಟ್ಟ ದೊಡ್ಡ ದೊಡ್ಡ ಮರ ಆಗಿದ್ದು ಉಂಟು. ಆ ಸೊಪ್ಪನ್ನು ಕಟ್ ಮಾಡಿ ಗದ್ದೆಗೆ ಅದು ಕಟ್ಟಿಗೆ ಹಾಕಬೇಡಿ, ಸೊಪ್ಪನ್ನು ಹಾಕಿ ಗ್ಲಿರಿಸಿಡಿ ಅಂತ ಗೊಬ್ಬರ ಸೊಪ್ಪು ಅದನ್ನು ಹಾಕಿ ಉಳುಮೆ ಮಾಡಿದರೆ ಒಳ್ಳೆಯ ಒಂದು ನೈಟ್ರೋಜನ್ ಪವರ್ ಅದರಲ್ಲಿ ಸಿಗುವಂಥದ್ದು. ಅದನ್ನು ಬಳಸಿ ಸೊಪ್ಪು ಗೊಬ್ಬರ ಆದಷ್ಟು ಹೆಚ್ಚು ಹಸಿರೆಲೆ ಗೊಬ್ಬರಗಳನ್ನು ಗದ್ದೆಗೆ ಬಳಸಿ ಗೊಬ್ಬರದ ಒಂದು ಇದನ್ನು ತಪ್ಪಿಸ್ಕೊಳ್ಳಿಕ್ಕೆ ಒಂದು ಅವಕಾಶ ಇದೆ. ಈ ಸಮತೋಲನ ಗೊಬ್ಬರ ವಿಷಯದಲ್ಲಿ ನಾನು ಬಂದು ತಮಗೆ ಹೇಳಿರುವಂಥದ್ದು. ಇದಿಷ್ಟು ನಮ್ಮ ಒಂದು ಈ ಕೃಷಿ ಸವಲತ್ತುಗಳ ಬಗ್ಗೆ, ಸಮತೋಲನ ಗೊಬ್ಬರಗಳ ಬಗ್ಗೆ ನಾನು ಹೇಳಿದ್ದೇನೆ. ಮತ್ತು ಸರ್ ಹೇಳಿದಾಗೆ ನಮ್ಮಲ್ಲಿಯೂ ಸಹ ಆಹಾರ ಸಂಸ್ಕರಣಾ ಯೋಜನೆ ಅಡಿಯಲ್ಲಿ ರೈತರಿಗೆ ಮಿನಿ ಕೊಕೊನಟ್ ಮಿಲ್ ಅಂತೇಳಿ ಕೊಬ್ಬರಿ ಎಣ್ಣೆ ಮಾಡುವಂಥ ಯಂತ್ರ, ಮೆಣಸುಡಿ ಮಾಡುವಂಥ ಯಂತ್ರ, ಮಹಿಳಾ ಸ್ವಸಹಾಯ ಸಂಘದ ಸದಸ್ಯರಿಗೆ ಹಪ್ಪಳ ಸಂಡಿಗೆ ಮಾಡುವಂಥ ಮೆಷಿನ್ಗಳು, ಕಬ್ಬಿನ ಜ್ಯೂಸ್ ಮಾಡುವಂಥ ಮೆಷಿನ್ಗಳು 50% ಸಹಾಯಧನದಲ್ಲಿ ನಾವು ಕೊಡಲಿಕ್ಕೆ ಅವಕಾಶ ಇದೆ. ಇಲಾಖೆಗೆ ಬಂದು ಅರ್ಜಿಯನ್ನು ಸಲ್ಲಿಸಿ ತಮ್ಮ ಉಳಿದ 50% ಹಣವನ್ನು ಇಲಾಖೆಗೆ ನೀವು ಬ್ಯಾಂಕ್ ಮುಖಾಂತರ ನೆಫ್ಟ್ ಮಾಡಿದ್ದೇ ಆದರೆ ಆ ಮೆಷಿನ್ಗಳನ್ನು ನಿಮಗೆ ತರಿಸ್ಕೊಡ್ತೀವಿ. ಅವು ಸಿಗುವಂಥದ್ದು ನಿಮಗೆ ಅಕ್ಟೋಬರ್ ನವಂಬರ್ಗೆ. ಇದು ಹೊಸ ವರ್ಷದ ಸ್ಕೀಮ್ ಈಗ ಪ್ರಾರಂಭವಾಗಿರುವಂಥದ್ದು. ಅರ್ಜಿ ಮಾತ್ರ ಈಗ ನಾವು ತೆಗೆದುಕೊಳ್ತಾ ಇದ್ದೇವೆ. ಅದಕ್ಕೆ ಈ ಸವಲತ್ತುಗಳ ಬಗ್ಗೆ ಅರ್ಜಿಗಳನ್ನು ಸಲ್ಲಿಸಿ ತಾವು ಅದರ ಪ್ರಯೋಜನವನ್ನು ಪಡ್ಕೊಳ್ಬೋದು ಅಂತ ಹೇಳ್ತಾ, ಇನ್ನು ಕಡೆಯದು ನಮ್ಮ ಇಲಾಖೆಯಲ್ಲಿ ಇದೊಂದು ಆಕಸ್ಮಿಕ ಸಾವು ಹೊಂದಿ ಏನಾದರೂ ಮೃತಪಟ್ಟದ್ದಾದರೆ ರೈತರು ಅಥವಾ ಕೃಷಿ ಕಾರ್ಮಿಕರು ಏನು ಹುಲ್ಲು ಕೊಯ್ಯುವಾಗ ಅಥವಾ ಸೊಪ್ಪು ತರಲಿಕ್ಕೆ ಹೋದಾಗ ಹಾವು ಕಚ್ಚಿ ಏನಾದರೂ ಮೃತಪಟ್ಟದ್ದಾದರೆ, ಅಥವಾ ಇನ್ನು ಮಳೆಗಾಲದಲ್ಲಿ ತೋಡು ದಾಟುವಾಗ ನೀರಲ್ಲಿ ಮುಳುಗಿ ಏನಾದರೂ ಬಿದ್ದು ತೀರಿದರೆ, ಅಥವಾ ಈಗ ಸಿಡಿಲು ಬರ್ತದೆ, ಸಿಡಿಲು ಹೊಡೆದು ಏನಾದರೂ ಮೃತಪಟ್ಟರೆ, ಒಟ್ಟಾರೆ ಕೃಷಿ ಕೆಲಸದಲ್ಲಿ ತೊಡಗಿರುವಾಗ ಮರದಲ್ಲಿ ಏನಾದರೂ ಮಾವಿನಕಾಯಿ ಕೊಯ್ಯುವಾಗಲಿ ಕಾಯಿ ಕೊಯ್ಯುವಾಗಲಿ ಏನಾದರೂ ಬಿದ್ದು ತೀರಿದರೆ ಆಕಸ್ಮಿಕ ಸಾವು ಅಂತ ಹೇಳುವಂಥ ಒಂದು ನಮ್ಮಲ್ಲಿ ಪರಿಹಾರ ಕೊಡುವಂಥ ಒಂದು ಸ್ಕೀಮ್ ಇರುವಂಥದ್ದು. ಇದಕ್ಕೆ 2 ಲಕ್ಷ ರೂಪಾಯಿ ಪರಿಹಾರ ಆ ರೈತರಿಗೆ ಸಿಗ್ತದೆ. ಆದ್ದರಿಂದ ಅಂಥ ಘಟನೆಗಳು ಏನಾದರೂ ಸಂಭವಿಸಿದಲ್ಲಿ ತಕ್ಷಣ ನಮಗೆ FIR ರಿಪೋರ್ಟ್ ಬೇಕಾಗ್ತದೆ ಪೊಲೀಸ್ ಸ್ಟೇಷನ್ದು, ಮತ್ತು ಪೋಸ್ಟ್ ಮಾರ್ಟಮ್ ರಿಪೋರ್ಟ್ ಇದ್ದರೆ ಮತ್ತು ಉಳಿದಂಥ ದಾಖಲಾತಿಗಳನ್ನು ನಾವು ಮನೆಯಿಂದ ತರಿಸಿ ಅವರ ಹೆಂಡತಿ ಮಕ್ಕಳು ಯಾರು ವಾರಿಸಿದಾರಿಗೆ ಪರಿಹಾರ ಕೊಡಲಿಕ್ಕೆ ಅವಕಾಶ ಇದೆ. ಮತ್ತು ನೀವು ಇದು ಬಿಟ್ಟು ಏನಾದರೂ ಅವನನ್ನು ದಫನ ಮಾಡಿ ಮತ್ತೆ ಬಂದು ನಮ್ಮ ಯಜಮಾನರು ಹೀಗೆ ತೀರಿ ಹೋದರು ಪರಿಹಾರ ಕೊಡಿ ಅಂತ ಹೇಳಿದರೆ ಕೊಡಲಿಕ್ಕೆ ಅವಕಾಶ ಇರುವುದಿಲ್ಲ. ಆದ್ದರಿಂದ ದಾಖಲಾತಿಗಳು ಕ್ಲಪ್ತ ಸಮಯದಲ್ಲಿ ನೀವು ತಲುಪಿಸಿದ್ದೇ ಆದರೆ ಅವರಿಗೆ ಪರಿಹಾರ ಕೊಡಲಿಕ್ಕೆ ಒಂದು ಅವಕಾಶ ಇದೆ. ಈಗ ಸಾರು ಹೇಳಿದರು ತೆಂಗಿನ ಮರದಿಂದ ಬಿದ್ದು ತೀರಿದರೆ ಅದಕ್ಕೆ ಒಳ್ಳೆಯ ಪರಿಹಾರ ಇದೆ. ಆದರೆ ಪ್ರತಿ ವರ್ಷ ನೀವು 100 ರೂಪಾಯಿ ಇನ್ಶೂರೆನ್ಸ್ ಕಟ್ಟುವಂಥದ್ದು. ಅದಕ್ಕೆ ಸಾಮಾನ್ಯ 7 ಲಕ್ಷ ರೂಪಾಯಿ ಪರಿಹಾರ ಕೊಡಲಿಕ್ಕೆ ಅವಕಾಶ ಇದೆ. ಒಂದು ವೇಳೆ ಆ ವ್ಯಕ್ತಿ ಬಿದ್ದು ಕೈಕಾಲು ಸೊಂಟ ಮುರ್ಕೊಂಡ್ರೂ ಕೂಡ 50% ಇನ್ಶೂರೆನ್ಸ್ ಅವರಿಗೆ ಸಿಗ್ತದೆ. ಪ್ರತಿ ವರ್ಷ 100 ರೂಪಾಯಿ ಕಟ್ಟಬೇಕಾಗ್ತದೆ. ಮತ್ತು ಅವರಿಗೆ ಇನ್ಶೂರೆನ್ಸ್ ಬಾಂಡ್ ಬರ್ತದೆ.
ಅದ್ರ ಬಗ್ಗೆ ತೋಟಗಾರಿಕೆ ಇಲಾಖೆಯಲ್ಲಿ ಅರ್ಜಿಯನ್ನು ಫಾರ್ಮ್ ಇದೆ ಸಲ್ಲಿಸಿ ಆ ಒಂದು ಸ್ಕೀಮಿಗೆ ಮಾತ್ರ ಅದು ಸಪ್ರೇಟ್ ಇದೆ. ತೆಂಗಿನ ಮರದಿಂದ ಬಿದ್ದು ತೀರಿದರೆ, ಮತ್ತು ಬೇರೆ ಮರದಿಂದ ಬಿದ್ದು ತೀರಿದ, ಹಾವು ಕಚ್ಚಿ ತೀರಿದ, ಅಥವಾ ಏನಾದರೂ ಕೃಷಿ ಕೆಲಸದಲ್ಲಿ ತೊಡಗಿರುವಾಗ ಆಕಸ್ಮಿಕವಾಗಿ ಡೆತ್ ಆದರೆ ಅದಕ್ಕೇನು ಇನ್ಶೂರೆನ್ಸ್ ಬೇಡ, ನಾವು 2 ಲಕ್ಷ ಪರಿಹಾರ ಕೊಡ್ತೀವಿ. ಅವರು ದಾಖಲಾತಿಗಳನ್ನು ನಮಗೆ ತಲುಪಿಸಿದರೆ ನಾವು ಅದರ ವ್ಯವಸ್ಥೆಯನ್ನು ನಾವು ಮಾಡ್ತೀವಿ ಅಷ್ಟೇ. ಇಷ್ಟು ನಾನು ಇಲಾಖೆಯ ಸವಲತ್ತುಗಳ ಬಗ್ಗೆ ಮಾಹಿತಿಯನ್ನು ಹೇಳಿದ್ದೇನೆ. ಇವತ್ತು ತುಂಬ ಕಾರ್ಯಕ್ರಮಗಳಿರೋದ್ರಿಂದ ನಾವು ಎಣಿಸಿದಷ್ಟು ಜನ ಇಲ್ಲಿ ಆಗಿಲ್ಲ. ಮಾಹಿತಿ ತುಂಬ ಇತ್ತು. ಪಾಪ ಸಂಘಟಕರು 1 ತಿಂಗಳ ಮೊದಲೇ ನಮ್ಮ ಕಚೇರಿಗೆ ಬಂದು ಇನ್ವೈಟ್ ಮಾಡಿದರು ಬರಬೇಕು ಅಂತೇಳಿ. ಇದು ಕಾರ್ಯಕ್ರಮ, ಇಂಥ ಕಾರ್ಯಕ್ರಮಗಳನ್ನ ಆದಷ್ಟು ಮಂಗಳವಾರ ಶನಿವಾರ ಇಡಬೇಕು, ಈ ಸರ್ಕಾರಿ ಕಾರ್ಯಕ್ರಮಗಳನ್ನು. ಅಂದರೆ ಅವತ್ತು ಯಾವ ಶುಭ ಕಾರ್ಯಕ್ರಮ ಇರೋದಿಲ್ಲ. ಇವತ್ತು ಎಲ್ಲ ಕಡೆ ಫಂಕ್ಷನ್ಗಳಿದ್ದಾವೆ, ಹಾಗಾಗಿ ಒಲವೆಲ್ಲ ಅಲ್ಲೇ ಇರ್ತದೆ. ಇಲ್ಲಿ ಕೆಲವರು ಬಂದರು, ಸ್ಟಾರ್ಟಿಂಗಲ್ಲಿ ಫುಲ್ ಇತ್ತಿದ್ದು ಹಾಲು, ಮತ್ತೆ ಎಲ್ಲ ಎದ್ಕೊಂಡು ಹೋದರು. ಯಾಕಂದರೆ ಕೈಯಲ್ಲಿ ಸಸಿ ಸಿಕ್ಕಿತ್ತು, ಏನೋ ಬೇರೆ ಎಲ್ಲ ಕೆಲವು ಬಹುಮಾನ ಸಿಕ್ತು, ತಗೊಂಡು ಹೊರಟಿಗೆ ಅವ್ರು ಹೊರಟೋದ್ರು. ಇದನ್ನು ಕೇಳಲಿಕ್ಕೆ ಅವರಿಗೆ ಅವಕಾಶ ಇಲ್ಲ. ಇರಲಿ, ಏನೋ ಅವರು ವೈಯಕ್ತಿಕ ಅದು. ಆದರೆ ಮುಂದಿನ ದಿನದಲ್ಲಿ ಒಳ್ಳೆಯ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಾಡಿರುವಂಥ ಈ ಒಂದು ತುಳುನಾಡು ಕೃಷಿಕ ಸಂಘದವರು ಇದಕ್ಕೆ ಸ್ಪಂದಿಸಲಿಕ್ಕೆ ಜನರು ಹೆಚ್ಚು ಬೇಕಾಗಿತ್ತು. ಆಗಲಿ ಏನೇ ಆಗಲಿ ಇದೇ ವೇದಿಕೆಯಲ್ಲಿ ಮುಂದಿನ ಈ ನಾಟಿ ಸೀಸನ್ ಮುಗಿದ ಮೇಲೆ ನಿಮ್ಮದೆಲ್ಲ ಬೇರೆ ಇದು ಏನೋ ಇರ್ತಿದಲ್ಲ, ನಿಮ್ಮ ಕೆಸರು ಗೊಬ್ಬರ ಸ್ಕೀಮ್ ಎಲ್ಲ ಇರ್ತಾವಲ್ಲ, ಅಂಥ ಟೈಮಲ್ಲಿ ಏನಾದರೂ ಒಂದು ಇಂಥದನ್ನು ಇಟ್ಕೊಳ್ಳಿ. ಯಾಕಂದರೆ ಕಳೆದ ಸಲ ನಾನು ನಕ್ರೆಯಲ್ಲಿ ಒಂದು ಮಾಡಿದರು, ಕೆಸರು ಕೂಟದಲ್ಲಿ ಕೃಷಿ ಮಾಹಿತಿ ಶಿಬಿರ, ತುಂಬ ಜನ ಆಯಿತು ಅಲ್ಲಿ. ಹಾಗೆ ಆ ಟೈಮ್ನಲ್ಲಿ ಇಟ್ಕೊಂಡ್ರೆ ಅಲ್ಲಿ ಜನ ಅದಕ್ಕೂ ಬರ್ತಾರೆ, ಇದನ್ನು ಕೇಳ್ತಾರೆ. ಆದ್ದರಿಂದ ನಾವು ಆದಷ್ಟು ಜನರ ಒಂದು ಇದನ್ನು ಹೆಚ್ಚು ನಾವು ಅಪೇಕ್ಷಿಸಿದ್ದೇವೆ, ಆದಷ್ಟು ಆಗಿಲ್ಲ. ಇಲ್ಲಿ ಕೂತವರು ತಾವು ಗ್ರಾಮಕ್ಕೆ ಹೋದಾಗ ನಿಮ್ಮ ನೆರೆಕರೆಯವರಲ್ಲಿ ಒಬ್ಬೊಬ್ಬರು ಒಂದು 10 ಜನರಿಗೆ ಹೇಳಿದ್ರೆ ಈ ಮಾಹಿತಿ ಆಟೋಮೆಟಿಕ್ ಪ್ರಚಾರ ಆಗ್ತದೆ ಅಂತ ಹೇಳ್ತಾ, ಹೆಚ್ಚಿನ ಮಾಹಿತಿ ಏನಾದರೂ ಬೇಕಾದಲ್ಲಿ ರೈತ ಸಂಪರ್ಕ ಕೇಂದ್ರ ಅಜಕಾರ್, ಅಲ್ಲಿ ನಮ್ಮ ರಾಘವೇಂದ್ರ ಇದ್ದಾರೆ, ನಮ್ಮ ಒಬ್ಬರು ಕೃಷಿ ಸಖಿ ಇದ್ದಾರೆ, ಅವರನ್ನು ಕಾಂಟ್ಯಾಕ್ಟ್ ಮಾಡಿ. ಈಗ ಇಲಾಖೆಯಲ್ಲಿ ಸಿಬ್ಬಂದಿ ಕೊರತೆ ಇರೋದ್ರಿಂದ ಕೃಷಿ ಇಲಾಖೆಯಲ್ಲಿ ಕೃಷಿ ಸಖಿ ಇದ್ದಾರೆ, ತೋಟಗಾರಿಕೆ ಇಲಾಖೆಗೂ ಅವರು ಮಾಹಿತಿ ಕೊಡ್ತಾರೆ, ಮತ್ತು ಪಶು ಇಲಾಖೆಯಲ್ಲಿ ಒಬ್ಬರು ಪಶು ಸಖಿ ಇದ್ದಾರೆ, ಅರಣ್ಯ ಇಲಾಖೆಯಲ್ಲಿ ಒಣ ಸಖಿ ಅಂತ ಬರ್ತಾರೆ. ಇನ್ನು ಹೀಗೆ ಒಂದೊಂದು ಕೆಲ ಸಖಿಗಳಿದ್ದಾರೆ. ಈಗ ಆರೋಗ್ಯ ಇಲಾಖೆಯಲ್ಲಿ ಆಶಾ ಕಾರ್ಯಕರ್ತೆ ಹಾಗೆ ಪೋಸ್ಟಿಂಗ್ ಇದ್ದಾವೆ. ಎಲ್ಲವೂ ಇಲಾಖೆ ಅಧಿಕಾರಿಗಳನ್ನೇ ಕಾಣಬೇಕಂತ ಇಲ್ಲ, ಅವರನ್ನು ಕಾಂಟ್ಯಾಕ್ಟ್ ಮಾಡಿ ನಿಮ್ಮ ಊರವರೇ ಅವ್ರ ಹತ್ರ ಮಾಹಿತಿಯನ್ನು ತಿಳ್ಕೊಂಡು ಅವ್ರ ಮುಖಾಂತರವೇ ನೀವು ಅರ್ಜಿಯನ್ನು ಕೊಡ್ಬೋದು. ಕೃಷಿ ಸಖಿ ಅವ್ರ ಮುಖಾಂತರ ಅರ್ಜಿ ಕೊಟ್ಟು ಇದರ ಪ್ರಯೋಜನಗಳನ್ನ ಪಡ್ಕೊಳ್ಳಿ. ಮತ್ತು ಅಲ್ಲಿ ನಿಮಗೇನಾದರೂ ಮಾಹಿತಿ ಕೊರತೆ ಆದರೆ ತಾಲೂಕು ಮಟ್ಟದ ಕಚೇರಿಗೆ ಬಂದು ನೀವು ಸಂಪರ್ಕ ಮಾಡಿದರೆ ನಾವು ಮಾಹಿತಿಯನ್ನು ಕೊಡ್ತೀವಿ. ಇನ್ನೂ ನಿಮಗೆ ತೊಂದರೆ ಆದರೆ ಫೋನ್ನಲ್ಲಿ ಕಾಂಟ್ಯಾಕ್ಟ್ ಮಾಡೋದಾದರೆ ನನ್ನ ಫೋನ್ ನಂಬರ್ ತಗೊಳ್ಳಿ, 8277932529, 8277932529. ಕೃಷಿ ಅಧಿಕಾರಿ ಅಂತೇಳಿ 8277932529 ರಮೇಶ್ ಅಂತ. ನಿಮ್ಮ ಅಜಕಾರಿಗೆ ಸಂಬಂಧಪಟ್ಟಂಥ ಒಬ್ಬರು ಕೃಷಿ ಅಧಿಕಾರಿ ಹೊಸಬ್ರು ಬಂದಿದ್ದಾರೆ. ಇವತ್ತು ಅವರು ಕಾರಣಾಂತರದಿಂದ ಊರಿಗೆ ಹೋಗಿರೋದ್ರಿಂದ ಅವರ ನಂಬರ್ಗೂ ಕಾಂಟ್ಯಾಕ್ಟ್ ಮಾಡ್ಬೋದು. ಅವರು ಬೀದರ್ನವರು, ಮೊನ್ನೆ ಬಂದು ಜಾಯ್ನ್ ಆಗಿದ್ದಾರೆ 15 ದಿವಸ, ಹೊಸಬ್ರು, ಕೃಷ್ಣ ಅಂತೇಳಿ. 8277932527. ಇದು ರೈತ ಸಂಪರ್ಕ ಕೇಂದ್ರ ಅಜಕಾರ್. 29 ಕಾರ್ಕಳ ರೈತ ಸಂಪರ್ಕ ಕೇಂದ್ರ ನಂದು. 8277932527, 8277932529. 79 ಮಾತ್ರ ಒಂದು ಚೇಂಜ್ ಮಾಡಿಕೊಂಡ್ರೆ ಆಯ್ತು, ಕಾರ್ಕಳ. ಇಷ್ಟನ್ನು ನೀವು ಸಂಪರ್ಕ ಮಾಡಿ, ಅರ್ಜಿಗಾಗಿ ಕಚೇರಿಯನ್ನು ಸಂಪರ್ಕ ಮಾಡಿ ಅಂತ ಹೇಳ್ತಾ, ಈವರೆಗೆ ನಮ್ಮ ಇಲಾಖೆಯ ಮಾಹಿತಿ ಹಾಗೂ ಸವಲತ್ತುಗಳ ಬಗ್ಗೆ ಕಡಿಮೆ ಜನರಿದ್ದರೂ ಕೂಡ ತಾಳ್ಮೆಯಿಂದ ಕೇಳಿ ಸಹಕರಿಸಿದ್ದಕ್ಕಾಗಿ ತಮ್ಮೆಲ್ಲರಿಗೂ ವಂದಿಸುತ್ತಾ, ಕಡೆಯದಾಗಿ ನಮ್ಮ ಒಂದು 10 ನಿಮಿಷ ನಮ್ಮ ಕೃಷಿ ಪಂಡಿತ ಪ್ರಶಸ್ತಿ ವಿಜೇತರು ಉಪೇಂದ್ರ ನಾಯ್ಕ್, ನಿಮ್ಮ ಮನೆಯಲ್ಲಿರುವಂಥ ಈಗ ಭತ್ತದ ಬೀಜವನ್ನು ನೇರ ನೀವು ಗದ್ದೆಗೆ ತೊಗೊಂಡೋಗಿ ಬಿತ್ತೋದು ಬೇಡ, ಅದನ್ನು ಬೀಜೋಪಚಾರ ಮಾಡಿ ಹೇಗೆ ನೀವು ಜೊಳ್ಳು ಬೇರ್ಪಡಿಸಿ ಗದ್ದೆಗೆ ಹಾಕಬೇಕು ಅನ್ನೋದ್ರ ಬಗ್ಗೆ ಪ್ರಾಯೋಗಿಕವಾಗಿ ತೋರಿಸಿಕೊಡ್ತಾರೆ. ಅದನ್ನು ತಾವು ದಯವಿಟ್ಟು ನೋಡಬೇಕಂತೇಳಿ ವಿನಂತಿಸ್ಕೊಳ್ತೇನೆ. ಅವಕಾಶಕ್ಕಾಗಿ ಒಂದಿಷ್ಟು 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಕೃಷಿ ಇಲಾಖೆಯ ಸಿಕ್ಕುನಂಚಿನ ಸವಲತ್ತುಗಳು ಬೊಕ್ಕ ಅಲ್ಪ ಸಹಾಯಧನ ಆದಿಪ್ಪು ಅತ್ತಡ ವಿಮೆತ ಬಗ್ಗೆ ಆದಿಪ್ಪು ನಮಕ್ ಪ್ರಾಸ್ತಾವಿಕವಾದ ಸಾಧಾರಣ ಒಂಜಿ ಅರ್ಧರ್ದು 3/4 ಗಂಟೆ ಮುಖಾಂತರ ನಮಕ್ ವಿಚಾರದ ಒಂಜಿ ಮಂಡನೆ ಮಲ್ತೆರು ಶ್ರೀ ರಮೇಶ್ ಬಿ ಉಳ್ಳಾಗಡ್ಡಿ ಮೇರು.
ಮೇರ್ನ ಅನುಭವ ತೂನಗನೆ ನಮಕ್ ಅಂದಾಜಾಪಂಡು ಅಂಚನೆ ನಮಕ್ ಎಕಡು ಶ್ರೀನಿವಾಸ್ ಬಿ ಸರ್ ಪನ್ನಿ ಅಂಚಿನ ರಡ್ಡು ಇಲಾಖೆದಲ್ಲ ತೋಟಗಾರಿಕೆ ಬೊಕ್ಕ ಕೃಷಿ ಇಲಾಖೆದ ರಡ್ಡು ವಿಚಾರಲ್ಲ ಬಾರಿ ಪೊರ್ಲುದಾದ ಮೂಡು ಬತ್ತನು ಒಂಜಿ ಎಲ್ಲಿಯ ಬೇಜಾರನ್ನು ಪಂಡಿರಾರು ಜನ ಇತ್ತಜಿಂದ ಬಂದು ಸರಿ ನೀ ಮಸ್ತಾದ ಕಾರ್ಯಕ್ರಮ ಇತ್ತನ ದಸರಾ ಇತ್ತಜಿ ಅಂಡಲ ಈ ಒಂಜಿ ಕಾರ್ಯಕ್ರಮ ಜೈ ತುಳುನಾಡು ಮುಖಾಂತರ ನೇರ ಪ್ರಸಾರ ಒಂದುಂಡು ಅಂಚಾದು ನನಲ ಬೊಕ್ಕಲ ಕೇನೊಲಿ ಬೊಕ್ಕ ಲೈಕ್ ರೆಕಾರ್ಡಿಂಗ್ಸ್ಲ ಇಪ್ಪುವ ಅಂಚಾದು ಒಂದು ಮಾತೆರೆಗಳ ಮುಟ್ಟುಂಡು ಕೃಷಿ ಬೊಕ್ಕ ತೋಟಗಾರಿಕೆ ಇಲಾಖೆ ಅದಿಪ್ಪಡು ಅಂಚನೆ ಬೇತೆ ಬೇತೆ ಸರ್ಕಾರದ ಕೃಷಿಗೆ ಸಂಬಂಧಪಟ್ಟಿನಂಚಿನ ಇಲಾಖೆಲು ಕೊರ್ಬುನಂಚಿನ ಸವಲತ್ತಿಗೆ ನಮ್ಮ ಒಂಜಿ ಅಡೆ ಪೋಣಂದಂಡ ಒಂಜಾತ ಸಮಸ್ಯೆలు ಇಪ್ಪುವ ಐಕೋಸ್ಕರನೇ ಶ್ರೀನಿವಾಸ ಸರ್ ಪಂಡೇರು ಕೆಲವೊಂಜಿ ಕಾರ್ಯಕ್ರಮಡು ಬೊಕ್ಕ ಫೋನ್ ಮಲ್ಪೇರ್ಗೆ ಎಂಗ್ಲಿಗೆ ಪಂಡ ಈತ ನಂಬರ್ಲ ಪಂಡೇರು ನಮ್ಮನ ರಮೇಶ್ ಸರ್ ಅಂಚ ಬೊಕ್ಕ ಫೋನ್ ಮಲ್ಪೇರು ಪಂಡ ಐತ ಅಗತ್ಯ ಬರ್ನಾಗ ಖಂಡಿತ ಕೇನ್ವಿರ ಅಂಡ ಇಂಚಿನ ಕಾರ್ಯಕ್ರಮಲೇನು ನಮ್ಮ ನನ್ನ ಒಂಜಿ 10 ಜನಕ್ಕೆ ತೆರಿಪಾವಡು ಪನ್ನ ಅಂಚಿನ ಕಾರ್ಯಕ್ರಮಲ ಒಂಜಿ ಪನ್ಪನ ವಿಚಾರವನ್ನ ಪಂಡೇರು ಅಂಚ ಇನಿ ನಡತನಂಚಿನ ರಡ್ಡು ಒಂಜಿ ಪರ್ಲದ ಕಾರ್ಯಕ್ರಮ ಐತೊಟ್ಟುಗು ಒಂಜಿ ಪ್ರಾತ್ಯಕ್ಷಿಕ ರೀತಿಡು ಒಂದು ತೋಟಗಾರಿಕೆ ಇಲಾಖೆದ ಒಂಜಿ ಚಿಂತನೆ ಶ್ರೀ ಉಪೇಂದ್ರ ನಾಯಕ್ ಅಜಕಾರು ಪ್ರಗತಿಪರ ಕೃಷಿಕರು ಅಂಚ ಆರು ಒಂಜಿ ಆ ಬೀಜೋಪಚಾರದ ಬಗ್ಗೆ ಒಂಜಿ 10 ನಿಮಿಷ ನಮಕ್ ಅವರೇನು ತುಜಪಾದುಗೋರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಒಂದು ಪ್ಯಾಕೆಟನ್ನು ಓಪನ್ ಮಾಡಿ, ಪ್ಯಾಕೆಟ್ ಓಪನ್ ಮಾಡಿ, ಅಲ್ಲ ಸ್ವಲ್ಪ ಓಪನ್ ಮಾಡಿ, ಸ್ವಲ್ಪ ಓಪನ್ ಮಾಡಿ. ಪೂರ ಜನಕ್ಲ ನಮಸ್ಕಾರ. ಯಾನ್ ಮುಲ್ಪದಯನ ಐನೆಟ್ ಅಜಯ್ ಕಾರ್ಯಕ್ರಮ ಮರಣ್ಯದಯಾನ ಅಂಚಾದ ಯಾನು ತುಳುಟ್ಟೆ ಪಂಪೆ ದಾಯ ಪಂಡ ಮೂಲು ತುಳುಟ್ಟೆ ಮಂತ ಮಲ್ತೊಂದುಲ್ಲೇರು ಅಂಚಾದ ಎಂಕ್ ಭಾರಿ ಖುಷಿಯಾಣ ಇಂಚನ ಮಂಡ ಇಂದು ತುಳುನಾಡು ತುಳು ಕೃಷಿ ಮೇಳ ಅಂಚನೆ ತುಳು ತಕ್ಕಲು ಜಾಸ್ತಿ ಇತ್ತು ನೇಡು ದಸರಾ ಯಾರಲ್ಲ ಒಂಜಿ ತುಳು ಬರ್ಪುನೆ ಐನೇಡು ದಸರಾ ತುಳುಟೆ ಒಂಜಿ 4-10 ರೂಪಾಯಿ ಎನ್ನ ಜಾಸ್ತಿ ಮಾಡ ಒಂಜಿ 10-15 ನಿಮಿಷದಲ್ಲ ಎನ್ನ ಮುಗಿಪುವೆ ದಾಯ ಪಂಡ ಪೊರ್ತಾತನ ಎಂಕಲ ಒಂಜಿ ಮೂಲ ಕೈತಲ್ಲ ದೇವಸ್ಥಾನ ಮದ್ಮೆಗ್ಲ ಪವರ ಉಂಡು ಮಗ ರಡ್ನೆ ಆರ್ನ ನಮ್ಮನ ರಮೇಶ್ ಉಳ್ಳಗಡ್ಡಿ ಇತ್ತೆ ಮಾಹಿತಿ ಕೊರ್ನಗನಿ ಇನ್ನೊರ್ಲ ಮಲ್ಪೊಡಿತ್ತು ದಾಯ ಪಂಡ ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟನೆ ಒಂಜಿ ಪ್ರಾತ್ಯಕ್ಷಿಕೆ. ಈ ಪ್ರಾತ್ಯಕ್ಷಿಕೆ ಒಂಜಿ ಸಂಪನ್ಮೂಲ ವ್ಯಕ್ತಿ ಆದಿ ನನ್ನ ಬರ್ರೆ ಬಂಡ್ತೀರಿ ದಾಯ ಪಂಡ ಇತ್ತೆ ಏನು ಪೋಪನ್ ಭಾರಿ ಕಮ್ಮಿ ಮಲ್ದೆ ಒಂಥ ಸಮಯ ಹಿಡ್ದುಂಬು ಕೃಷಿ ಪ್ರಮೋಟರ್ ಅದು ಕೆಲಸ ಮಾಡ್ತಂದು ಇಪ್ಪನ ಇಲಾಖೆದ ಕಲ್ಲ ಒಟ್ಟಿಗೆ ಎನ್ನೆಲ್ಲ ಒಂಜಿ ಕೈ ಇತ್ತುಂಡು ಒಂಥ ಸಮಯ ಅಣ್ಣ ಕೆಲವರಿಗೂ ಗೊತ್ತಿಪ್ಪು ಅಣ್ಣ ಮೂಲ ಎಂಕಲ್ನ ಕೈತಲ್ದ ಕೃಷಿ ಇಲಾಖೆ ಅಜಕ್ಕಾರ ಹೋಬಳಿಗೆ ಸಂಬಂಧಪಟ್ಟಂಚಿನ ಇಂದು ಹಿರ್ಗಾನ ಗ್ರಾಮ ಮೂಲ ಹಿರ್ಗಾನೋಡು ಒಂಜಿ 2-3 ಕಾರ್ಯಕ್ರಮ ಮಲ್ದ ಎಂಕಲು ದುಂಬು ಅಣ್ಣ ಮೂಲ ಈ ಭಾಗೋಡು ಇನಿ ಮೂಲ ಒಂಜಿ ಅವಕಾಶ ಸಿಕ್ಕಿನ ಎಂಕಲ್ನ ಒಂಜಿ ಭಾಗ್ಯ. ಜನ ಕಮ್ಮಿ ಉಂಡು ಒಂದತ್ತು ಜನ ಕಮ್ಮಿ ಇತ್ತುಂಡಲ್ಲ ಈ ಬಾಯಿಡ್ದು ಬಾಯಿಗೆ ಕೆಬಿಕ್ಕು ಪೋಪುಂಡು ಒಂಚಿನ ವಿಷಯ ಎಂಚಿನಂದು ಪಂಡ ಇಂದು ಕೃಷಿ ಒರಿಯ ಗೋರಿ ತೆರೀದು ಮಲ್ಪುನಂಚಿನ ಕೃಷಿ ಇಂದು 10 ಜನ ಕೆಂಡೆರಡಲ್ಲ 10,000 ಜನಕ್ಕೆ ಮುಟ್ಟು ನಂಚಿನ ಒಂಜಿ ವಿಷಯ ಇಂದು ದಾಯಗಿಯನ್ನು ಪಣಂದುಲ್ಲ ಎಂದು ಪಂಡ ಒರಿ ಕೃಷಿ ಮಲ್ತುಂಡ 10,000 ಜನತ್ತ ಬಂಜಿ ತಂಪಾಪುಂಡಿಗೆ ಅಂಚನೆ ಈ ಕೃಷಿಗೆ ಸಂಬಂಧಪಟ್ಟಿನಂಚಿನ ವಿಷಯ ಎಲ್ಲ ಅಂಚನೆ ಇನಿ ಮಾಧ್ಯಮದ ಮುಖಾಂತರ ಆವಾಡು ಜನಕ್ಕನ ಮುಖಾಂತರ ಆವಾಡು ಒರಿ ಬಾಯಿಡ್ದು ಬಾಯಿಗೆ ಪೋಪುಣು ಖಂಡಿತ ಅಂಚಾದ ಇಪ್ಪುನಾಗ ಈ ಒಂಜಿ ವಿಚಾರ ಹೊಡಿತ ಮುಂಗಾರು ಹಂಗಾಮು ಪಂಡ ಇತ್ತೆ ಬರ್ಸ ಬರ್ರೆ ಶುರು ಆಂಡು ನೆಕ್ಕ ಇತ್ತೆ ದುಂಬ ಆಲೋಚನೆ ಮಲ್ಪುನ ಎಂಕುಲು ಎಂಚಿನಂದು ಪಂಡ ಒಂಜಿ ಮಣ್ಣುಲ ಒಂಜಿ ಬೀಜಲ ಮಣ್ಣುದ ರೆಡಿ ಮಲ್ತಂದು ಇಪ್ಪುನಾಗ ಬೀಜ ಓಲುಂಡು ನಾಡ್ರೆ ಪೋಪುನ ಅಂಚಿನ ಒಂಜಿ ಕ್ರಮಲ ಇಪ್ಪುಂಡು ರೆಡ್ಡಿದು ಕೆಲವು ಜನ ಸ್ವಂತ ಬೀಜ ಮಲ್ತದ್ದು ಇಪ್ಪೇರು ಕೆಲವು ಜನ ಇಲಾಖೆ ಹಿಡ್ದು ಕಣಪ್ಪೇರು ಇಲಾಖೆಗಳ ಇತ್ತೇನೆ ಭತ್ತದನ ಉಂಡು ಅಂಚನೆ ಕೆಲವು ಜನ ಬೀಜ ಮಲ್ತದ್ದು ರೈತರಿಗೂ ಒದಗವನಂಚಿನ ಕ್ರಮಲ ಇಪ್ಪುಂಡು ಎಂಕುಲೀನಿ ಬೀಜೋಪಚಾರ ಆಂದೋಲನದ ಬಗ್ಗೆ ಒಂಜಿ 10 ನಿಮಿಷ ಪ್ರಾತ್ಯಕ್ಷಿಕೆ ಮಲ್ತು ತೋಜ ಬಯಂಕುಲು ದಯಪಂಡ ಏನು ತುಳುಟು ಪಾತಿಯರ್ನಾಗ ಒಂತ ಹೆಚ್ಚು ಕಮ್ಮಿ ಅಂಡಲ್ಲಿ ಹೆಚ್ಚಿಗೆ ಆಂಡಂದು ಫನ್ ಕಮ್ಮಿ ಆಂಡಂದು ಫಂಡ್ಲಿ ದಯಪಂಡ ಫಾತಿಯನ್ನು ಹೆಚ್ಚಿಗೆ ಆಣಿಂದ ಫಂಡ ಪೊರ್ತು ವೇಸ್ಟ್ ಮಲ್ತೆ ಅಂದ ಫಂಡು ಐಕೋಸ್ಕರ ಈ ಬೀಜೋಪಚಾರ
ಉಪಚಾರ ಮಲ್ಪೆಡ್ದು ಬೀಜದ ಆಯ್ಕೆ ಉಪಚಾರ ಮಲ್ಪನ ಬಕ್ಕ ಭತ್ತನ ಫಸ್ಟಿಗೆ ಆಯ್ಕೆ ಮಲ್ಪನು ಎಂಚ ಬೀಜ ಎಡ್ಡೆನ ಪಡ್ಕ್ಯಾನ ತೂವಡತ್ತ ಈ ನೀರಿಗೆ ನಮ್ಮ ಬಿತ್ತು ಪಾಡಿನಿಂದಾಂಡ ಮುರ್ಕೊಂಡು ಎಡ್ಡೆ ಬಿತ್ತಲ ಮುರ್ಕೊಂಡು ಹಾಳು ಬಿತ್ತಲ ಮುರ್ಕೊಂಡು ಅವೇನು ದಾದ ಮಲ್ಪೊಡು ನಮ್ಮ ಎಡ್ಡೆ ಬಿತ್ತು ಮಾತ್ರ ಮುರ್ಕೊಡಿಂದಾಂಡ ಹಾಳು ಬಿತ್ತು ಮಿತ್ತು ಬರೋಡಿಂದಾಂಡ ಐಕಿ ಉಪ್ಪುದ ದ್ರಾವಣ ಹೊಡು ನಮ್ಮ ಮಲ್ತು ತೋಜವಡು ದ್ರಾವಣ ಸರಿ ಆತನ ಇಜ್ಜ ಅಂದು ತೂವಡಿಂದಾಂಡ ನಮಕ್ ಒಂಜಿ ಉಪ್ಪುದ ದ್ರಾವಣ ಈ ಲವಣ ಮಿಶ್ರಿತ ಉಪ್ಪುದ ದ್ರಾವಣೋಡು ನಮ್ಮ ಪಾಡಿ ಕುಡ್ಲಿಗೆ ಸರಿಯಾದ ಉಂಡ ಇಜ್ಜ ತೂವರೆಗೋಸ್ಕರವಾದ ಒಂಜಿ ಭ್ರೂಣ ಇತ್ತಿನ ವಸ್ತುನು ಎಂಕ್ಲು ರೆಡಿ ಮಲ್ಪೊಡು ದಾಯಪಂಡ ಒಂಜಿ ಕೋಳಿ ಮೊಟ್ಟೆ ಕೋರಿದ ಕೆತ್ತಿ ನೆತ್ತ ಉಲಾಯಿ ಒಂಜಿ ಭ್ರೂಣ ಉಂಡು ಅಂಚನೆ ಈ ಬಾರ್ದ ಉಲಾಯಿಲ ಒಂಜಿ ಭ್ರೂಣ ಉಂಡು ಅವು ಸರಿಯಾದ ಇತ್ತಿನಿಂದಾಂಡ ಮಾತ್ರ ಅವೇನು ತೋಜ ಉಂಡು ಇಜ್ಜಿಂದಾಂಡ ಜೊಳ್ಳು ಅರೆ ಜೊಳ್ಳು ಶೀತ ಜೊಳ್ಳು ಅಂತೂ ನೀರಿಗೆ ಮಂಡಲ ಮಿತ್ತು ಬರ್ಪುಂಡು ಈ ಅರೆ ಜೊಳ್ಳು ಮಿತ್ತು ಬರೋಡಿಂದಾಂಡ ಬಕ ಶೀತ ಈ ಒಂತೆ ಜೊಳ್ಳು ಮಿತ್ತು ಬರೋಡಿಂದಾಂಡ 4 ಪದರ ಅದು ಉಂತನ ಅಂಚಿನ ಒಂಜಿ ದ್ರಾವಣ ತಯಾರು ಮಲ್ಪರಗೋಸ್ಕರ ಈ ಕೋರಿದ ಕೆತ್ತಿನ ಉಪಯೋಗ ಮಲ್ಪಡು ಈ ಕೋರಿದ ಕೆತ್ತಿದ್ದು ಈ ದ್ರಾವಣ ಉಪಯೋಗ ಮಲ್ಪನ ಕ್ರಮಲ ಏನು ಮಣ್ಪೆ ಒಂಜಿ ಪಾಲು ಉಪ್ಪು ಇಲ್ವಾ ನೀವು ಹಾಕಿ ತೋರಿಸ್ಬೇಕಲ್ಲ ಒಂಜಿ ಪಾಲು ಉಪ್ಪು 4 ಪಾಲು ನೀರು ದಾಯಪಂಡ ಒಂಜಿ ಪಾಲು ಉಪ್ಪುಗೂ 4 ಪಾಲು ನೀರು ಸಮ ಪ್ರಮಾಣ ಆಪುಂಡು ಹಲೋ ಒಂಜಿ ಪಾಲು ಉಪ್ಪು ತುಲೆ ಈ ಒಂಜಿ ಮಗ್ಗಡು ಒಂಜಿ ಸೇರು ಉಪ್ಪುಂಡು ನೆಕ್ಕ ಇತಿ ತೇಲೆ ಕ್ರಮಟ್ಟು 4 ಪಾಲು ನೀರು ಪಾಡೋಡು ನೀರು ಹಾಂ ಒಂಜಿ ಪಾಲು ಉಪ್ಪಾಂಡು ನನ್ನ 4 ಅಂಡೆ ನೀರು ಪಾಡೋಡು ಐಕ್ 4 ಅಂಡೆ ನೀರು ಎಂಕುಲಿಂದು ಒಂಜಿ ಸೇರು ಹಿಡ್ದು ಒಂಜಿ ಕ್ವಿಂಟಲ್ ಮುಟ್ಟ ಮಲ್ಪುಂಡಲ್ಲ ಕ್ರಮ ಹಿಂದೆ ಏನಾರು 2 ಕ್ವಿಂಟಲ್ ಬಿತ್ತಿದ್ದೀವರೆ ಉಂಡು ಇಂದು ಯಾವ ಉಂಡು ಆ ಭಂಡಾರಡು ಇಂದು ಯಾವುಜಿ ನೀರು ಏತ್ಬೋಡು ನಮಕ್ ಮುರ್ಕವ್ರೆ ಆತು ಪಾಡು ತಿರ್ಗಿಸಿ ಇಂದು ಉಪ್ಪು ಕರವಡು ಕಂಪ್ಲೀಟ್ ಉಪ್ಪು ಕರವಡು ಇತ್ತ ಕೆಲವು ವರ್ಗದಕ್ಕಲು ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಕೋರಿದ ಕೆತ್ತಿನ ಮುಟ್ಟುಜಿರು ಉಪಯೋಗ ಮಲ್ಪುಜರು ಅಂಚಿನ ಹಕ್ಕಲು ಆಲೂಗಡ್ಡೆ ಪಂಡ ಬಟಾಟೆ ಇಂದು ಬಟಾಟೆ ಆಪುಜಿ ಇಂದು ಸರಿ ಇಜ್ಜಿ ಎಡ್ಡೆ ಕೋರಿದ ಕೆತ್ತಿಗೆ ಹೋಳಿಕೆ ಆಯ್ನ ದಾಲ ಪೆಟ್ಟ ಒಂದನ ಅಂಚನೆ ಐತ ಗ್ಯಾಸ್ ಪೋವಂದನ ಗಾಳಿ ಪೋವಂದನ ಸರಿ ಜೀವ ಇತ್ತನ ಬಟಾಟೆಯನ್ನು ಉಪಯೋಗ ಮಲ್ಪದೆ ದಾಯಪಂಡ ಇಟ್ಲ ಒಂಜಿ ಗಾಳಿ ಉಂಡು ಐತವಲ್ಲ ಗಾಳಿ ಉಂಡು ಅಂಚದೇ ತಿಂದು ಕುಡ್ಲಿಕ್ಕೆ ಗ್ಯಾಸ್ ಬಿಟ್ಟು ಕಾಪುಂಡು ಗ್ಯಾಸ್ ಹಾಪುಂಡು ಮಣ್ಪೇರು ಅಂಚವರೇ ಪೋದು ಅವೇನು ನಮ್ಮ ಉಪಯೋಗ ಮಲ್ಪೊಲಿ ಒಂಜಿ ದ್ರಾವಣ ತಯಾರು ಮಲ್ತನೇಕ್ ಪ್ರಥಮಾವಧಿ ಏನು ಪಣ್ಣಿ ಕೋಳಿ ಮೊಟ್ಟೆ ಇಂದು ಮುರ್ಕುಂಡ ಕಂತುಂಡ ಅಂದು ಇಂದು ಪ್ರಶ್ನೋತ್ತರದ ಸಮಯ ಇತ್ತು ಭಾರಿ ದೂರ ಉಲ್ಲಾರು ಆಂಡಲ ಎಡ್ಡೆ ಇತ್ತಿನಿಂದಾಂಡ ಇಂದು ಮುರ್ಕೊಂಡು ಹಾಳಾಯಿನ ಇತ್ತಿನಿಂದಾಂಡ ಈ ಜಡ್ಡು ಮೀಂದು ಲೆಕ್ಕನೆ ಮೀಂದುಂಡು ಅರೆ ಜೊಳ್ಳಿ ಎಂಚ ಮೀಂದುಂಡ ಅಂಚನೆ ಇಂದುಲ ಮೀಂದುಂಡು ಹಾಳಾಂಡ ಮಾತ್ರ ಜೀವ ಇತ್ತುಂಡ ಮಾತ್ರ ವಾ ನೀರಿಡು ಮಂಡಲ ಮುರ್ಕೊಂಡು ಅಮ್ಮಣ್ಣ ಈ ನೀರಿಡು ದಾಯ ಮುರ್ಕುಜಿ ಈ ಉಪ್ಪು ನೀರಿಡು ಮುರ್ಕುಜಿ ಇತ್ತ ನಿಕ್ಲೆಗೆ ಬಡಿಂದ ತೋಜ ಬಯಂಕಲು ವಾ ನೀರಿಡು ಮುರ್ಕುಂಡ ಇಜ್ಜಾನ್ ಎರಡಲ್ಲಿ ಇಡೇ ಬತ್ತು ತೂಪಿನಿಂದ ಅಂಡಲ್ಲ ತೂವಲಿ ಇದನ್ನು ತೋರಿಸಿ ಮೇಡಮ್ ಆಚೆ ಹೋಗಿ ತೋರಿಸಿ ಎಲ್ರಿಗೂ ತೋರಿಸಿ ಅಲ್ಲಿ ತೋರಿಸಿ ಇದನ್ನೊಂದು ತೋರಿಸಿ ಇನ್ನೇನು ತೂಲೆ ಅವೇ ನೀರಿಡು ಅವೇನು ಮಿತ್ತು ಬರ್ಪಲೆಕ್ಕ ಮಲ್ಪನ ಒಂಜಿ ಜಾದು ಉಂಡು ಜಾದು ಆವೊಂದುಂಡು ಅವ್ರು ಅಡಿ ಆಯಿ ಕೂಡ್ಲಿಗೆ ಅಲ್ಲಿ ತೋರಿಸಿ ಒಂದು 4 ಜನರಿಗೆ ತೋರಿಸಿ
ಉಪಯೋಗ ಮಲ್ದನಕ್ಳಿಗೂ ಗೊತ್ತುಂಡು ಅಡಿಕ್ ಪೋಪುಂಡು ಒಂದು ಅಂಡ್ ಅಡಿಕ್ ಪೋಪುನ ಮಿತ್ತು ಕನವಾಡು ಅವು ಮಿತ್ತು ಬರೋಡು ಅವು ಮಿತ್ತು ಬತ್ತುಂಡ ಇಂದು ಜಡ್ಡಲ ಪೂರ ಮಿತ್ತು ಬರ್ಪುಂಡು ಅಂದ ಲೆಕ್ಕ ಪೂರ ಬಡ್ಚಾನೆ ವಸ್ತು ಪೂರಲ ಮಿತ್ತು ಬರ್ಪುಂಡು ಅಂಚವ್ರೆಬೋದು ಎಂಕುಲವೇನಿತ್ತೆ ನಮ್ಮನ್ನ ದ್ರಾವಣೋಡು ಪಾಡ್ದು ತೋಜೋಡು ಉಳಿತಾ ನೀರು ತನ್ನಿ ಇರಲಿ ನೀರು ಸ್ವಲ್ಪ ಹಾಕಿ ಸ್ವಲ್ಪ ನೀರು ಹಾಕಿ ಸ್ವಲ್ಪ ನೀರು ಹಾಕಿ ಸಾಕು ಹಾಕಿ ಇದನ್ನು ಹಾಕಿ ಇದನ್ನು ಇದಕ್ಕೆ ಹಾಕಿ ಮೊಟ್ಟೆ ಹಾಕಿ ಸರಿ ಒಂದು ನಿಮಿಷ ಅಲ್ಲ ಇನ್ನೂ ಕೂಡ ನೀರು ಬೇಕು ಅದಕ್ಕೆ ಸ್ವಲ್ಪ ಉಪ್ಪು ಅವು ಏತು ಮೀಂದೊಡದು ಮಣ್ಣುಂಡ ಐತವಲ ಗಾಳಿ ಉಂಡು ಐತವಲ ಒಂಜಿ ಭ್ರೂಣ ಉಂಡು ಆ ಭ್ರೂಣಗೂ ಜೀವಕಲೆ ಕೊರ್ರೆಗೋಸ್ಕರವಾದ ಗಾಳಿ ಉಂಡು ಅವಾಗ ಏತು ಜಾಗಡು ಗಾಳಿ ಉಂಡು ಆತ ಮಾತ್ರ ಮೀಂದೋಡು ಆಮೇಲೆ ಏತು ಒಂಜಿ ಪೈಸದ ಪಾವಲಿ ಇತ್ಯದ ಇತ್ತ ಮುರಣಿ ಮುಟ್ಟ ಇತ್ತಲು ನಾಲಣೆದ ಪಾವಲಿ ಆತ ಮಾತ್ರ ತೋಜೋಡು ನಮಕ್ ಐಡ್ದು ಹಿತ್ತು ನೀರ್ದ ಉಲಮೈ ಪೊಡವು ಅವು ಲೆಕ್ಕ ಇಂಚಂದ ಮಂಡ ಇತ್ತ ಏತು ಜಾಗ ನಮ್ಮ ನೀರಿಡ್ದು ಮಿತ್ತು ಉಂಡ ಆತ ಜಾಗಡು ದಾಲ ಇಜ್ಜಿಂದ ಲೆಕ್ಕ ಯೋಚನೆ ಮಲ್ಪಲಿ ಆ ನೀರಿಡ್ದು ಮಿತ್ತು ಏತು ಜಾಗ ಹೋಜುಂಡು ಆತ ಜಾಗ ಖಾಲಿ ಅಂಚಾರಬಹುದು ಈ ಬೀಜ ಲಂಚನೆ ಏತು ಮಿತ್ತು ಬತ್ತುಂಡು ಆತ ಇಟ್ಟು ದಾಲ ಇಜ್ಜಿಂದ ಲೆಕ್ಕ ಮಧ್ಯಡು ಉಂತುಂಡು ಒಂತೆ ತಿರ್ತು ಉಂತುಂಡು ಲಾಸ್ಟ್ ಎಡ್ಡೆ ಬೀಜ ಅಡೀಟು ಉಂತುಂಡು ಅವು ಅಡೀಟಿತ್ತಿನ ಬೀಜ ಎಡ್ಡೆ ಬೀಜ ಬೇತೆ ಮೆಥಡ್ ಉಂಡು ಬೇತೆ ಬೀಜಕ್ಕೂ ಬೇತೆ ಮೆಥಡ್ ಉಂಡು ಇಂದು ಭಾರತ ಮಾತ್ರ ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟಿನ ಬೊಕ್ಕ ಬೇತೆ ಬೀಜಗೂ ಅವು ಮಲ್ಪುನ ಈ ಕ್ರಮ ಅತ್ತು ಬೇತೆ ಕ್ರಮ ಉಂಡು ಅವೇನು ತೋಟಗಾರಿಕೆ ಅದಕ್ಕೆಲ್ಲ ಮಾಹಿತಿ ಎಂಚಿನ ಇಪ್ಪುನಾಗ ನಿಕುಲು ಅವಿನ ಬೊಡ್ಡ ಒಂದೆರಡು ದೀಪನಡ ದೀವಲಿ ದಯಪಡ್ಡ ಇಂದು ತರಕಾರಿ ಒಂದು ಪುರ ಜಾಸ್ತಿ ತೋಟಗಾರಿಕೆಗೆ ಬರ್ಪುಂಡು ಅಂದು ಅವು ಇನ್ನು ತಾರ ಇಲ್ಲ ಉಂಡು ಬಜ್ಜೆ ಇಲ್ಲ ಉಂಡು ಪೂರೆಲ್ಲ ಮಲ್ಪುನ ಮೆಥಡ್ ಉಂಡು ಅಂಡ ಇಂದು ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟಿನ ಐತೆ ಇಂಕುಲು ಡೆಮೋ ಮಲ್ತೊಂದಿಲ್ಲ ಐತೆ ಇಂದು ಪ್ರಾತ್ಯಕ್ಷಿಕೆ ಅಂಚವರೆ ಹೋದಿ ಇಂಕುಲು ಪಣೊಂದಿಲ್ಲ ತುಯರತ್ತೆ ಸಾಧಾರಣ ಜನಕ್ಕಲು ತುಯರತ್ತೆ ಅವೇ ಪ್ರಕಾರ ಎಂಕುಲೈಕ್ ಇಂದಿತ್ತ ದ್ರಾವಣ ಸರಿ ಹಣ್ಣಂದು ಲೆಕ್ಕ ಬಾರ್ದ ಬಿತ್ತನ್ನು ಪಾಡೋಡು ಇಂದು ಸಾಮಾನ್ಯ ಬಾರ್ ಬಿತ್ತನ ದಂಡನಿಟ್ಟು ಜೊಳ್ಳು ಉಂಡು ಅರೆ ಜೊಳ್ಳು ಉಂಡು ಅವೇನು ಎಂಚ ಮಲ್ಪೋಡು ಇತ್ತ ಜೊಳ್ಳು ದೆಪ್ಪೋಡು ಅರೆ ಜೊಳ್ಳುಲ ದೆಪ್ಪೋಡು ಇಂದು ಇಂಚನೆ ನೀರಿಡು ಬಾಂಡಿನ ದಂಡ ದಾಲ ಮೀಂದು ಉಜ್ಜಿನಿಟ್ಟು ಪಂಡವ ಎಡ್ಡೆ ಉಂಡು ಬಾರು ಲಾಯ್ಕ್ ರಡ್ಡು ಸರ್ತಿ ಗಾಳಿ ಬತ್ತದನ ಭಾರಿ ಎಡ್ಡೆ ಬಾರು ಅಂಚಾದು ಜಡ್ಡಿಜ್ಜಿ ಲಾಯ್ಕುಂಡು ಆಂಡ ಈ ದ್ರಾವಣೋಡು ಪಾಡಿ ಬೆಟ್ಟಿಗೆ ಇಟ್ಟು ಸರಿದಾಂತನ ವಸ್ತು ಓವುಂಡ ಅವು ಪೂರ ಮಿತ ಬರ್ಪುಂಡು ದಯಪಂಡ ಜಡ್ಡು ಅರೆ ಜೊಳ್ಳು ಬೊಕ್ಕ ಪೂರ್ತಿ ಜೊಳ್ಳು ಜಡ್ಡಿಡ್ಲ ರಡ್ಡು ಜಾತಿ ಉಂಡು ಅಂತೆ ಅರೆಂಗಣ್ಣು ಮಣ್ಪೇರು ಅಂಚಿನ ಎಡ್ಡೆ ಬಾರಿಡ್ಲ ರಡ್ಡು ನಮನೆ ಉಂಡು ಅಂತೆ ಪಂಡ ಅಂತೆ ಹಗುರ ಇತ್ತನ ಬಾರೆ ಅಂಚವರೆ ಪೋದು ಎಡ್ಡೆ ಬಾರು ಸಿಕ್ಕೊಂಡು ನಮಕ್ ತಳಾ ಜಾಗಡು ಉಂತುಂಡವು ಬಾಕಿದ ಪೂರ ಮಿತ್ತು ಬರ್ಪುಂಡು ಸಾಕು ಈ ಸೀಪೆ ನೀರುಡು ನಮ್ಮ ಉಪ್ಪು ಪಾಡಂದ್ರೆ ಉಪ್ಪು ದ್ರಾವಣ ಮಲ್ಪಂದ್ರೆ ನೀರುಡು 10 ಮೀಸಿನಿಂದಾಂಡ ಈ ಉಪ್ಪು ದ್ರಾವಣೋಡು ಏತು ಮೀಸಿನಿಂದ ಮಣ್ಣುಂಡ ಕಾಲು ಭಾಗದ 10 ಮೀಸುಂಡು ಇನ್ನೇನು ದಾದ ಮಲ್ಪೊಡು ಆತ ಬತ್ತನೇನು ಕೂಡ ಈ ಚಪ್ಪೆ ನೀರುಡು ಲಾಯ್ಕ್ ಮಲ್ತು ದೆಕ್ಕೊಡು ಇನ್ನೇನು ಪೂರ ಗೆತ್ತದು ಪಿದಾಯಿ ದಕ್ಕೊಡು ಎಡ್ಡೆ ಬಾರಿನು ಚಪ್ಪೆ ನೀರುಡು ದೆಕ್ಕೊಡು ರಡ್ಡು ಸರ್ತಿ ದೆಕ್ಕೊಡು ರಡ್ಡು ಸರ್ತಿ ದೆಕ್ಕುದೆಂಕಲು ಮುಂಗೆ ಬರ್ರೆ ದಿಯೋಡು ಮುಂಗೆ ಬರ್ರೆ ಬಿತ್ತು ದೀಪನ ಕ್ರಮ ನಿಕ್ಲೆ ಗೊತ್ತಿಪ್ಪು ನೂಲ್ ತಗೊಂಡು ಕಟ್ಟದ್ದು ದಿಯೋಡು ನೀರಿಡು ಕಂತ ದಿಯೋಡು ಇಂಚನೆ ದಿಂಡತ್ತು ನೀರಿಡು ಮುರ್ಕ ದೀನ 24 ಗಂಟೆ ಆಯಿ ಕೂಡ್ಲಿಕ್ಕೆ ನೀರಿಡ್ದು ಗೆತ್ತದು ಮಿತ್ತು ದಿಯೋಡು ಐಡ್ದು ಪಕ್ಕ ಅವೇನಂತೆ ಲೂಸ್ ಮಲ್ಪೋಡು ಒಂತೆ ಸಡೀಲ್ ಮಲ್ತ ಕಟ್ಟದು ಒಂಜಿ ಕಲ್ಲು ದಕ್ಕದು ಏಳು ಕಲ್ಲು ದಕ್ಕದು ಇದು ಕೂಡ 24 ಗಂಟೆ ಅನ್ನಕ ಮುಂಗೆ ಬರ್ಪುಂಡು ಆ ಮುಂಗೆ ಬತ್ತನ ಬಿತ್ತಿಗೆ ಎಂಚಿನ ಮಲ್ಪೊಡು ಉಪಚಾರ ಮಲ್ಪೊಡು ಐಡ್ದು ಬಕ್ಕ
ಈ ಮದ್ಮನ ಅಂಚಿಂಚು ಪೋದಾಂಡು ಹೊಸತ್ತು ಬತ್ತಿ ಕೂಡಲೇ ನೀವು ಉಪಚಾರ ಎಂಚ ಮಲ್ಪುಡ ಅಂಚನ ಈ ಬೀಜ ಒಂಜಿ ಉಪಚಾರ ಮಲ್ಪಡು ದಾಯಗ ಅವು ಮೊಳಕೆ ಒತ್ತನತ್ತ ಭಾರಿ ಖುಷಿ ಆಯ್ತು ಈತ ಏರಿಯ ನನ್ನ ಲೆಪ್ಪು ಏರಿ ಆ ಮೊಳಕೆಗೆ ದಾಲಂಡ ರೋಗ ರುಜಿನ ದಾಲ ಇತ್ತಿನಿಂದ ಪೋರೆಗೋಸ್ಕರ ಐಕ್ ಒಂಜಿ ಉಪಚಾರ ಮಲ್ಪೇರು ಎಂಚಿನ ಹೊಲ ಬೆಂಕಿ ರೋಗ ಒಂದು ಬರ್ಪನ ಇತ್ತಿನಿಂದ ಒಂಚೂರು ಹೆಚ್ಚ ಬಂಡ 1 ಕಿಲೋ ಬಿತ್ತಿಗೆ 2 ಗ್ರಾಮ್ ದಾತು ಬ್ಯಾವಿಸ್ಟಿನ್ ಪೊಡಿನ ಐಕ್ ಧೂಳು ಕುಡ್ಪುನ್ ಲಾಯ್ಕ್ ಮಲ್ತದೆ ಬ್ಯಾವಿಸ್ಟಿನ್ ಪೊಡಿ ಕುಡ್ತುದು ಅವೆ ಲಾಯ್ಕ್ ಮಲ್ತ ತಿರ್ಗದು ನಿರೇಲಿಡು ಒಂಜಿ 10 ನಿಮಿಷ 15 ನಿಮಿಷ ದೀತು ಬಕ್ಕ ಕೊಂಡದು ಬಿತ್ತೋಲಿ ಬಿತ್ತು ನಂಡ ಬಿತ್ತೋಲಿ ನೇಜಿ ಬಾಡಿ ನಂಡ ಪಾಡೋಲಿ ಈತೆ ಬೀಜಗೂ ಉಪಚಾರ ಮಲ್ಪುನು ಬಕ್ಕ ಬೀಜದ ಆಯ್ಕೆ ಮಲ್ಪುನು ಸುರುಕು ನೆತ್ತ ಬಗ್ಗೆ ದಾದಂಡ ಕೇಂದ್ರ ಎತ್ತಿನಿಂದ ಎನ್ನ 15 ನಿಮಿಷ 17 ನಿಮಿಷ ಅಂಡು 2 ನಿಮಿಷ ಹೆಚ್ಚನೆ ಉಂಡು ಅಂಡಲ್ಲ ಮಲ್ಲೆತ್ತು ಏರ್ನಂಚಿನಲ್ಲ ಕೇಣ ರೀತಿಯಿಂದ ನೇರವಾದ ಕೇಂಡ್ಲೆ ಉತ್ತರ ಕೊರ್ಪುಂಡು ಇದ್ದಂಡ ನನ್ನ ಮಿತ್ತುಗಳ ಕಾರ್ಯಕ್ರಮ ಮಸ್ತ್ ಅವರೆಲ್ಲ ಇರು ತೊಜಪೈನಂಚಿತ್ನ ಪ್ರಾತ್ಯಕ್ಷಿಕೆ ಜನಕ್ಲೆಗ್ ಮಸ್ತ್ ಉಪಕಾರ ಆವು ಪಂದೆ ಎನ್ನುವೆ ದಾಯಿಗೆ ಪಂಡ ಹೆಚ್ಚಿನಗುಲು ಇಲ್ಲಡಿತ್ನಂಚಿತ್ನ ಬಿತ್ತನು ನೀರಿಗೆ ಪಾಡುವೇರು ಇತ್ತನ ಮಿತ್ತಿತ್ನ ಜಡ್ಡನ್ ದಕ್ಕದು ಬಿತ್ತು ದೀಪೇರು ಇತ್ತು ಇರು ತೊಜಪೈನಂಚಿತ್ನ ಪ್ರಾತ್ಯಕ್ಷಿಕೆಡು ಸಿಹಿ ನೀರುಡು ಒಂತೆ ಜೊಳ್ಳು ಮಿತ್ತು ಬತ್ತಿತ್ತುಂಡು ಅಂಚನೆ ಉಪ್ಪು ನೀರುಡು ಆಯ್ತ ಪ್ರಮಾಣ ಜಾಸ್ತಿ ಇತ್ತುಂಡು ಏನ ಪ್ರಶ್ನೆದಾದ ಬಂಡ ಉಪ್ಪು ನೀರುಡು ಈತೆ ಮಸ್ತ್ ಜೊಳ್ಳು ಬತ್ತುಂಡು ಈತೆ ಮಾತೆಲ್ಲ ಉಪ್ಪು ನೀರಿಗೆ ಪಾಡದು ಬಿತ್ತು ಪಾಡದು ಪಾಡುಜೇರು ಅಂಚಾದಿಪ್ಪುನಾಗ ಐಟು ಮಸ್ತ್ ಜೊಳ್ಳು ಬತ್ತುಂಡು ನಂಡ ಈತೆ ನಮ್ಮನ ಸಿಹಿ ನೀರುಡು ಒಂತೆ ಜೊಳ್ಳು ಬತ್ತಿಪ್ಪುಂಡು ಐಟು ಒರಿನ ಬಿತ್ತಿಪ್ಪುಂಡತೆ ಐಟು ಆಯ್ತ ಪ್ರಮಾಣ ಇಪ್ಪುಂಡು ಜೊಳ್ಳುದ ಪ್ರಮಾಣ ಇಪ್ಪುಂಡು ಬಣ್ಣ ಅವು 100% ಎಡ್ಡೆ ಬಿತ್ತತ್ತು ಅಂಚಿತ್ನ ಬಿತ್ತಲ್ಲ ಜನಕ್ಕುಲು ಪೋದು ಕಂಡೋಗು ಬಿತ್ತಿಯೇರುಂದಾಂಡ ಐಟು ಬರ್ಪುನ ಫಸಲಿಗ್ಲ ಎಡ್ಡೆ ಬಿತ್ತಿಡು ಬರ್ಪುನ ಅಂಚಿತ್ನ ಫಸಲಿಗ್ಲ ದಾದಾಂಡಲ ವ್ಯತ್ಯಾಸ ಉಂಡೆ ದಯಪಂಡ 100% ಎಡ್ಡೆ ಬಿತ್ತಿಡು ಬರ್ಪುನ ಫಸಲಿಗ್ಲ ಒಂತೆ ಜೊಳ್ಳುದ ಅಂಶ ಇತ್ನಂಚಿತ್ನ ಬಿತ್ತಿಡು ಬರ್ಪುನ ಫಸಲಿಗ್ಲ ದಾದಾಂಡಲ ವ್ಯತ್ಯಾಸ ಉಂಡ. ನಮಸ್ಕಾರ ಮೇಡಮ್ ಕೇಳಿನ ಪ್ರಶ್ನೆ ಮಾಂತರಿಗೆಲ್ಲ ಅನ್ವಯಿಸಂಡು ಎಡ್ಡೆ ಪ್ರಶ್ನೆ ದಯಪಂಡ ಒಂಜಿ ಮನುಷ್ಯಡ್ಲ ಅಂಚನೆ ಎಡ್ಡೆ ಆರೋಗ್ಯವಂತ ಅಪ್ಪ ಅಮ್ಮೇರಿನ ಕಲ ಜೋಕುಲ್ಲ ಎಡ್ಡೆ ಆರೋಗ್ಯವಂತ ದಿಪ್ಪುಯರು ಆರೋಗ್ಯವಂತ ಏನೇ ಬಾಲ್ಯ ಜನನ ಅವಡಿಂದಾಂಡ ಅಪ್ಪನ ಆರೋಗ್ಯ ಸರಿಬೋಡು ಎಡ್ಡೆ ಆರೋಗ್ಯವಂತ ಶಿಶುನ ಪಡೆಬೋದಂಡ ಒಂಜಿ ತಿಂಗೊಲ ಅನಗ ಸುರು ಮಲ್ತರಿಂದಾಂಡ ವರ್ಮ ತಿಂಗೊಲ್ ಮುಟ್ಟ ವೈದ್ಯರಡೆ ಪೋಂದಿಪ್ಪುಯರಿತ್ತು ದುಂಬುದಕ್ಲೆ ಗೊತ್ತಿತ್ತಿಜಿತ್ತುಂಡು ಅಂಚನೆ ನೆತ್ತವುಲ ಇತ್ತನ ಈ ಭ್ರೂಣ ಎಡ್ಡೆ ಆರೋಗ್ಯವಂತ ಭ್ರೂಣ ಇತ್ತಿನಿಂದಾಂಡ ಎಡ್ಡೆ ಬಿತ್ತುಡು ಎಡ್ಡೆ ಸಸಿ ಆಪುಂಡು ನರ್ಸರಿ ಎಡ್ಡೆ ಸಸಿ ಆಣಿಂದಾಂಡ ಎಡ್ಡೆ ಬುಳೆ ಬರು ಇಂಪಿನ ಒಂಜಿ ಭಾವನೆ ಮಾಂತೇರಿಗಳು ಗೊತ್ತಿತ್ತಿನ ವಿಷಯ ಬಿತ್ತಿಡ್ದು ಎಲ್ಲಂಜಿ ಬುಳೆತ ಪ್ರಮಾಣ ಎಡ್ಡೆ ಬರೋಡಿಂದಾಂಡ ಬಿತ್ತಿ ಎಡ್ಡೆ ಬೋಡು ಎಡ್ಡೆ ನೇಜು ತಯಾರಾಪುಂಡು ಎಡ್ಡೆ ನೇಜು ತಯಾರಿತ್ತಿನ ಎಡ್ಡೆ ಬುಳೆ ಬರ್ಪುಂಡು ಅವು ವಾಡಿಕೆ ಮಾತ್ರ ಹತ್ತು ನೂದೆಗೆ ನೂದಲ ಸತ್ಯ ಸಂಗತಿ ಇಂದು ದಾಯಿ ಬಣ್ಣದುಂಡೆಲ್ಲ ಹೊಂಡ ಖಾಲಿ ಬೀಜ ಹೊಡೆದು ಮಾತ್ರ ಬುಳೆ ಹತ್ತು ಮಣ್ಣುಗೆಲ್ಲ ಹೊಂದಾಣಿಕೆ ಇಪ್ಪುಂಡು ಎಡ್ಡೆ ಬೀಜ ಎಡ್ಡೆ ಉಂಡು ಪಡೆದು ಒಂಜಿ ಗುಡ್ಡೆದ ಮಣ್ಣು ಕೊಂಡು ಪಾಡಿನಿಂದ ಎಡ್ಡೆ ಬುಳೆ ಬರಂದು ಅಂಡ ಬೀಜ ಎಡ್ಡೆ ಇತ್ತಿನಿಂದಾಂಡ ಬರ್ಪುನ ರೋಗ ರುಜಿನ ಐಕ ತಾಕತ್ತು ಕಮ್ಮಿ ಇಪ್ಪುಂಡು ಅರೆಜೊಳ್ಳುಗು ತಾಕತ್ತು ಕಮ್ಮಿ ಇಪ್ಪುಂಡು ಸಸಿ ಆಪುಂಡು ನೇಜಿ ಆಪುಂಡು ಜಡ್ಡು ದಕ್ಕಿ ನೆಲ್ಪಲ್ಲ ನೇಜಿ ಆಪುಂಡು ಸುರ್ಮು ದಕ್ಕಿ ನೆಲ್ಪಲ್ಲ ನೇಜಿ ಆಪುಂಡು ಮೇಡಮ್ ಕೆಣ್ಣೆ ಕರೆಕ್ಟ್ ಆ ನೇಜಿಡು ಕುರಲ್ ಬರ್ಪುಂಡ ಕುರಲ್ಲ ಬರ್ಪುಂಡು ಅಂಡ ಬರ್ಪುನ ಕುರಲ್ ಐತ ಅಪ್ಪನ ಗುಣ ಬರ್ಪುಂಡು ಆ ಬಿತ್ತದನೇ ಗುಣ ಬರ್ಪುಂಡು ಅರೆಜೊಳ್ಳು ಬರ್ಪುಂಡು ಎಲ್ಲೆ ಬರ್ಪುಂಡು ಎಡ್ಡೆ ಬರ್ಪುಜಿ ರಡ್ನೆ ಹಿಳ್ಳೆ ಬರ್ಪುಜಿ ಈ ಹಿಳ್ಳೆ ಬರೋಡಿಂದಾಂಡ ಗಟ್ಟಿ ಆಯ್ನ ತೂಕ ಸರಿ ಆಯ್ನ ಬಾರು ಬಿತ್ತಿಗೆ ಬೋಡು ಅಂಚೆ ಇತ್ತಿನ ಮಾತ್ರ ಎಡ್ಡೆ ಬೀಜದ ಎಡ್ಡೆ ಬುಳೆ ಬಿತ್ತಿ ಎಡ್ಡೆ ಎತ್ತನ ಎಡ್ಡೆ ಬುಳೆ ಬಿತ್ತಿ ಎಡ್ಡೆ ಎತ್ತನ ಎಡ್ಡೆ ನೇಜಿ ಎತ್ತನ ಎಡ್ಡೆ ಕೇಯಿ ಬತ್ತನ ಎಡ್ಡೆ ಬುಳೆ ಇಳುವರಿದಲ್ಲಿ ಇಂಚಿ ತೂನಾಗ ಎಡ್ಡೆ ಬಿತ್ತಿಡ್ದು ನಮ್ಮ ಸ್ಟಾರ್ಟ್ ಮಲ್ಪೋಡಾಪುಂಡು ಎಡ್ಡೆ ಮಣ್ಣು ಹಿಡ್ದು ನಮ್ಮ ಸ್ಟಾರ್ಟ್ ಮಲ್ಪೋಡಾಪುಂಡು ಈ ಸುರು ಮಲ್ಪುನಾಗ ಮಣ್ಣು ಪರೀಕ್ಷೆದ ಬಗ್ಗೆ ಮಲ್ತಂಡ ಒಂಜಿ ದಿನ ಉಂಡು ಈ ಬೀಜೋಪಚಾರ ಆಂದೋಲನ ಇನಿ ಭಾರಿ ಸಂಕ್ಷಿಪ್ತವಾದ ಏತು ಒಂಜಿ 2 ಗಂಟೆದ ಕಾರ್ಯಕ್ರಮ ನಮ್ಮ 15 ನಿಮಿಷಕ್ಕೆ ಮುಗೀತದ ಇಂದು 2 ಗಂಟೆ ಮಲ್ತನಿಂದಾಂಡ ಆತ ಜನಸಂಖ್ಯೆ ಇತ್ತಿನಿಂದಾಂಡ ಮುಲ್ ಕೇಳ್ನಕಲು ಅಗತ್ಯ ಇತ್ತಿನಕಲು ಸುತ್ತಮುತ್ತ ಉಂತದ್ದು ಮಲ್ತರಿಂದಾಂಡ ಎಂಕ್ಲೆ ಭಾರಿ ಖುಷಿ ಆಪುಂಡು ರಡ್ನೆ ಆಯ್ತ ಪ್ರಯೋಜನ ಸಿಕ್ಕೊಂಡು ಕೇಳ್ನಕ್ಲೆ ದಯಪಂಡ ಇಂದು ಅಗತ್ಯವಾಯಿನ ವಿಷಯ ಈ ಮುಂಗಾರು ಹಂಗಾಮದ ಬೀಜೋಪಚಾರ ಆಂದೋಲನ ಪ್ರತಿ ಅಂಕಲ ಹೋಬಳಿ ಮಟ್ಟೋಡು ಅಂಚನೆ ವಲಯ ಮಟ್ಟೋಡು ಅಂತ ಆಪುಂಡು ಈ ಸರ್ತಿ ಇಂಚನೆ ನಮ್ಮ ಈ ಅಜಕ್ಕರ್ ವಲಯ ಅಂಚನೆ ನನ್ನ ಹೆಬ್ರಿ ವಲಯ ಇಂಚ ಮತ್ತು ಅವರೇ ಉಂಡು ದುಂಬುಲ ಮಲ್ತದುಂಡು
ಇನ್ನು ಮೂಲೊಂಜಿ ಹೊಸತ್ತತ್ತು ಆಂಡಲ ಈ ಟೈಮುಡು ಮಲ್ತಂಡ ಜನಕ್ಕೆ ಪ್ರಯೋಜನ ಆಪುಂಡು ಇತ್ತ ಬಿತ್ತು ಪಾಡಿನ ಟೈಮ್ ಬತ್ತನು ಕೈತಾಲು ಇತ್ತ ಮೇಡಮ್ ಪಣ್ಣೆಕ್ಕು ಉತ್ತರ ಆಂಡು ತೋಜುಂಡು ಸಾಧಾರಣ ಮಟ್ಟಿಗೆ ನಿಕ್ಲಿಕ್ಕೆ ಪ್ರಯೋಜನಕ್ಕೆ ಅನ್ವಯ ಆ ಒಂದು ಫಂಡದು ಕೇಳೊಂದು ಎನ್ನ ಪಾತ್ರೆ ಮುಗಿಪುವೆ. ಈಗಾಗಲೇ ಮೇಡಮ್ ಪ್ರಶ್ನೆ ಕೇಳಿದ್ದಕ್ಕೆ ಉಪೇಂದ್ರ ನಾಯಕರು ಚೆನ್ನಾಗಿ ಉತ್ತರ ಹೇಳಿದ್ದಾರೆ. ಅವರು ಏನು ಜೊಳ್ಳು ಬೀಜ ಮೇಲೆ ಏನು ಬರ್ತದೆ ಅದರಲ್ಲಿ ಏನಾಗುತ್ತೆ ಅಂತ, ಅಡಿಗಡೆ ಇರುವಂಥದ್ದು ಮೊಳಕೆ ಚೆನ್ನಾಗಿ ಬರ್ತದೆ, ಮೇಲ್ಗಡೆ ಇರುವಂಥದ್ರಲ್ಲಿ 2 ಚಾನ್ಸಸ್ ಇರ್ತದೆ. ಒಂದು ಮೊಳಕೆನೇ ಬರಲ್ಲ, ನೀವು ಹಾಕಿರ್ತೀರ ಮೊಳಕೆನೇ ಬರಲ್ಲ ಅದು. ಎರಡನೇದು ಮೊಳಕೆ ಬಂದರೂ ಕೂಡ ತುಂಬ ವೀಕ್ ಆಗಿರ್ತದೆ ಸಸಿ. ಆ ವೀಕ್ ಆಗಿರೋ ಸಸಿ ಅವ್ರು ಹೇಳ್ದಂಗೆ ಮುಂದೆ ಇಳುವರಿನಲ್ಲೂ ಕೂಡ ವೀಕ್ ಆಗುತ್ತೆ. 2 ಚಾನ್ಸ್ ಅಷ್ಟೇ. ಹಾಗೆ ಒಂದು ಮೊಳಕೆ ಬರಲ್ಲ, ಇಲ್ಲಾಂದರೆ ಮೊಳಕೆ ಬಂದರೂ ಕೂಡ ತುಂಬ ವೀಕ್ ಆಗಿರ್ತದೆ. ನಾವು ಅದಕ್ಕೆ ಸೀಡ್ಲಿಂಗ್ ವಿಗರ್ ಅಂತೀವಿ. ಅಂದರೆ ನೀವು ಅಡಿಕೆನಲ್ಲಿ ಒಂದು ಒಳ್ಳೆಯ ಹಣ್ಣಾದ ಅಡಿಕೆ ಬೀಜ ಹಾಕಿದರೆ ಅಥವಾ ಕಾಯಿ ಅಡಿಕೆ ಬೀಜ ಹಾಕಿದರೆ ಏನಾಗುತ್ತೆ, ಹಣ್ಣಾಗಿದ್ದ ಬೀಜ ತುಂಬ ಚೆನ್ನಾಗಿ ದಪ್ಪಾಗಿ ಬರ್ತದೆ. ಅದೇ ಕಾಯಿ ಹಾಕಿದರೆ ಅದು ತುಂಬ ವೀಕ್ ಆಗಿರ್ತದೆ ಗಿಡ, ಅಷ್ಟೇ ಆ ಡಿಫ್ರೆನ್ಸ್ ಇರುತ್ತೆ. ಹಾಗಾಗಿ ಅಡಿಗಡದನ್ನು ಉಪಯೋಗಿಸ್ಬೇಕು ಅಂತ ಹೇಳ್ತಾರೆ ಅಷ್ಟೇ. ಎಡ್ಡೆ ಮಾಹಿತಿ ಕೊರಿಯರ್ ನಿಗ್ಲೆಗೆ ಧನ್ಯವಾದಗಳು. ಅಂಚನೆ ಐತ ಮಿತ್ತು ಒಂಜಿ ಪ್ರಶ್ನೆ ಉಂಡು. ದಾದ ಪಂಡ ಹಳ್ಳಿಡು ಬೀಜೋಪಚಾರ ಎಂಚ ಮಲ್ಪೇರು ಪಂಡ ಅಂಬಿ ನೀರುಡು ಬಿತ್ತುನ ದೀದು ಅವೇನು ಒಂಜಿ ದಿನ ಮುರ್ಕದ್ದೀದು ಮರುದಿನ ದೆತ್ತದು ಬಿತ್ತುಗೆ ದೀಪೇರು. ಯಾನೊಂಜಿ IT ಉದ್ಯೋಗಿ ಅಂಡ ಕೃಷಿತ ಮಿತ್ತು ಮಸ್ತ್ ಒಲವು 14 ವರ್ಷದಿಂಚಿ IT ಕ್ಷೇತ್ರಡು ಸೇವೆ ಸಲ್ಲಿಸಣ ಅಂಡಲ ಭತ್ತದ ಕೃಷಿ ಇಪ್ಪು, ಗೇರು ಕೃಷಿ ಇಪ್ಪು, ಅಡಿಕೆ ಕೃಷಿ ಇಪ್ಪು, ಅಂಚನೆ ಬಾಳೆ ಕೃಷಿ ಒಂದು ಪೂರ ಮಲ್ತೊಂದಿಪ್ಪು ನಂಚಿತ್ನ ಒಂಜಿ ಕೃಷಿ ತಮಿತ್ತು ಮಸ್ತ್ ಒಲವಿತ್ನ ವ್ಯಕ್ತಿ. ಮಸ್ತ್ ಜನ ಬಂಡೇರು ಕಂಡೋಗು ಪೋನಾಗ ನಿಗುಲು ಎನ್ನಿ ಲೆಕ್ಕ ಮಲ್ಪರೆ ಸಾಧ್ಯ ಇಜ್ಜಿ ಕಂಡದ ಬೆಲೆ ಸಾಧ್ಯ ಇಜ್ಜಿಂದು ಇತ್ತೆ 4ನೇ ಬುಳೆ ಭತ್ತದ 4ನೇ ಸರ್ತಿದ ಬುಳೆನು ಮಲ್ತೊಂದುಲ್ಲ ಯಾನು 4ನೇ ಸಲ ಈ ಸರ್ತಿ ಭತ್ತದ ಬುಳೆ ಆತಂಡು ಹಿರಿಯರ್ನ ಭೂಮಿ ಇತ್ತುಂಡು ಅವೆತೋ ಕಾರಣಗೆ ಪಡಿಲು ಬುರೊಂದಿತ್ತುಂಡು ಅವೆಂದು ಮಲ್ಪಡು ಪನ್ಪುನೊಂಜಿ ಆಶೆ ಉದ್ದೇಶ ಅಂಚನೆ ಜೋಕ್ಲೆಗೆ ಐತ ಬಗ್ಗೆ ತೆರ್ಪಾವಡು ಪನ್ಪುನಂಚಿತ್ತ ಒಂಜಿ ಮಹತ್ವಾಕಾಂಕ್ಷೆ ದೀವೊಂದು ಐಟ್ ಲಾಭ ನಷ್ಟ ಪನ್ಪುನವೇನು ಬದುಕದಿದ್ದು ಈ ಪ್ರಯತ್ನ ಮಲ್ತೆ ಎಂಕ್ ಸಹಾಯ ಏನಿ ಯೂಟ್ಯೂಬ್ ನೆಟ್ ದಿಕ್ಕಿನಂಚಿತ್ನ ಮಾಹಿತಿದ ಪ್ರಕಾರ ಇತ್ತೆ ಸರ್ ಬೀಜೋಪಚಾರ ಬಂಡೇರು ಅಂಚಿತ್ನ ಬೀಜೋಪಚಾರನು ಹ್ಯೂಮಿಕ್ ಆ್ಯಸಿಡ್ ಪನ್ಪುನಂಚಿತ್ನ ಒಂಜಿ ಆರ್ಗ್ಯಾನಿಕ್ ವಸ್ತುನು ಉಪಯೋಗಿಸೋಣ ನಂಡ ಐಟ್ ಬಾರಿ ಪೊರ್ಲುದ ಸಸಿ ಬರ್ಪುಣು ಪನ್ಪುನಂಚಿತ್ನ ಮಾಹಿತಿ ಯೂಟ್ಯೂಬ್ ಸಿಕ್ಕಂಡು ಅವು ಓಲ್ ತಿಕ್ಕೊಂಡು ನನಗ ಅವೇನು ಉತ್ತರ ಪ್ರದೇಶದ್ದು ತರ್ಪಾಯ ನಮ್ಮ ಆನ್ಲೈನ್ ಮುಖೇನ ಉತ್ತರ ಪ್ರದೇಶದ್ದು ತರ್ಪಾಯ ಕಾರಣ ಐತೆ ಎಂಕುಲು ಉನ್ಪುನಂಚಿತ್ನ ನುಪ್ಪು ಅವು ಆರ್ಗ್ಯಾನಿಕ್ ನುಪ್ಪು ಆದಿಪ್ಪಡು ಪನ್ಪುನ ಕಾರಣಗ ಆರ್ಗ್ಯಾನಿಕ್ ವಿಧಾನವನ್ನು ನಾಡೊಂದು ಪೋಯ ಇತ್ತೆ ಅವೇನು ಬೀಜೋಪಚಾರಕ್ಕೆ ಉಪಯೋಗಿಸವ ಅಂಚನೆ ಗೊಬ್ಬರ ಆದವೇನು ಸಿಂಪರಣೆ ಮಲ್ಪ ಇತ್ತೆ ಎಂಕಿಪ್ಪುನ ಪ್ರಶ್ನೆ ದಾದ ಬಂಡ ಆಯ್ಕೆ ಭೂಮಿಗೆ ದಾದ ಕೊರಡೊಂದು ಗೊತ್ತಾಂಡು ಬೀಜೋಪಚಾರ ಎಂಜ ಮಲ್ಪಡೊಂದು ಹ್ಯೂಮಿಕ್ ಆ್ಯಸಿಡ್ ಗೊತ್ತಾಂಡು ಅಂಡ ಬಿತ್ತು ಪಾಡಿ ಬೊಕ್ಕ ಒಂಜಿ 20 ದಿನ ಆಯ್ಬೊಕ್ಕ ಐಕ್ ಪುರಿ ಬತ್ತಾರೆ ಸುರಾಪುಣ್ ಐಕ್ ಆರ್ಗ್ಯಾನಿಕ್ ಮರ್ದುಲು ನಡತೊಂದಿಜ್ಜ ಒಂಜಿ ವೇಳೆ ಕೈಬೇವುದ ಎಣ್ಣೆನ ಸ್ಪ್ರೇ ಮಲ್ತನ ನಂಡಲ ಇತ್ತದ ಪುರಿ ಎಂಚ ಕೊರೋನಾ ವೈರಸ್ ಆತು ಒಂಜಿ ಪ್ರಭಾವ ಉಂಡ ಅಂಚನೆ ಇತ್ತದ ಈ ಪುರಿಕುಲ್ಲ ಆತ ಪ್ರಭಾವ ಇಲ್ಲ ಅವು ಆರ್ಗ್ಯಾನಿಕ್ ರೀತಿಡ್ ಸೈಯೊಂದಿಜ್ಜ ಐಕ್ ದಾದಾಂಡಲ ನಿಗ್ಲೆಡ ಒಂಜಿ ಸೊಲ್ಯೂಷನ್ ಇತ್ತನು ನಂಡ ಪಂಡರ್ಡ ಬಾರಿ ಎಡ್ಡೆ ಇತ್ತನು. ಯಾವುದು ಅಂತನಾ ನೀವು ಕೇಳ್ತಾ ಇರೋದು? ಆರ್ಗ್ಯಾನಿಕಲ್ಲಿ ಯಾವುದು ಉಂಟು ಅಂತನಾ ಅಥವಾ ಹಾಂ ಹುಳ ಸಾಯಲಿಕ್ಕೆ? ಆ್ಯಕ್ಚುಲಿ ನಿಮಗೆ ಒಂದು ಸಿಗುವಂಥದ್ದು ನಿಮ್ಮ ಬೇವಿನ ಎಣ್ಣೆ. ಪ್ರಥಮವಾಗಿ ಬೇವಿನ ಎಣ್ಣೆ ಸಿಗುತ್ತೆ, ಅದರಲ್ಲೇ ಕಾನ್ಸಂಟ್ರೇಟೆಡ್. ನಿಮ್ಮ ಬೇವಿನ ಎಣ್ಣೆಯಲ್ಲಿ 2 ರೀತಿ ಇರ್ತದೆ. ಒಂದು ಕ್ರೂಡ್ ಆಯಿಲ್ ಅಂದರೆ ಬೇವಿನ ಎಣ್ಣೆ ಡೈರೆಕ್ಟ್ ಇರುತ್ತೆ. ಅದನ್ನು ನೀವು ಸೋಪಿನ ಪೌಡ್ರ್ ಮಿಕ್ಸ್ ಮಾಡಿ ಅದನ್ನು ಸ್ಪ್ರೇ ಮಾಡ್ಬೋದು. ಅಂದರೆ ಆವಾಗ ಸೋಪಿನ ಪೌಡ್ರ್ ಯಾಕೆ ಮಿಕ್ಸ್ ಮಾಡ್ತಾರೆ ಅಂದರೆ ಅದು ನೀರಲ್ಲಿ ಕರಗೋದಿಲ್ಲ ಬೇವಿನ ಎಣ್ಣೆ, ಹಾಗಾಗಿ ಸೋಪಿನ ಪೌಡ್ರ್ ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡ್ತಾರೆ. ಇನ್ನೊಂದು ಇದರ ಅಜಡೈರೆಕ್ಟಿನ್ ಅಂತ ಡೈರೆಕ್ಟ್ ಸಿಗುತ್ತೆ, ಅದು ಕಾನ್ಸಂಟ್ರೇಟೆಡ್. ಅಜಡೈರೆಕ್ಟಿನ್ ಅಂದರೆ ಅದು 3%, 0.003%, 0.005% ಹಂಗೆ ಬರುತ್ತೆ. ಅದು ನೀವು ಆಲ್ಮೋಸ್ಟು 3 to 5 ml per ಲೀಟರ್ ಹಾಕಿ ಸ್ಪ್ರೇ ಮಾಡಬೇಕು. ಅದು ಅಜಡೈರೆಕ್ಟಿನ್ ಅಂದರೆ ಬೇವಿನ ಎಣ್ಣೆಯ ಕಾನ್ಸಂಟ್ರೇಷನ್ ಇರ್ತದೆ, ಅದು ಡೈರೆಕ್ಟ್ ನೀರಲ್ಲಿ ಕರಗ್ತದೆ, ಅದನ್ನು ಉಪಯೋಗಿಸ್ಬೋದು. ಅದು ಇಲ್ಲಾಂದರೆ ಕೆಲವು ಜನ ನಿಮ್ಮ ನೀಮಾಸ್ತ್ರ
ನಿಮ್ಮ ಬೆಳ್ಳುಳ್ಳಿ ಮತ್ತು ಮೆಣಸನ್ನು ಹಸಿ ಮೆಣಸನ್ನು ಉಪಯೋಗಿಸ್ಬಿಟ್ಟು ಬೇರೆ ಬೇರೆ ಫಾರ್ಮುಲೇಷನನ್ನು ಮಾಡ್ಕೊಂಡು ಮಾಡ್ತಾರೆ. ಅದು ಕೂಡ ಇದೆ, ಅದಕ್ಕೆ ಟೆಕ್ನಾಲಜಿ ಇದೆ. ಬೇಕಾದ್ರೆ ಅದನ್ನು ನಾನು ಕಳಿಸ್ಕೊಡ್ತೇನೆ ನಿಮಗೆ. ಅದನ್ನು ಈಗ ನಿಮ್ಮ ಬೆಳ್ಳುಳ್ಳಿಯನ್ನು ಜಜ್ಜಿ ಪುಡಿ ಮಾಡಿ ಅದಕ್ಕೆ ಜೊತೆಗೆ ಹಸಿ ಮೆಣಸನ್ನು ಹಾಕಿಬಿಟ್ಟು ಅದನ್ನು ಒಂದು 2-3 ದಿನಗಳ ಕಾಲ ಅದನ್ನು ರಸವನ್ನು ತೆಗೆದುಬಿಟ್ಟು ನಂತರ ಅದನ್ನು ಡೈಲ್ಯೂಟ್ ಮಾಡಿ ಉಪಯೋಗಿಸ್ತಾರೆ. ಅದು ಕೂಡ ಇದೆ, ಅವುಗಳನ್ನು ಕೂಡ ಬಳಸ್ಬೋದು, ಏನು ತೊಂದರೆ ಇಲ್ಲ, ಅದರಲ್ಲೂ ಆಗ್ತದೆ. ಬೇರೆ ಇನ್ನು ಈಗ ನೀವು ಹ್ಯೂಮಿಕ್ ಆ್ಯಸಿಡ್ ಹೇಳಿದ್ರಿ, ಹ್ಯೂಮಿಕ್ ಆ್ಯಸಿಡ್ ಇಲ್ಲೂ ಕೂಡ ಸಿಗುತ್ತೆ, ಆ್ಯಕ್ಚುಲಿ ಮಾರ್ಕೆಟಲ್ಲೂ ಇಲ್ಲೂ ಸಿಗುತ್ತೆ. ಹ್ಯೂಮಿಕ್ ಆ್ಯಸಿಡ್ ನೀವು ಸೀಡ್ ಟ್ರೀಟ್ಮೆಂಟು ಇದೆ, ಆನಂತರ ಭೂಮಿಗೂ ಹಾಕ್ಲಿಕ್ಕಿದೆ, ಸ್ಪ್ರೇನೂ ಮಾಡಲಿಕ್ಕಾಗತ್ತೆ. ಹ್ಯೂಮಿಕ್ ಆ್ಯಸಿಡನ್ನು ಸ್ಪ್ರೇ ಆಗೂ ಮಾಡ್ಬೋದು, ಏನು ತೊಂದರೆ ಇಲ್ಲ, ಉಪಯೋಗ ಬರ್ತದೆ ಅದಕ್ಕೆ. ಈಗ ಮೇಡಮ್ ಅವ್ರು ಹೇಳಿದರು ಅದು ಸಾವಯವ ಮುಖಾಂತರ ಕೀಟ ಕಂಟ್ರೋಲ್ ಮಾಡೋದಂತ. ಈಗ ಭತ್ತದಲ್ಲಿ ಬರುವಂಥ ಬಂಬೂಚಿ ಕೀಟ ಇದೆಯಲ್ಲ, ಅದಕ್ಕೆ ನೀವೀಗ ಹುಳಿ ಮಜ್ಜಿಗೆ, ಬೆಳ್ಳುಳ್ಳಿ ಕಷಾಯ ಮತ್ತು ಇಂಗದ ಹುಡಿ ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡಿದರೆ ತೆನೆ ಬರುವಾಗ ಆ ಬಂಬು ಬರುವಂಥದ್ದನ್ನು ತಡೆಗಟ್ಟಬೋದು. ಮತ್ತು ಕೆಲವು ಕೀಟಗಳು, ಈ ರಸ ಹೀರುವ ಕೀಟ ಭತ್ತದಲ್ಲಿ ಎಲೆ ಕಟ್ ಮಾಡೋದು, ಬಿಳಿ ಒಲಿ ಸುತ್ತುವಂಥದ್ದು ಉಂಟಲ್ಲ, ಅದಕ್ಕೂ ಸಹ ಹುಳಿ ಮಜ್ಜಿಗೆಗೆ ಈ ಬೆಳ್ಳುಳ್ಳಿ ಕಷಾಯ ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡಿದ್ದೆ ಆದರೆ ಅದನ್ನು ಸಹ ಕಂಟ್ರೋಲ್ ಮಾಡಲಿಕ್ಕೆ ಆಗ್ತದೆ. ಇಂಗದ ಹುಡಿ ತುಂಬ ಒಳ್ಳೆಯದು. ಇವೆಲ್ಲ ಆಲ್ಟರ್ನೇಟಿವ್ ಮುಂಚಿನ ಕಾಲದ ರೈತರೆಲ್ಲ ಯೂಸ್ ಮಾಡ್ತಾಯಿದ್ರು. ಈಗೆಲ್ಲ ರಾಸಾಯನಿಕಕ್ಕೆ ಮೊರೆ ಹೋಗಿ ಅವ್ರು ಹೇಳಿದಾಗೆ ಅದು ಮಣ್ಣು ಹಾಳಾಗ್ತದೆ ಅಂತ ತಡೆಗಟ್ಟೋದಕ್ಕೂ, ಮತ್ತು ಸಾವಯವ ಬಳಸಿದರೆ ಒಳ್ಳೆಯದಂಥ ಪ್ರಾಕೃತಿಕವಾಗಿ ಇಂಥದನ್ನು ನೀವು ಆದಷ್ಟು ಬೆಳ್ಳುಳ್ಳಿ ಕಷಾಯ ಮತ್ತು ಹುಳಿ ಮಜ್ಜಿಗೆ, ಇಂಗದ ಹುಡಿಯನ್ನು ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡಿ. ಅದಲ್ಲದೆ ಹೋದರೆ ಅದೆಲ್ಲ ಕಷ್ಟ ತಯಾರು ಮಾಡಲಿಕ್ಕೆ ಅಂತೇಳಿ ಅಂದರೆ ನಮ್ಮ ಕೃಷಿ ಇಲಾಖೆಯಲ್ಲಿ ಸರ್ ಹೇಳಿದಾಗೆ ಅಜಾಡಿರೆಕ್ಟಿನ್ ಅಂದರೆ ಲಿಂಬಿಸಿಡಿನ್ ಅಂತೇಳಿ, ನೀಮ್ ಆಯಿಲ್, ಬೇವಿನ ಎಣ್ಣೆ, ಅದು ನಾವು 50% ಸಬ್ಸಿಡಿಯಲ್ಲಿ ಪ್ರತಿ ಸಲವೂ ಕೊಡ್ತೀವಿ, ಈಗಲೂ ನಾವು ಕೊಡ್ತೀವಿ. ಆದ್ದರಿಂದ ಅದನ್ನು ನೀವು 1 ಲೀಟರ್ ನೀರಿಗೆ 2 ml ಅಥವಾ 5 ml ನೀವು ಔಷಧಿಯನ್ನು ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡಿದ್ದೇ ಆದರೆ ಕೀಟದ ಮುಂಜಾಗ್ರತೆಯಾಗಿ ಕೀಟಗಳನ್ನು ಕಂಟ್ರೋಲ್ ಮಾಡ್ಬೋದು. ಇದು ರಾಸಾಯನಿಕ ಅಲ್ಲ, ಸಾವಯವ ರೀತಿಯಲ್ಲಿ. ಆದಷ್ಟು ನೀಮ್ ಆಯಿಲ್ ನೀವು ಉಪಯೋಗಿಸಿದರೆ ಅದು ಈಗ ಭತ್ತ ನಾಟಿಯಾಗಿ 15 ದಿವಸಕ್ಕೆ ಸಸಿ ಜೀವ ಆಗುವಾಗಲೇ ನೀವು ಬೇವಿನ ಎಣ್ಣೆ ಸ್ಪ್ರೇ ಮಾಡಿದ್ದೇ ಆದರೆ ಅದು ಎಲೆ ಕಹಿ ಆದ ಮೇಲೆ ಆ ಕೀಟಗಳು ಬರೋದಿಲ್ಲ. ಅದನ್ನು ಮಾಡಿ, ಅಥವಾ ಹುಳಿ ಮಜ್ಜಿಗೆಗೆ ನೀವು ಇದು ಬೆಳ್ಳುಳ್ಳಿ ಕಷಾಯ ಮಿಕ್ಸ್ ಮಾಡಿ ಸ್ಪ್ರೇ ಮಾಡಿದರೂ ಕೂಡ ಈ ಕೀಟದ ಬಾಧೆಯನ್ನು ತಪ್ಪಿಸ್ಬೋದು. ಇದು ರಾಸಾಯನಿಕ ರಹಿತ ಅಜಾಡಿರೆಕ್ಟಿನ್, ಲಿಂಬಿಸಿಡಿನ್, ನೀಮ್ ಆಯಿಲ್ ಅಂತೇಳಿ ಬರುವಂಥದ್ದು. ನಮ್ಮಲ್ಲಿ 1/2 ಲೀಟ್ರ್ ಔಷಧಿಯನ್ನು 160 ರೂಪಾಯಿ ಅದರ ಕ್ರಾಯ, 80 ರೂಪಾಯಿ ರೈತರು ಕಟ್ಟಲಿಕ್ಕೆ, 80 ರೂಪಾಯಿ ಸಬ್ಸಿಡಿಯಲ್ಲಿ ನಾವು ರೈತರ ಪಾಲಿನ ಹಣ ಪಡ್ಕೊಂಡು ಕೊಡ್ತೀವಿ. ಒಬ್ಬ ರೈತರಿಗೆ 2.5 ಲೀಟ್ರ್ವರೆಗೆ ಎಣ್ಣೆಯನ್ನು ನಾವು ಕೊಡ್ತೀವಿ. ಅದನ್ನು ಸ್ಪ್ರೇ ಮಾಡಲಿಕ್ಕೆ ಅವಕಾಶ ನಿಮಗೆ ಸಿಗ್ತದೆ. ಆದಷ್ಟು ಸ್ಪ್ರೇ ಮಾಡಿದ ಮೇಲೆ 3 ಗಂಟೆ ಮಳೆ ಬರಬಾರ್ದು, ಅದನ್ನೊಂದು ಜಾಗ್ರತೆ. ಸ್ಪ್ರೇ ಮಾಡಿದ ತಕ್ಷಣ ಮಳೆ ಬಂದರೆ ಮತ್ತೆ ಅದು ತೊಳೆದು ಹೋಗಿಬಿಡ್ತದೆ. ಆದ್ದರಿಂದ ಆದಷ್ಟು ನೀವು ಮಳೆ ನೋಡಿಕೊಂಡು ನೀವು ಸ್ಪ್ರೇ ಮಾಡೋದು ಒಳ್ಳೆಯದು. ಮುಂಗಾರಿನಲ್ಲಿ ಸ್ವಲ್ಪ ಸಿಂಪರಣೆ ಕಷ್ಟ. ಈ ಬೇಸಿಗೆಯಲ್ಲಿ ಹಿಂಗಾರು ಮತ್ತು ಬೇಸಿಗೆ ಭತ್ತ 2ನೇ ಬೆಳೆ 3ನೇ ಬೆಳೆ ಮಾಡುವಾಗ ಇದು ಒಂದು ಅನುಕೂಲ ಆಗ್ತದೆ. ಆ ಸ್ಪ್ರೇಗಳನ್ನು ಉಪಯೋಗಿಸ್ಕೊಳ್ಳಿ. ಇದಿಷ್ಟು ನಾನು ಈಗ ಹೇಳಿದೆ. ಇನ್ನು ಕೊನೆಯ ಘಟ್ಟಕ್ಕೆ ಬರ್ತಾ ಇದ್ದೇವೆ. ನಾನು ಈ ಜೈ ತುಳುನಾಡು ಸಂಘದ ಪದಾಧಿಕಾರಿಗಳಲ್ಲಿ ಒಂದಿಷ್ಟು ಪುಸ್ತಕಗಳನ್ನು ನಾನು ಕೊಡ್ತೀನಿ. ಇದರಲ್ಲಿ ನಾನು ಹೇಳಿರುವಂಥ ಎಲ್ಲ ಸ್ಕೀಮ್ಗಳ ಬಗ್ಗೆ ಮಾಹಿತಿ ಇದೆ. ನಮಗೆ ಪುರ್ಸೊತ್ತಿದ್ದಾಗ ಯಾರಿಗೆ ಇಂಟ್ರೆಸ್ಟ್ ಇದ್ದವರು ಆ ಪದಾಧಿಕಾರಿಗಳನ್ನ ಸಂಪರ್ಕ ಮಾಡಿ ಓದಿ ಮಾಹಿತಿ ತಿಳ್ಕೊಳ್ಳಿ. ಒಂದು ವೇಳೆ ಇನ್ನೂ ಹೆಚ್ಚಿಗೆ ಬೇಕಂದರೆ ನಾವು ಕಚೇರಿಗೆ ಬಂದರೆ ಅಲ್ಲಿ ಕೊಡ್ತೀವಿ. ನಾನೊಂದು ಸ್ವಲ್ಪ ಪುಸ್ತಕವನ್ನು ಹಿಡ್ಕೊಂಡು ಬಂದಿದ್ದೆ. ಈ ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟಂಥ ಎಲ್ಲ ಸ್ಕೀಮ್ಗಳ ಬಗ್ಗೆ ಇದರಲ್ಲಿ ನಾನು ಇಷ್ಟೊತ್ತು ಹೇಳಿರುವಂಥ ಮಾಹಿತಿಗಳ ವಿವರ ಎಲ್ಲ ಇದರಲ್ಲಿದೆ. ಅದನ್ನು ತಾವು ಬಳಸ್ಕೊಳ್ಳಿ. ಮತ್ತು ಇದರಲ್ಲಿ ನಮ್ಮ ಇಲಾಖೆಯ ಎಲ್ಲ ಜಿಲ್ಲಾ ಮಟ್ಟದಿಂದ ಹಿಡಿದು ತಾಲೂಕು ಮಟ್ಟದ ಅಧಿಕಾರಿಗಳ ದೂರವಾಣಿ ಸಂಖ್ಯೆ, ಜಿಲ್ಲಾ ಕಚೇರಿಯ ಕೇಂದ್ರ ಸಂಖ್ಯೆ, ಎಲ್ಲ ಫೋನ್ ನಂಬರ್ಗಳು ಇದ್ದಾವೆ, ಅದು ಕಾಂಟ್ಯಾಕ್ಟ್ ಮಾಡ್ಬೋದು. ಇನ್ನೊಂದು ಕಡೆ ವಿಚಾರ ಆವಾಗ ಹೇಳೋದು ಮರ್ತೋಯ್ತು. ಒಂದು ಫೋನ್ ನಂಬರ್ ತಾವು ಬರ್ಕೊಳ್ಳಿ. ಮಳೆ ಈ ಭಾಗದಲ್ಲಿ ಈಗ ಫೋನ್ ಮಾಡಿ ಕೇಳಿದೆ ನಾನು, ಮಾಹಿತಿ ಮುಗಿದ ಮೇಲೆ ಹಿಂದೆ ಹೋಗಿ. ಕಿಸಾನ್ ಕಾಲ್ ಸೆಂಟರ್ ಅಂತೇಳಿ, ಇದು ಫ್ರೀ ಕಾಲ್ ಸೆಂಟರ್, ಇದು ಉಚಿತ ಕರೆ. 1800-180-1551. ಇದೇನಪ್ಪ ಇಷ್ಟು ನಂಬರ್ ಹೇಳಿದ್ರೆ ಅಂತ ನೀವು ತಿಳ್ಕೊಬೋದು. ಇದನ್ನು ನಿಮ್ಮ ಮೊಬೈಲ್ನಿಂದ
ಹೊರಗೆ ಹೋಗಿ ನೀವು ಮತ್ತೆ ಫೋನ್ ಮಾಡಿ ಎನಿ ಟೈಮ್ ಮಾತಾಡ್ಕೊಳ್ಳಿ. 1800-180-1551. ನಾನಿದು ಫೋನ್ ಮಾಡಿ ಈಗ ಕೇಳಿದೆ, ನಾನು ಕಾರ್ಕಳ ತಾಲೂಕು ಅಜ್ಜಕಾರಲ್ಲಿ ಇವತ್ತು ಮಳೆ ಉಂಟಾ ಅಂತ ಕೇಳಿದೆ. ಅವರು ಹೇಳಿದರು ಇನ್ನು 2 ದಿವಸ ಮಳೆ, ಮೋಡ ಕವಿದ ವಾತಾವರಣ ಇದೆ, ಬುಧವಾರದಿಂದ ಮಳೆ ಬರ್ತದೆ ಅಂತ ಹೇಳಿದರು. ಆದ್ದರಿಂದ ನಿಮಗೆ ಒಂದು ಟೈಮ್ ಇದ್ದರೆ ನೀವು ಫೋನ್ ಮಾಡಿ ತಿಳ್ಕೊಳ್ಳಿ. ಯಾಕಂದ್ರೆ ನಿನ್ನೆಲ್ಲಿ ಮೊನ್ನೆ ಒಬ್ಬ ರೈತ ಬೈಲೂರಿನಲ್ಲಿ ನನಗೆ ಫೋನ್ ಮಾಡಿ ಕೇಳಿದ. ಆ ಫೋನ್ನ ಯಾಕೆ ಕೇಳಿದ್ರೆ, ನಾನು ಇವತ್ತು ತೆಂಗಿನಕಾಯಿ ಹೊಡಿತೇನೆ, ಕೊಬ್ಬರಿ ಒಣಗಿ ಹಾಕಲಿಕ್ಕೆ ಹೊಡಿತೇನೆ, ಮಳೆ ಉಂಟಾ ಸರ್, ಮಾಹಿತಿ, ಹವಾಮಾನ ಮಾಹಿತಿ ಹೇಳಿ ಅಂತ. ಆವಾಗ ನಾನು ಫೋನ್ ಮಾಡಿ ಕೇಳಿದೆ, ಇವತ್ತಿನಿಂದ 3 ದಿನ ಮಳೆ ಇದೆ, ಹೊಡಿಯೋದು ಬೇಡ ಕೊಬ್ಬರಿ ಅಂತ, ನಿಮ್ಮ ಅನುಕೂಲ ನೋಡ್ಕೊಳ್ಳಿ ಅಂತ. ಶುಕ್ರವಾರ ಫೋನ್ ಮಾಡಿದೆ, ಅವ್ರು ಹೇಳಿದಾಗ 2 ದಿವಸ ಮಳೆ ಬಂತು ನಿನ್ನೆ ಮೊನ್ನೆ. ಹಾಗಾಗಿ ನಿಮಗೆ ಅನುಕೂಲ ಆಗ್ತದೆ. 100ಕ್ಕೆ 100 ಸತ್ಯ ಅಂತ ಹೇಳಿಕ್ಕಾಗೋದಿಲ್ಲ. ಕೆಲವು ಏರಿಯಾದಲ್ಲಿ ನೀವು ಎಮರ್ಜೆನ್ಸಿ ನೀವು ಈ ನಂಬರನ್ನು ಫೋನ್ ಮಾಡಿ ಮಳೆ ಮಾಹಿತಿಯನ್ನು ತಿಳ್ಕೊಬೋದು. ಇದು ಫ್ರೀ ಕಾಲ್ ಸೆಂಟರ್, ನಿಮ್ಮ ಮೊಬೈಲ್ನಲ್ಲೇ ಫೋನ್ ಮಾಡಿ ಮಳೆಯ ವಾತಾವರಣವನ್ನು ತಿಳ್ಕೊಬೋದು. 1800-180-1551 ಇಷ್ಟು ನಂಬರ್ ನಿಮ್ಮ ಮೊಬೈಲಿಗೆ ಹಾಕಿ ಫೋನ್ ಮಾಡಿದರೆ ಇವತ್ತಿನ ವಾತಾವರಣ ಮಳೆ ಬಗ್ಗೆ ಹೇಳ್ತದೆ. ನಾನು ಕೇಳಿದ ಪ್ರಕಾರ ಬುಧವಾರದಿಂದ ಈ ಭಾಗದಲ್ಲಿ ಮಳೆ ಉಂಟಂತ ಹೇಳಿದರು ಹವಾಮಾನ ಇಲಾಖೆ, ಕಿಸಾನ್ ಕಾಲ್ ಸೆಂಟರ್. ಇಷ್ಟು ನಾವು ಮಾಹಿತಿಯನ್ನು ಹೇಳಿದ್ದೇವೆ ಇವತ್ತು. ಇನ್ನೂ ಏನಾದರೂ ನಿಮಗೆ ಹೆಚ್ಚಿನ ಮಾಹಿತಿ ಬೇಕಾದರೆ ಇನ್ನೊಂದು ವೇದಿಕೆಯಲ್ಲಿ ನಿಮ್ಮ ಗ್ರಾಮದಲ್ಲಿ ಒಂದು 50 ಜನ ರೈತರನ್ನು ಒಟ್ಟು ಮಾಡಿ ಇದೇ ಮಾಹಿತಿಯನ್ನು ಕೇಳ್ಕೊಳ್ಳಿಕ್ಕೆ ತಮ್ಮ ಆಸಕ್ತಿ ಇದ್ದರೆ ನಾವು ಅಲ್ಲಿಗೆ ಬಂದು ಮಾಹಿತಿಯನ್ನು, ಇವತ್ತಿನ ಮಾಹಿತಿಯನ್ನು ಪುನಃ ಅಲ್ಲಿ ಕೊಡ್ತೇವೆ. ಇವತ್ತು ಹೇಳಿದಷ್ಟು ಜನ ಆಗಿಲ್ಲ, ನಮಗೆ ಸ್ವಲ್ಪ ಬೇಸರ. ಆದ್ದರಿಂದ ಬೇರೆ ವೇದಿಕೆಯಲ್ಲಿ ಜನ ಒಟ್ಟು ಮಾಡಿ, ನಿಮ್ಮ ಸ್ವಸಹಾಯ ಸಂಘನೋ ಅಥವಾ ಬೇರೆ ಏನಾದರೂ ಗ್ರೂಪ್ನಿಂದ ಮಾಡುವಂಥದ್ದಿದ್ದರೆ ಈ ಮಾಹಿತಿಗಳನ್ನು ನಾವು ಬಂದು ಕೊಡ್ತೀವಿ ಆ ವೇದಿಕೆಯಲ್ಲಿ. ನಮ್ಮನ್ನು ನೀವು ಒಂದು 4 ದಿವಸ ಮೊದಲು ನಮಗೆ ಹೇಳಬೇಕು, ಈ ಎಲ್ಲ ಮಾಹಿತಿಗಳನ್ನು ನಮಗೆ ನೀಡ್ತೀವಿ ಅಂತ ಹೇಳ್ತಾ ಅವಕಾಶಕ್ಕಾಗಿ ವಂದಿಸಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಬಂದುಲೆ ಕರಿನ 1 ಗಂಟೆ ಹಿಡಿದಿಂಚಿ ನಮ್ಮ ಈ ಕೃಷಿ ವಿಚಾರಗೋಷ್ಠಿಡು ಕೆಲವೊಂಜಾತು ವಿಚಾರನೂ ತೆರಿಯೊಂಡ. ಒಂಜಾತು ಇತ್ತೆ ನಮ್ಮ ಕೀಟನಾಶಕ ವಿಷಯ ಸಂಬಂಧಪಟ್ಟಿನಂಚಿನ ವಿಚಾರವೆಲ್ಲ ತೆರಿಯೊಂಡ. ಅಂಚನೆ ಒಂಜಿ ಯೋಜನೆ ಲಾದಿಪ್ಪು, ಪೂರಾ ಯೋಜನೆದ ಸಹಾಯಧನದ ಬಗ್ಗೆ, ಅತ್ತಡ ವಿಮೆತ ಬಗ್ಗೆ ಇಂಚ ಬೊಕ್ಕೊಂಜಾತು ಪ್ಯಾಂಪ್ಲೆಟ್ಲ ನಮಕ್ ಐತ ಬಗ್ಗೆ ಮಾಹಿತಿ ಇತ್ತಿನಂಚಿನ ಕರಪತ್ರೋನ್ಲ ಕೋರ್ಪ ಪಂಡೇರು. ಇಂಚ ಕೃಷಿ ಇಲಾಖೆ ನಮ್ಮನ ಇಲ್ಲದ ಬಾಕಿಲಿಗೆ ಕೈತಲ್ ಬತ್ತದು ನಮಕ್ ಮಾಹಿತಿ ಕೊರ್ರ ಅಗಲು ತಯಾರುಲ್ಲೇರು. ಅಂಚಾದು ನಮಕ್ ಬತ್ತನಂಚಿನ ಬುಲೆಕ್ಲೆಗಾಡು ಅಚ್ಚಿನ ಕಿನ್ನೆ ಗಿಡ ಆದಿಪ್ಪಾಡು ನಮ್ಮ ಐಕಲ್ಲೆಗೆ ಬತ್ತನಂಚಿನ ಕಾಯಿಲೆ ಅವು ನಮಕ್ ಬತ್ತಲಕನೇ ಬಂದು ಎನ್ನದು ನಮ್ಮ ಐತ ಒಂಜಿ ಆರೈಕೆ ಪಾಲನೆ ಮಲ್ತಂದಂಡ ಐತ ಒಂಜಿ ಬುಲೆ ನಮಕ್ ಐಕಲು ಕೊರ್ಪ. ಅಂಚಾದು ಇನಿತ್ತ ಈ ಒಂಜಿ ಸಂಪೂರ್ಣ ವಿಚಾರಗೋಷ್ಠಿ ಬಾರಿ ಪೊರ್ಲುಡು ನಡತದು ಬತ್ತಂಡು. ಕೃಷಿ ಇಲಾಖೆದ ಮಾತ ಒಂಜಿ ನಮ್ಮ ಒಂಜಿ ಎಕ್ಸ್ಪರ್ಟ್ನ ಅಗಲು ತಜ್ಞರು ಅಗಲು ತಂತ್ರಜ್ಞಾನ ತೆರಿದನಾಗಲಿ ಇತ್ತೆ ದಯಪಂಡ ನಮ್ಮ ಇಂಜಿನಿಯರಿಂಗ್ ಇತ್ತೆ ಕೃಷಿ ವೈಜ್ಞಾನಿಕ ರೀತಿಡು ಪೋಂದುಂಡು. ಇಂಜಿನಿಯರಿಂಗ್ ಬಟ್ಟೊಡ್ಲ ಈ ಒಂಜಿ ಕೃಷಿ ದನಾತ್ ಹೊಸ ಉಪಕರಣಗಳು ಬರೊಂದುಲ್ಲ. ಆ ಉಪಕರಣದ ಬಳಕೆದ ಬಗ್ಗೆಲ್ಲ ಒಂಜಾತು ಅಗಲು ಮಾಹಿತಿ ಕೊರ್ಪೇರು. ಖಂಡಿತ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ತುಳುನಾಡ ಕೃಷಿ ಮೇಳಡು ನಡತು ಬತ್ನೈಟ್ ಸಾರ್ಥಕತೆದ ಭಾವ ತೋಜೊಂದುಂಡು. ಅಂಚಾದ ಇನಿತ ಒಂಜಿ ಸುರುತ ಕಾರ್ಯಕ್ರಮ ಮಲ್ತನಂಚಿನ ಶ್ರೀ ಶ್ರೀನಿವಾಸ್ BB ತೋಟಗಾರಿಕಾ ಇಲಾಖೆದ ಹಿರಿಯ ಸಹಾಯಕ ನಿರ್ದೇಶಕರು ಅರೆಗಲ ಒಂಜಿ ಹೃತ್ಪೂರ್ವಕವೈನಂಚಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ಬೊಕ್ಕೊಂಜಿ ಮುಖ್ಯ ಕಾರ್ಯಕ್ರಮ ತೋಟಗಾರಿಕಾ ಇಲಾಖೆದ ಕೃಷಿ ಇಲಾಖೆದ ತಾಂತ್ರಿಕ ಅಧಿಕಾರಿ ಅಂಚಿನ ಶ್ರೀ ರಮೇಶ್ B ಉಳ್ಳಾಗಡ್ಡಿ ಮೇರ್ಲ ನಮಕ್ ಮಸ್ತ್ ಮಾಹಿತಿ ಕೊರಿಯರು ಅರೆಗಲ ಒಂಜಿ ವಿಚಾರಗೋಷ್ಠಿದ ಪರವಾದಿಯಾನು ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ನಮಕ್ ಬೀಜೋಪಚಾರದ ಬಗ್ಗೆ ಅಗಲ್ ಒಂಜಿ ಆಂದೋಲನ ಉಂಡುಗೆ ಐತ ನಮ್ಮ ಪ್ರಗತಿಪರ ಕೃಷಿಕರಾಯ್ನಂಚಿನ ಉಪೇಂದ್ರ ನಾಯಕ್ ಅಜಕಾರು ಮೇರ್ಲ ಒಂಜಿ ಸ್ಪಷ್ಟವಾದ ನಮಕ್ ಎಂಚ ಬೀಜಲು ಅವು ಮುರ್ಕುಂಡ ಮಾತ್ರ ಎಡ್ಡೆ ಬೀಜ ಬೊಕ್ಕ ನಿಜವಾದ ತೇಲಿನಂಚಿನ ಬೀಜಲು ಎಡ್ಡೆ ಹತ್ತು ಪಂಚಿನ ಸ್ಪಷ್ಟ ಮಾಹಿತಿ ಬೊಕ್ಕ ಆ ಕೆತ್ತಿದ ಅತ್ತಡ ಒಂಜಿ ಬಟಾಟೆದ ಮುಖಾಂತರ ಒಂಜಿ ಪ್ರಾತ್ಯಕ್ಷಿಕೆಗ ಒಂಜಿ ತೊಜಪಾದ ನಮಕ್ ಎಡ್ಡೆ ಬೀಜನು ಗುರುತಿಸನಂಚಿನ ಒಂಜಿ ಪ್ರಾತ್ಯಕ್ಷಿಕೆಯನ್ನು ಮಲ್ತು ತೊಜಪಾಯರು ಅರೆಗಿಲ ಹೃತ್ಪೂರ್ವಕವಾದ ಅಂಚಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ವಿಚಾರಗೋಷ್ಠಿದ ಮುಂದಿದ ಹೆಜ್ಜೆಗೆ ಸುಧಾಕರ್ ಮಾಸ್ಟರ್ಗೆ ಏನು ವಿನಂತಿ ಮಲ್ತೊಂದಲ್ಲಿ. ತುಳುನಾಡ ಕೃಷಿ ಮೇಳಡು ಕಾರ್ಲ ತಾಲೂಕುದ
ಕೃಷಿ ಇಲಾಖೆ ಅಂಜನಿ ತೋಟಗಾರಿಕೆ ಇಲಾಖೆ ನೆತ್ತ ಪ್ರಮುಖರು ನಮಕ್ ಇಡೆಗೆ ಬತ್ತದ ಮಸ್ತ್ ವಿಚಾರಗಳನ್ನು ತೆರಿಪಾದೇರು ನಮ್ಮ ಸರಿಯಾಯಿನ ರೀತಿಡು ಕೃಷಿ ಮಲ್ತಂಡ ಖಂಡಿತವಾದ್ಲ ನಮ್ಮ ಯಶಸ್ವಿ ಆಪ ಸರಿಯಾಯಿನ ಅಂಚಿನ ಎಡ್ಡ ರೀತಿಯ ಇಳುವರಿ ಹಿಡಿದು ಖಂಡಿತವಾದ್ಲ ತಿಕ್ಕೊಂಡು ನಮಕ್ ಸಂಪನ್ಮೂಲ ವ್ಯಕ್ತಿಗಳಾದ ಭಾಗವಹಿಸಿನಂಚಿನ ಈ ರೆಡ್ ಇಲಾಖೆದ ಮಹನೀಯರು ಅಂಜನೆ ಅರಣ್ಯ ಇಲಾಖೆದಾಗಲ್ಲ ಎಂಗ್ಲಿಗೆ ಸಹಕಾರ ಕೊಡ್ತೇವೆ ಸಹಯೋಗ ಕೊಡ್ತೇವೆ ಅಗಲಿಗೆಲ್ಲ ಎಂಗ್ಲು ಆಭಾರಿಯಾದುಲ್ಲ ಅಗಲಿಗೆ ಎಂಗ್ಲು ಮಂದಿರದ ಒತ್ತಿಡಿದು ಅನಂತ ಧನ್ಯವಾದಗಳನ್ನ ಸಮರ್ಪಣೆ ಮಲ್ಪ ಅಗಲೇ ನಮ್ಮನ ವೇದಿಕೆ ಇಪ್ಪನಂಚಿನ 3 ಜನ ಮಹನೀಯರಿಗೆ ಮುಂಬೈದ ಉದ್ಯಮಿಯಾದ ಇಪ್ಪನಂಚಿನ ಶ್ರೀಯುತ ಸತೀಶ್ ಶೆಟ್ಟಿ ಮೇರೆ ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಣದ ಕೇನೋನ್ಬ ಸತೀಶ್ ಅಣ್ಣ ಬಲೆ ನಮ್ಮನ ಕಾರ್ಯಕ್ರಮಗಳಿಗೆ ದುಮ್ಮುಡ್ದಿಂಚಿಲ ಸಹಕಾರನು ಸತೀಶ್ ಶೆಟ್ರು ಬೊಕ್ಕಾಗಲ ಫ್ಯಾಮಿಲಿದಾಗಲು ಕೊರೊಂದುಲ್ಲೇರು ಒಂಜಿ ಕರತಾಡೋದ ಮೂಲಕ ಒಂಜಿ ಅಗಲಿಗೆ ಧನ್ಯವಾದಗಳು ಸಮರ್ಪಣೆ ಮಲ್ಪಡು ಕೇನ್ನಂಚಿನ ಮಾತ ಬಂಧುಲೆಗಳ ಎಂಗ್ಲು ಸೊಲ್ಮೇಲೆನ ಈ ಸಂದರ್ಭಡು ಸಂದಾಯ್ತ ಮಲ್ಪುವ ನನ್ನ 2 ಜನ ಕೃಷಿ ಇಲಾಖೆಗೆ ಸಂಬಂಧಪಟ್ಟ ವೇದಿಕೆ ಬರ್ತದೆ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡಿಕೊಳ್ಳೋದಕ್ಕೇನು ಕೃಷಿ ಇಲಾಖೆದಾಗಲು ಕೃಷಿ ಇಲಾಖೆಯ ಇಬ್ಬರು ಇಲ್ಲಿದ್ದಾರೆ ಅನುಭವಕ್ಕೆ ಬಂದಿದೆ ಅವರು ಕೂಡ ನೆನಪಿನ ಕಾಣಿಕೆಯನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ.
ನೋಕು ಆಶ್ಲೇಷ್ ವರ ಜೋರದ ಕೈ ತಟ್ಟಿದ ಚಪ್ಪಾಳೆ ಬರುಡಿತ್ತಿಂಡು ಜಸ್ಟ್ ಮಿಸ್ ಮಲ್ಲೇಜಿ ನೆಕ್ಸ್ಟ್ ರೌಂಡ್ ನೆಕ್ಸ್ಟ್ ಇಯರ್ ಸುದೀಶ್ ಎಸ್ ಸುದೀಶ್ ಜೋರದ ಕೈ ತಾಟಿದ ಚಪ್ಪಾಳೆ ಬರಡೆ ನಮ್ಮ ಸುದೀಶ್ ಮೇರೆಗೆ ಅದ್ಭುತ ಪ್ರಯತ್ನ ಎಸ್ ಮಾಲೇಜ್ ಒಂಜಿ 4 ಜನ ಅಂಡಲ ಉಳ್ಳರತ್ತೆ 2 ಕೈ ಸೇರ್ತದೆ ಜೋರದ ತಾಟಿ ಕೊರಡಿತ್ತನ್ನು ಮಗುಲು ಎಸ್ ಎಸ್ ನೆಕ್ಸ್ಟ್ ಸುಜೀತ್ ಧೈರ್ಯದ ಏರ್ಲ ಪಾರ್ಟಿಸಿಪೇಟ್ ಮಲ್ಪನ ಕುಲಿತಾರಡ ಈ ಮರ್ಗಿಲ್ಗ ಬರಡು ಪಂದಿಕೇನುವ ಎಸ್ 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 ಅಣ್ಣ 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 ಆಯ್ಜಿನ ಪಡು ಎನಿವೇ ಗುಡ್ ಟ್ರೈ ವರ ಜೋರದ ಕ್ಲಾಸ್ ನಮ್ಮ ಸುಜಿತ್ ಮೇರೆಗೆ ಬರಡು ದಯದಿದೆ ನೆಕ್ಸ್ಟ್ ಇಯರ್ ಉಳ್ಳರ ಶಕ್ತಿ ಕಲ್ಲು ಎತ್ತುವಂತಹ ಸ್ಪರ್ಧೆ ಇತಿಹಾಸ ಬೇರು ಎಸ್ ಇತಿಹಾಸ ಟ್ರೈ ಮಲ್ಪಲೆ ತುಕ ಎಸ್ ನೆಕ್ಸ್ಟ್ ಇಯರ್ ಉಳ್ಳರ ನೆಕ್ಸ್ಟ್ ಇತಿಹಾಸ ಎಸ್ ನಾನು ನೆಕ್ಸ್ಟ್ ದತ್ತಾತ್ರೇಯ ಎಸ್ ಟ್ರೈ ಮಾಡ್ತಿಲ್ಲ ತುಕ ಆಪು ದತ್ತಾತ್ರೇಯ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಮಾತ ಮುಟ್ಟುದು ತಿರ್ತು ಪಾಡೊಂದು ರಾತೆ ಸರ್ ಎಂಚ ಅದರ್ಬಾರೆ ಇಜ್ಜಿ ಜೋಕುಲ ವಿಭಾಗಡೆ ನನ್ನ ಎಲ್ಲ ಪಾರ್ಟಿಸಿಪೇಟ್ ಮಲ್ಪನ ಕುಲುಲಾರ ಅದ್ವೈತ್ ಎಸ್ ಅದ್ವೈತ್ ಟ್ರೈ ಮಲ್ಪನೆ ತುಕ ಏರ್ ಅದ್ವೈತ್ ಏರ್ ಪ್ರಾಥಮಿಕ ವಿಭಾಗ ಇಚ್ಚಿನ ಪ್ರೌಢ ವಿಭಾಗ ಪ್ರಾಥಮಿಕ ವಿಭಾಗ ಮಲೇಜಿ ಆರ್ನ ಪ್ರಯತ್ನಗ ನಮ್ಮ ಜೋರದ ತಾಟಿನ ಕೊರಡೆ ಎನಿವೇ ಜೋಕ್ಲೆಗ್ ಎರಡನೇ ಅವಕಾಶ ಎಸ್ ಸುರುಕೀರ್ ಆಶ್ಲೇಷ್ ದೈದಿದ ಜೋರದ ತಾಟಿದ ಚಪ್ಪಾಳೆ ನಮ್ಮ ಆಶ್ಲೇಷ್ ಮೇರೆಗೆ ಕೊರ್ಲೆ ತುಕ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ 2ನೇ ಸುತ್ತು ಆಶ್ಲೇಷ್ ಎಸ್ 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 ಕಡಿಕಲ ತಿರ್ತವಾಡಿ ಅಂಚಿನ ಆಶ್ಲೇಷ್ ಮೇರೆಗೆ ಜೋರದ ತಾಟಿದ ಚಪ್ಪಾಳೆ ಬರಡೆ ಎಸ್ 2ನೇ ಸೆಕೆಂಡ್ ಸುದೀಶ್ ಎಸ್ ಆಪನ್ Okay, third, Sujit. You can up. Yes. Yes. ಜೋರದ ಕೈ ತಟ್ಟಿ ಬರಡೆ ಸುಜಿತ್ ಮೇರೆಗೆ ಎಸ್ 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 ಕಡೆಕಲ ತಿರ್ತು ಬಾಡಿಯರು ನನ್ನ ಇರ್ಲಲ್ಲರ ಎಸ್ ಅನಿಟ ಇತಿಹಾಸ 2ನೇ ಸುತ್ತು ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪ್ರೌಢ ಪ್ರಾಥಮಿಕ ವಿಭಾಗ ಮಲೇಜಿ ಮೆತ್ತಿರ್ತಿದ್ದವಾಡಿಯರೆ ಏರ್ಲೋಲ್ಲರ ಎಸ್ ಏರ್ಲೋಲ್ಲರ ಓಕೆ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ನಾನೊಂದು ರೌಂಡ್ ಮಲ್ಪಡೆ ಇಂಚ ಅಗೊಲ್ 2 ಜನನೇ ಏರ್ ಫಸ್ಟ್ ಏರ್ ಸೆಕೆಂಡ್ ಓಕೆ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪ್ರೌಢ ಪ್ರಾಥಮಿಕ ವಿಭಾಗ ಸುರೂತ ಇನಾಮು ಗೆಂದಿನಾರು ಆಶ್ಲೇಷ್ ಮೇರು ವರ ಜೋರದ ತಾಟಿದ ಚಪ್ಪಾಳೆ ಬರಡೆ ನಮ್ಮ ಆಶ್ಲೇಷ್ ಅಂಚನೆ 2ನೇ ಇನಾಮು ಗೆಂದಿನಾರು ಸುಜೀತ್ ಕುಲಾಲ್ ಜೋರದ ತಾಟಿದ ಚಪ್ಪಾಳೆ ಬರಡೆ ನಮ್ಮ ಸುಜೀತ್ ಕುಲಾಲ್ ಮೇರೆಗ ಸೋಲ್ಮೇಲೆ ಬಂದಿಲ್ಲ ನನ್ನ ಹಿರಿಯ ಕಲ್ಲ ವಿಭಾಗ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ದೈವಿದು ಅಲ್ಪ ಮಾತ ಜಮನರು ಸೇರ್ತಾರ ಪೊಂಜುವನ ಕುಲು ಸೇರ್ತಾರ ದೈವಿದು ಎದುರು ಮರ್ಗಿಲ್ಗ ಬರಡು ಪಂದ ಕರೆ ಕೊರೊಂದುಲ್ಲ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ ಎಸ್ ಚಿರಾಗ್ ದೈವಿದು ಆಯ್ನತ ಬೇಗ ಇಂಚಿಡಿ ಸೇರ್ನಿ ಅಂಚಿನ ಪುರುಷರು ಮಾತಿರ್ಲ ಆಯ್ನತ ಬೇಗ ಎದುರು ಮರ್ಗಿಲ್ಗ ಬರಡು ಪಂದಿಕ್ಕಿರುವ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ
ಸುರುಕು ಅರ್ಧಿರ್ತತು ಇನ್ನೇಂಚ ದಿನ ಉಂಡ ಇಜ್ಜ ಓಕೆ ವರ ಚೋರುದ ತಾಟಿದ ಚಪ್ಪಾಳೆ ಬರಡು ನಮ್ಮ ಚಿರಾಗ್ ಮೇರೆಗ್ ಎಸ್ ನನ್ನ ದುಂಬುಗು ನೆಕ್ಸ್ಟ್ ಸುಮಿತ್ ಕಾಡುಕುಮೇರಿ ಎಸ್ ಸುಮಿತ್ ಕಾಡುಕುಮೇರಿ ನಿಖಲ ಮಾತರ್ನೆಲ್ಲ ಕೈ ತಾಟಿದ ಸ್ವರ ಕೆಂಡ ಎಸ್ ಸುಮಿತ್ ಕಾಡುಕುಮೇರಿ ಎಸ್ ನನ್ನದು ಮಗು ಪುರುಷರ ವಿಭಾಗ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ವಿನೀತ್ ಎಸ್ ವಿನೀತ್ ಒಲ್ಪೊಲ್ಲೆರು ದೈದಾಯ್ನಾಥ್ ಬೇಗ ಎದುರು ಮರ್ಕಿರಿ ಬಲಿತು ವಿನೀತ್ ಇಚ್ಚಾರಿಗೆ ಬೆರಿ ಬೇನೆಗೆ ಓಕೆ ನನ್ನ ಇರ್ಲ ಉಲ್ಲರ ದೈದಿದ್ ಅಂಚಿನ ಸೇರ್ನ ಅಂಚಿನ ಪುರುಷರ ವಿಭಾಗ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಸರ್ ಮಾತಾ ಇಂಚು ಬಲತೆ ಒಂಜಿ ಟ್ರೈ ಮಲ್ಪಲಿ ಜೋಕುಲ್ ಮಾತಾ ಟ್ರೈ ಮಲ್ದೇರೆ ಎಸ್ ಸರ್ ಪುರುಷರ ವಿಭಾಗ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಅಲ್ಲಿ ತುಲೆ ರಡ್ಡಿ ಚೋಕುಲ್ ತೆರ್ದೇರ ಅವಳು ಅಲ್ಲಿ ಯಾರು ಕೈ ಸರಿ ಮತ್ತೊಂದು ಯಾರು ಅಂಚನೆ ಎಸ್ ದೈದಿದ ಅಂಚಿನ ಇಪ್ಪನಕುಲು ಮಾತವರ ಇಂಚಿದ ಮರಿಕೆಲ್ಗೆ ಬರಡು ಬಂದಿಕೇನುವ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ ಓಕೆ ಯಾರನ್ನ ಪುದರ್ದಾದಿಗೆ ಓಕೆ ಅಬ್ದುಲ್ ಮೇರೆ ಟ್ರೈ ಅರ್ಡ ಬರ್ಲಿ ಅಬ್ಬುಲ್ ಬರೋದಿಲ್ಲ ಯಾರು ಪುದರ್ ತತ್ತದ ಬನ್ನೇಗ್ಲಾರು ಕರೆಕ್ಟ್ ತೆರ್ತು ವಾಡಿಯರು ಸರಿ ಇನ್ನ ಪುದರ್ ಈರೇ ಬನ್ನಿ ಯಾರು ಬೇತೆ ಅಬಿ ಓಕೆ ಅಬಿ ವರ ಚೋರದ ತಾಟಿದ ಚಪ್ಪಾಳೆ ಬರಡ ಅಬಿ ಮೇರೆಗ ಸರ್ ಬರ್ಪರೆ ಓಕೆ ಸರ್ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ ನನಯರ್ಲ ಇತ್ತೆರಡ ದೈದಿದಾಯ್ನಾಥ್ ಬೇಗ ಬರಡು ಬಂದು ಕರೆ ಕೊರೊಂದಿಲ್ಲ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ ಅಲ್ಪ ಏರ್ಲಿ ಸರಿ ಸರ್ ಒಂದು 3 ಜನ ತೆರ್ತು ಮಾಡ್ದೇರು ಸರ್ ರಡ್ನೆ ಸುತ್ತು ಓಕೆ ರಡ್ನೆ ಸುತ್ತು ಮಲ್ಪುಗಾದೆ ಓಕೆ ಏರ್ 3 ಜನ ತೆರ್ತು ಪಾಡಿ ಅರ್ತುಲೆ ದೈದಿದು ಎದುರು ಮರ್ಕಿಲ್ಗೆ ಬರಡು ಬಂದಿಕೇನುವಾ ಮಂಡ್ಯದ ಮಿತ್ತಿಡ್ತದಕ್ಕರೆ ನಮ್ಮ ರವೀಂದ್ರ ಸರ್ ಬರೀ ಉಮೇದಡು ಬೈದೇರು ಅಲ್ಪ ನನೇ ಇರ್ಲ ಬರ್ಪನ ಕುಲಿತ್ತೆರಡ ಬರುಲಿ ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪುರುಷರ ವಿಭಾಗ ನೆಕ್ಸ್ಟ್ ಹಗ್ಗ ಚಗ್ಗಾಟದ ಗೊಬ್ಬು ನಡಪರೆ ಉಂಡು ಜೋಕುಲು ದೈದೀದ ನಿಖಲ ಒಂಜಿ ಟೀಮ್ ರೆಡಿ ಮಲ್ಪೊಡು ಪಂದಕೇನುವ ಒಂಜಿ ಟೀಮ್ 5 ಜನ ಒಂಜಿ ಟೀಮ್ 5 ಜನ ದೈದೀದ ನೆಕ್ಸ್ಟ್ ಗೇಮ್ ಹಗ್ಗ ಚಗ್ಗಾಟ ಪ್ರಾಥಮಿಕ ವಿಭಾಗದ ಒಂಜಿ ಟೀಮ್ 5 ಜನ ಎಸ್ ಜೋರದ ತಾಟಿದ ಚಪ್ಪಾಳೆ ಬರಡು ನಮ್ಮ ರವೀಂದ್ರ ಸರ್ ಮೇರೆಗ ಮಂಡ್ಯದ ಮಿತ್ತು ಪಾಟೋಡು ಸರ್ ಎನಿವೇ ವರ ಜೋರದ ತಾಟಿದ ಚಪ್ಪಾಳೆ ಬರಡು ನೆಕ್ಸ್ಟ್ ಸರ್ ಓಕೆ ಈ ಮರ್ಕಿಲ್ಡ್ ನೆಕ್ಸ್ಟ್ ರೌಂಡ್ ಚಿರಾಗ ಮೇರೆಡ್ದು ಶುರು ಎಸ್ ಮಣದ ಮಿತ್ತೆರ್ತು ತೆರ್ತು ಪಾಡೋರು ಇದೆ ಓಪನ್ ಚಾಲೆಂಜ್ ಪಾಡ್ದೇರು ಮೈಕ್ ಟಚ್ ಮಲ್ಪಂದೆ ಕಲ್ಲಿನ ಮಂಡ್ಯದ ಮಿತ್ತು ಪಾಡಿಯಡ 100 ರೂಪಾಯಿ ನಿಖಲ್ನ ಸುರಕ್ಷತೆನ ನಿಖುಲೆ ಮಲ್ಪೋಡು ಎಸ್ ಧೈರ್ಯದು ಬತ್ತಿ ಬಿನ್ನಿರು ಚೋರದ ಕೈ ತಾಟಿದ ಸ್ವರನ ಕೊರಡು ಪಂದಕೇನುವ ಚಿರಾಗ್ ಮೇರೆಗ್ ಎಸ್ ಚೋರದ ಕೈ ತಾಟಿದ ಚಪ್ಪಾಳೆ ಬರಡು ಚಿರಾಗ್ ಮೇರೆಗ್ ಎಸ್ ರಡ್ನೆ ಸುತ್ತು
ಎರಡನೇ ಸುತ್ತುಡುಲೇರು ನಮ್ಮ ಅಭಿ ಮೇರು ಅವರ ಜೋರುದ ತಾಟಿದ ಚಪ್ಪಾಳೆ ಬರಡು ಅಭಿ ಮೇರೆಗೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಸುರೂತ ಇನಾಮು ಗೆಂದಿನಾರು ನಮ್ಮ ಚಿರಾಗ್ ನೆಲ್ಲಿಕಟ್ಟೆ ಅವರ ಜೋರುದ ತಾಟಿದ ಚಪ್ಪಾಳೆ ಬರಡು ಚಿರಾಗ್ ನೆಲ್ಲಿಕಟ್ಟೆ. ಶಕ್ತಿ ಕಲ್ಲು ಎತ್ತುವ ಸ್ಪರ್ಧೆ ಪ್ರಾಥಮಿಕ ವಿಭಾಗದ ಸುರುತ ಇನಾಮು ಗೆಂದಿನಾರು ನಮ್ಮ ಚಿರಾಗ್ ನೆಲ್ಲಿಕಟ್ಟೆ. ಅಂಚನೆ ಎರಡನೇ ಇನಾಮು ಗೆಂದಿನಾರು ಸುಮಿತ್. ಕಂಗ್ರಾಚುಲೇಷನ್ಸ್. ನನ್ನ ತುಂಬುಗು ಹಗ್ಗ ಜಗ್ಗಾಟ ಪ್ರಾಥಮಿಕ ವಿಭಾಗ ಒಂಜಿ ಟೀಮಡು 5 ಜನ ದೈದಿದ ನಿಕಲ ತಂಡನ ಐನಾತು ಬೇಗ ಕಟ್ಟೋಡು ಬಂದು ನಿಂಕುಲಿಕ್ಕೆ ಏನೊಂದಿಲ್ಲ. ಒಂಜಿ ಟೀಮಡು 5 ಜನ. ಎಸ್ ಟೀಮ್ ರೆಡಿ ಆತನೆ. ಒಂಜಿ ಟೀಮಡು 5 ಜನ ದೈದಿದ ಐನಾತು ಬೇಗ ಟೀಮ್ ರೆಡಿ ಮಲ್ಪಲಿ. ಎಸ್ ಹಗ್ಗ ಜಗ್ಗಾಟ ಪ್ರಾಥಮಿಕ ವಿಭಾಗ ಒಂಜಿ ಟೀಮಡು 5 ಜನ ದೈದಿದ ಐನಾತು ಬೇಗ ನಿಕಲ ಟೀಮಿನ ಕಟ್ಟೋಡು ಬಂದು ಕೇರುವ ದೈದಿದು ಐನಾತು ಬೇಗ ಒಂಜಿ ಟೀಮಡು 5 ಜನ ಎಂಚ ಟೀಮ್ ಆಟ ನಿಕಲ ಏತು ಟೀಮ್ ಆಂಡ್ ರೆಡ್ ಟೀಮ್. ಓಕೆ ಒಂಜಿ ಟೀಮ್ ಎಷ್ಟು ಜನ ಒಳ್ಳೆರು 5 ಜನ. ಓಕೆ ಫಸ್ಟ್ ಟೀಮ್ ತಪ್ಪುದರು ಆಶ್ಲೇಷ ಆ್ಯಂಡ್ ಟೀಮ್ ಅಂಚನೆ ಅದ್ವೈತಿ ಆ್ಯಂಡ್ ಟೀಮ್ ನಾನೊಂಜಿ ಟೀಮ್. ಜನ ಒಂಜಿ ಟೀಮಡ್ 5 ಜನ ಸೊಪ್ಪಾಟ ದೈದಿದು ಪೊಂಡುಲು ಪೊಂಜೋಲು ಮಿಕ್ಸ್ ಆದು ಒಂಜಿ ಟೀಮಡ್ 5 ಜನ. ಎಸ್ ನಿಖಲ ಟೀಮ್ ರೆಡಿ ಆತನತೆ. ಪ್ರೌಢ ಪ್ರಾಥಮಿಕ ವಿಭಾಗ ಹಗ್ಗ ಚಕ್ಕಡದ ಸುರುತ್ತ ಟೀಮ್ ಆಶ್ಲೇಷ್ ಅಂಡ್ ಬಳಗ ಅಂಚನೆ. ಸೆಕೆಂಡ್ ಟೀಮ್ ಅದ್ವೈತ್ ಅಂಡ್ ಟೀಮ್ ಆಶ್ಲೇಷ್ ಅಂಡ್ ಟೀಮ್ ಅಂಚನೆ ಅದ್ವೈತ್ ಅಂಡ್ ಟೀಮ್ ದಯದಿದೆ ನನ್ನ ಎಕ್ಸ್ಟ್ರಾ ಟೀಮ್ ಇತ್ತಂಡ ಆಯ್ನತ್ತು ಬೇಗ ಬರಡು ಬಂದು
ಕೇನೊಂದುಲ್ಲ ಅಂಚನೆ ಪುರುಷರ ವಿಭಾಗ ಹಗ್ಗ ಜಗ್ಗಾಟಗ ಆಯ್ನಾತ್ ಬೇಗ ಟೀಮ್ ಕಟ್ಟೋಡು ಪಂದ್ ನಮ್ಮ ನೆಟ್ಟಿಡ್ದು ಕರೆ ಕೊರೊಂದುಲ್ಲ ಧೈರ್ಯ ಇದೆ ಆಯ್ನಾತ್ ಬೇಗ ಒಂಚಿ ಟೀಮ್ ಕಟ್ಟೋಡು ಪಂದ್ ಕೇನೊಂದುಲ್ಲ പൊണ്ണുലിക അഞ്ചനെ പൊഞ്ചോണക്ലേക്ക് സൊപ്പാട്ടದ ഗെയിം ദിയൊന്നുല്ല ഓൽസി തണ്ടട് 5 ಜನ ಸೊಪ್ಪಾಟ പൊണ്ണുಲು അഞ്ചനെ പൊഞ്ചോണക്കಲು ಒಟ್ಟಿಗೆ ಒಂಜಿ ಟೀಮ್ 5 ಜನ ದೈದಿದ ಪೊಂಚೌಲ್ನ ಸಂಖ್ಯೆ ನಿಟ ಮಸ್ತ್ ಕಮ್ಮಿ ತೋಚೊಂದುಂಟು ಆಯ್ನಾತ ಬೇಗ ಪೊಣ್ಣುಲು ಪೊಂಚೌಲು ಸೇರ್ದು 5 ಜನತ ಒಂಜಿ ಟೀಮ್ ಕಟ್ಲೆ ಮ್ಯಾಮ್ 2 ದಿವಸ ಮಲ್ಪಲೆ 1 2 3 4 6 ಬಂದರೆ 5 ಓಕೆ ನೆಕ್ಸ್ಟ್ ಹಗ್ಗ ಜಗ್ಗಾಟ ಪ್ರಾಥಮಿಕ ವಿಭಾಗ ಪ್ರೌಢ ಪ್ರಾಥಮಿಕ ವಿಭಾಗ ಆಶ್ಲೇಷ ಅಂಡ್ ಅದ್ವೈತ ಮೊಕ್ಕಲ್ನ ನಡುವೆ ನಡತೊಂದಿಪ್ಪು ನಂಚಿನ ಹಗ್ಗ ಜಗ್ಗಾಟ ತೂವರೆ ಗಂಟಲ ಜನ ಜಾಸ್ತಿ ಬರಡು ಬಂದಕೇನುವೆ ಜೋರದ ಕೈತಾಟಿದ ಸ್ವರ ನಿಕಲ ಕಡಿಡ್ದು ಕೇಂದ್ರ ಬರಡು ಅಚಾದ್ ಕೈತಾಟಿದ ಸ್ವರ ಕೇನೋಡು ದಾಂಡ ಜನಕಲ್ನ ಸಂಖ್ಯೆ ಇಪ್ಪುಡು ಧೈರ್ಯ ರಾಯನಾಥ ಬೇಗ ಮರ್ಕಿಲ್ಡು ಉಂತಿನ ಕುಲು ಮಾತ ಈ ಮರ್ಕಿಲ್ಗೆ ಬರಡು ಬಂದಕೇನುವ ಒಂಜಿ ಟೀಮ್ 5 ಜನ ಎಸ್ ಟೀಮ್ ಮೆಂಬರ್ಸ್ ಮಾತ್ರ ಜಾಯಿನ್ ಆಲಿತ್ತು ಹಲೋ ಒಂದು ಲೈವ್ ಮ್ಯೂಸಿಕ್ ಬರೋಂದಿದ್ದಿ ಮೊಕ್ಕಲ್ನ ದಂಡದ ನಡುವೆ ದೊಂಬು ಪಂದು ದೊಂಬೆ ಪೋಂಡು రెడ్డి టీవల బల్లి టైట్ మన్పులు తుక గట్టిడి బతన్లే దాన బేజరిచ్చి అంచిదకులు ఫస్ట్ ఇంచిదకులు సెకండ్ ఇంచిదకులు ఫస్ట్ అంచిదకులు సెకండ్ ఎంచండలే ఇనా మొంజి ఉండే ఓకే బల్లొంజి టైట్ బతన్లే ಬಲ್ಲೆ ಲೂಸ್ ಬಿಡ್ಲೆ ಓಕೆ ಬಲ್ಲೆ ಟೈಟ್ ಫತ್ಲೆ ಇದ್ದ ರೈಟ್ ಸೈಡ್ ಲ ಬಲ್ಲೆ ಟೈಟ್
ವಿಸಿಲಿದ ಸ್ವರಕ್ಕೆ ಎನ್ನಾಗ ಒಯ್ತರಡ ಆಂಡ್ ಯೋರ್ ಟೈಮ್ ಸ್ಟಾರ್ಟ್ ನೌ. ಜೋರದ ತಾಟದ ಚಪ್ಪಾಳೆ ಬರಡು ಅದ್ವೈತ್ ಅನ್ಸನೆ ಆಶ್ಲೇಷಿ ರಟ್ಟಿ ಟೀಮಗ್ಲ ನಿಮಿಷರ ಬರ್ಚಿ ಸೆಕೆಂಡ್ ಡೇ ಮುಗಿತೇರ ಅಂದ್ ದಾದ ಟೀಮ್ ರಡ್ನೇ ರೌಂಡ್ ಇತ್ತಂಡಲ ಒಯ್ಪುಲೆಣ್ಣ ಎಂಚನಿಗುಲು ಮೊದಲೇ ಸೇರ್ನೆಂಚಿನ ಬಿದ್ದರೆ ಮಾತಿಲ್ಲ ರೆಡ್ಡಿ ಕೈ ಸೇರ್ತದೆ ಜೋರದ ತಾಟಿದ ಚಪ್ಪಾಳೆನು ಕೊರಡುಂದು ಕೇನುವೆ ದಾಯಿಗಿಂದ ಕೇಂಡ ಇದೊಂಬುದ ಬೆಟ್ಟಿಗಲ ಇದು ಶೋಕುಡ ಕುಲ್ನೆಟ್ಟೆ ಪಾರ್ಟಿಸಿಪೇಟ್ ಮಲ್ಪರೆ ಬತ್ತೇರು ಕಡೆತ ಸುತ್ತು ಆಶ್ಲೇಷನ್ಸನೆ ಅದ್ವೈತ್ ಬಲ್ಲೆ ಟೈಟ್ ಬತ್ತಲೆ ಇತ್ತೇಂಡಲ ಈ ಮರ್ಗಿಲ್ ದಕ್ಕಲು ಒಯ್ಪುಲೆ ಎಸ್ ಒಯ್ಪುಲೆ ಹಾ ಆ ಒಯ್ತೇರು ಅಂಚಿದಕ್ಕಲು ಒಯ್ತೇರು ವಿನ್ನಾಯನ ಟೀಮ್ ಆಶ್ಲೇಷನ್ ಟೀಮ್ ಪ್ರೌಢ ಪ್ರಾಥಮಿಕ ವಿಭಾಗದ ಹಗ್ಗಜಗ್ಗಾಟದ ಸುರೂತ ಇನಾಮು ಗೆದ್ದಿನಕಲು ಆಶ್ಲೇಷನ್ ಟೀಮ್ ಅಂಚನೆ ರಡ್ನೇ ಇನಾಮು ಅದ್ವೈತ್ ಅಂಡ್ ಟೀಮ್ ರಡ್ನೇ ಇನಾಮು ಗೆದ್ದಿನಕಲು ಅದ್ವೈತ್ ಅಂಡ್ ಟೀಮ್ ಜೋರದ ತಾಟಿದ ಚಪ್ಪಾಳೆ ಬರ್ಡ್ ಆಶ್ಲೇಷನ್ ಟೀಮ್ ಅಂಚನೆ ಅದ್ವೈತ್ ಅಂಡ್ ಟೀಮ್ ಯಾರ ಈ ಕಡೆ ಬಂತೆ ಪೊಂಚೋ ನಕ್ಲಿಗ್ ಪೊಣ್ಣುಲುಗ್ ಒಟ್ಟುಗು ಸೇರ್ದು ಸೊಪ್ಪಾಟದ ಗೇಮ್ ದೀತ ಬಂದು ಧೈರ್ಯದು ಒಂಚಿ ಟೀಮ್ ಉಂಡು 5 ಜನ ಪೊಂಚೋನಕುಲ್ ಧೈರ್ಯದು ಚಾವಡಿದ ಮತ್ತರ್ಮೆದ ಎದುರು ಮರ್ಕಿಲಿಗೆ ಬರಡು ಬಂದು ಕರೆ ಕೊರೊಂದಿಲ್ಲ ಆಶಿತಕ್ಕನ ಒಂಜಿ ಟೀಮ್ ಪತ್ತೊಂದು ಐನಾತ್ ಬೇಗ ಆಶಿತಕ್ಕ ಚಾವಡಿದ ಮತ್ತರ್ಮೆದ ಎದುರು ಮರ್ಕಿಲಿಗೆ ಬರಡು ಬಂದಿಗೇನುವ ಬದಲೆ ನೆಲಿಕಟ್ಟೆ ಹಿರ್ಗಾನ ಶ್ರೀ ದತ್ತ ಮಂದಿರ 25ನೇ ವರ್ಷದ ಸಂಭ್ರಮಾಚರಣೆದ ಪ್ರಯುಕ್ತ ಇನಿ ಭಯ್ಯ ಏಳುಮರಿಕ ಸರಿಯಾದ ಪಿಂಗಾರ ಕಲಾವಿದರು ಬೇತ್ರ ಮೊಕಲ್ನ ಕಡೆಡ್ದು ನಡಪು ನಂಚಿನ 42ನೇ ಪ್ರದರ್ಶನ ಓಂಕಾರ ಹಾಸ್ಯಮಯ ನಾಟಕ ಕುತೂಹಲ ಭರಿತ ಭಕ್ತಿ ಪ್ರಧಾನ ಅಂಚನೆ ತುಳು ಹಾಸ್ಯಮಯ ನಾಟಕ ಈ ರಂಗವೇದಿಕೆಡೆ ನಡಪರೆಗೊಂಡು ಅಜಾದ್ ಮಾತ ಬಿನ್ನೆರು ಇನಿ ಭಯ್ಯ ಏಳುಮರಿಕ್ ಈ ಬೊರ್ಲುದ ನಾಟಕ ತೂವರೆ ಮಲ್ಲ ಸಭೆ ಕಟ್ಟೊಂದು ಬರಡು ಪಂದು ಭಿನ್ನಯ ಮಲ್ಪುವ ಇನಿ ಭಯ್ಯ ಎಡಮರೆಕ್ ಓಂಕಾರ ಪನ್ಪು ನಂಚಿನ ಕುತೂಹಲ ಭರಿತ ಭಕ್ತಿ ಪ್ರಧಾನ ತುಳು ಹಾಸ್ಯಮಯ ನಾಟಕ ಈ ರಂಗವೇದಿಕೆಡು ನಡಪರೆಗೊಂಡು ಬಂದಲ ಅಂಚನೆ ಒಜಾತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತೊಟ್ಟಿಗೆ ಮನೋರಂಜನಾ ಕಾರ್ಯಕ್ರಮಲ ಚಾವಡಿದ ಮತ್ತೆರ್ಮಿದ ಮಿತ್ತಮರ್ಕೆಲ್ಡ್ ನಡಪರೆಗೊಂಡು ಈ ಕಡಾತೆ ಕರೆ ಕೊರಿಲಕ ಸೂರ್ಯದೇವರಿಗ್ಲ ಬಾರಿ ಬೇಜಾರಾಣ ತೋಚಡು ದೊಂಬು ಅಡ್ಡಬಹುದು ನೆರಳು ಬತ್ತಡು ಧೈರ್ಯದು ಪೊಂಚೋನಕುಲು ಪೊಣ್ಣುಲು ಒಲ್ಪ ಇತ್ತರಡಲ್ಲ ಆಯ್ನಾತ ಬೇಗ ಎದುರು ಮರ್ಕಿಲ್ಗನಿಗಿಲ್ಲ ತಂಡ ಪತ್ತೊಂದು ಬರಲು ಬಂದಿಕೇನುವ ಒಂಚು ಟೀಮಿಡು 5 ಜನ ಸೊಪ್ಪಾಟ
ಶ್ರೀ ಚಂದ್ರಹಾಸ್ ದೇವಾಡಿಗ ಸ್ಥಾಪಕ ಅಧ್ಯಕ್ಷರು ತುಳುಕೂಟ ಬೆದ್ರ, ಸುಧಾಕರ್ ಶೆಟ್ಟಿ ನೆಲ್ಲಿಕಟ್ಟೆ, ಶ್ರೀ ಆಶೀಶ್ ಶೆಟ್ಟಿ ಕಾರ್ಯನಿರ್ವಹಣಾಧಿಕಾರಿ ಎಕ್ಸಲೆನ್ಸ್ ಪ್ರೊಫೆಷನಲ್ ಡಿಗ್ರಿ ಕಾಲೇಜ್ ಕಾರ್ಕಳ. ಶ್ರೀ ದತ್ತ ಯಕ್ಷಗಾನ ಮಂಡಳಿ, ಭಜನಾ ಮಂಡಳಿ ಅಂಚನೆ ನಾಸಿಕ್ ಬ್ಯಾಂಡ್ ತಂಡದ ಜೋಕುಲು ಮಾತೆರ್ಲ ಮುಲ್ಪ ಎದುರು ಬತ್ತದು ಕುಲ್ಲೋಡು ಪಂದ ಮಿಗ್ಲಡ ವಿನಂತಿನ ಮಲ್ತೊಂದುಲ್ಲ.
ಈ ಮಣ್ಣನ್ನು ಕಾತುಂಬತ್ತಿನ ಸರ್ವ ಸತ್ಯೊಳಿಗೆ ತಲೆನದ ಗಾದು ಕಡಿಲ್ ದಪ್ಪೆಗೆ 10 ವಿರಳು ಸುಗಿಪುನು ಸಂದಾಯಿತ ಮಲ್ತೊಂದು ನನದುಂಬುಗು ಶ್ರೀ ದತ್ತ ಮಂದಿರ ನೆಲ್ಲಿಕಟ್ಟೆ ಹಿರ್ಗಾನ ಉಂದ 25ನೇ ವರ್ಷದ ಸಂಭ್ರಮಡು ತುಳುನಾಡ ಕೃಷಿ ಮೇಳ ಉಂದ ಬರ್ತುಡು ತುಳು ಭಾಷೆಯ ಪಕ್ಕ ಸಂಸ್ಕೃತಿ ಒರಿಪಾವು ನೆಂಚ ಪನ್ಪುನ ಚರ್ಚೆಗೆ ಚಾಲನೆ ಕೊರೊಂದಿಲ್ಲ ಬಂದುಳ ಈ ಪೊರ್ತುಡು ಈ ಚರ್ಚೆಗೆ ಭಾಗವಹಿಸಿನ ಮಹನೀಯರನ್ನು ಮಿಟ್ಟ ಚಾವಡಿಗೆ ಎತ್ಕೊನ ಚಿತ್ನ ಪೊರ್ತು ಸುರುಕಾದ ನಮ್ಮೊಟ್ಟಿಗೆ ಪುನ ಚಿತ್ನ ಮಾನಾಧಿಕದ ಬಿನ್ನೆರು ಶ್ರೀ ಎಚ್ ದನಕೀರ್ತಿ ಬಲಿಪ ಹಂಡೇಲ ಗುತ್ತು ಅಧ್ಯಕ್ಷರು ತುಳುಕೂಟ ಬೆದ್ರ ಮೇರಿನ ಬಾರಿ ಮೋಕೆಡು ಗೌರವುಡು ದತ್ತ ಮಂದಿರ ನೆಲ್ಲಿಕಟ್ಟೆ ಪರವಾದ ಮಿಟ್ಟ ಚಾವಡಿಗೆ ಎತ್ಕೊನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಪುನಃ ನನೂರಿ ಬಿನ್ನೆರೆ ಶ್ರೀ ಮಾಹಿ ಮುಲ್ಕಿ ತುಳು ಸ್ಥಾಪಕರು ತುಳು ರಿಸರ್ಚ್ ಫೌಂಡೇಶನ್ ಮೇರೆಲ್ಲ ಬಾರಿ ಮೋಕೆಡು ಮಿಟ್ಟ ಚಾವಡಿಗೆ ಎತ್ಕೊನೊಂದಿಲ್ಲ ಸೇದಿನ ಮಾತೆಲ್ಲ ಬಾರಿ ಕೈತಾಟಿದ ಮುಖೇನಾಗಲಿ ನೆತ್ಕೊಂಡು ಅಂಚನೆ ನಮ್ಮೊಟ್ಟಿಗೆ ಪುನಃ ನನೂರಿ ಬಿನ್ನೆರೆ ಶ್ರೀ ಚಂದ್ರಹಾಸ ದೇವಾಡಿಗ ಸ್ಥಾಪಕ ಅಧ್ಯಕ್ಷರು ತುಳುಕೂಟ ಬೆದ್ರ ಮೇರೆಲ್ಲ ದತ್ತ ಮಂದಿರ ನೆಲ್ಲಿಕಟ್ಟದ ಪರವಾದ ಮಿಟ್ಟ ಚಾವಡಿಗೆ ಮೋಕೆಡು ಎತ್ಕೊನೊಂದಿಲ್ಲ ಅಂಚನೆ ನಮ್ಮ ಊರದ ಪೆರ್ಮೆ ಬಂಡಲ ತಪ್ಪ ಒಂದು ಈ ದತ್ತ ಮಂದಿರ ನಡೆಸೊಂದು ಬತ್ತಿನ ಸುಧಾಕರ್ ಶೆಟ್ಟಿ ನೆಲ್ಲಿಕಟ್ಟೆ ವಿಶ್ರಾಂತ ಪ್ರಾಚಾರ್ಯರು ಮೇರೆಲ್ಲ ಮಿಟ್ಟ ಚಾವಡಿಗೆ ಬಾರಿ ಗೌರವ ಎತ್ಕೊನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಪುನಃ ನನೂರಿ ಬಿನ್ನೆರು ಶ್ರೀ ಆಶೀಶ್ ಶೆಟ್ಟಿ ಕಾರ್ಯನಿರ್ವಹಣಾಧಿಕಾರಿ ಎಕ್ಸಲೆನ್ಸ್ ಪ್ರೊಫೆಷನಲ್ ಡಿಗ್ರಿ ಕಾಲೇಜ್ ಮೇರೆಲ್ಲ ಈ ಪೊರ್ತುಡು ಮೋಕೆಡು ಮಿಟ್ಟ ಚಾವಡಿಗೆ ಎತ್ಕೊನೊಂದಿಲ್ಲ ಅಂಚನೆ ಅಲ್ಪ ಪಿರಾಡಿತಿನ ಮಾತೆರ್ಲ ಎದುರುಡಿತಿನ ಚೇರಡು ಬತ್ತು ಗುಲ್ಲೊಡೊಂದು ಕೇಳೋದಿಲ್ಲ ಪಿರಾಡಿತಿನ ಮಾತೆರ್ಲ ಬರುಡು ಮಿಟ್ಟರ್ ಬಡಿತಿನ ಮಾನಾದಿಗದ ಮಾತ ಬಿನ್ನೆರಿಗೆ ನನೋರ ಈ ಲೇಸಿಗೆ ಎತ್ಕೊನೊಂದು ಶ್ರೀ ಎಚ್ ದನಕೀರ್ತಿ ಬಲಿಪ ಹಂಡೇಲ ಗುತ್ತು ಮೇರೆಗೆ ಸುಧಾಕರ್ ಶೆಟ್ಟಿ ಮೇರೆ ಬಚ್ಚಿರೆ ಕುರಿತು ಅರೇನು ಮೋಕೆಡಿ ಎತ್ಕೊನೋಡು ಬಚ್ಚಿರೆ ಬಜ್ಜೆ ಕುರಿತು ಅಂಚನೆ ಮಾಹಿ ಮುಲ್ಕಿ ಮೆರೆಗ್ಲ ಬಚ್ಚಿರೆ ಬಜ್ಜೆ ಕುರಿತು ಈ ಲೇಸಿಗೆ ನನೋರ ಎತ್ಕೊನೋಡು ಅಂಚನೆ ಚಂದ್ರಹಾಸ ದೇವಾಡಿಗ ಮೆರೆಗ್ಲ ಬಚ್ಚಿರೆ ಬಜ್ಜೆಯನ್ನು ಕುರಿತು ಎತ್ಕೊನೋಡು ಆಶೀಶ್ ಶೆಟ್ಟಿ ಮೆರೆಗ್ಲ ಬಚ್ಚಿರೆ ಬಜ್ಜೆಯನ್ನು ಕುರಿತು ಎತ್ಕೊನೋಡು ಬಂದುಳ ಏತು ಬೊರ್ಲದ ಬಾಸನ ಮದುಳು ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಊರ್ಕೊಂಡು ಅಮೃತದ ನೂರಿನ ನಮ್ಮ ಭಾಷೆದ ಕಮ್ಮೆನ ದಾದ ಬಂದು ಮಾದರೆಗಳ ಪಸರಿಸೋಡಂದು ಈ ಲೇಸಿದ ತುಳು ಭಾಷೆಯ ಪಕ್ಕ ಸಂಸ್ಕೃತಿ ಒರಿಪಾವನು ಎಂಚ ಪನ್ಪುನ ಚರ್ಚಾಗೂಟ ಚಾಲನೆ ಕೊರ್ತ ಸುರುಕಾದ ಶ್ರೀ ಎಚ್ ದನಕೀರ್ತಿ ಬಲಿಪ ಮೆರೆಡ್ದು ಈ ತುಳು ಭಾಷೆ ಎಂಚ ಒರಿಪಾವನು ಪನ್ಪುನ ಒಂಜಿ ಎಡ್ಡೆ ಎರಡು ಪಾತ್ರೆಯನ್ನು ಕೇಳೋದಿಲ್ಲ ಸುರುಕಾದ ದತ್ತ ಸ್ವಾಮಿಗೆ ತರಬೇಕಾದ ಕೈ ಮುಗಿತೆ ಅಂಚನೆ ಸೇರ್ತಿನ ಮಾತ ಬಂದುಲೆ ಎನ್ನ ಒಟ್ಟುಗು ಮಿತ ಚಾವಡ್ಬಿಟ್ಟಿನ ಮಾತ ಎನ್ನ ಗೌರವಾನ್ವಿತ ಮಿತ್ರರೇ ಮರಣಿ ಸುಧಾಕರ್ ಶೆಟ್ಟಿ ಎಂಗೆ ಬಾರಿ ಪಿರಾಕಡು ಎಂಗಳ ಗುರ್ತದಾರೆ ಎಂಗಳು ಒಟ್ಟಿಗೆ ಕೆಲವಾರು ಸರ್ತಿ ಆರ್ನ ಪರಪೋಕದ ವಸ್ತುವಿನ ಮಾತು ದೀದು ಆರೆಗೆ ಎಂಕ್ಳು ಸಪೋರ್ಟ್ ಮಾಡಿದೆ ಎಂಕ್ಳಿಗೆ ಆರು ಸಪೋರ್ಟ್ ಮಾಡಿದೆ ಆರು ಮುರಾಣಿ ಒಂಜಿ ವಿಚಾರ ಪಂಡ್ಯರು ಇಂಚ ಎಂಕಲ್ನ ನೆಲ್ಲಿಕಟ್ಟೆ ದತ್ತ ಮಂದಿರದಲ್ಪ ಒಂಜಿ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ಒಂದು ಚರ್ಚೆ ಏರ್ಪಾಡು ಮಾಡ್ತದ ಅಂಚನೆ ಕೃಷಿಕರಿಗೆ ಬೋಡಿತ್ತನಂಚಿತ್ನ ಕೆಲವು ದೈ ಒಂದು ಮಾತ ವ್ಯವಸ್ಥೆ ಮಲ್ದ ಕೃಷಿಕರಿನ ಮಾತ ಒಟ್ಟು ಮಲ್ದ ನಿಮಗೆ ಮಾತ ಬರೋದು ಆಯ್ತು ಪಾಲು ಪಡೆಯುವುದು ಅಂತ ಪಂಡೆ ನಾನು ಐದು ಬೊಕ್ಕಲ ಒಂದು 2 ಸರ್ತಿ ಅರೆ ಫೋನ್ ಮಾಡ್ತೆ
ಚರ್ಚೆ ಬಂಡ ಎಂಚೆ ಸ್ವಾಮಿ ಎಂಚೆ ಚರ್ಚೆ ಮಲ್ಪನೆಂದು ಎದುರೆದುರುಕುಳ್ಳುಂಡ ಒಂದು ವಿಷಯವನ್ನು ಪ್ರಧಾನದ ಇದು ಆ ವಿಷಯದ ಬಗ್ಗೆ ಎಂಕ್ಲಿಗೆ ಬೇರೆ ಬೇರೆ ರೀತಿಗೆ ಚರ್ಚೆ ಮಲ್ಪದು ಒಂದಿಟ್ಟಿತ್ತೆ ಎದುರಿದು ಚರ್ಚೆ ಮಲ್ಪನಂದ ವಿಷಯ ಕೇಂದ್ರ ತುಳು ಭಾಷೆ ಮೇಲೆ ಚರ್ಚೆ ಮಲ್ಪನಂಚಿತ್ತ ವಿಷಯದಲ್ಲಗಿ ಮಾಂತೆರ್ಲ ತುಳು ಭಾಷೆದ ಹೊಲಬು ಗೊತ್ತಿತ್ತೆ ನಕಲು ತುಳು ಭಾಷೆನ ಒರಿಪಾವನೆ ಎಂಚ ಅಂತ ಪನ್ಪುನ ವಿಷಯ ಇಡ್ಬೊಂಡು ಅಂಜಿ 2 ಪಾತ್ರ ಪಾದ್ನೋಡು ತುಳು ಭಾಷೆ ಒರಿಯೋಡು ಅಂಡ ఆయన గళసోందిప్పుడు ఎంగులు ఆయన ಬಳಸೋಂದಿప్పుడు ಎಂಗಲ್ನ ಜೋಕುಲ್ಡ ಎಂಗಳು ತುಳುವೇ ಪಾತೆರುದು ಅಂಚನೆ ತುಳು ಭಾಷೆದ ಎಂಗಳಿಗೆ ಒಂಜಿ ಐತ ಪ್ರೀತಿ ಐತ ಮಿತ್ತಿನ ಈ ವಾತ್ಸಲ್ಯ ಎಂಗಳಿಗೆ ಗೊತ್ತಾವಡುಂದ ಎಂಗಳು ಪರವು ರೂಪೋಡು ಏರಾಂಡ್ಲವರಿ ತುಳು ಪಾತೆರ್ನ ಇತ್ತೆಂದಾಂಡ ಅಲ್ಪ ಪಾತೆರಿಯಂದಾಂಡ ಆ ಎಂಗಳಿಗೆ ಭಾರೀ ಮಲ್ಲ ಬಂದು ಅವಳು ಬೇತೆ ಬೇತೆ ಭಾಷೆ ಪಾತ್ರನಕ್ಲಿದ್ದ ಉದಾಹರಣೆಗೆ ಏನು ಎಲ್ಲಿ ಒಂಜಿ ಉದಾಹರಣೆ ಪನ್ಪುಣಂದ ಯಾನು ಒಂದು ಸರ್ತಿ ಇಸ್ರೇಲ್ಗೆ ಹೋದಿತ್ತೆ ಇಸ್ರೇಲ್ಗೆ ಪೋಯಿನಲ್ಪ ಅವಳು ಬೆತ್ಲೆಹೇಮಡು ಎಂಗಳೊಂದು ಗುಡ್ಡದ ಮಿತ್ತು ಭಾರಿ ಮಲ್ಲ ಚರ್ಚೆ ಅವಳು ಯೇಸು ಕ್ರಿಸ್ತರನ್ನು ಶಿಲುಬೆಡೆ ದೀತನಂತ ಜಾಗ ಅಡೆಗೆ ಎಂಗಳು 33 ಜನ ಕರ್ನಾಟಕದ್ದು ಹೋದಿತ್ತ ಐಟ್ ಒರಿಯಾನ್ಲ ಎಂಗುಲ ಆ ಗುಡ್ಡೆಗೆ ಮಿತ್ತು ಪೋನಾಗ ಮಾರ್ಗದ ಬರಿಟ ಇಂಚಿಡ್ಗಳ ಬಂಗಾರದ ಅಂಗಡಿ ಸಾಧಾರಣ 1 ಕಿಲೋಮೀಟರ್ ದಾಟಿ ನಡತ್ತು ಪೋಡು ಎಂಗಳಿಗೆ ಆ ನಡತ್ತು ಪೋಪನ ರಡ್ಡು ಬುಡ್ಡೆಟ್ಲ ಬಂಗಾರದ ಅಂಗಡಿಲು ಮಾತ ಇತ್ತೇನೆ ಯಾನು ಅವಳು ಪೋನ್ಲ ಪೋನಾಗ ಒಂಜಿದೆ 4 ಪ್ಯಾಂಟ್ ಬತ್ತಂ ಪೋತೆ ಒಂಜಿ ದಿನ ಮಾತ್ರ ಪ್ಯಾಂಟ್ ಪಡೆದೆ ಬೊಕ್ಕ ಯಾನು ಇಂಚೆನೆ ವೇಸ್ಟ್ ಇಲ್ಲ ಅಂಗಿಲ್ಲನೆ ಪಾಡೊಂದಿತ್ತೆ ಎಂಗಳು ಮಿತ್ತು ಪೋನಾಗ ಎಂಕೊಂಜಿ ಪೊರ್ಬುಲು ಎನ್ನ ಜೋಸ್ತಾರು ಬಂಟ್ವಾಳದಾರೆ ಎಂಗಳು ತುಳು ಪಾತೆರೊಂದು ಪೋಂದುಲ್ಲ ತುಳುಟ್ಟೆ ಸೈಡ್ದ ಒಂಜಿ ಬಂಗಾರದ ಅಂಗಡ್ಡು 2 ಪೊಣ್ಣು ಜೋಕುಲು ಕುಲೊಂದಿತ್ತೇರು ಎಂಕಲ್ನ ಈ ತುಳು ಭಾಷೆನ ಕೇಂಡಿದು ಪಟಕ್ಕ ಒಂಜಿ ಪೊಣ್ಣು ಪಿದಾಯಿ ಬತ್ತಂಡು ಕೇಂಡು ನಿಖಿಲೇಗು ಓಲು ಬಣ್ಣದು ಎಂಗುಲು ಪಂಡ ಯಾನ್ ಎಂಗುಲು ಕರ್ನಾಟಕದಕ್ಕಲು ಐಟ್ಲ ಯಾನ್ ಕುಡ್ಲದ ಕೈತಲ್ ಬೆದ್ರದೈ ಎಂದು ದಾಖಲ ಪೊಣ್ಣಗೆ ಭಾರಿ ಖುಷಿ ಅಂಡು ಬಲ್ಲೆ ಉಲಾಯಿ ಎಂದು ಎಂಗ್ಳೊಂದು ಬಂಗಾರದ ಅಂಗಡಿದ ಉಲಾಯಿಲ್ ಎತ್ತಂಬೋದು ಅವಳು ಬೊಕ್ಕೊಂಜಿತ್ತಿನ ಪೊಣ್ಣುಲ ತುಳುತ್ತ ಕುಡ್ಲದಕ್ಕಲಕ್ಕಲು ಎಂಗ್ಳೇನು ತೂದು ಭಾರಿ ಖುಷಿ ಅಂಡು ಭಾರಿ ಪುರ್ಲುಡು ಪಾತೇರಿಯರು ಬೊಕ್ಕ ಎಂಗ್ಳಿಗೆ ಅಲ್ಪನೆ ಕೋಲ್ಡ್ ಮತ್ತು ತರಪಾದ ಕೊರಿಯರು ಅಕಲು ಪೋದು 7 ವರ್ಷ ಹಣ್ಣಿಗೆ ಬೈದೇರು ಊರಿಗೂ ಬರ್ತದೆ ಪಿರ ಅಡೆಗೆ ಹೋಗ್ತೀರು ಅಕಲು ತುಳು ಪಾತೇರ್ನಕ್ಲೇನು ಕೇನ್ಯೇ ಎಂಗುಲು ಬೈನಪ್ಪಗೆ ಅವಳು ಏರ್ಲ ತುಳು ಪಾತೇರ್ನಕ್ಳು ಇತ್ತಿಗಿ ಅಕ್ಳಿಗೆ ಆತು ಒಂಜಿ ಖುಷಿ ಅಂಡು ಅವಳು ಅಂಚನಿ ಎಂಕ್ಲೆಗಳ ಖುಷಿ ಅಂಡು ಅಂಚ ಪರ ಊರುಡು ನಮ್ಮನ ಭಾಷೆ ಪಾತೇರ್ನಕ್ಳು ಇತ್ತಂಡ ಎಂಕ್ಳಿಗೆ ಭಾರಿ ಖುಷಿ ಆಪುಂಡು ಭಾರಿ ಸಂತೋಷ ಆಪುಂಡು ಇನಿ ತುಳು ಭಾಷೆ ಪನ್ಪುನ ದ್ರಾವಿಡ ಪಂಚ ಭಾಷೆಲೇಡು ತುಳು ಭಾಷೆಲ ಒಂಜಿ ಬೊಕ್ಕ ತುಳುತ್ತ ಒಂಜಿ ಪೆರ್ಮೆ ದಾದಂತ ಕೇಂಡ ತುಳು ಭಾಷೆ ತುಳು ಲಿಪಿ ಒಂಜಿ ಭಾಷೆಗೆ ಲಿಪಿನಿ ಕೊರ್ತನಂಚಿತ್ನ ಭಾಷೆ ತುಳು ಇನ್ನು ಮಲಯಾಳಂದ ಲಿಪಿ ಇತ್ತನಂದಾಂಡ ಅವು ತುಳು ಭಾಷೆದ ಲಿಪಿಯೇ ಮಲಯಾಳಮಡುನಿ ಉಂಡು ಅಂಚ ವಿಶೇಷ ಮಹತ್ವ ಪಡೆಯಿನ ಭಾಷೆ ನಮ್ಮನ ತುಳು ಭಾಷೆ ಬೊಕ್ಕೊಂಜಿ ವಿಷಯಡು ಪನ್ಪುನಂಡ ಈ ಭಾಷೆ ಪ್ರತಿ ಒಂಜಿ ವಸ್ತುಗಳ ತುಳು ಭಾಷೆಡು ಒಂಜಿ ಪುದರುಂಡು ಪ್ರತಿ ಒಂಜಿ ವಸ್ತುಲ ಒವ್ವೇ ಒಂಜಿ ವಸ್ತು ನಮ್ಮನ ಜಿಲ್ಲೆಡು ಇಪ್ಪಡೆ ಐಕ್ ತುಳು ಭಾಷೆಡು ಒಂಜಿ ಪುದರುಂಡು ಅಂಡ ಮಾಂತಾ ಭಾಷೆಡ್ಲ ಆ ಪುದರ್ಲ ಅಂಚಿತ್ನ ವಸ್ತುಲಿಗೆ ಇಪ್ಪುಜಿ ಎಲ್ಲಿಯ ಒಂಜಿ ಯಾನ ಉದಾಹರಣೆ ಪನ್ಪುನಂದಾಂಡ ಇನ್ನು ನಮ್ಮ ಮಾತ ತಿರಿಲೆಕ್ಕ ಪೆಲಕಾಯಿ ಮಾಂತೆರ್ಲ ತೂತೆರು ಮಾಂತೆರ್ಲ ತಿಂತೆರು ಮಾಂತೆರ್ಲ ಐನು ತುಳು ಎಂದಂಡ ಕೈಟೆ ಬಿಚ್ಚದೇರು ಬರ್ಕೆ ಎಂದಂಡ ಮೂರ್ದು ತಿನ್ಪೇರು ಪೆಲಕಾಯಿಡು ಆಯ್ತಾ ಪಿದ ಹಿಡ್ದಿತ್ತು ನಾವು ಏನು ಎಂಚ ಪನ್ಪೇರು ಅಂದ್ಕಂಡ ರಚ್ಚೆ ಅಂದ್ ಮನ್ಪೇರು ಅತ್ತೆ ರಚ್ಚೆ ಅಂದ್ ಮನ್ಪನತ ರಚ್ಚೆ ತುಳುಟ್ಟು ಕನ್ನಡ ಎಂಚ ಪನ್ಪೇರು ಐಕ್ ಸಿಪ್ಪೆ ಅಂದು ಮನ್ವೇರು
ಆತಂದ ನಿರ್ದಿಷ್ಟ ಸಿಪ್ಪೆ ಕುಕ್ಕುದ ಚೋಲಿಗೆಲ್ಲ ಸಿಪ್ಪೆಂದೇ ಬನ್ಪನು, ಅನನಸ್ದ ಮಿತ್ತದ ಭಾಗಗಳ ಸಿಪ್ಪೆಂದೇ ಬನ್ಪನು, ಮಾತಾಯ್ಕೆಲ್ಲ ಸಿಪ್ಪೆಂದೇ ಬನ್ಪನು, ಪೆಲಕಾಯ್ದ ಪಿದಾಯ್ದ ಭಾಗವು ಸಿಪ್ಪೆಂದು ನಮ್ಮ ತುಳು ಭಾಷೆಡು ವಿಶಿಷ್ಟ ಬಾಯಿನ ಇಂಜಿನ ಗಂಡ ರಚ್ಚೆ ಅಂದ ಐತ ಬುದಾರು ಐತ ಉಲ ಇತ್ತನ ಎಲ್ಲೆಲ್ಲ ಸಿರ್ಬೆಲ್ ಉಳ್ಳತ್ತೆ ಐಕ್ ಕಣ್ಣೀರಂದು ಮನ್ಪೇರು, ಕಣ್ಣೀರಂದು ತುಳು ಭಾಷೆಡು ತುಕ ಬೇತೆ ಭಾಷೆಡು ಐಕ್ ಒಂಜಿ ಎಂಚ ಪನ್ಪೇರು, ಬೇತೆ ಭಾಷೆಡು ಐಕ್ ಪುದರ್ ಇಜ್ಜಿ ಐತ ಉಲ ಇತ್ತು ನಾವು ಪಚ್ಚಿರು, ಪಚ್ಚಿರಿಂದ ಸೋಳೆ ಅಂದ್ ಮನ್ಪೇರು ಇಂಚಿನ ಐಕ್ ಬೇತೆ ಬೇತೆ ಪುದರ್ಲು ಉಲ್ಲ ಒಲ ಇತ್ತು ನಾವು ಐತಲ್ಲ ಪಚ್ಚಿರದ ಒಲ ಇತ್ತು ನಾವು ಉಲ ಪೆಲತ್ತರಿ ಎಂದು ಮನ್ಪೇರು, ತುಳುಟ್ಟು ಪೆಲತ್ತರಿ ಎಂದು ಮನ್ಪೇರು ಐಕ್ ಬಾಕಿದ ಭಾಷೆಲ್ಲಡಿ ಎಂಚ ಮನ್ಪೇರು ಬೀಜ, ಹಲಸಿನ ಬೀಜ ಅಂದ್ ಬೀಜ ಅಂದ್ ಮಾಂತಾಯ್ಕಿಲ್ಲ ಬೀಜ ಅಂದೆ ಬಿತ್ತಿಗೆ ಮಾಂತಾಯ್ಕಿಲ್ಲ ಬೀಜ ಅಂದೇ ಬನ್ಪನು. ತುಳು ಭಾಷೆಡ ಐಕ್ ವಿಶಿಷ್ಟ ಬಾಯಿನ ಪುದರೆ ಪೆಲತ್ತರಿ ಎಂದು ಬೊಕ್ಕೊಂಜಿ ನಮ್ಮ ಗಮನಿಸೋಡು ಆ ಪೆಲತ್ತರದ ಮೇಲ್ದು ಒಂಜಿ ಚೋಲಿಪ್ಪುಂಡು ಐಕ್ ಪೊದುಂಕುಲು ಒಂದು ಮನ್ಪ ನಮ್ಮನ ತುಳು ಭಾಷೆಡು ಬೇತೆ ವಾ ಭಾಷೆಡು ಐಕ ಆ ಪುದರುಂಡು, ಬೇತೆ ಭಾಷೆಡು ಐಕ ಆ ಪೊದುಂಕುಲುಗು ಪುದರಿಜ್ಜಿ ತುಳುಟ್ಟು ಮಾತ್ರ ಇಪ್ಪುನ ಐಕ ಪೊದುಂಕುಲು ಬಣ್ಣದು ಅಂಚನೆ ಐಟ್ ಪಚ್ಚಿರಿಡ್ದು ಎಲ್ಲೇ ಒಂಜಿ ಪಚ್ಚಿರಿ ಇಪ್ಪುಂಡು, ಎಲ್ಲೇ ಪೊಟ್ಟು ಬಿತ್ತಿತ್ತಿನ ಕನ್ನಿ ಬಚ್ಚಿರಿ ಎಂದು ಕನ್ನಿ ಬಚ್ಚಿರಿ ಎಂದು ಮನ್ಪ ನಾವು ವಿಶಿಷ್ಟವಾಯಿನ ಪುದರ್ ಐಕ್ ಕನ್ನಡ ಐಕ್ ಪುದರಿಜ್ಜಿ, ಇಂಗ್ಲೀಷ್ ಐಕ್ ಪುದರಿಜ್ಜಿ ಸೋಳೆಂದೇ ಮನ್ಪುನ ಐಕ್ ತುಳುಟ್ಟೈಟು ವಿಶಿಷ್ಟವಾಯಿನ ಪುದರ್ ಕನ್ನಿ ಬಚ್ಚಿರಿ ಎಂದು ಅಂಚ ತುಳು ಭಾಷೆಡು ಪ್ರತಿ ಒಂಜಿ ವಸ್ತುಗಳ ಕಣ್ಣೀರಿಂದ ಮನ್ಪೇರು ಅವೇ ತುಳು ಭಾಷೆಡು ಪ್ರತಿ ಒಂಜಿ ವಸ್ತುಗಳ ಐಕ್ಯ ಆಯ್ನಂಚಿತ್ನ ತುಳು ಭಾಷೆದ ಪುದರ್ಲುಲ್ಲ ಒಂದು ಬೇತೆ ಭಾಷೆಲಡಿ ಇಜ್ಜಿ ಪೂರ ಐಕ್ಲ ಒಂಜೆ ಬೊಕ್ಕೊಂಜಿ ಉದಾಹರಣೆ ಪನ್ಪಾನ ಬೋರಿ ನಮಕ್ ಮಾತೆರೆಲ್ಲ ಗೊತ್ತಿತ್ತನ ಎರು ಬೋರಿ ಅಂಚಿ ಬೋರಿಲತ್ತು ಇಂಚಿ ಕಂಜಿಲತ್ತು ಬೋರಿ ಕಂಜಿಲತ್ತು ಅಂಚಿ ಬೋರಿಲತ್ತು ನಡೂಟಿತ್ತನೈಕ್ ನಮ್ಮ ಒಂಜಿ ಬೋರಿ ಮುಂಡು ಒಂದು ಅನ್ಪ ಬೋರಿ ಮುಂಡು ಒಂದು ತುಳುಟ್ಟು ಬೋರಿ ಮುಂಡವು ಒಂದು ಐಕ್ ಬೇತೆ ಭಾಷೆಡ್ ಐಕ್ ಇಜ್ಜಿ ಐತನೇ ಆಯ್ನ ಪುದರ್ ಇಜ್ಜಿ ಅಂಚನೆ ಪೆತ್ತಲತ್ತು ಕಂಜಿಲತ್ತು ನಡುಟಿತ್ತು ನಾವು ಕಡಸು ಒಂದು ಮನ್ಪ ಐಕೆ ಕನ್ನಡ ಕಡಸು ಒಂದು ಮನ್ಪೇರು ಡಾಕ್ಟರ್ ನಕಲು ಅದೇನು ಅದು ಕರುವೂ ಅಲ್ಲ ದನವೂ ಅಲ್ಲ ಮಿಡ್ಲಿನಲ್ಲಿ ಕಡಸು ಒಂದು ನಿಜವಾದ ಕನ್ನಡದ ಒಂದು ಅರ್ಥವು ತುಳುತ ಕಡಸು ಒಂದು ಮನ್ಪ ನಾವು ಇಂಚ ಪ್ರತಿ ಒಂಜಿ ವಿಷಯಡ್ಲ ಪ್ರತಿ ಒಂಜಿ ವಸ್ತುಗಳ ಪ್ರತಿ ಒಂಜಿ ಒಂದಕ್ಕೆಲ್ಲ ಒಂಜಿ ತುಳುಟು ವಿಶಿಷ್ಟವಾಯಿನಂಚಿತ್ನ ಪುದರ್ಲಿಪ್ಪುವ ಒಂದು ಮಾತ ತುಳು ಭಾಷೆದ ವಿಶಿಷ್ಟ ಇಂಗ್ಲೀಷ್ ಇಡ್ಲಂಚನೆ ಇಂಗ್ಲೀಷ್ ಇಡು ಪ್ರತಿ ಒಂಜಿ ಐಕ್ಲ ಪುದರ್ಲಿಜ್ಜ ಐನ ಆಡು ಭಾಷೆಡು ಪನ್ಪಿಲೆಕನೆ ಒಟ್ಟುಗು ಒಂಜಿ ಪುದರ್ ತುಳು ಭಾಷೆದ ವೈಶಿಷ್ಟ್ಯಲು ಒಂದು ಅಂಚನೆ ಎಂಕುಲು ಈ ತುಳು ಭಾಷೆನ ಏಪಲ ಒಂದೇನು ಮದಪ್ಪರ ಬೆಲ್ಲಿ ನಮ್ಮನ ಜೋಕುಲೆಗ್ ನಮ್ಮನ ಪುಳ್ಯಡ್ಕಲೆಗ್ ಒಂದೇನು ಮಾತ ಒಂದೇನು ದುಮ್ಮುಕು ನೋಡು ದಾಯನ್ನ ವಿಶಿಷ್ಟ ಭಾಷೆ ನಮ್ಮನ ದೇಶಡು ಸಾವಿರಾರು ಭಾಷೆಲುಲ್ಲ ಸಾಧಾರಣ ಇನಿಕ್ ಒಂಜಿ ಅಂಕಿ ಅಂಶ ಪ್ರಕಾರ 317 ಭಾಷೆ ಜನಕ್ಕುಳಿಡ್ದು ಮದತ್ತೇ ಪೋತುಂಡು 300 ದೇಶದ 317 ಭಾಷೆ ಜನಕ್ಕುಲ್ನ ಮದತ್ ಬಿಡದೆ ಪೋತುಂಡು ಒಂಜಿ ಕಾಲು ನಮ್ಮನ ಈ ಇಂಗ್ಲೀಷಿದ ದಾಳಿ ಹಿಡ್ದು ನಮ್ಮನ ಜೋಕುಲು ಕುಲ್ಲ ಪೂರ ಇಂಗ್ಲೀಷಿದ ಮೋಹಕ್ಕೂ ಸಿಕ್ಕದ ಖಂಡಿತ ಇಂಗ್ಲೀಷ್ ಬುಡ್ಚಿಂದತ್ತ ಇಂಗ್ಲೀಷ್ ಬೋಡು ಆಂಡ ನಮನ ಈ ಅಪ್ಪೆ ಭಾಷೆ ಏನಂಚಿತ್ನ ತುಳುನು ಎಂಗಳು ಮದಪರಬಲ್ಲಿ ಜೋಕುಲು ಇಂಗ್ಲೀಷ್ ಕಲ್ಪಾಡು ಆಯ್ತು ಒಟ್ಟಿಗೂ ನಮ್ಮ ತುಳುನ ಜೋಕುಲಿಗೆ ನಮ್ಮನ ಪುಲ್ಯಡ್ಕಡೆ ನಮ್ಮನ ಮಿತ್ತದ ಜನಾಂಗಗೂ ಆ ತುಳುನು ನಮ್ಮ ದಾಂಟವಡು ಅಕಲೆಗೆಲ್ಲ ದಾಂಟಾದು ಈ ತುಳು ಭಾಷೆ ಒರಿಯೋಡು ದಾಂಡ ವಿಶಿಷ್ಟವಾಯಿನಂಚಿತ್ನ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿತ್ನ ಭಾಷೆ ತುಳು ಅಂಚನೆ ಸಂಸ್ಕೃತಿದ ವಿಚಾರಡು ಪೋಪುಂಡ ಪ್ರತಿ ಒಂಜಿ ರಾಜ್ಯೋಡ ಪ್ರತಿ ಒಂಜಿ ಜಿಲ್ಲೆಡ ಪ್ರತಿ ಒಂಜಿ ತಾಲೂಕುಲೆಡ ಒಂಜೊಂಜಿ ಸಂಸ್ಕೃತಿ ಲಿಪ್ಪುವ ನಮನ ಜಿಲ್ಲೆದ ತುಳು ಸಂಸ್ಕೃತಿ ಭಾರಿ ವಿಶಿಷ್ಟವಾಯಿನಂಚಿತ್ನ ಸಂಸ್ಕೃತಿ ಈ ನಾಗಾರಾಧನೆ ಅಂತ ಪನ್ಪನವು ನಮ್ಮನ ತುಳುವೆರ್ನ ಮೂಲವಾಯಿನಂಚಿತ್ನ ಒಂಜಿ ಆರಾಧನಾ ಒಂಜಿ ವಿಚಾರ ಈ ನಾಗಾರಾಧನೆ ತುಳುನಾಡು ವಿಶಿಷ್ಟವಾಯಿನಂಚಿತ್ನ ಒಂಜಿ ವಿಷಯ ಸಂಬಂಧಪಟ್ಟಿನ
ನಗರದನಿ ನಾಗಮಂಡಲ ಅಂತ ಪನ್ಪನವು ನಮ್ಮ ಮಾಂತೆರ್ಲ ಕೇಂದ್ರ ತೂತ ತೆರಿದ ಐಟ್ ಒಂಜಿ ತುಳು ಭಾಷೆ ಉಂಡು. ಆ ಡಮರುಗ ಬೊಟ್ಟುನಕಲು ಒಂಜಿ ಪದ್ಯ ಬನ್ಪೇರು ಎಂಚಿನಂದು ಕೆಂಡರ್ನ ಅವಲ ಒಂಜಿ ತುಳು ತುಳು ಪ್ರಾಂತ್ಯವಾರು ಬೇತೆ ಬೇತೆ ಈತೆ ಇರ್ನ ಮುಡಾಯಿ ಪೋಣಂದಾಂಡ ಆ ಒಂಜಿ ಅಕಲ್ ಪಾತೆರ್ನ ಭಾಷೆನೇ ತುಳು ಭಾಷೆ ಅಂದಾಂಡ ಒಂಜಿ ವಿಶಿಷ್ಟವಾಯಿನಂಚಿನ ಭಾಷೆನೇ. ಅಕಲ್ ಬರ್ಚನೆಗೆ ಬಾರ್ಪನೆ ಅಂತ ಮನ್ಪೇರು, ಪಜಿರಿಗೆ ಪಂತಿ ಬನ್ಪೇರು. ಪಂತಿ ನಮ್ಮ ಪಜಿರು ಕೊಯ್ಪುನು ಮನ್ಪ ಅಕಲ್ ಪಂತಿ ಪಿರೆಪ್ಪುನು ಅಂತ ಮನ್ಪೇರು. ಅಂಜನೆ ದಪ್ಪುನೈಕ ಅಡಪ್ಪುನು ಅಂತ ಮನ್ಪೇರು. ಮರಕ್ಕೆ ಬರ್ತುನು ಅಂತ ಮನ್ಪೇರು. ಒಂದು ಇಂಚಿನ ಹೆಚ್ಚಿನ ಮುಡಾಯಿಡು ಈ ಭಾಷೆನ ಬಳಕೆ ಮಲ್ಪೆ ಆಂಡ ಒಂಜಿ ತುಳುವೇ ಭಾಷೆ. ಅಂಜನೆ ಇರು ಪಡ್ಡಾಯ್ದ ಮೇಯ್ಕ ಪೋಣಂದಾಂಡ ಅಲ್ಪ ಪಾತೆರ್ನ ತುಳುತ್ತ ಒಂಜಿ ವೈಶಿಷ್ಟ್ಯತೆ ಅಂತ ಬೇತೆ ಉಂಡು. ಅಂಚನೆ ತೆನಕಾಯಿಗೆ ಪೋಣಂದಾಂಡ ಮಲಯಾಳ ಮಿಕ್ಸ್ ಆದ ಅಕಲ್ನೊಂಜಿ ತುಳು ಭಾರಿ ಉರುಟು ಪಾತೆರ್ವೇರು ಅಕಲ್ ಭಾರಿ ಪುರ್ಲದ ತುಳು ಭಾಷೆ. ಇರ್ನ ಬಡಕಾಯಿ ಇಂಚಿ ಬತ್ತನಂದಾಂಡ ಇಂಚಿದಲ್ಲ ಒಂಜಿ ತುಳು ವೈಶಿಷ್ಟ್ಯಪೂರ್ಣವಾದ ತುಳು. ಇಂಚಿ ಮಾತ ದಪ್ಪುನಾಗ ಎಂಕಲ್ನ ಅಂಚಿ ಪೂರ ಎಡತ್ತು ತಿರ್ಗಾವ ಎಂಕಲು ದತ್ತಗೆ ಓಂ ಮಾದು ಮಣದು ದತ್ತಗೆ ಇಂಚಿ ಪೂರ ಬಳತು ತಿರ್ಗವನು. ಅಂಚನೆ ಭಾಷೆಲ್ಲ ಕೆಲವಾರು ವೈಶಿಷ್ಟ್ಯಪೂರ್ಣ ಭಾಷೆಲ್ಲ ತುಳುಟ್ಟು ಬೊಕ್ಕೊಂಜಿ ಧರ್ಮ ದಕ್ಕಲು ಒಂಜಿ ಜಾತಿ ದಕ್ಕಲು ಪಾತೆರ್ನಂಚಿತ್ನ ತುಳುಕುಲುಲ್ಲ. ಒಂಜಿ ಬ್ರಾಣ್ಯರ್ನ ಶಿವಳ್ಳಿ ಬ್ರಾಣ್ಯರ್ನ ತುಳುತ್ತ ಒಂಜಿ ವಿಶಿಷ್ಟತೆನೇ ಬೇತೆ. ಜೈನರ್ನ ತುಳುವೇ ಒಂಜಿನ ಮಂದ ಬೇತೆ ಅಂದ ಬೇತೆ ದಾಲತ್ ಮಾಂತೆರು ತಾಕಾರ ಮಲ್ಪನಾಗ ಜೈನರ ಹಾಕಾರ ಬನ್ಪೇರು. ಮಾಂತೆರು ತಾರ ಇಂದು ಮಂಡ್ಯರ್ನ ಜೈನರ ಹಾರ ಇಂದು ಮನ್ಪೇರು. ಮಾಂತೆರ್ಲ ತಡಮೆಂದು ಮಂಡ ಜೈನರ ಹಡಮ್ಮೆ ಅಂದು ಮನ್ಪೇರು. ಅಂಜೆ ಒರಿಯಾಗ ತಾಂಟುಂಡ ತಾಂಟುನು ಅನ್ಪೇರು. ಐನೇ ಜೈನರ ಹಾಂಟುನು ಅಂತ ಮನ್ಪೇರು. ಇಂಚ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿತ್ನ ತುಳು ಭಾಷೆಡು ವಿಶಿಷ್ಟತೆಲ್ಲ ಅವೇ ಬ್ರಾಣ್ಯರ್ನ ಶಿವಳ್ಳಿ ಬ್ರಾಣ್ಯರು ತುಳು ಪಾತೆರುವೇರು. ಪೊಯ್ ಕೂಡಲೇ ನಮ್ಮ ಮಾತ ಬಾಜಲ್ಗಿರಿ ದಾದ ಬೋಡು ಒಂದು ಕೆಂಡ ಅಕಲ್ ಕೇಳುವೇರು ತ್ರೆಶೆಕ್ಕದ ಆಯ್ತ ಬೋಡು ನಿಕ್ಲಿಗೆ ಅಂಚನೆ ಜೇವು ಬತ್ತನ ಮಾಣಿ ಉಂಡ ಪೊಣ್ಣು ಬಾಳೆಗೆ ಜೇವುಂದು ಮನ್ಪೇರು ಅಕಲ್ ಆಣ್ ಬಾಳೆಗೆ ಮಾಣಿಂದು ಮನ್ಪೇರು. ಇಂಚಿತ್ನ ಈ ತುಳು ಭಾಷೆಡು ಜಾತಿವಾರಲ್ಲ ವೈಶಿಷ್ಟ್ಯತೆಲ್ಲ ಅಂಚ ಈ ತುಳು ಭಾಷೆದ ಬಗ್ಗೆ ಪಾತೆರ್ನಾಂಡ ಇಡೀ ದಿನ ಪಾತೆರುಲಿ. ಅಂಚನೆ ತುಳು ಸಂಸ್ಕೃತಿದ ಬಗ್ಗೆ ನಾನು ಎಕಡೆ ಪಂಡಕನೆ ನಾಗಾರಾಧನೆ ಆದೀಪು, ಯಕ್ಷಾರಾಧನೆ ಆದೀಪು, ಭೂತಾರಾಧನೆ ಆದೀಪು, ಬೊಕ್ಕ ಕೆಲವಾರು ಸಂದಿಲು ಆದಿಪ್ಪು, ಕೆಲವಾರು ಪಾಡ್ದಣ್ಣಲು ಆದಿಪ್ಪು, ಕೆಲವಾರು ಕುಣಿತಲು ಆದಿಪ್ಪು. ನಮ್ಮನ ತುಳುನಾಡದ ಕೆಲವಾರು ಕುಣಿತಲು ಇನ್ನು ಮದಕ್ಕೆ ಪೋತುಂಡು, ಕೆಲವಾರು ಸಂಧಿ ಪಾಡ್ದಣ್ಣಲು ಮದಕ್ಕೆ ಪೋತುಂಡು. ಇಜ್ಜಿ ದುಮ್ಮಾತ ಎಂಗಲ್ನ ಹಿರಿಯರು ಕಡಂಬೆರುಲ್ಲೇರು ಕಂಡುಲೇಡು ಒಂಜಿ ನೇಜಿ ನಂಡಂಗ ಪಾಡ್ದನೊಲು ಏತು ಪುಂಜವು ಪಾಡ್ದನ ಪನಂತೇರು. ಇನ್ನೀತ ಪಾಡ್ದನೊಲು ಪೂರ ಮದತ್ತದೇ ಪೋಂಡು ಭಾರಿ ಒಂಜಿ ಬೇಜಾರದ ಸಂಗತಿಯವು. ಬೊಕ್ಕೊಂಜಿ ನಮನ ಒಂಜಿ ತಪ್ಪುಂಡು ನಮನ ಉಬೇ ಒಂಜಿ ತುಳು ಭಾಷೆದ ಈ ಪಾಡ್ದಣಲು ಸಂದಿಲು ಗಾದೆಲು ಎದುರುಕತೆಕ್ಕುಲು ಉಂದೇನು ಪೂಲ ಎಂಗುಲು ಲಿಪಿ ಮಲ್ತಿ ದೀತಿಜ ಲಿಖಿತವಾದ ವೈಟ್ಲ ಬರೆದು ದೀತಿಜ ಉಂದೊಂಜಿ ಭಾರಿ ಮಲ್ಲ ತಪ್ಪುಂಡು. ಉಂದೇನು ಯಾನು ಒಂಜಿ ಶಾಲೆಡು ಒಂಜಿ ಲೆಕ್ಚರ್ರ ಸರ್ ಯಾನೊಂಜಿ ಲೆಕ್ಚರ್ಡ ಒಂದೇನೆ ಪಂಡೆ ದುಮ್ಮು ಎಂಕುಲು ಶಾಲೆ ಪೋನಾಗ ಯಾನು 3ನೇ ಕ್ಲಾಸ್ 4ನೇ ಕ್ಲಾಸ್ ಶಾಲೆ ಪೋಂದಿಪ್ಪನಾಗ ಅವಳು ಎಂಗಲ್ನ ಕೈತಲ್ಲ ಜೋಕುಳ್ಳು ಎಂಗಳು ತುಳು ಪಾತೇರಿಂದ ಅಪಗ ಟೀಚರ್ಗೇನು ಯಾರಾದರೂ ತುಳು ಮಾತಾಡೋದಲ್ಲಿ ಎಂದು ಅನ್ನ ಇನಿ ಶಾಲೆಡು ತುಳುವೇ ಕಲ್ಪ ಒಂದುಳ್ಳೇರು ತುಳುವೇ ಪರೀಕ್ಷೆ ಮಲ್ತೊಂದುಳ್ಳೇರು ಒಂಜಿ ನಮಕ್ ತುಳು ವಿಶೇಷವಾದ ತುಳು ಭಾಷೆ ಇನ್ನೊಂದು ಸಬ್ಜೆಕ್ಟ್ ಆದುಂಡು. ತುಳು ಆತ ಮಹತ್ವ ಇನಿ ತುಳು ಭಾಷೆ ಎಣ್ಮನೆ ಪರಿಚಯದಗೂ ಸೇರೋಡು ಪಣದು ನಮನ ಮಾತ ತುಳುವೆರ್ನಂಜಿ ಒಕ್ಕೊರದ ಒಂಜಿ ಅಭಿಪ್ರಾಯ ಬೈದನ್ರಿ. ಇನಿ ತುಳು ಭಾಷೆ ನಮನ ಎಣ್ಮನೆ ಪರಿಚಯದಗೂ ಸೇರಂಡ ಇನಿ ಎಂಚ ನೋಟುಡು ನಮ್ಮಂಜಿ 11 ಭಾಷೆಲೆಂದು ಪನ ತುಳು ಭಾಷೆಲ ಐಟು ಒಂಜಿ ಭಾಷೆ ಆದ ಆ ನೋಟುಡಿಪ್ಪುಂಡು. ಅಂಚ ನಮ್ಮ ಮಾತೆರ್ಲ ತುಳು ಭಾಷೆ ಒರಿಪ ಹೊಡೆದು ಅಂಚೆನೆ ತುಳು ಭಾಷೆದ ಪೊಲಪುನು ಎಂಕುಲು ಮದಪರ ಬಲ್ಲಿ ಐನು ಗಲಸೊಂದಿಪ್ಪೊಡು ಗಲಸಂಡ ಓವುಲ ಹಾಳಾಪುಜಿ ಅವು ಮದತ್ತು ಪೋಪುಜಿ. ನಮ್ಮನ ದುಂಬುದ ಪೀಳಿಗೆಗೆ ಆ ತುಳುನು ಒರಿಪ ಅವನ ಮಲ್ಲ ಆದ್ಯ ಕರ್ತವ್ಯ ಜ್ಞಾನಿ ಪಣೊಂದು ಅಂಜನೆ ತುಳು ಸಂಸ್ಕೃತಿದ ಬಗ್ಗೆ ಪಾತೆರ್ನ
ಯಾಕಂದ್ರೆ ಪಂಡ್ಲೆಕ್ಕನೆ ನಮ್ಮನ್ನ ಹಲವಾರು ಪಾಡ್ದನಲು ಹಲವಾರು ಕುಣಿತಲು ಇನಿ ಮದಕ್ಕೆ ಪೋಂಡು ಇಜ್ಜಿ ನನ ಇನ್ನು ಪಿರಕಣಾರ ಎಂಕ್ಲೆ ಹಿಡ್ದು ಆಪುಜಿ ಭಾರಿ ಬಂಗ ಉಂಟು ಅವು ಪೋಂಡೆ ಬೊಕ್ಕ ತಿಕ್ಕಂದು ಇನ್ನೀತೆ ನಮ್ಮನ ದೇಶದ 317 ಭಾಷೆಲು ಎಂಚ ಮದಕ್ಕೆ ಪೋದಾಂಡ ಅಂಚ ಈ ನಮನ ಈ ಭಾಷೆದ ಅಂಚನೆ ಈ ಸಂಸ್ಕೃತಿದ ಅಂಚನೆ ಈ ಸಂದಿಲು ಪಾಡ್ದನಲು ನುಡಿಗಟ್ಟಲು ಒಂದು ಪೂರ ಮದಕ್ಕೆ ಸೇರ್ಂಡ ಅವು ನನ ಪಿರ ಬೊಕ್ಕ ನಮಕ್ಕೆ ಕಣಾರ ಆಪುಜಿ ಉನ್ನೇನು ನಮ್ಮನ ಶಾಲೆಲ್ಲೆಡು ಸರ್ ಉಲ್ಲೇರು ಮಕ್ಕಳು ಉನ್ನೇನು ಒಂಜಿ ಲಿಖಿತ ಮೂಲಕ ಲಿಖಿತವಾದ ಉನ್ನೇನು ನಮ್ಮ ಒಂಜಿ ಆಯ್ನಾತ ಹೆಚ್ಚಿ ಬಳಸುಂಡ ಅವು ದುಂಬುದ ಜನಾಂಗಗೂ ಒರಿಯವು ಇನಿ ನಮನ ತುಳು ಪಾಡ್ದನಲೆಡು ಸಿರಿನ ಪಾರ್ದನ ಇನಿ ಭಾರೀ ಪುದರಾಯಿನಂಚಿತ್ನ ಪಾರ್ದನ ಉನ್ನೇನು ಆ ಫ್ರೆಂಚ್ ಭಾಷೆಡು ಅಕ್ಕಲು ತರ್ಜುಮೆ ಮಲ್ದೇರು ಫ್ರೆಂಚ್ ಭಾಷೆಡಿನಿ ತುಳು ಸಿರಿನ ಪಾಡ್ದನಲು ಬೈದಂಡು ಇನ್ನು ನಮನ ತುಳುವರೆಗೆ ಏತು ಜನಕ್ಕೂ ಗೊತ್ತುಂಡು ಕೆಲವು ಜನ ಮಾತ್ರ ಸಿನಿನ ಪಾರ್ದನ ನೆಂಪೇರು ದುಮ್ಮಾತ ಹಿರಿಯರಿಪ್ಪನಗ ಪನ್ಪೆ ನಮ್ಮನ ಕಂಡೋಡು ನೇಜಿನಣ್ಣಗ ಸಿರಿನ ಪಾರ್ದನ ಪಂಡಿಗುಳ್ಳೆ ಕೆಲವರಿಗೆ ದರ್ಶನ ಬರೊಂದಿತ್ತನು ನೇಜಿದ ಸೂಡಿ ಬತ್ತೊಂದು ಕುಂಬರೊಂದಿತ್ತೇರು ಅಂಚಿತ್ ನಾವು ಇನಿ ಮದಕ್ಕೆ ಪೋದಾಂಡವು ನನ್ನ ಇಜ್ಜವು ಐನ್ ತುವರ್ನೇ ಇಜ್ಜಿ ಬೊಕ್ಕ ತುಳುತ್ತ ಭಾಷೆಡು ಕೆಲವಾರು ಗಾದೆಲು ಏತುಮೂರ ಗಾದೆಲುಲ್ಲ ಇನಿ ಅವು ಪೂರ ಮದತ್ತು ಪೋಂದುಂಡು ಕೆಲವಾರು ಅಜ್ಜಿ ಕತೆಕ್ಕಲು ಏತು ಪೂರ ಉಲ್ಲ ಇನ್ನು ಏರು ಒಂಜಿ ಅಜ್ಜಿ ತನ್ನ ಪುಳ್ಳೆಡ್ಕಲೆಗೆ ಒಂಜಿ ಕತೆ ಪನ್ಪಣ ಉಂಡು ಓಲುಂಡು ಇನಿ ಪೋಂಡವು ಇಪ್ಪರ್ನೇಜ್ಜಿ ಆ ಕತೆ ಅಂತ ಮನ್ಪಣವು ತುಳು ಕತೆಕ್ಕಲು ಪೂರ ಕೋಡಿ ಮೂಲೆಗೆ ಸೇರಿದು ಪೋಂಡು ಏತು ಪೊರ್ಲುದ ಕತೆಕ್ಕಲು ತುಳು ಕತೆಕ್ಕಲು ಏತು ಪೊರ್ಲುದ ಇತ್ತಂಡು ಏತು ಪ್ರಾಸಬದ್ಧವಾದ ಇತ್ತಂಡು ಉದಾಹರಣೆಗೆ ನಾನು ಎಲ್ಲ ಎನ್ನ ಅಜ್ಜಿ ಎನ್ನ ಪಪ್ಪ ಮತ್ತು ಪಣೊಂದಿತ್ತೀರ ಆ ಕತೆ ಉದಾಹರಣೆಗೆ ಪನ್ಪ್ಯಾನು ನಿಖಲು ಯಾನು ಪನ್ಯನ ರಿಪೀಟ್ ಮಾಡ್ತಾನಂದಾಂಡ ಸ್ವಾಮಿ ನಿಖಲ್ಲ ವೇದಿಕೆ ಹಿಡಿತು ನಕಲು ಯಾನ ಆ ಪನ್ಯ ಕತೆನ ನಿಖಲು ರಿಪೀಟ್ ಮಾಡ್ತಾರನ ಪಿರವರ ನಿಖಲ ಇನ್ನು ಪಂಡರ್ನ ನಿಖಲಿಗೆ ಒಂದು ವಿಶೇಷ ಬಹುಮಾನ ಕೊರ್ಪ್ಯಾನು ತೂಲೆ ಒಂಜಿ ಭಾಷೆದ ಪೊರ್ಲು ಎತ್ತುಂಡು ಪನ್ಪನೈಕ್ ದುಪ್ಪು ನಮ್ಮನ ಜೋಕ್ಲೆಗೆ ಐನು ಪನ್ನೊಂದಿತ್ತೇರು ಹಿರಿಯಾಕಲು ಉದಾಹರಣೆಗೆ ಯಾನ್ ಪಣ್ಲೆಕ್ಕ ಕತೆ ಎಟಕ ಚಟಕ ಮಯ ಮಕುಟ ಡಂಬೀರಿ ಡಿಂಬೀರಿ ಶ್ರೀನೀಲಕಂಠೆ ಅಂತ ಪನ್ಪನೊಂಜಿ ಒಮಿಲು ಎಂಚ ಸ್ವಾಮಿ ಎಟಕ ಚಟಕ ಮಯ ಮಕುಟ ಡಂಬೀರಿ ಡಿಂಬೀರಿ ಶ್ರೀನೀಲಕಂಠೆ ಅಂತ ಪನ್ಪನೊಂಜಿ ಉಮಿಲು ಆ ಉಮಿಲ್ದ ಬಲತ್ತ ಮೀಸೆಡು ಅಮರಾವತಿ ಮನ್ನೊಂಜಿ ಪಟ್ಟಣ ಆ ಪಟ್ಟಣಡು ಚಂದ್ರಶೇಖರ ಏನು ಪನ್ಪುನೊಂಜಿ ರಾಜೆ ಆ ರಾಜಗೆ ಈರೋಜಿ ಪುತ್ತೋಳಿನ ಮನ್ನ 2 ಜನ ಬಡದಿರಲು ಚಿತ್ತಿನಿ ಗಂಜಿನಿಂದ ಮನ್ನಕಲು 2 ಜನ ಗಾಳಿ ಪಣ್ಣಕಲೆ ಕಿಟ್ಟ ಭಟ್ರೆ ರಾಮ್ ಭಟ್ರ ಮನ್ನ 2 ಜನ ಭಟ್ರನಕಲೆ ಅತಲಾಯಿ ಕೊತಲಾಯಿನ ಮನ್ನ 2 ಕುದುರೆಲು ಕಾಜು ಬಾಜು ಅಂತ ಮನ್ಪನ 2 ನಾಯಿಲು ಮದ್ದಾನೆ ಮರಿಯಾನೆ ಅಂತ ಮನ್ಪನ 2 ಆನೆಲು ಈತ ಪೂರ ಇತ್ತಿನ ಆಗ ಒಂದು ಪೂರ ಇತ್ತಿನೋಳು ಬನ್ನಿ ಉಮಿಲ್ದ ಬಲತ್ತ ಮೀಸೆಡು ಈ ಪಟ್ಟಣ ಇತ್ತೀನಿ ಹಾಗೆ ಜೋಕುಲಿತ್ತೀಗಿ ಒಂದು ಎಂಕಲ್ನ ಅಜ್ಜಿ ಎಂಕಲ್ನ ಅಮ್ಮೇರು ಪಂತಿನ ಕತೆ ಇನ್ನು ಏತು ಜೋಕುಲು ಕತೆ ಪನ್ಪನಿ ಈ ಕತೆಟ್ಟು ಏತು ಒಂಜ ತುಳು ಭಾಷೆದ ಒಳಾರ್ತಲು ಉಲ್ಲ ಆಯ್ತು ಏತು ತಿರುಳುಂಡಾಯ್ತು ಉನ್ನೇನು ಪೂರ ಎಂಗಳು ಇನಿ ಮದತ್ತೊಂದುಲ್ಲ ಎಂಕಲ್ನ ಜೋಕುಲೆಗೆ ಉನ್ನೇನು ಮುಂದೆ ಪೋಂಜ ಇನ್ನು ಭಾರಿ ಒಂಜಿ ಬೇಜಾರದ ಸಂಗತಿ ಇಂಚ ಆವರೆ ಬಲ್ಲಿ ನಮ್ಮ ತುಳು ಭಾಷೆನ ಗಲಸೊಂದೇ ಇಪ್ಪುಡು ಅಂಚನೆ ತುಳು ಆರಾಧನದ ವಿಚಾರದ ಪನ್ಪಂಡ ಇನ್ನು ಯಕ್ಷಾರಾಧನೆ ಇನಿ ಭೂತಾರಾಧನೆ ನಮ್ಮನ್ನ ತುಳುನಾಡು ಪ್ರತಿ ಒರಿಲ ಭೂತಾರಾಧನೆ ತೂವಂದನೆ ಈಜಿ ಆಂಡ್ ಆಯ್ತ ಬಗ್ಗೆ ಆಳವೈನ ಚಿಂತನೆ ಏತು ಜನಕ್ಕುಂಡು ಇನ್ನು ನಮ್ಮನ್ನ ಜಿಲ್ಲೆಡು ಸಾರತ್ತೊಂಜಿ ಬೂತಲುಲ್ಲ ಅಂತ ಪನ್ಪೇರು ಖಂಡಿತ ಸಾರತ್ತೊಂಜಿ ಬೂತಲುಲ್ಲ ಸಾರತ್ತೊಂಜಿ ಬೂತಲ್ನ ಪುದರ್ಲ ಉಂಡು ಆಂಡ ವಿಶಿಷ್ಟತೆ ಎಂಜಿನಂದು ಕೆಂಡರ್ಂಡ ಪ್ರತಿ ಒಂಜಿ ಭೂತಾರಾಧನೆಡು ಅಕಲು ಪಾಡ್ನ ಬಣ್ಣ ಆಯೆ ವಾ ಬಣ್ಣ ಪಾಡಿ ಅಂತ ಬಣ್ಣ ಪಾಡ್ನಾಗನೇ ನಮಗ ಗೊತ್ತಾಪಣು ಒಂದು ಈ ಭೂತ ಅಂದು
ಆಯೆ ಪಾಡ್ನಂಚಿತ್ನ ದುತ್ತಾಯ್ತ ಇಜಾರ ಚಲ್ಲಣ ಒಂದು ಪೂರ ವಿಶಿಷ್ಟವಾದುಂಡು. ವಿಶಿಷ್ಟವಾಯಿನ ಗೆರೆಕುಲುಲ್ಲ, ವಿಶಿಷ್ಟವಾಯಿನ ಪೂಕುಲುಲ್ಲ, ವಿಶಿಷ್ಟವಾಯಿನ ಬೊಟ್ಟುಲುಲ್ಲ, ವಿಶಿಷ್ಟವಾಯಿನಂಚಿತ್ನ ನಾಮಲುಲ್ಲ. ಬೇತೆ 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 ಭೂತೊಲೆಗೆ ಬೇತೆ ಬೇತೆ ಆಯ್ನಂಚಿತ್ನ ಚಿತ್ರಿಕೆಲುಲ್ಲ. ಅಂಡ ಇನಿ ಪರವೆರ ಪಂಬದೆರ ನಲಿಕೆದ ಜನಾಂಗದ ಕಳೆಗಡ ಕೇಣ್ಣಂದ ವಾ ಭೂತಗು ವಾ ಬಣ್ಣಂದು ಏರೆಗಳಾಗುತ್ತಿಜ್ಜಿ ಸರಿಯಾಯಿನ ಒಂಜಿ ಒಂದೆಟ್ಟು ಇನಿ ನಮ್ಮ ಮಾತ ಬೈದೇರ್ಲೆನ ತೂತ ಬೈದೇರ್ನೇಮೆಗಡ್ಡು ಮೋನೆಗೆ ಬಣ್ಣಗಾರಿಕೆ ಒಂಜಿ ವಿಶಿಷ್ಟವಾಯಿನ ಬಣ್ಣಗಾರಿಕೆ ಬೇತೆ ವಾ ಭೂತಗುಲ ಆ ಬಣ್ಣಗಾರಿಕೆ ಇಜ್ಜಿ. ಅಂಡ ಇನ್ನು ಏತು ಜನಕ್ಕೂ ಒಂದೇನು ಆಲೋಚನೆ ಉಂಡು ಪಲ್ಲೆ, ಏತು ಜನ ಒಂದೇನು ಸೂಕ್ಷ್ಮವಾದ ಗಮನಿಸ ಒಂದುಲ್ಲೇರಿ ಒಂದು ನಮ್ಮದು ಮದತ್ತು ಪೋಂದುಂಡಿನಿ ತುಳು ಆರಾಧನೆಲೆಡು ಕೆಲವಾರು ಇನಿ ಮದತ್ತು ಪೋಂದುಲ್ಲ ಎಂಕ್ಲೆ ಭಾರಿ ಒಂಜಿ ಬೇಜಾರದ ಸಂಗತಿ ಇತ್ತೆ. ಐಡ್ದಲ ಹೆಚ್ಚಿಗೆ ಬೇಜಾರು ಬರ್ಸ ಬತ್ತನೆ ಮನ್ಪುನ ನಿಕ್ಲ ಮಾತೈತೆ ಮದಕ್ಕೆ ಪೋಯಾರು ಬರಿಕ್ ಪೋಯಾರು ಬರ್ಸ ಬತ್ತನೆ ಬರ್ಸ ಬೋಡು ಚಿಂದತ್ತು ಬರ್ಸ ಬೋಡು ಅಂದು ಮನ್ಪುನಕ್ಲೆ ಎದೋ ಜನ ಇತ್ತೆಲ್ಲ ಉಳ್ಳೇರು ಎತ್ತೋ ಕೊಟ್ಟಿಟ್ಟು ಬರ್ಸ ಎಂಕ್ಲೆ ಮತ್ತು ಬರ್ಸ ಬೈಜಿ ಕೋಡೆ ಒಂತ ಬೈದಂಡು ಕೆಲವು ಕೊಟ್ಟು ಪರ್ರೆ ನೀರಿಜ್ಜಿ ಬರ್ಸ ಬೋಡೊಂದು ಮನ್ಪುನಕ್ಲೆ ಉಳ್ಳೇರು ಇನಿತ್ಯ ಇಂಚಿತ್ನ ಒಂಜಿ ಲೇಸು ನಡಪನಕ ಬರ್ಸ ಬತ್ತನಂದ ಖಂಡಿತವಂತೆ ತೊಂದರೆ ಆಪುಂಡು. ಸುಧಾಕರ್ ಶೆಟ್ಟಿ ಮಂಡೆ ವೆಚ್ಚ ಆಪುಂಡು ಖಂಡಿತ ಯಾನು ವಿಚಾರಡು ಹೆಚ್ಚಿಗೆ ಪಾತೆರುಜಿ ಪಾತೆರ್ನಂಡ ನಲ್ಲ ಪಾತೆರ್ನಕ್ಲು ಉಳ್ಳೇರು ಯಾನ ಆರಾಧನೆ ವಿಚಾರಡು ಕೆರವಾರು ಪನುಲಿ ಇನಿ ಭಾಷೆದ ವಿಚಾರಡು ಅಂಚನೆ ಯಾನು ಹೆಚ್ಚಿಗೆ ಪನ್ಪುಜಿ ನನ್ನ ಕೆಲವಾರು ಜನ ಒಂದಿತ್ತ ವಿಚಾರಡು ಪಾತೆರುಳ್ಳೇರು ಯಾನು ಹೆಚ್ಚಿಗೆ ಪಣಂದೆ ನಮ್ಮ ಮಾತೆರ್ಲ ಈ ತುಳು ಭಾಷೆ ಬೊಕ್ಕ ಈ ಸಂಸ್ಕೃತಿನ ಗಳಸೊಂದಿಪ್ಪುಗ ಬೊಕ್ಕ ತುಳು ಆರಾಧನೆದ ವಿಚಾರಡು ಏನು ಎಂಕುಲು ಗಹನವಾದ ಒಂಜಿ ಭೂತದ ಕೋಲ ನಮ್ಮ ತೂಪಂದಾಂಡ ಆಯ್ತು ಒಂಜಿ ಸಂದಿಲನೊಂಚೂರು ಕೇನ್ಗ ಆ ಬೀರೊಲನೊಂಚೂರು ಕೇನ್ಗ ಆಯ್ತ ನುಡಿಕಟ್ಟಿಲೇನು ಮಾತ ಕೇನ್ಗ ಅವು ಉರಿಯೋಡು ಐನು ನನ್ನದ ದುಮ್ಮದ ಜನಾಂಗಗೆ ಹೆಂಗರು ಐನ ದಾಂಟವಡು ಅಂಚ ಈ ಆರಾಧನೆ ತುಳು ಸಂಸ್ಕೃತಿ ತುಳು ಭಾಷೆನ ಒಂದೇನು ನಮ್ಮ ಮಾಂತೆರ್ಲ ಒರಿತೊಂದು ಪೋಡು ಒಂದು ಪಣದು ನಿಗಳ್ದ ಕಳಗಳಿತ ವಿನಂತಿ ಮಲ್ತದು ಎನ್ನ ಪಾತೆರನು ಉಂತಾವೆ ಮಾಂತೆರೆಗಳ ಸೊಲ್ಮೆಲ್ ಬಾರಿ ಪೊರ್ಲುದ ಪಾತೆರ ದನಗಿರ್ತಿ ಬಲಿಬೇರು ಪಾಡ್ನಗ ಕೆಬಿಯಾದಿಗೇನದಿ ಮನಸ್ಸು ಉರ್ಕರ್ದು ಬತ್ತಿನ ಬಾರಿ ಎಡ್ಡದ ಪಾತೆರ ತುಳುತ ಬಗ್ಗೆ ಒಂಜಿ ಯಾರು ಪನ್ನಗ ನಮಕ್ ಏತ್ ಒಂಜಿ ಗೌರವ ಪೆರ್ಮೆ ಬತ್ತಿನ ಪನ್ನಗ ಆ ವಿದೇಶೋಟ್ ಸಮೇತ ಒರಿ ತುಳುವಾಗಿ ಒರಿ ತುಳು ಪಾತೆರ್ವೆ ಪನ್ನಗ ಅವಳು ಒರಿ ತುಳುವಾಗಿ ವಾನ ಮುನಿದ ಪೆರ್ಮೆ ಬರ್ಪುಡು ತುಳುತ ಒಂಜೊಂಜಿ ವಸ್ತುಗಳಿಗೆ ಪುನಃ ನಿರ್ದಿಷ್ಟ ಅರ್ಥ ಆ ಒಂಜಿ ಕತೆ ನಮ್ಮ ತುಳುತ ಬಗ್ಗೆ ಯಾರು ಪನ್ಯ ನಮ್ಮ ತುಳುವೇರಾದು ಅವಿನ ದುಮ್ಮುಗ ಒರಿಪಾವುಡು ನನ್ನ ದುಮ್ಮುದ ಅಭಿಪ್ರಾಯ ಮಾಹಿ ಮುಲ್ಕಿ ಇರೆಡ್ದು ತುಳುತ ಬಗ್ಗೆ ತುಳು ಸಂಸ್ಕೃತಿ ಭಾಷೆ ಬಗ್ಗೆ ಒಂದು ಕೇಂದ್ರ. ಹಲೋ ಸುರುಕಾದು ಈ ಸ್ಥಳದ ಮಾತ ದೈವದೇವರೆನ್ನೆ ತಂದು ಮಿತ್ತ ಚಾವಡಿರುಪ್ಪುನ ಮಾತ ಹಿರಿಯರಿಗೆ ಯಾನು ಪುಡ್ಯಡೊಂದು ಇತ್ಯಾತೆ ನಮ್ಮ ಹಿರಿಯರು ಸುಮಾರು ವಿಷಯದ ಬಗ್ಗೆ ಪಂಡೇರು ತುಳು ಭಾಷೆದ ಬಗ್ಗೆ ಆವಡು ತುಳು ಸಂಸ್ಕೃತಿದ ಬಗ್ಗೆ ಆವಡು ನಮ್ಮ ಆಚರಣೆಯ ಬಗ್ಗೆ ಆವಡು ಯಾನ ಈಗ ಒಂಚೂರು ಆರ್ನ ಪಾತೆರನ್ನೇ ಕಂಟಿನ್ಯೂ ಮಲ್ತದು ನಮ್ಮ ಓಲ್ ತತ್ತೊಂದುಲ್ಲ ಇಜಿಂದ ಓಲ್ ತತ್ತದ ಆ ವಿಷಯದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪನ್ಪೆ ಐದು ದುಂಬು ಇತ್ತ ನಮ್ಮ ಬರ್ಸ ಅಂದು ಪನ್ಪ ಬರ್ಸ ಪನ್ಪಿನ ಅವು ತುಳುತ ಪದನೇ ಅತ್ತು ಅವು ವರ್ಷ ಪನ್ಪಿನ ಸಂಸ್ಕೃತ ಪದದ ತತ್ಸಮ ತದ್ಭವ ರೂಪ ಅವು ಬರ್ಸ ಬಂದು ಅಪ್ಪಂಡ ತುಳುಟುದಾದ ಪನ್ಪಿನ ಬರ್ಸೋಗು ಪಂದು ನಮ್ಮ ತೂವರೆ ಪೊಂಡ ನಮ್ಮ ಬರ್ಸದ ಕಾಲಗು ತುಳುಟು ಮರಿಯಲ್ಲ ಅಂದು ಪನ್ಪ ಮರೆ ಪಂಡದಾದ ಆ ಮರಿಯಲೋಡು ಮರೆ ಪಂಡದಾದ ಮರೆ ಪಂಡ ಬರ್ಸ ಅವು ಇತ್ತೆ ಒರಿದಿನಿ ಕೊರಗೇರ್ನ ಭಾಷೆಡು ಮಾತ್ರ ಕೊರಗೇರ್ನ ಭಾಷೆಡು ಇತ್ತೆಲ್ಲ ಮರೆ ಎಂದು ಪನ್ಪಿನಿ ಅವತ್ತಂದೆ ಕುಡೊಂಜಿ ಇತ್ತೆ ನಮ್ಮಲ್ಪ ಬರ್ಸ ಇಂಚ ನಮಕ್ ಹಾಕಿನಾಗ ನಮಕೈತ ನೀರು ಬೂರ್ನಾಗ ನಮ್ಮ ಅರಲ್ ಬೀಜುನು ಒಂದು ಪನ್ಪ ಈ ಅರಲ್ ಎಂಕನಲ್ಪದ ಭಾಷೆಡು ಅಂಚ ಪನ್ಪಿನ್ ಪಡ್ಡೈದಾಕುಲು ನೆಟದಕ್ಕಲ ಇಂಚಿನ ಪನ್ಪೇರು ಗೊತ್ತುಜ್ಜಿ ಈ ಅರಲ್ ಪಂಡದಾದ ಅರಲ್ ಬೀಜುನು ಒಂದು ಪನ್ಪ ಅವು ಗಾಳಿಯ ಅವು ಬರ್ಸನ ಅವು ನೀರ ಆರು ಪಂಡ ನೀರು ಇತ್ತೆ ತೋಡಾರು ಬೊಕ್ಕ ಅವು ಪೂರ ಆರು ಪಂದು ಒಲ್ಪೋಡ್ದು ಒಂದು ಎಂಡಾಪುಂಡ ಓ ಊರ್ದ ಪುದರುಲು ಅಲ್ಪ ಪೂರ ನಮಕ್ ನೀರು ತಿಕ್ಕುವ ನಿಕಲಿಗೆ ನೆಟ್ಟದಲ್ಲ ಉಪ್ಪು ಕೆಲವು ಪುದರುಲು ಆರು ಎಂಡಾಪಿನ ತೋಡಾರು ಬೊಕ್ಕ ಮಿಜಾರು ಅಲ್ಪ ಪೂರ ನಮಕೊಂಜಿ ನೀರ್ದ ಪರಪುಲುಂಡು
ಅಂಚಿನ ಪೂರ ಅವೊಂಜಿ ಇಂಚನೆ ಪಂಡ್ರನಗ ಒಂಜಿ ನೆನಪಾಂಡು ಅಜಕಾರ್ ಅಂಚಪುರ ಆರು ಬೊಕ್ಕ ಆಲ್ ಪಂಡಲ ನೀರೆ ದಾದ ಪಂಡ ನಮ್ಮತ್ತೆ ಮಸ್ತ್ ಸಾಕಾಂಡ ಎಂಕ ಆಲಿ ಬಚ್ಚಿಂಡು ಎಂದು ಪನ್ಪ ಆಲಿ ಬಚ್ಚುನ್ ಪಂಡ ದಾದ ನಮ್ಮ ಫುಲ್ಲು ಕೈಕಾಡ್ದ ನೀರು ಒಂದು ಬಚ್ಚಿದು ಪೋಂಡು ಒಂದು ಅಂಚ ಆಲ್ ಪಂಡಲ ನೀರು ಆಲಡ್ದು ಇತ್ತೆ ನೆಟನೆ ಪೂರ ಕೆಲವು ಆಲದಲ್ಲ ಉಂಡು ಮುನಿ ಆಲು ಅಂಚ ಅವು ಪೂರ ಒಂಜಿ ನೀರಿಗೆ ಸಂಬಂಧ ಇತ್ತಿನಂಚಿನ ಊರ್ದ ಪುದರ್ ಅವೇನು ದೀಂಡ ಇತ್ತೆ ತುಳು ಭಾಷೆದ ಪ್ರಾಚೀನತೆ ಬಗ್ಗೆ ಪಾತಿರೊಂದು ಪೋನಾಗ ನಮ್ಮ ಅವೇ ಭಾಷೆದ ಒಂಜಿ ಕೆಲವು ವಿಶಿಷ್ಟ ವಿಷಯಲೇನಿ ಅನ್ಪನೊಂದು ಪೋಪೆ ಇತ್ತೆ ನಮ್ಮ ಒಂದೆಟ್ಟು ಉನ್ಪು ಒಂದುಂಡು ಉನ್ಪು ಪಂಡದ ಅದೇ ನುಪ್ಪು ನಮ್ಮ ನೆಟದಕ್ಕಳು ನುಪ್ಪು ಬನ್ಪ ಕೆಲವೇರು ಉನ್ಪು ಒಂದು ಬನ್ಪ ಪಂಡ ನಮ್ಮ ತಿನ್ಪಿನ ಉನ್ಪಿನಿ ಪಂಡದಾದ ಅವು ಉನ್ಪುನೇ ಉನ್ಪಿನಿ ನಮ್ಮ ಭಾಷೆ ಎಂಚ ಒಂಜಿ ಅಭಿವೃದ್ಧಿ ಒಂದು ಬೋರ್ಡ್ ಒಂದು ಪನ್ಪೇನು ಉನ್ಪಿನ ವಸ್ತುನು ಉನ್ಪಿನ್ ನಮ್ಮ ಅವು ಬೇತೆ ಭಾಷೆಡ ಅಂಚ ಇಜ್ಜಿ ಬೇತೆಡ ಅನ್ನಂದಾದ ಅಲ್ಪನು ಊಟ ಮಾಡುವುದು ಒಂದು ಅಂಚಪುರ ಬನ್ಪೇರು ಕನ್ನಡೋಡು ನಮ್ಮ ಉನ್ಪುನು ಉನ್ಪಿನಿಂದೆ ಬನ್ಪಿನ್ ಬೊಕ್ಕ ಇತ್ತೆ ಒಂಜಿ ನಮ್ಮ ತುಳು ಭಾಷೆಡ್ ಒಂಜಿ ಸಿಲೆಬಲ್ ಎಂದು ಬನ್ಪೇರವು ಐಕ್ ಒಂದು ಭಾಷೆಡೇನ ಬನ್ಪೇರು ಗೊತ್ತು ಒಂಜಿ ವರ್ಡ್ ಈಜಿಂದ 2 ವರ್ಡ್ದ ಪದಕುಲು ಇತ್ತೆ ತೂ ಬಾ ಪೋ ಅಂಚ ಅವು ಪಂಡ ಭಾಷೆ ಒಂಜಿ ಮೂಲೊಡ್ದು ಉಗಮ ಆತಿನ ಒಂಜಿ ತೂಪ ಉಂಡು ಇತ್ತೆ ತೂ ಎಂಚ ಬತ್ತಂಡು ಪಂಡ ನಿಗುಲ್ತೆ ಒಂಜಿ ಮಲ್ಲ ಒಂಜಿ ಕಾಡಿಗೆ ಮಲ್ಲ ಒಂಜಿ ತೂಬೂರ್ನು ಒಂದೆನ್ನಲೆ ಐತ ಒಂಜಿ ಗಾಳಿ ಬೀಜಿನಾಗ ಒಂಜಿ ಜಸ್ಟ್ ಥಿಯರಿನಿ ಅನ್ಪನ್ನೊಂದುಲ್ಲೆ ಆ ಗಾಳಿ ಬೀಜಿನಾಗ ನಮಗೈತ ಸೌಂಡ್ ಎಂಚಕೇನುಂಡು ಸೂಂದಕೇನುಂಡು ಅವೇನು ತೂದು ನಮ್ಮ ತೂ ಒಂದು ಪಂಡ ತೂಯಿನೇನು ನಮ್ಮ ತೂ ಪಂಡ ಬೊಲ್ಪು ನಮ್ಮ ತೂಪಿನಿಂದ ಬನ್ಪ ಅರ್ಥ ಒಂದುಂಡ ನಿಕಲಿಗೆ ಆ ಬೊಲ್ಪು ಹಿಡ್ದು ನಮ್ಮ ತೂಪಿನಿ ಅಂಚ ತೂಪಿನ ಪದ ಬತ್ತುಂಡು ನಮ್ಮ ಪದಕುಲ್ಪುರ ತುಳುಟುಪುರ ಅಂಚನೆ ಒಂಜೊಂಜೆ ಅದು ಬತ್ತದು ನಮ್ಮ ಪದಕುಲು ಅಂಚ ಅಭಿವೃದ್ಧಿ ಒಂದು ಪೋಯ ಅಂಚ ಅದು ಈ ಭಾಷೆ ನಮ್ಮ ಭಾಷೆ ಒಂಜಿ ಏತು ಪೊರ್ಲುದ ಭಾಷೆ ಇತ್ತೆ ಮೇರ್ ಪನ್ಲೆಕ್ಕನೆ ಒಂಜಿ ಪೆಲಕಾಯ್ದ ಉಲೈ ನಮಕ್ ಏತೊಂಜಿ ಶಬ್ದೋಲು ತಿಕ್ಕೊಂಡು ಒಂಜಿ ತಾರೆದ ಮರನು ಪತ್ತಿಯಾಡ ನಮಕ್ ಏತೊಂಜಿ ಶಬ್ದೋಲು ತಿಕ್ಕೊಂಡು ಎಂಕಲ್ಪ ತಾರೆದ ಮರ ಪತ್ತುಂಡ ಆಯ್ತ ಒಂಜಿ ಕೊರ್ದುಡ್ದು ಪತ್ತಿನ ಕೊರ್ದು ಬೊಕ್ಕ ಒಲಿ ಬೊಕ್ಕ ಪೊದ್ಮೂಲು ಪಾಲೆಂಬು ಕೊತ್ತಲ್ಗೆ ಮಡಲು ಅಂಚಪುರ ಅವು ಪುರ ನಮಕ್ ಬೇತೆ ಭಾಷೆ ತಿಕ್ಕುಜಿ ಆ ಪದಕುಲು ಪೂರ ಇತ್ತೆ ಪೋಂದುಂಡು ಇತ್ತೆ ಏರ್ಲ ಅವೇನು ಗಲಸುನೆಲ್ಲ ತೋಜ್ಜಿ ನಮಕ್ ತಾರೆಲ್ಲ ತೋಜ್ಜಿ ಇತ್ತೆ ಅಂಚಿನ ಪರಿಸ್ಥಿತಿ ಬೈದುಂಡು ಬೊಕ್ಕ ಕೆಲವು ವಿಷಯದ ಬಗ್ಗೆ ಪಾತಿರೋಡು ಪಂದಾಂಡ ನಮ್ಮ ಭಾಷೆ ಎಂಚ ಒರಿಯೋಡು ಪಂಡ ಮೇರ್ ಪಂಡ್ಯರು ನಮ್ಮ ಬಲಸೋಡು ಅವೇನು ಗಲಸೋಡು ಆಯ್ನಾತ್ ನಮ್ಮ ಅಲ್ಪ ಮುಲ್ಪ ನಮ್ಮ ತಿಕ್ಕಿನ ಅಲ್ಪ ಪಾತೆರೋಡು ತುಳುನೇ ಪಾತೆರೋಡು ಆಂಡ ನಮ್ಮ ಒಂಜಿ ಮಲ್ಲ ವೀಕ್ನೆಸ್ ಆದಾದ ನಾ ಗೊತ್ತುಜ್ಜಿ ನಮ್ಮ ಅಲ್ಪ ಮದ್ಮೆದ ಕಾಕಜಿ ಹಿಡ್ದು ಪತ್ತಿನ ಬೊಜ್ಜದ ಕಾಕಜಿ ಮುಟ್ಟಲ್ಲ ತುಳುಟು ಉಪ್ಪುಜಿ ಆರು ಸೈತಿನ ಪ್ರಾಯದಾರ ಬರೆಬೇರೆಗೆ ಕನ್ನಡ ಬರ್ಪುಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ ಆಂಡ ಆರ್ನ ಬೊಜ್ಜದ ಕಾಕಜಿ ಕನ್ನಡೋಡು ಉತ್ತರ ಕ್ರಿಯೆ ಬಂದು ಅಂಚಿನ ಪರಿಸ್ಥಿತಿ ಉಂಡು ಅವೇನು ನಮ್ಮ ಚೇಂಜ್ ಮಲ್ಪೋಡು ಇದು ನಿಕಲ್ಲ ಇತ್ತದ ಜವನೇರೆಗೆ ಪನ್ಪಿನಿಯಾನ ನಿಕಲ್ನ ಇಲ್ಲದ ದಾದನ ಒಂಜಿ ಎಡ್ಡೆ ಮಿಲ್ಲೆ ಅವೊಂದುಂಡು ಫಂಕ್ಷನ್ ಅವೊಂದುಂಡು ಇಲ್ಲದ ಕಾಕಜಿನ ತುಳುಟು ಬಾಡ್ಲೆ ನಮ್ಮ ಎರೆ ಕೊರ್ಪಿನಿ ನಮ್ಮ ಊರ್ದ ಕಲೆ ಕೊರ್ಪಿನತ ತುಳು ಬರಂದಿನ ಕಲೆ ಎರೆಗ್ಲ ಕೊರ್ಪಿನತ್ತು ಅಂಚ ಅದು ತುಳುಟು ಬರೆದು ಪಾಂಡ ಏತು ಪೊರ್ಲು ಉಪ್ಪುಂಡು ಏತು ಪೊರ್ಲುದ ಪದಕುಲು ಇತ್ತ ಇಲ್ಲೊಕ್ಕೆಲು ಪನ್ಪಿನ ಪದನೆ ಪೋಂದುಂಡು ಇಲ್ಲೊಕ್ಕೆಲು ಇಜ್ಜಿ ಮದಿಮೆ ಮಾದ್ರಿಂಗಿ ಅಂಚಿನ ಪೂರ ಪದಕುಲು ಪೂರ ಪೋಂದುಂಡು ನನ್ನ ಮದ್ಮೆದ ವಿಷಯಕ್ಕೆ ಬಂದಾಗ ಯಾನು ಕೋಡೆ ಒಂಜಿ ವಿಡಿಯೋ ಮಲ್ತು ಪಾಡ್ದಿತ್ತೆ ನನ್ನ ಫ್ರೆಂಡ್ ಅವ್ರಿ ಬಂಡೇರು ಇತ್ತೆ ಮಲ್ಪುನಂಚಿನ ಒಂದು ಎಂಚಿನ ಹಳ್ದಿದ ಬಗ್ಗೆ ವಿಡಿಯೋ ಮಲ್ತು ಪಾಡ್ಲೆ ಅವು ನಮ್ಮ ಸಂಸ್ಕೃತಿ ಅತ್ತು ಅಂಚ ಇಂಚ ಅಂತ ಐತ ಬಗ್ಗೆ ಮಸ್ತ್ ಡಿಸ್ಕಷನ್ ಆಂಡೆ ಎಂಕಲ್ಲ ಒಂಜಿ ಎಲ್ಯ ಗ್ರೂಪುಡು ಜವನೇರ್ನ ಗ್ರೂಪುಡು ಡಿಸ್ಕಷನ್ ಆಂಡ್ ಯಾನ್ ಪಂಡೆ ಪಾಡೋಲಿ ಎಂಕ್ ಎಲ್ಲ ಎನ್ನ ಬೊಡೆದಿನ ಇಲ್ಲಡೆ ಅವೇನು ಮಲ್ದೇರು ಎಲ್ಲ ಗುಡೋರಿ ಬರ್ತದ ಅವೇನು ತೂಪ ಎಡೆ ಹರಗೆ ಎಂಚಿನ ಉತ್ತರ ಕೊರ್ಪಿನಿ ಹಳದಿ ಬಂದವು ಇತ್ತೆ ಒಂಜಿ ಮರ್ಲಿ ಇತ್ತೆ ಒಂಜಿ ಜಾಲ್ಡ್ ಕುಲ್ಲ ಅವನು ಮಂಡೆಗೆ ಮಂಜೋಲ್ ನೀರು ಮೈಪುನ್ಗೆ ಅವು ನಮ್ಮ ಪುನಃ ಕೊನೋನಾಗ ಮೈಪುನ್ ಅಂಡ ಅಂಚಿನ ಮಂಜೋಲು ತಾರಾಯಿ ಪುರ ಪಾಡುನ ಕ್ರಮ ಇತ್ತುಂಡು ಇಜ್ಜಿಂದ ಪನ್ಪುಜಿ ಇತ್ತೆಲ್ಲ ಉಂಡು ಅವು ನಮ್ಮ ಕೊಂಚ ಮೂಜಿ ದಿನ ಮಂಜೋಲ್ ಪೂಜುನ ಪಂದ್ ಪನ್ಪೇರು ಅವು ನಮ್ಮ ತಾರಾಯಿದ್ದ ಪೇರ್ಲ ಮಂಜೋಲ್ಲ ಒಂದು ಮಲ್ತದು ಪೂಜುನ ಕ್ರಮ ಇತ್ತುಂಡು ಅಂಡ್ ಅವೇನು ಅಂಚ ಜಾಲ್ದ ನಡುಟು ಕಂತದು ಮಂಡೆಗೆ ಮೈಪುದು ಅಂದು ಅವು ನಮ್ಮ ಬೆಂದೂರುಡ ಐಜಿಂದ ಉಂದ ಅವು ಬೊಕ್ಕ ಪೂಜಿ ಬೊಕ್ಕ ಮದ್ಮಲ್ ಪಿದೈ ಪೋರೆಜ್ಜಿ ಅಕಲೆ ಪೊಯ್ಯ ದಕ್ಕೊಂಡು ಅಂಚಿನಿಂಚಿನ ಪುರ ಕೆಲವು ಕ್ರಮಕ್ಕೂ ಇತ್ತುಂಡು ಅವ ಏನೇರ್ದು ಬೊಕ್ಕ ಇತ್ತೆ ನಮ್ಮ ಸಂಸ್ಕೃತಿ ಒಂದು ಸಂಸ್ಕೃತಿದ ವಿಷಯಕ್ಕೆ ಬಂದಾಗ ಒಂಜಿ ನಮ್ಮ ಸಂಸ್ಕೃತಿ ಏತು ರೀತಿ ಬದಲಾವಣೆ ಆ ಒಂದು ಪೋಂಡು ಇತ್ತಲ್ಲ ಇಂಚಿನ ಪುರ ಬತ್ತುಂಡು ಹಳದಿ
ಬೊಕ್ಕ ಇತ್ತೆ ಎಂಕಲ್ನ ಎನ್ನ ಮದ್ಮೆದ ಟೈಮ್ ಉಡಿ ಎಂಕಲ್ಲೆಗ್ ಮಾದ್ರಂಗಿ ದೇವಡ ಅಂಡ ಪಾಡ್ದನ ಪನೋಡಿ ಇತ್ತಂಡು ಪಾಡ್ದನ ಪನ್ಪಿನ ಒಂಜಿ ಜನ ತಿಕ್ಕಜೇರೆ ಎಂಕ್ ಪಾಡ್ದನ ಪನ್ಪಿನ ಕುಲೆ ತಿಕ್ಕಜೇರು ದುಂಬದ ಕಾಲೋಡಿ ಎನ್ನ ಹಬ್ಬ ಬನ್ನೊಂತೇರು ಅಂಡಾರು ಎನ್ನ ಎಲ್ಲಪ್ಪನಗನೆ ತೀರ್ಬೋತೇರು ಅಂಚ ಅದೇಂಕ ಅವು ಬರೆದಿವರ್ಲ ಇಜ್ಜಿ ರೆಕಾರ್ಡ್ ಮಲ್ಪರ್ಲ ಇಜ್ಜಿ ಯಾನೊಂಜಿ ವರ್ಮನೆ ಕ್ಲಾಸ್ ಉಡುಪುನಾಗ ಆರು ತೀರ್ಬೋತೇರು ಅಂಚಾದು ಪಾಡ್ದನ ಪನ್ಪಿನ ಜನನೇ ತಿಕ್ಕಜೇರು ಲಾಸ್ಟಿಗೆ ದಾದ ಮಲ್ತೆ ಅನು ಓಲಾ ಒಂಜಿ ರೆಕಾರ್ಡೆಡ್ ಪಾಡ್ದನ ತಿಕ್ಕೊಂಡು ಅವೇನು ಪಾಡಿಯ ಅವಲ ಬೊಕ್ಕ ಇತ್ತದ ಗುರುಕಾರನ ಕುಲ್ಬತ್ತು ಯಾವ ನನ್ನ ಬೋಲೆ ವನಸ್ ಮಲ್ಪುಲೆ ವನಸ್ ಶುರು ಮಲ್ಪುಲೆ ಅಂತ ಪನ್ಪೇರು ಅವೇನು ನಮ್ಮೈತೆ ಪಾಡ್ದನ ಪನ್ಪಿನೇನು ಬುಡ್ದು ಬಿಡಿಯ ಐಡ್ದ ಬೊಕ್ಕ ಕಾಂಡೆ ಮದ್ಮೆದ ಕಾಂಡೆ ಮೂರ್ತ ನಮಕ್ ಕಾರುಂಗಿಲ ಅವಡು ಇಜಿಂದ ಒಡ್ಡುಂಗಿಲ ಅವಡು ಅವು ಪೂರ ದೀಪಿನ ಪೊರ್ತುಡು ಒಂಜಿ ಮಡ್ಡೆಲೇರು ಬತ್ತುಡು ಮಿತ್ತುಡು ಬಾಲೋಲಿ ಲೆಕ್ಕ ಪಾಡೋಡು ದಲ್ಯ ಪಾಡೋಡು ಅವು ಪೂರ ಕೆಲವು ಕ್ರಮಕುಲುಂಡು ಇತ್ತ ನೆಟೆ ಸಿಟಿದ ಕುಲ್ಪುರ ಅವೇನು ಮಲ್ಪುಜೇರ್ಗೆ ಎಂಕಲ್ಪ ಧಾನ್ಯ ಪುಣ್ಯೋಗಿ ಇತ್ತೆಲ್ಲ ಮಲ್ಪುವೇರವು ಅಂಡ ನೆಟ್ಟದ ಕುಲ ಅವೇನು ಬಿಡ್ತೇರು ಇತ್ತೆ ಬೊಜ್ಜ ಮಲ್ಪುನ ಕ್ರಮಲ ಅಂಚೆನೆ ದೂಲಪ್ಪ ಇಜ್ಜಿ ದೂಪ ಇಜ್ಜಿ ದಾಲ ಇಜ್ಜಿ ಇತ್ತೆ ಪಿಂಡೆ ಬಿಡ್ರೆ ಸುಲಭ ನಮ್ಮ ಅಲಿಯ ಅಪ್ಪೆ ಕಟ್ಟದ ಕಲೆಗೆ ಪಿಂಡೆ ಬಿಡ್ಪಿನ ಕ್ರಮ ಇಜ್ಜಿ ನಮ್ಮ ಅಪ್ಪೆ ಕಟ್ಟದ ಕ್ರಮನೇ ಬೇತೆ ಅಂಚಾದು ನಮ್ಮ ಸಂಸ್ಕೃತಿಡು ಮಸ್ತ್ ತತ್ತೊಂದು ಪೋಂದುಲ್ಲ ಅವೇನು ಎಂಚ ಬದಲಾಪಿನಿ ಪಂದು ಮೊರನೆ ಒಂಜಿ ದರ್ಶನೋಡು ಕೇಂಡೆ ಎಂಕಲ್ ನಲ್ಪದ ಒಂಜಿ ಮಲ್ಲ ಗುತ್ತು ಬರ್ಕೆದ ಇಲ್ಲದಕ್ಕಲು ಅಕಲೆ 14 ಬಲ ಸರೆ ಬಂಗಾಪುಣ್ಗೆ ಅವು 14 ತಿನ್ಪಿನ ಕುಲಿಜ್ಜೇರು ಲಾಸ್ಟ್ಗೆ ಎರೆ ಪಾಡುವೇರು ಅಂಚ ದರ್ಶನದಾರ ಬಂಡೇರು 14 ಮಲ್ಲಿಜ್ಜ ಅವೇನು ಅಡೆಗೆ ಅರ್ಧ ಮಲ್ತಿ ಎಡಮ ಬಲಸ್ಲೇನು ಪಂಡ ರಡ್ರಡ್ಡು ಕುಲೆಕುಲು ಒಂಜೊಂಜಿ ರೇಟ್ ಕುಲ್ಲಾಡುನ್ ಕೆಲವು ಕಡೆ 4 ಬಲಸ್ಲೆ ಅನ್ಪೇರು 4 ಕುಲೆಕುಲು ಒಂಜೊಂಜಿ ರೇಟ್ ಕುಲ್ಲಾಡುನ್ 14 ತಿನ್ರೆ ಬಂಗಾಪುನಂಡ ಅತತ್ ಮಲ್ಲ ಗುತ್ತು ಬರ್ಕೆದ ಕುಟುಂಬಡು ಜನ ಇಜ್ಜೇರ ಅಪ್ಪಣ್ಣ ಎಂಚಿನೇಕ ಸ್ಥಾನಮಾನವಲ್ ಪುರ ಎಂಚಿನೇಕ ನಮ್ಮ ಸಂಸ್ಕೃತಿ ನಮ್ಮ ಎಂಚ ಬುಡ್ದು ಬರಂದುಲ್ಲ ಅಂದು ಒಂದೆಟ್ಟೆ ತೆರೆದು ಬರ್ಪುಂಡು 14 ಬಲಸೋಡು ಒಂದು ಚೂರು ಬಲಸೋಡು ನಾನು ರಕ್ಕ ಸೇರಿ ತಿನ್ಪಿನ ಲೆಕ್ಕ ಉದ್ಯೋಗ ಬಲಸು ನತ್ತು ಅಂಚಾದು ಒಂದು ಪುರ ನಮ್ಮ ನನ್ನದ ಜನ್ರೇಷನ್ಗೆ ಇತ್ತ ಎಡಮ ಇರೆ ಬಲಸಿಯರು 4 ಇರೆ ಬಲಸಿಯರು ನನ್ನದ ಕಲೆ ಗೊತ್ತೇ ಇಜ್ಜಿ ಎಂಕಲ್ ನೆಟ್ಟು ತುಂಬುದಕ್ಕೂ 4 ಬಲಸು ಅಂತೀನಿ ಎಂಕುಲ್ಲ 4 ಬಲಸು ನಂದು ಅಂಚ ಒಂದು ದುಂಬು ಪೋಪುಂಡು ಒಂದು ವಿಷಯದ ಬಗ್ಗೆ ನಮ್ಮ ಸಂಸ್ಕೃತಿನ ನಮ್ಮ ಕೂಡ ಒರಿಪಾವಡಾಂಡ ಒಂದೇನು ಪೂರ ನಮ್ಮ ಪಿರ ಕನ್ನಡ ಆಪುಂಡು ನಮಗೆ ಸಾಧ್ಯ ಆಪಿನೇನು ಮಾತೆಲ್ಲ ಪಿರ ಕನ್ನಡ ಒಂದು ಪಂಡ್ರೆ ಆಪುಜಿ ದಯಪನ್ನಗ ನಮ್ಮ ಸಂಸ್ಕೃತಿ ಮಾತಲ ಎಡ್ಡೆನೇ ಎತ್ತಣಂದು ಪಂಡ್ರೆ ಆಪುಜಿ ಕೆಲವು ಹಾಳು ವಿಷಯ ಎಲ್ಲ ಉಂಡು ಆ ಹಾಳು ವಿಷಯ ಬೋತಿನಲ್ಲ ಎಡ್ಡಾಂಡು ಮತ್ತು ಸಿರಿನ ಪುರ ವಿಷಯದ ಬಗ್ಗೆ ನಮ್ಮ ಹಿರಿಯರು ಪಂಡೇರು ಸಿರಿನ ಒಂಜಿ ಕತೆ ಅವು ರೀತಿದ ಒಂಜಿ ರೆವಲ್ಯೂಷನ್ ಅಂತ ಪನ್ಪೇರು ನಮ್ಮ ಪೊಣ್ಣ ಸಮಾಜೋಗು ನಮಕೊಂಜಿ ಮೂಲ ಪೊಣ್ಣನ ಆಳ್ವಿಕೆ ಇದನ್ನ ನಮ್ಮ ಒಂಜಿ ಅಪ್ಪೆ ಕಟ್ಟಿದ ಮೂಲ ಅವು ಬತ್ತಿನೇ ಅಲ್ತಿಡ್ದು ಅಂತ ಪನ್ಪೇರು ಅವು ದಾಯಗ್ ಅಲ್ತಿಡ್ದು ಅಂತ ಪನ್ಪೇರು ಬನ್ನಾಗ ಸಿರಿಕ್ ಅವಳು ಕತೆಟ್ ಬನ್ನಾಗ ಸಿರಿಕ್ ಪ್ರಶ್ನೆ ಮಲ್ಪುವೇರು ನಿನ್ನ ಪೊಣ್ಣ ಆಳ್ವಿಕೆನ ಮೂಲ ಒಂದು ಅವಳು ಅಲ್ತ ಆ ಸತ್ಯನಾಪುರದ ಅಧಿಕಾರ ಬೋರ್ಡ್ ಒಂದು ಬನ್ನಾಗ ನಿನ್ನ ಪೊಣ್ಣ ಆಳ್ವಿಕನ ಮೂಲ ಒಂದು ಪ್ರಶ್ನೆ ಮಲ್ಪುನ್ ಪಂಡ ಅಲ್ಲೆಡ್ದು ದುಂಬವು ಇತ್ತುಜಿಂದ ಆಪುಂಡು ಅಲ್ಲೆಡ್ದುಂಬವು ಇತ್ತುಜಿಂದ ಆಪುಂಡು ನಮಕ್ ಅವತ್ತಂದೆ ನಮಗೆ ನಮ್ಮ ಒಂಜಿ ಅಪ್ಪೆ ಕಟ್ಟದ ಕಲ್ನ ಪನ್ನೊಂದುಲ್ಲ ಏನ ಅಪ್ಪೆ ಕಟ್ಟದ ತುಳುತ ಕಲೆಗೆ ಏತ್ ಮಲ್ಲ ಸ್ವಾತಂತ್ರ್ಯ ಇತ್ತಂಡು ಪಂಡ ಕಣನೆ ಸೈತೆ ಇಜಿನ ಕಣನೆ ಬೊರ್ಚಿಂದ ಅಂಡ ಆಯನು ಬುಡ್ದು ಕುಡಂಜಿ ಮದ್ಮೆ ಆಪಿನಂಚಿನ ಅವಕಾಶ ಎಲ್ಲ ಇತ್ತಂಡು ಅಪಗದ ಕಾಲೋಡು ನಮ್ಮ ಭಾರತ ದೇಶದ ಬೇತೆ ವಿಷಯಡು ಪುರ ತುಂಡ ನಮ್ಮ ಆಕುಲ್ ಪುರ ಹೋರಾಟ ಮಲ್ದೇರು ವಿಧವೈಗೆ ಒಂಜಿ ವಿವಾಹ ಆವಡು ಪಂದು ಹೋರಾಟ ಮಲ್ತದು ಐಕು ಕಾನೂನು ಮಲ್ತದು ಕಡನೆ ಸೈತಿನ ಪೊಣ್ಣನ ಮಂಡಗಿ ಸರವಲ್ಲಿ ಅಲೆಗೊಂಜಿ ಕುಂಟುಬಾರ್ದು ಕೋಂಟುಡು ಗುಲ್ಲಾರೆ ಬಲ್ಲಿಂದು ಪುರ ಏತೋ ಮಲ್ದೇರು ಎನ್ನ ಸ್ವಂತ ಅಜ್ಜಿನ ಅಪ್ಪೆ ಎನ್ನ ಪಿಜ್ಜಿ ಅಡ್ಡು ಮದ್ಮೆ ಆತೇರು ಸುರುತ ಕಂಡ ನಾನು ಹೌದಾದನ ತಕರಾರದು ಬುಡ್ದು ಅಡ್ಡು ಮದ್ಮೆ ಆತೇರು ಇಂಚಿನ ಪುರ ನಮ್ಮ ಉಂಡು ಇತ್ತೆದಕ್ಕೆ ನಮ್ಮ ಜೋಕುಲೆ ತುಂಡವು ಅಂಚಪುರ ಇತ್ತುಂಡ ಮಾರೆ ದುಂಬುದ ಕಾಲೋಡು ಪಂದು ಆಪುಂಡು ನಮ್ಮ ಸಂಸ್ಕೃತಿ ಪಿರಪು ಒಂದುಲ್ಲ ಬೊಕ್ಕ ದೈವದೇವರನ್ನ ದೈವಾರಾಧನದ ವಿಷಯಡ್ಲ ಕೆಲವು ಯಾನು ಇಂಚ 4 ಕಡೆಗೆ ಪೋನಾಗ ಇಂಕ ಕೆಲವು ವಿಷಯಗಳು ತೋಜಿದು ಬರ್ಪುಂಡು ಇತ್ತೆ ಪೊಂಜೋಲೆಗೆ ಇತ್ತ ನಮ್ಮ ದೈವ ಲೆಪ್ಪುನೇ ಪೊಣ್ಣ ಸಂಸಾರ ಅಂದು ನಮ್ಮ ಪೊಂಜೋಲೆಗೆ ಏತು ಮಹತ್ವ ಉಂಡು ಪನ್ನಗ ಇತ್ತೆ ನಮ್ಮ ಪುರ ಪೊಂಜೋಲು ದೂರ ಉಂತುಲೆ ಕೈತಲ್ ಬರೊಚ್ಚಿ ಸಾನರ್ದು ದೂರ ಉಂತುಲೆ ಎಂದು ಪುರ ಉಂಡು ಅಂಡ ನಮಕ್ ಕೆಲವು ಕಡೆಟ್ ಇತ್ತೆ ವೈದ್ಯನಾಥ ಸಾನ ಉಂಡು ಗುರುಪುರದ ಭಂಡಾರ ಸಾನ ಅವಳೊಂಜಿ ದೇವಿ ವೈದ್ಯತಿ ಪನ್ಪಿನ ಪೊಂಜೋ ಇತ್ತಂಡು ಆ ಪೊಂಜವೇ ವೈದ್ಯನಾಥಗೆ ಪೂನೀರ್ದಿದ್ದು ಆರಾಧನೆ ಮಲ್ತು ಅಂತುಂಡು ಅಕ್ಕಚ್ಚು ಬಂದು ಒಂಜಿ ಜೈನರ್ನ ಒಂಜಿ ಪೊಂಜೋ ಉಂಡು ಅಕ್ಕಚ್ಚು ಬಂದು ಅಕ್ಕೆರಸು ಬಂದು ಅವೇ ಪೊಂಜವು ಲೆಕ್ಕೆ ಸಿರಿಗು ಬೂನೀರ್ದಿದ್ದು ಆರಾಧನೆ ಮಲ್ತು ಅಂತುಂಡು ಪಂಡ ನಮ್ಮ ಸಂಸ್ಕೃತಿಡು ಆತ ನಮಕ್ ಫ್ಲೆಕ್ಸಿಬಲ್ ಎಂದು ಪನ್ಪೇರತ್ತೆ ನಮಕ್ ಬದಲ್ ಮಲ್ಪೊಲಿ ಪಂಡ ಇಂಚೆನೆ ಏ ಮಲ್ಪೊಡು ಒಂದೇ ಮಲ್ಪೊಡು ಒಂದು ಇತ್ತುಜಿ ನಮಕ್ ಅವೇನು ಬದಲ್ ಮಲ್ಪನ ಅವಕಾಶ ಎಲ್ಲ ಇತ್ತುಂಡು ಬೊಕ್ಕ ನನ್ನ ಭಾಷೆ ಒರಿಯೋಡು ಪಂದಾನಗ ಭಾಷೆಗೆ ಶತ್ರುಲು ನಮ್ಮ ಭಾಷೆಗೆ ಶತ್ರುಲು ಕನ್ನಡದ ಕುಲಾವಡೆ ಇಂಗ್ಲೀಷ್ ದ ಕುಲಾವಡೆ ಏರ್ಲಾತ್ತು ನಮ್ಮ ಭಾಷೆ ಶತ್ರುಲು ನಮ್ಮ ಕುಲೆ ತುಳುತ ಕುಲೆ ಶತ್ರುಲು
ದಾಯಪನ್ನಗ ಬಾಸೆಲ್ ಮಿಷನ್ ದಕುಲು ಒಂಜಿ ಕಾಲೋಡು ಅಕುಲು ಬತ್ತು ಮೂಲು ಶಾಲೆಲೇನು ಪೂರ ಓಪನ್ ಮಲ್ಪುನಾಗ ತುಳು ಮೀಡಿಯಂ ಶಾಲೆಲೇನು ಓಪನ್ ಮಲ್ಪರೆ ಬತ್ತೇರು ಸ್ಟಾರ್ಟ್ ಮಲ್ತೇರು. ತುಳು ಮೀಡಿಯಂ ಟೆಕ್ಸ್ಟ್ ಬುಕ್ಲ ಉಂಡು ಇತ್ತೆಲ್ಲ ನಮ್ಮ ಬೋದು ಮದ್ರಾಸ್ ಆರ್ಕೈವ್ಡ್ಗೆ ಎತ್ತು ತುಂಡ ಅಕುಲು ಮಲ್ದಿನ ಟೆಕ್ಸ್ಟ್ ಬುಕ್ ಉಂಡು. ನಮ್ಮ ಜನಕುಲೆ ಶಾಲೆಗೆ ಜೋಕುಲು ಎಂಕಡ ಬಿಡ್ದುಜೇರು ತುಳು ಟೆಂಚಿನ ಕಲ್ಪುನು ಒಂದು ಅದಕ್ಕೆ ನಾನು ಇತ್ತೆದ ಬನ್ಪಿನತ್ತು 150-200 ವರ್ಷ ತುಂಬುದ ಕತೆ ನಮ್ಮ ಕುಲೆ ಕಡ ಪುಡ್ದುಜೇರು. ಇತ್ತೆ ತುಲೆ ಇತ್ತೆ ನಮ್ಮ ಪಿದೈ ಊರಿಗೆ ಪೋನಾಗ ಪಿದೈ ದೇಶಕ್ಕೆ ಪೋನಾಗ ನಮ್ಮ ಮೂಲೆ ಪುಟುದು ಬಲ ತಿನ್ನಕುಲು ಅಡೆ ಪೋನಾಗ ನಮಕೊಂಜ ಅವು ಬಾಂಧವ್ಯ ಉಂಡು. ಆಂಡ ಬೊಂಬೈಡ್ ಇತ್ತದು ಬೊಂಬೈಡ್ ಪುಟುದು ಅಪ್ಪೆಮ್ಮೆನ ಕುಲು ಮುಲ್ತುರ್ದು ಬೊಂಬೈ ಬೋದು ಅವಳು ಸೆಟಲ್ ಆದು ಅಲ್ತಿರ್ದು ಬಕ್ಕ ಅಕಲ್ನ ಜೋಕುಲು ಅವಲೇ ಪುಟುದು ಇತ್ತೇಡ ಜೋಕುಲು ಬಾತೇರ್ನ ಭಾಷೆ ಒಂದು ತುಲೆ ತುಳು ಬಾತೇರ್ವೇರ ಅಕುಲು ಇಜ್ಜಿ ನಮ್ಮ ಊರಿಗೆ ಬತ್ತೀನಿ ಅಕಲ್ನ ಬಾಯಿಡು ಉಪ್ಪುನ್ ಬೇತೇನೆ ಅಕುಲು ಒಂಜಿ ಮರಾಠಿ ಅಂಡಲ ಬಾತೇರ್ವೇರ ಮಹಾರಾಷ್ಟ್ರದ ಅವಲತ್ತು ಅಕಲ್ನ ಬಾಯಿಡು ಹಿಂದಿ ಇಪ್ಪುನ್ ಅವು ಅಕಲ್ನ ಮೆಗ್ಗೆ ಬಲೆಯ ಸಮೇತ ಹಿಂದಿ ಬಾತೇರ್ನು ಏಕೆ ಹೇ ಏ ಮೈಸಂದಾಯನ ಕೋಲದ ಎನ್ನ ಪಿರೋಡು ಕುಲ್ದಿತ್ತಕ್ಕೆಲ್ಲ ಏಕೆ ಹೇ ಕೌ ಹೇ ಆ ಕೌ ಬರ್ಪುಂಡು ಕೌಗೆ ಕೌಡ್ದು ಬಕ್ಕ ಒಂದು ಬರ್ಪುಂಡುಗೆ ಅವು ಬರ್ಪುಂಡ್ಗೆ ಒಂದು ಅವ್ರಿಗೆ ಎಕ್ಸ್ಪ್ಲೇನ್ ಮಲ್ಪುನ ಕಲೆಗೆ ಇಂಚೆ ಪೂರ ಪರಿಸ್ಥಿತಿ ಆಂಡ ನಮ್ಮ ಜೋಕುಲು ಅವು ಏರ್ಲ ಪಿದೆ ಬೊಂಬೈಡ್ದು ಬೈದಿನ ಜೋಕುಲು ಹತ್ತು ಅಕಲ್ನ ಅಪ್ಪಮ್ಮನ ಕುಲ್ ನಮ್ಮ ಕುಟುಂಬದ ಕುಲ್ ನಮ್ಮ ಜೋಕುಲೆಗ್ ಕೌ ಒಂದು ಬನೋಡು ಮೈಸಂದಾಯನ್ ಅವಳ ಕೌಲ ಹತ್ತವು ಅವು ಪನ್ಪಿನಯ ಹಿಡ್ದು ಮಲ್ಲ ಒಂದು ದೋಜೋಡು ಅವು ಕೌ ಅವರ ಮೈಸಂದಾಯ ಬಂಡ ಒಂಜಿ ರೆಕ್ಕೋಡು ಬೋರಿ ಎರು ಎಂಚಾಂಡಲ ಪಂತೇಡ ಮಲ್ಲೆಜ್ಜಿತ್ತುಂಡು ಬೋದು ಪೆತ್ತ ಅಂದು ಬಂಡೇವೆನ್ ಅಂಚ ಒಂದು ಇಂಚಿನ ಪೂರ ನಮಕ್ ಮಸ್ತ್ ವಿಷಯಲು ಉಂಡು ಒಂದೇನು ಸರಿ ಮಲ್ಪೋಡು ಬಂಡ ಖಾಲಿ ಹಿರಿಯರು ಬಂಡ ಯಾವ ಜವನೇರ್ಲ ಆವಡು ಪೊನ್ನು ಪೊಂಜೋ ನಕುಲ್ಲ ದುಂಬರೋಡು ನನಕೇನು ನಕುಲ್ಲ ದುಂಬರೋಡು ಅಂದಿಗೆ ಅವಲೋರೆ ಅಂಚ ಪಂಡೇರ್ಗೆ ಅಂದ್ಬೋದು ನಿಕಲ್ ಇಲ್ಲಡಿಗೆ ಏನೋಡು ನಿಕುಲ್ ನಮ್ಮೆಟ್ಟು ದಾನಿ ಅಂಚಾಪಿನಿ ನಮ್ಮೆಟ್ಟು ದಾನಿ 4 ಬಲಸುನು ನಮ್ಮೆಟ್ಟು ದಾನಿ 14 ಬಲಸು ಜಾರು ಪಂದಕ್ಕೆ ಏನೋಡು ಇತ್ತದ ಜವನೇರಿಗೆ ಅವೊಂಜಿ ಉಂಡು ಆಸಕ್ತಿ ಅವೊಂಜಿ ಭಾರಿ ಎಡ್ಡೆ ವಿಷಯ ಅಕಲೆಗೊಂಜಿ ದಾದನ ಒಂಜಿ ಆಸಕ್ತಿ ದೈವಾರಾಧನೆ ದಾವಡು ಸಂಸ್ಕೃತಿ ದಾವಡು ಭಾಷೆದ ಬಗ್ಗೆ ಟಾವಡು ಒಂಜಿ ಆಸಕ್ತಿ ಉಂಡು ಅವು ಆಸಕ್ತಿ ನನಾತ್ ದುಂಬು ಬರಡು ಪಂದು ಎನ್ನ ಒಂಜಿ ಪಾತಿರಲು ಸೊಲ್ಮೇಲು ಈ ಒಂಜಿ ಅವಕಾಶ ತುಳು ಭಾಷೆದ ಬಗ್ಗೆ ಬಾರಿ ಪೊರ್ಲುದ ಪಾತೆರ್ನ ಮಾಹಿ ಮುಲ್ಕೀರೆಗೆ ಸೊಲ್ಮೇಲು ತುಳು ಇನಿ ಅಳಿವಿನಂಚಿಡಿಪ್ಪು ನಾವಿನ ಒರಿಪಾವುಡು ಪಂದು ಒಂಜಿ ಎಚ್ಚರಿಕೆದ ಪಾತೆರನ್ನು ಕೊಡ್ತೀರಿ ನನ್ನ ದುಂಬು ತುಳು ಸಂಸ್ಕೃತಿ ಬಕ್ಕ ಭಾಷೆ ಒರಿಪವನು ಎಂಚ ಪನ್ಪುನ ಅಭಿಪ್ರಾಯ ಚಂದ್ರಹಾಸ ದೇವಾಡಿಗೆ ಹಿಡಿದು ಮಿತ್ತ ಚವಡ್ಡಿ ಪ್ರಪಂಚನ ಹಿರಿಯರಿಗೆ ಮಾತ್ರೆಗಳ ಕೈ ಮುಗಿತೊಂದು ಅಂಚನೆ ದತ್ತ ಮಂದಿರ ದೇವರೆಗಳ ಕೈ ಮುಗಿತೊಂದು ಬಹುಶಃ ಯಾನು ಎಂಚಿನ ಪಾತ್ರ ಒಂದು ಏನಿತ್ತೆ ಅವು ಎನ್ನ ಮಿತ್ರನ ಪೂರ ಪಂಡದ ಮುಗಿತಾರೆ ನಾನು ಅಲ್ಪ ಹಾಕಿದ ಆಲೈಜಿಂದ ತೋಜುಂಡು ಪಂಪನ ಮಾತ ಪ್ರತಿ ಒಂಜಿ ವಿಷಯ ಅಕ್ಳಿಗೆ ಎಡ್ಡೆ ಭಾಷೆ ಪಂಡು ಯಾನು ಇತ್ತೆ ಶಾಲೆ ಬೋಪನ ಹಚ್ಚಿನ ಜೋಕಲ್ನ ಬಗ್ಗೆ ಏನು ಪಡೋದಿಲ್ಲ ಬಹುಶಃ ನಮ್ಮ ಈ ಉಡುಪಿ ಜಿಲ್ಲೆ ಇಂಚಿ ಬುಂಡ ಮೂಲು ತುಳು ಶಾಲೆ ತುಳು ಕಲ್ಪನೆಗಳು ಭಾರಿ ಕಮ್ಮಿ ಅವೇ ಕಡಬ ಉಪ್ಪಿನಂಗಡಿ ಇಂಚಿ ಪುತ್ತೂರು ಮುಲ್ಪ ಹೈಯೆಸ್ಟ್ ಜೋಕುಲು ಮಸ್ತ್ ಜೋಕುಲು ಶಾಲೆ ತುಳು ಕಲ್ತೊಂದಿಲ್ಲ ರೀ ತುಳು ಸಬ್ಜೆಕ್ಟ್ ನಿಕ್ಲೆಗ್ ಸ್ಕೋರಿಂಗ್ ಸಬ್ಜೆಕ್ಟ್ 100 ಮಾರ್ಕ್ ಎಪ್ಪರ ಪ್ರತಿನ ಒಂಜಿ ಸಬ್ಜೆಕ್ಟ್ ಇತ್ತಂದ ಅವು ತುಳು ಇನಿ ತುಳುಟು ಹೆಚ್ಚಿನ ಜೋಕುಲು 100 ಮಿತ್ತ ಎಂಗ್ಲ ಸಾಧಾರಣ ಮರಣಿ ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂಜಿ ಕಾರ್ಯಕ್ರಮ ಅನಾಗ ಆ ಜೋಕ್ಲೇನು ಮಾತೇನಲ್ಲಿರ್ತದೆ ಅಕ್ಲೆಗೆ ಒಂಜೊಂಜಿ 1000 ರೂಪಾಯಿ ದುಡ್ಡು ಸಮೇತ ಕೊರ್ದು ಅಕಲ್ನ ಪೂರ ಶಾಲೆದ ಖರ್ಚಿಗಳ ವ್ಯವಸ್ಥೆ ಮಾಡ್ತದೆ ಇಂಕ್ಲ ಅಕ್ಲೆಗೆ ಸನ್ಮಾನ ಮಾಡ್ತದೆ ದಾಯಪಣ್ಣ ಇನ್ನು ಆ ಜೋಕುಲು ಪ್ರತಿ ಒಂಜಿ ಜೋಕುಲ್ನ ಶಾಲೆಡ್ SLC ಫಸ್ಟ್ ಕ್ಲಾಸ್ ಪಾಸ್ ಆಗ್ತಾರೆ ಆ ಜೋಕಲ್ಡ ಕೇನಾಗ ಅಕಲು ಅಂತಾರೆ ಎಂಗ್ಲೆಗೆ ಸಂಸ್ಕೃತಕ್ಕೆ ತೊಂದುಂಡ ಹಿಂದಿಗೆ ತೊಂದುಂಡ ಎಂಗ್ಲೆಗೆ 100 ಪರ ಆತಜಿ ಅಂಡ್ ಎಂಗ್ಲಿಗೆ ತುಳು ಭಾಷೆಗೆ ತೊಂದಿಟ್ಟು ಆತರ ಎಂಗ್ಲಿಗೆ 100 ಮಾರ್ಕ್ ಪರ ಸಾಧ್ಯ ಅಂಡ್ ನಮ್ಮ ಇಂಚಿಗೆ ನಮ್ಮ ಮುಲ್ಪ ದಾದ ಹತ್ರ ಬಂಡ ನಮಕೊಂತ ತುಳುತ ಮಿತ್ತೊಂತ ತಾಸಾರ ದಾದ ತುಳು ಕಲ್ಪನು ದಾದಕ್ಕೋಸ್ಕರ ತುಳು ಕಲ್ಪನು ಖಂಡಿತ ಬಂಡ್ಪೆ ಇನಿ ಕುಡ್ಲಾಡ ನಮ್ಮ ಇತ್ತ ಡಾಕ್ಟರ್ ಕಲ್ಪನೆಗಳಿಂದ ಐಕ್ ತುಳುತ ಒಂಜಿ ಸರ್ಟಿಫಿಕೇಟ್ ಇದ್ದಂಡ MBBS ಮಲ್ಪರಾಗ ಫಸ್ಟ್ ಸೀಟ್ ಹಾಕ್ಲಿಕ್ಕೆ ಕೊರ್ಪರಾಗ ರಿಸರ್ವೇಷನ್ ಉಂಡು ನಂಗೆ ರಿಸರ್ವೇಷನ್ ಸೀಟ್ ಉಂಡು ತುಳುಟು ಇನ್ನು ಎತ್ತೋ ಜೋಗುಲು MBBS ಮಲ್ತಿರು ತುಳುತ ಸರ್ಟಿಫಿಕೇಟ್ ಇತ್ತು ಹತ್ರ ತುಳುಕ್ ಒಂಜಿ ರಿಸರ್ವೇಷನ್ ಉಂಡು ಅವು ಇತ್ತ ಇಂಚಿನಾಥ ಬಂಡ ಏಜೆ ಹಾಸ್ಪಿಟಲ್ ಒಂಜಿ ಬುಂಡ ಬಾಕಿ ಮಾತಲ್ಕ ಸಾಯತಾಯಿ ಬೊಕ್ಕ ಅವಿನ ಪೂರ ದೆತ್ತೇರಿ ಐತ ಬಗ್ಗೆ ಹೆಂಗ್ಲೋತ ಮುರಾಣಿ DC ಆಫೀಸಿಗೆ ಹೋದೊಂಜಿ ಲೆಟ್ರಲ್ಲ ಕೊಡ್ತಾ ಅಕ್ಲೆಗೆ ಪರ್ಮಿಷನ್ ಕೊಡ್ತೀನಿ ತುಳು ಅಕ್ಲೆಗೆ ಒಂಜಿ ರಿಸರ್ವೇಷನ್ ದಿಯೋಡು ಬಂದಿದೆ ಅಕ್ಕಲ ಸಾಯೋತ ಆಯ್ಬೊಕ್ಕ ಅಕ್ಕಲ ಸ್ವತಂತ್ರ ಕಾಲೇಜ್ ಆಯ್ಬೊಕ್ಕ ಅವಿನ ದೆತ್ತು ಬಿಡ್ತಾರೆ ಅಕ್ಕಲತ್ತೆ
ಇತ್ತ ವಾ ಕಾಲೇಜ್ ಇಡ್ಲ ರಿಸರ್ವೇಷನ್ ಇಜ್ಜಿ ಎಂಕ್ಲೆಗೆ ಇತ್ತ ಖಾಲಿ ಇಪ್ಪು AJ ಹಾಸ್ಪಿಟಲ್ ಮಾತ್ರ ಬಹುಶಃ ಈ ವರ್ಷ ಅವಲದ್ದೆತ್ತೇಡ ಬಕ್ಕ ನಂಗೆ ಒಂದೇ ಇಚ್ಚಿ ನೆಕ್ಕೋ ಹಂಗೆ ಹೋರಾಟ ಮತ್ತೊಂದಿಲ್ಲ ಅಖಿಲ ಭಾರತ ತುಳು ಒಕ್ಕೂಟದ ಕುಲದ ಬಗ್ಗೆ ಭಾರಿ ಕೆಲಸ ಮತ್ತೊಂದಿಲ್ಲ ಎಂಕುಲು ಶಾಲೆ ಒಂದಿಪ್ಪನಾಗ ಶಾಲೆ ತುಳು ಪಾತ್ರೆಂಡ ಪಡ್ಲೆಕ್ಕನೆ ಬೇಂಚಿದ ಮಿತ್ತು ಅಂತ ಹಾಕೊಂಡಿರ್ತಾರೆ ಒಂಜಿ ಓಡೆ ಮಟ್ಟ ಬಣ್ಣ ಅವಳು ಶಾಲೆ ಲೀಡರ್ನ ಕಲಿಪುಂಡು ಮಾಸ್ಟರ್ ಬತ್ತಕೇನು ಯಾರು ತುಳು ಮಾಡ್ತಿರ್ಕೊಂಡು ಇದು ಮಲ್ಲ ಇಲ್ಲಿ ಇಷ್ಟೇ ಕೊರೊಂದಿತ್ತೆ ಮಾತಾಡಿ ಎಂಗ್ಲ ಬಣ್ಣ ಎಂಗ್ಲಿಗೆ ತುಳುಟೆ ಪಾತ್ರ ಇತ್ತು ಆ ಪಾತ್ರ ಎಂಗ್ಲಿಗೆ ಶಾಲೆಡೆ ಅವಕಾಶನೇ ಇತ್ತಿಜಿ ನಿಖುಲು ಮಾತ್ರ ಪುಣ್ಯವಂತ ಜೋಕುಲು ನಿಖುಲು ಇತ್ತೆ ನೀ ಬಹುಶಃ ಕನ್ನಡ ಇಂಗ್ಲೀಷ್ ಮೀಡಿಯಂ ಜೋಕ್ಲೆಪ್ಪಡೆ ಕನ್ನಡ ಮೀಡಿಯಂ ಜೋಕ್ಲೆಪ್ಪಡೆ ಶಾಲೆ ಡಕ್ಲು ಪಾತ್ರ ಭಾಷೆ ತುಳು ಒಂದೆಂಗ್ಲೆ ಖುಷಿ ಹಾಕೊಂಡು ಆ ಶಾಲೆ ಪೋನಾಗಲ್ಲ ಖುಷಿ ಹಾಕೊಂಡು ಇತ್ತು ನೀವು ಏರ್ಪೋರ್ಟ್ಗೆ ಪೋಂಡ ಎಂಕಲ್ನ ಕೂಟದಕ್ಕಲು ಅಥವಾ ತುಳು ಕೂಟದ ಎಂಕ ನೆತ್ತ ಸುಂದೆಟ್ಟೆ ಅವಳು ಪೂರ ಮಲಯಾಳಂ ಇತ್ತು ನಿಕ್ಲೆ ಗೊತ್ತೇ ಪಡ ಏರ್ಪೋರ್ಟು ಅದನ್ನ ರೈಲ್ವೆ ಸ್ಟೇಷನ್ ಪೋಂಡ ನಮಗೆ ತಮಿಳ್ ಅಥವಾ ಮಲಯಾಳಿ ಇಡು ಅದನ್ನ ಒಂದೆಟ್ಟು ಪಾತ್ರ ಹೊಡಿತೀನಿ ಅಂಡ್ ಇತ್ತೆ ನಿಕ್ಲು ಕುಡ್ಲ ಏರ್ಪೋರ್ಟ್ ಬೋಲೆ ಎದುರು ಪೂರ ತುಳು ತಗೊಲೆ இன்னைக்கு பெங்களூர் போடல மரணி பெங்களூர் ஏர்போர்ட்டு போய் ಅಲ್ಪಲ್ಲ ಒಂದು 2 ಪುಣ್ಯಡ ಪಾತ್ರ ಎಂಗ್ಲು ತುಳುಟು ಪಾತ್ರನಾಗ ಅರ್ಲಪ್ಪ ಬರುತ್ತೆ ಸರ್ ಯಾನು ಉಡುಪಿದಾಲು ನಿಕ್ ಮೂಲು ಯಾನು ಅವು ರಿಸರ್ವೇಷನ್ ಎಂಕುಲು ಅಂಚನೆ ಕುಡ್ಲ ರೈಲ್ವೆ ಸ್ಟೇಷನ್ಲ ಅಂಚನೆ ರೈಲ್ವೆ ಸ್ಟೇಷನ್ಲ ಮಸ್ತ್ ಮಲಯಾಳದ ಕುರಿತಾರೆ ಇದು ಮಸ್ತ್ ಜನ ಅಲ್ಪಡ್ದು ಅಕ್ಲಿನ ದೆತ್ತದು ನಮ್ಮ ತುಳು ತಕ್ಕಲಿನ ಪಾಡ್ತಾರೆ ಒಂದು ತುಳು ತಕ್ಕಲು ನಮ್ಮ ಹೋರಾಟ ಮಾತ್ರ ಒಂದು ತಿಕ್ಕೊಂಡು ಬಹುಶಃ ಇದನ್ನ ಕೂಡಲ ನಮ್ಮ ಏರ್ಪೋರ್ಟ್ ಪೋಂಡ ನಮ್ಮ ಹಿಂದಿ ಇಂಗ್ಲೀಷ್ ಒಬ್ಬಂಡ ಬೇತ ಭಾಷೆಯ ಪಾತ್ರ ಒಂದು ಇತ್ತೆ ಬಾರಿ ಖುಷಿ ಟಾಪಡಿ ಅನ್ನಕ್ಲೆ ಪೋದು ಹಿಂಗೆ ಭಾರಿ ಖುಷಿ ಅನ್ನಕ್ಕಿಲ್ಲ ಪಂಡೇನು ನಿಕ್ಕಿಗೆ ನೀ ಮುಲ್ಪ ಕುಲರಿಗೆ ಅವಕಾಶ ಸಿಕ್ಕಂದ ಅಂಡ ನೆಕ್ಕೆ ಹಿಂಗೆಲ್ಲ ತುಳು ಕೂಟದ ಕುಲು ಮತ್ತಿನ ಒಂಜಿ ಮಲ್ಲ ಧರಣಿ ಸತ್ಯಾಗ್ರಹ ಎಂಕ್ಲು ಸತ್ಯಾಗ್ರಹ ಸಮೇತ ಎಂಕ್ಲು ಮಲ್ತಿತ್ತ ಎಂಕ್ಲಿಗೆ ತುಳು ತಕ್ಲೇನೆ ನಿಕ್ಲು ಮುಂದೆ ನೇಮ ಮಲ್ಪಡು ತುಳು ಭಾಷೆ ಗೊತ್ತಿತ್ತನಕ್ಲೇನೆ ನಮ್ಮ ಮಲ್ಪಡು ಒಂದಕ್ಕೆ ಮಾತ್ರ ಗಲಾಟೆ ಮಲ್ಪಡು ನೆತ್ತ ಬಿದ್ದ ಗಿರೌಂಡ್ ಬಗ್ಗೆ ಕೆಲಸ ಮಲ್ಪಡು ಅಂಚ ಮಾತ್ರ ಮಾತ್ರ ನಂಗೆ ಸಾಧ್ಯ ಇಜಿಂದ ಅಣ್ಣ ನಂಗೆ ಓಲ್ಲ ನಂಗೆ ಅವಕಾಶ ಕೊಡ್ತಿದ್ದೆ ದಯಪಡ ದುಂಬು ದಿಂಚಿಲ್ಲ ಪೂರ ರೈಲ್ವೆ ಸ್ಟೇಷನ್ ಪೂರ ಇಪ್ಪನಕ್ಕೂ ಮಲಯಾಳದ ಕುಲೆ ನಮಗೆ ಒಂಜೇ ಇತ್ತು ಇತ್ತೆ ಬಹುಶಃ ನಮ್ಮನ್ನ ಕುಡ್ಲದ ಒಂದು ರೈಲ್ವೆ ಸ್ಟೇಷನ್ದ ಒಂದು ಆಯ್ಬೊಕ್ಕ ಕುಡ್ಲ ಬಾಂಬೆ ಬತ್ತಿ ಬೊಕ್ಕ ಇತ್ತೆ ಒಂದ ಜನಕ್ಕೆ ಬಹುಶಃ ರಿಸರ್ವೇಷನ್ ನಂಗೆ ತುಳು ತಕ್ಲಿಕ್ಕೆ ಅವಕಾಶ ಸಿಕ್ಕಿದ್ರೆ ತುಳು ಒರಿಪಡೋದು ಅಂಡ ಶಾಲೆ ಹಿಡ್ದು ಸ್ಟಾರ್ಟ್ ಆವಡು 1ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟ ತುಳುಟ್ಟು ನಮ್ಮ ಕಲ್ಪನೆಗೆ ನಮ್ಮ ಅವಕಾಶಲುಂಡು ನಿಖಲು ಮಾತೆಲ್ಲ ತುಳುಟ್ಟು ಕಲ್ಪನೆಗೆ ಜೋಕ್ಲಿಗೆ ಪ್ರೋತ್ಸಾಹ ಕೊರೋಡು ಜೋಕುಲು ಇನ್ನು ಕಲ್ತಿರೋದನ್ನ ಮಾತ್ರ ನಂಗೆ ತುಳು ಒರಿಪರ ಸಾಧ್ಯ ಇನ್ನು ಎಂಕುಲು ಮತ್ತು ನನ್ನ ಎಂಕಲ ದಾಲ ಇಚ್ಚಿ ಎಂಕಲ ಹಿಡ್ದಲ ಜಾಸ್ತಿ ಅವಡ್ತೀನಿ ನನ್ನ ಇತ್ತದ ಜೋಕುಲು ಈ ಪಂಚ ದ್ರಾವಿಡ ಭಾಷೆಡು 4 ಭಾಷೆಗೆ ಸಾಂಸಾರಿಕ ದಾಯಪಣ್ಣ ಬಲಿಪೇರ ಪಡ್ಲಕ್ಕನೆ ತುಳುವೆ ಪಲದ ಲೆಕ್ಕ ನಮ್ಮ ತುಳುವೇರ ನಕಲು ಅಪ್ಪಗ ನಮ್ಮ ಗಟ್ಟಿ ಮನಸ್ಸು ಮದನ್ನ ಇಂಚಿನ ಜವಣೇರು ಇಂಚಿನ ಮೇಲಿನ ಗಣಕುಲು ಬಂದ ಅಪ್ಪಗ ಇತ್ತೇರಂದ ಅಂಡ ಅಪ್ಪಗ ನಮ್ಮ ಗಲ್ ಬಂದಣ್ಣ 5 ಭಾಷೆಗಳು ನಂಗೆ ಅವಕಾಶ ಇತ್ತಂಡೆ ಅಂಡ ನಮ್ಮ ಕುಲು ಏರ್ಲ ಮಣ್ತಿದ್ಯಾರು ಇದ್ರ ಬಗ್ಗೆ ಏರ್ಲ ಚರ್ಚೆ ಮಾಡ್ತಿದ್ಯಾರು ನಮ್ಮ ನಂಗೆ ಭಾಷೆ ದಾದಾಡು ಅವ್ರು ನಾನು ನುಪ್ಪು ಕೊರ್ಪುಂಡ ಭಾಷೆ ನನಗೆ ಪಾತ್ರ ದೌಡಕ್ಕೆ ಪಾತ್ರ ಜನ ದಾನ ಹಾಕೊಂಡು ಬಂದ ಅವೇ ಒಂದು ತಾಸಾರ ಭಾವನೆಡೆ ಪಂಚಭಾಷೆಡು 4 ಭಾಷೆಗೆ ಮಾತ್ರ ಅವಕಾಶ ತಿಳ್ಕೊಂಡು ನಿಜವಾದ ಅಂಡ 5 ಭಾಷೆಗಳಿತ್ತು ನಮ್ಮ ಒಂದು ರಾಜ್ಯನೇ ಆಯ್ತು ತುಳು ರಾಜ್ಯನೇ ಆಯ್ತು ಇನಿಕ್ಲ ಪುತ್ತೂರ್ದ ಏನೊಂದು ಫ್ರೆಂಡುಲ್ಲರು 6ನ ಇತ್ತ ಭಾಷೆ ಇತ್ತೆಲ್ಲ 6 ಲೆಟರ್ಡ್ ಬರ್ನಾಕ ತುಳು ರಾಜ್ಯ ಅಂದೇ ಬರಪೇರಾರು 6 ಇನಿಕ್ಲ 6 ದಕ್ಷಿಣ ಕನ್ನಡ ಜಿಲ್ಲೆ ಅಥವಾ ಮಂಗಳೂರು ಜಿಲ್ಲೆ ಅಂತ ಬರಪನೇ ಇದ್ದಾರೆ ತುಳು ರಾಜ್ಯ ಅಂದೇ ಬರಪೇರು ತುಳು ರಾಜ್ಯ ಅದೇ ಇತ್ತು ನಮ್ಮನ ಗಟ್ಟಿ ಮನಸ್ಸು ದಾಂತೆ ನಮ್ಮ ಹೋರಾಟ ಮನೆ ಹತ್ರ ಈ ತುಳು ಭಾಷೆ ಮಸ್ತ್ ಬಡಪದ ಆದ್ಬೋದು ಬಡಪದ ಭಾಷೆ ಆದ್ಬೋದು ತುಳು ನಮ್ಮನ್ನ ತುಂಬದ ಗ್ರಂಥೋಲೇನು ತೂಯರ್ದ ತುಂಬದ ತಾಳಗಿರಿ ರಿಪ್ಲೈ ನೋಡ ಆ ಲಿಪಿ ಟಿಪ್ನ ಭಾಷೆ ಪೂರ ತುಳು ಭಾಷೆ ಈ ತುಳು ಭಾಷೆನೇ ನಮ್ಮ ಕೇರಳಗೆ ಕಲ್ಪನೆಗೋಸ್ಕರ ಅಕ್ಕಲು ಪೊಯ್ನಕ್ಕಲು ಅವಳು ಮಲಯಾಳದಕ್ಕಲು ಆ ಭಾಷೆನೇ ತೂದು ಆ ಭಾಷೆನೂ ಅಕ್ಕಲು ಮಲಯಾಳಿಗೆ ಟರ್ಮ್ ಮಾಡ್ತಾರೆ ಅವ್ರು ಪಂಡ್ಯರು ತುಳು ಭಾಷೆ ನಮ್ಮ ಸುರುತ ಭಾಷೆ ಮಲಯಾಳ ಭಾಷೆ ಬೊಕ್ಕದ ಭಾಷೆ ಅಣ್ಣ ನಮ್ಮನ ಭಾಷೆಗೆ ಜೀವನ ಆಂಧ್ರಕ್ಕೆ ಪೋಣ ಕನ್ನಡ ನಿಕ್ಲೆ ಗೊತ್ತೇ ಪೋಡು ಆಂಧ್ರದ ಭಾಷೆ ಕನ್ನಡನೇ ಕನ್ವರ್ಟ್ ಮಾಡಿನ ಭಾಷೆ ಆಂಧ್ರ ತೆಲುಗು ನಮ್ಮ ಭಾಷೆದೇ ಪೋತಿನ ತುಳು ಭಾಷೆ ಮಸ್ತ್ ಪಿರಾಗಡ್ದು ಇತ್ತಿನ ಭಾಷೆ ನಮ್ಮ ತಾಳೆಗಳಿಗೆ ಗ್ರಂಥದಲ್ಲಿ ಇಪ್ಪನ ಭಾಷೆ ಪೂರ ತುಳು ಭಾಷೆ ಇನ್ನೇನು ಅಧ್ಯಯನ ಮಾಡ್ತಾರೆ ಅದನ್ನು ಬೇತೆ ಇದಕ್ಕೋಸ್ಕರ ಕೇರಳ ಪೋಯಿನಕಲು ಅಲ್ಪ ಇನ್ನು ಗುಡಿಯರು ಅಲ್ಪದ ಬೊಕ್ಕ ಇದು ದುಮ್ಮು ಕಣರ ಏರ ದಾಂತಿನ ಹತ್ರ ತುಳು ಭಾಷೆ ಅಲ್ಪನೇ ಬರಿದು ಬೋಡು ನಮ್ಮ ಕನ್ನಡಗೆ ಜಾಸ್ತಿ ಒತ್ತುಗುರಿಯ ಕನ್ನಡಗೆ ನಮ್ಮ ಜಾಸ್ತಿ ಪ್ರೋತ್ಸಾಹ ಕೊಟ್ಟ ಹತ್ರ ನಮ್ಮ ಭಾಷೆ
ಅಲ್ಪನೆ ಒರಿದುಕೊಂಡು ನಾನಂಡಲ ನಮ್ಮ ಈ ಭಾಷೆಗದ ಬಗ್ಗೆ ನಮ್ಮ ಚಿಂತನೆ ಮತ್ತಿಚಿಂದ ಅಂಡ ನನ್ನ ಮಿತ್ತಗಿರಂಕ ಈ ಭಾಷೆ ಈತೆ 350 ಚಿಲ್ಲರೆ ಭಾಷೆ ಅಳಿದು ಹೋತನ ಐತೊಟ್ಟು ನಮ್ಮ ತುಳುಲ ಅಳಿದು ಹೋಗ್ಕೊಂಡು ನಿಕ್ಕಲ ಮಾತಾಡಲ್ಲ ಎನ್ನ ನಿಕ್ಕಲ ವಿನಂತಿ ನಿಕ್ಕಲ ಜೋಕ್ಲಿನ ನಿಕ್ಕಲ ಆಯ್ನಾತ್ ನಮ್ಮ ಇಲ್ಲಡು ನಿಕ್ಕಲ ಒವೇ ಭಾಷೆ ಇತ್ತು ತುಳು ಭಾಷೆನ ನಿಕ್ಕಲು ಕಲ್ಪೋಡು ಅಂಚನೈತೆ ಕಾಣಿಸ ಮಾಡಿದ ಲೆಕ್ಕ ಇಲ್ಲೆಲ್ಲ ಮತ್ತೆ ಬರೋದಿಲ್ಲ ಅಪ್ಪಗ ನಿಕ್ಕಲ ಭಾಷೆ ಸುರುತ ಭಾಷೆ ಒಂದು ವೇಳೆ ನಿಕ್ಕಲ ಕನ್ನಡದ ನಾಡಲ್ಲ ಎರಡನೇ ಭಾಷೆ ದ್ವಿತೀಯ ಭಾಷೆ ತುಳು ಬನ್ನೆ ಆಯ್ನಾತ್ ತುಳುನಕ್ಕಲು ನಿಕ್ಕಲ ಪ್ರಥಮ ಭಾಷೆ ತುಳುಂದೇ ಪಂಡು ಬಂದಕ್ಕೆ ಒಂದು ಎನ್ನರ ಸೊನ್ಮೇಲು ತುಳು ಭಾಷೆದ ಬಗ್ಗೆ ಇತಿಹಾಸ ಆಯ್ದ ಜ್ಞಾನನು ನಮಕ್ ಮನಸ್ಸು ಮುಟ್ಟುಲಕ್ಕ ಪನ್ಯ ಚಂದ್ರಹಾಸ ದೇವಾಡಿಗೇರಿಗೆ ಸೊಲ್ಮೇಲು ನನ್ನ ದುಂಬುಗು ತುಳು ಭಾಷೆ ಬಗ್ಗೆ ಸಂಸ್ಕೃತಿ ವರಿಬೋನ್ ಇಂಚ ಬನ್ಪನ ಅಭಿಪ್ರಾಯ ಸುಧಾಕರ್ ಶೆಟ್ರ ಹೇಳಿದ ಮಕ್ಕರ್ ಮೇಡು ಆಸಿನ ರಾಧಿಪನಂಚಿನ ಗಣ್ಯರೇ, ತುಳು ಭಾಷೆದ ಹಿರಿಮೆ ಗರಿಮೆ ಶ್ರೀಮಂತಿಕೆ ಅವು ಪಂಚಭಾಷೆಲೆಡು ಅಪ್ಪೆನ ಸ್ಥಾನೋಡು ಇಪ್ಪುನಂಚಿನ ಭಾಷೆ ಬೇತೆ ಭಾಷೆದಾಗಲಿಗೆ ಲಿಪಿನಿ ಕೋರಿನಂಚಿನ ಭಾಷೆ ಇಂಚ ಮಾತ ಪುಗರ್ತೆಲೆನು ನಮಕೇನೊಂದುಲ್ಲ ಆಂಡ ಇನಿತ್ತ ತುಳು ಭಾಷೆದ ಈ ಪರಿಸ್ಥಿತಿನ ತೂನಗ ನಮಗೆ ಇಂಚ ತೋಜೊಂದುಂಡು. ನಮ್ಮ ಉದ್ಯೋಗ ತಿಕ್ಕುಚಿಂದು ನಮನ ಶಿಕ್ಷಣವನ್ನು ಬಿಡ್ದು ಇಂಗ್ಲೀಷ್ ಶಿಕ್ಷಣಗೂ ನಮ್ಮ ಸೇರಿಯ ಅವೇ ಪರಿಸ್ಥಿತಿ ಮೂಲುಂಡು. ನೆಟ್ ನಮ್ಮ ಚಿಂತನೆ ಮಾಳ್ಪನಂಚಿನ ಒಂಜಿ ವಿಚಾರದಾದ ಪಂಡ ಒಲ್ಪ ನಮ್ಮ ತತ್ತದು ಬೂರ್ತಾ ಪಣ್ದು ಅಜ ತತ್ತದನು ಒಲ್ಪ ಅಂದು ಪೂರ ಉಂಡು ನಮ್ಮಡ ಮಾತಲ ಉಂಡು ಓ ಇಜ್ಜಿನ ಮಡ ಇಂಗ್ಲೀಷ್ ಎಕಡೆ ಪಂಡೆರಾರು ಸಂಸ್ಕೃತಡ್ ಮಾತ್ರ ಅತ್ತು ನಮನ ತುಳುಟು ಇಪ್ಪುನಂಚಿನ ಆ ಪದ ವೈವಿಧ್ಯತೆ ಒಂದು ಇಂಗ್ಲೀಷ್ ಇಡ್ಲಜ್ಜಿ ಬೇತೆ ವಿದೇಶಿ ಭಾಷೆಯಲ್ಲಿ ಇಡ್ಲ ಇಚ್ಚಿ ನಮ್ಮನೆಟೊಂಜಿ ನಿಖರವಾದ ಇಂಚಿತ್ನನೇ ಶಬ್ದ ಪಂಡದು ಉಂಡು ಅಂಡ ಬೇತೆ ಭಾಷೆಲಿನ ಭಾಷೆಲಿನ ನಮ್ಮ ಶ್ರೇಷ್ಠ ಸರ್ವಶ್ರೇಷ್ಠ ಪಣ್ಣದು ಪನ್ಪ ಐಕ್ಲ ಆ ಇಜ್ಜಿ ನಿಜವಾದಂಡಲ ಆಂಡಲ ನಮ್ಮನ ಶ್ರೀಮಂತಿಕೆ ಇತ್ತುಂಡಲ ನಮ್ಮಡ ತಾಲ ಇಜ್ಜಿ ಇತ್ತೆ ಉಂದೆತ್ತ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪಡು ನಮ್ಮ ಬೇತಗಲಿನ ಅನುಕರಣೆ ಮಲ್ಪರನೇ ಪೋಯಿನಿ ನೆಟ್ಟು ಸ್ವಾರ್ಥಲ ಉಂಡು ನಮನ ಈ ಪ್ರದೇಶ ಇನಿ ಕಾಸರಗೋಡು ಜಿಲ್ಲೆದ ರಡ್ಡು ತಾಲೂಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಈ ಪ್ರದೇಶಲು 1950 ಇಸವಿ ಮುಟ್ಟ ಮೆಡ್ರಾಸ್ ಪ್ರಾಂತ್ಯಡು ಇಪ್ಪುನಗ ಇದೇ ಓವು ನಮ್ಮ ತಮಿಳುನಾಡು ಒಂದು ಪನ್ಪ ಸಾಧಾರಣ ಆ ಪ್ರಾಂತ್ಯದ ಭಾಗವಾದ ಇಪ್ಪುನಂಚಿನ ಆ ಸಂದರ್ಭಡು ನಮನಲ್ಪ ಎಂಚ ಕರ್ನಾಟಕ ಏಕೀಕರಣ ಚಳವಳಿಯಿಂದ ನಡತೊಂದಿತ್ತುಂಡ ಅಂಚನೆ ಪಣಿಯಾಡಿ ಬೊಕ್ಕ ಕಿಲ್ಲೆ ಮೊಗಲ ನೇತೃತ್ವಡು ತುಳು ರಾಜ್ಯ ಚಳವಳಿ ಮೂಲು ನಲತೊಂದಿತ್ತನು ಕಾಂಗ್ರೆಸ್ ಚಳವಳಿದ ಒಟ್ಟೊಟ್ಟಿಗೆ ಏನ ಸ್ವಾತಂತ್ರ್ಯ ಚಳವಳಿಯಿಂದ ನಮ್ಮ ಪನೊಂದಿತ್ತ ಆಯ್ತ ಒಟ್ಟೊಟ್ಟಿಗೆ ಮೂಲೊಂದು ತುಳು ರಾಜ್ಯ ಚಳವಳಿಯಿಂದ ನಡತೊಂದಿತ್ತುಂಡು ಪಣಿಯಾಣಿ ಉಡುಪಿನ ಕೇಂದ್ರವಾದ ದೀದು ಚಳವಳಿಯನ್ನು ಮಲ್ತೊಂದಿತ್ತೇರು ಆರು ಸ್ವಾತಂತ್ರ್ಯ ಹೋರಾಟಗಳ ಇತ್ತೇರು ಕಿಲ್ಲೆ ಆರು ತುಳು ರಾಜ್ಯ ಚಳವಳಿಲ ಮಲ್ತೊಂದಿತ್ತೇರು ಐತೊಟ್ಟಿಗೂ ಕಾಂಗ್ರೆಸ್ದ ನೇತೃತ್ವಡು ಇತ್ತಿನಂಚಿನ ಸ್ವಾತಂತ್ರ್ಯ ಚಳವಳಿಲ್ಲ ಇತ್ತೇರು ಆಂಡ ಅಗಲೇನ ಅವೆಡ್ತ ಬೊಕ್ಕ ಎಂಚ ಗುರುತಿಸಾಯಿರಿ ಖಾಲಿ ಸ್ವಾತಂತ್ರ್ಯ ಹೋರಾಟಗಾರರಿಂದ ಮಾತ್ರ ತುಳು ರಾಜ್ಯ ಚಳವಳಿಯಿಂದ ಓಲಾಂಡಲ ವಾ ಬೂಕುಡಾಂಡಲ ಉಂಡ ಓಲಾಂಡಲ ಉಂಡ ಉಲ್ಲೇಖ ಮಲ್ದೆರ ಆಗಲು ತುಳು ರಾಜ್ಯೋಗ ಇತ್ತ ಬೇತ ಹೋರಾಟದ ಬಗ್ಗೆ ನಮ್ಮ ಪನ್ಪ ಆಂಡ ಹೋರಾಟದ ಬಗ್ಗೆ ಪನ್ನಗ ತುಳು ರಾಜ್ಯ ಚಳವಳಿಲ ಒಂಜಿ ಇತ್ತುಂಡು ಇಂಚಿತ್ನಾಗಲ ನೇತೃತ್ವ ಇತ್ತುಂಡು ಇಂಚಿತ್ನ ಕೋಡು ಹೋರಾಟ ಮಲ್ದೆರೆಂದು ಓಲಾಂಡಲ ಒಂಜಿ ಕೊಟ್ಟು ಉಲ್ಲೇಖ ಇಪ್ಪಡು ತುಕ್ಕ
ಕರ್ನಾಟಕ ರಾಜ್ಯದ ನಮ್ಮ ಅವಿಭಾಜ್ಯ ಭಾಗವಾದಲ್ಲಿ ನಮಕ್ ಒಂದು ಮಲ್ಪನಂಚ ದ್ರೋಹಾತ ಮಾತಬಡ್ಚಿ ಹಬ್ಬಕ್ಕ ಪೋರ್ಚುಗೀಸರ ವಿರುದ್ಧ ಹೋರಾಟ ಮಲ್ದಿನಾರು ಯುರೋಪಿಯನ್ಸ್ನ ವಿರುದ್ಧ ಹೋರಾಟ ಮಲ್ತಿನಂಚಿನ ಭಾರತದ ಪ್ರಪ್ರಥಮ ಮಹಿಳೆ ಓಲು ಉಲ್ಲೇಖ ಉಂಟು ಕರ್ನಾಟಕದ ಶಿಕ್ಷಣ ಇಲಾಖೆದ ಪುಸ್ತಕಲೆಡು ಓಲಾಂಡಲು ಉಲ್ಲೇಖ ಮಲ್ದಿರಾಗಲು ನಮನ ಭೂಮಿ ಬೋಡು ನಮನ ಸಂಪತ್ತು ಬೋಡು ಮುಲ್ಪದ ಆಂಡ ನಮನ ಸಂಸ್ಕೃತಿ ಭಾಷೆ ಓಲ ಬೊಡ್ಚಿ ಮೊಗಲಿಗೆ ಒಂದೆತ್ತ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪೋಡು ನಮ್ಮ ಪ್ರತ್ಯೇಕವಾಡು ಅವ್ವಡು ಉಂದವಡುಂದು ಪನ್ಪನತ್ತು ನಮಕ್ಕೆ ತಿಕ್ಕೊಡಾಯಿನಂಚಿನ ಮರ್ಯಾದೆ ಸ್ಥಾನಮಾನ ಅವು ತಿಕ್ಕೊಡ ಮೂಲು ಈ ನಾಡು ನಮಕ್ ಬತ್ತದು ನಂದಿಕೂರ ನನೊಂಜ ಪ್ರಾಜೆಕ್ಟ್ಸ್ನ ಕೊನೋದು ಪಾಡಬೇರು ಮುಲ್ತ ಜನಕ್ಕಲು ಅನುಭವಿಸಬೇರೆ ಇತ್ತ ಹಾರ್ಟ್ ಫೈಲ್ ಇಪ್ಪು ಬೇತೆ ಕೆಲವು ರೋಗಲು ಇಪ್ಪು ನೆಕ್ ಕಾರಣದಾದ ಇಂಚಿತ್ನ ಈ ಉದ್ದಿ ಮೇಲೆ ಹಿಡ್ದಾತ್ರನೇ ದಾಯ್ಗೆ ವಾಯು ಮಾಲಿನ್ಯ ಆವೊಂದುಂಡು ಅವೆಡ್ದಾತ್ರನೇ ಮುಲ್ಪ ಹೃದಯಾಘಾತ ಇತ್ಯಾದಿ ನಡುತ್ತೊಂದುಂಡು ನೆತ್ತ ಪ್ರಯೋಜನ ಏರು ಪಡೆಯೋನು ಮುಲ್ಪದಾಗಲು ಪಡೆಯೊಂದಿಲ್ಲರ ಮುಲ್ಪದಾಗಲು ಪಡೆಯೊಂದಿಜ್ಜರು ಘಟ್ಟದ ಮಿತ್ತದಾಗಲೇ ಪಡೆಯೋನು ಆಂಡ್ ಆ ಕರ್ನಾಟಕದ ಹೆಬ್ಬಾಗಿಲು ಉಂಡೇರು ಮಂಗಳೂರು ನಮ್ಮನ್ನು ಮಂಗೆ ಮಲ್ಪನು ಬುದ್ಧಿವಂತೇರು ಬಂಡದು ಹೆಬ್ಬಾಗಿಲು ಉಂಡೇರು ನಮಕ್ಕಾಯ್ತ ಪ್ರಯೋಜನ ಅಲ್ಪದ ಪೂರ ಸರಕಲು ಅಂಜಿ ಮುಖ ಬೋಪಾತೆ ನಮಕ್ಕದಾದುಂಡಾಯ್ತು ಪ್ರಯೋಜನ ನಮ ಜಾಗೃತಿ ಇಜ್ಜಿಂದಾಡ ನಮಡ ಅಭಿಮಾನ ಸ್ವಾಭಿಮಾನ ಇಜ್ಜಿಂದಾಡ ಇಂಚೆನೇ ಆಪುನು ನೆಡ್ದು ಕಡೆ ಆಪುಂಡು ನೆಡ್ದಲ ಕಡೆ ಅವರೇ ಉಂಡು ನಮ ಓಲು ತತ್ತದು ಬೂರ್ದಂದು ಫಸ್ಟ್ಗೆ ಸುರೂಟು ಯೋಚನೆ ಮಲ್ಪೋಡು ನಮನು ಪುಗರೊಂದು ಪೊಂಡ ದಾಲ ಪ್ರಯೋಜನ ಪುಗರ್ತೇನೆ ನಮಕ್ಕು ಓ ಮುಳ್ಳ ಒಂದು ಬಂಗಾರದ ಬಿಸತ್ತಿಯಾದ ಚುಚ್ಚುಂಡು ಆತೆ ನಮನ ಐಕಾತ್ರೆ ತುಳು ಭಾಷೆ ಅಂದು ತುಳು ಭಾಷೆಗೆ ತುಳು ಅಕಾಡೆಮಿ ಆಂಡು ವೀರಪ್ಪ ಮೊಯ್ಲಿಯರನ ಅವಧಿಡು ತುಳು ಅಕಾಡೆಮಿದ ಸ್ಥಾಪನೆ ಆಂಡು ತುಳು ಭಾಷೆನ ಮಂಗಳೂರು ವಿಶ್ವವಿದ್ಯಾಲಯ ಐತ ಬಗ್ಗೆ ಅಧ್ಯಯನದ ಪೀಠ ಆಂಡು ಸಂಶೋಧನೆಗೆ ಅವಕಾಶ ಕೊರಿಯರು ಕುಪ್ಪಂ ಯೂನಿವರ್ಸಿಟಿದ ಅವಕಾಶನು ಕೊರಿಯರು ಅಂಜನೆ ಶಾಲೆಲೆಡು PUC ಇಚ್ಚಿ ಎಲಿಮೆಂಟ್ರಿ ಹೈಸ್ಕೂಲು ಡಿಗ್ರಿ ಅವಳೊಂಜಿ ತಪ್ಪದು ಬಿಡ್ತೇರವಳು ಮಧ್ಯೋಡು ಬೋರ್ಡಿಂದೇ ತಪ್ಪದು ನಾವು ನೆನಪುದೆಲೆ ನಿಗಲು ಕಂಟಿನ್ಯೂಟಿ ಬೋರ್ಡು ಓಲ್ಲ ಕಂಟಿನ್ಯೂಟಿ ಇಜ್ಜಿಡ ಎಂಚವಲು ಉಂದಾಬನು ಅವು ಉದ್ದೇಶಪೂರ್ವಕ ಎದೋಣ ಉನ್ನತ ಬಗ್ಗೆ ಎಲ್ಲ ಇನ್ನು ಮಲ್ದಿ ಯೋಚನೆ ಮಲ್ತಿದ್ದಾರೆ ಆಂಡ್ ಐಡ್ದು ಬಕ್ಕ ಅನುದಾನ ಆ ಶಿಕ್ಷಕರಿಗೆ ಅಕಾಡೆಮಿದ ಮುಕ್ಕಲ ಸಿಕ್ಕುನಂಚಿನ ಒಂಜಿ ಗೌರವಧನ ಅವೇನೇ ಉಂತದು ಬಿಡಿಯರಿ ಗೌರವಧನ ಉಂತಾಗಿನಿ ಆ ಶಾಲೆ ಪ್ರೈವೇಟ್ ಶಾಲೆದಾಗಲು ಆಡೆಗೆ ಉಂತಾಯಿರು ಈತ ಏತು ಕೊಟ್ಟುಂಡು ನಮ್ಮ ಪನ್ಪ ಅವಳುಂಡು ಒಂದುಂಡು ಇಜ್ಜಿತ್ತ ಗೌರವಧನ ತಿಕ್ಕೊಂದಿಜ್ಜಾಗಲೆಗೆ ಆಂಡ್ ಜೈ ತುಳುನಾಡು ಸಂಘಟನೆದಾಗಲು ಲಿಪಿ ಅಭಿಯಾನ ಮಲ್ತೇರು ನಮ್ಮ ದೂರ್ನತ್ತು ಅಭಿಯಾನ ಮಲ್ತಿಗಿನಿ ಈ ಅಕಾಡೆಮಿ ಅಗಲಿಗೆ ಒಂಜಿ ಸರ್ಟಿಫಿಕೇಟ್ ಕೊಡ್ಪನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತಿಜಿ ಆತ್ಲಾ ತಾಸಾರ ಮದ ಎಂಕ್ಲೆಗ ಅವು ಬೇಲೆ ಅತ್ತು ಅಂದು ಯಾನ್ಲ ಅಕಾಡೆಮಿದ ಅಧ್ಯಕ್ಷ ಮಲ್ಲವರ ಕೇಂಡೆ ಇಂಜನ್ ಗುರ್ತೊಂಡು ಎಂಕ್ ಕೇಂಡೇನ ಒಂಜಿ ಸರ್ಟಿಫಿಕೇಟ್ ಒಂಜಿ ಕೊಡ್ತೀನಿ ಎಡ್ಡೆತ್ತನತ್ತೆ ಎಂಕ್ಲಿಗೆ ಬೇತ ಮಾತ ಒಂದುಂಡು ಅವು ಏರ ಒಂದು ಮಲ್ತನಿಗೆ ಎಂಕುಲ್ದೇ ಸರ್ಟಿಫಿಕೇಟ್ ಕೊರಡು ಒಂದು ಒಯ್ತ ಬಗ್ಗೆ ಆಗಲು ಅವಳು ಅಭಿಯಾನ ಮಲ್ದನ ತುಳು ಭಾಷೆದ ಮಿತ್ತು ಅವಳು ಒಂಜಿ ಆ ಲಿಪಿತ ಅಭಿಯಾನ ಮಲ್ಪನಾಗ ಸರ್ಕಾರನ ಇಲಾಖೆನ ಅಕಾಡೆಮಿಯ ಐಕ್ಯ ಬೆಂಬಲ ಕೊರ್ಪನ ಕಾರ್ಯನು ಮಲ್ಪೋಡು ಮೊಗಲಿಡ್ದಾದ ಗಂಟು ಹೋಗೋಣ ಒಂಜಿ ಸರ್ಟಿಫಿಕೇಟ್ಗೆ ಒಂಜಿ ಸೈನ್ ಪಾಡ್ನ ಅಥವಾ ಒಂಜಿ ಸರ್ಟಿಫಿಕೇಟ್ನ ಒಂಜಿ ಪ್ರಿಂಟ್ ಮಲ್ತಂಡ ದಾದಾಂಡಲ ಮೊಗಲಿಡ್ದು ಒಂದುಂಡ ದಾದಾಂಡ ನಷ್ಟ ಅವರುಂಡ ಮೊಗಲಿಗೆ ನೋಲೆ ಒಂದು ಇಂಚಿತ್ನೇ ವ್ಯವಸ್ಥೆ ನಮ್ಮ ತುಳುವೇರು ಏತು ಜನ ಆ ಬಗ್ಗೆ ಪಾತೆರಿಯ ನಮ್ಮ ಏತು ಜನ ಆಯ್ತ ಬಗ್ಗೆ ಒಂಜಿ ಹೇಳಿಕೆಯನ್ನು ಕೊರ್ಪನಂಚಿನ ಬೇಲೆಯನ್ನು ಮಲ್ತ ಐಕೆ ಪನ್ಪುನು ನಮ್ಮ ಈ ಒಂಜಿ ವಿಷವರ್ತುಲೋಡು ಈ ತುಳು ಭಾಷೆ ಸಂಸ್ಕೃತಿ ತಿಕ್ಕೊಂದುಂಡು ದುಂಬಲಾತೆ ಘಟ್ಟದ ಮಿತ್ತದಾಗಲೇ ಆಳ್ವಿಕೆ ಏನ ಹೊಯ್ಸಳರಿಪ್ಪು ವಿಜಯನಗರದಾಗಲೂ ಇಪ್ಪು ತಾನ ರಾಷ್ಟ್ರಕೂಟ ಚಾಲುಕ್ಯರ ಅಗಲ ಆ ದಿನ ನಮ್ಮ ಅರಸೇರು ಮುಲ್ಪ ಇತ್ತನು ತುಂಡರಸುಲು ಸಾಮಂತ ಅರಸೇರಿತನು ಮುಲ್ಪ ಆಳ್ವಿಕೆ ಮಲ್ದನ ಒಂಜಿ ರಾಜಮನೆತನ ಸ್ವತಂತ್ರ ರಾಜಮನೆತನ ಬಂಡ ಅಳುಪ ರಾಜಮನೆತನ ಮಾತ್ರ ಉದಯಪುರ ಇತ್ತದ ಉದ್ಯಾವರ ಐಡ್ದೊಕ್ಕ ಬಾರ್ಪೂರು ಐಡ್ದೊಕ್ಕ ಕುಡ್ಲ
ಉನೇನೊಂದು ಮಲ್ ಸುರುಟು ಶೈವರು ಐದು ಬೊಕ್ಕ ಜೈನ ಮತಾವಲಂಬಿಲ ಆದಿತ್ಯನಂಚಿನ ಒಂಜಿ ಅರಸು ಮನೆತನ ಅವು ಮಾತ್ರ ಬೊಕ್ಕ ಪೂರ ಆಗ್ಲ ಬೆತ್ತಡ್ಡಿ ಬೋತನೇ ಇಪ್ಪುನು ಇಂಚಿತ್ನ ಪರಿಸ್ಥಿತಿ ಇಪ್ಪುನಾಗ ನಮ್ಮ ಇತ್ತದ ಜವಣೆರು ಒಂದೆತ್ತ ಬಗ್ಗೆ ಹೋರಾಟ ಮಲ್ಪೋಡು ಪ್ರಾಯದಾಗಲಿರ್ದು ಯಾನು ಆಪಣುಂದು ಯಾನು ಪೂಜಿ ನಾನು ಜವಣೆರು ಐತ ಬಗ್ಗೆ ಹೋರಾಟ ಮಲ್ಪೋಡು ಓ ಏಪ ಯುವ ಸಮೂಹ ಜವಣೆರು ಏಪ ಹೋರಾಟ ಮಲ್ಪೇರು ಐಕಿ ಸರಿಯಾಯಿನ ಅಂಚಿನ ಒಂಜಿ ಪರಿಹಾರ ತಿಕ್ಕೊಂಡು ಉದಾಹರಣೆಗೆ ಅಸ್ಸಾಮದ ವಿದ್ಯಾರ್ಥಿ ಚಳುವಳಿ ಇಪ್ಪು ಅತ್ರ ಬೇತ ಕೆಲವು ರಾಜ್ಯಲೆಡು ವಿದ್ಯಾರ್ಥಿ ಚಳುವಳಿ ಯುವ ಚಳುವಳಿ ನಡತ ಯಶಸ್ವಿ ಆಂಡು ತುಳುನಾಡುಗಳ ಆವಂದು ದಾಲೈಚಿ ಐತ ಬಗ್ಗೆ ಹೋರಾಟ ಜಾಗೃತಿ ಆವಡು ಹೋರಾಟ ಆವಡು ಹೋರಾಟದ ಐಕೆ ಪರಿಹಾರ ತಿಕ್ಕೊಡು ತುಳು ಭಾಷೆಗೆ ನಮ್ಮ ಮಾತ್ರ ಪೂರ ಬೊಬ್ಬೆ ಪಾಡಿಯರು ಏನ ಐಕೆ ಆ ಪರಿಚಯದಡು ಮಾನ್ಯತೆ ತಿಕ್ಕೊಡು ಉಂದು ಐತ ಬೇಸಿಕ್ದಾದುಂಡು ಮೂಲಭೂತ ಸಂಗತಿಲು ಅವಶ್ಯಕತೆಲು ದಾದ ಅವೇತ ಬಗ್ಗೆ ಯೋಚನೆ ಮಲ್ಪುಜೇರು ಪೂರ ಬೊಬ್ಬೆ ವಾಡ್ನು ಮಾತ್ರ ಒಂದು ನಾಟಕ ರಾಜಕಾರಣಿಲಿಪ್ಪು ಬೇತ ಮುಂದಾಳುಲಿಪ್ಪು ಮೊಗಲು ಮಲ್ಪನಂಜನ ನಾಟಕ ಐಟದ ಆಲಬ್ರೇಜನ ಇಚ್ಚಿ ನಮ್ಮ ಐಕ ಮೂಲಭೂತ ಅಂಶಲು ಓ ಬೋಡು ಅವೇನು ಫಸ್ಟಿಗೆ ಪೂರೈಸೋಡು ಅವೇಡ್ದು ಬಕ್ಕ ಅವಳು ಹೋರಾಟ ಮಲ್ಪಡ ಅವೇ ಇಚ್ಚಿನ ಮಡ ನಮಕ್ ರಾಜ್ಯದ ಮಾನ್ಯತೆ ಹೆಚ್ಚಿಗೆ ದೇಶದ ಸಂವಿಧಾನದ ಮಾನ್ಯತೆ ಎಂಚ ದಿಕ್ಕು ಉನ್ನತ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪಡು ಪಕ್ಕಡೆ ಒಂದು ಡೊಂಬರಾಟ ಮಲ್ತಲಕ್ಕ ಆತಂಡು ಡೊಂಬರಾಟನೇ ಒಂದು ದಾಲಜಿ ವೇದಿಕೆಯಲ್ಲಿ ಇಡ್ಬೋದು ಬೊಬ್ಬೆ ಪಾಡ್ನು ಐತ ಪ್ರಯೋಜನ ಕೆಲವು ಜನ ಪಡೆಯೊಂದು ಹೋಗುನು ಆ ಅಕಾಡೆಮಿದ ಅಧ್ಯಕ್ಷನ ಈ ಅಕಾಡೆಮಿದ ಸದಸ್ಯನ ಇಂಚಿತ್ತ ಮಾತಮ್ಮ ಸರ್ಕಾರದ ಸವಲತ್ತುಲೇನು ಪಡೆಯೊಂದು ತಿರುಗುನು ಇನ್ನೆರದಾತರ ನಮ್ಮ ಹಾಳ ಬಕ್ಕ ನಮಕ್ ರಾಜಕೀಯವಾದ ಬೆಂಬಲ ಇಜ್ಜಿ ಏರೆ ಬರಡು ಅಯನೇ ಏತು ಜನ ತುಳುತ ಬಗ್ಗೆ ಅಭಿಮಾನ ಇತ್ತನಾಗಲು ಉಳ್ಳೇರು ಏತು ಜನ ತುಳುತ ಬಗ್ಗೆ ಹೋರಾಟ ಮಲ್ಪರೆ ತಯಾರಿತ್ತನಾಗಲು ಉಳ್ಳೇರು ರಾಜಕೀಯದಾಗಲು ಆಗಲು ಬರ್ಪೇರು ನಮ್ಮನ್ನ ಈ ಪ್ರದೇಶದ ಕನ್ನಡೊಡೆ ಪಾತೆರು ಬೇರು ಹೋಗ್ಪೇರು ನಡೆದ ಮಲ್ಲ ದುರಂತ ಬೋಡ ನಮಕ್ಕೆ ಕನ್ನಡೊಡೆ ಪಾತೆರದು ಹೋಗ್ಬನು ಹಾಗೆ ಹೀಗೆ ಆಂಡೆ ದಾಯ ತುಳು ಬರ್ಪುಜ ಒಂದು ತುಳು ಪ್ರದೇಶ ಹತ್ತ ಪಾತೆರೋಡತ್ತ ಪಾತೆರು ಜೇರೋಗಲು ನಮ್ಮ ಉಭಯ ಭಾಷೆದ ಬಗ್ಗೆಲ್ಲ ವಿರೋಧ ಎಂಗಲಡೆ ಇಚ್ಚಿ ಮಾತ ಭಾಷೆಗಳ ಮಾನ್ಯತೆ ಕೊರಡು ಗೌರವ ಕೊರಡು ಏನೆಲ್ಲ ದೂರ ಇರಬಲ್ಲಿ ಆಂಡ ನಮನ ನಮ್ಮ ಕಳ್ಕೊಳ್ರೆ ಬಲ್ಲಿ ಐಕಾತ್ರ ನಮ್ಮಡ ಜಾಗೃತಿ ಆವಡು ನೆಕ್ ನಮ್ಮ ಮುಂದಾವಡು ಜನ ಸಮೂಹೋಡು ತಳಮಟ್ಟಡೆ ಒಂಜಿ ಜಾಗೃತಿ ಆಂಡ ಐಕ ದುಮುಗು ದಾದಾಣಲ ಒಂಜಿ ಪರಿಹಾರ ತಿಕ್ಕು ನಮನ ಬಲಿಪೆರೆ ಪಂದಿನಂಚಿನ ಆ ವಿಚಾರಗಳು ಹೋಗುಲ್ಲ ನಿಜವಾದ ಎಡ್ಡೆ ವಿಚಾರಗಳು ಆರು ಪಂತೆರು ಅಂಜನೆ ಆ ಮಾಹಿನ ಇಂಕಾರ ಹೊಸ ಗುರ್ತಾರನ ಮರಡಿ ಪನ್ನಾಗ ಗೊತ್ತಾಯ್ನಿ ಆರ್ಲ ಎಡ್ಡೆ ವಿಚಾರ ನಮ್ಮನ ಮಿತ್ರರು ಚಂದ್ರ ಸುವರ್ಣ ದೇವಾಡಿಗರು ಉಳ್ಳೇರು ತುಳು ಕಾತ್ರ ಮಸ್ತ್ ಬೆದ್ರಾಡು ಬೇಲೆ ಮಲ್ತನಾರು ಅಗ್ಲ ವಿಚಾರಗಳು ಸರಿ ಇಲ್ಲ ಆಂಡ ನಮ್ಮನ ತಾದಿ ಮಾತ್ರ ಸರಿ ಇಚ್ಚಿ ಆತೆ ಸಮಸ್ಯೆ ಆ ಒಂದಿಪ್ಪುನು ಮಾತೆರೆಗಳ ಧನ್ಯವಾದ. ಇತಿಹಾಸದ ಬಗ್ಗೆ ತಿಳಿಯುಡಾಂಡ ಇತಿಹಾಸ ಉಪನ್ಯಾಸಕರನ್ನ ಬಾಯಿಡಿಕೆಯನ್ನೇ ಪೊರ್ಲುಗೆ ತುಳುನಾಡ್ದ ಇತಿಹಾಸನ ಬಾರಿ ಪೊರ್ಲುಡು ಬಂಡಿರು ಅಂಚನೆ ತುಳುವೇರ್ನ ಮಿತ್ತ ಆಪುನ ಅನ್ಯಾಯ ನಮನ ಮಿತ್ತ ಆಪುನ ದುರಂತನ್ಲ ಬಾರಿ ಎಚ್ಚರೋಡು ಬಂಡಿರು ಸುಧಾಕರ್ ಶೆಟ್ರೆ ಸೊಲ್ಮೆಲು ನನ್ನ ದುಂಬುಗು ತುಳು ಭಾಷೆ ಪಕ್ಕ ಸಂಸ್ಕೃತಿ ವರಿಪಾವನು ಎಂಚ ಎಂದು ಆಶೀಶ್ ಶೆಟ್ರೆ ಈರ್ನ ಪಾತಿರಟ್ಟು ಮೂಜಿ ಜನ ಹಿರಿಯರು ಪಾತ್ನೆರಡ ಬೊಕ್ಕ ಕಡೆತಾಯಿಗ ಪಾತರಿಗೊಂತ ಭಂಗ ದಯಪಂಡ ಅನೇಕ ವಿಷಯನ ಹಿರಿಯರು ಪುರ ಪಂತೆರು ಆಂಡ ಅಗುಲು ಪಾತ್ರ ನೆಡ ಬೊಕ್ಕ ಕೆಲವು ಅಂಶಲೇನು ಯಾನು ಅಮ್ಮಲ ಪಪ್ಪಲ ಸಮೇತ ಈ ತುಳುಲ ಪಾತ್ರ ಬಲ್ಲಿ ಕನ್ನಡಲ ಪಾತ್ರ ಬಲ್ಲಿ ಈಲ ಏನಡ ಇಂಗ್ಲಿಷ್ ಪಾತ್ರ ದಯಪಂಡ ಆಯ್ ಮಗೇಜಿನ ಮಗಲು ಅಮ್ಮಡ ಪಪ್ಪಡ ತುಳು ವಿಚಾರ ಕನ್ನಡ ಪಾತ್ರ ಸಮೇತ ಅಪ್ಪಮ್ಮನ ಮಂಡಳಿ ಏನ ಬೋಧನ ಪಂಡ ಇಂಗ್ಲಿಷ್ ಪಾತ್ರನ ಮಾತ್ರ ಶ್ರೇಷ್ಠ ಪಂಪನ ಭಾವನೆ ಬೋಧನ ಹಾಲೆ ಕಡೆ ಶಾಲೆಡ್ಲ ತುಳಿತ ಬಗ್ಗೆ ಜೋಗ್ಲಿಗೆ ಶಿಕ್ಷಣ ದಿಜ್ಜಿ ಇಲ್ಲಡು ಪೋಂಡ ಸಮೇತ ಅಪ್ಪಮ್ಮೆ ಇಂಗ್ಲಿಷ್ ವ್ಯಾಮೋಹದ ಮಿತ್ತು ತುಳು ಪಾತ್ರನ ಬಾಲಿಗೆ ಸಮೇತ ತುಳು ಪಾತ್ರ ಬಿಡೊಂದು ಇಜ್ಜೇರು ಈ ಒಂಜಿ ನಿಟ್ಟಡು ತುಳು ಬುಲೆ ಪೋನ್ ಎಂಚ ಪನ್ಪುನಂಚಿತ್ನ ಪ್ರಶ್ನಾರ್ಥ ಚಿಹ್ನೆ ಇತ್ತ ನಮ್ಮನ್ನ ಎದುರು ಇಪ್ಪುನಂಚಿತ್ನ ಅವತ್ತಂದೆ ನನ್ನ ದುಂಬುದ 5 ವರ್ಷ ಎಂಚ ತುಳು ಭಾಷೆ ಮುಂದುವರಿಯ ಸಾಧ್ಯತೆ ಉಂಡ ಇತ್ತದ ಯುವಜನ ಸಮೂಹ ಒಂದೇನು ಮುಂದುವರಿಸಲು ಸಾಧ್ಯ ಉಂಡ ಅಂದು ಮಾಸ್ಟರ್ ಪಂಡೇರು ಜನ್ರೇಷನ್ ಝಡ್ಡದಾಗಲು ತುಳು ಒರಿಪೋಡು ಬಂದು ಹೋರಾಟ ಮಲ್ಪೋಡು ಬಂದು ಅವ್ರು ಬೇತೆ ಬೇತೆ ವಿಷಯಡು ಬೇತೆ ಬೇತೆ ರಾಜ್ಯಡು ಜನ್ರೇಷನ್ ಝಡ್ದಾಗ ನಾ ಹೋರಾಟಡು ಸಕ್ಸಸ್ ಆತಂದು ಬಂದ ವಿಷಯ ಆಣ ನಮ್ಮನ ತುಳುನಾಡದ ಜನ್ರೇಷನ್ ಝಡ್ದಾಗಲು ತುಳು ಒರಿಪೋವರೆಗೆ ಹೋರಾಟ ಮಲ್ಪೋಡುಂದಾಂಡ
ಅಗಲೆಗೆ ಬೇಸ್ ಕೊರ್ಪುನಂಚಿತ್ನ ಶಿಕ್ಷಣ ತುಳು ಬರೋಡು ಸರ್ ಉಲ್ಲೇಖ ಮಲ್ತಿಲಕ ಕೇವಲ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರತಿಷ್ಠೆಗೋಸ್ಕರ ರಾಜಕೀಯಕ್ಕೋಸ್ಕರ ಅತನಂಡ ಸರ್ಕಾರಿ ವಾಹನ ಉಂಡು ಅತನ ಸರ್ಕಾರಿ ಭತ್ತೆ ಉಂಡು ಐಕೋಸ್ಕರ ತುಳು ಸಾಹಿತ್ಯ ಅಕಾಡೆಮಿ ಅತ್ತು ತುಳು ಸಾಹಿತ್ಯ ಅಕಾಡೆಮಿ ತುಳುಕು ಏರ್ ಮಾತ ಬೇಲೆ ಮಲ್ತೊಂದುಲ್ಲೇರ ಆಗಲೇ ಮಾತರಿಗಳ ಸಹಕಾರ ಕೊರ್ಪುನಂಚಿನ ಕೆಲಸನ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ಪೋಡು ನಮ್ಮನೇ ಕಾರ್ಲದಾರು ಬಾರಿ ಮಲ್ಲ ತುಳುತ ಒಂಜಿ ಗ್ರಂಥ ಬರೆದು ತುಳು ಸಾಹಿತ್ಯ ಅಕಾಡೆಮಿಗೆ 19 ಕೊರ್ರೆ ಪೋನಾಗ ಒಂಜಿ ತುಳುತ ಅಕಾಡೆಮಿದ ಮುಖ್ಯಸ್ಥರಿಗೆ ಫೋನ್ ಮಲ್ತದ್ದು ಯಾನೇರಿ ಪುಸ್ತಕ ಕೊರ್ರೆ ಬೋದೆ ಪನ್ನಾಗ ಅಕಾಡೆಮಿ ಅಧ್ಯಕ್ಷರು ಪಂಪನ ಪಾತ್ರ ಎಂಕ್ ಇತ್ತೆ ಪುರ್ಸೊತ್ತಿಜ್ಜಿ ಎಂಕ್ ಅಭಿಪ್ರಾಯ ಎತ್ತೊಂಡ್ರಿಗೆ ಆಪುಜಿ ನಿಗಲಲ್ಲಿ ಕೊಡ್ದು ಪೋಲೆ ಮಲ್ಲೆಜ್ಜಿ ಪಂದು ಅಂಡ್ 6 ರಿಸರ್ಚ್ ಮಲ್ದಿನಂಚಿನ ತುಳುತ ಸಂಶೋಧನದ ಬಾರಿ ಮಲ್ಲ ಗ್ರಂಥಡು 6 ತುಳು ಎಂಚ ಪ್ರಾರಂಭ ಅಂಡು ನನ್ನ ಈನ ಮಲ್ಪೋಲಿ ತುಳುತ ಸಾಹಿತ್ಯದ ಬಗ್ಗೆ ಬಾರಿ ಮಲ್ಲ ಗ್ರಂಥ ಬರೀತಾರ ಅಂಚಾದಿ ಪುನಗ ತುಳು ಸಾಹಿತ್ಯ ಅಕಾಡೆಮಿ ಇಡ್ಲ ಸರಿಯಾದ ಬೆಂಬಲ ತಿಕ್ಕಂಡ ತುಳು ಸಾಹಿತ್ಯ ಅಕಾಡೆಮಿ ಇಡ್ಲ ಶಿಕ್ಷಣದೊಟ್ಟಿಗೆ ಜೋಕುಲಿಗೆ ಶಿಕ್ಷಣ ತುಳುತ ಬಗ್ಗೆ ಸರಿಯಾದ ಬೆಂಬಲ ತಿಕ್ಕಂಡ ಖಂಡಿತವಾಗಿದ್ದ ತುಳುನ ಒರಿಪವರಿಗೆ ಸಾಧ್ಯತೆ ಉಂಡು ಯಾನು ಕಾಂಡೆ ಒಂದು ಭಾಷಣ ಕೆಲವು ಅಂಶನ ಉಲ್ಲೇಖ ಮಲ್ಪಡೋದು ಎಂದಿತ್ತೆ ಅಂಡ್ ಅನಿವಾರ್ಯ ಕಾರಣ ಇಂಕ ಅವಕಾಶ ತಿಕ್ಕಜಿದ್ದೆ ಪಂಡ ಇತ್ತೆ ಪಾತ್ರ ಉಡುಬನ್ನು ಉದ್ದೇಶಗೋಸ್ಕರ ಸುಧಾಕರ್ ಮಾಸ್ಟ್ರಿಗೆ ತುಳುತ ಬಗ್ಗೆ ಈತ ಮಲ್ಲ ಸಾಧನೆ ಮಲ್ದೇರು ಅನೇಕ ವರ್ಷದಿಂಚಿ ಕೆಲಸ ಮಲ್ತೊಂದುಲ್ಲೇರು ಅವರಿಗೆ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿದ ಮೆಂಬರ್ ಅದೆಲ್ಲ ಮಲ್ಪೋಡು ಪಂಚದ ವಿಷಯಗಳು ಬತ್ತ ಯಾನ್ ತೆರಿನ ಮಟ್ಟಿಡು ಸುಧಾಕರ್ ಮಾಸ್ಟ್ರಿಗೆ ಏಪನೇ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷಗಿರಿ ತಿಕ್ಕದೋಡು ನಮ್ಮಡ ದಯಪಂಡು ಆ ರೈತ ಕೆಲಸ ಮಲ್ದಿನ ಮಸ್ತ್ ವರ್ಕ್ನು ತುಳು ಸಾಹಿತ್ಯಡು ಆರು ಮಲ್ತದೇರು ಯಾ ಮುಂದಿನ ದಾಯಿಗೆ ಉಲ್ಲೇಖ ಮಲ್ಪೆ ಪಂಡ ಮಲ್ಲ ಮಲ್ಲ ಕಾರ್ಕಳದ ಉದ್ಯಮಿಲು ನಮ್ಮ ಇತ್ತೆ ಮಲ್ತೊಂದಿಪ್ಪು ದಾದ ಮಲ್ತೊಂದುಲ್ಲೇರು ಪಂಡ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಬುಲ್ಲೆಪುರ ನಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಕನ್ನಡ ಸಾಹಿತ್ಯ ಪರಿಷತ್ತು ವಾಮಟ್ಟದ ಕೆಲಸ ಕಾರ್ಯ ಯಾವನುಂಡು ಕನ್ನಡ ಸಾಹಿತ್ಯ ಪರಿಷತ್ತು ವರ್ಷಗೂ ವಾಮಟ್ಟದ ಸಾಹಿತ್ಯಗೋಸ್ಕರ ಕೆಲಸ ಮಲ್ತೊಂದಿಲ್ಲ ಪ್ರತಿ ವರ್ಷ ರಡ್ಡು ಸರ್ತಿ ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಮೂಲಕ ಬೇತೆ ಬೇತೆ ಕೆಲಸ ಕಾರ್ಯನು ಸಾಹಿತ್ಯ ಸಮ್ಮೇಳನದ ಮೂಲಕ ಮಲ್ತೊಂದುಲ್ಲೇರು ದಾಯಗ್ ನಮ್ಮೊಂಜಿ ತುಳುಟೊಂಜಿ ಬಾರಿ ಮಲ್ಲ ಸಾಹಿತ್ಯ ಸಮ್ಮೇಳನ ಮಲ್ಪರೆ ಬಲ್ಲಿ ದಾಯಗ್ ನಮ್ಮನ ಉದ್ಯೋಗಿಲು ತುಳು ಸಾಹಿತ್ಯ ಅಭಿವೃದ್ಧಿ ಅವಾರ್ಡ್ ಬಂತನಿಗೋಸ್ಕರ ನಮಗೆ ಸಹಕಾರ ಕೊರೆ ಬಲ್ಲಿ ಸೊ ಈ ನಿಟ್ಟಿಡು ನಮ್ಮ ಮಾತಲ್ಲಿ ಒಂಜಿ ಆಲೋಚನೆ ಮಲ್ತಂಡ ಖಂಡಿತವಾಗಿಲ್ಲ ತುಳು ಸಾಹಿತ್ಯನ ನನಾತ್ ಬುಲೆಪೋರಿಗೆ ಸಾಧ್ಯ ಉಂಡು ತುಳು ಭಾಷೆನ ಎಂಚ ಉಳಿಪೋವನು ಬಂತನಿಗೋಸ್ಕರ ಮುಖ್ಯವಾದ ತುಳು ಸಾಹಿತ್ಯ ಒರಿಂಡ ತುಳು ಭಾಷೆ ಒರಿವಿನ ಪಂತನ ನಮ್ಮ ತೆರೆಯುಡಾಯನಂಚಿನ ವಿಷಯ ಅಂಚಾದ ತುಳು ಸಾಹಿತ್ಯನ ಒರಿಪೋವನಂಚಿನ ಪ್ರಯತ್ನ ನಮ್ಮ ಮಾತ ಮಲ್ಪೋಡು ಕಡ್ನೆದ ಶಾಲೆದ ಪ್ರತಿಭಾ ಕಾರಂಜಿ ಸಿಸ್ಟಮ್ನ ಯಾನಿತ್ತು ಉಲ್ಲೇಖ ಮಲ್ಪೋಡ ಹಾಪುಂಡು ದಯಪಂಡ ಎಂಕುಲು ಶಾಲೆ ಡಿಪ್ಪುನಾಗ ಎಂಕನ ಶಾಲೆದ HM ನಗುಲು ಏಜನ ಟೀಚರ್ ನಗುಲು ಎಂಕನ ಪ್ರತಿಭಾ ಕಾರಂಜಿಗೆ ಕಂಗಿಲು ನೃತ್ಯ ತುಳು ಸಾಹಿತ್ಯದ ತುಳು ನೃತ್ಯಲೇನು ಪುರ ಮಲ್ಪರಿಗೆ ಎಂಕಲಿ ಸಹಕಾರ ಕೊರೊಂದಿತ್ತೇರು ಇತ್ತದ ಪ್ರತಿಭಾ ಕಾರಂಜಿಲಿ ಎಂಚ ಆತ ಪಂಡ ಅವು ಅಟ್ರಾಕ್ಷನ್ ಐಟಿರೆಗೆ ವರಹ ಮೂರ್ತಿನ ನೃತ್ಯಲು ನೀವು ಆಲ್ರೆಡಿ ಪಂಜುರ್ಲಿನ ವರಹ ಮೂರ್ತಿ ಮಲ್ತ ಆತನ್ ಪಂಜುರ್ಲಿನ ವರಹ ಮೂರ್ತಿ ಮಲ್ತ ಆತನ್ ಲೆಕ್ಕೇಸಿನ ರಕ್ತೇಶ್ವರಿ ಮಲ್ತ ಆತನ್ ಇರೆಗೆ ತುರತ್ಕಲ್ನ ಸುರತ್ಕಲ್ ಮಲ್ತ ಆತನ್ ಪಂಡ ಒಂದಾಯ ಪಂಡ ತುಳು ಭಾಷೆಗೆ ಪೂರ ಕನ್ನಡನ ಸೇರ್ಪದ ಆತನ್ ಭೂತೊಲೆಗಳ ಸೇರ್ಪದಿರು ಊರುಗಳ ಸೇರ್ಪದಿರು ಈ ಪ್ರತಿಭಾ ಕಾರಂಜಿಡಿ ತುಳು ಸಾಹಿತ್ಯದ ಬಗ್ಗೆ ನೃತ್ಯ ಎಲ್ಲ ಒಂದಿತ್ತ ಅಂಡ ತುಳು ಸಾಹಿತ್ಯದ ನೃತ್ಯಲು ಇತ್ತಬ್ರ ಪ್ಯಾಷನ್ ಅದು ಕನ್ನಡ ಫಿಲ್ಮ್ದ ರಿಲೇಟೆಡ್ ನೃತ್ಯಲು ಪ್ರಾರಂಭ ಆಯ ಆ ನಿಟ್ಟಿಟ್ಟು ತೋರಪಂಡ ಸಾಹಿತ್ಯನ ವರೆಪವ್ರಿಗೆ ನಮ್ಮ ಸಾಧ್ಯತೆ ಹೆಜ್ಜಿ ಅಂಚಾದ ಒಂದಿನ ಪೂರ ನಮ್ಮ ಯೋಚನೆ ಮಲ್ಪನ ಅಗತ್ಯತೆ ಉಂಡು ಅವಲ ಯಾನೊಂಜಿ ಹೆಚ್ಚಂಡ ಕೆಂಡೆ ಪ್ರತಿಭಾ ಕಾರಂಜಿ ಈ ಮಟ್ಟದ ಜೋಕುಲೆಗೆ ಒಂದು ಎಡ್ಡೆ ರೀತಿ ಸಾಹಿತ್ಯ ಕೊರೊಂದಿತ್ತು ಎಡ್ಡೆ ರೀತಿದ ಜೋಕುಲೆಗೆ ಒಂಜಿ ಆಸಕ್ತಿ ಕೊರೊಂದಿತ್ತು ಇತ್ತ ದಾಯ ಕಮ್ಮಿ ಅಂಡು ಕೆನ್ನಗಾರ ಬಂದ್ಪೇರು ಸರಿತ್ತೆ ಫೋಕ್ಸೋ ಆ್ಯಕ್ಟ್ ಬತ್ತದು ಎಗಲೆ ಪತದಿ ತಿಲಕ ಆತಂದು ಅಂಚದು ಎಗಲೆ ಪ್ರತಿಭಾ ಕಾರಂಜಿಗಳ ಜೋಕುಲೆಗೆ ಪದೇ ಕಡೆ ಬರ ಭಂಗ ಆಗ್ಬಿಡೋದು ಅಂಚಿತ್ತ ಒಂಜಿ ವಿಷಯ ಎಲ್ಲ ಬರ್ನಾಗ ನಮ್ಮ ಒಂದೆಲ್ಲ ಒಂಜಿ ಯೋಚನೆ ಮಲ್ಪನ ಅಗತ್ಯತೆ ಉಂಡು ನಾನೊಂಜಿ ಸರ್ ಉಲ್ಲೇಖ ಮಲ್ತೇರು ಯಾನ್ ಏರ್ಪೋರ್ಟ್ಗೆ ಪುರ ಪೋನಾಗ ತುಳು ಪಾತ್ರನಗಳು ತಿಕ್ಕನಾಗ ಎಂಗೆ ಖುಷಿ ಆಪುಂಡು ಒಂಜಿ 2-3 ಜೋಕುಲು ತುಳು ಪಾತ್ರನ ತಿಕ್ಕದರೆ ಎಂಗೆ ಮಸ್ತ್ ಖುಷಿ ಆಂಡು ಬಂದು ಕರಿನ ಒಂಜಿ ಮುಜಿನಾಲ್ ವರ್ಷದ ಪಿರ ನಮ್ಮಡೊಂಜಿ ಗೋ ಏರ್ ಪನ್ಪನಂಚಿತ ಒಂಜಿ ವಿಮಾನ ಇತ್ತನ್ ಆ ಗೋ ಏರ್ ಪನ್ಪನಂಚಿತ ವಿಮಾನ ಕುಡ್ಲಾಡ್ದು ಮುಂಬೈ ಹಿಡಿದು ಕುಡ್ಲಾಗ ಪೋನಿಪ್ಪನಂಚಿತ ಫ್ಲೈಟ್ ಅವು ಆಗೋಲು ಇಂಟರ್ವ್ಯೂ ಮಲ್ಪನಾಗ ಕೊರ್ನಂಚಿನ ಉದಾಹರಣೆ ದಾದ ಪಂಡ ಎಂಕಲ ಕಾಲೇಜ್ ಅಂಚಿನ ಕೋರ್ಸ್ ಉಂಡು ಅಂಚದ ಎಂಕಲಿಗೆ ಮಾಹಿತಿ ಬರ್ಪಂಡು ಆಗೋಲು ಕೊರ್ನಂಚಿನ ಎಕ್ಸಾಂಪಲ್ ಇಂಟರ್ವ್ಯೂದ ಸಿಸ್ಟಮ್ ಏನ ಪಂಡ ಎಂಕಲಿಗೆ ತುಳು ಪಾತ್ರನಗಲ್ ಎಂಕಡ ಬಿಡ್ಲೆ ಎಂಕಲಿ ಇಂಗ್ಲೀಷ್ ಬೊಡ್ಚಿ ಹಿಂದಿ ಬೊಡ್ಚಿ ಎಂಕಲಿ ತುಳು ಪಾತ್ರನ ಜೋಕುಲು ಬೋಡು ಅಂಚಾದ ಎಂಗುಲು ಪೂರ ಒಟ್ಟು ಸೇರ್ಪೋದು ಎಂಗುಲು ತುಳು ಪಾತ್ರನ ಜೋಕುಲು ಕುಡ್ಲೆ ಏರ್ಪೋರ್ಟ್ ಇಂಟರ್ವ್ಯೂ ಕಡಬುಡಿಯ ಅದಾಗ ಅಗುಲು ಪಿರೈದ ಓಷನ್ ಪರ್ಲೆಡ್ ಇಂಟರ್ವ್ಯೂ ಇದ್ದಿತ್ತೇರು ಕಡಬುಡ್ದಿತ್ತ ಅವಳು ಎಂಕನ ತುಳು ಪಾತ್ರನ ಜೋಕುಲು ಸೆಲೆಕ್ಟ್ ಆಯ ಸಾಧಾರಣ ಒಂಜಿ 4 ಆಜಿ ಜೋಕುಲು ಸೆಲೆಕ್ಟ್ ಆದ ಗೋಯಾರ್ ವಿಮಾನಗ ಬೇಲೆಗೆ ಸೇರಿ ಆಸ್ ಗ್ರೌಂಡ್ ಸ್ಟಾಫ್ ಅದು ಸೇರಿದಿತ್ತೆ
ಇತ್ತೆ ಆ ಜೋಕುಲು ಗೋ ಏರ್ ಹಿಡ್ದು ಬೆತೆ ಬೆತೆ ಏರ್ ಇಂಡಿಯಾ ಪೂರ ಜಂಪ್ ಆದು ಪೇಸ್ಕೇಲ್ ಎಡ್ಡೆ ಡೆವಲಪ್ ಆತೇರು ಆ ಜೋಕ್ಲಿಗೆ ಬೋಡಿತೀನಿ ಖಾಲಿ ತುಳು ಭಾಷೆದ ಮಿತ್ತಿತ್ತಿನ ಗ್ರಿಪ್ ಮಾತ್ರ ಬೋಡಿತ್ತಂಡು ಆಗಲಿ ಇಂಗ್ಲೀಷ್ ಬೊಡ್ಚಿ ಕನ್ನಡ ಬೊಡ್ಚಿ ಆ ನಿಟ್ಟಿಡು ಗೋ ಏರ್ ಸಂಸ್ಥೆಲ ತುಳುಕು ಪ್ರೋತ್ಸಾಹನ ಆ ಸಂದರ್ಭ ಕೊಡ್ತುಂಡು ಪಂಪನ ಹೆಮ್ಮೆ ಎಂಕೊಂಡಿತ್ತೆಲ್ಲ ಆಯ್ತು. ಒಟ್ಟಿಗೂ ಯೂನಿವರ್ಸಿಟಿದ ಬಗ್ಗೆ ಉಲ್ಲೇಖ ಮಲ್ತೇರು ಸರ್. ಮಾಸ್ಟರ್ ಪನ್ನೆ ಪ್ರಕಾರ MA ತುಳು ನಮ್ಮನ್ನ ಯೂನಿವರ್ಸಿಟಿ ಇತ್ತೆ ನಡ್ತೊಂದುಂಡು. ಯಾನ್ ತುಯಿನ ಮಟ್ಟಿಡು MA ತುಳು ಬೋಧನೆ ಹಾಕೊಂಡು ಓ ಭಾಷೆ ಅಂಡಲ್ಲ MA ತುಳು ಮಾತ್ರ ಬರೀಪನೆ ಕನ್ನಡ ಅಂತ ವಿಷಯ. ಸೊ ಒಂದೆಲ್ಲ ನಮ್ಮ ಅರ್ಥ ಮಲ್ಪೋಡು ದಯಬಂಡ ಕ್ಲಾಸ್ ಆಪನ ತುಳುಟು ಆಯಿ ಪರೀಕ್ಷೆ ಬರೆಯಪ್ಪನು ಕನ್ನಡ ಅಂಚಾದ ನೆತ್ತ ಬಗ್ಗೆ ಎಲ್ಲ ನಮ್ಮ ಚರ್ಚೆ ಮಲ್ಪುಡಾಯಿನ ವಿಷಯ ಒಂದು ಮಾತೆಲ್ಲ ವಿಮರ್ಶೆ ಮಲ್ಪುಡಾಯಿನ ಅಂಚಿತ್ನ ಬಕ್ಕ ಬೇತೆ ಯೂನಿವರ್ಸಿಟಿ ಬೊಡೈನಾಥ್ ಫಂಡ್ಲು ಸರ್ ಉಲ್ಲೇಖ ಮಲ್ತಲಕ ಯಾನ್ ತೆರಿನ ಮಟ್ಟಿಡಿತ್ತೆ ಬ್ರಹ್ಮಶ್ರೀ ನಾರಾಯಣ್ ಗುರು ಅಭಿವೃದ್ಧಿನಿಗ ಬಂದು ಮಲ್ದೇರು ನಮ್ಮನ್ನ ಯೂನಿವರ್ಸಿಟಿ ಅರ್ನ ಬಗ್ಗೆ ರಿಸರ್ಚ್ ಮಲ್ಪನ ಅಂಚಿತ್ತ ಕರೀನ ಆಜಿ ತಿಂಗಳು ಪಿರ ಇತ್ತುನಾಗ 4 ಕೋಟಿ ರೂಪಾಯಿ ಉಂಡಾಯ್ತು ನಿಗಾ ಮಾಡಿ ಅವನು ವೈಕ್ ಖರ್ಚು ಮಲ್ಪೋಡು ಪಂಪಿನ ಯೋಚನೆ ಯೂನಿವರ್ಸಿಟಿ ನನ್ನಲೇಜಿ ದುಡ್ಡು ಅಂಚನೆ ಹಣ್ಣು. ಸೊ ಇಂಚಿತ್ನ ಪೂರ ಇಪ್ಪನಾಗ ಉಂದೇನು ಪೂರ ಡೆವಲಪ್ ಮಲ್ಪರೆಗೆ ಸರಿಯಾದ ಪ್ರಮಾಣದ ಯೋಚನೆಯನ್ನು ನಮ್ಮ ಪೂರ ಮಲ್ಪೋಡು ಹಾಕೊಂಡು ಬೊಕ್ಕ ಕಾರ್ಲ ಪೇಟೆಗೆ ಪೋನಾಗ ಯಾನ್ ಪ್ರತಿ ಸಾರಿ ತೂಪೆ ಜಾಸ್ತಿ ದೂರ ಹೋಗ್ಬಿಡ್ಚಿ ನಮ್ಮನ್ನ ಕಾರ್ಲದ ಉದಾಹರಣೆ ಇದೆ ತೊಂದರೆ ಪೋನಾಗಲ್ಲ ಕೊಂಕಣಿಯರು ಕೊಂಕಣಿಡೇ ಪಾತಿರುವರು ಭಟ್ರನಗಲು ಭಟ್ರನಗನ ಭಾಷೆಡೇ ಪಾತಿರುವರು ನಮಗೊಂದು ಪ್ಯಾಷನ್ ಎಂಚಕೊಂಡ ನಮ್ಮ ಕೊಂಕಣಿ ನಡೆ ಪೂರ ಹೋದು ಅದಕ್ಕೆಷ್ಟು ರೂಪಾಯಿ ಇದಕ್ಕೆಷ್ಟು ರೂಪಾಯಿ ಮೆಣಸಿಗೆಷ್ಟು ಸಾಂಬಾರಿಗೆಷ್ಟು ನಮಗೇನು ಕನ್ನಡ ನಮ್ಮ ತುಳುಟಿಗೆ ಏನಿದೆ ನಮ್ಮಲ್ಲ ಅಂಗಡಿ ಇಡ್ಬೋದು ತುಳುವೆ ಪಾತ್ರನಾಗ ಅಗುಲ್ ರಿಪ್ಲೈ ತುಳುವೆ ಕೊರ್ಪೇರು ಸುರುಕು ನಮ್ಮನ ಪ್ಯಾಷನನ್ನು ಬಿಡೋಡು ನಮ್ಮ ಆಯ್ದಾದ ಎನ್ನುವೇನ ಪಂಡ ನಮ್ಮನ ಭಾವನೆ ಎಂಚ ಪಂಡ ತುಳು ಪಂಡ ಕೀಳರಿಮೆ ನಮಕ್ ಮುಖ್ಯವಾದ ಇಪ್ಪುನು ತುಳು ಪಂಪನ ಭಾಷೆ ಕೀಳರಿಮೆ ಬಂದು ಸುರುಕ್ ನಮ್ಮ ಅವೇಡ್ದು ಪಿದೇ ಬರ್ತದೆ ಆರ್ಗ ಹೂ ಜಾತಿಲ ಆದಿಪ್ಪಡು ಬ್ರಾಹ್ಮಣ ಅಥವಾ ಕೊಂಕಣಿ ಹೂ ಆದಿತ್ತನಲ್ಲ ಸಾಯಿಬರಂಡಲ ಮಲ್ಲೇಜಿ ನಮ್ಮ ಪೋದ್ ಪಾತ್ರನ ಭಾಷೆ ತುಳು ಆದಿತ್ತಂದ ಖಂಡಿತವಾದಲ್ಲ ತುಳುನು ನನಾತ್ ಬುಲೆಪವರೆಗೆ ನಮಕ್ ಸಾಧ್ಯತೆ ಉಂಡು. ಈ ನಿಟ್ಟಿಡು ನಮ್ಮ ಮಾತ ಶಿಕ್ಷಣ ಬದಲಾವಣೆ ನಮ್ಮ ಮಲ್ಪುಡಾಯಿನ ಅನಿವಾರ್ಯತೆ ಉಂಡು ಅಂಚಾದ ಶಿಕ್ಷಣದ ಮೂಲ ನಮ್ಮ ತುಳುನು ಕೊಂಡ ಖಂಡಿತವಾಗಿಲ್ಲ ಜನ್ರೇಷನ್ ಝಡ್ದ ತುಳುವರಿ ಉಂಡು. ಜನ್ರೇಷನ್ ಝಡ್ಗೆ ನಮ್ಮ ಇತ್ತದ ಶಿಕ್ಷಣನ ಮುಂದುವರಿಸನ್ನು ಪೋಂಡ ಖಂಡಿತವಾದ ತುಳು ಭಾಷೆ ಸಂಸ್ಕೃತಿನ ಒರಿಪವರೆಗೆ ಭಂಗ ಉಂಡು ಬಂತ ಒಂಜಿ ಅಂಶ ಈ ಸಂದರ್ಭ ಉಲ್ಲೇಖ ಮಲ್ತದೆ ಇಂಕ ಅವಕಾಶ ಕೊರನೇಕ ನಿಗಲ ವಂದಿಸವೆ. ಧನ್ಯವಾದ. ತುಳು ಭಾಷೆ ಬಕ್ಕ ಸಂಸ್ಕೃತಿ ಒರಿಪಾವನು ಎಂಚ ಪನ್ಪುನ ಪೊರ್ಲುದ ಪಾತೆರನು ಹಿರಿಯರು ದಾದ ಪಂಡಿರವನು ಯಾನು ಕಿರಿಯ ವಾಗ್ಮಿಯಾದ ಮನಸ್ಸಿಡದಿ ಒಂದು ಭಾರಿ ಪೊರ್ಲುಡು ಪಂಡಿರು ತುಳು ಭಾಷೆದ ಬಗ್ಗೆ ನಮ್ಮ ತುಳುವೇರಿ ಎಂಚಾವೇನು ನನ್ನ ದುಂಬುಗು ಪತಂಬೋಡು ತುಳು ಭಾಷೆದ ಇಪ್ಪುನ ನಮ್ಮ ಕೀಳರಿಮೇನೆ ನಮ್ಮ ಪಿದಾಯಿ ಬಾಡ್ದು ತುಳು ಪನ್ಪಿನ ನಮ್ಮ ಪೆರ್ಮೇನು ಊಡಾಲಡು ದೀದು ಮಾತಾಡಲ್ಲ ತುಳುಡು ಪಾತೆರಡು ಒಂದು ಪಂಡಿರು ಆಶೀಶ್ ಶೆಟ್ಟಿ ಸೊಲ್ಮೇಲು ಮಿತ್ತರ್ ಮೆಡಿತಿನ ಸುಧಾಕರಣೆ ಅಕಾಡೆಮಿದ ಅಧ್ಯಕ್ಷರು ಎಪ್ಪನ ಆವಡಿತ್ತು ಪಂಡವೆ ಅರಡ ರಾಜಕೀಯ ಹೆಜ್ಜಿ ಇನಿ ನಮ್ಮನ್ನ ಅಕಾಡೆಮಿಡ್ ಏರಾಂಡ ರಾಜಕೀಯ ದಕ್ಕಲಿಕ್ಕೆ ಮಾತ್ರ ಅವಳು ಅವಕಾಶ ತಂದೆ ಬೇತ ಏರೆಗ್ಲಜ್ಜಿ ಒಂಜಿ ವೇಳೆ ಸರ್ಕಾರ ನಡುಟು ಮೀನಿ ಬದಲಾಂಡ ಆಗ್ಲಾಗ 3 ವರ್ಷ 5 ವರ್ಷ ಕಂಟಿನ್ಯೂ ಮಲ್ಪನ ಅವಕಾಶ ಕಂಟಿನ್ಯೂ ಕೊಡ್ತಿದ್ದೆ ತಕ್ಷಣಕ್ಕೂ ರಾಜೀನಾಮೆ ಕೊಡ್ತು ವಿದಾಯ ಬರೋಡು ಒಂದು ನಮ್ಮ ದುರಂತ ಒಂದು ತುಳುತ ದುರಂತ ಒವೇ ಒಂಜಿ ಅಕಾಡೆಮಿದ ತಂದೆ ಬೇತೆ ಒಯ್ಯೇ ಒಂದಿ ಪಡೆ ಅವು ಸರ್ಕಾರದ ಅಂಡರ್ ನಡಪಂದೆ ಬೇತೆ ಇಂಡಿವಿಜುವಲ್ ಆಗಿ ಸಾಹಿತಿ ಮಣ್ಪಿನ ಒಂದಕ್ಕೆ ನೆಲಕ್ಕೆ ಬೆಲೆನೇ ಇಜ್ಜಿ ಯಾನು 33 ವರ್ಷದ ಇಂಚಿಲ್ಲ ತುಳುಟು ಬೆಳೆದಿಲ್ಲ ಇನಿಕ್ಕಲ ಎಂಕ್ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಅವರ ಆತಜಿ ದಯಪಂಡ ಯಾನು ರಾಜಕೀಯ ಎನ್ನ 2 ಸತಿ 3 ಸತಿ ಪುದರ್ ಬಂದಾಗಲ್ಲ ಅವಳಕ್ಕೇನಿಗೆ ಬಂಡ ಐ ವಾ ಪಾರ್ಟಿದೆ ಅವಳು ಕಾಂಗ್ರೆಸ್ ಸರ್ಕಾರ ಬಂದಾಗ ಐ ಕಾಂಗ್ರೆಸ್ ದಯಾನಕ್ಕೇನು ಇಂಜಿನ ರಿಜೆಕ್ಟ್ BJP ಬಂದಾಗ ಐ BJP ಯಾಕೆನ್ನು ಒಂದು ನಮ್ಮನ್ನ ದುರಂತ ಅಂಚನ ಹತ್ರ ಸುಧಾಕರ್ ಅಣ್ಣೆ ನನ್ನಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾತಿದ್ದರು. ಅಕಾಡೆಮಿದ ಅಧ್ಯಕ್ಷ ಆಪಿನ್ಲ ಬೊರ್ಚಿ ಅವು ಒಂಜಿ ಕೂಲಿದಂತಿನ ಹುಚ್ಚುದ ಲೆಕ್ಕ ಅವು ಅಕಾಡೆಮಿ ವೇಸ್ಟ್ ಅವು ಅಧ್ಯಕ್ಷ ಏನಕ್ಕಲ್ಲ ಎಂಕುಲು ನೆರೊಂದೇ ಪುನಿ ಆಪದುಂಡಲ್ಲ ಮೇರೆಗ್ಲ ಅಂಚಿನ ನೆರಪಾಟವರೆಗೆ ಏನು ಬೊರ್ಚಿ
ಅದು ಬೈದಿನಿ ಹಿರ್ಗಾನ ನೆಕ್ಕೆ ಮೂಜೂರು ಮುರತ್ತಂಗಡಿ ಇಂಚ ಮಾತ ಪುತ್ತರ್ಲಿತ್ತ ದುಂಬು ಇತ್ತೆ ದುಂಬುದ ರಾಜೇರ್ನಗಲ ಕಾಲದ ಒಂದು ದೆತ್ತುಂಡಲ್ಲ ಮೂಜೂರು ಒಂದು ಉಂಡು ಹಿರ್ಗಾನ್ ಒಂದು ಇಚ್ಚಿ ಒಂದು ಬಾಯಿದನೆ ಬ್ರಿಟಿಷರ್ನ ಕಾಲುಡೆ ದಾಯಕ ಕನ ದೀತೆರಿಂದ ಅಗ್ಲೆಡೆ ನೆಕ್ಕೆ ನೋಡು ಹಿರ್ಗಾನ್ ಅಂದು ಅತ್ತತ್ತು ಅವೊಂಜಿ ಆರ್ಟಿಫಿಷಿಯಲ್ ಬ್ರಿಟಿಷ್ ಕಾಲಡ್ದು ಉಲ್ಲೇಖ ಒಂದು ಪೋಪುಂಡು ಇತ್ತೆ ದುಂಬು ಬೈರರಸುನಾಗಲು ಇಪ್ಪುನಾವಡು ಹಿಡಿದು ದುಂಬುದಾವಡು ಐಟಿ ಬೇತೆ ಬೇತೆ ಗ್ರಾಮ ಮಾಗಣ್ಣದಪ್ಪ ಅಂತ ಉಲ್ಲೇಖ ಬರ್ಕೊಂಡು ಅಡಿ ಹಿರ್ಗಾನ ಬಂದು ನಿಜವಾದ ಉಲ್ಲೇಖ ಇಜ್ಜಿವಲ್ಲ ಹಿರ್ಗಾನ ಬಂದು ಉಲ್ಲೇಖ ಇಜ್ಜಿ ಹಾಂ ಮೂಜೂರು ಉಂಡುಂಡು ಮೂರೂರು ಮೂಜೂರು ಹಾಂ ಮೂಜೂರು ಕೆಲವು ಒಂದೆಟ್ಟು ಮುರತ್ತಂಗಡಿ ಇನ್ನುಂಡು ಐಕೆ ಹಾಂ ಒಂದು ಇಜ್ಜಿ ನಿಜವಾದ ಹಾಂ ಗ್ರಾಮವು ಹಾಂ ಜನಕ್ಕಲು ಒತ್ತೊಂದೇರು ಮುಂದುವರಿಯುಂದುಂಡು ಓ ಪದಲ ಶಬ್ದ ಅಂಚಿಂಚಾತ್ಲ ಬತ್ತಿಪ್ಪವು ಇತ್ತೆ ಆಳರಸು ಪಣ್ಯ ಉಚ್ಚಾರ ಮಲ್ತನೇ ಸರಿಯಾಪುಂಡು ಇತ್ತ ಉದಾಹರಣೆಗೆ ಮ್ಯಾಂಗ್ಳೂರು ಮಂಗಳೂರು ಎಂಚ ಮಂಗಳೂರು ಇತ್ತ ಮ್ಯಾಂಗ್ಳೂರು ಅಂಡು ಮಂಗಳೂರುಲ್ಲ ಇಂಚ ಬೈದನು ಮಂಗಳಾಪುರಂ ಕೇರಳದಾಗಲು ಪಂಡದು ಉಂದಾಡು ಮುಲ್ತೈಕೈನ ತುಳುಟೊಂಜಿ ಪುದಾರುಂಡು ಬ್ಯಾರಿ ಭಾಷೆಡ್ ಒಂಜಿ ಪುದಾರುಂಡು ಕೊಂಕಣಿಡ ಒಂಜಿ ಪುದಾರುಂಡು ನೆಕ್ ಉಂದೆಂಚ ಒಂಜಿ ಎಷ್ಟ ಬತ್ತನು ಮಂಗಳೂರು ಪಂಡ ಪಿದಾಯ್ದೆ ಪಂಡೆತ ಅವು ನಮ್ಮ ಒಂದು ಮಲ್ತೊಂಡು ಬಾ ಪಿದಾಯ್ದೆ ಮ್ಯಾಂಗ್ಳೂರು ಉಂಡೆ ನಮ್ಮ ಒತ್ತೊಂಡ ನಿಜವಾದಾಗ ಎಂಚಿನದೆ ಮಂಗಳೂರು ಒಂದು ಇತ್ತಿಪ್ಪು ಹಾಂ ತಮ್ಮನೈಟು ಕುಡ್ಲಂದಿಮ್ರು ಅವಳ್ಳಿ ಹಾಂ ಮಂಗಳೂರು ಒಂದು ಇತ್ತು ಆಯ್ ಮ್ಯಾಂಗ್ಳೂರು ಆಯ್ಗ ಉಚ್ಚಾರ ಮಲ್ಪರೆ ಬತ್ತಿಜಿ ಆಯ್ ಬ್ರಿಟಿಷ್ ಫಾರಿನರ್ ನಮ್ಮ ಅವೇನೇ ಒತ್ತೋನು ಜನ ಕೆನರಾ ಬಂಡೆ ಕನ್ನಡ ಇತ್ತನೇನು ನಮ್ಮ ಅವೇನು ಒತ್ತೋನು ಜನ ಇದು ಬಾಂಬೆ ಇನ್ನೊಂಡು ಮುಂಬೈ ಇತ್ತನೇನು ಬಾಂಬೆ ಬಂಡೆರಾಗಲು ಉಚ್ಚಾರ ಮಲ್ಪರೆ ಆಯ್ಜಿ ನಮ್ಮ ಅವೇನು ಒತ್ತೋನು ಬಾ ಒಂದೇ ಸಮಸ್ಯೆ ಪುನಃ ಇಟ್ಟಿತ್ತೆ ಈತ ಏರವರಿ ಘಟ್ಟದೆ ಬತ್ತೆ ಪಿಲ್ಚಂಡಿನ ಎಂಚ ಒಂದು ವ್ಯಾಘ್ರ ಚಾಮುಂಡಿ ಉಂಡು ಅವು ಚಾಮುಂಡಿನ ಒಂದು ಅಂಶ ಅಂಡೆ ಚಾಮುಂಡಿ ಓಲು ವ್ಯಾಘ್ರ ಚಾಮುಂಡಿ ಓಲು ಪಿಲ್ಚಂಡಿ ಓಲು ಐಕ್ಲ ದಾದ ಸಂಬಂಧ ಉಂಡು ನಮ್ಮ ಹೊತ್ತೊಂದು ಜನ ಇತ್ತು ನಮ್ಮ ಪೂರೈತ ಪಾಡೊಂದಿಜ್ಜನ ಪುದರೈನೆ ಕೊಡೊಂಜಿ ಪ್ರತಿ ಒಂಜಿ ಒಂದೆಲ್ಲ ದೈವಾರಾಧನೆ ಅವೇನು ವೈದಿಕ ಒಂದಕ್ಕೆ ಒಳಪಡಿಸವನು ಕೆಬಿತ ಕೆಲ್ಲಿಡು ಬತ್ತೆ ಉಗುರುಡು ಬತ್ತೆ ಅಂಚಪುಟ್ಟಿ ಇಂಚಪುಟ್ಟಿ ಎಂದು ಶಿವಗಣದ ಒಂಜಿ ಅಂಶ ಎಂಚಿನ ಒಂಜಿ ಸೇರ್ಪ ಒಂದು ಪೋಪುನಾಯ್ತು ಅವೇನಾಪುಂಡು ಇಡೀ ಸಂಸ್ಕೃತಿಯೇ ಎಲ್ಲ ನಾಶ ಆಪುಣ ಇಡ್ದ ಹತ್ರ ಇಡೀ ಸಂಸ್ಕೃತಿಯೇ ನಾಶ ಆಪುಣ ಆಯ್ತಾ ಹಿನ್ನೆಲೆನೇ ಒಟ್ಟಾಸಿ ಗೊಂದಲಮಯ ಮಲ್ತು ಬಿಡುಪೇರು ಇತ್ತದಾಗಲೂ ಇಂಜಿನ ಅವೇನೇ ಪಣೊಂದು ಓಪೇರು ಬೊಕ್ಕ ಅವೇನು ಕೇಂದು ಇಂಚೆನೆ ಒಂದು ಹಿರ್ಗಾನಲ ಆದಿಪ್ಪು ಒಂಜಿ ಮೂಜಿ ಪ್ರಶ್ನೆ ಉಂಡು ಅಂಚದ ಇಂಕೊಂಜಿ ಡೌಟ್ ಉಂಡು ಏಕ ನಿಗುಲೊಂಜಿ ಆನ್ಸರ್ ಕೊರೋಡು ಹಿರಿಯರು ತುಳುನಾಡು ಬಕ್ಕ ತುಳುನಾಡು ಈ ರೆಡ್ ಸೆಂಟೆನ್ಸ್ದ ಬಗ್ಗೆ ಅಂದ ಎಂಕ ನೆಟ್ರ ಗೊಂದಲ ತುಳುನಾಡು ಲಾ ಓಡು ಬಂತ ಪ್ರಶ್ನೆ ಅವು ಲಾ ಅವರ ಬಲ್ಲಿ ಲಾ ಓಡು ತುಳುನಾಡು ಕರೆಕ್ಟ್ ತುಳುನಾಡು ಸರಿಯಾತಂದು ಒಂದೊಂಜಿ ಬಾರಿ ಗೊಂದಲ ಹಿಡಿತೆ ಇಪ್ಪುನಂಚ ಚರ್ಚೆ ಹಿಡಿಪುನಂಚದ ವಿಷಯ ಒಂಜಿನದ ರಡ್ನದ ನಾಗಾರಾಧನೆ ಬಕ ಬ್ರಹ್ಮ ಕಲಶೋತ್ಸವಾಡು ತುಳು ಬಕ ತುಳು ಸಂಸ್ಕೃತಿನ ವರಿಪರ ಸಾಧ್ಯ ನಾವು ಏನೊಂಜಿ ಜನರಲ್ ಒಂದಿನ ವಿವಾದ ಅಂದತ್ತೊಂಜಿ ಚರ್ಚಾ ವಿಷಯಕ್ಕೆ ಏನೊಂಜಿ ಕೊರ್ಪುನಂಚಿನ ಪ್ರಶ್ನೆ ಮೂಲು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡಿ ನಮನವಲಿ ನಾತನ ಪಂಡ ಬ್ರಹ್ಮ ಕಲಶಲ ನಾಗಾರಾಧನೆಲ್ಲ ಒಂಜಿ ಪ್ರತಿಷ್ಠೆ ಪಂತ ವಿಷಯ ಇತ್ತೆ ಚರ್ಚೆ ಹಿಡಿಪುನಂಚಿನ ವಿಷಯ ಅಂಚಾದ ಒಂದು ರಡ್ಡೆ ಇಟ್ಟು ನಮ್ಮನ ತುಳು ಸಂಸ್ಕೃತಿ ತುಳು ಭಾಷೆ ವರಿಪವರಿಗೆ ಸಾಧ್ಯ ಉಂಡ ಅಂತ ಪ್ರಶ್ನೆ
ಮೂಚಿನದ ಕೋಲ ಪನ್ಪುನವಿನ ಇತ್ತ ಪೂರ ಗಗ್ಗರ ಸೇವೆ ಬಂದಂಜಿ ಬದಲಾವಣೆ ಅವನುಂಡು ಅಂದಂಡು ಕೋಲ ಬೊಕ್ಕ ಗಗ್ಗರ ಸೇವೆ ಈ ಒಂಜಿ ನೆಟ್ಟದಾಯಗಿಂಚ ದೊಂದು ಆಂಡನ್ನು ಗಗ್ಗರ ಸೇವೆ ಬಂದಂಜಿ ಬತ್ತದು ಹೊಸತೆ ಪನೊಂದಿಪ್ಪುನಂಚಿನ ವಿಷಯ ಒಂದೊಂಜಿ ಮೂಜೆ ಕೊಂಜಿ ನಿಗಲೆಡ್ತಂಜಿ ಸ್ಪಷ್ಟೀಕರಣ ಒಂಜಿ ಬಯಸೊಂದಿಲ್ಲ ಅದು ಗಗ್ಗರ ಸೇವೆ ಮನ ಕೋಲೋಗು ಗಗ್ಗರ ಸೇವೆ ಅಂತ ನಾವು ಕನ್ನಡದ ತದ್ಭವಾದ ಅಂಚ ಬತ್ತಂಡೆ ಕೋಲ ಕೋಲನೆ ಐನು ಗಗ್ಗರ ಸೇವೆ ಮನ್ನ ಈ ರೀತಿ ಎಕಡೆ ಮೇರ್ಪಂಡೇರು ನಮ್ಮನ ಕೆಲವಾರು ನೆಟ್ಟು ಮದ್ಮೆದ ಕಾಕಜಿಡೆ ಹಾಂ ಕರೆಯೋಲೆ ಅವು ಪೂರ ಕನ್ನಡ ತುಳುಟೈಕೆ ಎಡ್ಡೆ ಶಬ್ದಲು ಉಲ್ಲ ಮಲ್ಪಲಿ ಅಂಡ ಗಗ್ಗರ ಸೇವೆ ಮನ್ಪು ನಾವು ಇದು ಒಂಜಿ ಕಾಗದ ಪ್ರಿಂಟ್ ಮಲ್ಪುನಕ ಐಟ್ ಗಗ್ಗರ ಸೇವೆ ಅಂತ ಬರೆಪುನು ಅವು ಕನ್ನಡದ ಉಂದಾತಂದರೆ ಕೋಲ ಕೋಲನೆ ಕೋಲ ನೇಮ ಕೋಲಗುಲ ನೇಮಗುಲ ದಾದ ವ್ಯತ್ಯಾಸ ಕೆಲವರು ಕೋಲ ಅಂದ್ ಮನ್ಪೇರು ಕೆಲವರು ನೇಮ ಅಂದ್ ಮನ್ಪೇರು ಹಾಂ ಅಂದೆ ನೇಮ ಊರ್ದಕ್ಕಳು ಸೇರ್ದ ಆಪುನೈಕ್ ನೇಮ ಅಂದ್ ಮನ್ಪೇರು ಒಂಜಿ ಇಲ್ಲಲು ನಡಪುನೈಕ್ ಕೋಲ ಅಂದ್ ಮನ್ಪೇರು ಅಂಚೆ ಕೋಲಗುಲ ನೇಮಗುಲ ಅವು ಗಗ್ಗರ ಸೇವೆ ಅಂದ್ ಮನ್ಪುನವು ಇದನ್ನ ಓ ಇನ್ವಿಟೇಷನ್ ಪ್ರಿಂಟ್ ಮಲ್ಪುನಾಗ ಆಯ್ತು ಒಂಜಿ ಆ ಕನ್ನಡನು ಸೇರ್ಸೋದು ಮಲ್ಪುವೇರು ಬೊಕ್ಕೊಂಜೀರು ನಗಾರಾಧನೆಡು ಬೊಕ್ಕ ಬ್ರಹ್ಮಕಲಶಡು ಒಂದು ಪೂರ ವೈದಿಕ ಆಚರಣೆಡು ಬತ್ತನಂಚಿತ್ನ ವಿಷಯಲು ವೈದಿಕಡು ವೈದಿಕಡು ಬ್ರಹ್ಮಕಲಶ ನಿಜವಾದ ಇತ್ತ ಮಾತ ಕೆಲವು ಇದಕ್ಕೆ ಭಾಷಾ ತಜ್ಞರು ಮತ್ತು ಎಂಚ ಪನ್ಪೇರನ್ನು ಗೊತ್ತಿಜ್ಜಿ ಅಂಡ ಇಷ್ಟೇ ತುಳು ಅಂತ ಅನ್ಕೊಂಡು ಸಾಧಾರಣವಾದ ಜನಮಾನಸೋಡು ಇತ್ತನಂಚಿತ್ನ ಪದ ತುಳು ಗಗ್ಗರ ಸೇವೆ ಕೋಲ ನೆಟ್ಟು ಯಾನು ತಿಳಿದಿನ ಪ್ರಕಾರ ಇತ್ತದ ನಮ್ಮಿಂದ ಕೋಲ ನೇಮ ದುಮ್ಮು ಇತ್ತೀಜಿ ಐಟು ಕೇನುನ ಪತ್ತುನ ಮತದಾಲ ಇತ್ತೀಜಿ ಅಂಚ ಇಂಚ ಅನ್ನದ ಪನ್ಪುನ ನಮಾಯ್ಕ ಅನ್ನೋ ದಾಲ ಇತ್ತೀಜಿ ಅವಳು ಇತ್ತದಲ್ಲಿ ತುಂಬು ಆಟ ಯಕ್ಷಗಾನ ಸೇವೆ ಎಂದಿತ್ತಂಡು ವ್ಯಾಪಾರದ ಒಂದು ಇತ್ತೀಜಿ ಟಿಕೆಟ್ದ ಮತ ಇತ್ತೀಜಿ ಸುರುಡು ಸೇವೆ ಪರಕೆ ಮನ್ಪುರು ಕಾಟೀಲಿಗ ಅತ್ತದ ಪೆರಡೂರುಗ ಒಂದೊಂದು ಮೇಲೆಗ ಪರಕೆ ಒಂದೊಂದು ಇತ್ತೇವೆ ಅಂಚನೆ ನೆಟ್ಲ ಒಂಜಿ ಯಾನ ಗಗ್ಗರ ಸೇವೆ ಕೊರ್ಪೆ ಯಾನೊಂಜಿ ಚಪ್ಪರ ಸೇವೆ ಕೊರ್ಪೆ ಯಾನೊಂಜಿ ನರ್ತನ ಸೇವೆ ಕೊರ್ಪುಣ ಯಾನ ಒಂಜಿ ಕೊರ್ಪೆ ಅಂದ ಅಂಚ ಇತ್ತನು ಬಕ್ಕ ಇತ್ತದ ಲೆಕ್ಕ ಕೋಲೋಲು ತುಂಬ ಆ ಒಂದು ಇತ್ತೀಜ ನಿಜವಾದ ಅಂಡಲ್ಲ ಯಾನು ಎಲ್ಲಿಪನಾಗಲ ಇತ್ತೀಜ ಈ ನಮ್ಮಿಂದ ಕೋಲೋಲು ಇತ್ತೀಜ ಕುಣಿತಲ್ಲ ಇಂಚ ಇತ್ತನ ಕುಣಿತಲು ಮಾತ ಈ ನಮ್ಮಿಂದ ಅಬ್ಬರ ಖಂಡಿತಲ್ಲ ಇತ್ತೀಜ ಅದಗದ ಕೋಲಲ ಇತ್ತದ ಕೋಲ ತೊಂಡ ಅಜಗಜಾಂತರ ಉಂಡು ನೆಟ್ಟದುಲೆ ಆ ಮೂಜಿ ಸೇವಲು ಇತ್ತ ಬೊಕ್ಕ ಇಲ್ಲೆಚ್ಚಿಲದಕ್ಕೆ ನೆಟ್ಟ ಕೋಲ ಅಂದು ಪನ್ಪೇರು ಬೊಕ್ಕ ಕೆಲ ಜನ ರಡ್ಡೆ ಕಿಲೋ ಅನ್ಪೇರು ಊರ್ದೇ ಕಿಲೋ ಅನ್ಪೇರು ನೆಕ್ಲ ಅಂದ ಊರ್ದೇಕು ಕೋಲ ಅಂದು ಪನ್ಪುನತ್ತು ನೇಮ ಅಂದು ಪನ್ಪುನು ನೇಮ ಅಂದು ಆ ಗುತ್ತದ ಇಲ್ಲಾಡ್ದು ಭಂಡಾರ ಜತ್ತದ ಬರೋಡು ಐಕೆ ಕೆಲವು ನಿಯಮಲುಳ್ಳ ಅಂದ ಅಂಚಿತ ಮತ ಉಳ್ಳ ದುಮ್ಮು ನಾಗಮಂಡಲ ಓಲ್ಲ ಇತ್ತನೇಚಿ ಏಪ ನಮ್ಮ ಮಣ್ಣದ ಕಲ್ಲಿಡ್ದು ಶಿಲಾಕಲ್ಲಿಗೆ ಬದಲಾಯನ ಅವು ಐದು ಬೊಕ್ಕ ಒಂದು ಮಾತ್ರ ಶುರುವಾಯಿನಿ ಐದು ಬೊಕ್ಕ ಮಾತ್ರ ನಾಗಮಂಡಲದ ಆ ಒಂಜಿ ಚಿಂತನೆ ಬರ್ತೀನಿ ಐದು ತುಂಬ ಬಹುಶಃ ನಾಗಮಂಡಲ ನಿತ್ತಜಿ ನಮ್ಮ ಮರತ ನಡುತ್ತಿನ ಒಂಜಿ ಕೆಂಪು ಕಲ್ಲು ಪಾಡ್ದು ನಾಗನ ನಂಬುದಿತ್ತಿನ ಅವು ನಮ್ಮ ಪುರಾತನ ಇತ್ತ ಅವು ಪೂರ ಶಿಲಾಮಯ ಅದು ಅವೊಂದು ಫ್ಯಾಷನ್ ಆತಂಡು ಇತ್ತ ಒಡೆ ಮೊಟ್ಟ ಹೊಂಡ ದಾಲ ಪ್ರಾಬ್ಲಮ್ ಕೊಡಲೆ ಯಾನೊಂದು ನಾಗನ ಕಲ್ಲು ಪಾಡ್ದು ನಂಬ ಬಂಪಿನ ನಿಜವಾದವು ತಪ್ಪು ನಮ್ಮ ಕುಟುಂಬ ನಮ್ಮ ಸೇರಿದು ಒಲ್ಪ ನಮ್ಮ ನಾಗ ಅವೇನೇ ನಂಬೋದು ಬರ್ಪನ ಮಾತ್ರ ಶಾಶ್ವತ ತಂದೆ ಇತ್ತ ಫ್ಯಾಷನ್ ಅದು ಬೋತುಂಡು ತುಳುನಾಡಿಗೆ ನಾಗೆ ಲಭಿದ ಇದ್ದ ದೇವಿ ಲಭಿದ ಇದ್ದ ದಾಯಕ್ ಬನ್ಲೆ ನಮ್ಮ ಇತ್ತೆ ಗೌರ್ಮೆಂಟ್ ಆಫೀಸ್ಲೆಡ್ಗೆಲ್ಲ ಒಬ್ಬರು ಆಫೀಸರ್ನ ಕುಲ್ ಬರ್ಪೇರು ಅಕುಲ್ ಏತು ವರ್ಷ ಮೂಲಿತ್ತೆರಡಲ ಕಲೆ ತುಳು ಬರ್ಪೂಜಿ ನಾಗಾಗ ದರ್ಶನ ಗುಂತಿನ ಕಲೆ ತುಳು ಬರ್ಪೂಜಿ ಅದು ಅಕುಲ್ ಕನ್ನಡ ಬತ್ತೇರ್ನು ನಮ್ಮಡ ನಾಗೆ ನಮ್ಮ ಮೂಲದ ನಾಗೆಲ್ಲ ಕನ್ನಡ ಬತ್ತೇರ್ನು ನಮ್ಮ ದೇವಿನ ಕುಲ್ಲ ಪೂರ ಮೂಲ ಕನ್ನಡ ಬತ್ತೇರ್ನು ಅಕುಲ್ ಇಡೀ ಆಫೀಸಿಗೆ ಬತ್ತದಲ್ಲ ಏತೋ 1000 ವರ್ಷ ಆಂಡು ನಲ್ಲ ಕಲೆ ಭಾಷಾ ಕಲ್ಪನೆ ಮಾತ್ರ ಆತಜಿ ನಮ್ಮ ನಾಗನ ಕಲೆ ಒಂದು ಪೂರ ತೂನಗ ನಮಕ್ ನಾಗ ನಮ್ಮ ಒಂಜಿ
ಕುಟುಂಬದ ಇಜಿಂದ ನಮ್ಮ ಜಾಗದ ಮೂಲದ ಒಂಜಿ ನಾಗನಕುಲು ಉಪ್ಪುವೆರು. ಒಂಜಿ ಕಾಲೋಡು ನಮನೆ ಪೋದ ಈಗ ಪೇರು ಮೈತೊಂದಿತ್ತಿನ ಎಂಚಿನ ತನು ಮೈತೊಂದಿತ್ತಿನ ಪೂರ ಇತ್ತುಂಡು. ಇತ್ತೆಲ್ಲ ಉಂಡು, ಕೆಲವು ಕಡೆ ಉಂಡು. ಓಲು ಅವಳು ನೆಟೆನೆ ಕುತ್ಯಾರ್ದಲ್ಪ ಒಂಜಿ ಮುಂಡಾಲೇರ್ನ ಕಲ್ನ ಒಂಜಿ ಜನಾಂಗದೆಕ್ಕ ಕುಲೆಪೋದು ಮೈಪುನ ನಾಗಗ ಮೈಪುನ ಪುರ ಉಂಡು. ಅಂಡ ಇತ್ತೆ ನಮಕ್ ದಾದಾತು ನಮ್ಮ ದೂರೋಡುಂತೋಡು ನಮ್ಮ ನಾಗ ನಡೆ ಬೋರೆಜ್ಜಿ ನಮಕ್ ನಾಗನ ಮೂಲಾಗೆ ನಾಗನ ಕೈತಲ್ ಬೋರೆಜ್ಜಿ ಅಂಚಿನ ಪುರ ಪರಿಸ್ಥಿತಿ ಉಂಡು. ಬೊಕ್ಕ ಬ್ರಹ್ಮಕಲಶದ ವಿಷಯ ಯಾರು ಪಂಡೇರಾರು ಕರೆಕ್ಟ್. ದೈವಲೆಗ್ ಪುರ ಬ್ರಹ್ಮಕಲಶ ಪುರ ದಾಲ ಇಜ್ಜಿ ದೈವಲೇನು 12 ವರ್ಷ ಗೊರ ಆ ಕಡೆಗೆ ಚೈತನ್ಯ ಗೊರೆ ನಮಯೇರು ದೈವಲೆಗೆ ಚೈತನ್ಯ ಗೊರ್ಪಿನಕುಲು ನಮ್ಮ ಮನುಷ್ಯರು ಅಂಡ ಬಕ್ಕ ನಂಬುಂದಾಗಿ ನಮ್ಮ ದೈವಲ್ ನಮ್ಮನ್ನು ಕಾಪುನೆಂಚ ಅವು ಬ್ರಹ್ಮಕಲಶ ಮಲ್ತೊಂದಿನ ರೀತಿ ಯಾರು ಪನ್ಲೆಕ್ಕ ನಾವು ಗಮ್ಮು ಅವೊಂಜಿ ಅಷ್ಟಬಂಧ ಬಂಡ ಒಂಜಿ ಗಮ್ಮದ ಲೆಕ್ಕ ಅವು ಆಯ್ತು ಅಡಿಕೆ ಪಾಡ್ನು ಆ ಮೂರ್ತಿದ ಎಂಚಿನ ಪಾಣಿಪೀಠ ಎಂಚಿನ ಉಂಡು ಆಯ್ತು ಅಡಿಕೆ ಪಾಡ್ದವನು ಗಟ್ಟಿ ಗುಲ್ಲ ಒಂದಿತ್ತೇರು ಅವು ವೀಕ ಒಂದು ಬರ್ಪುಂಡು ವರ್ಷ ಪೋಯ್ನಕ್ಕೆ ತಕ್ಕ 12 ವರ್ಷ ಗೊರ ಅವೇನು ಗಮ್ಮನ್ನು ಪಾಡ್ದು ಕೂಡ ಗಟ್ಟಿ ಮಲ್ತದ್ದು ಬೊಕ್ಕ ಈಗ ಕಲಶ ಬ್ರಹ್ಮ ಕಲಶ ಮಲ್ತದ್ದು ಅವು ಕೂಡ ಪ್ರತಿಷ್ಠೆ ಮಲ್ತಿಲಕ್ಕ. ನಮ್ಮ ದೈವಲೆಗೆ ಬುರವ ಗಮ್ಮು ಪಾಡ್ದಲ್ಲ ಪತ್ತಾದು ನಮ್ಮ ದೈವಲೇನು ಉಂತಾದಿನತ್ತು ಅಂಚಾದು ಅವು ನಮಗೆ ಸಂಬಂಧ ಇಜ್ಜಿ ಕುಡೊಂಜಿ ತುಳು ಬೊಕ್ಕ ತುಳುತ ವಿಷಯ ಒಂದೆತ್ತ ಬಗ್ಗೆ ಮಸ್ತ್ ಚರ್ಚೆಲುಂಡು. ಇತ್ತೆ ಜನಸಾಮಾನ್ಯರ ಪಾತೆರ್ನ ಭಾಷೆಗಳ ಸಾಹಿತ್ಯದ ಭಾಷೆಗಳ ಮಸ್ತ್ ವ್ಯತ್ಯಾಸ ಒಪ್ಪುಂಡು. ಇತ್ತೆ ಅವು ನಮ್ಮ ಭಾಷೆಡಿಂದತ್ತು ನಿಗುಲು ಕನ್ನಡ ಒಡ್ಲ ತೂಲೆ ಕನ್ನಡದ ಅವ್ವ ಹಳ್ಳಿದಾಡ್ದು ಪೋದು ಪಾತೆರ್ನೆಟ್ಟು ಆಯ್ನೆಟ್ಟು ಮಹಾಪ್ರಾಣ ಅಕ್ಷರಲು ಉಪ್ಪುಜಿ ಆಯ ಪಾತೆರ್ನಾಗ ಆಯ್ನೆಟ್ಟು ಲಾ ಬೊಕ್ಕ ಳಾ ವ್ಯತ್ಯಾಸ ಉಪ್ಪುಜಿ ಅಂಡ ಸಾಹಿತ್ಯಗೂ ಬಂದಾಗ ಲಾ ಬೊಕ್ಕ ಳಾ ವ್ಯತ್ಯಾಸ ಉಂಡು. ಇತ್ತೆ ನಮ್ಮ ತುಳು ಪಂದು ಉಲ್ಲೇಖ ಉಪ್ಪುನ ಪರತ್ತು ಶಾಸನಗಳು 7ನೇ ಶತಮಾನದ ಶಾಸನ ಉಂಡು. ನಂದಿವರ್ಮನ ಚೋಳರ್ನ ಕಾಲದ ಶಾಸನ ಐಟು ತುಳು ಒಂದೇ ಉಂಡು ಲಾ ಮಲ್ಲಾಳ್ ಲಾದಾದ ಮನ್ಪ ಅವೇ ಉಂಡು. ನಮ್ಮ ಉಪ್ಪುನ ಮಾತ ಶಾಸನಲೆಡು ಓಲ್ಪುರ ತುಳು ಒಂದು ಮೆನ್ಷನ್ ಮಲ್ದೇರು ಅವು ಕನ್ನಡದಕ್ಕುಲು ಬರೆದುಪ್ಪೇರು ತಮಿಳ್ದಕ್ಕುಲು ಬರೆದುಪ್ಪೇರು ಅಕ್ಕುಲು ಪೂರ ತುಳು ಒಂದೇ ಪಾಡ್ದೀನಿ ಅಂಡ ನಮ್ಮ ಪನ್ನಗವೇನು ತುಳು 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 ಪನ್ಪ ಬೊಕ್ಕ ನಮ್ಮ ಸಾಹಿತ್ಯ ಇತ್ತೆ ಬ್ರಾಣ್ಯರ್ನ ತುಳು ಶಿವರ್ಲಿನ ಕುಲ್ಪಾತ್ಯರ್ನ ತುಳುಟು ಅಕುಲ್ ಲಾಕಾರ ಮಸ್ತ್ ಯೂಸ್ ಮಲ್ಪುವೇರು. ಇತ್ತೆ ನಮ್ಮ ಲಾ ಇಜ್ಜಿಂದ ಬಂಡ ಆಕಲ್ನ ತುಳು ನಮ್ಮ ಒಂಜಿ ನಮ್ಮ ಹತ್ತಿಂದ ಬಂದ್ಲೆಕ್ಕ ಅಂಚಾದು ಲಾಲ ಯೂಸ್ ಮಲ್ಪೊಲಿ ಲಾಲ ಯೂಸ್ ಮಲ್ಪೊಲಿ ಇಂದೆನ್ನ ಒಂಜಿ ಉಂದು ಬೊಕ್ಕ ನಮ್ಮ ತುಳುತ ಕುಲು ಯಾಪಲ ಒಂದೇ ನಮ್ಮ ಹತ್ತಿಂದ ಪಂತಿನ ಕುಲು ಹತ್ತಿರ ಅಡ್ಡೆಲ್ಲ ನಮ್ಮನೆ ನಿಕುಲು ತುಳು ಪನ್ಲೆ ತುಳು ಪನ್ಲೆ ಅವು ಭಾಷೆ ನಮ್ಮನೆ ಸಂಸ್ಕೃತಿಲ ನಮ್ಮನೆ ಅಂಚಾದು ಅವು ಸಾಹಿತ್ಯದ ಭಾಷೆಡು ಳಾಕಾರ ವಡು ನಮಕ್ ರಳಾಕುಳ ಅವು ನಮಕ್ ಮಹಾಭಾರತ ತುಳು ಮಹಾಭಾರತ ಉಂಡು 12ನೇ ಶತಮಾನಡು 13ನೇ ಶತಮಾನಡು ಬರೆತಿನಂಚಿನ ಸಾಹಿತ್ಯ ಒಡ್ಲ ಳಾ ಬಂದು ಬರ್ಪುಂಡು ಅಂಚಾದು ಅವು ಇಜ್ಜಿಂದ ಪಂಡ್ರೆ ಅಪ್ಪುಜಿ ನಮ್ಮ ಪಾತೆರ್ನ ಭಾಷೆಡು ಇಜ್ಜವು ಅವು ಯಾನು ಒತ್ತೊನ್ವೆ ಮೇರೆ ಪನ್ಲೆಕ್ಕನೆ ನಮ್ಮ ಪಾತೆರ್ನಾಗ ತುಳು ಉಂದೇ ಬನ್ಪಿ ನಮ್ಮ ಒಲ್ಪಳ್ಳಲ ಅಂದು ಯೂಸ್ ಮಲ್ಪುಜ ಉಂದೇಟ್ಲ ಮಹಾಪ್ರಾಣ ಅಕ್ಷರಲ ಯೂಸ್ ಮಲ್ಪುಜ ನಮ್ಮ ತುಳು ಪಾತೆರ್ನಾಗ ಅವತ್ತಂದೆ ಅವು ಪೂರ ನಮ್ಮ ಅವ್ಲ ಯೂಸ್ ಮಲ್ಪುನೇ ಇಜ್ಜಿ ಹಾಲ ಯೂಸ್ ಮಲ್ಪುಜ ಇತ್ತೆ ನಮ್ಮ ಒಂದು ಹಿರ್ಗಾನ ಬನ್ನಾಗ ಹಾ ಬರು ಅವು ಬುರ್ದು ನಮ್ಮ ಒಂದೇಟು ಹಾ ಪನ್ಪಿನ ಒಂಜಿ ಪದನೇ ಇಜ್ಜಿ ತುಳುಟು ವರ್ಡೇ ಇಜ್ಜಿ ಹಾ ಪನ್ಪಿನ ಲೆಟರೇ ಇಜ್ಜಿ ಅಂಚಾದ ತುಳು ಬೊಕ್ಕ ತುಳು ರಡ್ಡೆಲ್ಲ ಯೂಸ್ ಮಲ್ಪೊಲಿ ಇಂದೆನ್ನ ಒಂಜಿ ಅಭಿಪ್ರಾಯ. ಒಂಜಿ ಎನ್ನ ಕಿಂಜೊಂಜಿ ಸಂದೇಹ ಉಂಡಿರು ತಡ ಒಂದು ನಾಡಲ ಒಂಜಿ ಕಿಂಜ ಸಂದೇಹ ದೈವನ್ನಾಗ ಒಂದು ಮನಸ್ಸಿಡಿದಿಂದ ಕೊರೆಯೊಂದೇ ಹೋಗ್ಪುಂಡು. ಸೊ ನಿಗಲ ಹಿರಿಯರ್ನಿದ್ರು ಒಂಜಿ ಕಿಂಜ ಸಂದೇಹದ ಅದೊಂದು ದೈವಾರಾಧನೆ ಸಂಬಂಧಪಟ್ಟಿನ ಕೆಲವೇರು ಪನ್ಪೇರು ಭೂತಾರಾಧನೆ ಕೆಲವೇರು ಪನ್ಪೇರು ದೈವಾರಾಧನೆ ಕೆಲವೇರು ಪನ್ಪೇರು ಸತ್ಯಾರಾಧನೆ ಕೆಲವೇರು ದಾದ ಪನ್ಪೇರು ಪನ್ನ ಭೂತಾರಾಧನೆ ಪಂಡ್ರೆ ಬಲ್ಲಿ ದಾಯಪ ನಮ್ಮ ಭೂತೋಲು ಪನ್ಪುನು ಸೈದಿನ ಗಲ್ಲಿಗನ್. ಸೊ ಅವೇನು ದೈವಾರಾಧನೆ ಸತ್ಯಾರಾಧನೆ ಪನ್ನೊಡೊಂದು. ಸೊ ಉಂದೇತ ಬಗ್ಗೆ ನಿಗಲ್ನ ಅಭಿಪ್ರಾಯ ದಾದ ಬಕೊಂಜಿಯನ್ನ ಸಂದೇಹದಾದ ಪನ್ನಗ ಈ ಮದಿಪುನು ದುಮ್ಮುದ ಕಾಲಡಿ ಎಂಚ ಪನ್ನಗ ಕುಟುಂಬದ ಏರ್ ಆ ದೈವಳೆ ಮಲ್ಪಿನ ಆಯಾ ದೈವಗ ಮದಿಪುನ್ಗೆ ಇತ್ತೇಂಚ ಅದನ್ನು ಬಂದಾಗ ನಮ್ಮ ಮದಿಪಾರಿಗೆ ಉರಿ ಜನಲ್ಲೇ ಸೊಂಬರ್ಪ ಆಗ ಒಂಜಿ ಈತು ಮಲ್ಪ ಈತು ಉದ್ದ ಏನೇನೋ ಒಂಜಿ ಕತೆ ಬಂದ್ಪೆ ಅವು ಬಾರಿ ಶೋಕ ಪುನಃ ಮಾತಿರಲ್ಲ ಒಂಜಿ ಮದಿಪುನಲ್ಲಿ ಬೇರೆ. ಸೊ ಉಂದೇತ ಬಗ್ಗೆ ಈ ರಡ್ಡು ಎನ್ನ ಸಂದೇಹ ಹಾಗೂ ಒಂಜಿ ನಿಗಲ ಅಭಿಪ್ರಾಯ ದಾತ. ಇರು ಒಂಜಿ ಸತ್ಯ ವಿಚಾರವನ್ನು ಪಂಡಾರ ನಮನ ದೈವಗೂ ನಮ್ಮ ರಡ್ಡು ಪಾತೆರ ಪಂಡಲ್ಯಾ ಉಂಡು ಒಂದು ಒಂಜಿ ಇತ್ತೆ ಎಂಜಿನ ಆಧುನಿಕತೆ ಪ್ಯಾಷನ್ ಆತನು ಒಂಜಿ ದೈವಗೂ ಮದಿಪ್ಪರನೇ ಒಂಜಿ ಜನ ಹಾಗೆ ಎಷ್ಟೋ ಸಾವಿರ ಕೊರ್ಪುನು ಒಂದೊಂಜಿ ಪ್ಯಾಷನ್ ಆತಂಡು ಓಲು ಆತಂಡು ಇಲ್ಲೆಚ್ಚಿದ ನೇಮಡು ಮಾತ್ರ ಇಲ್ಲೆಚ್ಚಿದ ನೇಮೋಲೆಡು ಈ ಮದಿಪ್ಪರೆ ಒಂದು ಜನ ಉಂಡು ಒಂದೇ ರಾಜ್ಯದ ಕಲ್ಲಟೆ ಒಂಜಿ ಮದಿಪ್ಪರೆ ಜನ ಇಜ್ಜಿ ಒಂಜಾಯೇ ಗಡಿಬತ್ತಿನೇ ಪನುಡು ಈ ಜನ ಇಲ್ಲದ ಪನುಡು
ಈ ಜಂಡ ಐಕಂದೇ ಒಂಜಿ ತಂತಿರಲ್ಲ ಭಟ್ರ ಉಲ್ಲೇರು ಅಕಲ್ಪ ನೋಡು ಮದಿಪ್ಪರಂದು ಜನ ಇಜ್ಜಿ ಒಂದು ಉಂಡು ಮಲ್ತೇನೆ ನಮನೆ ಏರು ಅವಳ ಕಾಸುದೈ ಇನಿ ಭೂತದ ಕೋಲದ ABCD ಗೊತ್ತಾದ ನಗಲು ಕೋಲ ಮಲ್ಪರೆ ಪೋಣ ನಾನು ಇಂಚಿತ್ನ ಅನಿಲೆ ಪೊಡಾತಿ ಆ ಭೂತ ಘಟನೆಗ ಕೋಲ ಘಟನೆ ಆಯ್ ಸಂಧಿ ಎಂಜಿನ ಮನ್ಪೆ ಆಯ್ ಬೀರೆ ಎಂಜಿನ ಮನ್ಪೆ ಅವು ಏರೆಗೆಲ್ಲ ಬೂರ್ದು ಬೋತಿದ್ದೀನಿ ಭೂತದ ಸಂಧಿ ಬೀರ ಏರೆಗೆಲ್ಲ ಬಿಡ್ಚಿ ಒಟ್ಟು ಗಾಂಡು ಗೌಜಿ ಎಕಡೆ ಮೇರೆ ಪಣ್ಲೆಕ್ಕ ಒಟ್ರಾಸು ತಾಸದ ಪೆಟ್ಟು 4-5 ತಾಸೆ ಒಂದು ಬೊಡಿತನ ತಂದೆ ಭೂತದ ಕಟ್ಟುಕಟ್ಟಲೆಲ್ಲೂ ಬಿಡ್ಚಿ ಭೂತಾರಾಧನೆ ಅಂತ ಪನ್ಪನವು ಪಕ್ಕ ದೈವಾರಾಧನೆ ಅಂತ ಪನ್ಪನವು ನಿಜವಾದಂಡ ರಡ್ಲ ಒಂಜೆ ಎಂಗಲ್ನಲ್ಲಿ ಹೇಳ್ತೇನೆ ಭೂತಂದೇ ಅನ್ಪಣು ಈ ಜನ ಎಂಗಲ್ನಲ್ಲಿ ಹೇಳ್ತೇನೆ ದೈವ ಅಂದು ಅನ್ಪಣು ಏರವು ಭೂತನು ಕುಲ್ಲೆಂದು ಮನ್ಪುಣ ಕುಲ್ಲೆ ಪನ್ಪುಜಿ ಭೂತಂದ ಮನ್ಪುಡು ದೈವ ಅಂದಲ್ಲ ಪನ್ಪುಡು ರಾಜನ್ ದೈವಲೆಗೆ ದೈವ ಅಂದು ಮನ್ಪೇರು ಎಂಗಲ್ನ ಇಲ್ಲೆಚ್ಚಿದ ಮೈಯಾರಿಗೆದ ಆಗಲೇ ಭೂತಂದೇ ಪನ್ಪುಣು ಅಂಜಿದ್ನ ಇಟ್ಟು ವ್ಯತ್ಯಾಸ ಅಯ್ನ ಭಾರೀ ಅವು ತಪ್ಪು ಒಂದು ಪನ್ಪನಲ್ಲ ಸರಿಯತ್ತು ಭೂತಾರಾಧನೆ ಒಂದು ನಮ್ಮನ ಲಿಪಿಕ್ಲೆಲ್ಲ ಉಂಡು ಭೂತಾರಾಧನೆ ಅಂದ್ ಮನ್ಪನವು ದೈವಾರಾಧನೆ ಅಂದ್ ಮಣ್ಣೆಲ್ಲ ಉಂಡು ದೈವಾರಾಧನೆ ಅಂದ್ ಮನ್ಪನ ನಿಜವಾದ ತುಳುತ ಭಾಷೆಡೆ ಭೂತಾರಾಧನೆನೇ ದೈವಾರಾಧನೆ ಅಂದ್ ಮನ್ನ ಕರ್ನಾಟಕದ ತದ್ಭವಾತನ ಒಂದೇ ಆತ ತಂದೆ ಭೂತಾರಾಧನೆ ನಮ್ಮನ ತುಳುನಾಡು ಭೂತಾರಾಧನೆನೇ ದೈವಾರಾಧನೆ ಅಂದ್ ಪಂಡ ತಪ್ಪುಜ್ಜಿ ಅಂಚ ಉಂದೇನು ನಮ್ಮ ವಿಂಗಡಣೆ ಮಲ್ತಂದುಲ್ಲೈತೆ ಅವ್ವ ಉಂದ ಅವ್ವ ಎಂಗಳನೇ ಗೊಂದಲ ಎಂಗಳನೇ ಗೊಂದಲ ತಂದೆ ನಿಜವಾದಣ್ಣ ಒಂದು ರಡ್ಲ ಒಂಜೆ ಒಂದು ಪೂರ ಎಂಕುಲೇ ಸೃಷ್ಟಿ ಮಲ್ತಂದುಲ್ಲ ಆತೆ ಒಂಜಿ ಇರು ಪನ್ಯ ಭಾರಿ ಒಂಜಿ ಸರಿಯಾಯನ ವಿಚಾರ ಒಂಜಿ ಕೊಡ್ಡು ಚೆನ್ನೆ ನಿಜವಾದ ಅವರುಡು ಒಂಜೆಡ್ಡ ಮನೆತನ ದಕ್ಕಲು ಮರ್ಯಾದ ದಕ್ಕಲು ಇತ್ತೇರು ಆರ್ಲ ಕೋಲೋ ಪೋದಿತ್ತೇರು ಒರಿ ಮದಿಪುನ ಐತೆ ಆಗ 15,000ಗೆ ಆಗ ಪಾರ ಬರ್ರೆ ಕಾರ್ ಬೋರ್ಡ್ಗೆ ಕಾರ್ದಲ್ಲ ಮಕ್ಕಳೇ ಕೊರಡು 15,000 ಎಲ್ಲ ಕೊರಡು ಅಂಡ ಭೂತ ಕಟ್ಟನೆ ಊರ್ದೆ ಅಲ್ಪದಯನಿ ಇಂಬಿ ಒಂಜಿ ಮದಿಪುದ ಆಕಳು ಮದಿಪರೆ ಬರ್ಪಣಗಳು ಒಂಜಿ ಭೂತನು ಲೆಪ್ಪುನ ಮಂಡ ಒಂಜಿ ಗಂಟೆ ಒಲ್ತುರ್ದು ಸುರು ಮಲ್ಪುವೆ ಓಡೆ ಅಂತ್ಯ ಮಲ್ಪುವೆ ಎಂದು ಮಣ್ಣದು ಗೊತ್ತಿಜ್ಜಿ ಇಂಬೆ ಒಂಜಿ ಗಂಟೆ ಬಂಡೆ ಭೂತ ಮನಿ ಈತಿಜಿಗೆ ಕೂಟ ಒಂಜಿ ಅರ್ಧ ಗಂಟೆ ಬಂಡೆ ಈತಾಗಳ ಇತ್ತಿನಾಗಲೇ ಪೂರ ಮಂಡೆ ವೆಚ್ಚಾಣ ಇಮೇಲೆ ಕೇಳಿದೆ ಒಂದು ಮನಿ ತಿಜಿ ಭೂತ ಈತಾಯ್ಗುಳ್ಳ ಇಲ್ಲದೆ ಬಂಡೆಗೆ ದನಿಕ್ಲೆ ಈರೊಂಜಿ ರಡ್ಡು ಪಾತ್ರ ಪಲ್ಲೆ ಒಟ್ರಾಸ ಆಗ ಕೋಲ ಭೂತ ಕುಂಬಾರೋಡು ಆ ಜನ 6 ಲಕ್ಕ ರಡ್ಡು ಪಾತ್ರ ಬಂಡೆ ಭೂತ ವತ್ತನಿಗೆ ಇಂಬೆ ದುಡ್ಡು ಕೊರ್ತಿಗೆ ಅಂಡ ಇಂಬೆ ಸೀದಾ ಪೋಯಿ ಲಕ್ಕೊಂದು ಬಕ್ಕ ಅಲ್ಪ ಒಂದು ಇಜ್ಜೆ ಏರು ಮದಿಪುನೈ ಒಂದೊಂಜಿ ಪ್ಯಾಷನ್ ಇತ್ತದ ನಿಜವಾದಂಡ ಅಗತ್ಯ ಇಜ್ಜಿ ಈರಿನ ಬೂತೋಗಿ ಈ ರಡ್ಡು ಪಾತ್ರ ಪಂಡರ್ನಲ್ಲಿ ಅವನು ಐಕ್ ಬೊಕ್ಕೊರಿ ಬತ್ತದ ಮದಿಪ್ಪರೆನ್ ಜನ ಬೋಡೊಂದು ಇಜ್ಜಿ ಒಂದು ಮಾತ ನಮ್ಮ ಮಲ್ತೊಂದು ಬೈದನ ಎಂಕುಲು ಇಡೆಗೆ ಈರ್ನ ಇನ್ನಿತ್ತ ತುಳು ಭಾಷೆ ಮಾತ್ರ ಅದು ಕೃಷಿಲ ಉಂಡತೆ ಎಂಕುಲು ಮಾತ ಕೃಷಿಕರು ಎಂಕುಲು ಪೂರ ಬರ್ಸೋಗ ಅಂಚಿ ಪೋಯರು ಎಂಕುಲು ಒಂಜಿ ಎಂಕುಲು ಕೃಷಿಕರ ಆಯ್ನ ಹಿಡ್ದ ಹತ್ರ ಎಂಕುಲು ಕಂಡ ಬೆನ್ಪುನಕಲ ಆಯ್ನ ಹಿಡ್ದ ಹತ್ರ ಇನ್ನು ಹಿರಿಯರು ಉಳ್ಳೇರು ಎಂಕಲ್ನ ಕಡಂಬೇರು ಯಾನು ಎಕ್ಕಡು ಒಂಜಿ ಪಾತೆರ ಪಂಡೆ ಕಂಡೋಡು ಬರ್ಪನ ಹಚ್ಚಿದ್ನ ಪಾರದನೋಳು ಪೂರಾ ನಿನ್ನ ಮದತ್ತು ಪೋತುಂಡು ಇನ್ನೀತ ಪುಣ್ಣು ಜೋಕುಲು ಮಂತ ಕೆಲವು ಉಳ್ಳೇರು ಏತಿ ಜನಕ್ಕೂ ಒಂಜಿ ತುಳು ಪಾಡದನದ ಒಂಜಿ ರಡ್ಡು ಪ್ಯಾರಲ್ಲ ಬರ್ಪುಣ ಇಜ್ಜಂದು ಗೊತ್ತಿಜ್ಜಿ ನಿಜವಾದಂಡ ಪುಣ್ಯವು ಮತ್ತು ಪನ್ಪುನ ಪಾಡ್ದನಲ್ಲಿ ಒಂಜಿ ಅಕೇರಿಗೆ ಯಾನೊಂಜಿ ಪಾಡ್ದನ ಪಂಡದು ಇನ್ನಿತ ಈ ಎಂಕಲ್ನ ವೇದಿಕೆನ ಮೇರೆ ಮಾಸ್ಟರ್ ಪಂಡೇರು ನಾನು ಉಂತಾಗತ್ತ ಅಂದ ಖಂಡಿತ ಉಂತವನೇ ನನ್ನ ಎಂಕುಲು ಉಂತಾಗ ಬರ್ಸಲ ಉಂತುಂಡು ಅಂಜಾದಿಪನೆ ಎಂಕುಲ್ಲ ನನ್ನ ಉಂತಾಗ ಒಂಜಿ ಮಲಮಲ್ಲ ಕಂಡಲು ಬಾಕಿಯಾರ್ಲು ಇದನ್ನು ಕಂಬಲು ಮತ್ತು ನಡ್ದ ಅದು ಅಕೇರಿಗೆ ಒಂಜಿ ಪೊಲಿಲೆಪ್ಪು ನಂದುಂಡು ಅತೆ ಕಡಂಬೆರೆ ಮಲಮಲ್ಲ ಕಂಡೊಲಡು ಇನ್ನೀತ ಅವು ಪೂರ ಮದತ್ತು ಪೋತುಂಡು ಏರು ಪನ್ಪುಣಕಲ್ಲ ಇಜ್ಜಿ ಉದಾಹರಣೆಗೆ ಎಂಕಲ್ನ ಕಂಡೊಲೆಡು ಮಾತ್ರ ಇನಿಕೆಲ್ಲ ಪಣರೆ ಉಂಡು ಪನ್ಪೆರು ಗೊತ್ತಿತ್ತು ನಕಲು ಉಲ್ಲೆರು ಕೆಲವು ಜನ ಅಂಚ ಅವೇನೊಂಜಿ ಪ್ರಾರ್ಥನೆ ಪಂಡದು ಎಂಕಲ್ನ ಈ ವೇದಿಕೆದ ಈ ಮಿತ್ತರ್ಮದ ಚಾವಡಿದ ಕಾರ್ಯಕ್ರಮನು ಮುಗಿಪ್ಪು ಅಂದು ಅತ್ತೆ ಅಂದ ಆ ಪ್ರಾರ್ಥನ ಎಂಚ ಉಂಡು ಕೆಂಡ
ಮಾತ ಪೊಂಜವು ನೇಜಿ ನಡೆದಾದು ಹೊಯ್ಯಲೆತ್ತದು ಮಂಜಟಿ ಗೋಣನ ಪದ್ಯ ಪಂಡದು ಮಿತ್ತು ಬರ್ತದು ಕೈಟ್ ಮಾಂತೆರ್ಲ ಒಂಜಿ ರಡ್ಡ ಅರಿ ನೇಜಿದ ಅರಿ ಕೈಟ್ ಪತ್ತೊಂದು ಒರ್ತಿ ಪನ್ಪೋಲು ಬೊಕ್ಕ ಲಾಸ್ಟ್ ಕೂ ಪನ್ಪೇರು ಮಾತೆರಪ್ಪ ಅವು ಎಂಚ ಉಂಡು ಕೇಂಡ ಆ ಎಂಕುಲು ನಡ್ನ ಕಂಡ ಎಂಚ ಆವಡು ಎಂಚ ಕೇಯಿ ಬರಡು ಎಂಚ ಬಾರ ಆವಡು ಅವು ಫಲ ಅನವರತ ನಡಪಿಲಕ ನಮ್ಮ ಮಾತೆರ್ಲ ತೂಕ ಹಿರಿಯಕಲಿ ಹೆಚ್ಚಿನ ಕಿರಿಯಕಲೇನು ಮಾತ ಪಂಡದು ಒಂದೇನು ಒರ್ಪಿನ ಇಕ್ಕು ನಮ್ಮ ಹೆಚ್ಚಿನ ಶ್ರಮ ಪನ್ಕ ಅಂತ ಪಂಡದು ಎನ್ನ ಪಾತೆರನು ಅಂತವೆ ಹೆಂಗಲ್ಲ ಸರಿ ರಾಪುಂಡು ಶಾಲು ಕಾಂಡೆ ಅರೆಗೆ ಅನಿವಾರ್ಯ ಕಾಲ ನೋಡಿದ ಹತ್ರ ಬರಿಯ ರಾತಿಜಿ ಈತ ಬೈದೇರು ಅರೆಗೆ ಶಾಲಿನ ಹೊದಿಸಾದು ಪ್ರಸಾದ್ ಗೌರವಿಸ ಹೊಂದುಲ್ಲೇರು ಸ್ಮರಣೆ ಕೆಲ ಕೊರ್ಲೆ ಕೊರ್ಲೆ ಕೊರ್ ಶ್ವೇತ ಕೆ ಬಿ ಕೀರ್ತನ್ ಕುಮಾರ್ ಮೇರೆ ಒಂಜಿ ರಡ್ಡು ಪಾತೆರಡು ಒಂದು ಕೇನೊಂದಲ್ಲ ಪೂರಕ್ಲೆ ನಮಸ್ಕಾರ ಎನ್ನ ಈ ಕಾರ್ಯಕ್ರಮವು ಒಂಜಿ ಗೆಸ್ಟ್ ಆದ ಬರೋಡು ಒಂದು ಶ್ರೀ ಸುಧಾಕರ್ ಶೆಟ್ಟರು ಫೋನ್ ಮಲ್ದಿತ್ತೇರು ಎಂಕ್ ಈ ಕೃಷಿ ಮೇಳದ ಒಂಜಿ ಆರ್ನ ಕಾನ್ಸೆಪ್ಟ್ ತುದು ಭಾರಿ ಇಷ್ಟ ಅಂಡ್ ಮೂಲ ಎಂಕ್ ಇಷ್ಟ ಆಯ್ನಂಚಿನ ಬೊಕ್ಕೊಂಜಿ ವಿಷಯ ಪಂಡ ಒಂದು ದತ್ತಕ್ಷೇತ್ರ ಪನ್ಪುನ ಕಾರಣ ಎಂಕ್ಲೆಗ್ಲ ದತ್ತಕ್ಷೇತ್ರ ಭಾಳ ಒಂಜಿ ಗುರುಕ್ಷೇತ್ರ ಐತಿ ಲೆಕ್ಕ ಯಾನು ಇದು ಪಂಡ ಮಸ್ತತಿ ಪೋತೆ ಅಂಡ್ ಯಾನು ಏಪಲ ತೂತು ಜಾಂಡ್ ಇನ್ನು ಭಾರಿ ಖುಷಿ ಅಂಡ್ ದತ್ತಕ್ಷೇತ್ರಕ್ಕೆ ಬರ್ತದೆ ಎರಡನೇ ವಿಚಾರ ಕೃಷಿ ಮೇಳ ಈ ಸತಿ ಯಾವೊಂದು ಉಂಡು ಯಾಕೆ ನಾರ್ನ ಶ್ರೀಮತಿ ಆಶಿತಾರ್ ಪಂಡೆ ಈ ಪ್ರತಿ ಸತಿ ಎಂಗ್ಲಿಗೆ ರಾಮೋತ್ಸವ ಅಂತ ಮಲ್ತೋಯ್ತ ಈ ಸತಿ ಕೃಷಿ ಮೇಳ ಮಲ್ದ ಅಂದು ಐಕೆ ಪಂಡೆ ಐಕೆ ಈ ಸತಿ ಬರ್ಸ ಬೈದು ನಂದು ಕೃಷಿ ಎಂದಿಪ್ತನಪ್ಪ ಅಲ್ಪ ವರ್ಷ ಇಪ್ಪೊಡೆ ಸಂಚಾದ ಕೃಷಿ ಮೇಳ ಮಲ್ತಿನಕ್ಕೆ ಎಡ್ಡೆ ಬರ್ಸ ಬೈದಂಡು ಕಾರ್ಯಕ್ರಮಗೂ ಒಂಚೂರು ಬಂಗಾದೀಪು ಈ ಬರ್ಸಾಡ್ದು ಅಂಡ ಪ್ರಕೃತಿಗೆ ಎಡ್ಡೆ ಹಾಪುಡು ಸಂಚಾದ ಎಂಕ್ಲು ಈ ಬರ್ಸನೆಲ್ಲ ಒಂಜಿ ಸ್ವಾಗತ ಮಲ್ತವನ್ಗ ಕೃಷಿಯ ಒಂಜಿ ಭಾಗ ಈ ಬರ್ಸ ಅಂಚನ ಎಂಗೆಲ್ಲ ಒಂಜಿ ಎಡ್ಡೆ ಬೇಲೆ ಮಲ್ಪನಾಗ ಬರ್ಸ ಬತ್ತನ ಒಂಜಿ ಶುಭಕರ ಅಂತ ಪನ್ಪುನ್ಲ ಒಂಜಿ ಪಾತೆರ ಉಂಡು ಅಂಚಾದ ಎಂಕಲ್ ಅವೇನು ಎಡ್ಡೆ ರೀತಿ ದೆತನಗ ಪಂದು ಯಾನು ಎನ್ನುವೆ ಅಂಚನೆ ಯಾನು ಅಪಗನೆ ಬೈದೆ ಗೋಷ್ಠಿ ಪೂರ ಆವಂದಿ ಪುನಗನೆ ಬೈದೆ ನಿಖಲ್ ಮಾತೇರ್ನ ಪೂರ ಕೇಂದೆ ಯಾನು ಅಲ್ಪ ಕುಲ್ಲೊಂದು ಕೇನೊಂದಿತ್ತೆ ಯಾನ್ ಪನ್ಪುನ ಅಂಚಿನ ಪಂಡ ಇತ್ತದ ಈ ಜನ್ರೇಷನ್ ಜನ್ಜಿ ಜನ್ರೇಷನ್ ವಿಷಯ ಎಲ್ಲ ಬತ್ತುಂಡು ಇದಕ್ಕೆಲ್ಲ ಗೋಷ್ಠಿಡ್ ಈ ಜನ್ರೇಷನ್ ಬೊಕ್ಕ ನೆಕ್ಸ್ಟ್ ಜನ್ರೇಷನ್ ಒಂದು ವೇಳೆ ಈ ಜನ್ರೇಷನ್ಗೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಈ ಎಂಚಿನ ಎಂಕ್ಲು ಪಾತೆರ್ದ ತುಳು ಒರಿಪಾವನ ತುಳು ಸಂಸ್ಕೃತಿ ಒರಿಪಾವನ ಒಂಜಿ ಅವೊಂಜಿ ಎಂಕಲೆ ಒಂಜಿ ಅವೇರ್ನೆಸ್ ಅಂತ ಪನ್ಪ ಒಂಜಿ ಜಾಗೃತಿ ಆ ಜಾಗೃತಿ ಎಂಕಲು ಅಕಲ್ನ ಒಂಜಿ ಮನಸ್ಸಡು ಉಂಟು ಮಲ್ಪರ ಸಾಧ್ಯ ಅಂಡ ಬಹುಶಃ ಈ ಗೋಷ್ಠಿದ ಒಂಜಿ ಅವೇನೆ ಯಾನು ಯಶಸ್ಸು ಅಂದು ಎನ್ನುವೆ ಯಾನು ಯಾಕೆ ಪಂಡ ಈ ಇಂಚಿನ ಇತ್ತಿನ ಕಾಲಡು ಅಪಗ ಒಂಜಿ ಏರ ಪಾತೆರ ಪಂಡೇರು ದುಂಬು ತುಳು ಪಾತ್ರೆಂಡ ಫೈನ್ ಪಾಡೋ ಇತ್ತೆ ರೀತಿ ಕನ್ನಡ ಪಾತ್ರೆಂಡ ಫೈನ್ ಪಾಡೊಂದುಲ್ಲೇನಂದು ಅಂಡ ಆ ಒಂಜಿ ಕಾಲ ಇತ್ತೆ ಒಂತೆ ಬದಲಾವೊಂದುಂಡು ಇಂಗ್ಲೀಷ್ದಕ್ಕೆ ಪೋಂಡಲ ಒಂತೆ ಜನ ಒಂಚೂರು ಸಂಸ್ಕೃತಿ ಬಗ್ಗೆ ಕೇನ್ನ ಪಾತೆರ್ನ ಒಂದು ಚೂರು ಜಾಸ್ತಿ ಆವೊಂದುಂಡು ಯಾಕೆ ಪಂಡ ಎನ್ನ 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 ಬುಡದಿನೆಲ್ಲಡು ಎರಕುಲುಲ್ಲ ಕಂಬಳದ ಎರಕುಲು ಈತ ಯಾನ ಕಂಬಳಕ್ಕೆ ಪೋಪೆ ಕೆಲಸದ ಹೆಂಗೆಲ್ಲ ಎರಕುಲು ಬಂದಾಗ ಯಾನ್ ತೊಗೊಂದಿಲ್ಲ ಕಂಬಳಕ್ಕೆ ಜನಕ್ಕೆಲ್ಲ ಕ್ರೇಜ್ ಜಾಸ್ತಿ ಆವೊಂದುಂಡು ವರ್ಷಕ್ಕೆ ಕಂಬಳದ ಓಟದ ಕೋಣ ಸಂಖ್ಯೆಲ್ಲ ಜಾಸ್ತಿ ಆವೊಂದುಂಡು ಯಕ್ಷಗಾನ ಮೇಳ ಜಾಸ್ತಿ ಆವೊಂದುಂಡು ಜೋಕುಲು ಯಕ್ಷಗಾನದ ಪಾಠ ಮಲ್ಪನ ಪೂರ ಜಾಸ್ತಿ ಆವೊಂದುಂಡು ಇತ್ತೆ ಎಂಕೆಲ್ಲ ಪೋಷಕರು ಇತದ ಪೋಷಕರು ಒಂಚೂರು ಭಜನೆಗೆ ನಮ್ಮ ನೃತ್ಯ ಭಜನೆ ಆದಿಪ್ಪು ಅಥವಾ ಭಜನೆ ಮಲ್ಪನ ಭಜನೆ ಮಂಡಳಿ ಜಾಸ್ತಿ ಆವೊಂದುಂಡ ಒಲೋ ಒಂಜಿ ಕಡೆ ಎಲ್ಲ ಪರಿವರ್ತನೆ ಶುರುವಾತನ ಒಂದು ಎನ್ನೊಂದುಂಡ
ಎಂಕ್ಲೆ ಎಂದಿಪ್ಪ ಎನ್ನದಿತ್ತ ಪಂಡ ದುಮ್ಮದ ಜನ್ರೇಷನ್ಗೆ ಈ ಜೋಕಲೆಗೆ ಬೊಡ್ಚಿ ಅಕ್ಲೆಗೆ ಯಕ್ಷಗಾನ ಬೊಡ್ಚಿ ಅಕ್ಲೆಗೆ ಭಜನೆ ಬೊಡ್ಚಿ ಅಂತ ಎನ್ನದಿತ್ತ ಅವು ಆಂಡ ಅಕ್ಲ ಮನಸ್ಸು ನನ್ನ ಉಂಡು ಯಾನು ಮಸ್ತ್ ಕಡೆ ಐತೆ ತುವಂದುಲ್ಲೆ ಅವು ನನ್ನೆಲ್ಲ ಜಾಸ್ತಿ ಆವಡು ಬೊಕ್ಕ ಒಂಜಿ ನಾನು ಕೇಂಡೆ ಗೋಷ್ಠಿ ಕೆಲವು ಪೂರ ದೈವಾರಾಧನೆಗಳು ಪೂರ ಆಚರಣೆ ಇಜ್ಜಂದಿನ ಪೂರ ಕೆಲವು ಬರೋದಿಲ್ಲ ಅವು ಪೂರ ಫ್ಯಾಷನ್ ಪೂರ ಬರೋದುಂಡು ಅವಲ ಯಾನ್ಲ ಕೆಲವು ಕಡೆ ಅಬ್ಸರ್ವ್ ಮಲ್ತೆ ಅಗತ್ಯ ಇಜ್ಜಂದಿನ ಖಾಲಿ ಒಂಜಿ ವೈಭವಗೋಸ್ಕರ ಮಲ್ಪುನಂಚಿನ ಕಾಸಿತ್ತಿನಕ್ಲು ಮಲ್ಪುನಂಚಿನ ಅಂಚಿನ ಪೂರ ಅವೊಂದುಂಡು ಆಂಡ ಅಂಚಿನ ಪೂರ ಅವನ್ ಪೂರ ದೂರ ಆವಡ ಇಂಚಿನ ಗೋಷ್ಠಿಲ ಆವಡು ಗೋಷ್ಠಿಲಾದ ಜನಕುಲ್ನ ಮನಸ್ಸಿಡು ಓವು ಸರಿ ಓ ತಪ್ಪು ಎಂಕಲು ಖಾಲಿ ಭಕ್ತಿಗೋಸ್ಕರ ಶ್ರದ್ಧೆಡು ಓ ಮಲ್ತೊಂದಿಲ್ಲ ಎಂಕಲು ಖಾಲಿ ಒಂಜಿ ಫ್ಯಾಷನ್ಗೋಸ್ಕರ ಮಲ್ತೊಂದಿಲ್ಲ ಪನ್ಪುನ ಒಂಜಿ ವಿಷಯ ಎಂಕಲ್ನ ನೆಕ್ಸ್ಟ್ ಜನ್ರೇಷನ್ಗೆ ಗೊತ್ತಾಂಡ ಇಂಚಿನ ಗೋಷ್ಠಿ ಮಲ್ತಿನೇಕಲ ಎಂಕಲು ಸಾರ್ಥಕ ಅಂದೇನುವೆ ಭಾಳ ಎಡ್ಡೆ ಕಾರ್ಯಕ್ರಮ ಭಾಳ ಖುಷಿ ಕೊತ್ತಿನ ಕಾರ್ಯಕ್ರಮ ನನ್ನಲ ಇಂಚಿನ ಕಾರ್ಯಕ್ರಮ ಆವೊಂದಿಪ್ಪಡು ಕಾರ್ಯಕ್ರಮಕ್ಕೂ ಎನ್ನ ಹೆಂಗೆ ಯಾ ನೆಕ್ಸ್ಟ್ಲ ದುಂಬುಗಳ ಈ ಕಾರ್ಯಕ್ರಮ ಆನಾಗ ಹೆಂಗೆ ಮೂಲು ಪಾಲು ಪಡೆಯುವ ಒಂಜಿ ಎನ್ನ ಸೌಭಾಗ್ಯ ಅಂತ ಎನ್ನದು ನನ್ನ ಎನ್ನ ಪಾತ್ರ ಮುಗಿಪಾವೆ ಪೂರೈಸಲ್ಲ. ನಮಸ್ಕಾರ. ಶ್ರೀಯುತ ಕೀರ್ತನ್ ಕುಮಾರ್ ಪೊರ್ಲಗಂಟದ ரெண்டு பாத்திர பண்டேரு அருகு எங்கள் மந்திರದ ಬತ್ತಿಟ್ಟು ಮೋಕೆಡು ಸೋಲ್ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ ನಮನ ಈ ಕಾರ್ಯಕ್ರಮಡು ಕುಲ ಕಸುಬಲಿನ ಪ್ರದರ್ಶನ ನಡೆತಿದ್ದೆ ಐಟೆ ಮಡಿಕೆ ತಯಾರಿ ಮಣ್ಣದ ಮಡಿಕೆ ತಯಾರಿ ಒಂದೇನು ಮಲ್ಲಿನಾರು ನಾರಾಯಣ್ ಕುಲಾಲ್ ಹತ್ತೂರು ಪದವು ಅಂಜನೆ ಆರ್ನ ಶ್ರೀಮತಿ ಅರಮುಲು ಬತ್ತೇರೇಡೆ ನಾರಾಯಣಣ್ಣ ಬತ್ತೇರ ಗುರ್ಕಾರ್ದಿ ಹಾಂ ಅವು ಶ್ರೀಯುತ ನಾರಾಯಣ್ ಕುಲಾಲ್ ಮೇರೆಗೆ ಶಾಲೆಯನ್ನು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ದನಕೀರ್ತಿ ಬಲಿಪೇರೆ ಗೌರವಿಸೋಡೊಂದಕ್ಕೇನೊಂದಿಲ್ಲ ಹಾಂ ಸುಂದರಕ್ಕೆ ಬತ್ತೇರು ಬೋಲೇಡೆ ಅರೆಗಲ ಕೊರ್ಲು ಚಾಲು ಕೊರು ಹಾಂ ಒಟ್ಟುಗೊಂತೋಡು ಪಾಡ್ಲೆ ಅರೆ ಗೊಂಜಿ ಬೇತನ ಪಾಡ್ಲೆ ಮೇರೆ ಗೊಂಜಿ ಪಾಡ್ಲೆ ಕೊರ್ಕು ಬರು ಏ ಕೊರು ಬೇಗ ಹಾಂ ಶಾಲು ಕೊರು ಶಾಲು ಹಾಂ ಕೊರ್ಲೆ ಹಾಂ ಶಾಲ್ ಪಾಡ್ಲೆ ಎಂಗಳೊಟ್ಟಿಗೆ ಪುನರಾರು ನಾನು ನನ್ನೆಲ್ಲ ಸುಂದರ ಕಲ ಹಾಂ ಅಂಜನೆ ಕೊರಗಣ್ಣೆಲ್ಲ ಗುರುಕರ್ದಿಲ್ಲ ಬರಡು ಚಂದ್ರಾಸ್ ದೇವಡಿಗರೆ ಒಂಜಿ ಆಗ್ಲಿಗೆ ಒಂಜಿ ಗೌರವಿಸಿ ಹೊಡೀರಿ ಪಾಲೆ ಮಲ್ಪುನಾರು ಅಂಜನೆ ಪಜ ಮುಡುಪುನಾರು ದೈವ ಆರಾಧನೆಡು ಆರು ತೊಡಗಿಸಂದಲ್ಲೇರು ನಮ್ಮನ ಒಂಜಿ ಪ್ರೀತಿಗೆ ಆರು ಬೆಳ್ತಂಗಡಿದ ಇಡೀ ಕಾಣೆ ಬತ್ತನು ಅಲ್ಪ ನೇಮೋಡಿತ್ತೇರಾರು ಕೋಲೋಡು ಆರು ಕೊರಗಣ್ಣೆ ಕೊರಗ ಬಾಣಾರ ಅಂಜನೆ ಬಾಬಣ್ಣೆಲ್ಲ ಪಜಿರಣ್ಣೆಲ್ಲ ಭಾರಿ ಮಿತ್ರರಗಲು ಅಗಲು ಒಟ್ಟಿಗೆ ಬರೋಡು ಬರಿಟಿ ಇಲ್ಲೇ ತಡಪೆ ಮುಡಿಯವನು ಅಂಜನೆ ಪುಡೈ ಮುಡಿಯವನ ಈ ಬೇಲೆನ ಮಲ್ತೊಂದುಲ್ಲೇರು ಕಡ್ತಲದಾಗಲು ಹಾಂ ಕೀರ್ತನ್ ಕುಮಾರ್ ಸನ್ಮಾನವನ್ನು ನೆರವೇರಿಸೋದು ಕೊರಡುದಕ್ಕೇನು ಬಾ
ಮೊಮೆಂಟ್ ಕೋರ್ಲಿ. ಧನ್ಯವಾದ, ಅಭಿನಂದನೆಗಳು. ನನ್ನ ದುಮ್ಮುದ ಗೌರವ ಜಗ್ಗಣ್ಣೆ ಅಂಜನೇಯರ್ನ ಗುರುಕರ್ದಿ ಗೂರಿ ಕೊರಂಬು ಒಂದು ಮಾತು ಮಲ್ಪನಾರು ಜಗ್ಗಣ್ಣೆ ಅಂಜನೆ ಆರ್ನ ಗುರುಕರ್ದಿ ತಟ್ಟಿ ಗುಡುಪು ಬೇತೆ ಗುಡುಪುಲೇನು ಮುಡುವೆ ಬೇರೆ ಆರಕೊರ್ರ ಮಾಹಿ ಮುಲ್ಕಿ ಮೇರೆ ಈ ಸನ್ಮಾನವನ್ನು ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಚಿದಿರ್ಗಲಿ ರವೀಂದ್ರ ಕಡ್ತಲ ಚೆನ್ನಟ್ಟು ಕಡ್ತಲ ರವೀಂದ್ರ ಉಲ್ಲೇರಾ ನಮ್ಮನ ಗುಡಿಗಾರರು ಕೆರವಾಶದ ಗುಡಿಗಾರಿಕೆದ ಬೇಲಿನ ಮಲ್ಪನಾರು ಆಶೀಶ್ ಮೇರೆ ಗೌರವನು ಸಂದಾಯಿತ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಎಕ್ಸಲೆನ್ಸ್ ಕಾಲೇಜ್ದ ಕಾರ್ಯನಿರ್ವಹಣಾಧಿಕಾರಿ ಆಶೀಶ್ ಶೆಟ್ಟಿ ಮೇರೆ ಗೌರವನು ಸಂದಾಯಿತ ಮಲ್ತೊಂದುಲ್ಲೇರಿ. ರವೀಂದ್ರ ಇಜ್ಜರಾರೆ ರಮೇಶ್ ನಾಯ್ಕ್ ಕಾಡ್ಕುಮೇರಿ ಹಳ್ಳಿ ಹೋಟೆಲ್ ಮಲ್ದಿನಾರು ರಮೇಶ್ ನಾಯ್ಕ್ ಕಾಡುಕುಮೇರಿ ಎಂಗ್ಲೆಗೆ ದುಮ್ಮುಡ್ದಿಂಚಿಲ ಒಂಜಿ ಹಳ್ಳಿ ಹೋಟೆಲ್ದ ತಿನಿಸಿನೆಲ್ಲ ಮಲ್ತದೆ ಮುಲ್ಪ ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣೀಭೂತರಾದಿನಾರು ಶ್ವೇತ ರಮೇಶ್ ನಾಯ್ಕರು ಕಾಡುಕುಮೇರಿದಾರು ಅರೆಗೆ ದನಕೀರ್ತಿ ಬಲಿಪೇರು ಗೌರವವನ್ನು ಸಂದಾಯಿತ ಮಲ್ಪಡೋದಕ್ಕೆ ಏನೋನ್ಬಾ. ಅಭಿಜಿತ್ ನಾಯ್ಕ್ ಕಾಡುಕುಮೇರಿ ಅಲ್ಪ ಯಂತ್ರೋಪಕರಣದ ವ್ಯವಸ್ಥೆ ಮಲ್ದಿನಾರು ಅಭಿಜಿತ್ ನಾಯ್ಕ್ ಉಲ್ಲೇನ ಅಭಿಜಿತ್ ನಾಯ್ಕ್ ಇತಂಡ ಮುಲ್ಪ ಬರಡೊಂದಕ್ಕೆ ಏನೋನ್ಬಾ ಕಾಡುಕುಮೇರಿದಾರು. ಜವಣೆ ನಮನ ರಮೇಶ್ ನಾಯ್ಕರ್ನ ಮಗನೇ ಜಾನ್ಸ್ ಅಗ್ರಿಕಲ್ಚರಲ್ ಇಂಪ್ಲಿಮೆಂಟ್ಸ್ ಒಂದೇ ಟಿಪ್ಪನಾರು ಅರೆಗೆ ಗೌರವನು ನಮನ ಚಂದ್ರಾಸ್ ದೇವಾಡಿಗೆರು ಆರು ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ದೀಕ್ಷಾ ಕುಲಾಲ್ ಓಲಿತನೆಲ್ಲ ಇಡೆ ಬರಡು ಒಂಜಿ ಗೌರವನು ಸ್ವೀಕಾರ ಮಲ್ಪಡು. ಹಳ್ಳಿದ ಗೊಬ್ಬುಲಿನ ಒಂಜಿ ನಿರೂಪಣೆ ಮಲ್ದಿನಾರು ಮೇರೆಗೆ ಕೀರ್ತನ್ ಕುಮಾರ್ ಮೇರೆ ಗೌರವ ಅರ್ಪಣೆ ಮಲ್ಪಡೋದಕ್ಕೆ ಏನೋನ್ಬಾ. ಧನ್ಯವಾದ. ನನ್ನ ರವೀಂದ್ರ ಮೇರೆ ಬೈದೇರು ಅರೆಗೆ ಗೌರವ ಅರ್ಪಣೆ ಮಾಹಿ ಮುಲ್ಕಿ ಮೇರೆ ಮಲ್ಪಡೋದಕ್ಕೆ ಏನೋನ್ಬಾ. ಅಟಿಲ್ದ ವ್ಯವಸ್ಥೆನೇ ಎಂಕ್ಲ ಮಸ್ತು ಕೊರತೆ ಇತ್ತಂಡಲ ಮಲ್ದಿನಗಲು ಈಶ್ವರ್ ಕೊರ್ಲೆ ಭಟ್ರು ಕಡ್ತಲದ ಈಶ್ವರ್ ಭಟ್ರುಲ ಬೊಕ್ಕ ಆರ್ನ ಸಂಗಡ ಇತ್ತನಾಗಲ್ಲ ಇಡ ಬರಡು ಒಂದಕ್ಕೆ ಏನೊಂದಿಲ್ಲ ಇರುವೆರ್ಲ ಬಲೆ ಒಂಜಿ ದೇವೇರ್ನ ಒಂಜಿ ಪ್ರಸಾದಂದು ಸ್ವೀಕಾರ ಮಲ್ಪಲೆ
ಈಶ್ವರ್ ಭಟ್ ಕುಕ್ಕುಜೆ ಅಡಿಗೆದ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ನಮನ ಮಸ್ತ್ ಅನಾನುಕೂಲತೆ ಇತ್ತಂಡು ಕೋಡೆ ಮುರಣಿ ಬರ್ಸ ದುರಿದು ಮುಲ್ಪ ಭಾರಿ ಸಮಸ್ಯೆ ಆದಿತ್ತಂಡು ಆಂಡಲ ಒಂಜಿ ಪೊರ್ಲು ಗಂಟೆಡು ಅಡಿಗೆನ ಮಲ್ತು ಕೊಡ್ತೇರಿ ಅಗಲಿಗೆ ದೇವರ ಎಡ್ಡೆ ಮಲ್ಪಡು ಅರೆಗೆ ದನ ಕೀರ್ತಿ ಬಲಿಪೇರು ಒಂಜಿ ಗೌರವ ಅರ್ಪಣೆ ಮಲ್ಪಡೊಂದು ಕೇನೋನ್ ಬಾ ಇಂಚಿದು ಬಲ್ಲೆವು ಅಲ್ಲಿ ಬತ್ತೇರು ಅಲ್ಪ ಸರಿ ಲೆಪ್ಪಲ್ಲ ಸರಿ ಮತ್ತೆ ಯಾರು ಬರಡಿ ಆರ್ನ ಪೋದರಿಂಚೆ ಊರೋಲು ಹರಿಗಣದ ಸದಾಶಿವ ಭಟ್ರು ಅಡಿಗೆದ ನನರಿ ಭಟ್ರು ಸದಾಶಿವ ಭಟ್ರು ಹರಿಕಂಡಿಗೆ ಮೇರೆ ವೇದಿಕೆ ಬತ್ತದೆ ಗೌರವವನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೋನ್ ಬಾ ಸದಾಶಿವ ಭಟ್ರು ಅಂಜನೆ ಶ್ರೀಯುತ ಸತೀಶ್ ಮಡಿವಾಳ ಯಕ್ಷಗಾನದ ಪ್ರಸಾದನದ ವ್ಯವಸ್ಥೆ ಇಡಲಿರಿ ಸದಾಶಿವ ಭಟ್ರು ಬಲೆ ಅಲ್ಪ ಬಯ್ಯದ ಚಾಪಕ ಉಪಹಾರದ ವ್ಯವಸ್ಥೆ ಒಂದುಂಡು ಮಾತೆಲ್ಲ ಸ್ವೀಕಾರ ಮಲ್ಪಲೆ ಅಂಜನೆ ಆಟದ ವೇಷ ಪಾಡ್ನ ಅಲ್ಪ ಒಂಜಿ ಉಳಾಯಿ ಪೋಡ್ಚಿ ಅನಾತ ದೂರ ಹೊಂದದ್ದು ಸಾಕಾರ ಮಲ್ಪಲೆ ಕೆ.ಬಿ. ಕೀರ್ತನ್ ಕುಮಾರ್ ಈ ಸನ್ಮಾನವನ್ನು ಮಲ್ಪಡೋದಕ್ಕೆ ಏನೋನ್ ಬಾ ಶೂಟಿಂಗ್ ಅವನುಂಡು ಅಂಜ ಹಾಂ ಕೊರ್ಲಿ ಮಸ್ತ್ ಧನ್ಯವಾದಗಳು ಶುಚಿ ರುಚಿ ಆಯ್ನ ಉಣಸಿ ಅಂಜನೆ ಉಪಹಾರದ ವ್ಯವಸ್ಥೆನ ಮಲ್ದೇರಿ ಧನ್ಯವಾದ ರೀ ಆಗಲಿ ಮಗಳಿಗೆ ಮೊಮೆಂಟೋ ಕೊರಡತ್ತ ವೇದಿಕೆ ಡಿಪ್ಪನ ಅಂಜನ ಗಣ್ಯರಿಗೆ ಸ್ಮರಣಿಕೆನ ಕೊರಡು ಪಣದು ನಮ್ಮನ ಕಾರ್ಯಕರ್ತರಾಯನಂಚಿನ ದಯಾನಂದ್ ನಾಯ್ಕರಡಕ್ಕೆ ಏನೊಂದಿಲ್ಲ ದಯಾನಂದ್ ನಾಯ್ಕರು ಇಡಬಲೆ ಶ್ರೀಯುತ ಧನಕೀರ್ತಿ ಬಲಿಪೆರಿಗೆ ಸ್ಮರಣಿಕೆನ ಕೊರಡು ಒಂದಕ್ಕೆ ಏನೊನ್ ಬಾ ಅಂಜನೆ ಐಡ್ದು ಒಕ್ಕ ರಮಾನಂದ ನಾಯ್ಕರು ನಮ್ಮನ ಮಂದಿರದ ಕಾರ್ಯಕರ್ತರು ಆರು ಚಂದ್ರಾಸ್ ದೇವಾಡಿಗರಿಗೆ ಸ್ಮರಣಿಕೆಯನ್ನು ಕೊಡೋದು ಕೇನೋನ್ ಬಾ ರಮಾನಂದ ನಾಯ್ಕರು ಬಲೆ ರಮಾನಂದ ನಾಯ್ಕರು ಚಂದ್ರಾಸ್ ದೇವಾಡಿಗರಿಗೆ ಸ್ಮರಣಿಕೆಯನ್ನು ಕೊರಡೊಂದು ಕೇನೋನ್ ಬಾ ಅಂಜನೆ ನನೊಂಜಿ ಕಾರ್ಯಕರ್ತರು ಅಲ್ಪಲ್ಲೇರು ರಘುರಾಮ್ ಪೂಜಾರು ಕೀರ್ತನ್ ಕುಮಾರ್ ಮೇರೆಗೆ ರಘುನಾಥ್ ಪೂಜಾರು ಸಾರಿ ಆರ್ಯಗಾಣತೆ ಮಾಹಿ ಮುಲ್ಕಿ ಮೇರೆಗೆ ಸ್ಮರಣಿಕೆಯನ್ನು ಕೊರಡು ಒಂದು ಕೇನೋನ್ ಬಾ ಅಂಜನೆ ಆಶೀಶ್ ಶೆಟ್ಟಿ ಮೇರೆಗೆ ಸೀತಾರಾಮ್
ನಾಯ್ಕ್ ಕಾಡ್ಕುಮೇರಿ ಮೇರಿ ಸ್ಮರಣಿಕೆಯನ್ನು ಕೊರಡೋದಕ್ಕೇನೋನು ಬಾ ಸೀತಾರಾಮ್ ನಾಯ್ಕ್ ನಮ್ಮನ ಮಂದಿರದ ಕಾರ್ಯಕರ್ತರು ಈ ಚರ್ಚಾಕೂಟನು ನಡಪಾದು ಕೋರಿನಂಚಿನ ನಮನ ಯಕ್ಷಗಾನ ಶ್ರೀದತ್ತ ಯಕ್ಷಗಾನ ಮಂಡಳಿದ ಸದಸ್ಯರಾಯಿನಂಚಿನ ಅಂಕಿತ್ ಖುಲಾಲ್ ಮೇರೆ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಹಿರಿಯಡ್ಕ ನೆತ್ತ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸದಿದ್ದರು ಅಂಚನೆ ಇತ್ತ ಮೈಟ್ ಕಾಲೇಜಿನಟಿ MBA ಶಿಕ್ಷಣವನ್ನು ಪಡೆಯೊಂದುಲ್ಲೇರು ತುಳು ಭಾಷೆದ ಮಲ್ಲ ಅಭಿಮಾನಿ ಆದುಲ್ಲೇರು ಅರೆಗೆ ಸ್ಮರಣಿಕೆನ ನಮ್ಮನ ಸಂಜೀವ್ ದೇವಾಡಿಗೆರು ಕೊರಡು ಒಂದು ಕೇನೊಂದಿಲ್ಲ ನಮ್ಮನ ಒಂಜಿ ಮಂದಿರದ ಮಲ್ಲ ಅಭಿಮಾನಿ ಯಾರು ಅಂಜನೆ ಶ್ರೀ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಬಕ ಮಂದಿರ ನೆತ್ತ ಪ್ರಮುಖರಾದ ಕಾರ್ಯನಿರ್ವಹಿಸೊಂದುಲ್ಲೇರು ಅಂಜನೆ ಜೈ ತುಳುನಾಡು ಸಂಘಟನೆ ಒಂಜಿ ಹಿರ್ಗಾನಡು ಸಕ್ರಿಯರಾದ ಇಪ್ಪನಾರೆ ಸುನೀಲ್ ಸಬಲಿಗ ಮೇರೆಗೆ ಒಂಜಿ ಸ್ಮರಣಿಕೆಯನ್ನು ಕೊರಡು ಪಣದು ಸುಮಿತ್ರಾ ನಾಯ್ಕ್ ಮೆರಡ ಕೇನೊಂದುಲ್ಲ ನಮ್ಮನ ಮಂದಿರದ ಕಾರ್ಯಕರ್ತರಾಯಿನಂಚಿನ ಸುಮಿತ್ರಾ ನಾಯ್ಕ್ ಮೆರಡ ಕೇನೊಂದುಲ್ಲ ಇತ್ತ ವೇದಿಕೆ ಇಪ್ಪನಾಗ್ಲಿಗೆ ಒಂಜಿ ಗಿಡ ಅಟ್ ಒರಿ ಮಲ್ಲ ಕೃಷಿಕರಾರು ಅರೆಗೆ ಒಂಜಿ ಹತ್ತು ಒಂಜಿ 10 ಕೊರ್ನಲ್ಲ ನಡುವಿರಾರು ಜಾಗುಂಡು ಇರಡ ಕಾರ್ಯಕರ್ತ ಒಂಜಂಜಿ ಗಿಡ ನಿಗಳು ಒರಿಯರಿ ಕೊರಿ ಹಾಕ್ಲಿ ಬಂದುಲ ತುಳು ನಮ್ಮ ನಾಡಿ ತುಳು ಪೊರ್ಲ ಪಾಡಿ ನಮ ಎಂತಿ ನೆಲ ಅವು ಎಡೆದಾಂತಿ ಗರುಡಿಗೆ ಈ ತುಳು ಭಾಷೆಯ ಬಕ್ಕ ಸಂಸ್ಕೃತಿ ಒರಿಪಾವುನಿ ಎಂಚ ಅಂದು ಮಿತ್ತರ್ ಮೆಡಿತ್ತಿನ ಮಾತ ಮಾನಾದಿಗದ ಬಿನ್ನೆರು ಒಂಜಂಜಿ ರೀತಿಡು ನಮಕ್ ತಿಳುವಳಿಕೆಯನ್ನು ಕೊರಿಯರು ನಮ್ಮ ತುಳುವೆರು ಬಂದುಲ ನಮ್ಮ ಬತ್ತಿನ ಬಿನ್ನೆರಿಗೆ ಏತು ಬೊರ್ಲುಡು ಬೆಲ್ಲ ನೀರು ಬಚ್ಚೆರೆ ಕೊರ್ದು ಎತ್ಕೊಂಡ್ವನ ಇದು ದುಂಬು ಅಗಲಿನ ಸೊಲ್ಬಯಲು ಸಂದಾಯಿತ ಮಲ್ಪನು ನಮ್ಮ ತುಳುವೆರ ಕರ್ತವ್ಯ. ಶ್ರೀ ಎಚ್ ದನಕೀರ್ತಿ ಬಲಿಪ ಹಂಡೇಲಗುತ್ತು ಅಧ್ಯಕ್ಷರು ತುಳುಗೂಟ ಬೆದ್ರ ಈ ಲೇಸ್ಡ್ ಇರ್ನ ಒಂಜಿ ಹಿತವಚನಾಂಚನೆ ತುಳು ಭಾಷೆ ಸಂಸ್ಕೃತಿಯ ಬಗ್ಗೆ ಇರ್ನ ಅಭಿಮಾನ ತೂದು ಎಂಗಳು ದತ್ತಾ ಮಂದಿರ ನೆಲ್ಲಿಕಟ್ಟೆ ಬರವಾದಿರೋ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ನನ್ನೂರಿ ಬಿನ್ನೆರಾಯನಂಚಿತ್ನ ಶ್ರೀ ಮಾಹಿ ಮುಲ್ಕಿ ಸ್ಥಾಪಕರು ತುಳು ರಿಸರ್ಚ್ ಫೌಂಡೇಶನ್ ರಿಜಿಸ್ಟರ್ ಇರೆಗ್ಲ ಬಾರಿ ಎಂಕುಲು ಪ್ರೀತಿಡು ಮೋಕೆಡು ದತ್ತಾ ಮಂದಿರದ ಬರವಾದ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ನನ್ನೂರಿ ಬಿನ್ನೆರಾಯನ ಶ್ರೀ ಚಂದ್ರಹಾಸ ದೇವಾಡಿಗ ಸ್ಥಾಪಕ ಅಧ್ಯಕ್ಷರು ತುಳುಕೂಟ ಬೆದ್ರ ಮೆರೆಗ್ಲ ದತ್ತಾ ಮಂದಿರ ಪರವಾದ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀ ಸುಧಾಕರ್ ಶೆಟ್ಟಿ ನೆಲ್ಲಿಕಟ್ಟೆ ವಿಶ್ರಾಂತ ಪ್ರಾಚಾರ್ಯರು ಮೆರೆಗ್ಲ ನೆಲ್ಲಿಕಟ್ಟೆ ದತ್ತಾ ಮಂದಿರದ ಪರವಾದ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಶ್ರೀ ಆಶೀಶ್ ಶೆಟ್ಟಿ ಕಾರ್ಯನಿರ್ವಹಣಾಧಿಕಾರಿ ಎಕ್ಸಲೆನ್ಸ್ ಪ್ರೊಫೆಷನಲ್ ಡಿಗ್ರಿ ಕಾಲೇಜ್ ಕಾರ್ಕಳ
ಮೆರೆಗ್ಲ ಶ್ರೀ ದತ್ತಾ ಮಂದಿರ ನೆಲ್ಲಿಕಟ್ಟೆ ಪರವಾದ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದುಲ ಅಂಚನೆ ಮೂಲು ಸೇರ್ದಿನ ನಿಗುಲು ಮಾತ ತುಳುವೆರ ಬಂದುಲೆ ನಿಗುಲು ಈ ಲೇಸದ ಕೇಂದ್ರ ಬಿದ್ದುಳು ನಿಗಲೆಗ್ಲ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದು ಈ ಲೇಸಿಗೆ ಮುಗಿತಲ್ಲದ ಚುಕ್ಕಿನ ದಿಯೊಂದುಲ್ಲೆ ಜೈ ತುಳುನಾಡು ಜೈ ತುಳುವ.